सर्वदा वन्दे हरं वरदशूलकपालहस्तं सावीत्रियोज्ज्वला देहकान्त्या पापोर्पीठगजया निजवामस्तं निस्तानोत्तमनिजा विरब्धदेहं मृत्युञ्जयाय रुद्राय नीलकण्ठाय शम्भवे अमृतेशाय सर्वाय महादेवाय ते नमः। सर्वेषां कर्मणामादौ देवता बले ಧರ್ಮಕಾರ್ಯ ಕಲಿಯುವ ಪ್ರಾರಂಭ ಮಾತ್ರ ಕರ್ತವ್ಯ ಪರಿಪೂರ್ಣ ಜಾನ ಆಯ್ತ ಅವನಿಗೆ ಪರಿಪೂರ್ಣವಾದ ಜಾನುವರಿ ಒಂದು ತಿರುವೈಲೋತ್ಸವ ಬಂದಿನ ಕುದರ್ನೆಯ ಪಡೆಯೆಂದು ಆ ತಿರುವೈಲು ಗೊತ್ತುಡು ಮಲ್ಪನ ಕಮ್ಮಳ ಉತ್ಸವದ ಅಂಗವಾದ ಪ್ರತಿ ವರ್ಷದ ಆಚರಣೆ ಮಲ್ಪನ ರಂಗಪೂಜಾ ಮಹೋತ್ಸವ ಆ ದೇವರಿಗೆ ಅಜ್ಜನೆ ಪ್ರಾರಂಭ ಮುಹೂರ್ತ ಆ ದೇವರ ಸುಮುಹೂರ್ತ ಮಲ್ಪಾದಗಳು ಅಜ್ಜನೆ ನಮ್ಮ ಆ ದೇವರಿಗೆ ಸಂಪಾದನೆ ಮಾಡಿದ ವಸ್ತುಡು ಕೆಲವು ಕೂಡ ಜೀವನ ಅತಿರಿಕ್ತದಲ್ಲಿ ಬಂದ ಅವೇ ಒಂದು ಕರ್ತವ್ಯ ಪರಿಪೂರ್ಣ ಅವಳು ಆಂಡ ಅವಳು ಪರಿಪೂರ್ಣತೆಯನ್ನು ಪಡೆಯದೆ ಕಲಿಯುಗ ಸಾಧ್ಯ ಕಂಡ ಕನಸಿನ ವಸ್ತುಲೆಡು ವ್ಯತ್ಯಾಸದ ಬರೆದ ಸಾಧ್ಯತೆ ಉಂಟು ಅತ್ತೊಂದಾಂಡವ ಸಂಪಾದನೆ ಮಾಡಿದ ವಸ್ತುಲೆಡು ಅವರಿಗೆ ಕೈಟಿ ಕೆಲವು ಅತಿರಿಕ್ತವಾದ ಭಾವನೆಗಳು ಬರ್ತೇವೆ ಸಾಧ್ಯ ಅದಕ್ಕಾದ್ರ ದೇವರ ಪ್ರಾರ್ಥನೆ ಮತ್ತೊಂದು ಆ ದೇವರೇ ಅಂತಿನ ಸಂಕಲ್ಪನ ಹಿರಿಗೆ ಅರ್ಪಣೆ ಮತ್ತೊಂದಲ್ಲಿ ಅದನ್ನ ವಸ್ತುಲೇನು ಪೂರ ಅರ್ಪಣೆ ಮತ್ತೊಂದಲ್ಲಿ ಅವರನ್ನು ಸಂಕಲ್ಪ ಮೂಲಕವಾದ ಮತ್ತು ನಾಡ ಖಂಡಿತವಾದ ಭಗವಂತ ಭಕ್ತಿಗೆ ಆ ಪರಿಪೂರ್ಣವಾದ ಅನುಗ್ರಹ ಬೇರೆ ಒಂದು ಶಾಸ್ತ್ರ ವಿಚಾರ ಆಪಿನ ನಂತರ ರಂಗಪೂಜಾ ಮಹೋತ್ಸವದ ಅಂಗವಾದ ದೇವರಿಗೆ ಆ ಲಗ್ನವಾದ ವಸ್ತುಗಳು ಅವರ ಪರಿಪೂರ್ಣವಾದ ದೇವರು ಸ್ವೀಕಾರ ಮತ್ತೊಂದು ಆತನ ಆ ಸನಾತನ ಮನಸ್ಸು ಒಂಬತ್ತದ ಮನಸ್ಸಾದ ದಾದ ಎಂಬುದೇ ಹಿರಿಯರ ಆರಾಧನೆ ಮತ್ತು ಕಂಬಳವನ್ನು ಅವರು ಪೂರ ಪರಿಪೂರ್ಣವಾದ ಪೊನ್ನೂರ ನೆರವೇರೆಗೆ ರಾಮರಾಜ್ಯಕ್ಕೆ ಮತ್ತೆ ವಾದ ಭಕ್ತಿಪೂರ್ವಕವಾದ ನಮ್ಮ ಪೂಜೆಗೆ ಸಮೇತ ಆ ದೇವರ ಪ್ರಾರ್ಥನೆ ಮಾಡಬಹುದು ಆ ದಿನೋತ್ಸವ ಕಂಬಳೋತ್ಸವನ ಆ ದೇವರ ಪರಿಪೂರ್ಣವಾದ ಕಾಲಕ್ಕೆ ಸರಿಯಾದ ಹೆಸರಿನ ಅನುಗ್ರಹ ಪಾಲ್ಗೊಂಡು ಅತಂದೆ ಬರ್ಪಿನ ಆ ಎರಕಲೆ ಕಾವಡೆ ಯಜಮಾನರ ಮಧ್ಯಗತಿಗೆ ಕಾವಡೆ ಪರಿಚಾರಕ ವರ್ಗಗಳಿಗೆ ಒಳ್ಳೆಯ ಆಪತ್ತಲು ಮೃತ್ಯುಗಂಡಗಳ ಮಾದ ಲೆಕ್ಕ ದೇವರು ಶ್ರೀರಕ್ಷೆಯಾದ ಆಪಿನ ಆ ಕರ್ತವ್ಯದ ಪರಿಪೂರ್ಣವಾದ ಆ ದೇವರ ಸಂಪೂರ್ಣ ಸ್ವೀಕಾರ ಮಲ್ಪಿನ ತಂದೆ ಇಡೀ ಇನ್ನು ಇದು ಸಹಕುಟುಂಬ ಸವರಿವಾರ ವರ್ಗಗಳ ಮಾತರಿನ ಅನುಗ್ರಹ ಮತ್ತು ರಕ್ಷಣೆ ಮತ್ತು ಕೊಡುವ ಬಂದು ಈ ಪ್ರಸನ್ನ ಕಾಡು ಪ್ರಾರಂಭದ ದೇವರ ಮಲ್ಪನ ಭಕ್ತಿಪೂರ್ವಕವಾಗಿ ಪ್ರಾರ್ಥನೆ ಸ್ವಾಮಿ ಅಮದೇಶ ದೇವಾದಾನಿ ಗೋವಿಂದ ಅನ್ನಿ ಗೋವಿಂದ
ಪ್ರಧಾನವಾದ ಮಹಾಗಣಪತಿ ಅಮೃತೇಶ್ ವಿಷ್ಣುಮೂರ್ತಿ ದೇವರೇನು ನಾಗದೇವರೇನು ಪ್ರಾರ್ಥನೆ ಮತ್ತೊಂದು ಮಾಗನ ಆರಾಧನೆ ಮಲ್ಪನ ದೇವರ ನೀರವರಸರ ಮೈಸಂದಾಯ ವೈದ್ಯನಾಥ ಜಮಾದಿ ಬಂಟನು ಕರಟಿದ್ದಿ ಬಬ್ಬನು ನೆನವಾರಿಕೆ ಮಲ್ಪಂದು ಮೈಸಂದಾಯ ವೈದ್ಯನಾಥ ನಿನ್ನ ಮಲ್ಪಿಂಚು ಪ್ರಾರ್ಥನೆ 5 ಗ್ರಾಮ ಮಂಜಿ ಮಾಗಾಣೆ ಒಂಜಿನ ಗುತ್ತು ಒಂದು ಪನ್ಪಾಂದು ಬೈದಿನ ಕಟ್ಟು ನಿನ್ನ ಬಲತಕಾರ ಉಂಗಿಷ್ಟದ ಈ ಮಣ್ಣು ವಾಕಾಲೋಡು ಬೈದಾ ಪನ್ಪಂಡು ನೆನವಾರಿಕೆ ಎಂಗ್ಲಿಗೆ ಇಚ್ಚಿನ ಅಣ್ಣ ಎಂಗ್ಲ ವೈದ್ಯನಾಥ ಮೋಜಿ ಹೋಗಂಡ ಈ ಮಣ್ಣು ಉಳ್ಳಗೆ ಅಂತ ಪನ್ಪಾದ ಕೊರ್ಪಾಯಿಂಚ ಶಕ್ತಿ ವೈದ್ಯನಾಥ ಪ್ರಾರ್ಥನೆ ಸ್ವೀಕಾರ ಮಲ್ತೊನ್ನ ನಿನ್ನ ಗಡಿಕಾರನ ಸಂಕುಪೂಂಜೆ ದೇವಪೂಂಜೆ ಆ ಕಾಲುಡು ದೇವಿರಾದ ಸ್ವರ್ಗಸ್ಥರಾದಲ್ಲಿ ಅರ್ನ ಪುರಾಪುರ ದೇದು ಜೋಡು ಕರೆ ಕಟ್ಟದ ಕಮಲ ಮಲ್ಪನ ಯೋಗ ಭಾಗ್ಯನಿ ತಿರುಗುತ್ತು ಸಂಸಾರಗಿ ಒದಗಾದ ಕೊಡ್ತು ಅವೇ ಪ್ರಕಾರ ಗ್ರಾಮ ರಾಜ್ಯ ಗ್ರಾಮ ಮಾಗಳನ ಸಹಕಾರ ಉಪಸ್ಥಿತಿ ಆಪಿನಂಚೆ ಈ ಕಂಬಳ 4 ರಾಜ್ಯ 4 ಊರುಡು ಬರ್ಪಿನಂಚೆ ಇರುಕುಲು ಬರ್ಪಿನಂಚೆ ಚಾಕಿರಿ ವರ್ಗ ಬರ್ಪಿನಂಚೆ ಇರುತ್ತೆ ಯಜಮಾಂಟಗಳು ಬಂಧು ಮಿತ್ರರು ಬರ್ಪಿನಗಲಿ ನೂಲ್ದಾತ ವ್ಯತ್ಯಾಸ ಬರಂದ್ರಕ್ಕ ನಿನ್ನ ಕಮಲ ಸೇವೆನ ವಿಜೃಂಭಣೆ ನಡೆತನಿಗೆ ಅಂತ ಪನ್ಪಾದ ಕೊರ್ಪಾದ ಅಮೃತೇಶ್ವರ ದೇವರನ್ನ ಎದುರು ಆಪಿನಂಚಿನ ಸೇವೆ ಅಮೃತೇಶ್ವರ ದೇವರಿಗೆ ಆಪಿನಂಚಿನ ಸೇವೆ ರಾತ್ರಿ ರಂಗಪೂಜೆ ನಡಪನಂಚ ನಿಕ್ಲ ಕೋಡದ ಪುರ್ತು ನಿಕ್ಲ ಮಾತ ಸೇವೆ ನಿಕ್ಲ ಕರ್ಪಾವಳಿ ಗೌತ ಅಪ್ಪನಾಗ ಇಂಥಬ್ರಿಗೆ ವರ್ಮ 35 ಜಪ್ಪನಂಚಿನ ಮುಹೂರ್ತನು ಸುಮೂರ್ತ ಮಲ್ತು ಕೊರ್ದು 4 ರಾಜ್ಯ ಕೊಂಡಾಡ್ಲಕ್ಕ ವೈದ್ಯನಾಥ ಮೈಸಂದ ಜುಮಾದಿ ಬಂಟ ಕಮಲ ನಡಪಾದ ಕೊರಿಯೇಗೆ ಪನ್ಪಾದ ವಾಮಂಜೂರು ಮಾಗಣದ ಮಣ್ಣದ ಮರ್ಯಾದೆ ಹೊರಪಾದ ರಕ್ಷೆ ಮಲ್ತು ಕಾತು ನನ್ನ ಪ್ರಾರ್ಥನೆ ಮತ್ತೊಮ್ಮೆ ಸ್ವಾಮಿ ವೈದ್ಯನಾಥ ಸ್ವಾಮಿ ತುಂಬು ವಾದ್ಯ
ಎನಿಸದೆ ಕಂಬಳದ ಕರೆತೆ ದುರ್ಗಾಂಬೆಕೆರೆ ಅಂಚನೆ ಕಂಬಳ ಸಮಿತಿಯ ಮಾತ ಪದಾಧಿಕಾರಿಗಳಿಗೆ ಅಮೃತೇಶ್ವರ ದೇವರನ್ನ ಕಂಬಳದಲ್ಲಿ ಹೊಸ ರೂಪುರೇಷ ಬರಲು ಮಾತಾ ಎಲ್ಲರಿಗೆ ಸಹಕಾರ ಕೊಡುವಂತಹ ಮಲ್ಲ ಮನಸ್ಸಿನಲ್ಲಿ ಇರುವಂತವರು ವಿಶ್ವಾದ್ಯಂತ ತೂರಿನ ಕಂಬಳ ಕ್ರೀಡೆ ಜನಪ್ರಿಯ ಕ್ರೀಡೆ ಅವರು ನನ್ನ ಪ್ರಯತ್ನ ಏತು ಮಾಡ್ತಿಲ್ಲ ಸಹಕಾರ ಕೊಡುವಂತಹ ಮಲ್ಲ ಮನಸ್ಸು ಇರುತ್ತೆ ಯಜಮಾನರಾಗ ನಾನು ಎಲ್ಲರನ್ನಾಗಲಿ ಕಟ್ಟದ ತಾರಾಟ ಇದ್ದಾರೆ. ಬರೆಯೋಡು ಪಾಸ್ಗೆ ತರಡು ಪಾಸ್ದ ನಂಬರ್ ನಾವು ಸರಿಯಾದ ತೂದು ಪನೋಡು ಸೋಕ್ಕಲ್ ಕಣ್ಣಿಗ ಆಶೀರ್ವಾದ ನಿಲಯ ಕುಸುಮಾಕರ ಪೂಜಾರಣ ಬಲೆ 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 ಕಂಬಳದ ಸ್ಪರ್ಧೆಗೆ ಹೆಚ್ಚಿನ ಒತ್ತು ಕೊರದು ಸಮಯದ ಪಾಲನೆಗೆ ಹೆಚ್ಚಿನ ಒತ್ತು ಕೊರದು ಇನ್ನಿತ್ತ ಕಂಬಳನ ಹೊಸ ಯಶಸ್ವಿ ಕೂಟ ಅದು ಮಲ್ಪಡು ಈ ಮಾತ ವ್ಯವಸ್ಥೆ ನಿಗಲಿ ಮಾತಿರಲ್ಲ ಸಾಕಾರ ಕೊರಡು ನಿಗಲ ವಿನಂತಿ ಮಲ್ತೋಣ 30 ನಿಮಿಷದ ಪಕ್ಕ ಬತ್ತಡ್ಡ ಅವೇ ಕಾರಣಗಳ ಪಾಸ್ ಇಜ್ಜಿ ಚಾನ್ಸ್ ಗಿಡ ಅವರ ಅವಕಾಶ ಇಜ್ಜಿ ಜತ್ತನ ಸುತ್ತನೆ ಚಾನ್ಸ್ ಬಲೆ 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 ಬೇಗ ಬಲೆ 30 ನಿಮಿಷದ ಲೈನಿಗೆ ಮಂಜೊಟ್ಟೆ ಆನ್ಲ ಇಪ್ಪಡು ಪಾಸ್ ಬೋರ್ಡ್ ನಾಂಡ ಲೈನ್ ಉಂಡು ಕರೆಕ್ಟ್ ಜತ್ತೊಂದುಲ್ಲಿರುವ ಉವೇನ ಮನದ ಅಪೇಕ್ಷಿತರಿಗೆ ಬೊಕ್ಕ ಅವಕಾಶ ಇಜ್ಜಿ ಸಹಕಾರ ಕೊರ್ನಂಚಿನ ಮಲ್ಲ ಗುಣನಿಗೆ ಬರಡು ಇರ್ಲಿ ನಿಗ್ಲಿ ಚಾನ್ಸ್ ಗಿಡವರು ನನ್ನ ಉಮೇದ್ ಹೆಂಗಿಲ್ಲ ಮಾತ ಇರ್ಲಿನಾಗೆಲ್ಲ ಜತ್ತಿ ಸುತ್ತು ಚಾನ್ಸ್ ರಡ್ಡನೇ ಸುತ್ತುಡಿ ಸೋತನಾಗೆಲ್ಲ ಬೇಜಾರ ಬಲ್ಲಿ ರಡ್ಡು ಸುತ್ತು ಗಿಡವರ ನಮ್ಮ ಕಂಬಳಗ ಪೋಡ ಅಂದ್ ಬನ್ನಂಚಿನ ದೃಷ್ಟಿ ಬರ ಬಲ್ಲಿ ಉಡ್ನೇರುಡು ಒಂದು ಸುತ್ತು ಗಿಡವಡು ಗಿಡಪ್ಪು ನೇರುಡು ಬೊಕ್ಕ ಗಿಡವರ ಉಂಡು ಆ ಗಿಡಪ್ಪು ನೇರುಡು ಗಿಡನಗ ಅಂದೆ ದಿನತ ನಂಗೆ ವೇಗ ತಿಕ್ಕೊಡು ಅಂಡ ಮಾತ ಇರಲಿಲ್ಲ ಚಾನ್ಸ್ ಗಿಡವಡೆ ಆ ನಿಟ್ಟದ ಪ್ರಯತ್ನ ನಮ್ಮ ಉದಾರೇರಿ ಏರಣ ಶಿರ್ಲಾಲ್ ಕುಕ್ಕುಜೆ ಕುಮಾರಿ ಶ್ರೀಶಾ ಅಭಿಷೇಕ್ ಸೇರ್ವೇಗಾರ್ ಬಲೆ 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 ಬೇಗ ಬಲೆ ಬೇಗ ಬಲೆ ಕೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟರ್ನ 1 ನಂಬರ್ದ ನಾವೇರ್ದಿಲ್ಲ ಕೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟರ್ 2 ನಂಬರ್ದ ನಾವೇರ್ದಿಲ್ಲ ಇರಲು ಕೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟರ್ನ ಎ ಕೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟರ್ನ ಬಿ ಮುಗ ಇತ್ತ ಜತ್ನಾಗ್ಲಿ ಮಾಂತ್ರ ಎಲ್ಲ ಪಾಸ್ ಕೊರ್ಲೇನ ಇತ್ತ ಜತ್ನರ್ಕು ಪೂರ ಜನ ಇರ್ಲಿಕ್ಕೆ ಪಾಸ್ ಉಂಡು 30 ನಿಮಿಷ ಬಿಟ್ಟ ಮಾತ್ರ ಪಾಸ್ ಕೊರ್ರ ಐದಕ್ಕ ಪುದರ್ ಬರಲಿ ಜತ್ತಿ ಸುತ್ತನೆ ಚಾನ್ಸ್
ಇವತ್ತು ನಮ್ಮಪ್ಪ ಕಂಬಳದ ತೀರ್ಪುಗಾರರು ಅತ್ಯುತ್ತಮ ವೀಕ್ಷಕ ವಿವರಣೆಗಾರರು ರಿಂಜಾಳ ವಿದ್ಯಾಧರ್ ಜೈನ್ ಕಮಲೋತ್ಸವ ಪಾಲ್ಗೊಳ್ಳಲು ಆಗಮಿಸಿದರೆ ಶ್ರೀಯುತ ವಿದ್ಯಾಧರ್ ಜೈನ್ ಮೇರೆಗೆ ಸಮಸ್ತ ಕಮಲ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ. ಬಲೆ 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 ಚಾನ್ಸ್ ಗಿಡ ರೇರೆ ಗುಮ್ಮೆ ನಗಲಿ ಬಲೆ ಬೊಕ್ಕ ಹೊತ್ನಾಗ್ಲಿ ಜತ್ತಿ ಸುತ್ತಿ ಚಾನ್ಸ್ ಈ ನಿಯಮ ಬದಲಾವಣೆ ಇಜ್ಜಿ ಇರ್ಲಿ ನಗಲಿ ಗಮನ ಜೋಡಣ ಈ ಕ್ರೀಡಾ ಕಂಬಳನ್ನು ನಡಪಾನಂಚಿನ ಸಂದರ್ಭಡು ಜಾತ ಬಿನ್ನೇರು ನಮ್ಮೊಟ್ಟಿಗೆ ಉಳ್ಳೇರು ಈ ಉದ್ಘಾಟನದ ಸಭೆಯನ್ನು ಮಲ್ಪಡು ಕೊಂಡಿದ್ದು ಮಲ್ಲ ಇಚ್ಛೆ ಕಂಬಳ ಸಮಿತಿದ ಅಂಚಿತ್ತಿನ ಮಲ್ಲ ಇಚ್ಛೆಯನ್ನು ಪತ್ತೊಂದು ಲೈದಿನ ಅಂಚಿತ್ತಿನ ಬಿನ್ನೇರು ಮಾತ್ರ ಬತ್ತದು ಒಡ್ಡೊಯ್ತದು ಓಲಗಾತೇರು ಬೈದಿನ ಅಂಚಿತ್ತಿನ ಬಿನ್ನೇರನ್ನು ಸಾರ್ವತ್ರಿಕ ಅರ್ತಿ ಪಿಟ್ಟಿಡು ಮೋವ ಮಕೆಡು ಒರುವರೋಡು ಪ್ರೀತಿಪೂರ್ವಕವಾದ ಎದುಕೊಂಡು ದಂಡಲ ಸಭಾ ಕಾರ್ಯಕ್ರಮದ ಹೊರ್ಲ ರೂಪಡು ಮಾತೆರೆಲ್ಲ ವೈಯಕ್ತಿಕವಾದ ಎದುಕೊಂಡು ನಾವು ಈ ಸಭೆತ ಧರ್ಮ ಜೋಡುಕರೆ ಕಮಲ ಟ್ರಸ್ಟ್ ತಿರುವೈಲುಗುತ್ತು ಅಮಂಜೂರು ಮಂಗಳೂರು ನೇತಾ ತಿರುವೈಲೋತ್ಸವ ತುಳುನಾಡದ ಕಂಬಳದ ತಿರುವೈಲೋತ್ಸವವನ್ನು ವಾಮಂಜೂರು ಮಗನದ ಗುತ್ತು ಬೊಕ್ಕ ಪರವೂರದ 10 ಸಂಸ್ಥೆಯನ್ನ ಉಪಸ್ಥಿತಿಡು ನಡಪನಂಚಿತ್ತಿನ ಈ ಕಾರ್ಯಕ್ರಮಕ್ಕೂ ಗೌರವಾಧ್ಯಕ್ಷರಾದ ಕಂಬಳ ಸಮಿತಿಗೆ ಗೌರವಾಧ್ಯಕ್ಷರಾದ ಶ್ರೀ ಮಿಥುನ್ ರೈ ತಿರುವೈಲುಗುತ್ತು ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಶ್ರೀ ನವೀನ್ ಚಂದ್ರ ಆಳ್ವಾ ಕಾರ್ಯಾಧ್ಯಕ್ಷರಾದ ಶ್ರೀ ಪ್ರವೀಣ್ ಚಂದ್ರ ಆಳ್ವಾ ಕೋಶಾಧಿಕಾರಿಗಳಾದ ಶ್ರೀ ಧನರಾಜ್ ಶೆಟ್ಟಿ ತಿರುವೈಲುಗುತ್ತು ಅಂಚನೆ ನವೀನ್ ಕುಮಾರ್ ಶೆಟ್ಟಿ ಚಂದಳಿಕೆ ವಿಟ್ಲ ಪ್ರಧಾನ ಕಾರ್ಯದರ್ಶಿಗಳಾದ ಶ್ರೀ ರಾಜ್ಕುಮಾರ್ ಶೆಟ್ಟಿ ಅಂಚನೆ ಶ್ರೀ ಕೆ ಅಭಿಷೇಕ್ ಆಳ್ವಾ ತಿರುವೈಲುಗುತ್ತು ಇನ್ನಿತ ದಿನಕ್ಕೂ ಈ ಕಂಬಳ ಸಮಿತಿದ್ದು ಒಂಜಾತು ಬಿನ್ನೆರಿನ ಮಾತ ನಮ್ಮ ಲೀದ ಆ ಭಿನ್ನಾದಿಗೆಗೆ ಲೆಪ್ಪೋಲಿಗೆ ಮಾನಾದಿಗೆ ಕುರಿದು ಭಿನ್ನಾದಿಗದ ಮನೆಟ್ಟು ಬೆತ್ತು ಕುಲ್ದಿನ ಅಂಚಿತ್ತಿನ ಸರ್ವ ಬಿನ್ನೆರಿನ ಸ್ವಾಗತ ಮಲ್ತೊಂದುಲ್ಲ ಬಂದುಲೆ ಇನ್ನಿತ ದಿನತ ಈ ಸಭೆತ ಉದ್ಘಾಟಕರಾದ ವೇದಿಕೆ ಕಾರ್ಯಕ್ರಮವನ್ನು ನಿಗಲ ಎತ್ತಿ ಲೆಪ್ಪರ ಎಂಗಳಿಗೆ ಅವಕಾಶ ಇಚ್ಚಿ ನಿಗಲ ದಯದಿಂದ ಗಮನಿಸೋಡು ಬರಡು ಬಂದುಲೆ ಇನ್ನಿತ ಸಭೆತ ಉದ್ಘಾಟಕರಾದ ಶ್ರೀ ಗಣೇಶ್ ರಾವ್ ಸ್ಥಾಪಕ ಅಧ್ಯಕ್ಷರು GR ಮೆಡಿಕಲ್ ಕಾಲೇಜ್ ಅಂಚನೆ ಕರಾವಳಿ ಕಾಲೇಜು ಸಮೂಹ ಸಂಸ್ಥೆ ಮಂಗಳೂರು ಮೇರಿನಿ ನಮ್ಮೊಟ್ಟಿಗೆ ಉಳ್ಳೇರು ಮೇರ್ನ ತುಳುವನಾಡದ ಬಗ್ಗೆ ಉಮೇದು ದಾದ ಈ ಕಂಬಳದ ಬಗ್ಗೆ ಅರ್ನ ಅಭಿಪ್ರಾಯ ದಾದ ಪನ್ಪಿನೇನು ಕರಿನ 2-3 ವರ್ಷದಿಂಚಿಲ ನಮ್ಮ ಅರ್ನ ಬಾಯಿರ್ದಕ್ಕೆ ಏನೊಂದಿಲ್ಲ ನಮ್ಮ ಒಟ್ಟಿಗೂ ಪ್ರತಿ ಒಂದು ವಿಚಾರ ಉಡ್ಲ ಒಟ್ಟಿಗೆ ಇತ್ತೊಂದು ಇನ್ನಿತ ದಿನೊಟ್ಟು ಉದ್ಘಾಟಕರಾದ ಅರೇನು ಲೆತ್ತಿನಂಚಿತ್ತಿನ ಸಂದರ್ಭಡ್ಲ ಆ ಪ್ರೀತಿಪೂರ್ವಕವಾಯಿನಂಚಿತ್ತಿನ ಲೆಪ್ಪೋಲೆಗೆ ಪೊರ್ಲಿಗೆ ಉತ್ತರವನ್ನು ಕೊಟ್ಟು ಇನ್ನಿತ ದಿನಮನಟ್ಟು ಉದ್ಘಾಟಕರಾದ ನಮ್ಮೊಟ್ಟಿಗೆ ಬತ್ತದು ಇನ್ನಿತ ಈ ಕೂಟೋಡು ನಮ್ಮೊಟ್ಟಿಗೂ ಉದ್ಘಾಟಕರಾದ ಉಪ್ಪುನಂಚಿತ್ತಿನ ಮಲ್ಲ ಬಿನ್ನೆರು ಶ್ರೀ ಗಣೇಶ್ ರಾವ್ ಮೆರ್ನಾ ತುಳುವನಾಡದ ರೀತಿ ರಿವಾಜ್ ಕಟ್ಟಲೆ ಇಂಚೆತ್ತಿನ ಕ್ರೀಡಾ ಕಂಬಳಲೆಗೆ ಪೂರ 6 ಕೊರ್ಪಿನಂಚಿತ್ತಿನ ಉಮೇದು 6 ಕೊರ್ಪಿನಂಚಿತ್ತಿನ 6 ತೋಜಾವನಂಚಿತ್ತಿನ ಉತ್ಸಾಹ ಅನೇಕ ಮಾತಕಲೆ ಎಂಕುಲು ಋಣಿಯಾದುಲ್ಲ ಈ ಕಂಬಳೋತ್ಸವ ನಡಪನಂಚಿತ್ತಿನ ಸಂದರ್ಭಡು ಇರ್ನ ಉಪಸ್ಥಿತಿನ ಎಂಕುಲು ಗೌರವಿಸ ಹೊಂದುಲ್ಲ ಶ್ರೀಯುತ ಗಣೇಶ್ ರಾವ್ ಮೇರೆಗೆ ತಿರುವೈಗುತ್ತದ ನವೀನ್ ಚಂದ್ರ ಆಳ್ವೇರೆ ದಯಮಲ್ತದ ಶಾಲು ಪಾಡ್ದು ಈ ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪಡು ಪಂಡದು ಕೇಂಡನೊಂದಿಲ್ಲ ಅನ್ನ ನಾಗರಿಕ ದಯದಿಂದ ಗಮನಿಸಾಲೆ ದೂರದ ಗಮಲ ವಿಜಯ ಅಂದ ಆನ್ನ ನಿಗಲು ಸಹಕಾರ ಕೊರಡು ಒವ್ವೇ ಕಾರಣಕ್ಕೆ ಸಮಯ ತತ್ತದ ಬತ್ತನ ಜತ್ತಿಯಲ್ಲಿಗೆ ಚಾನ್ಸ್ ಸಿಸ್ಟಮ್ ಅಂಚನೆ ಅಧ್ಯಕ್ಷರಾದ ಪುನರ್ ಶ್ರೀ ರಾಹುಲ್ ನಾಯ್ಕ್ ವೈಸ್ ಪ್ರೆಸಿಡೆಂಟ್ TVS ಮೋಟಾರ್ ಕಂಪನಿ ಮೇರೆ ಇನ್ನಿತ ದಿನತ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ನಮ್ಮೊಟ್ಟಿಗೆ ಉಳ್ಳೇರು ಇನ್ನಿತ ದಿನತ ಅಧ್ಯಕ್ಷರಾದ ನಮ್ಮೊಟ್ಟಿಗೆ ಉಳ್ಳೇರು ಮೆರೆನು ಇನ್ನಿತ ದಿನತ ಈ ಕೂಟಗೂ ಅಧ್ಯಕ್ಷ ಪೀಠೋಡು ಇತ್ತಿನಂಚಿತ್ತಿನ ಈ ಮೆರೆನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತರಿಗೂ ಮಿಥುನ್ ರೈಕುಲು ಶಾಲು ಪಾಡ್ದು ಸಾಂಕೇತಿಕವಾದ ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೇಂಡನೊಂದಿಲ್ಲ ಮುಖ್ಯ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಉಪ್ಪುನಾರು ಶ್ರೀ ಹರೀಶ್ ಕುಮಾರ್, ವಿಧಾನ ಪರಿಷತ್ ಸದಸ್ಯರು, ಅಧ್ಯಕ್ಷರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್, ಶ್ರೀಯುತ ಶ್ರೀ ಕೆ ಅಭಿಷೇಕ್ ಆಳ್ವಾ, ಕಾರ್ಯಾಧ್ಯಕ್ಷರು, ಶ್ರೀ ಪ್ರವೀಣ್ ಚಂದ್ರ ಆಳ್ವಾ, ಕೋಶಾಧಿಕಾರಿಗಳಾದ ಶ್ರೀ ನವೀನ್ ಕುಮಾರ್ ಶೆಟ್ಟಿ, ಚಂದಳಿಕೆ ವಿಟ್ಲ ಪ್ರಧಾನ ಕಾರ್ಯದರ್ಶಿಗಳಾದ ಶ್ರೀ ರಾಜ್ಕುಮಾರ್ ಶೆಟ್ಟಿ, ಅಂಚನೆ ನವೀನ್ ಕುಮಾರ್ ಶೆಟ್ಟಿ ತಿರುವೈಲುಗುತ್ತು ಅಂಚನೆ ಶ್ರೀ ಕೆ ಅಭಿಷೇಕ್ ಆಳ್ವಾ ತಿರುವೈಲುಗುತ್ತು ಮೇರೆ ಇನ್ನಿತ ದಿನಕ್ಕೂ
ಮೆರೆಲ್ಲ ಇನ್ನಿತ್ತ ದಿನತ ಈ ಕಂಬಳದ ಕೂಟುಗು ಆರೂರು ಹೊಸಮನೆ ಪ್ರಶಾಂತ್ ಸಾಲ್ಯಾಂಡ್ರನ್ನ ಪೊರ್ಲುಡೆ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತರಿಗೂ ಹೊಸಮನೆ ಚಂದಳಿಕೆ ಬಿಟ್ಲ ಶ್ರೀ ನವೀನ್ ಕುಮಾರ್ ಶೆಟ್ರು ಶಾಲು ಪಾಡ್ದು ಈ ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪಡು ಪಂಡದು ಕೇಳನೊಂದುಲ್ಲ ಪೊಳಲಿ ಪುಂಚಪೈ ಸಂತೋಷ ಅಂಜನೆ ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಅಧ್ಯಕ್ಷರು ಬಂಟರಯಾನೆ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಮೇರು ಇಂಥ ದಿನ ನಮ್ಮೊಟ್ಟಿಗೆ ಈ ಕೂಟೋಡು ಪಾಲು ಪಡೆಯೊಂದುಲ್ಲೇರು ಮೇರೆಲ್ಲ ಈ ಕೂಟಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತರಿಗೂ ಸತೀಶ್ ಆಲ್ವಾ ಮುಡರೆ ಗುತ್ತು ಮೇರು ಶಾಲು ಪಾಡ್ದು ಸಾಂಕೇತಿಕವಾದ ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೇಳನೊಂದಿಲ್ಲ ಶ್ರೀ ಗೋಪಾಲಕೃಷ್ಣ ಭಂಡಾರಿ ಆಡಳಿತ ಮುಕ್ತೇಶ್ವರರು ಶ್ರೀ ಅರಸ ಮುಂಡಿತ್ತಾಯ ದೈವಸ್ಥಾನ ಪಡುಬದಿನಡಿ ಮೇರ್ಲ ಇನ್ನಿತ ದಿನೊಟ್ಟು ಈ ಕೂಟೋಡು ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೇರಾದುಲ್ಲೇರು ಶ್ರೀಯುತರೇನು ಹರೀಶ್ ಶೆಟ್ಟಿ ತಿರುವಾಯಿಲು ಗೊತ್ತು ಮೇರು ಶಾಲು ಪಾಡ್ದು ಈ ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೇಳನೊಂದಿಲ್ಲ ಸಾನಿಯಾ ವಿಠಲ್ ಶ್ರೀಯುತ ಕಿಶೋರ್ ನಾಯ್ಕರು ಗೌರವಾಧ್ಯಕ್ಷರು ಶ್ರೀ ಮಹಮ್ಮಾಯಿ ದೇವಸ್ಥಾನ ಪಿದಮಲೆ ಕುರ್ನಾಡು ಮೇರ್ಲ ಇನ್ನಿತ ದಿನೊಟ್ಟು ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದು ಈ ವೇದಿಕೆಡುಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಹರೀಶ್ ಭಂಡಾರಿ ತಿರುವಾಯಿಲು ಗುತ್ತು ಮೇರು ಶಾಲು ಪಾಡಿದ ಮೇರೆನೆ ಪ್ರೀತಿಪೂರ್ವಕವಾದ ಸಾಂಕೇತಿಕವಾದ ಈ ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೇಳನೊಂದಿಲ್ಲ ಶ್ರೀ ಪದ್ಮರಾಜ್ ವಕೀಲರು ಕೋಶಾಧಿಕಾರಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನ ಕುದ್ರೋಳಿ ಮೇರ್ಲ ಇನ್ನಿತ ದಿನೊಟ್ಟು ನಮ್ಮೊಟ್ಟಿಗೆ ಉಪ್ಪು ನಾವು ನಂಕು ಬಾರಿ ಮಲ್ಲ ಸಂತಸದ ವಿಷಯ ಮೇರೇನು ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಶ್ರೀ ಮಹಾಬಲ ಶೆಟ್ರು ತಿರುವಾಯಿಲು ಗುತ್ತು ಮೇರು ಶಾಲು ಪಾಡ್ದು ಶ್ರೀಯುತರಿಗೂ ಸ್ವಾಗತ ಮಲ್ಪಡು ಪಂಡದು ಕೇಳನೊಂದಿಲ್ಲ ಅಂಜನೆ ನಮ್ಮೊಟ್ಟಿಗೆ ಪುನಃ ನನ್ನೊಂಜಿ ಮಲ್ಲ ಬಿನ್ನೇರು ಶ್ರೀ ಸಂತೋಷ್ ಶೆಟ್ಟಿ ಶೆಡ್ಡೆ ಹೊಸಲಕ್ಕೆ ಅಧ್ಯಕ್ಷರು ಗುರುಪುರ ಬಂಟರ ಮಾತೃ ಸಂಘ ಮೆರೆನ್ಲ ಇನ್ನಿತ ದಿನತ ಈ ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಶ್ರೀಯುತರಿಗೆ ದಮಲ್ತದ ಧನರಾಜ್ ಶೆಟ್ಟಿ ತಿರುವಾಯಿಲು ಗುತ್ತು ಮೇರು ಶಾಲು ಪಾಡ್ದು ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೇಳನೊಂದಿಲ್ಲ ಅಣ್ಣ ನಾವೆಲ್ಲ ಯಜಮಾನಗಳೇ ನನಗೆ ದರ ಮಾಡ್ಕೊಂಡು ಸರಿಯತ್ತೆ ಸಮಯ ಒಂದೊಂದಿಚ್ಚಿ ಶ್ರೀಯುತ ದೀಪಕ್ ಶೆಟ್ರು ಲಿಂಗಮಾರು ಅಧ್ಯಕ್ಷರು ಯುವ ವಿಭಾಗ ಗುರುಪುರ ಬಂಟರ ಮಾತೃ ಸಂಘ ಮೇರು ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದ ಈ ಮಿತ್ತ ವೇದಿಕೆ ಇಡುವಲ್ಲೇರು ಶ್ರೀಯುತರೇನು ಜಗನ್ನಾಥ ತಿರುವಾಯಿಲು ಗುತ್ತು ಜಗನ್ನಾಥ್ ಶೆಟ್ಟಿ ತಿರುವಾಯಿಲು ಗುತ್ತು ಮೇರು ಶಾಲು ಪಾಡ್ದು ಈ ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೇಳನೊಂದಿಲ್ಲ ಅಂಚನೆ ನಮ್ಮ ಒಟ್ಟಿಗೆ ಮಲ್ಲ ಬಿನ್ನೆರಾದ ಉಪ್ಪುನಾರು ಶ್ರೀಯುತ ಶ್ರೀಯುತ ಬಿ ಎ ಮೊಯ್ದೀನ್ ಬಾವ ಮಾಜಿ ಶಾಸಕರು ಅಂಚನೆ ನಮ್ಮ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರಾದ ಇತ್ತಿನಾರು ಶ್ರೀಯುತ ಮೋಹನ್ ಕೋಟ್ಯಾನ್ ಮೇರು ಪ್ರಧಾನ ಸಂಚಾಲಕರ ಕಂಬಳ ಸಮಿತಿ ಮೇರದ ಅರೆಗೆ ಶಾಲು ಪಾಡ್ದ ಮನದಿಗೆ ಮಲ್ಪಡು ಪಂಡದು ಕೇಳನೊಂದಿಲ್ಲ ಅಂಚನೆ ನನ್ನೊಂಜಿ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಉಪ್ಪು ನಂಚಿತ್ತಿನ ಶ್ರೀಯುತ ಪವನ್ ಕುಮಾರ್ ಚೇರ್ಮನ್ ಶಿವ ಡಿಕೋರ್ ಮೇರೆಗೆ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಶ್ರೀಯುತರಿಗೆ ಶೇಖರ್ ಶೆಟ್ಟಿ ತಿರುವಾಯಿಲು ಗುತ್ತು ಬಿಸಿ ರೋಡ್ ಮೇರೆ ದಯಮಲ್ತದ ಶಾಲು ಪಾಡ್ದು ಈ ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೇಳನೊಂದಿಲ್ಲ ಅಂಜನೆ ನನ್ನೊಂಜಿ ಮಲ್ಲ ಬಿನ್ನೇರಾದ ನಮ್ಮೊಟ್ಟಿಗೆ ಉಪ್ಪುನಾರು ನಮ್ಮಾರ ಎಂಚಿತ್ತಿನ ಶ್ರೀ ಓಂ ಪ್ರಕಾಶ್ ಶೆಟ್ಟಿ ಅಧ್ಯಕ್ಷರು ಗುರುಪುರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಮೇರೆಲ್ಲ ಇನ್ನಿತ ಈ ಸಭೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ಶ್ರೀಯುತ ಜಾನ್ ಸುರೇಶ್ ಮೇರು ಓಂ ಪ್ರಕಾಶ್ ಶೆಟ್ಟಿಗೆ ಶಾಲು ಪಾಡ್ದು ಈ ಸಭೆಗೆ ಸಾಂಕೇತಿಕವಾದ ಸ್ವಾಗತ ಮಲ್ಪಡು ಪಂಡದು ಕೇಳನೊಂದಿಲ್ಲ ಶ್ರೀಯುತ ಗಣೇಶ್ ಶೆಟ್ಟಿ ಜಪ್ಪು ಗುಡ್ಡೆಗುತ್ತು ಅಧ್ಯಕ್ಷರು ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನ ಮರುಳಿ ಮೇರ್ಲ ಇನ್ನಿತಾದ ದಿನ ಮನುಟು ಈ ಸಭೆಟ್ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಉಪ್ಪು ನಾವು ಬಾರಿ ಮಲ್ಲ ಸಂತೋಷದ ವಿಷಯ ಮೇರೆನ್ಲ ಈ ಸಭೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ತಿರುವಾಯಿಲು ಗುತ್ತು ನಾಗರಾಜ್ ಶೆಟ್ರ ಮೇರೆಗೆ ಶಾಲು ಪಾಡ್ದು ಪ್ರೀತಿಪೂರ್ವಕವಾದ ಈ ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೇಳನೊಂದಿಲ್ಲ ಶ್ರೀ ಸೀತಾರಾಮ್ ಜಾನ್ ಶೆಟ್ರು
ಸ್ಥಾಪಕಾಧ್ಯಕ್ಷರು ಶ್ರೀ ಜಾನು ಶೆಟ್ಟಿ ಮೆಮೋರಿಯಲ್ ಎಜುಕೇಶನಲ್ ಅಂಡ್ ಚಾರಿಟೇಬಲ್ ಟ್ರಸ್ಟ್ ತಿರುವಾಯಿಲು ವಾಮಂಜೂರು ಮೇರು ಇನಿತ ದಿನೋಟು ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದ ಚಾವಡ್ಡುಲ್ಲಿರು ಮೇರೆಲ್ಲ ಹೃತ್ಪೂರ್ವಕವಾದ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತರಿಗೆ ಪ್ರದೀಪ್ ಶೆಟ್ಟಿ ತಿರುವಾಯಿಲು ಗುತ್ತು ಮೇರು ಶಾಲು ಪಾಡ್ದು ಈ ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೇಳನೊಂದುಲ್ಲ ಅಂಚನೆ ಇನಿತ ದಿನೊಟ್ಟು ನಮ್ಮೊಟ್ಟಿಗೆ ನನ್ನೊಂಜಿ ಮಲ್ಲ ಬಿನ್ನೆರಾದ ಉಪುನಾರು ಶ್ರೀ ಸದಾಶಿವ ಭಟ್ ಪ್ರಧಾನ ಅರ್ಚಕರು ಕಲ್ಲುಡೇಲು ಶ್ರೀ ಸದಾಶಿವ ದೇವಸ್ಥಾನ ಬಣ್ಣಂತಿಲ ಶ್ರೀ ತೆರೆನೆ ಈ ಸಭೆಕ್ ವಂದನಾಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀ ತೆರೆಗೆ ರಾಜ್ಕುಮಾರ್ ಶೆಟ್ಟಿ ತಿರುವಾಯಿಲ್ ಗುತ್ತು ಮೇರು ಶಾಲು ಪಾಡ್ದು ಸಭೆಗೆ ಸಾಂಕೇತಿಕವಾದ ಸ್ವಾಗತ ಮಲ್ಪಡು ಪಂಡದು ಕೆಣ್ಣನೊಂದಿಲ್ಲ ಶ್ರೀಯುತ ರವೀಂದ್ರ ಕುಮಾರ್ ಕುಕ್ಕುಂದೂರು ಮೇರೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀ ಕೆ ಪ್ರತೋಷ್ ಮಲ್ಲಿ ಪೆರಾರ ಬೆರ್ನೊಟ್ಟು ತಿರುವಾಯಿಲು ಮೇರು ಇನಿತ ದಿನೊಟ್ಟು ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದ ಚಾವಡ್ಡುಲ್ಲಿರು ಶ್ರೀಯುತರೇನು ರಾಜ್ಕುಮಾರ್ ಶೆಟ್ರು ತಿರುವಾಯಿಲ್ ಗುತ್ತು ಮೇರು ಶಾಲು ಪಾಡ್ದು ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪಡು ಪಂಡದು ಕೆಣ್ಣನೊಂದಿಲ್ಲ ಅಣ್ಣ ಸ್ಕೈ ರತ್ನಾಕರ್ ಅಂಚನೆ ಶ್ರೀ ಉಮೇಶ್ ರಾಯ್ ಪದವು ಮೇಗಿನ ಮೆನೆ ಮೇರು ನಮ್ಮೊಟ್ಟಿಗೆ ನಿಮ್ಮಲ್ಲ ಬಿನ್ನೆರಾದುಲ್ಲಿರು ಶ್ರೀಯುತರೇನು ಮೋಹನ್ ದಾಸ್ ಶೆಟ್ಟಿ ತಿರುವಾಯಿಲ್ ಗುತ್ತು ಉಡುಪಿ ಮೇರು ಶಾಲು ಪಾಡ್ದು ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೆಣ್ಣನೊಂದಿಲ್ಲ ಶ್ರೀಯುತ ಗಿರಿಧರ ಶೆಟ್ಟಿ ಸೂರ್ಯನಾರಾಯಣ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರು ಇನಿತ ದಿನವನ್ನುಟ್ಟು ನಮ್ಮೊಟ್ಟಿಗೆ ಉಳ್ಳರು ಶ್ರೀಯುತರಿಗೆ ಪ್ರವೀಣ್ ಚಂದ್ರ ಆಳ್ವೇರು ಶಾಲು ಪಾಡ್ದು ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೆಣ್ಣನೊಂದಿಲ್ಲ ಶ್ರೀಮತಿ ಸುಮಲತಾ ಮೇರ್ಲ ಇನಿತ ದಿನೊಟ್ಟು ಈ ಸಭೆಟ್ ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದುಳ್ಳರು ಗ್ರಾಮ ಪಂಚಾಯತ್ ಸದಸ್ಯರ ಇಂಚಿತ್ತಿನ ಶ್ರೀಮತಿ ಸುಮಲತಾ ಮೇರೆಗೆ ತಿರುವಾಯಿಲು ಗುತ್ತು ಶೈಲಜಾ ಶೆಟ್ರು ಶಾಲು ಪಾಡದ ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೆಣ್ಣನೊಂದಿಲ್ಲ ಅಂಚನೆ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರ ಇಂಚಿತ್ತಿನ ಶ್ರೀ ಮಿಥುನ್ ರೈ ಮೇರ್ಲ ಇನಿತ ದಿನೊಟ್ಟು ಈ ಸಭೆಟ್ ನಮ್ಮೊಟ್ಟಿಗೆ ಇಲ್ಲಿರು ಶ್ರೀಯುತರಿಗೆ ಪ್ರವೀಣ್ ಚಂದ್ರ ಆಳ್ವೇರು ಶಾಲು ಪಾಡ್ದು ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೆಣ್ಣನೊಂದಿಲ್ಲ ಅಣ್ಣ ನಾವೇರ್ದು ಎಲ್ಲೇನ ಯಜಮಾನಗಳು ದಯದಿ ಗಮನಿಸಲೇ 10 ಗಂಟೆ 5 ನಿಮಿಷ 5 ಬೊಕ್ಕ ಬತ್ನಗಳಿಗೆ ಜತ್ತಿನ ಸುತ್ತಿಗೆ ಚಾನ್ಸನಿಗಳಿಗೆ ಅಂಚನೆ ಶ್ರೀಯುತ ಸುರೇಶ್ ಶೆಟ್ಟಿ ಕಾಪೆಟ್ಟು ಗುತ್ತು ಮೇರೆ ಇನಿತ ದಿನೊಟ್ಟು ನಮ್ಮೊಟ್ಟಿಗೆ ಈ ಕಂಬಳದ ಸಭೆಟುಲ್ಲಿರು ಶ್ರೀಯುತರಿಗೆ ಜಗನ್ನಾಥ್ ಶೆಟ್ಟಿ ತಿರುವಾಯಿಲು ಗುತ್ತು ಮೇರೆ ಶಾಲು ಪಾಡ್ದು ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೆಣ್ಣನೊಂದಿಲ್ಲ ಸನತ್ ಕುಮಾರ್ ರೈ ಪಡು ಮೇರೆ ನಮ್ಮೊಟ್ಟಿಗೆ ಉಲ್ಲಿರು ಮೇರೆಲ್ಲ ಇನಿತ ದಿನತ ಈ ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಮೆರೆಗಲ ಶಾಲು ಪಾಡ್ದು ಸಭೆಗೆ ಎದುಕೊಂಡು ಪಂಡದು ತಿರುವಾಯಿಲು ಗುತ್ತು ಕಂಬಳ ಸಮಿತಿ ಕೆಣ್ಣನೊಂದಿಲ್ಲ ಶ್ರವಣ್ ಕುಮಾರ್ ಚಂದ್ರಶೇಖರ್ ಶೆಟ್ಟಿ ಕಾಪೆಟ್ಟು ಗುತ್ತು ಮೇರೆ ನಮ್ಮೊಟ್ಟಿಗೆ ಉಲ್ಲಿರು ಶ್ರೀಯುತರಿಗೆ ಶಾಲು ಪಾಡ್ದು ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೆಣ್ಣನೊಂದಿಲ್ಲ ಅಂಚನೆ ಬಾಲಕೃಷ್ಣ ಭಂಡಾರಿ ಲಿಂಗಮಾರು ಗುತ್ತು ಮೇರೆಲ್ಲ ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕಂಬಳ ಸಮಿತಿಯ ಸದಸ್ಯರಿಡ ಕೆಣ್ಣನೊಂದಿಲ್ಲ ಶ್ರೀಯುತ ಚಂದ್ರಾಶ್ ಶೆಟ್ಟಿ ಬಾಳಿಕೆ ಮನೆ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸಭೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ನವೀನ್ ಶೆಟ್ಟಿ ಪೆಜತ್ತ ಬೆಟ್ಟು ಮೇರೆಲ್ಲ ಕಂಬಳದ ಈ ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಶ್ರೀಯುತ ರಾಜೀವ ಅಪ್ಪಣ ಬೆಟ್ಟು ಮೆರೆನು ಪ್ರೀತಿಪೂರ್ವಕವಾದ ಸಭೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ಮೆರೆಗಿಲ ಶಾಲು ಪಾಡ್ದು ಸಭೆಗೆ ಎದುಕೊಂಡು ಪಂಡದು ಸಮಿತಿ ತಗೊಳ್ಳ ಕೆಣ್ಣನೊಂದಿಲ್ಲ ಶ್ರೀಯುತ ಗಂಗಯ್ಯ ಅಮೀನ್ ಮೇರು ಇನ್ನಿತ ದಿನೊಟ್ಟು ನಮ್ಮ ಈ ಸಭೆಟುಲ್ಲಿರು ಹಿರಿಯರೇನು ಈ ಕಂಬಳ ಸಮಿತಿದ ಕಂಬಳದ ಈ ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪಡು ಪಂಡದು ಕೆಣ್ಣನೊಂದಿಲ್ಲ ಶ್ರೀಯುತ ನವೀನ್ ಚೌಟ ಪೆಜತ್ತ ಬೆಟ್ಟು ಮೆರೆನು ಕಂಬಳದ ಸಮಿತಿದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ಅಂಜನೆ ಶ್ರೀಯುತ ಸಂದೀಪ್ ಶೆಟ್ಟಿ ಬಣ್ಣಂತಿಲ ಗುತ್ತು ಮೆರೆನ್ ಇನಿತ ದಿನತ ಈ ಸಭೆಗೆ ಸ್ವಾಗತ ಮಲ್ತೊಂದಿಲ್ಲ
ಪೊಳಲಿ ಪುಂಚಮೆ ಎ. ಶ್ರೀಯುತ ಬಾಲಕೃಷ್ಣ ಕೊಟ್ಟಾರಿ ಮೇರೆ ಇನ್ನಿತ ದಿನೊಟ್ಟು ಸಭೆಟುಲ್ಲಿರು ಸೂರ್ಯನಾರಾಯಣ ದೇವಸ್ಥಾನದ ಮಾಜಿ ಆಡಳಿತ ಮುಕ್ತೇಶ್ವರರು ಮೇರೆನು ಇನ್ನಿತ ದಿನದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಶ್ರೀಯುತ ಚಂದ್ರಾಸ್ ರೈ ನಮ್ಮ ಅಮೃತೇಶ್ವರ ದೇವಸ್ಥಾನದ ಆಡಳಿತ ಸಮಿತಿಯ ಅಧ್ಯಕ್ಷರು ಮೇರೆಗೆ ಶ್ರೀಯುತ ಪ್ರವೀಣ್ ಚಂದ್ರ ಆಳ್ವೇರು ಶಾಲು ಪಾಡದ ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪೊಡು ಪಂಡಿತ ಕೇಂದ್ರನೊಂದಿಲ್ಲ. ಅಪ್ಪಲ್ನೆ ಮೂಡು ಕೋಣಜ ಕೊಪ್ಪದೊಟ್ಟು ಗಣೇಶ್ ಬಂದುಲೆ ಇನ್ನಿತ ದಿನತ್ತ ಈ ಸಭೆಗೆ ಬೈದಿನ ಮಾತ ಬಿನ್ನೆರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಇನ್ನಿತ ಈ ಸಭೆ ಉದ್ಘಾಟನೆದ ಸಭೆ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಒಂಜಿ ಮಲ್ಪೋಡು ಬನ್ಪಿನ ಸದುದ್ದೇಶನುದಿ ಒಂದು ಅವೇತೋ ವರ್ಷದ ಪ್ರಯತ್ನದ ಬೊಕ್ಕ ಕರಿನ 11 ವರ್ಷದ ಪಿರಪ ಈ ತಿರುವೈಲುಗುತ್ತು ಕಂಬಳ ಸ್ಥಾಪಕರು ಶ್ರೀಯುತ ನವೀನ್ ಚಂದ್ರ ಆಳ್ವೇರು ಅಂಚನೆ ತಿರುವೈಲುಗುತ್ತು ಕುಟುಂಬಿಕರು ಕಂಬಳ ಸಮಿತಿದ ಸರ್ವ ಸದಸ್ಯರನ್ನ ಪ್ರಯತ್ನದ ಪ್ರತಿಫಲವಾದ ಶುರುವಾಯಿನಿಂಚಿತ್ತಿನ ತಿರುವೈಲೋತ್ಸವ ಇನ್ನಿತ ದಿನ 11ನೇ ವರ್ಷಗೂ ಕಾರದೀತಿನಂಚಿತ್ತಿನ ಸಮಯ ಸಂದರ್ಭ ಈ 11ನೇ ವರ್ಷದ ಈ ತಿರುವೈಲೋತ್ಸವಗೂ ಮಾತ ಬೈದಿನಂಚಿತ್ತಿನ ಎರುತ ಯಜಮಾನರ ನಕಲು ಎರುತೊಟ್ಟುಗು ಬೈದಿನಂಚಿತ್ತಿನ ಮಾತ ಜವನೇರ್ ನಕಲಿಗೆ ಅಂಚನೆ ಕಂಬಳದ ಈ 2 ದಿನದ ಕಾರ್ಯಕ್ರಮವನ್ನು ನಡಪಡಾದ ಕೊರ್ಪಿನಂಚಿತ್ತಿನ ಮಾತ ಪದಾಧಿಕಾರಿಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ನೇತ ಪಿರವ್ರದು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಬೆನ್ಪಿನಂಚಿತ್ತಿನ ಮಾದರೆಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಇನೀರ್ದಿ ಎಲ್ಲ ಮುಟ್ಟಕು ನಡಪನಂಚಿತ್ತಿನ ಕಾರ್ಯಕ್ರಮ ನಿಖಲ ಮುತಾಲಿಕೆಡು ಪೊರ್ಲು ಪೊಲಿಯೋಡು ನಡತು ಬರಡು ಪನ್ಪಿನಂಚಿತ್ತಿನ ಒಂಜಿ ಸದುದ್ದೇಶನುದಿ ಒಂದು ಇನ್ನಿತ ದಿನದ ಈ ಸಭಾ ಕಾರ್ಯಕ್ರಮನು ಪ್ರಾರಂಭ ಮಲ್ತೊಂದುಲ್ಲ. ಬಂದುಲೆ ಈ ಕಂಬಳ ಸಮಿತಿದ ಸಭೆಗೆ ಭೂಷಣ ಒಂದಕ್ಕೆ ನಗ ಬೈದಿನಂಚಿತ್ತಿನ ಬಿನ್ನೆರ್ನ ಮಲ್ಲ ಪಾತೆರದ ಒಂಜಿ ಆಶೀರ್ವಾದನೆ ಮಲ್ಲ ಭೂಷಣ ಇಂಥ ದಿನ ಈ ಸಭಾ ಕಾರ್ಯಕ್ರಮನು ಅಂಚನೆ ಕಂಬಳನು ಉದ್ಘಾಟನೆ ಮಂತಿನಂಚಿತ್ತಿನ ಶ್ರೀಯುತ ಗಣೇಶ್ ರಾವ್ ಸ್ಥಾಪಕ ಅಧ್ಯಕ್ಷರು GR ಮೆಡಿಕಲ್ ಕಾಲೇಜ್ ಅಂಚನೆ ಕರಾವಳಿ ಕಾಲೇಜ್ ಸಮೂಹ ಸಂಸ್ಥೆ ಮಂಗಳೂರು ಮೇರೆ ಇನ್ನಿತ ದಿನೊಟ್ಟು ಉದ್ಘಾಟಕರಾದ ನಮ್ಮೊಟ್ಟಿಗೂ ಉಲ್ಲಿರು ಉದ್ಘಾಟಕರ ಅಂಚಿತ್ತಿನ ಶ್ರೀಯುತ ಗಣೇಶ್ ರಾವ್ ಮೇರೆ ಈ ಕಂಬಳನ್ನು ಉದ್ದೇಶಿಸಾದು ಒಂಜಿ ರಡ್ಡ ಪಾತ್ರೋಡು ಪಂಡದು ಕಂಬಳ ಸಮಿತಿದ ಪರವಾದ ಕಂಬಳ ಅಭಿಮಾನಿಗಳ ಪರವಾದ ಅಂಚನೆ ಸೇರ್ದಿನಂಚಿತ್ತಿನ ಮಾತ ಬಿನ್ನೇರ್ನ ಪರವಾದ ಇರಡ ವಿನಮ್ರವಾದ ವಿನಂತಿ ಮಲ್ತೊಂದುಲ್ಲ. ನಿಮಿಷ ಮೈಕ್ ಬೇಗ ಮುಗಿಪ. ಶ್ರೀ ಅಮೃತೇಶ್ವರ ದೇವರು ಮತ್ತು ಸ್ಥಳದಲ್ಲಿರುವಂಥ ಎಲ್ಲ ದೈವಗಳಿಗೆ ಮನಪೂರ್ವಕವಾಗಿ ವಂದಿಸುತ್ತಾ ಅತ್ಯಂತ ಉತ್ಸಾಹದಿಂದ ನಡೆಯುತ್ತಿರುವಂಥ ಈ ತಿರುವೈಲೋತ್ಸವ 11ನೇ ವರ್ಷದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಉದ್ಘಾಟನಾ ಸಮಾರಂಭದ ವೇದಿಕೆಯಲ್ಲಿ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರುವಂತ ಒಂದು ರೀತಿಯಲ್ಲಿ ಯುವ ನಾಯಕ ಹೇಳಿದ್ರೆ ತಪ್ಪಾಗ್ಲಿಕ್ಕಿಲ್ಲ, ಸಾಧಕರಾಗಿರುವಂತ TVS ಮೋಟಾರ್ ಕಂಪನಿಯ ಉಪಾಧ್ಯಕ್ಷರು ಆಗಿರುವಂತ ನಮ್ಮೆಲ್ಲರ ಆತ್ಮೀಯರಾಗಿರುವಂತ ಸನ್ಮಾನ್ಯ ರಾಹುಲ್ ನಾಯ್ಕ್ ಅವರೇ, ಅದೇ ರೀತಿ ಮುಖ್ಯ ಅತಿಥಿಗಳಾಗಿ ಇವತ್ತು ಭಾಗವಹಿಸಿರುವಂತ ನನ್ನ ಆತ್ಮೀಯ ಹಿತೈಷಿಗಳು ಸ್ನೇಹಿತರು ಆಗಿರುವಂತ ವಿಧಾನ ಪರಿಷತ್ನ ಸದಸ್ಯರಾಗಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ನ ಅಧ್ಯಕ್ಷರಾಗಿರುವಂತ ಸನ್ಮಾನ್ಯ ಹರೀಶ್ ಕುಮಾರ್ ಅವರೇ, ಅದೇ ರೀತಿ ಬಂಟರ ಮಾತೃ ಸಂಘದ ಪ್ರತಿಷ್ಠಿತ ಅಧ್ಯಕ್ಷರಾಗಿರುವಂತ
ಹಿರಿಯರು ಆತ್ಮೀಯರಾಗಿರುವಂಥ ಶ್ರೀಯುತ ಅಜಿತ್ ಕುಮಾರ್ ರೈ ಮಾಲಾಡಿಯವರೇ, ಅದೇ ರೀತಿ ದೊಡ್ಡ ಮಟ್ಟದಲ್ಲಿ ಧಾರ್ಮಿಕ ಮತ್ತು ಸಾಮಾಜಿಕ ಕಾರ್ಯಗಳನ್ನು ಮಾಡುವ ಮುಖಾಂತರ ಮುನ್ನೆಲೆಗೆ ಬರುತ್ತಿರುವ ಮತ್ತು ನಮ್ಮೆಲ್ಲರ ಆಶಯದಂತೆ ಮುನ್ನೆಲೆಗೆ ಬರಬೇಕು ಅಂತ ದೇವರಲ್ಲಿ ಪ್ರಾರ್ಥನೆ ಮಾಡುವಾಗ ನೆನಪಾಗುವ ಪ್ರಥಮ ಹೆಸರು ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಕೋಶಾಧಿಕಾರಿಗಳಾಗಿರುವಂಥ ವಕೀಲರು ಆಗಿರುವಂಥ ಶ್ರೀಯುತ ಪದ್ಮರಾಜ್ ಅವರು. ಇವತ್ತು ಮಾಜಿ ಶಾಸಕರಾಗಿರುವಂಥ ಮೊಯ್ದೀನ್ ಸಾಹೇಬರು ಇದ್ದಾರೆ. ಹಾಗೆ ಅನೇಕ ಹಿರಿಯರು, ನಾನು ಹಿರಿಯರ ಹೆಸರನ್ನು ಹೆಚ್ಚಾಗಿ ಹೇಳುವುದಿಲ್ಲ, ಯಾಕೆಂದ್ರೆ ಅವರೆಲ್ಲ ನಮಗೆ ಆಶೀರ್ವಾದ ಮಾಡಲಿಕ್ಕೆ ಇಲ್ಲಿ ಬಂದಿರುವವರು. ಹಾಗೂ ವೇದಿಕೆಯ ಮುಂಭಾಗ ಮತ್ತು ವೇದಿಕೆಯ ಕೆಳಭಾಗದಲ್ಲಿರುವಂಥ ಎಲ್ಲ ಕಂಬಳಾಭಿಮಾನಿ, ಕ್ರೀಡಾಭಿಮಾನಿ, ಒಳ್ಳೆಯ ಮನಸ್ಸಿರುವಂಥ ಸನ್ಮಿತ್ರ ಬಂಧುಗಳೇ, 11 ವರ್ಷಗಳ ಕಾಲ ಈ ಪ್ರದೇಶದಲ್ಲಿ ಯಶಸ್ವಿಯಾಗಿ ಕೇವಲ ತಿರುವೈಲೋತ್ಸವ ಅಂತ ಹೆಸರಿಡಲಿಲ್ಲ, ನಿಜವಾದ ಅರ್ಥದಲ್ಲಿ ಉತ್ಸವದ ರೀತಿಯಲ್ಲಿ ಈ ಕ್ರೀಡಾಕೂಟಗಳನ್ನು ನಡೆಸಿಕೊಂಡು ಬರ್ತಿರ್ಬೇಕು ಹೇಳಿದ್ರೆ ಖಂಡಿತ ಅದು ಜನರ ಸಹಕಾರದಿಂದ ಮಾತ್ರ ಸಾಧ್ಯ. ಜನರ ಸಹಕಾರ ಯಾವಾಗ ಸಿಗ್ತದೆ ಹೇಳಿದ್ರೆ ದೇವರ ಅನುಗ್ರಹ ಆಗುವಾಗ. ಹೆಚ್ಚಿನ ಅಂಶ ದೇವಸ್ಥಾನದ ಎದುರು, ಶ್ರೀ ಅಮೃತೇಶ್ವರ ದೇವಸ್ಥಾನದ ಎದುರೇ ದೇವರಿಗೆ ಸೇವೆಯ ರೂಪದಲ್ಲಿ, ದೇವರಿಗೆ ಪೂಜೆಯ ರೂಪದಲ್ಲಿ ಈ ಕಂಬಳೋತ್ಸವ ಆಗ್ತಿರೋದು ಅತ್ಯಂತ ಸಂತೋಷದ ವಿಚಾರ. ಹಾಗಾಗಿ ಪ್ರಪ್ರಥಮವಾಗಿ ತಿರುವೈಲುಗುತ್ತು ನವೀನ್ ಚಂದ್ರ ಆಳ್ವರು ಮತ್ತು ಅವರ ಒಂದು ದೊಡ್ಡ ಮಟ್ಟದ ಯುವಕರ ದಂಡಿಗೆ ನನ್ನ ಹೃತ್ಪೂರ್ವಕವಾದ ಶುಭಾಶಯಗಳನ್ನು ಈ ಸಂದರ್ಭದಲ್ಲಿ ನಾನು ಹೇಳಲಿಕ್ಕೆ ಬಯಸ್ತೇನೆ. ಇವತ್ತು ಮಿಥುನ್ ರೈ ಅವರಿದ್ದಾರೆ, ನವೀನ್ ಚಂದ್ರ ಆಳ್ವರ ಸಹೋದರ ಇದ್ದಾರೆ, ಹೆಚ್ಚಿನ ಅಂಶ ಅದಕ್ಕೆ ಬೆನ್ನೆಲುಬೆ ಅವರು ಅಂತ ಹೇಳ್ಬೋದು. ಅಣ್ಣ ತಮ್ಮಂದ್ರು ಪ್ರವೀಣ್ ಚಂದ್ರ ಆಳ್ವರು ಇವತ್ತು ಅತ್ಯುತ್ತಮ ರೀತಿಯಲ್ಲಿ, ಇದು ಕೇವಲ ಕಂಬಳ ಅಂತ ಮಾತ್ರ ನಂಗೆ ಕಾಣುವುದಿಲ್ಲ, ಉತ್ಸವ ಅಂತ ಮಾತ್ರ ಕಾಣುವುದಿಲ್ಲ. ಯಾಕೆ ಹೇಳಿದ್ರೆ ಇವತ್ತು ಎಷ್ಟು ಸೂಕ್ಷ್ಮವಾಗಿ ಆಯೋಜನೆ ಮಾಡಿದ್ದಾರೆ ಹೇಳಿದ್ರೆ, ಯಾವುದೇ ರೀತಿಯಾದ ರಾಜಕೀಯ ರಹಿತವಾಗಿ, ಜಾತಿ ರಹಿತವಾಗಿ, ಬಡವ ಬಲ್ಲಿದ ಹೇಳುವಂತ ಭೇದ ಭಾವ ಇಲ್ಲದೆ ಇವತ್ತು ವೇದಿಕೆ ಹಿಂಭಾಗದಲ್ಲಿ ನೋಡಿದ್ರೆ 3 ಲೈನ್ ಫುಲ್ ಮಾತೆಯರು ಕಾಣ್ತಾರೆ. ಅವರಿಗೆ ಗೌರವವನ್ನು ಸೂಚಿಸಿ ಅವರ ಒಲವನ್ನು ಪಡೆದು ಅವರ ಆಶೀರ್ವಾದವನ್ನು ಪಡೆದು ಇವತ್ತು ಯುವಕರು ಹೇಳಿದ್ರೆ ಹೆಚ್ಚಾಗಿ ಯುವಕರು ಯಾವ ರೀತಿ ಇರಬೇಕು ಅದಕ್ಕೆ ತದ್ವಿರುದ್ಧವಾಗಿ ಹೆಚ್ಚಿನ ಅಂಶ ಆ ಒಂದು ಹುಮ್ಮಸ್ಸು, ತಾಕತ್ತು, ಯೋಗ್ಯತೆ, ಅನುಕೂಲ ಎಲ್ಲರೂ ದೇವರು ಕೊಟ್ಟಿದ್ರು. ನಯ ವಿನಯದಿಂದ, ಮಾನವೀಯ ನೆಲೆಯಲ್ಲಿ ಪ್ರೀತಿ, ಘನತೆ, ಗಾಂಭೀರ್ಯದಿಂದ ಎಲ್ಲರ ಮನಸ್ಸನ್ನು ಗೆದ್ದಿದ್ದೀರಿ ಅಂತ ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಬಯಸ್ತೇನೆ. ಯಾಕಂದ್ರೆ ಕಂಬಳ ವಿಷಯ ಮಾತಾಡ್ಲಿಕ್ಕಿಂತ ಮೊದಲು ಆಯೋಜಕರ ಮನಸ್ಥಿತಿ ಏನು, ಯಾವಾಗಲೂ ದೇವರು ಯಾರಿಗೆ ಆಶೀರ್ವಾದ ಮಾಡ್ತಾನೆ ಹೇಳಿದ್ರೆ ಕೇವಲ ದೇವರಲ್ಲಿ ಪ್ರಾರ್ಥನೆ ಮಾಡಿದ್ರೆ ಆಶೀರ್ವಾದ ಸಿಗ್ತದೆ, ಆದ್ರೆ ಸಂಪೂರ್ಣ ಅನುಗ್ರಹ ಆಗ್ಬೇಕು ಹೇಳಿದ್ರೆ ಅಲ್ಲಿ ಪ್ರಯತ್ನ ಬೇಕು, ಅಲ್ಲಿ ಗುಂಪುಗಾರಿಕೆ ಇರಬಾರ್ದು, ಅಲ್ಲಿ ಒಗ್ಗಟ್ಟಿರ್ಬೇಕು, ಅಲ್ಲಿ ಪ್ರೀತಿ, ವಿಶ್ವಾಸ, ಆದರ, ಅಭಿಮಾನ ಇರಬೇಕು. ಅದೆಲ್ಲವನ್ನು ಈ ಕಂಬಳದಲ್ಲಿ ಕಂಡಿದ್ದೇನೆ. ತುಂಬಾ ಕಷ್ಟಕರವಾದ ಸಮಯದಲ್ಲಿ ಸಹಿತ ಯಾವುದೇ ರಾಜಿಯನ್ನು ಮಾಡದೆ ಇವತ್ತು ಅಚ್ಚುಕಟ್ಟುತನ ಕೇಳಬೇಕು. ಸ್ವಚ್ಛತೆ ಇರ್ಬೋದು ಅಥವಾ ಇಷ್ಟೊಂದು 250ಕ್ಕೂ ಹೆಚ್ಚಿನ ಜೋಡಿಗಳು ಬರುವಾಗೆ ಆ ಒಂದು ಪ್ರತಿಯೋರ್ವರಿಗೂ ಅತಿಥಿ ದೇವೋಭವ ಹೇಳುವ ರೀತಿಯಲ್ಲಿ ಎಲ್ಲರನ್ನು ಒಂದಾಗಿ ಕೊಂಡು ತರುವುದಕ್ಕೆ ಹೃತ್ಪೂರ್ವಕವಾದ ಶುಭಾಶಯಗಳನ್ನು ತಿಳಿಸುತ್ತಾ, ಬಂಧುಗಳೇ, ಕಂಬಳ ಇವತ್ತು ಕಂಬಳ ಇರಲಿ, ಭಾರತೀಯ ಯಾವುದೇ ಕ್ರೀಡಾ ಪ್ರಕಾರಗಳಿರಲಿ, ಕಬಡ್ಡಿ ಇರಲಿ, ನಮ್ಮ ದೈವಾರಾಧನೆಗಳಿರಲಿ, ನಾಗಾರಾಧನೆಗಳಿರಲಿ, ಧಾರ್ಮಿಕ ಕಾರ್ಯಕ್ರಮಗಳಿರಲಿ, ಸಾಮಾಜಿಕ ಕಾರ್ಯಕ್ರಮಗಳಿರಲಿ, ನಮ್ಮ ಉಭಯ ಜಿಲ್ಲೆಯಲ್ಲಿ ನಮ್ಮ ಹಿರಿಯರು ಹಾಕಿಕೊಟ್ಟಂತ ಒಂದು ಮಾರ್ಗ ಏನು ಹೇಳಿದ್ರೆ, ಇವತ್ತು ನಾನು ಶಿಕ್ಷಣ ಕ್ಷೇತ್ರವ, ನಿಮಗೆ ಆಶ್ಚರ್ಯ ಆಗ್ಬಹುದು. ಮೊನ್ನೆ ಒಂದು ಕಂಬಳ ಆಯಿತು, ಮಂಗಳೂರು ಕಂಬಳ ಹೇಳಿ, ನಾನಲ್ಲಿ ಹೋಗಿದ್ದೆ, ಉದ್ಘಾಟನಾ ಸಮಾರಂಭದಲ್ಲಿ ಭಾಗವಹಿಸಿದ್ದೆ. ಇವತ್ತು 2ನೇ ಕಂಬಳ ಆಗ್ತಾ ಉಂಟು ಇಲ್ಲಿ. ಇವತ್ತು ಉದ್ಘಾಟನೆ ಮಾಡುವ ಸೌಭಾಗ್ಯವನ್ನು ಸಂಘಟಕರು ದೇವರ ಆಶೀರ್ವಾದ ಕೊಟ್ಟಿದ್ದಾರೆ. ಬರುವ ಶನಿವಾರ ಜಪ್ಪು ಕಂಬಳ ಉಂಟು, ಅಲ್ಲಿಗೂ ಹೋಗ್ತಾ ಇದ್ದೇನೆ. ಯಾಕೆ ಈ ಮಾತನ್ನು ಹೇಳ್ತೇನೆ ಹೇಳಿದ್ರೆ, ಶಿಕ್ಷಣ ಹೇಳಿದ್ರೆ ಕೇವಲ 4 ಗೋಡೆಯ ಒಳಗೆ ಕ್ಲಾಸ್ ರೂಮ್ನೊಳಗೆ ಮಕ್ಕಳಿಗೆ ಪಾಠ ಮಾಡುವುದಲ್ಲ, ಪಾಠ ಮಾಡಿದ್ದನ್ನು ನಮ್ಮ ಜೀವನದಲ್ಲಿ ಅಳವಡಿಸಿಕೊಂಡು ಸಮಾಜಮುಖಿ ಜೀವನವನ್ನು ಮಾಡಿಕೊಂಡು ಎಲ್ಲರ ಮನಸ್ಸನ್ನು ಗೆದ್ದುಕೊಂಡು ಪರಿವರ್ತನೆಗೆ, ಸಾಮಾಜಿಕ ಪರಿವರ್ತನೆ ಮತ್ತು ಧನಾತ್ಮಕ ಪರಿವರ್ತನೆಗೆ ನಾವುಗಳು ಒಗ್ಗೂಡಬೇಕು. ಈ ನಿಟ್ಟಿನಲ್ಲಿ ಹೆಚ್ಚಿನ ಅಂಶ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಹೆಚ್ಚಿನ
ಶಿಕ್ಷಣ ಸಂಸ್ಥೆಯ ಮುಖ್ಯಸ್ಥರು ಈ ನಿಟ್ಟಿನಲ್ಲಿ ಕೆಲಸವನ್ನು ಮಾಡ್ತಾ ಇದ್ದಾರೆ ಅಂತ ಹೇಳುವ ಮಾತಿನೊಂದಿಗೆ ಬಂಧುಗಳೇ, ಯಾವುದೇ ಮಾತುಗಳಿದ್ರೂ ಇಂಥ ಸಮಾರಂಭಗಳು ನೋಡುವಾಗ ನನಗೆ ನೆನಪಾಗೋದು ಪ್ರಕೃತಿಯ ಆರಾಧನೆ. ಇವತ್ತು ದೇವತಾರಾಧನೆ, ದೈವಾರಾಧನೆ, ಕಂಬಳ ಇಂತೆಲ್ಲ ಆಗುವಾಗ ಇಷ್ಟೊಂದು ಸುಂದರವಾದ ಸ್ವಚ್ಛವಾದ ಪರಿಸರದಲ್ಲಿ ನಾವಿದ್ದೇವೆ. ಆದರೆ ಇವತ್ತು ಏನಾಗ್ತಾ ಉಂಟು ಹೇಳಿದ್ರೆ, ಮುಂದೊಂದು ದಿನ ಇವತ್ತು ವಾಟರ್ ಬಾಟ್ಲ್ ಬಂದ ಹಾಗೆ ಆಕ್ಸಿಜನ್ ಬಾಟ್ಲ್ ಬಾರದೆ ಇರಲಿ ಅಂತ ನಾನು ಆಶಯವನ್ನು ವ್ಯಕ್ತಪಡಿಸ್ತೇನೆ. ನಾವೆಲ್ಲರೂ ಇವತ್ತು ಹೆಚ್ಚು ಹೆಚ್ಚು ಮರಗಳನ್ನು, ಕಾಡನ್ನು ನೀವು ತೋಟ ಮಾಡಿ, ಎಸ್ಟೇಟ್ ಮಾಡಿ, ಫಲ ಬರುವಂತ ಲಾಭದಾಯಕವಾದ ಗಿಡಗಳನ್ನು ಹಾಕಿ, ನನ್ನ ಅಭ್ಯಂತರ ಇಲ್ಲ. ಆದರೆ ಪ್ರಕೃತಿಯ ಆರಾಧನೆ ಆಗಬೇಕು, ಪ್ರಕೃತಿಯಲ್ಲಿರುವ ಸರ್ವ ಸಂಪತ್ತು ಉಳಿಬೇಕು. ಆಗಲೇ ನಾವು ಇಷ್ಟೊಂದು ದೊಡ್ಡ ಮಟ್ಟದಲ್ಲಿ ಆಗುತ್ತಿರುವ ಅಭಿವೃದ್ಧಿಯನ್ನು ಆನಂದಿಸಲಿಕ್ಕೆ, ಅನುಭವಿಸಲಿಕ್ಕೆ ಆಗ್ತದೆ ಹೇಳುವಂತ ಮಾತನ್ನು ಹೇಳುತ್ತಾ ಹೆಚ್ಚು ಮಾತನಾಡುವುದಿಲ್ಲ. ಯಾಕಂದ್ರೆ 250 ಜೋಡಿಗಳು 2 ದಿನದಲ್ಲಿ ಅದು ಕೇವಲ ಓಟ ಅಲ್ಲ, ಕೇವಲ ಕಂಬಳ ಅಲ್ಲ, ಕಣ್ಣಿಗೆ ಹಬ್ಬ. ಇವತ್ತು ಅದನ್ನು ಓಡಿಸುವವರ ವೇಗ ಏನು ಹೇಳಿದ್ರೆ, ಒಲಿಂಪಿಕ್ಸ್ನ ದಾಖಲೆಯನ್ನು ಮುರಿದಂತ ದಾಖಲೆಯನ್ನು ಅವರು ಮಾಡಿದ್ದಾರೆ. ಆದರೆ ಯಾವಾಗಲೂ ಹೇಳ್ತಾರೆ ಹಿತ್ತಲ ಗಿಡ ಮದ್ದಲ್ಲ ಅಂತ. ನಮಗೆ ನಮ್ಮ ಸ್ಥಳೀಯ ಪ್ರತಿಭೆಗಳನ್ನು ನಾವು ಗುರುತಿಸಬೇಕು, ಅದನ್ನು ಪ್ರೋತ್ಸಾಹಿಸಬೇಕು. ನಿರಂತರವಾದ ಒಂದು ರೀತಿಯ ಪೂಜೆ ಮಲ್ಪನ ರೀತಿ ಆಪನ ಪೂರ ಕಾರ್ಯಕ್ರಮಗಳು ಎಂಕ್ಲ ಸಹಕಾರ ಕೊರಡು ಮಾತ್ರ ಎಂಕ್ಲಿಗೆ ನಮ್ಮತನ ಪನ್ಪುನ ಸ್ವಾರ್ಥ ಎಂಕ್ಲಿಗೆ ಸ್ವಾಭಿಮಾನ ಬೋಡು ಸ್ವಾರ್ಥಗಳ ಸ್ವಾಭಿಮಾನಗಳ ವ್ಯತ್ಯಾಸ ಉಂಡು. ಸ್ವಾಭಿಮಾನಿ ಜೀವನ ಮಲ್ಪುನಗ ಅವಳು ಒವ್ವೆ ಸ್ವಾರ್ಥ ಇಪ್ಪುಜ್ಜಿ ನಮ್ಮತನ ಪನ್ಪುನ ಎಂಕ್ಲ ಹಿರಿಯರು ಎಂಕ್ಲಿಗೆ ಪಾಡ್ದುಕೊರ್ನ ಉತ್ತಮವಾಯಿನ, ಉದಾತ್ತವಾಯಿನ, ಶ್ರೇಷ್ಠವಾಯಿನ, ಸುಂದರವಾಯಿನ, ಸುಸಂಸ್ಕೃತವಾಯಿನ ಎಂಚಿನ ಪೂರ ಕೆಲಸ ಕಾರ್ಯಲುಂಡು. ಐಕ್ಯ ಪೂರ ಎಂಕ್ಲೆಡ್ದ ಅಪನ ಅಳಿಲು ಸಹಾಯ ಅಂತ ಪನ್ಪೇರು ಎಂಕ್ಲ ಬೆರಿ ಸಹಾಯ ಕೊರೋಂಡು ಪೂರೆರ್ಲ ಉಂಜಾವುಡು ಇನಿತ ವೇದಿಕೆ ಇಪ್ಪಡು, ತಿರ್ತಿಪ್ಪಡು, ಮಿತ್ತಿಪ್ಪಡು, ಮಂಗಳೂರು ಇಜ್ಜಿನ ಉಭಯ ಜಿಲ್ಲೆಡು ಒವ್ವೇ ಕಾರಣಗ ಬೇಜಾರ ಮಲ್ಪಡ್ತಿ. ಇಲೆಕ್ಷನ್ ದ ಟೈಮ್ ಯಾನು ಒಂಜಿ ಪಾತರ ಪಂಡ ಕೆಲವು ರಾಜಕೀಯ ಮಿತ್ರ ಬೇಜಾರಾವು ಬಂದುಲ ರಾಜಕೀಯ ಇಪ್ಪಡು ಪೂರೆರ್ಲ ಬೋಡು ಐನು ಬಿರಲು ಒಂಜೇಲಕ್ಕೆ ಇಪ್ಪೆರ ಆಪುಜಿ ವಾ ಬಿರಲು ಎಡ್ಡೆ ಪಂಡ ಯಾನು ಐನು ಬಿರಲ ಎಡ್ಡೆ ಪನ್ಪೆ ಎಂಕ್ಲೆಗೆ ಪೂರೆರ್ಲ ಬೋಡು, ಎಂಕ್ಲೆಗೆ ಅಭಿವೃದ್ಧಿ ಬೋಡು, ಅಭಿವೃದ್ಧಿ ಹೊತ್ತಿಗೆ ಸಾಮರಸ್ಯ ಬೋಡು. ಇನ್ನು ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಬಂದು ಗಲಾಟೆ ಬಡ್ಚಿ, ಇನಿ ಭಟ್ರು ಸೆಟ್ರಿ ಬಿಲ್ಲಾ ಬಂದು ಗಲಾಟೆ ಬಡ್ಚಿ ಪೂರೆರ್ಲ ಪೋಯಿರ ದೇವರ ಆಶೀರ್ವಾದ ಉಂಡು. ಸಾರ್ವಜನಿಕವಾದ ಗಣೇಶೋತ್ಸವ ಮಲ್ಪುನಗ ದೇವರ ಅನುಗ್ರಹ ದಾಯ ಹಾಪುಂಡು. ಸಾರ್ವಜನಿಕವಾದ ಶಾರದೋತ್ಸವ ದಾಯ ಮಲ್ಪಡು, ಸಾರ್ವಜನಿಕವಾದ ಇಂಚಿನ ಕಂಬಲ ದಾಯ ಮಲ್ಪಡು, ಅಕಲ ಕಾಸ ಕೈಡಿದು ಪಾಡ್ದು ದಾಯ ಮಲ್ಪಡು. ಈತ ಜನರ ಸಹಕಾರ ದಾಯ ಬೋರ್ಡು ಪಣ್ಣ ಬಂದುಲ ದೇವರ ಎಂಕ್ಲನ್ನು ಸೃಷ್ಟಿ ಮಲ್ತನ, ಎಂಕ್ಲಿಗೆ ಅಧಿಕಾರ ಕೊರ್ನ, ಎಂಕ್ಲಿಗೆ ಅಂತಸ್ತು ಕೊರ್ನ, ಎಂಕ್ಲಿಗೆ ಯೋಗ್ಯತೆ ಕೊರ್ನ. ನನವರೆಗೂ ಉಪದ್ರ ಮಲ್ಪೇರತ್ತ ಏರು ನನವರೆಗೂ ಉಪದ್ರ ಮಲ್ಪುವೆ ಏರು ನನವರನ್ನು ಒಯ್ಪುವೆ ಆಯ ಅಭಿವೃದ್ಧಿ ಆಪುಜಿ. ಸರ್ವೇ ಜನೋ ಸುಖಿನೋ ಭವಂತು ಪಣ್ಯಂಚಿನ ದೇಶ ಎಂಕ್ಲೆಗೆ ಪೂರ ಅಭಿಪ್ರಾಯ ಭೇದ ಇಪ್ಪುಂಡು. ಒಂಜೆ ಅಪ್ಪನ ಜೋಕ್ಲು ಒಂಜೇಲಕ್ಕೆ ಇಪ್ಪುಜೇರು, ಅಮ್ಮೆರ ಮೆಗ್ಗೆ ಇಚಿನ ಅಮ್ಮೆರ ಮಗೆ ಒಂಜೇ ರೀತಿ ಇಪ್ಪುಜೇರು, ಮೆಗ್ಗೆ ಪಲಯನಕ್ಲು ಒಂಜೇ ರೀತಿ ಇಪ್ಪುಜೇರು. ಓಲು ಅಭಿವೃದ್ಧಿ ಆಪುಂಡು ಪಂಡ ಸಂತೃಪ್ತಿ ಬೋಡು, ಓಲು ಸಂತೃಪ್ತಿ ಪಂಡ ಎಂಕ್ಲೆಗೆ ಈ ಅಭಿಪ್ರಾಯ ಭೇದದ ನಡುಟ್ಟೆ, ಭಿನ್ನಾಭಿಪ್ರಾಯದ ನಡುಟ್ಟೆ ನಾವೆಲ್ಲರೂ ಬಂಧುಗಳು ಹೇಳಿ ಬಾಳಿ ಬದುಕುವಾಗ ಜೀವನ ಸಾರ್ಥಕ ಆಗ್ತದೆ, ಅಲ್ಲಿ ತೃಪ್ತಿ ಬರ್ತದೆ. ನಾನು ಅವರು ಅನೌನ್ಸ್ ಮಾಡ್ತಾ ಇದ್ದಾರೆ, ಭಾಷಣ ನಿಲ್ಲಿಸಬೇಕು ಹೇಳಿದ್ದೇನೆ. ಆದ್ರೆ ಖುಷಿ ಆಗ್ತದೆ. ಇವತ್ತು ಗ್ರಾಮೀಣ ಜನರ ಬಗ್ಗೆ ಒಂದು ಮಾತನ್ನು ಹೇಳಬೇಕು. ಇವತ್ತು ಬರ್ಗರ್ ಪಿಜ್ಜಾ ತಿಂದು ಕ್ಯಾನ್ಸರ್ ರೋಗ ಹೆಚ್ಚಾಗ್ತಾ ಉಂಟು. ಇವತ್ತು ವ್ಯಾಯಾಮ ಮಾಡದೆ ನಾನು ವಾಕಿಂಗ್ ಹೋಗ್ತೇನೆ, ಎಷ್ಟು ಸರ್ಕಸ್ ಮಾಡಿದ್ರೆ ಹೊಟ್ಟೆ ಇಳಿಯುವುದಿಲ್ಲ. ಆದ್ರೆ ಗ್ರಾಮೀಣ ಜನರ ಸ್ವಾಭಾವಿಕವಾದ ಪ್ರಕೃತಿಯೊಂದಿಗೆ ಬದುಕುವ ಕಲೆಯಿಂದ ಇವತ್ತು ಕಂಬಳ ಇರ್ಬೋದು, ನೀರಿರ್ಬೋದು, ಪಂಪು ಬಂದಿದೆ, ಕೃಷಿ ಇರ್ಬೋದು, ಅತ್ಯಂತ ಸುದೃಢವಾಗಿ ಇನ್ಯಾನ ಪನಡು ಪಂಡ ಕುಡುತ್ತ ಚಟ್ನಿ ದಾತು ಸೋಕು ಬರ್ಗರ್ ಆಪುಜ್ಜಿ ಇನಿ ಕೋಕೋ ಕೋಲ ಪರ್ಪುನ ಅತ್ತ ಇಲ್ಲಲು ಅಪ್ಪೆ ಮಲ್ತನ ಅಜ್ಜಿ ಮಲ್ತನ ಕಷಾಯ ಪರಂಡ ವಾರೋಗಲ ಇಪ್ಪುಜ್ಜಿ ಬಂದುಲ ದಾಯಿಗೆ ಪನ್ಪೆ ಪಂಡ ಒಂದು ಮೆಡಿಕಲ್ ಕಾಲೇಜ್ ನಡಪುನಾವನ ಯಾನು, ಒಂದು ಇಂಜಿನಿಯರಿಂಗ್ ಕಾಲೇಜ್ ನಡಪುನಾವ ಯಾನ ಗಂಟಾಘೋಷವಾದ ಪನ್ಪೆ ಎಂಕ್ಲ ಹಿರಿಯರು ಎಂಚಿನ ಪಾಡ್ದುಕೊಂಡ ಸಂಸಾರ ಉಂಡು, ಸಂಸ್ಕಾರ ಉಂಡು, ವ್ಯವಸ್ಥೆ ಉಂಡು. ಐನ ಅಡಿಟ್ಟು ಎಂಕ್ಲು ಬದುಕುಗ ಆರೋಗ್ಯವಂತರಾದ ಕಾಸು ಬಣ್ಣಗ ಮನಃಶಾಂತಿ ದೊಟ್ಟಿಗೆ ನಿರಂತರವಾದ ಪ್ರಗತಿಯಡೆಗೆ ಹೋದು ಎಂಕ್ಲ ಜೋಕ್ಲೆಗಳು ಎಂಕ್ಲ ಮುಂದಿನ ಪೀಳಿಗೆಗೆ ತಲೆಮಾರಿಗೆ ನೇನು ಎತ್ತಾವನ ಎಂಕ್ಲ ಆದ್ಯ ಕರ್ತವ್ಯ ಪನ್ಪನ ಪಾತೆರ ಪಂಡು ನನೊರ್ಮೆ ಪೂರ ಸಂಘಟಕರಿಗೆ ಸುಮಾರು ಜನ ಪುದರ್ ಪಂತಜಿ ಬೇಜಾರು ಮಲ್ಪೆರ ಬಲ್ಲಿ ನಿಖಿಲ್ನ ಪೂರ ಎನ್ನ ಮನಸ್ಸುಲ ನಿಖಿಲ್ ಉಲ್ಲಾರ ಈತು ಸೋಕುದ ಕಾರ್ಯಕ್ರಮ ಮಲ್ತನ ಸಂಘಟಕರು ವಿಶೇಷವಾದ ಪೂರ ಕಾರ್ಯಕರ್ತರು ಎಂಕ್ಲ ಅನಿಲ್ ಉಲ್ಲೇರು, ಎಂಕ್ಲ ಅಭಿಲಾಷ್ ಬತ್ತೇರು ಪೂರ ಎಲ್ಲ ಪುದಾರ್ ಪಂಡಂಜಿ ನೂತವ್ಯ ಪುದಾರ್ ದಿನನಿತ್ಯ ಎನ್ನೊಟ್ಟಿಗೆ ತಿಕ್ಕನಕ್ಲು ಎನ್ನ ಕುಟುಂಬದ ಸದಸ್ಯರ ಇತ್ತನಕ್ಕನ ಪ್ರೀತಿ ಪಾತ್ರ ಇಪ್ಪುನಕ್ಲು ಐನ ಒಟ್ಟಿಗೆ ಈತ 250 ಜೋಡಿಲು ಬರ್ಪುನ ಪಂಡ ಹೆಚ್ಚಿನ ಅಂಶ ಒಂದು ಮಲ್ಲ ವಿಷಯ ಪಂಡ ಒಂದು ರಾಷ್ಟ್ರ ಮಟ್ಟದ ದಾಖಲೆ ಆಯ್ತು.
ನಮಕ್ ಹಿತ್ತಲ ಗಿಡ ಮದ್ದಲ್ಲ 250 ಜೋಡಿ ಆತ ದಣಿಕ್ಲು ಆತ ಜನ ಐನ ಸಾಂಕು ನಕ್ಲು ಐನ ಗಿಡಪ್ಪು ನಕ್ಲು ಐಕ್ ಬೆಂಬಲ ಕೊರಪು ನಕ್ಲು ಅಂಚಾದ ಬಂದಲೆ ಉತ್ಸವ ಪಂಡ ಮನಸ್ಸಿನ ಉತ್ಸಾಹ. ಮನಸ್ಸಿಗೆ ಯಾವಾಗ ಉತ್ಸಾಹ ಬರ್ತಾ ಹೇಳಿದ್ರೆ ಸಂತೋಷವಾದಾಗ, ಸಂಸ್ಕಾರಯುತವಾದ ಜೀವನವನ್ನು ಮಾಡಿದಾಗ, ಸದಾಭಿಪ್ರಾಯ ಇದ್ದಾಗ, ಸದಾಚಾರ ಇದ್ದಾಗ, ನಿರಂತರವಾಗಿ ನಾವೆಲ್ಲ ಒಂದು ಹೇಳಿ ಇದ್ದಾಗ ಅಲ್ಲಿ ಉತ್ಸವ ಆಗ್ತದೆ. ಅಂತ ಉತ್ಸವ, ಅಂತ ಹಬ್ಬ, ದೇವರ ಪೂಜೆಗೆ ಸಮಾನವಾದ ಹಬ್ಬವನ್ನು ಇವತ್ತು ಮಾಡಿದ್ದಾರೆ. ಎಲ್ರಿಗೂ ಶುಭವಾಗಲಿ. 100 ಕಾಲ ಕೇವಲ ನಿಮ್ಮ ತಲೆಮಾರಿಗೆ ಅಲ್ಲ, ನಿಮ್ಮ ಮುಂದಿನ ತಲೆಮಾರಿಗೂ ಈ ಕಂಬಳ ಮುಂದುವರಿಯಲು ಹೇಳುವಂತ ಮಾತಿನೊಂದಿಗೆ ನಿರಂತರವಾಗಿ ಬಂಧುಗಳೇ, ಸಮಾಜಮುಖಿಯಾಗಿ ನಾವು ಬದುಕೋಣ, ಸಂತೋಷದಲ್ಲಿ ಬಾಳೋಣ. ಇನ್ನೊಬ್ಬರ ಮುಖದಲ್ಲಿ ಆಗುವ ಸಂತೋಷವನ್ನು ನೋಡಿ ನಾವು ಗರ್ವ ಪಡೋಣ, ಸಂತೋಷ ಪಡೋಣ. ಇನ್ನೊಬ್ಬರ ದುಃಖದಲ್ಲಿ ಸಾಧ್ಯವಾದಷ್ಟು ಅವರ ಕಣ್ಣೊರೆಸುವ ಕಾಯಕವನ್ನು ಮಾಡುವ ಹೇಳುವ ಮಾತಿನೊಂದಿಗೆ ಇನ್ನೊಮ್ಮೆ ಮಗದೊಮ್ಮೆ ಎಲ್ಲರಿಗೆ ನನ್ನ ಹೃತ್ಪೂರ್ವಕವಾದ ಆದರೆ ಅಷ್ಟೇ ವಿನಯಪೂರ್ವಕವಾದ ನಮನಗಳನ್ನು ಸಲ್ಲಿಸಿ ನನ್ನ 2 ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್. ತುಳುವ ನಾಡು, ತುಳುವ ಬದುಕು, ತುಳುವ ಪ್ರಕೃತಿ ಐತೊಟ್ಟಿಗೆ ತುಳುವಿರ ನಡಪುಣ ಚಿತ್ತಿನ ಪ್ರವೃತ್ತಿ ನೇತ ಬಗ್ಗೆ ಮಲ್ಲ ಅಭಿಮಾನದಿ ಒಂದು ಆ ಪಾತ್ರೆ ನೆಂಚಿತ್ತಿನ ಶ್ರೀಯುತ ಗಣೇಶ್ ರಾವ್ ಮೇರೆಗೆ ಸ್ವಲ್ಪ ಸಂದ ಒಂದು ನನ್ನ ಎದುರುಗೂ ನಮ್ಮೊಟ್ಟಿಗೆ ಮಲ್ಲಬಿನ್ನಿರಾದುಪ್ಪು ನಂಚಿತ್ತಿನ ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ, ಅಧ್ಯಕ್ಷರು ಬಂಟರಿಯಾನೆ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಮೇರು ಸಭೆಯನ್ನು ಉದ್ದೇಶಿಸಾದಿ ಕಂಬಳನ್ನು ಉದ್ದೇಶಿಸಾದ ಒಂದು 2 ಪಾತ್ರ ಉಡುಪಣ್ಣದು ಕೇಳಲೊಂದಲ್ಲ. ಪಾತೇರುನ ಪೊರ್ತತ್ ಜನಕುಲು ತೂಯರ ವೈದಿನ ಕಂಬಳನ ಅಂಡಲ ಕ್ರಮ ಪ್ರಕಾರ 4 ಪಾತೆರಡಾಪನ ಅಪ್ಪೆ ರಾಜರಾಜೇಶ್ವರಿಗೆ ಸಪರಿವಾರ ಆಯ್ನ ಅಮೃತೇಶ್ವರಗೆ ಗ್ರಾಮದ ಪೂರ ನಾಗಬೆಂಬೆರಿಗೆ ದೈವ ದೇವರಿಗೆ ಅಡ್ಡಬೂರೊಂದು ಸಭಾಧ್ಯಕ್ಷರೇ ಉದ್ಘಾಟಕರೇ ವೇದಿಕೆಡೆತ್ತಿನ ಪೂರ ಎಣ್ಣ ಬಂದುಲೆ ದೈವ ಸಂಕಲ್ಪ ಇದ್ದಂದೆ ಒಂಜಿ ಇರೆಲ ಪಂದುಜಿಗೆ ಒಂಜಿ ಕಡ್ಡಿಲ ಅಂಚಿಂಚ ಆಪುಜಿಗೆ ಕಾಲ ಕೂರ್ದು ಬರಂದು ವಾ ಕೆಲಸಲ ಆಪುಜಿಗೆ ಒಯ್ನ್ ಮಲ್ಪೊಟ್ಟಲ್ಲ ಯೋಗ ಭಾಗ್ಯ ಬೋಟ್ಗೆ ಋಣಾನುಭಾಗ್ಯ ಬಂದ ಬೋಡಿಗೆ ತಿರುವಾಯಿಲಿಗೆ ಎಣ್ಣ ಸಂಪರ್ಕ ಅದು ಒಂಜಿ 10-25 ವರ್ಷದ ಸಂಪರ್ಕಲಾದಪ್ಪು ಅಂಡ್ಲ ಯಾನಿ ಈ ಊರುದಯ ಆದುಪಾಯ ಮುಲ್ಪ ಭೂಮಿ ದೆಪ್ಪುನ ಒಂಜಿ ಭಾಗ್ಯವತ್ತನು ನೆತ ಬರಿಟೆ ತಾಗದು ಆ ಕಾಲೋಡು ಈ ಕಂಬಳಲು ಆ ಒಂದು ಜಾನು ಮಣ್ಣು ಗೊಂಜಿ ಗುಣಣ್ಣಗೆ ಮಣ್ಣು ಗೊಂಜಿ ಬಲೊಂಡಿಗೆ ಒವೇ ಒಂಜಿ ಅಂಚಿನ ಎಡ್ಡೆ ಕೆಲಸ ಮನೆತನಗಳು ಓವು ಮಲ್ತಂತನ ಆ ಮನೆತನಗಳು ಬಲ ಉಂಡು ಅಲ್ತ ದೈವ ದೇವೇರಿ ಅಜೀರ್ಣ ಎರಡ ಅಲ್ತ ಮಣ್ಣದ ಶಕ್ತಿ ಕೊಂದುಂಡ ಅಲ್ತ ಜನಕಲ್ನ ಬಾಯ್ದ ಪಾತೆರ ಹಾಲಾಂಡ ಆ ಮಣ್ಣದ ಸತ್ವ ಕಲೆಯನ್ನೊಟ್ಟಿಗೆ ಆ ಕುಟುಂಬದ ಒಂಜಿ ಬಲಲ ಕಮ್ಮಿ ಆಪುಂಡು. ಇಂದು ನಮ್ಮ ಸಾರ್ವಜನಿಕವಾದ ತೂದಿತ್ತಿನಂದು ಓಲೋಲು ಇತ್ತೆ ಜೀರ್ಣೋದರಳಾದ ಕೆಲಸಗಳು ಪೊರ್ಲು ನಡಪುಣ ಅಲ್ಪ ತನ್ನಾದಿಗೆ ಅವಳು ಒಂಜಿ ಪುನರ್ಜೀವನ ಆಪಿನಂಚಿನ ಒಂಜಿ ವ್ಯವಸ್ಥೆಲು ತೋಜಿನ ತಿರುವ ಇಲ್ಲಲ ದೈವ ದೇವರನ್ನ ಕೆಲಸಗಳು ಏನು ಪೂರ ಪೊರ್ಲುಡು ಮಲ್ತೇರು ಹಿರಿಯಕಲ್ನ ನೆನಪಾಂಡು ಹಿರಿಯಕುಲು ಎಂಚ ನಡತದೇರು ಪಂಪಿನ ತೆರಿಯೊಂಡೇರು ನವೀನಾಲ್ವೇರು ಪ್ರವೀಣಾಲ್ವೇರು ಪೂರ ಸೇರೊಂದು ಊರ್ದಾಕಲ್ನ ಕುಟುಂಬದಕಲ್ನ ಸಹಾಯ ದೆತ್ತೊಂದು ಮಿಥುನ್ ರೈನ್ ಅಕಲ್ನ ಅಂಚಿನ ಅವಡು ಮೈದಿನ್ ಬಾವೇರ್ನ ಅಂಚಿನ ಅವರ ಸೂತ ನಾಯಕತ್ವ ದೆತ್ತೊಂದು ಪೊರ್ಲುದೊಂಜಿ ಸಂಘಟನೆ ಮಲ್ತೊಂದು ಈ ಕಂಬಳನ್ನು 11 ವರ್ಷೋಡು ನಡಪಾವಂದು ಬರ್ಪೇರು ಐಕ್ಯ ಪಣ್ಣಿ ತಿರುವಾಯಿಲ್ ಗೊತ್ತುಡು ಹಿರಿಯಕುಳುತ್ತೇರು ಮಲಮಲ್ಲ ಬಲಾಢ್ಯರಿತ್ತೇರು ಅಕಲ್ನ ಕಾಲುಡು ಪುನರಾರಂಭ ಆಯ್ಜಿ ಪ್ರವೀಣಾಲ್ವೇರು ನವೀನಾಲ್ವೇರು ಬಾಕಿ ದಕ್ಕಲ್ನ ಕಾಲೋಡು ಒಂದು ಪುನರಾರಂಭ ಆಪಿನಂಚಿನ ಮೊಕಲೊಂಜಿ ಯೋಗ ಭಾಗ್ಯ ಆ ಯೋಗ ಭಾಗ್ಯ ನೊಕ್ಕಲು ದೀವೊಂದು ತುಂಬು ಕಣವಾಡು ಬಾಕಿ ದಕ್ಕಲಿಗಳ ಮಾರ್ಗದರ್ಶನ ಕೊರಡು ಒಂದು ಕಣ ಕೇನೊಂದುಲ್ಲೆ ಒಂಜಿ ಕಾಲೋಡು ನಮ್ಮ ಕಂಬಳ ನಮ್ಮ ನಾಟಕ ನಮ್ಮ ಕಬಡ್ಡಿ ನಮ್ಮ ದೈವಾರಾಧನೆ ನೆಕ್ಕಲು ಪೂರ ತಗ್ಗದಿತ್ತನು ಪರಿವರ್ತನೆ ಜಗದ ನಿಯಮ ಪರಿವರ್ತನೆ ನಿತ್ಯ ನಿರಂತರ ಪರಿವರ್ತನೆ ಪ್ರತಿಯೊಂಜಿ ಅನುಟ್ಲಾಪುಣಿಗೆ ಅಂಚ ಎಡ್ಡ ಪರಿವರ್ತನೆ ಅದು ಇನಿ ನಾಟಕಲ್ಲ ನಡಪುಡು ಬಾರಿ ಪೊರ್ಲುಡು ನೇಮಲ್ಲ ನಡಪುಡು ಆಚರಣೆಡು ವ್ಯತ್ಯಾಸಪ್ಪು ಆಚರಣೆಡು ತಪ್ಪುಲು ಮಲ್ಪೇರು ಅಂಡ ಇನ್ನಮ್ಮ ಸರಿ ಮಲ್ತೊಂದು ಬೋಡು
ಪ್ರತಿಯೊಂಜಿನ ದುಮ್ಮದ ಅನಾದಿ ಕಾಲದ ಪರಂಪರೆ ಎಂಚಿನೊಂಡ ಅವು ಪುನಃ ಸರ್ಕಲ್ ತಿರುಗದು ಬರೋದುಂಡು ಅವು ಪೊರ್ಲುಡು ಬರಡು ನಮ್ಮ ಸಂಪ್ರದಾಯನ ಒರಿತದು ಇಣಿದ ಕಾಲಘಟ್ಟೋಗ ಅನುಕು ಸರಿಕಾದ ನಮ್ಮ ಅಂದೇನು ಪೂರ ಮಲ್ತೊಂದು ಬೋಕ ಮುಖ್ಯವಾದ ನವೀನ್ ಆಳ್ವೆರೆಗೂ ಪ್ರವೀಣ್ ಆಳ್ವೆರೆಗೂ ಮಿಥುನ್ ರೈಕ್ಲಿ ಮಕ್ಕಳು ಇಡೀ ಕುಟುಂಬಗೂ ಇಂದಕ್ಕೆ ಸಹಕಾರ ಕೊರ್ನಕ್ಲಿಗೂ ಮುಖ್ಯವಾದ ಇಂದಕ್ಕೆ ಎರುಕುಲು ಬತ್ತ ಜಿನ್ನ ಓವುಲ ಆಪುಜಿ ಇಂದಕ್ಕೆ ಎರುಕುಲೇನು ಗಿಡಪುನಕಲು ಜಿನ್ನ ಓವುಲ ಆಪುಜಿ ಏರು ತಾಂಕುಣ ಏತು ಭಂಗ ಬಣ್ಣ ಎಂಕ್ಲೆಗ್ಲ ಗೊತ್ತುಂಡು ಎಂಕ್ಲೆಲ್ಲ ಒಂಜಿ ಐನು ಕಮಲ ಅವಂತು ಇತ್ತ ಓವುಲ ಆಪುಜಿ ಅಂಚಾದ ನೆಕ್ಲೆ ಪೂರ ಅಭಿನಂದನೆ ಎಲ್ಲ ಇಡೀ ಸಮಸ್ತ ಸಮಾಜದ ಪರವಾದ ನಮ್ಮ ಕಲ್ಚರ್ನ ಒರಿಪವನೆಕ್ಕಾದ್ರ ಕೃತಜ್ಞತೆಯನ್ನು ಸಲ್ಲಿಸಂದು ಎಂಕ ಅವಕಾಶ ಕೊರ್ನ ನಿಕ್ಲೆ ಮಾತೆರೆಗಳ ತರತಗ್ಗಾದ ಕೈ ಮುಗಿದು ಎನ್ನ ರಡ್ಡು ಪಾತೆರನ್ನು ಮುಗಿಪ ತುಳುನಾಡದ ಹಿರಿಯರ್ನ ಪಾತ್ರದ ಲೆಕ್ಕನೆ ಮಣ್ಣದ ವರ್ಣ ಕುಂದಂದಿ ಲೆಕ್ಕ ನೀರದ ವರ್ಣ ಪಗರಂದಿ ಲೆಕ್ಕ ಪನ್ಪಿನಂಚಿತು ಮಾಮಲ್ಲ ಪಾತ್ರೆ ಉಂಡು ಅಂಚನೆ ಮಣ್ಣದ ದಾದ ಪುಗಾರ್ತ ಉಂಡ ದಾದ ಹಿರಿಮೆ ಉಂಡ ಅವು ಒಂಜತ್ತು ಒಂಜಿ ಕಾಲೋಡು ಮಿತ್ತಿ ನೆಗತ್ತು ಬರ್ಪುಂಡು ಪನ್ಪಿನಕ್ಕೆ ತಿರುವಲ್ಗುತ್ತು ಸಾಕ್ಷಿ ಪನ್ಪಿನಂಚಿತಿನ ಮಲ್ಲ ಪಾತೆರನಂಚಿತಿನ ಶ್ರೀಯುತ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಅಧ್ಯಕ್ಷರು ಬಂಟರೆಯಾನೆ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಮೆರೆಗು ಸೋಲೈತದು ಸೊಲ್ಮೆ ಸಂದ ಒಂದು ನನ್ನ ದುಂಬುಗು ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದ ಉಪ್ಪುನಂಚಿತ್ತಿನ ಶ್ರೀಯುತ BA ಮೊಯ್ದೀನ್ ಬಾವ ಮಾಜಿ ಶಾಸಕರು ಅಂಚನೆ ಕಂಬಳ ಸಮಿತಿದ ಮಾಜಿ ಗೌರವಾಧ್ಯಕ್ಷರ ಅಂಚಿತ್ತಿನ ಮೊಯ್ದೀನ್ ಬಾಬಾ ಮೇರು ನಮ್ಮೊಟ್ಟಿಗೆಲ್ಲರು ಮೇರು ಸಭೆಯನ್ನು ಉದ್ದೇಶಿಸಾದ ಒಂದು ಎರಡು ಪಾತ್ರೆ ಉಡುಪಂಡದು ಕೇಳನೊಂದಲ್ಲ ಪವಿತ್ರ ಅಮೃತೇಶ್ವರ ದೇವಸ್ಥಾನದ ಜಾಲ್ಡೆ ಉಪುಣಂಚಿನ ಈ ಒಂಜಿ ತಿರುವೆಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡ್ಕರೆ ಟ್ರಸ್ಟ್ದ ಮೂಲಕ ಇನಿ ಪಿರ್ಮಿಡ್ ಉದಿಪಿನಾಯನಂಚಿನ ಈ ಒಂಜಿ ಕಂಬಳ 16 ವರ್ಷದಿಂಚಿ ಈ ಭಾಗದ ತುಳುನಾಡದ ತುಳುವೇರ್ನ ಬಹುಶಃ ಯಾನ್ಲ ಒಂಜಿ ತುಳುನಾಡದ ಒಂಜಿ ಪೆರ್ಮೆದ ತುಳುವೆ ಸದಸ್ಯ ಪಂಡ್ರಂಗೆ ಬಾರಿ ಗೌರವ ಪಂಡು ಈ ಕಾರ್ಯಕ್ರಮ ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರೆ ಗುರುಕಾರ್ಮಿರಾದ ಅವೇಲಕ ಎನ್ನ ಮೋಕ್ಯದ ಮಿಥುನ್ ರೈ ಗೌರವಾಧ್ಯಕ್ಷ ಆದ ಅವೇಲಕ ಮಾತ ಎನ್ನ ಆತ್ಮೀಯ ಈ ಕಂಬಳ ಸಮಿತಿದ ಮಾತ ಸದಸ್ಯರುಗಳ ಹೃದಯ ಸ್ಪರ್ಶಿ ತುಳುನಾಡದ ಪರವಾದ ನಮನನ್ನು ಸಲ್ಲಿಸ ಒಂದು ಈ ಕಾರ್ಯಕ್ರಮ ಯಶಸ್ವಿ ಆವಡಂದು ದೇವರಡ ನಟ್ಟೊಂದು ವೇದಿಕೆ ಪುರಂಚಿನ ಮಾತ ಮಿತ್ತ ಮನೆಟ್ಟು ಕುಲ್ದಿನಂಚಿನ ಈ ಕಾರ್ಯಕ್ರಮ ನಂಚಿನ ಮಾತ ಅತಿಥಿ ಬಾಂಧವರೇ ಉದ್ಘಾಟಕರೇ ಅವೇಲಕ ಗುರುಕಾರ್ಮೆರೆ ಬಾರಿ ಸಂತೋಷ ಆಪುಂಡು ತುಳುನಾಡದ ಇತಿಹಾಸನು ತುಳುನಾಡದ ಪೆರ್ಮೆನೆ ದುಂಬು ಕೊಣಪಿನಂಚಿನ ಈ ಒಂಜಿ ಕಂಬಳ ಅವೇಲಕ ಕಂಬಳದೊಟ್ಟಿಗೂ ಈ ಭಾಗದ ಯಕ್ಷಗಾನ ಕಲೆ ಒಪ್ಪು ಅವೇಲಕ ಈ ಭಾಗದ ರೀತಿನ ನಮ್ಮ ಬ್ರಹ್ಮ ಕಲಶೋತ್ಸವಪ್ಪು ಅವೇಲಕ ಈ ಭಾಗದ ನಾಗಮಂಡಲ ಅಪಿನಂಚಿನ ವ್ಯವಸ್ಥೆ ಒಪ್ಪು ಮಾತ ತುಳುನಾಡದ ಪ್ರೀತಿದ ನೇಮ ದುಪ್ಪು ಅವೇಲಕ ಮಾತ ವ್ಯವಸ್ಥೆ ಇಲ್ಲ ಇನಿ ತುಳುನಾಡು ಪನ್ಪಿನಂಚಿನ ಪ್ರತೀತಿ ಎಂಕ್ಲೆ ಮಾತ ಒಂಜಿ ಪೆರ್ಮೆ ಅಂತ ಪನ್ಪಿನಂಚಿನ ಸಾಧನೆ ಬಂತುಂಡ್ರೆ ಈ ಕಂಬಳ ಮುಖ್ಯವಾದ ಹಿರಿಯಕಲು ಕಣೈದಿನಂಚಿನ ಒಂಜಿ ಗ್ರಾಮೀಣ ಕ್ರೀಡೆ ಅಂತ ಲೆಕ್ಕ ಎಂಕ್ಲು ದುಂಬುಕೊಂಡೊಂದಿಲ್ಲ ಯಾನು ಶಾಸಕ ಪುರಂಚಿನ ಸಂದರ್ಭಡು ಈ ಕಂಬಳ ಒಂಜಿ ಹಂತೋಡು ಕೋರ್ಟ್ದ ಆದೇಶಡು ಉಂತುನಂಚಿನ ಪರಿಸ್ಥಿತಿಲ ಬತ್ತಿನಂಚಿನ ನೆನಪಾಪುಂಡು ಅಪಗ ಈ ಕಂಬಳದ ಹೋರಾಟಗ ಹತ್ರ ಯಾನ್ಲ ಅಣಿ ನಿಕ್ಲೊಟ್ಟು ಸೇರೊಂದು ಈ ಕಂಬಳ ಮುಲ್ಪ ನಡಪಡು ಪನ್ಪಿರಂಚಿನ ಪರವಾದ ಪಾತ್ರ ದಿನ ಆ ಸಭೆಟ್ ಸೇರಿದಿನಂಚಿನ ನೆನಪು ಗೊತ್ತುಂಡು ವಿಧಾನಸಭೆ ಸಮೇತ ಇನಿ ತುಳು ಭಾಷೆ ಅವೇಲೆಕ್ಕ ಈ ಕಂಬಳನು ಉರಿಪಾವಡು ಅವು ನಮ್ಮ ಇತಿಹಾಸದ ಒಂಜಿ ವೈಶಿಷ್ಟ್ಯತೆ ಪನ್ಪಿನಂಚಿನ ನೆಲೆಟ್ಟು ಯಾನೆ ಕಂಬಳದುಪ್ಪು ಅವೇಲೆಕ ತುಳು ಭಾಷೆ ತುಳು ಪರಿಚಯತರು ಪಾತ್ರ ಒಂಜಿ ಅವಕಾಶ ತಿಕ್ಕಿದಿನಂಚಿನ ಆ ನೆನಪುನ ಯಾನು ಈ ಸಂದರ್ಭ ಪಣಂದುಲ್ಲೆ ಬಹುಶಃ
ನಮ್ಮ ತುಳುವೇರು ವಾ ರೀತಿ ತುಳುವೇರಿನಿ ವಿಶ್ವಡೆ ಒಂಜಿ ವಿಶ್ವಮಾನರಾದ ಮೆರೆದ್ದೇರು ಪಂಪಿನಕ್ಕೆ ನಮ್ಮ ವಾ ರೀತಿ ಬೊಂಬೈ ಪಂಪಿನಿಂಚಿನ ಮಹಾರಾಷ್ಟ್ರ ಹೋದು ಒಂಜಿ ಮಂತ್ರಿ ಒಂಜಿ MLA ನಕುಲು ಅವೇಲೆಕ್ಕ ಆ ಬಾಗಡು ಒಂಜಿ MP ಆಪಿನಂಚಿನ ಇತಿಹಾಸ ತೋರದಿಂದ ಅವು ತುಳುವೇರದ ಮಾತ್ರ ಆ ಕಾರ್ಯವನ್ನು ಮಲ್ಪರೆ ಸಾಧ್ಯ ಪುಂಡು ಪಂಪಿನಂಚಿನ ಪಾತ್ರವನ್ನು ನಾನು ಈ ಸಂದರ್ಭ ಪನ್ನೋದಿಲ್ಲ. ಬಹುಶಃ ಕಂಬಳ ಈ ಪರಿಸರಡು ಎಂಕ್ ಬಾರಿ ಒಂಜಿ ಗೌರವ ಈ ಕಂಬಳದ ಒಂಜಿ 2 ವರ್ಷ ಗೌರವ ಅಧ್ಯಕ್ಷ ಆದ ಎನಲ್ಲ ನಿಖಲು ಗುರ್ತ ಮಲ್ಪೊಂದಿನ ಇನ್ನು ಯಾನ್ ಯಾಪಲ ಎನ್ನುವ ಜನ್ಮಡು ಎನ್ನ ಲಾಸ್ಟ್ದ ಉಸಿರು ಮುಟ್ಟ ಮಧ್ಯಪರ ಸಾಧ್ಯಜಿ ಇಂಚಿನ ಕಂಬಳ ದಾಯಗಾತ್ರ ಬೋರ್ಡು ನೆಟ್ಟಿ ಜಾತಿ ಮತ ಭೇದ ಓವೇಜಿ ಈ ತುಳುನಾಡದ ಮಾತ ನಾಗರಿಕರೆಲ್ಲ ಸೇರಿದು ಅವಿನ ತೂದು ಬಾರಿ ಒಂಜಿ ಖುಷಿ ಪಡ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಇನಿ ಎರಳು ಐಕ್ ಜಾತಿಜಿ ಪ್ರಾಣಿಲೆಗೆ ಜಾತಿಜಿ ಬಹುಶಃ ನರಮಣಿ ಆಯ್ನ ನಮ್ಮೆಲ್ಲ ಇನಿ ಆ ಎರಡು ಗಿಡ ಪುಣಕ್ಕಲ್ಲ ಏತೋ ಜನಕ್ಕಲು ಇನಿ ಐಟ್ ಜಾತಿ ಜಂದ ಮುಸಲ್ಮಾನರ್ಲೇರು ತುಳುತಕ್ಕುಳ್ಳೇರು ಇನಿ ಹಿಂದೂ ಸಮುದಾಯದಕ್ಕುಳ್ಳೇರು ಕ್ರೈಸ್ತರುಳ್ಳೇರು ಅವೇಲೆಕ್ಕ ಈ ಭಾಗದ ಇತಿಹಾಸ ನಿರ್ಮಾಣ ಮಲ್ಪಣಂಚಿನ ಕೆಲಸ ಪರಶುರಾಮನ ಸೃಷ್ಟಿಯಿಂದ ಪನಪಿನಂಚಿನ ಈ ತುಳುನಾಡಿನ ನಮ್ಮ ಒಂಜಪ್ಪ ಬಾಲಲೆಕ್ಕ ದುಮ್ಮು ಕನಪಿನಂಚಿನ ಕೆಲಸ ಈ ಕಂಬಳೋಡು ನಮ್ಮ ತೂಯರ ಬರ್ಪಿನಂಚಿನ ಏತೋ ಪ್ರೇಕ್ಷಕರಿನಿ ಜಾತಿ ಮತ ಬೇಜಂದ ತೂಯರ ಬರ್ಪೇರು ಬೇಡ ಮಲ್ಪರೆ ಒವ್ವೇ ತಾರತಮ್ಯಜ್ಜಿ ಎರೆಗ್ಲ ಬತ್ತದ ಬೇಡ ಮಲ್ಪೋಲಿ ಪನ್ಪಿನಂಚಿನ ಸಂತೋಷ ಈ ತುಳುನಾಡು ಪುಣಂಚಿನ ಸಂದರ್ಭಡು ಈ ಎನ್ನ ಮೋಕ್ಯದ ನವೀನ್ ಚಂದ್ರನ ಆಳ್ವೆರ್ನ ಮೆಗ್ಗೆ ನಂಗೆ ಮಾತ ಒಂಜಿ ವಿಶೇಷವಾದ ಸ್ಫೂರ್ತಿನ ಕೊರೊಂದು ಈ ಭಾಗದ ಕಾರ್ಪೊರೇಟರ್ ಆದ ಪ್ರವೀಣ್ ಆಳ್ವೇರ್ ಎಂಕ್ಲೆಗೆ ಬಾರಿ ಒಂಜಿ ವಿಶೇಷ ರೀತಿಯ ಶಕ್ತಿನ ಕೊರಪಿನಂಚಿನ ಕೆಲಸ ಅವೇಲಕ್ಕೆ ಈ ಭಾಗದ ಒಂಜಿ ಶಾಸಕಿ ಆದ ನಂಜಿ ಎಂಕ್ಲು ಮುಸ್ಲಿಂ ಧರ್ಮ ಕಡಿಮೆ ಜನ ಇತ್ತಂಡಲ ನಿಖಿಲ ಆಶೀರ್ವಾದ ತುಳುವೆಪ್ಪನ ಆಶೀರ್ವಾದಡು ತುಳುವೇರ್ನ ಅನುಗ್ರಹಡು ಎಂಕೊಂಜಿ ಶಾಸಕಿ ಆದ ಹಿಂದೂ ಸಮುದಾಯದ ನಿಖಲು ಆಶ್ರಮ ಮಲ್ತೀನಿ ನನ್ನ ಜನ್ಮಡು ಮದಪೆರ ಸಾಧ್ಯಜಿ ಅಂಚಾದ ಪುಣಕ ಮಾನವೇ ಆದ ಒಂಜಿ ಬಾಲ ಆದ ವಾ ರೀತಿ ಎಂಕ್ಲು ಈ ಲೋಕನ್ ತೂಪ ಅವೇಲಕ್ಕೆ ಎಂಕ್ಲ ಲಾಸ್ಟ್ದ ಉಸಿರು ಮುಟ್ಟಲ ಈ ತುಳುವಪ್ಪಿನ ಜೋಕುಲಾದ ಒಂಜಾದ ಬದುಕುನ ಅನುಗ್ರಹನ ದೇವರು ಎಂಕ್ಲಿಗೆ ವ್ಯವಸ್ಥೆ ಮಲ್ಪಡು ಈ ಭಾಗದ ಜಾತಿ ಮತ ಬೊಕ್ಕ ಆ ಧರ್ಮ ಪಂಪಿನಂಚಿನ ಆ ಸಂಗತಿ ಆ ಅಡ್ಡಗೋಡೆ ನಮ್ಮ ಮಾತ ಈ ಕ್ರೀಡದ ಮೂಲಕ ಮಗತದೆ ಒಂಜಾದ ತುಳುವಪ್ಪಿನ ಜೋಕ್ಲಾದ ಬದುಕುನ ಅನುಗ್ರಹ ದೇವರು ಮಲ್ಪಡೆ ಪಂಪಿನಂಚಿನ ಪಾತ್ರವನ್ನು ಪಂಡದು ಎನ್ನ 2 ಮದಿಪುನು ಉಂತಾವೆ. ಜೈ ಹಿಂದ್, ಜೈ ತುಳುನಾಡು. ವಿವಿಧತೆಟ್ ಏಕತೆ ಪಂಪಿನ ಪಾತೆರಗು ಒತ್ತು ಕೊರ್ದು ಇನ್ನಿತ ದಿನೊಟ್ಟು ಸಭೆಯನ್ನು ಉದ್ದೇಶಿಸಾದ ಪಾತೆರ್ನಂಚಿತ್ತಿನ ಶ್ರೀ BA ಮೊಯ್ದೀನ್ ಬಾಬಾ ಮಾಜಿ ಶಾಸಕರ ಮೇರೆಗೆ ಸೋಲೈತದ ಸಲ್ಮಸಂದ ಒಂದು ಇಂಥ ದಿನೊಟ್ಟು ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದಪ್ಪನಂಚಿತ್ತಿನ ಶ್ರೀಯುತ ಹರೀಶ್ ಕುಮಾರ್ ವಿಧಾನ ಪರಿಷತ್ ಸದಸ್ಯರು ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಮೇರೆ ಸಭೆಯನ್ನು ಉದ್ದೇಶಿಸಾದ ಒಂದು 2 ಪಾತೆರಡು ಪಂಡದು ಕೇಂಡು ನೊಂದಲ್ಲ. ತಿರುವೈಲು ಅಮೃತೇಶ್ವರ ದೇವರನ ಸನ್ನಿಧಿ ನಡಪನಂಚಿತ್ನ ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಮುಂದಾಳತೋಡು ಸ್ನೇಹಿತರು ಆತ್ಮೀಯರಾಯ ನಮ್ಮ ಮಿಥುನ್ ರೈಕ್ಲನ ಗೌರವಾಧ್ಯಕ್ಷದ ನಡಪನಂಚಿತ್ನ ವಾಮಂಜೂರು ತಿರುವೈಲು ಗೊತ್ತದ ಸಂಕುಪೂಂಜ ದೇವಪೂಂಜ ಜೋಡುಕೆರೆ ಕಂಬಳ ಉತ್ಸವ ನಾವು ಪೂರ ಮುಲ್ಪ ಸೇರಿದ ಇತ್ತನೆ ಗಣೇಶರಾಯರು ಉದ್ಘಾಟನೆ ಮಲ್ತದು ಹಿರಿಯರಾಯನ ರಾಹುಲ್ ನಾಯ್ಕರು ಅಧ್ಯಕ್ಷತೆ ವಹಿಸೊಂದಿರು ವೇದಿಕೆಡು ಬಿನ್ನೆರಾದ ಹಿರಿಯರಾಯನ ನಮ್ಮ ಅಜಿತಣ್ಣೆ ಸ್ನೇಹಿತರಾಯನ ಪದ್ಮರಾಜರು ಅಂಚನೆ ಮಸ್ತ್ ಜನ ಅಗ್ರಗಣ್ಯ ಬಿನ್ನೆರ್ನಕ್ಲು ಪೂರ ವೇದಿಕೆಡು ಉಪಸ್ಥಿತರಿಲ್ಲರು ಮಾತೆರೆಗ್ಲ ವಂದಿಸ ಒಂದು ಸಂಕುಪೂಂಜ ದೇವಪೂಂಜ ಕಂಬಳ ಸುಮಾರು 11 ವರ್ಷದಿಂಚಿ ಈ ಪರಿಸರಡು ಬಾರಿ ವಿಜೃಂಭಣೆ ನಡತದುಂಡು ಪೊರ್ಲುದ ಕರೆ ಮಲ್ತದು ತರೆ ಕರೆನು ಶೃಂಗಾರ ಮಲ್ತದು ಕಂಬಳಗೊಂಜಿ ಹೊಸ ಮೆರಗುನು ಕೊಡ್ತೇರು ತಿರುವೈಲು ಗೊತ್ತದ ಕಂಬಳ ಪ್ರತಿ ವರ್ಷ ಒಂಜಿ ಬಾರಿ ಪೊರ್ಲುಡು ಹೊಸ ನಮೂನೆ ನಡಪನ ಚಿತ್ನ ಭಾರಿ ಜನ ಆಕರ್ಷಣೆದ ಒಂಜಿ ಕಂಬಳ
ಕಂಬಳ ಪ್ರಾರಂಭ ಆಯ್ನಂಚಿತ್ನ ಸಂದರ್ಭ ಮಾತ ಹಳ್ಳಿದ ಬೆನ್ನಿ ಬೆನ್ಪು ನಕಲು ಬೆನ್ನಿ ಮುಗಿದಾದ ಬಾಕಿ ಮಾರಡು ಎರಲೇನ ಗಿಡ್ತದ ಬೆನ್ನಿ ಮುಗಿಪನಂಚಿತ್ನ ಸಂದರ್ಭ ಒಂಜಿ ಕಾಲೋಡು ಕಂಬಳ ಪ್ರಾರಂಭ ಆಡು ತದನಂತರ ಅವು ಊರ್ದ ಕಂಬಳಾದ ಸ್ಥಳೀಯ ಜನಕ್ಕಲು ಮಾತ್ರ ಸೇರೊಂದು ಒಂಜಿ ಪರ್ಬದ ರೀತಿಡು ಕಂಬಳನ ಆಚರಿಸ್ಕೊಂಡು ಬತ್ತೇರು ಇನಿ ಈತ ವರ್ಷೋಡು ಈ ಕಂಬಳ ಒಂಜಿ ಮಲ್ಲ ಉತ್ಸವ ಪ್ರತಿ ಒಂಜಿ ಜಿಲ್ಲಾ ಮಟ್ಟದ ಕಂಬಳ ಇನ್ನು ನಮ್ಮನ ಜಿಲ್ಲೆಡು ಅಂಚೆನೆ ಉಡುಪಿ ಜಿಲ್ಲೆಡು ಕಾಸರಗೋಡ್ಲ ಒಂಜಿ ಕಂಬಳ ವಿಜೃಂಭಣೆ ನಡ್ತೋದುಂಡು ಪೊರ್ಲುಡು ಕಂಬಳ ನಡ್ತೋದಿತ್ತಂಡು ಅನೇಕ ವರ್ಷ ಊರ್ದಕ್ಲು ಕಂಬಳದ ಯಜಮಾನರಕ್ಲು ಈ ಒಂಜಿ ಕಂಬಳದ ಸಂಕಷ್ಟದ ಸಂದರ್ಭ ಬತ್ತನಂಚಿನ ಪಗಲ ಊರ್ದಕ್ಲು ಪೂರ ಬೊಂಬೈ ಇಡ್ಬೋದು ಹೋಟೆಲ್ ಉದ್ಯಮ ನಡಪಡೋಂಚನಕ್ಲು ಈ ಕಂಬಳನ ಒರಿಪಾರ ಸಹಕಾರ ಕೊರಿಯರು ಅಕ್ಕಲ್ನ ಶ್ರಮ ಈ ಕಂಬಳಗೊಂಜಿ ಹೊಸ ಮೆರುಗುಲ್ನ ಕೊರಂಡು ಮಾತ್ರ ಕಂಬಳ ಒರಿಪಾರಲ ಮಲ್ಲ ಸಹಾಯ ಅಕ್ಲಿಡ್ದು ಪೂರ ಆಡು ಪಂಡ ಊರ್ದಕ್ಲೆಗೆ ಪೂರ ಈ ಕಂಬಳ ನಡಪನೋಂಚಿತ್ ನಾವು ಬಾರಿ ಮಲ್ಲ ಕಷ್ಟದ ಪರಿಸ್ಥಿತಿ ಆಂಡು ಅಂಚಾದ ಈ ಒಂಜಿ ಕಂಬಳ ಒರಿತೊಂದು ಪೊರ್ಲುಡು ಊರ್ದ ಕಂಬಳ ವಿಜೃಂಭಣೆ ನಡ್ತೊಂದು ಸಾಂಗವಾದ ನಡ್ತೋ ಸಂದರ್ಭ ಕಂಬಳಗೊಂಜಿ ಕಂಟಕ ಬರ್ತದೆ ನಮಕ್ ಮಾತ್ರ ಗೊತ್ತಿತ್ತಲಕನೆ ಪರಿಸರ ಪ್ರಾಣಿ ಒಂಜಿ ಆಯ್ತಾ ಸಂಸ್ಥೆ ದಾಖಲು ಕಂಬಳಡ್ ಹಿಂಸೆ ಆಪುಂಡು ಎರಲೆಗೆ ಹಿಂಸೆ ಕೊರ್ಪೇರು ತರೆ ಎರಲೆಗೆ ಪೆಟ್ಟು ಕೊರ್ದು ನೆತ್ತೇರು ಬರ್ಪಣಿ ಮುಟ್ಟ ಹಾಕಬೇರು ಬನ್ಮಂಚಿತ್ ಒಂಜಿ ವಿಚಾರಡು ಕೋರ್ಟ್ಗೆ ಮಾತ್ರ ಪೋದು ಕಂಬಳ ಉಂತುನಂಚಿತ್ತ ಪರಿಸ್ಥಿತಿ ಬರ್ತದೆ ಬಹುಶಃ 5 ಬುಕ್ಕ ಕಂಬಳಾಡು ಮಸ್ತ್ ಮಾರ್ಪಾಡು ನಮ್ಮ ತುಯ್ಯ ಇನ್ನು ಮಂಜೊಟ್ಟಿಡು ಹಾಕರವಲ್ಲಿ ಗಿಡಪ್ಪನಾಗ ಮಾತ್ರ ಎರಲೆಗೆ ಮೆಲ್ಲ ಬಡು ಮುಟ್ಟವಡು ಒಂದೊಂಜಿ ಕೆಲವು ಕಂಡೀಷನ್ ಮಿತ್ತು ಪಿರ ಕಂಬಳ ಪ್ರಾರಂಭ ಆಡು ಆಂಡ ಆ ಕಂಟಕದ ಸಂದರ್ಭಗಳು ನಮ್ಮ ಇನಿ ಕಂಬಳಡು ಗಿಡಪ್ಪನ ಎರಲೇನು ಪೂರ ದಾಮಾರ್ದ ಮಾರ್ಗೋಡು ಕೊಣದು DC ಕಚೇರಿ ಮುಟ್ಟ ಅವೇನು ಮೆರವಣಿಗೆ ಮಲ್ತದು ಇಡೀ ಊರ್ದ ಕಂಬಳಾಭಿಮಾನಿಲಕ್ಲು ಕಂಬಳದ ಯಜಮಾನಕ್ಲು ಸೇರ್ದು ಅವೇನೊಂಜಿ ಪ್ರತಿಭಟನೆ ಮಲ್ಪಂಜಿನ ಸಂದರ್ಭ ಇಡೀ ಊರು ಅಂಜಾಂಡು 5 ದುಕ್ಕ ಕೋರ್ಟ್ಲ ಕೆಲವು ಮನವರಿಕೆ ಆಯಿ ನಡೆದು ಬುಕ್ಕ ಅವೇತ ಕೆಲವು ಅಕ್ಲೆಗೆ ರಿಸ್ಟ್ರಿಕ್ಷನ್ ಕೊರ್ದು ಕಂಬಳ ಪ್ರಾರಂಭ ಆದಿ ಕಂಬಳ ಸಾಂಗವಾದ ನಡ್ತೊಂದುಂಡು ಈ ಕಂಬಳ ಮತ್ತು ಸಮಯ ನಡಪೋಡು ಕಂಬಳ ಉಂತರ ಬಲ್ಲಿ ನನಾತ್ ಸಮಯ ಕಂಬಳ ನಡಪುನಂಚಿತ್ನ ವ್ಯವಸ್ಥೆ ಅವಡು ದಾಯಪಂಡ ಊರ್ದಕ್ಲೆಗೆ ಪೂರ ಪ್ರತಿ ವಾರ ಕಂಬಳ ನಡಪುಂಡಲ ಆ ಒಂಜಿ ಪರಿಸರಡು ಇಡೀ ಆ ಊರ್ದಕ್ಲೆ ಪೂರ ಲಕ್ಷಾಂತರ ಜನ ಸೇರ್ದು 2 ದಿನ ಕಂಬಳನ್ನು ತೂದು ವಿಜೃಂಭಿಸಿದ ಒಂಜಿ ಮಲ್ಲ ನಮನ ಈ ತುಳುನಾಡದ ಒಂಜಿ ಮಲ್ಲ ಕ್ರೀಡೆ ಒಂಜಿ ಸಂಸ್ಕೃತಿಯಿಂದ ಪಂಡ ತಪ್ಪ ಒಂದು ಈ ಸಂಸ್ಕೃತಿ ನನಾತ್ ಕಾಲ ಒರಿಯೋಡು ಸೂರ್ಯಚಂದ್ರ ಇತ್ತನಾತ್ ಕಾಲ ಈ ಕಂಬಳ ಒರಿದು ತುಳುನಾಡದ ಒಂಜಿ ಮಲ್ಲ ಪರ್ಬಾದ ಒಂಜಿ ಉತ್ಸವವಾದ ನಡಪನಂಚಿತ್ನ ವ್ಯವಸ್ಥೆ ಆವಡು ಅಂಚಿತ್ನಲ್ಪ ಇನಿ ತಿರುವಾಯಿಲ್ ಗುತ್ತದ ಈ ಒಂಜಿ ಕಂಬಳಗ್ ಸೇವೆ ಮಲ್ಪಂಚಿತ್ನ ನವೀನ್ ಚಂದ್ರ ಆಳ್ವೇರ್ ಆವಡು ಅವ್ರನ್ನ ಸಹೋದರಿ ಪ್ರವೀಣ್ ಚಂದ್ರ ಆಳ್ವೇರ್ ಅಂಚನೆ ಮಿಥುನ್ ರೈಕುಲು ಅನೇಕ ಜನ ನೆತ್ತೊಟ್ಟಿಗೂ ಸೇರ್ದು ಈ ಕಂಬಳದ ಒಂಜಿ ಪೆರ್ಮೆಗೆ ಬೆನ್ಪುನಕ್ಲೆಗೆ ಮಾತೆರೆಗಳ ಒಂಜಿ ಶುಭ ಸಲ್ಲಿಸ ಒಂದು ಈ ಒಂಜಿ ಕಂಬಳ ನಿರ್ವಿಘ್ನವಾದ ಯಶಸ್ವಿಯಾದ ನಡಪಡ ದೇವರಡ ಅಮೃತೇಶ್ವರ ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಮಹಾಗಣಪತಿ ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಕಂಬಳಗೂ ಶುಭ ಹಾರೈಸದೆ ನರಡ್ಡು ಪಾತ್ರೆ ಮುಗಿಪೆ ಮಾತೆರೆಗಳ ನಮಸ್ಕಾರ. ಇನ್ನಿತ ದಿನ ಈ ಸಭೆಯನ್ನುದ್ದೇಶಿಸಾದ ಪಾತೆರ್ದು ಈ ಕಂಬಳದ ಒಂಜಿ ಇತಿಹಾಸ ಒಂದೇ ವರ್ಷದ ಪಿರಾವುಡ್ದು ನಡೆತಿನಂಚಿತ್ತಿನ ಈ ಕಂಬಳದ ಪಿರಾವುಡ್ದು ಬೈದಿನಂಚಿತ್ತಿನ ಸಾಧನದ ಕಥೆಯನ್ನು ನೆಂಪು ಮಲ್ತದು ಕಂಬಳಗೂ ಶುಭ ಹಾರೈಕೆ ಮಲ್ತಿನಂಚಿತ್ತಿನ ಶ್ರೀ ಹರೀಶ್ ಕುಮಾರ್ ಮೇರೆಗೂ ಸಲ್ಮೆ ಸಂದ ಒಂದು ಇನ್ನಿತ ದಿನ ನಮ್ಮೊಟ್ಟಿಗೆ ವಿನಯರಾಜ್ ಶ್ರೀಯುತ ವಿನಯರಾಜ್ ಕಾರ್ಪೊರೇಟರ್ ಮೇರು ಕಾಂಗ್ರೆಸ್ದ ವಾಕ್ತಾರರು ಅಂಚನೆ ಈ ಕಂಬಳದ ಬಗ್ಗೆ ಮಲ್ಲ ಅಭಿಮಾನ ನದಿ ಒಂದು ಇತ್ತಿನಂಚಿತ್ತಿನ ವ್ಯಕ್ತಿ ಇನ್ನಿತ ದಿನ ಈ ತಿರುವೈಲ್ದ ಕಂಬಳಗೂ ಲೆಪ್ಪೋಲೆಗೆ ಕೆಬಿಕೊರ್ದು ಬತ್ತದು ನಮ್ಮೊಟ್ಟಿಗೆ ಉಪ್ಪುನಂಚಿತ್ತಿನ ಶ್ರೀಯುತ ವಿನಯರಾಜ್ ಮೇರೆನು ಪ್ರೀತಿಪೂರ್ವಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ ಇರ್ನ ಉಪಸ್ಥಿತಿನ ಎಂಕುಲು ಗೌರವಿಸ ಒಂದುಲ್ಲ. ಶ್ರೀಯುತ
ಪದ್ಮರಾಜ್ ವಕೀಲರು ಕೋಶಾಧಿಕಾರಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನ ಕುದ್ರೋಳಿ ಮೇರಿ ನಿಂತ ದಿನೊಟ್ಟು ನಮ್ಮೊಟ್ಟಿಗೆ ಮಲ್ಲ ಬೆನ್ನಿರಾದಿ ಚಾವಡ್ಡುಲ್ಲಿರು ಶ್ರೀ ತೆರಿ ನಿಂತ ದಿನತ ಈ ಕಂಬಳದ ಬಗ್ಗೆ ಒಂಜಿ ರಡ್ಡು ಪಾತೆರಡು ಪಂಡದು ಕೇಂಡನೊಂದಲ್ಲ. ಮಾತೆರೆಗ್ಲ ನಮಸ್ಕಾರ. ಸಂಕುಪುಂಜ ದೇವಪುಂಜ ಜೋಡುಕೆರೆ ಕಂಬಳ ಟ್ರಸ್ಟ್ದ ವತಿಡ್ದು ಇನಿ ಮೂಲು ವಾಮಂಜೂರು ತಿರುವೈಲ್ಗುತ್ತದ 11ನೇ ವರ್ಷದ ಕಂಬಳ ಭಾರಿ ಒಂಜಿ ಶಿಸ್ತುಬದ್ಧವಾದ ನಡತೊಂದುಂಡು. ಇನ್ನಿತ ಈ ಉದ್ಘಾಟನಾ ಕಾರ್ಯಕ್ರಮದ ವೇದಿಕೆ ಉಪ್ಪುನಂಚಿನ ಹಿರಿಯರಾಯನಂಚಿನ ಶ್ರೀಯುತ ನಮ್ಮ ಬಂಟರ ಸಂಘದ ಅಧ್ಯಕ್ಷರಾಯನಂಚಿನ ಅಜಿತ್ ಕುಮಾರ್ ರೈ ಮಾಲಾಡಿಯರೆ, ಅಂಚನೆ ಶ್ರೀಯುತ ರಾಹುಲ್ ನಾಯ್ಕರೆ, ಹಿರಿಯರಾಯಂಚಿನ ಹರೀಶ್ ಕುಮಾರ್ ರೇ, ಈ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರಾಯನಂಚಿನ ಮಿಥುನ್ ರೈಕುಲೆ, ಅಂಚನೆ ಈ ಕಂಬಳ ಸಮಿತಿದ ಒಂಜಿ ಅಧ್ಯಕ್ಷರಾಯನಂಚಿನ ನವೀನ್ ಚಂದ್ರ ಆಳ್ವೆರೆ, ಕಾರ್ಯಾಧ್ಯಕ್ಷರಾಯನಂಚಿನ ಪ್ರವೀಣ್ ಚಂದ್ರ ಆಳ್ವೆರೆ, ಎನ್ನ ಮಿತ್ರರಾಯನಂಚಿನ ವಿನಯರಾಜರೆ, ವೇದಿಕೆ ಉಪ್ಪುನ ಮಾತ ಗಣ್ಯರೆ ಬುಕ್ಕ ಮಾತ ಕಂಬಳ ಅಭಿಮಾನಿಲೆ ಮಸ್ತ್ ಖುಷಿಯ ಒಂದುಂಡು. ಬಹುಶಃ ಎನ್ನ ಎಂಕ ಒಂಜಿ ಸೌಭಾಗ್ಯ ಅಂದ ಪನೋಡಿ ಇನಿ ಕಂಬಳದ ಶುರುಟ್ಟೆ ನೆತ್ತ ಯಾನ್ ಕಂಬಳದ ಬಗ್ಗೆ ಮಸ್ತ್ ಉನೇಕ್ ಪೋದಿಜ್ಜಾಂಡ್ ನೆತ್ತ ಒಂಜಿ ವಿಧಿ ವಿಧಾನಲೇನ ಕಾಂಡೆ ತೂನಗ ಬಹುಶಃ ಯಾನು ಒವ್ವೇ ಜನ್ಮೋಡ ಒಂಜಿ ಮಲ್ತದಿನ ಒಂಜಿ ಪುಣ್ಯ ಅಂದ್ ಎಂಕ ಎನ್ನಂಡು ದಯಕ್ ಪಂಡ ಈ ಕಂಬಳ ಪನ್ಪನ ಒಂದು ಕೇವಲ ಒಂಜಿ ಜನಪದ ಕ್ರೀಡೆಯಾದ ಮಾತ್ರ ಒರಿದಿಜಿ ನೆಕ್ ನೆತ್ತನೆ ಆಯ್ನಂಚಿನ ಧಾರ್ಮಿಕ ಹಿನ್ನೆಲೆ ಉಪ್ಪುನಂಚಿನ ಇನಿ ಗಣೇಶ್ ರಾಯರು ಪಾತೆನಗ ಭಾರಿ ಪೊರ್ಲುಡು ಬಂಡೇರು. ಇನಿ ಈ ಕಂಬಳ ಒವ್ವೇ ಜಾತಿ ಮತ ಭೇದ ಇಜ್ಜಂದೆ, ಒವ್ವೇ ರಾಜಕೀಯ ಮಲ್ಪಂದೆ ಬೊರ್ಲುಡು ಮಾತೆರೆಲ್ಲ ಹೃದಯನೇ ಬೆಸೆಯುನಂಚಿನ ಒಂಜಿ ಕಾರ್ಯಕ್ರಮವಾದ ಮೂಡುದು ಬರೊಂದುಂಡು ಪಂಡ್ರೆ ಮಸ್ತ್ ಖುಷಿ ಆಪುಂಡು, ಮಸ್ತ್ ಸಂತೋಷ ಆಪುಂಡು. ಬಂದುಲ ಇನಿ ಕಂಬಳಡು ಇನಿ ನಮ್ಮ ತೂಪ ಈ ಕಂಬಳ ಕೇವಲ ಜನಪದ ಕ್ರೀಡೆ ಅತ್ತೆ ಧಾರ್ಮಿಕ ಹಿನ್ನೆಲೆ ಮಾತ್ರ ಅತ್ತೆ ಅವು ಏತೋ ಕುಟುಂಬಲೇದ ಒಂಜಿ ಜೀವನ ಸಾಗಿಸೋರೆಲ್ಲ ಒಂಜಿ ಈ ಕಂಬಳ ಸಹಾಯ ಆಪುಂಡು ಪಂಡ್ರೆ ಸಂತೋಷಲ ಆಪುಂಡು. ನಮ್ಮ ತೂಪ ಇನಿ ಕಂಬಳ ಪಂಡ ಒಂದು ಇನಿ ಇಡೀ ಒಂಜಿ ಊರುದ ಜಾತ್ರೆ ಅಂದು ಪನ್ನೊಲಿ ಮುಲ್ಪ ಬತ್ತು ಸೇರುನ ಈ ಕಂಬಳ ಪ್ರೇಮಿಲು ನೆಟ್ಟೆ ಭಾಗವಹಿಸುನೇನು ತೂನಗ ನೆಟೆ ಪತ್ತದ ಏತೋ ಅಂಗಡಿ ಮುಟ್ಟಲು ನೆಟೆ ಪಾಡುವೇರು ನೆಟ್ಟೆ ಅಗಲಗಲ ಬೇರೆನು ಮಲ್ತೊನ್ವೇರು ಆಯ್ಟ ಆಯ್ನಂಚಿನ ಲಾಬೋಡು ಅಗಲ ಕುಟುಂಬನು ಸಾಗಿಸವನಂಚಿನ ಒಂಜಿ ಎಡ್ಡೆ ಬೇಲೆಲ್ಲ ಈ ಕಂಬಳದ ಮುಖಾಂತರ ಆವೊಂದುಂಡು ಪಂಡ್ರೆ ಮಸ್ತ್ ಖುಷಿ ಆಪುಂಡು. ಇಂಚಿನ ಬೇಳೆಲೆ ಇನಿ ವಿಶೇಷವಾದ ಈ ತಿರುವೇಲ್ಗುತ್ತದ ಒಂಜಿ ಮುತಾಲಿಕೆ ನಡಪುನಂಚಿನ ಮುಲ್ತ ಕಂಬಳದ ವ್ಯವಸ್ಥೆನು ತೂನಗ ಭಾರಿ ಖುಷಿ ಆಂಡೆ ಒಂದು ನಮ್ಮ ಕಂಬಳ ಖಂಡಿತವಾದ್ಲ ದುಮ್ಮೊಂಜಿ ದಿನೊಟ್ಟು ಅಂತಾರಾಷ್ಟ್ರೀಯ ಮಟ್ಟಡ್ಲ ಇತ್ತನೆ ಪುದರ್ ಉಂಡು. ಖಂಡಿತವಾದ್ಲ ಒಂದು ಅಂತಾರಾಷ್ಟ್ರೀಯ ಮಟ್ಟದ ಖ್ಯಾತಿಯನ್ನು ಪಡೆಯವರೇ ನನ್ನ ದಿನ ದೂರ ಇಜ್ಜಿಯಿಂದ ಈತ ಒಂಜಿ ಶಿಸ್ತುಬದ್ಧವಾದ ಮಲ್ತೊಂದು ಪುನಃ ಈ ವಾಮಂಜೂರು ತಿರುವೈಲ್ಗುತ್ತದ ಈ ಕಂಬಳ ಟ್ರಸ್ಟ್ ತಗಲೇನೆ ಯಾನ ಅಭಿನಂದಿಸೋ ಒಂದು ಈ ಕಂಬಳ ಕೂಟಗೂ ಶುಭ ಕೋರೊಂದು ಅವಕಾಶ ಹೊಂದಿಸೋ ಒಂದು ಎನ್ನ ರಡ್ಡು ಪಾತ್ರ ಅಂತ ಒಂದಲ್ಲ. ಜೈ ಹಿಂದ್. ಕಂಬಳನ್ನು ಉದ್ದೇಶಿಸಾದ ಪಾತಿರ್ನಂಚಿತನ ಶ್ರೀ ಪದ್ಮರಾಜ್ ವಕೀಲರು ಕೋಶಾಧಿಕಾರಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನ ಕುದ್ರೋಳಿ ಮೇರೆಗೆ ಸೋಲೈತದು ಸೊಲ್ಮೆ ಸಂದ ಒಂದು ಎದುರುಗು ಶ್ರೀ ಪವನ್ ಕುಮಾರ್ ಚೇರ್ಮನ್ ಶಿವ ಡೆಕೋರ್ ಮೇರು ನಮ್ಮೊಟ್ಟಿಗೂ ಮಲ್ಲ ಬಿನ್ನೇರಾದುಲ್ಲೇರು ಶ್ರೀತೇರು ಸಭೆಯನ್ನು ಉದ್ದೇಶಿಸಾದ ಒಂಜಿ ರಡ್ಡು ಪಾತೆರಡು ಪಂಡದು ಪವನ್ ಕುಮಾರ್ ಮೇರಡೆ ಕೇಳನೊಂದುಲ್ಲೆ. ವೇದಿಕೆ ಉಪ್ಪುನ ಮಾತು ಹಿರಿಯರಿಗೆಲ್ಲ ನಮಸ್ಕಾರ. ಇನಿ ಒಂಜಿ ಭಾರಿ ಸಂತೋಷದ ದಿನ ಎನ್ನ ಜೀವನ ದಯಪಂಡ ಕರಿನ ಮಸ್ತ್ ವರ್ಷದ್ದು ಒಂಜಿ ಸುಮಾರು ಜೀವನದ ಒಂಜಿ 14-15 ವರ್ಷ ಊರು ಬುಡ್ದು ನಮ್ಮ ಊರದೇ ಒವ್ವೇ ಸಂಸ್ಕಾರ ಆವಡು ದೇವಸ್ಥಾನ ಆವಡು ಜಾತ್ರೆ ಆವಡು ಒಂಜಿ ವಿಷಯಗಳ
ಭಾಗ ಅವರ ಆವಂದೆ ಇತ್ತಿನ ಒಂಜಿ ಜೀವನ ಇತ್ತಂಡು ಆಂಡ ಇತ್ತ ಕರಿನ ಕೆಲವು ವರ್ಷದಿಂಚಿ ಊರಡೆ ಉಂತದು ನಮ್ಮ ಸಂಸ್ಕೃತಿದ ಪ್ರತಿಯೊಂಜಿ ವಿಷಯಡ್ಲ ಭಾಗ ಯಾರ ದೇವರು ಭಾಗ್ಯ ಕೊಡ್ತೇರು ಇನಿ ಮೂಲ ನಡ್ಪುನಂಚಿನ ಶ್ರೀ ಅಮೃತೇಶ್ವರ ದೇವರ ಕೃಪೆಡ್ ನಡ್ಪುನಂಚಿನ ಈ ಒಂಜಿ ಕಂಬಳದ ಕೂಟದ ಭಾಗ ಯಾರ ಸಾಧ್ಯ ಆಯ್ನೇಕೆ ಮೂಲು ಬರ್ರೆ ಆಯ್ನೇಕೆ ಮಸ್ತ್ ಸಂತೋಷ. ಒಂದು ನನ್ನಲ್ಲ ಬರ್ಪಿನ ಹಲವಾರು ವರ್ಷ ಇಂಚನೆ ಜನರು ನಿರ್ದಿಲ್ಲ ಜಾಸ್ತಿ ಜನರು ಸೇರಿದು ಒಂದು ಅನಂತ ಕಾಲ ಮಟ್ಟ ಹಿಂದೇನೆ ಈ ಕೂಟ ಎದುರು ಪವಾಡೊಂದು ಪ್ರಾರ್ಥನೆ ಮಲ್ತೊಂದು ಎನ್ನ ಮಾತು ಮುಗಿಪಾವೆ. ನಮಸ್ಕಾರ. ಸಭೆಯನ್ನು ಉದ್ದೇಶ ಆದ ಪಾತ್ರನಂಚಿತಿನ ಶ್ರೀಯುತ ಪವನ್ ಕುಮಾರ್ ಮೇರೆಗೆ ಸೋಲೈತದು ಸಲ್ವ ಸಂದ ಒಂದು ಎದುರುಗು ನಮ್ಮೊಟ್ಟಿಗೂ ಭಿನ್ನರಾದ ಬೈದಿನಂಚಿತಿನ ಶ್ರೀಯುತ ಅಭಿಲಾಷ್ ಪಿಳ್ಳೆ ಮೇರೆನು ಈ ಸಭೆಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ರಾಮಣ್ಣ ಶೆಟ್ಟಿ ತಿರುವೈಲುಗುತ್ತು ಮೇರೆ ಅಭಿಲಾಷ್ ಪಿಳ್ಳೆ ಮೇರೆಗೆ ಶಾಲು ಪಾಡ್ದು ಸಭೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕೇಳನೊಂದುಲ್ಲ. ನಮ್ಮ ಇನ್ನಿತ ದಿನದ ಈ ಕೂಟಗೂ ಅಧ್ಯಕ್ಷರಾದ ಉಪುನಂಚಿತ್ತಿನ ಶ್ರೀಯುತ ರಾಹುಲ್ ನಾಯ್ಕ್ ವೈಸ್ ಪ್ರೆಸಿಡೆಂಟ್ TVS ಮೋಟಾರ್ ಕಂಪನಿ ಮೇರು ಇನಿ ಅಧ್ಯಕ್ಷ ಸ್ಥಾನನು ಅಲಂಕಾರ ಮಲ್ತದು ನಮ್ಮೊಟ್ಟಿಗೂ ಈ ಸಭೆತ ಅಧ್ಯಕ್ಷರಾದುಲ್ಲೇರು ಶ್ರೀಯುತರು ಅಧ್ಯಕ್ಷ ಭಾಷಣ ಮಲ್ಪಡು ಪಂಡದು ಸೇರ್ದಿನ ಬಿನ್ನೇರ್ನ ಅಂಚನೆ ಕಂಬಳ ಸಮಿತಿದ ಪರವಾದ ಕೇಳನೋದಿಲ್ಲ ಅಂಚನೆ ಒಂಚೂರು ಅನೌನ್ಸ್ಮೆಂಟ್ ಒಂದು 5 ನಿಮಿಷದ ಕಾಲಾವಕಾಶ ಎಂಕ್ಲೆ ಕೊರಡು ಪಂಡದು ಕೇಳನೋದಿಲ್ಲ. ಅನೌನ್ಸ್ಮೆಂಟ್ ದಕ್ಕಲು ಒಂದು 5 ನಿಮಿಷದ ಕಾಲ ಅಧ್ಯಕ್ಷರನ ಭಾಷಣದ ಹೊರತುಗೂ ಒಂಚೂರು ಅವಕಾಶ ಕೊರಡು. ಎಂಕುಲು ಮುಂದುವರಿಲ್ಲ. ಅಧ್ಯಕ್ಷರ ಅಂಚಿತಿನ ಶ್ರೀ ರಾಹುಲ್ ನಾಯ್ಕ್ ದಯಮಲ್ತದು ಸಭೆಯನ್ನು ಉದ್ದೇಶಿಸಿದ ಎರಡು ಪಾತ್ರ ಬಂದ ಕೇಳೋದಿಲ್ಲ. ವೇದಿಕೆಯ ಮೇಲಿರುವ ಗಣ್ಯರೇ, ಸಂಸ್ಥಾಪಕ ಅಧ್ಯಕ್ಷರಾದ ನವೀನ್ ಚಂದ್ರ ಆಳ್ವರೆ, ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವ ಎಲ್ಲ ಗಣ್ಯರೇ ಹಾಗೂ ನೆರೆದಿರುವ ಕಂಬಳ ಪ್ರಿಯರೇ, ಈ ದಿನ ಈ ಪವಿತ್ರ ಅಮೃತೇಶ್ವರ ಸನ್ನಿಧಿಯಲ್ಲಿ ನಡೆಯುವ ತಿರುವೈಲೋತ್ಸವಕ್ಕೆ ಉದ್ಘಾಟನಾ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸುವ ಅವಕಾಶ ನನಗೆ ದೊರಕಿರುವುದು ನನ್ನ ಬಹುದೊಡ್ಡ ಸೌಭಾಗ್ಯ. ನಾನು ಮೂಲತಃ ಶಿವಮೊಗ್ಗ ಜಿಲ್ಲೆಯ ತೀರ್ಥಹಳ್ಳಿ ತಾಲೂಕಿನವನು. ಒಂದು ವ್ಯವಸಾಯದ ಹಿನ್ನೆಲೆಯಿಂದ ಬಂದವನು. ಸಂತ ಅಲೋಷಿಯಸ್ ಕಾಲೇಜು ಹಾಗೂ ಮಣಿಪಾಲದ TA ಪೈ ಕಾಲೇಜಿನಲ್ಲಿ ವಿದ್ಯಾಸ ಮಾಡಿ ತುಳುನಾಡಿನೊಂದಿಗೆ ಅತ್ಯಂತ ಆಪ್ತವಾದ ಸಂಬಂಧವನ್ನು ಹೊಂದಿರುವವನು. ಕೆಸರು, ಗದ್ದೆ, ದನ ಕರುಗಳು, ಎಮ್ಮೆ, ಎತ್ತು, ಕೋಣಗಳು ನನ್ನ ಬಾಲ್ಯ ಜೀವನದಿಂದ ಸಹ ನನಗೆ ಬಹಳ ಪರಿಚಿತ ಪ್ರಪಂಚ. ಇದೇನು ನನಗೆ ಬಹಳ ಹೊಸ್ತು ಅಂಥೇಳಿ ಯಾವತ್ತೂ ಅನಿಸಿಲ್ಲ. ಈಗ ಸುಮಾರು 80 ದೇಶದ TVS ಕಂಪನಿಯ ವ್ಯವಹಾರಗಳನ್ನು ನೋಡಿಕೊಳ್ಳುತ್ತಾ ದೇಶ ವಿದೇಶ ಪರ್ಯಟನೆ ಮಾಡುತ್ತಾ ಬೆಂಗಳೂರಿನಲ್ಲಿದ್ದೇನೆ. ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಬೇಕು ಅಂತ ನನ್ನ ಬಹಳ ಆತ್ಮೀಯ ಸ್ನೇಹಿತರಾದ ಪ್ರವೀಣ್ ಚಂದ್ರ ಆಳ್ವರು ಕರೆದಾಗ ಬಹಳ ಸಂತೋಷದಿಂದ ಒಪ್ಪಿಕೊಂಡೆ. ತಿರುವೈಲುಗುತ್ತು ಕುಟುಂಬದೊಂದಿಗೆ ನನ್ನ ಅತಿ ಪ್ರೀತಿಯ ಸಂಬಂಧ 25 ವರ್ಷಕ್ಕೂ ಮೀರಿದ್ದು. ಈ ಕಂಬಳ ಈ ತುಳುನಾಡಿನ ಹೆಮ್ಮೆ, ಸಾಂಸ್ಕೃತಿಕ, ಭಾವನಾತ್ಮಕ, ಕಲಾತ್ಮಕವಾದ ಕ್ರೀಡೆ. ಇದು ಕ್ರೀಡೆಯೋ
ಧಾರ್ಮಿಕ ಉತ್ಸವವೋ ವಿಜೃಂಭಣೆಯಿಂದ ನಡೆಯುವ ಸಾಮಾಜಿಕ ಕಾರ್ಯಕ್ರಮವೋ ಎನ್ನುವ ಒಂದು ಯೋಚನೆ ನಾನು ಈ ಕಾರ್ಯಕ್ರಮಕ್ಕೆ ಬಂದಾಗಿನಿಂದ ನನ್ನ ಮನಸ್ಸಿನಲ್ಲಿ ಓಡುತ್ತಾನೆ ಇದೆ. ಬಹಳ ಆಸಕ್ತಿಯಿಂದ ತುಳುನಾಡಿನ ಈ ವಿಶೇಷ ಕಲೆಯನ್ನು ಸಾಕಿ ಬೆಳೆಸುತ್ತಿರುವ, ತನು ಮನ ಧನದಿಂದ ಪ್ರೋತ್ಸಾಹಿಸುತ್ತಿರುವ ಈ ಕುಟುಂಬಕ್ಕೆ ಹಾಗೂ ಎಲ್ಲ ಇಲ್ಲಿಗೆ ಬಂದಿರುವಂಥ ಕಂಬಳಾಸಕ್ತರಿಗೆ ನನ್ನ ವಿಶೇಷವಾದ ಧನ್ಯವಾದಗಳು. ನಾನು ಸ್ಪೇನ್ ದೇಶದಲ್ಲಿ ಬುಲ್ ಫೈಟ್ ನೋಡಿದ್ದೇನೆ. ಸ್ಪೇನ್ ದೇಶದಲ್ಲಿ, ತಮಿಳುನಾಡಿನಲ್ಲಿ ಜಲ್ಲಿಕಟ್ಟು ನೋಡಿದ್ದೇನೆ, ಬೆಂಗಳೂರಿನಲ್ಲಿ ಕುದುರೆ ರೇಸ್ ಸಹ ನೋಡಿದ್ದೇನೆ. ಎಲ್ಲ ಥರದ ಪ್ರಾಣಿಗಳನ್ನು ಹೊಂದಿರುವಂಥ ಕ್ರೀಡೆಗಳನ್ನು ನೋಡಿದ್ದೇನೆ. ಆದರೆ ಅದರ ಹಿಂದಿನ ಪ್ರಯತ್ನಗಳನ್ನು ಸಹ ಗಮನಿಸಿದ್ದೇನೆ. ಆದರೆ ಈ ತುಳುನಾಡಿನ ವೈಭವ, ಈ ಧಾರ್ಮಿಕ ಸಂಪ್ರದಾಯ, ಈ ಕುಟುಂಬಗಳು ವಹಿಸುವಂಥ ವಿಶೇಷ ಆಸಕ್ತಿ ಹಳೆ ಮತ್ತು ಹೊಸ ತಲೆಮಾರಿನ ಹುಡುಗರು ಅಥವಾ ಹಿರಿಯರು ತೋರಿಸುವ ಸಮಾನ ಆಸಕ್ತಿಗಳನ್ನು ನಾನು ಎಲ್ಲೂ ನೋಡಿಲ್ಲ. ಕಬಡ್ಡಿ ನೋಡುವಾಗ ಯಾವಾಗಲೂ ಯೋಚನೆ ಮಾಡ್ತಾ ಇರ್ತಿದ್ದೆ ನಾನು, ಇವರು ಪ್ರೋ ಕಬಡ್ಡಿ ಅಂತ ಹೇಳಿ ಬಹಳ ಒಂದು ಈ ಹಳೆಯ ಕ್ರೀಡೆಗೆ ಒಂದು ಹೊಸ ಉತ್ಸಾಹವನ್ನು ತುಂಬುತ್ತಾ ಇದ್ದಾರೆ. ಆದರೆ ಇಲ್ಲಿ ಬಂದ ಮೇಲೆ ಗೊತ್ತಾಯಿತು, ಹೆಸರಲ್ಲಿ ಕರೀದೇ ಇದ್ರು ಸಹ ಇದು ಪ್ರೋ ಕಂಬಳ. ಇಲ್ಲಿನ ಕಲಾಭಿಮಾನಿಗಳು, ಸಾಂಸ್ಕೃತಿಕ ರಾಯಭಾರಿಗಳಾದ ನವೀನ್ ಚಂದ್ರ ಆಳ್ವರ್ ಅಂತ ಜನ ಆಗಲೇ ಇಲ್ಲಿ ಇದನ್ನು ಹುಟ್ಟು ಹಾಕಿ ಸಾಕಿ ಬೆಳೆಸ್ತಾ ಇದ್ದಾರೆ. ನನ್ನ ಮನಸ್ಸಿಗೆ ಇವತ್ತು ಬಹಳ ತೃಪ್ತಿ ಆಯಿತು ಇಲ್ಲಿ ಬಂದು. ನವೀನ್ ಚಂದ್ರ ಆಳ್ವರು, ನಾವು ಯಾವತ್ತೂ ಅವ್ರ ಫುಲ್ ಹೆಸರು ಹಿಡಿದು ಕರೆದಿಲ್ಲ, ಇವತ್ತೇ ಫಸ್ಟು ಸಭೆಯಲ್ಲಿ ನವೀನ್ ಅಣ್ಣ ಅಂತಾನೆ ಕರೆದ ಅಭ್ಯಾಸ. ವ್ಯಾವಹಾರಿಕ, ಕೃಷಿಕ, ಸಾಮಾಜಿಕ ಹಲವು ಕಾರ್ಯಕ್ರಮದಲ್ಲಿ ತೊಡಗಿಸಿಕೊಂಡು ಈ ತುಳುನಾಡಿನ ವೈಭವವನ್ನು ಹೆಚ್ಚಿಸುವ ಕಾರ್ಯ ನಡೆಸಿದ್ದಾರೆ. ಅವರಿಗೂ ಇಲ್ಲಿ ನೆರೆದಿರುವಂಥ ಎಲ್ಲ ಕಂಬಳಾಭಿಮಾನಿಗಳಿಗೂ ಅನಂತ ಧನ್ಯವಾದಗಳನ್ನು ಅರ್ಪಿಸುತ್ತಾ, ಇಲ್ಲಿರುವ ಗಣ್ಯರಿಗೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸುತ್ತಾ, ಈ ವೇದಿಕೆಯಲ್ಲಿ ಭಾಗವಹಿಸಿ ಈ ವೈಭವದ ತಿರುವೈಲೋತ್ಸವದಲ್ಲಿ ಪಾಲ್ಗೊಳ್ಳುವ ಅವಕಾಶ ನೀಡಿದ ತಿರುವೈಲುಗುತ್ತು ಕುಟುಂಬಕ್ಕೆ ವಿಶೇಷವಾದ ಧನ್ಯವಾದವನ್ನು ಸಲ್ಲಿಸಿ ನನ್ನ 2 ಮಾತು ಮುಗಿಸುತ್ತೇನೆ. ಆ ಅಮೃತೇಶ್ವರ ಭಗವಂತ ಸರ್ವರಿಗೂ ಒಳ್ಳೆಯದು ಮಾಡಲಿ. ಬದುಕಿನ ಹಿನ್ನೆಲೆಗೆ ಸಿಂಹಾವಲೋಕನಕ್ಕೆ ಕಾಲಿಟ್ಟಂತಹ ಶ್ರೀಯುತ ರಾಹುಲ್ ನಾಯ್ಕ್, ವೈಸ್ ಪ್ರೆಸಿಡೆಂಟ್ TVS ಮೋಟಾರ್ ಕಂಪನಿ, ಇವರಿಗೆ ಹೃತ್ಪೂರ್ವಕವಾದ ವಂದನೆಗಳು. ಈ ಕಂಬಳ ಸಮಿತಿಯ ಕಂಬಳದ ಕಾರ್ಯಕ್ರಮದ ಉದ್ಘಾಟನಾ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರಾದಂಥ ಶ್ರೀಯುತ ರಾಹುಲ್ ನಾಯ್ಕ್ ಇವರ ಬಾಲ್ಯ ಜೀವನದ ನೆನಪನ್ನು ಮರುಕಳಿಸುವುದರೊಂದಿಗೆ ಕಂಬಳಕ್ಕೆ ಶುಭವನ್ನು ಕೋರಿರುತ್ತಾರೆ. ಇವರಿಗೆ ಹೃತ್ಪೂರ್ವಕವಾಗಿ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಇನ್ನಿತ ಈ ಕುಟುಗು ಶ್ರೀಯುತ ಮನೋಹರ್ ಅಂಚನೆ ಶ್ರೀಯುತ ಯಶವಂತ್ ಶೆಟ್ರು ತಿರುವಲ್ಗುತ್ತು ಮಕ್ಕಳು ನಮ್ಮೊಟ್ಟಿಗೂ ಬಿನ್ನಿರಾದುಲ್ಲಿರು ಮಕ್ಕಳಿನ ಈ ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಕ್ಲಿಗೆ ಶಾಲು ಪಾಡ್ದು ಸಾಂಕೇತಿಕವಾದ ಸಭೆಗೆ ಸ್ವಾಗತ ಮಲ್ಪಡು ಪಡೆದು ಕಿಂಡನೊಂದಿಲ್ಲ. ಪಚ್ಚೆಡ್ಕ ನಟಿಗೆ ಗೊತ್ತದ ನಾಳದಲ್ಲ ಜತೆಯಲು ವಾಮಂಜೂರ್ ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕೂಟದ ಇನ್ನಿತ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಂತಿನಂಚಿನ ಶ್ರೀ ಗಣೇಶ್ ರಾವ್ ಸ್ಥಾಪಕ ಅಧ್ಯಕ್ಷರು ಕರಾವಳಿ ಕಾಲೇಜ್ ಸಮೂಹ ಸಂಸ್ಥೆ ಮೇರೆಗ್ಲ ಚಾನ್ಸರ್ಲು ಒಂಜೇರು ಬತ್ತದ ಟೈಮ್ ಏನನ್ನು ಸಾಯಿಬೊಕ್ಕ ಬೊಕ್ಕಂಜು ಬಿಡ್ಲಿ ಅವೇ ಅಂಚನೆ ಹಲೋ ಅಧ್ಯಕ್ಷತೆಯನ್ನು ವಹಿಸುವಂಚಿನ ರಾಹುಲ್ ನಾಯ್ಕ್, ವೈಸ್ ಪ್ರೆಸಿಡೆಂಟ್ TVS ಮೋಟಾರ್ಸ್ ಮಾತರೆಗ್ಲ ವೇದಿಕೆ ಮಾತ ಬಂಧುಲೆಗ್ಲ ತಿರುವಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲ ಕೂಟದ ಪರವಾದ ಪ್ರೀತಿಪೂರ್ವಕವಾದ ಧನ್ಯವಾದ ಕೊರೊಂದು ಕಾಂಡದ ಉದಿಪನದ ಈ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಂತೊಂದಿಲ್ಲ. ವಾಮಂಜು ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವರ ನಾವೇರ್ದಿಲ್ಲ ಚಾನ್ಸರ್ಲು ಸಂಕುಪುಂಜ ವರಟ್ ವಾಮಂಜೂರು ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ 14.30 14.30 ಅಣ್ಣ
ಮಾತ ಗಿಡ್ಪುನಗಲೆಗಲ ಒಂಜಿ ವಿಶೇಷವಾದ ಇತ್ತೆನೆ ವನ್ನ ಬೇತೆ ಬೇತೆ ಬಿನ್ನೇರ್ನಗಲು ನಮ್ಮನ ಸರ್ಕಾರದ ಅಧಿಕಾರಿಲು ದಂಡನಾಧಿಕಾರಿಲು ಮಾತ ವೇದಿಕೆ ಇಡ್ಪೇರು ನಮ್ಮ ಒಂಚೂರು ನಮ್ಮನ ಆ ಕಂಟ್ರೋಲ್ ಮಲ್ತೊಂದು ವೇದಿಕೆ ಈ ಮಂಜಟ್ಟದ ಮುಲ್ಪ ಅನ್ನಲ್ಲ ಓ ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ದ ನೈವೇದ್ಯ ಚಾನ್ಸ್ ತೇರ್ಲು ಸಂಕು ಪುಂಜ ಕರೆಕ್ಟ್ ಏತನೇ ನಂಬರ್ ಪಲ್ಲೆ ನಂಬರ್ 5 ಸರಿ ಪೊಳಲಿ ಪುಂಚಮೆ ತಗಲಿ ಓಡ್ತಾರೆ ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ದ ಚಾನ್ಸ್ ತೇರ್ಲು ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟರ್ನ ನಾವೇರ್ದಲ್ಲಿ 2ನೇ ನಂಬರ್ದ ಚಾನ್ಸ್ ತೇರ್ಲು ಹೆಜಮಾಡಿ ಫ್ರೆಂಡ್ಸ್ ಬಿ ಪೊಳಲಿ ಪುಂಚಮೆ ಬಿ 13.27 13.27 ಹೆಜಮಾಡಿ ಫ್ರೆಂಡ್ಸ್ ತಗಲ್ನ ದೇವ್ ಪುಂಜ ಕರಿ ಅವು ಜತ್ತಿ ಇರ್ಲತೆ ಪ್ರಮೋದ್ ಪುಂಚಮ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದ ಚಾನ್ಸ್ ತೇರ್ಲು ಸಂಕು ಪುಂಜ ಕರೆಕ್ಟ್ 125 ಮೀಟರ್ಗೆ ಸೆನ್ಸಾರ್ ದೀತೇರೆ ಈ ಟೈಮಿಂಗ್ 125 ಮೀಟರ್ದ ಪೊಳೆಯಲ್ಲಿ ಪುಂಚಮ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದ ನಾವೇರ್ದ ಎಲ್ಲೆಲ್ಲೋ ಸಂಕು ಪುಂಜ ಕರೆಕ್ಟ್ ದಿವಂಗತ ದೇವಿ ಕೋಚ್ ಮಾಡ್ತಾರೆ ಅರಳ ಪೊಳಲಿ ಪುಂಚಮೆ ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟರ್ ನಾವೇರ್ದಲ್ಲಿ 1ನೇ ನಂಬರ್ದ ಚಾನ್ಸ್ ತೇರ್ಲು ಪೊಳಲಿ 19ನೇ ವರ್ಷದ ಪುಂಚಮೆ ತಿರುವೈಲುಗುತ್ತು ಸಂತೋಷ್ ಶೆಟ್ಟರ್ನ ದೇವಪುಂಜ ಜೋಡುಕರ ಕಂಬಳ 1ನೇ ನಂಬರ್ದ ಪುಷ್ಪರಾಜ್ ಶೆಟ್ಟಿ ದುಬೈ 13.04 ಆತ್ಮೀಯರಾಂಚಿನ ಪುಷ್ಪರಾಜ್ ಶೆಟ್ಟರ್ ನಮ್ಮ ಒಟ್ಟುಗಲ್ಲರೆ ಅರೇನ ಪ್ರೀತಿಪೂರ್ವಕವಾದ ತಿರುವೈಲುಗುತ್ತದ ಪರವಾದ ಮೋಕೆಡೆ ಎತ್ತುಕೊಂಡು ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಹೊಕ್ಕಾಡಿಗೋಳಿ ಹಕ್ಕಿ ಸನತ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದ ಚಾನ್ಸ್ ತೇರಲು ಸಂಕ ಪೂಜ ಕರೆಕ್ಟ್ ನಂಬರ್ ಒಂಜಿ ಪನಲ್ಯ 47 ಒಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ ನಾವೆರ್ದ ಎಲ್ಯ 1ನೇ ನಂಬರ್ದ ಯುವ ತೀರ್ಪುಗಾರರು ಕುಕ್ಕುಂದೂರು ಸೂರಜ್ ಈ ಪುರ್ತುಗು ಬತ್ತದ ನಮ್ಮನೊಟ್ಟಿಗೂ ಸೇರೊಂದುಲ್ಲೇರಿ ಸೂರಜ್ ಕುಮಾರ್ ಕುಕ್ಕುಂದೂರು ಮೇರೆಗೆ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸೊಂದುಲ್ಲ ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನ ನೈವೇದ್ಯ ಚಾನ್ಸ್ ತೇರ್ಲು ದೇವಪುಂಜ ಕರೆಕ್ಟ್ ನಂಬರ್ 37 ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನ ದೇವಪುಂಜ ಕರೆಕ್ಟ್ ನಂಬರ್ 47 ಹೊಕ್ಕಾಳಿಗೋಳಿ ಅಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ 1ನೇ ನಂಬರ್ ತೇರ್ಲು ಸಂಕುಪುಂಜ ಕರೆಕ್ಟ್ 47 ಸಂಕುಪುಂಜಾಡು 37 ದೇವಪುಂಜ ಅಣ್ಣ ನಾವೆರ್ದ ಮಲ್ಲರ ನಿಜವಾದ ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನ ಚಾನ್ಸ್ ತೇರ್ಲು ದೇವಪುಂಜ ಕರೆಕ್ಟ್ ದೇವಪುಂಜಾಡು ಕೇಳ ಕಾಶಿಪಟ್ನದಾಗಲಿ ಸಂಕುಪುಂಜಾಡು ಹೊಕ್ಕಾಡಿಗೋಳಿ ಹಕ್ಕೇರಿದಾಗಲಿ ಸಂಕುಪುಂಜ ಕರೆತ 13.09 ದೇವಪುಂಜ ಕರೆತ ಕೇಳ ಕಾಶಿಪಟ್ನ 14.42 ನಂಬರ್ 41 ಬಿಜಾರು ಅಶ್ವತ್ಥಪುರ ಮೂಡುಪಲ್ಲ ಪ್ರಶಿಲ್ ಶೈಲ್ ಡಿಸೋಜರ್ನ ನಾಗರದಲ್ಲಿ ಚಾನ್ಸ್ ತೇರ್ಲು ಮಿಜಾರು ಅಶ್ವತ್ಪುರ ಮೂಡುಪಲ್ಲ ಪ್ರಿಸಿಲ್ ಶೈನಿ ಡಿಸೋಜರ್ ಒಂದು ಜತ್ತನ ಚಾನ್ಸ್ ಮಿಜಾರತೆ ಮಿಜಾರ್ ಅಶ್ವತ್ಪುರ ಮೂಡುಪಲ್ಲ 14.49 14.49 ನಂಬರ್ 48 ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ನಗರದಲ್ಲಿ ಚಾನ್ಸ್ ತೇರ್ಲು ಸಂಕುಪುಂಜ ಕರೆಕ್ಟ್ ಅಂಚನೆ ನಾವೇರ್ದ ಮಲ್ಲನೆ ಜಮಾನಾಗಲಿ ಗಮನಿಸಲೇನ ನಾವೇರ್ದ ಎಲ್ಲೆಲ್ಲಿನ ಚಾನ್ಸ್ ಬರೀಕ ನಾವೇರ್ದ ಮಲ್ಲೆಲ್ಲೋ ದೇವಪುಂಜ ಕರೆತ ನಂಬರ್ 48 ಬರ್ಬಿನ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ ನಾವೇರ್ದ ಎಲ್ಲೇ 2ನೇ ನಂಬರ್ದ ಒಕ್ಕಾಡಿಗೋಳಿ ಹಕ್ಕೇರಿ ಎ 12.45 ಬಿ 12.45 ಹಕ್ಕೇರಿ ಬಿ ಅಣ್ಣ ದೇವಪುಂಜ 59 ನುಜಿಪ್ಪಾಡಿ ಅಂಬರ ನಿಲಯ ಪ್ರಣವ್ ಕುಮಾರ್ನ ನಗರದಲ್ಲಿ ಚಾನ್ಸ್ ತೇರ್ಲು ದೇವಪುಂಜ ಕರೆಕ್ಟ್ ಬುಡುಡ್ಚಿ
ಬಿಡ್ಪಾಡ್ತಿ ಬಿಡ್ಪಾಡು ಬಿಡ್ಪಾಡ್ತೀವಿ ಸೆನ್ಸಾರ್ದಾಗ ನಮ್ಮ ಪನಂದೇ ಬಿಡ್ರಜ್ಜಿ ಕುಡೋರ ನಿಖಿಲ್ ಗೇಟ್ ದಾಡೆ ಪೋಲೆ ಪಂಡ್ರೆ 72 ಜೊತೆ ಒಂದು ಜೊತೆಲೆ ತಿಕ್ಕರವಲ್ಲಿ ನಂಗೆ ಓ 45 ನಿಟ್ಟಪರ ಪಡಿ ಸರಸ್ ಸಂದೇಶಕ್ಕೆ ಒಳ್ಳೆ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ 59 ನೂಜಿಪಾಡಿ ಅಂಬರ ನಿಲಯದಾಗಲು ದೇವ ಪುಂಜ ಕರೆಕ್ಟ್ ದೇವ ಪುಂಜದ ನೂಜಿಪಾಡಿ ಅಂಬರ ನಿಲಯದಾಗಲು ಸಂಕು ಪುಂಜದ ನಿಟ್ಟೆಪ್ಪರ ಪಾಡಿದಾಗಲು ಅಲ್ಲ ಬರೋಚಿ ಅಂದ್ರೆ ಪನಂದ ಬಿಡ್ತೀವಿ ನಾವೆರ್ದ ಮಲ್ಲ ನಿಜ ಮಣ್ಣಗಲೆ ಬೊಕ್ಕರ ಲೆಪ್ಪಲೆ ಕೊರೊಂದಿಲ್ಲ ನಾವೆರ್ದ ಎಲ್ಲೆಲ್ಲನೆ ಚಾನ್ಸ್ ಬರಿಕೆ ನಾವೆರ್ದ ಮಲ್ಲೆಲ್ಲೂ ಕರೆಕ್ಟ್ ಜಪ್ಪರ ಕಡತಾ ಇರೋದು ಬರಡನ ಬರೋಡು ಅತನ ನಮ್ಮ ನಾವೆರ್ದ ಎಲ್ಲಿ ಸಾಲ್ ಪಡ್ದು ಸರಿಯಾ ಬಣ್ಣ ದಯದಿದ್ದು ನಾವೆರ್ದ ಮಲ್ಲ ನಿಜ ಮಣ್ಣಗ ಒಂಜೆ ಒಂಜಿ ಪಾಲ್ದಾಗಲ ಕೊಂಬು ಕೇನೊಂದಿಜ್ಜಿ ಅಣ್ಣ ನಾವೆರ್ದ ಮಲ್ಲೆಲ್ಲ ನಿಜ ಮಣ್ಣಾಗಲೆ ನಾವೆರ್ದ ಎಲ್ಲಿ ಬಡಿ 72 ಜೊತೆ ಮಾತ್ರ ಬಾಕಿ 72 ಜೊತೆ ಇರಲಿಲ್ಲ ನಲೈನ್ ಪಾಲ್ದಾಗಲ ಚಾನ್ಸ್ ಆದಾಂಡ್ ಹಲೋ ಓ ಇಜ್ಜಿ ಜಾತಿ ಅಂಚಿದ ದೇವಪುಂಜ ಸೆಟ್ ಮಾಡ್ತ ಆತನ ಇಜ್ಜಿ ಬಿಡುಡ್ತಿ ಪನಂದೆ ಬಿಡುಡ್ತಿ ನನ್ನ ಬಿಡ್ಪಲ್ಲ ಅಂಬರ ನಿಲಯದಾಗಲೇ ದೇವಪುಂಜಾಡೆ ನಿತ್ಯ ಪರಪಾಡಿದಾಗಲೇ ನೂಜಿಪ್ಪಾಡಿ ಅಂಬರ ನಿಲಯ ಪ್ರಣಮ್ ಕುಮಾರನ ನಾವೆರ್ದಲ್ಲಿ ಕಾಣಿಸ್ತೇವೆ ನೂಜಿಪ್ಪಾಡಿ ಅಂಬರ ನಿಲಯ ಪ್ರಣಮ್ ಕುಮಾರ್ ನಾವೆರ್ದಲ್ಲಿ 14.24 14.24 ನೂಜಿಪ್ಪಾಡಿ ನಿಟ್ಟಿಪ್ಪರ ಪಾಡಿದಾಗಲೇ ಸಂಕು ಪುಂಜ ಕರೆಕ್ಟಾರ ನಂಬರ್ 36 ಮೇರಮಜಲು ಮಿಷನ್ ಗಾಡ್ವಿನ್ ವಾಜರ್ನಲ್ಲೂ ದೇವ ಪೂಜಾ ಕರೆಕ್ಟ್ ಮೇರಮಜಲ್ ಮಿಷನ್ ಗಾಡ್ವಿನ್ ವಾಜರ್ನ ನಾವೆರ್ದ ಎಲ್ಲಿಯಲ್ಲೂ ದೇವ ಪೂಜ ಕರೆಕ್ಟಾರ ನಿಟ್ಟಿಪ್ಪರ ಪಾಡಿದಾಗ ಮೇರಮಜಲ್ ಮಿಷನ್ ಗಾಡ್ವಿನ್ ವಾಜರ್ನ ನಾವೆರ್ದ ಎಲ್ಲಿಯ ದೇವ ಪುಂಜ ಕರೆಕ್ಟ್ ಬರ್ದಿಪ್ಪನ ಮೇರಮಜಲು ಮಿಷನ್ ಗಾಡ್ವಿನ್ ವಾಜರ್ನ 12.84 12.84 ಸಂಕು ಪುಂಜ ಕರೆಕ್ಟಾಗಲ್ಲ ಕತೆದಾನೆ ಒಂದು ಇಚ್ಚೆ ತಿರ್ಗಾರ ಉಂಡ ಒಂದು ಆಕ್ರಮಣಿಗಲ್ಲ 5 ಪಕ್ಕ ಆ ಕರೆಕ್ಟ್ 2 ಜೊತೆ ಇರ್ಲು ಬತ್ತ ತುಂಬ ಬೇರೆ ಮಲ್ಪರ ತಿರ್ಗಾರ ನೀಲ ಗೊತ್ತುಜ ಒಂದು ಹಲೋ ಓ ಒಂದು ಬದಲಾವಣೆ 44 ಸಂಕು ಪೂಜಾ ಕರೆಕ್ಟ್ ಅಂದ ಹೌದು ಕಡಂದಲೆ ಪಿರ್ದ ಬಿಟ್ಟು ಏರ್ಲಾವ್ ಬರು ಕಡಂದಲೆ ಪಿರ್ದ ಬಿಟ್ಟು ಪರಾರಿ ಪ್ರಭಾಕರ್ ಶೆಟ್ನ ಕಡಂದಲೆ ಪಿರ್ದ ಬಿಟ್ಟು ಪರಾರಿ ಪ್ರಭಾಕರ್ ಶೆಟ್ನ ನಾವೆರ್ದ ಎಲ್ಲಿ ಇರಲು ಕಡಂದಲೆ 14.63 ಪತ್ಲೆ 14.45 ಸಂಕು ಪೂಜಾ ಕರೆಕ್ಟ್ ಅಣ್ಣ ದೇವ ಪೂಜಾ ಕರೆಕ್ಟ್ ಏನು ಮಾಡಿ ಪೂರ ಒಂದೇ ಕರೆಕ್ಟ್ ಒಂದೇ ಹೇಳಪ್ಪಣ ನಂಬರ್ 1 ಲಿಂಜೂರು ಪುಷ್ಪನಿವಾಸ ಗುರುರಾಜ್ ಶ್ರವಣ್ ಕುಮಾರ್ ನೆರಳು ದೇವ ಪೂಜಾ ಕರೆಕ್ಟ್ ನಂಬರ್ ಏತ್ ಬಂದು ಒಂದು ಸರಿ ನಿಂಜೂರು ಪುಷ್ಪ ನಿವಾಸದಾಗಲೂ ದೇವ ಪುಂಜ ಕರೆಕ್ಟ್ ನಿಟ್ಟೆ ಪರಪಾಡಿದಾಗಲೂ ಸಂಕು ಪುಂಜ ಅಂಚನೆ ನಾವೆರ್ದ ಮಲ್ಲಾಗಲೂ ನಿಗಲು ಕಟ್ಟಾರ ಒಂದು ಪಿನ ದಾಲ ಸೂಚನೆ ಕೊರೊಂದಿದ್ದಾರೆ ಸುರೇಶ್ ಕೋಟೆ ಅಂಟ್ರನ ನಿಟ್ಟೆ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ರನ ನಾವೆರ್ದಲ್ಲಿ ಒಂಜಿ ನಂಬರ್ದ ನಿಟ್ಟೆ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ರ ಒಂಜಿ ನಂಬರ್ದ 12.58 12.58 ನಂಬರ್ 1 ಲಿಂಜೂರು ಪುಷ್ಪನಿವಾಸ ದೇವ ಪೂಜಾ ಕರೆಕ್ಟ್ ನಂಬರ್ 7 ಮಾರೂರು ಹೊಸಮನೆ ಪ್ರಶಾಂತ್ ಸಾಲೇಂದ್ರಲ್ಲೂ ಸಂಕು ಪೂಜಾ ಕರೆಕ್ಟ್ ವಿನೋದರೇ ಓ ನಾವೆರ್ದ ಮಲ್ಲಗಲ್ನ ದಾಲ ಸುದ್ದಿಗೆ ಏನೊಂದಿಜ್ಜತ ದಾದ ಕತೆ ವ್ಯವಸ್ಥೆ ಮಾಡಿದಲ್ಲಿ ಸಮಯ ಕೊಡ್ಕೊಂಡು ಏರ್ನ ಎಡ್ಡೆಗೆ 11 ಕಾಲು ನಿಗಲು 11 ಕಾಲು ನಂಬರ್ 7 ಮಾರೂರು ಹೊಸಮನೆ ಪ್ರಶಾಂತ್ ಸಾಲೇಂದ್ರಲ್ಲೂ ಮಾರೂರು ಹೊಸಮನೆ ಪ್ರಶಾಂತ್ ಸಾಲೇಂದ್ರನ ಸಂಕು ಪುಂಜ ಕರೆಕ್ಟ್ ಬಂದಿಪ್ಪನ ಮಾರೂರು ಹೊಸಮನೆ
ಪ್ರಶಾಂತ್ ಸಾಲ್ಯಾಂಡ್ರೆನ 13.75 13.75. ಹಲೋ ನೇಮ ಮಾತ ಇರ್ಲಗಳ ಒಂಜೆ ನಾವೆದ ಇಲ್ಲಗಳ ಒಂಜೆ ಬಲ್ಲ ಮಲ್ಲಗಲ್ಲ ಒಂಜೆ ನಾವೆದ ಮಲ್ಲಗಲ್ಲ ಒಂಜೆ ಅಗಲ್ ಬತ್ತಜಿ ಎರಡ ನಮ್ಮ ನಾವೆರ್ದಿಲ್ಲ ಸಾಲ್ ಸುರು ಮಲ್ಪುವ ಸಾಲ್ ಸುರು ಮಲ್ತಲು ಅಗಲಿಗೂ ಬಕ ಮಂಜೆಟ್ಟ ಜಪ್ಪನ ಅವಕಾಶ ಇದೆ ಅಂದೆ ಅಣ್ಣ ನಾವೆರ್ದ ಮಲ್ಲಗಲ್ ನಿಗಿಲ್ ಸಹಕಾರ ಕೊರಡು ನಂಬರ್ 27 ನಾವೊಂದ ಅಶ್ವಿತ ಈಶಾನಿ ಪೂಜಾರನೇರು ಸಂಕು ಪೂಜೆ ಕರೆಕ್ಟ್ ಕಟುಕ್ ತಯಾರತ್ನ ಇರ್ಲೇನೆ ಮೂಲ ಮಂಜೆಟ್ಟ ತಲುಪ ಉತ್ತರ ಬಾರಿ ಶೋಕದ ನಿರಂತರ ವ್ಯವಸ್ಥೆ ಮಲ್ದೇರಿ. ನಂಬರ್ 9 ಲಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಶ್ರವಣ್ ಕುಮಾರ್ ನೆರಳು ದೇವ ಪೂಜೆ ಕರೆಕ್ಟ್ ಪುಷ್ಪ ನಿವಾಸ ನಿಂಜೂರು ಪುಷ್ಪ ನಿವಾಸದಲ್ಲಿ ದೇವ ಪೂಜೆ ಕರೆಕ್ಟ್ ತಯಾರ ಸಂಕು ಪಂಚಾಯತ್ ಏರು ಬರ್ತೀರಿ. ನಂಬರ್ 27 ನಾವೊಂದ ಆಶ್ರಿತ ಈಶಾನಿ ಪೂಜಾರನ ನವದಲ್ಲೇ ಚಾನ್ಸ್ ಎಲ್ಲ ಸರಿ ಮಾವುಂದ ಆಶ್ರಿತದಗಲು ಸಂಕು ಪಂಜಾಡೆ ನಿಂಜೂರು ಪುಷ್ಪ ನಂಬರ್ 9 ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ನಂಬರ್ 27 ನಾವೊಂದ ನಿಂಜೂರು ಪುಷ್ಪ ನಿವಾಸ 14.23 ಸಂಕು ಪುಂಜ ಕರೆಕ್ಟ್ ನಾವೊಂದ ಆಶ್ರಿತ 12.16 ಅಣ್ಣ ಪತ್ತಿ 12.16. ಹಲೋ ನಂಬರ್ 13 ಬೆಳುವಾಯಿ ಬಂಗ್ಲೆ ಮಡ್ಡಲಟ್ಟು ಜಾವಿದರ್ ನೆರಳು ಸಂಕು ಪೂಜ ಕರೆಕ್ಟ್ ಕಜಕಾರ ಕೊಂಜೋಡಿ ಶ್ರೀನಿಧಿ ವಾರಿಜ ಸುಂದರ್ ಕೆ ಪೂಜಾ ಒಂಜಿ ನಂಬರ್ ದಲ್ಲೂ ದೇವ ಪೂಜೆ ಕರೆಕ್ಟ್ ನಂಬರ್ ಬಂದಲ್ಲಿ ನಂಬರ್ 13 ಬೆಳುವಾಯಿ ಬಂಗ್ಲೆ ಬೆಳುವಾಯಿ ಬಂಗ್ಲೆ ಮಡ್ಡಲಟ್ಟು ಜಾವಿದೇರ್ನ ಬೆಳುವಾಯಿ ಮಡ್ಡಲಟ್ಟು ಜಾವಿದೇರ್ನ 13.00 13.00. ಹಲೋ ಕಜಕರ್ ಕೊಲಂಜುಲೋಡಿದಾಗಲು ದೇವ ಪುಂಜಾಡ್ ನಂಬರ್ 6 ಏದು ಪಡ್ಯಾರ್ ಮನೆ ಅಜಿತ್ ಅಹನ್ ಕುಮಾರ್ ಜನರಲ್ಲು ಸಂಕು ಪೂಜೆ ಕರೆಕ್ಟ್ ನಂಬರ್ 24 ವರದಪುರ ಕಜಕರ್ ಕೊಲಂಜುಲೋಡಿ ವಾರಿದಿ ಸುಂದರಕ್ಕೆ ಪೂಜಾರನ್ ಕಜಕರ್ ಕೊಲಂಜುಲೋಡಿ ಎ 13.43 13.43 ನಂಬರ್ 6 ಈದು ಪಾಡ್ಯಾರ ಮನೆ ಅಜಿತ್ ಅಹನ್ ಕುಮಾರ್ ಜನರಲ್ಲು ನಂಬರ್ 6 ಏದು ಪಡ್ಯಾರ್ ಮನೆ ಇದು ಪಡ್ಯಾರ ಮನೆ ಅಹನ್ ಅಜಿತ್ ಕುಮಾರ್ ಜೈನ್ ಇದು ಪಡ್ಯಾರ ಮನೆ 12.98 12.98. ಹಲೋ ನಂಬರ್ 49 ಕಾಂತಾವರ ಮೂರು ಮರಕಳ ಭಾರತದ ನವೀನ್ ಎಸ್ ಪೂಜಾರ್ನೆಲ್ಲು ಸಂಕು ಪೂಜೆ ಕರೆಕ್ಟ್ ನಂಬರ್ 29 ಕಾಂತಾವರ ಬಾಂಧಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರ್ನೆಲ್ಲು ದೇವ ಪೂಜೆ ಕರೆಕ್ಟ್ ದೇವ ಪೂಜೆ ಕರೆಕ್ಟ್ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನೇರು. ನಂಬರ್ 29 ಕಾಂತಾವರ ಮೂರು ಮರಕಡ ಕಾಂತಾವರ ಮೂಡು ಮರ್ಕಡ ಬಾರ್ದಿಲ್ಲ ನವೀನ್ ಎಸ್ ಪೂಜಾರೇನ್ ಕಾಂತಾವರ ಮೂಡು ಮರ್ಕಡ ಬಾರ್ದಿಲ್ಲ 13.71 13.71 ಕಾಂತಾವರ ಬಾಂದೊಟ್ಟುದಾಗಲು ದೇವ ಪುಂಜಾಡ್ ಬಾಂದೊಟ್ಟತೆ ನಂಬರ್ 29 ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರೇನ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರೇನ 12.55 12.55. ನಾವೆರ್ದ ಮಲ್ಲೇರ್ಲು ಕಡು ತಯಾರತ್ ಬತ್ನಾಗ್ಲಿಕ್ಕೆ ಬಾರಿ ಪೊರ್ಲದ ನೀರೆಲ್ದ ವ್ಯವಸ್ಥೆಯನ್ನು ಮಲ್ದೇರಿ ಅನ್ನ ನಾವೆರ್ದ ಮಲ್ಲ ಏರಿ ನಂಬರ್ 58 ಪಚ್ಚಿನಡ್ಕ ಕಲ್ಲಿಗೆ ನೆಟ್ಟಿಲ್ ಗುತ್ತು ದಿವಂಗತ ದೇವ ಪೂಜಾರನ ಬಿ ಹೌದು ಪಚ್ಚಿನಡ್ಕ ಕಳ್ಳಿಗೆ ಬಿ. ಹಲೋ 17.13 17.13 ನಂಬರ್ 71 ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಸಾಲಿಗ್ರಾಮ ಸಂಕು ಪೂಜೆ ಕರೆಕ್ಟ್ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಸಾಲಿಗ್ರಾಮದಾಗ ಸಂಕು ಪುಂಜ ಕರೆಕ್ಟ್ ಉಳ್ಳೇರೆ ದೇವ ಪುಂಜ ಕರೆಕ್ಟ್ ನಂಬರ್ 38 ಕರ್ತೆ ಮಾರು ಫ್ರೆಂಡ್ಸ್ ಎ
ದೇವ್ ಪೂಜೆ ಕರೆಕ್ಟ್ ದೇವ್ ಪುಂಜರು ಕಡಂದ್ರೆ ಕರ್ತಿ ಮರದಗಲು ಸಂಕು ಪುಂಜಡು ಕಾರ್ಕಡ ಪುಟ್ಟು ಕೊಳ್ಳರ ಮನೆ ನಾವಿರ್ತ ಮಲ್ಲ ಒಂಜೇ ಒಂಜಿ ಪಾಲ್ದಾಗಲ್ನ ಕೊಂಬುಕ್ಕೆ ಏನೊಂದಿಜ್ಜಿ ಬನ್ನಗ ನಿಗಲ್ತಾನ ಕತೆ ಅಣ್ಣ ಬರೋಡಣ್ಣ ನಾವಿರ್ತ ಮಲ್ಲಾಗಲ ನಂಬರ್ 38 ಕಡಂದಲೆ ಕರ್ತಿಮಾರ್ ಫ್ರೆಂಡ್ಸ್ ಎ ಕಡಂದಲೆ ಕರ್ತಿಮಾರ್ ಫ್ರೆಂಡ್ಸ್ ಎ ಕಡಂದಲೆ ಕರ್ತಿಮಾರ್ 17.78 ಪುಟ್ಟು ಹೊಳ್ಳರ ಮನೆ ಸಂಕು ಪುಂಜ ಕರೆಕ್ಟ್ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಸಾಲಿಗ್ರಾಮದಗಲ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ 13.49 13.49 ನಂಬರ್ 35 ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನೇರ್ಲು ಸಂಕು ಪೂಜೆ ಕರೆಕ್ಟ್ ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನೇರ್ಲು ನಂಬರ್ 62 ಹೆಜಮಾಡಿ ಕಮ್ಮಳ ಫ್ರೆಂಡ್ಸ್ ಬಿ ದೇವ್ ಪೂಜೆ ಕರೆಕ್ಟ್ ಸಂಕು ಪುಂಜಾಡು ಹೆಜಮಾಡಿ ಫ್ರೆಂಡ್ಸ್ ಬಿ ಅದೇ ಹೆಜಮಾಡಿ ಫ್ರೆಂಡ್ಸ್ ಬಿ 13.98 13.98 ನಂಬರ್ 35 ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನ ಅಡ್ಡೂರು ನೂಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನ ಸಂಕು ಪುಂಜ ಕರೆ ಬರಂದಿಪ್ಪನ ಅಡ್ಡೂರು ನೂಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನ ನಂಬರ್ 3 ಶಿರ್ಲಾಲ್ ಕುಕ್ಕುಜೆ ಕುಮಾರಿ ತ್ರಿಷಾ ಅವಿನಾಶ್ ಶರ್ವೇಗಾರ್ನೆಲ್ಲು ದೇವ್ ಪೂಜೆ ಕರೆಕ್ಟ್ 15.13 15.13 ಶಿರ್ಲಾಲು ಕುಕ್ಕುಜೆ ಕುಮಾರಿ ತ್ರಿಷಾ ಅವಿನಾಶ್ ಶಿರ್ವೇಗಾರ್ ನೆರ್ಲು ವಾಕರಟುಲ್ಲ ದೇವ್ ಪೂಜೆ ಕರೆಕ್ಟ್ ಸಂಕು ಪೂಜೆ ಕರೆಕ್ಟ್ ಖಜಕಾರು ಕೊಳಂಜೋಡಿ ಶ್ರೀನಿಧಿ ವಾರಿಜ ಸುಂದರ್ ಕೆ ಪೂಜಾರನ ರಡ್ಲಿ ನಂಬರ್ ದರ್ಲು ನಂಬರ್ 25 ಸಂಕು ಪೂಜೆ ಕರೆಕ್ಟ್ ಸಂಕು ಪುಂಜ ಕರೆಕ್ಟ್ ಕಜಾಕರ ಕೊಳಂಜೋಡಿ ತಗಲು ದೇವ್ ಪುಂಜ ಕರೆಕ್ಟ್ ಶಿರ್ಲಾಲ್ ಕುಕ್ಕುಜೆ ಅಣ್ಣ ದೇವ್ ಪೂಜೆ ತಗಲು ಅಡಿಗೆ ಸರ್ ಮಾಡಿ ಅಡಿಗೆ ಕಜಕರ್ ಕೊಳಂಜಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರೇನ ನಾವೆರ್ದೆಲ್ಲ ರಡ್ನೆ ನಂಬರ್ದ ಕಜಕಾರು ಕೊಳಂಜಲೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರೇನ ಬಿ 14.05 14.05 ನಂಬರ್ 33 ಬೋಳ ಹೊಸಮನೆ ಅರುಣ್ ಕೋಟೆ ಅಂದ್ರೇನು ಸಂಕು ಪೂಜೆ ಕರೆಕ್ಟ್ ಬೋಳ ಹೊಸಮನೆ ತಗ ಜಿಲ್ಲಾ ಕಮಲ ಸಂಸ್ಥೆ ನಿಕಟಪೂರ್ವ ಅಧ್ಯಕ್ಷರು ನಂಬರ್ 3 ಶಿರ್ಲಾಲ್ ಕುಕ್ಕುಜೆ ಬಲದು ಮಲ್ಲೇನು ಎ ಬಿ ಎರ್ಲೇನು ಕಟ್ಟದ ಕಮಲ ಕೊಟ್ಟು ಪಾಲು ಪಡೆಯೊಂದಿಪ್ಪಿನ ಕುಳುಪಿ ಎಲ್ ಪಿ ಆರ್ ಶೆಟ್ರು 19 ವರ್ಷದ ತಿರುವಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲ ಕೂಟ ಪಾಲು ಪಡೆಯೊಂದಿಲ್ಲರೆ ಮೇರೆಗೆ ಆತ್ಮೀಯನ ಸ್ವಾಗತವನ್ನು ಬಯಸೊಂದಲ್ಲ ಇತ್ತೆ ದೇವಪುಂಜ ಕರೆಕ್ಟ್ ಬರ್ತಾನೆ 15.23 ಮುಂದೇರು 33 13.70 ನಂಬರ್ 64 ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ಲೇರು ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ನ ನಂಬರ್ 64 ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲೇನ ನಂಬರ್ 16 ಕಡದಲೆ ಮುಡಾಯ್ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲುಪಾಣರ್ನೆರು ಸಂಕು ಪೂಜೆ ಕರೆಕ್ಟ್ 12.99 ಕಡಾರಿ ಮಾಳಿಗೆ ಮನೆ ಅನ್ನ ಪತ್ತಿ 12.99 ನಂಬರ್ 16 ಸಂಕು ಪೂಜೆ ಕರೆಕ್ಟ್ 43 ದೇವ ಪೂಜೆ ಕರೆಕ್ಟ್ ಕಡಂದಲೆ ಮುಡಾಯ್ಬಿಟ್ಟಿದ್ದಾಗಲೇ ಸಂಕು ಪೂಜೆ ನೇಕೆರೆ ಪೂಮರ ಪಾಂಡುಗೌಡರ್ನೆಲ್ಲು ಇಂದೈತೆ ನಂಬರ್ 35 43 ದೇವ ಪೂಜೆ ಕರೆಕ್ಟ್ 16 ಸಂಕು ಪೂಜೆ ಕರೆಕ್ಟ್ ನೀರ್ಕೆರೆದಾಗಲೇ ದೇವ ಪೂಜೆ ಕರೆಕ್ಟ್ 15.37 ಕಡಂದಲೆ ಮುಡಾಯ್ಬಿಟ್ಟು 15.30 ನಂಬರ್ 20 ಶಾಂತಿಗೌಡ ಸೀತಾರಾಮ ಬಾಬುಗೌಡರು ದೇವ ಪೂಜೆ ಕರೆಕ್ಟ್
ನಂಬರ್ 72 ವಾಮಂಜೂರು ತಿರುವೈಗುತ್ತು ಮೊದಲು ಮನೆ ಸಂಜೀವ ಮೈಲೇರು ಸಂಕು ಪೂಜೆ ಕರೆಕ್ಟ್. ವಾಮಂಜೂರು ತಿರುವೆಲ್ಲು ಮೊದಲು ಮನೆ ತಗಲು ಸಂಕು ಪುಂಜಾಡು ದೇವ್ ಪುಂಜಾಡೆ ಶಾಂತಿಗೌಡದಾಗ ಶಾಂತಿಗೌಡ ಶಾಂತಿಗೌಡು ಶಾಂತಿಗೌಡು ಸೀತಾರಾಮ ಬಾಬು ಗೌಡ್ರನ ನಂಬರ್ 20 ಸರಿ. ಶಾಂತಿಗೌಡು 16.31 ನಂಬರ್ 72 ವಾಮಂಜೂರು ತಿರುವೇಲು ಮಜಲು ಮನೆ ಸಂಜೀವ ಮೈಲೇರು ವಾಮಂಜೂರು ತಿರುವೇಲು ಮಜಲು ಮನೆ ಸಂಜೀವ ಮೈಲ್ರನ ಅಣ್ಣ ನಾವಿರ್ದ ಮಲ್ಲಗಲ ಒಂಜೆ ಒಂಜೆ ಬಾಲ್ದಾಗಲ್ ತೋಜಂದಿದ್ದಾರೆ 13.62. ನಂಬರ್ 53 ಮೊಗರು ಕುಕ್ಕಟ್ಟೆ ಯುವ ಬಾಂಧವರನ್ನ ಒಂಜೇ ನಂಬರ್ ತೆರಲು ಸಂಕು ಪುಂಜ ಕರೆಕ್ಟ್. ನಂಬರ್ 2 ಸೋತ್ಕಲ್ ಖಂಡಿಗೆ ಆಶೀರ್ವಾದ ನಿಲಯ ಕುಸುಮ ಅಕ್ಕರ್ ಪೂಜಾರರು ದೇವ ಪೂಜಾ ಕರೆಕ್ಟ್. ಮೊಗರ್ ದಗಲ್ ಸಂಕು ಪುಂಜಾಡ್ ಸುರತ್ಕಲ್ ಖಂಡಿಗೆ ತಗಲು ದೇವ ಪೂಜಾ ಕರೆಕ್ಟ್. ಸುರತ್ಕಲ್ ನಂಬರ್ ಬಲ್ಲೆ ಸುರತ್ಕಲ್ ರಡ್ ನಂಬರ್ 53 ಸಂಕು ಪುಂಜಾಡತೆ ಆನಂದ್ ಮೊಗರು ಕುಕ್ಕಜೆ ಯುವ ಬಾಂಧವರನ್ನ ಒಂಜೆ ನಂಬರ್ದಲ್ಲೂ ಮೊಗರು ಕುಕ್ಕಜೆ 13.04 ಮೊಗರು ಕುಕ್ಕಟ್ಟೆ ಸರಿ ಮೊಗರು ಕುಕ್ಕಟ್ಟೆ ಎ 13.04. ನಂಬರ್ 2 ಸುರತ್ಕಲ್ ಖಂಡಿಗೆ ಬಿಡ್ತಾರೆ. ಸುರತ್ಕಲ್ ಖಂಡಿಗೆ ಆಶೀರ್ವಾದನೆ ಕುಸುಮಾಕರ್ ಪೂಜಾರನ ನಂಬರ್ 21 ಮಂದಾರ್ತಿ ಶೀರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನೂ ಸಂಕು ಪೂಜೆ ಕರೆಕ್ಟ್. ಸುರತ್ ಅಲ್ಲ 13.89 13.89. ನಂಬರ್ 54 ಮೊಗರು ಕುಕ್ಕಟ್ಟೆ ಯುವ ಬಾಂಧವರ 2ನೇ ನಂಬರ್ ದೇವ ಪೂಜೆ ಕರೆಕ್ಟ್. ದೇವ್ ಪೂಜೆ ಕರೆಕ್ಟ್. ಮೊಗರು ಕುಕ್ಕಟ್ಟೆ ಬಿ ಮೊಗರು ಕುಕ್ಕಟ್ಟೆ ಯುವ ಬಾಂಧವರನ್ನ 21 ಹಲೋ 21 ಮಂದಾರ್ತಿ ಶೀರೂರು ಬರೋದು ಪುನಃ ಮಂದರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ ಮಂದರ್ತಿ ಶಿರೂರು ಮುದ್ದು ಮನೆ 13.37 13.37. ಸಂಕು ಪೂಜೆ ಕರೆಕ್ಟ್. 55 ಕರಿಕುಮೇರು ತನಿಯ ನಿಲಯ ಕರುಣಾಕರ್ ನಾಯರ್ಲು ದೇವ ಪೂಜೆ ಕರೆಕ್ಟ್. 54 ಮಗು ಕುಕ್ಕಟ್ಟೆ ಯುವ ಬಾಂಧವರನ್ನ ಬಿ ನಂಬರ್ 54 ದೇವ ಪೂಜೆ ಕರೆ. 55 ಸಂಕು ಪೂಜೆ ಕರೆ. ನಾಗರದ ಮಲ್ಲೆಯಲ್ಲಿ ಯಜಮಾನರು ನಾಗರದ ಮಲ್ಲೆಯಲ್ಲಿ ಚಾನ್ಸ್ ಬೇಕು ನಿಗಲ ಜಂಪರ್ ಅವಕಾಶ ಕೊಡ್ತಾನ ಒಂಜೆ ಒಂಜೆ ಪಾಲ್ದಾಗಲು ಕಡಿತಾರ ಬೈತಾರ ಅಣ್ಣ ನಾಗರದ ಮಲ್ಲೆಯ ಯಜಮಾನನಾಗಲಿ ಕಾರ್ಯಕಾಲ ದೀಪನ ಸರಿಯತ್ತ ನಿಖಿಲ್ ಬರೋಡೆ ನಮಗೆ 15 ಜೊತೆ ಎಲ್ಲೆಲ್ಲ ನಾಗರದಲ್ಲಿ ಎಲ್ಲೆಲ್ಲ ಚಾನ್ಸ್ ಬಾಕಿಡು ಅಂದು. ನಂಬರ್ 55 ಕರಿಕುಮೇರು ತನಿಯ ನಿಲಯ ಕರುಣಾಕರ್ ಕರಿಕುಮೇರ್ ತನಿಯ ನಿಲಯ ಕರುಣಾಕರ್. ನಂಬರ್ 55 ಕರಿಕುಮೇರ್ ದಗಲ್ನ 16.52 16.52. ಕುಕ್ಕಟ್ಟೆ ದಗಲ್ನ 13.95 13.95. ನಂಬರ್ 15 ವಾಮಾಜೆ ಗುಂಡೂರಿ ಶಿವರಾಮ್ ಪೂಜಾರ್ನರ್ಲು ದೇವ ಪೂಜೆ ಕರೆಕ್ಟ್. ವಾಮಾಜಿ ಗುಂಡೂರಿ ಶಿವರಾಮ್ ಪೂಜಾರನ ದೇವ ಪೂಜೆ ಕರೆಕ್ಟ್. 12 ಅಳಿಯೂರು ನವೋದಯ ರೊಕ್ಕಯ್ಯ ಪೂಜಾರ್ನರ್ಲು ಅಳಿಯೂರು ನವೋದಯ ರೊಕ್ಕಯ್ಯ ಪೂಜಾರನ ಸಂಕು ಪುಂಜ ಕರೆಕ್ಟ್ ಬಂದಿಪ್ಪನ ಅಳಿಯೂರು ನವೋದಯ ರೊಕ್ಕಯ್ಯ ಪೂಜಾರನ. ಹದಿನೈದು 51. ನಂಬರ್ 22 ಕೊಂಡಾನ ನಮ್ಮ ಜವನರ್ನರ್ಲು ಸಂಕು ಪೂಂಜ ಕರೆಕ್ಟ್. 22 ಕೊಂಡಾಣ ನಮ್ಮ ಜವಣಿಯರು. ನಂಬರ್ 15 ಗುಡುಪಿನ ವಾಮಾಜೆ ಗುಂಡೂರಿ ವಾಮಾಜ ಗುಂಡೂರಿ ಶಿವರಾಮ್ ಪೂಜಾರೇನ ದೇವ ಪೂಜೆ ಕರೆಕ್ಟ್ ಬಂದಿಪ್ಪನ ವಾಮಾಜ ಗುಂಡೂರಿ. ಹದಿನಾಲ್ಕು 44
ನಂಬರ್ 19 ಸೌದಿ ನಮ್ಮ ಜವನೇರ್ನೇರಲು ದೇವಪುಂಜ ಕರೆಕ್ಟ್ ಕೊಡ್ತಾರೆ. ಸೌದಿ ನಮ್ಮ ಜವನೇರ್ ಸೌದಿ ನಮ್ಮ ಜವನೇರ್ ದೇವಪುಂಜ ಕರೆಕ್ಟ್ ಬಂದಿಪ್ಪನ ಸೌದಿ ನಮ್ಮ ಜವನೇರ್ ನೆಕ್ಲು ಕೊಡೋರು ಪೋಡು ಉಡ್ಪೋಲಿತ್ತ ಕರೆ ಉಡ್ಪೋಲಿ ಆ ಸೌದಿದಾಗ್ಲು ಕೊಡೋರು ಪೋಡು ಅವಣ್ಣ. ಹಲೋ ಸೌದಿ ಅವಕಾಶ ಉಂಡೆ ಒಂದೊಂದು ಆಗ್ಲೇ ಉಂಟು ನಮ್ಮನ್ನ ಸಮಸ್ಯೆ ಅನ್ನ ಸೌದಿದಾಗಲಿಗ ಒಂದೊಂದು ಅಂಚ ಕೊಡಲಿ ಬಾಲ್ದಾಗ ಮತ್ತೆ ಕೇಂದ್ರ ಅತ್ತ ಒಂದು ಬೇಕೆ ನೇರ ಬಿಡ್ನೇಕ್ ಅವು ಒಂದೊಂದತ್ತು ಟೆಕ್ನಿಕಲ್ ಇಶ್ಯೂ ಸರಿ ಇತ್ತು ಬಿಡ್ಪಾಲೆ ಅಣ್ಣ ನೀವು ಸೌದಿದಾಗಲಿ ಮೂಲ ತಾಡ ಮಲ್ಪನ ಸಾರತ್ತೆ ನೀವು ಕೊಡೋರು ಗಿಟ್ಪರ ಆ ತರ ಮತ್ತೊಂದು ಕೋಡಿ ಇರ್ಲೇನು ಸೌದಿದಾಗಲಿ ಕೊಂಡಾಳ ನಮ್ಮ ಜವನೇ ನಂಬರ್ 22 ಸಂಕುಪುಂಜ ಕರೆಕ್ಟ್. 46 ನಿಟ್ಟೆಪರಪ್ಪಾಡಿ ಶರತ್ ಸಂದೇಶ್ ಶೆಟ್ನ ರೆಡ್ಲಿ ನಂಬರ್ ದೇರ್ಲು ದೇವಪುಂಜ ಕರೆಕ್ಟ್. ನಿಟ್ಟೆಪರಪ್ಪಾಡಿ ಶರತ್ ಸಂದೇಶ್ ಶೆಟ್ನ ಬಿ ದೇವಪುಂಜಾಡು ಕೊಂಡಾಣದಾಗಲು ಸಂಕುಪುಂಜಾಡು ಕೊಡ್ತಾರೆ. 46 ನಿಟ್ಟೆಪರಪ್ಪಾಡಿ ಶರತ್ ಸಂದೇಶ್ ಶೆಟ್ನ ಬಿ ನಿಟ್ಟೆಪರಪ್ಪಾಡಿ ಶರತ್ ಸಂದೇಶ್ ಶೆಟ್ನ ರೆಡ್ಲಿ ನಂಬರ್ ನಾವಿರದೇ ಇಲ್ಲ ನಿಟ್ಟೆ ಸಂಕುಪುಂಜ ಕರೆಕ್ಟ್ ಪರಪ್ಪಾಡಿ ಬಿ 13-23 ಕೊಡ್ತಾರೆ. ನಂಬರ್ 22 ಕೊಂಡಾಣ ನಮ್ಮ ಜವನೇರ್ ಕೊಂಡಾಣ ನಮ್ಮ ಜವನೇರ್ನ ಕೊಂಡಾಣ ನಮ್ಮ ಜವನೇರ್ನ ನಾವೆರದೇ ಇಲ್ಲ 13-84 ಒಂದು ನಿಮಿಷ 13-84 ಸರಿ. ನಂಬರ್ 40 ಸಾಲತ್ತೂರು ಪಂಜರಕೋಡಿ ಮೂಡಬ್ಯಾರನೇರಲು ಸಂಕುಪುಂಜ ಕರೆಕ್ಟ್ 40 ಪುಂಜ ಕರೆಕ್ಟ್. ನಂಬರ್ 30 ವಾಮಂಜೂರು ಬಣ್ಣಂತಿಲ ಧರಣಮನೆ ದೈವಿಕ್ ಅದ್ವಿತ್ ಧ್ರುವ ಪೂಜಾರನೇರಲು 30-40 ಕೊಡ್ತಾರೆ. ನಂಬರ್ 30 ವಾಮಂಜೂರು ಬಣ್ಣಂತಿಲ ಧರಣಮನೆ ದೈವಿಕ್ ಅದ್ವಿಕ್ ಧ್ರುವನ್ ಪೂಜಾರೇನ 12-92 40 ಸಾಲತ್ತೂರು ಪಂಜರಕೋಡಿ ಮೋಹನ್ ಬ್ಯಾರನ ನಂಬರ್ 14 ದೇವಪೂಜೆ ಕರೆಕ್ಟ್ ಕಾಣಬೆಟ್ಟು ಸಾಲತ್ತೂರು 13-62 ನಂಬರ್ 14 ಬರಗುಪ್ಪನ ದೇವಪೂಜೆ ಕರೆಕ್ಟ್ ಕಾಣಬೆಟ್ಟು ಅಂತರ 14-50 ನಂಬರ್ 14-50 ಈತಿ ಬೇಗ ಬಿಡಿ ಎರಡು ಬಂಗ ಬಿಡು. ಓ ಹಲೋ 26 ನಂಬರ್ ಇತ್ತು ಬತ್ ನಾವೇ ಬಾರಿ ಬೇಗ ಬಿಡ್ತೀರ ಅಂದ್ರಣ್ಣ ನಂದು ಒಂಜಿ ಬತ್ ಎತ್ತೋಡವಳು ಅಂದು 26 ಮುಡ್ಡ ಅಂತರಾಲು ಸುಬ್ರಾಯ ನಾಯ್ಕರ್ 15-80 15 ನಿಮಿಷದ ನಾಗದ ಮಲ್ಲ ವಿಭಾಗದಾಗಲು ತಾಯರಾದ ಮಂಜುಟ್ಟಿದ್ದಾರೆ ಬರೋದು ಇದು ಬತ್ತಿಜರತ್ತ ಒಂಜಿ ಬಾಲ್ದಾಗಲ್ಲ ತಡವಂತರ್ನಂಡ ಬೊಕ್ಕ ಚಾನ್ಸ್ಗೆ ಬರೋದು ಒಂದು ಇತ್ತೆ ಪನ್ಯ ಪೊರ್ತು ಬತ್ತಿಜೇರಿಂದಂಡ ಬೊಕ್ಕಾಗಲೆಗೆ ಜತ್ತಿಯರ್ಲೆಗೆ ಚಾನ್ಸ್ 61 ನಂಬರ್ ಹೆಜಮಾಡಿ ಕಂಬಳ ಫ್ರೆಂಡ್ಸ್ ಎ ಹೆಜಮಾಡಿ ಕಂಬಳ ಫ್ರೆಂಡ್ಸ್ ಎ 13-03 13-83 34 ನಂಬರ್ 34 ಪೇತ್ರಿ ಕಣ್ಣಾರ್ನಾಗು 34 ಹಲೋ 14-29 ಬಿಡ್ಲೆ ನಿಗಲ್ ಬಿಡ್ಲೆ 57 ನಂಬರ್ ಐತೆ ಶಂಕು ಪುಂಜಾಡು 57 ಅವೇ 57 ಪಚ್ಚಿನಡ್ಕ ಕಳ್ಳಿಗೆ ನಟ್ಟೇಲ್ ಗುತ್ತು ದಿವಂಗತ ದೇವ್ ಪೂಜಾರನ ಒಂಜಿನ ನಂಬರ್ದ
ನಾಗರದಲ್ಲ ವಿಭಾಗಗಳಿಗೆ ಕುಡರ ಮರಮಲ್ಲ ತಡಬಾರ ಜನ ನಂಬರ್ 8 ದೇವಪುಂಜ ಕರೆಕ್ಟ್ ಬಲೆ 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 ನಾವಿರ್ದ ಮಲ್ಲರ್ನಗಳಿಗೆ 11:15 ಗಂಟೆಗೆ ನಿಗಲಿ ಕರೆಕ್ಟ್ ಜಪ್ಪರ ಬಂತಣ್ಣ 11:30 ಗಂಟೆದೊಳಗೆ ಮಂಜುಟಿಗೆ ಬತ್ತನ ಮಾತ್ರ ನಿಗಲಿಗೆ ಚಾನ್ಸ್ ಗಿಡರ ಅವಕಾಶ ಇದರಿಂದ ಜಟ್ಟಿ ಸುತ್ತನೆ ಚಾನ್ಸ್ ಎಂದು ಪರಿಗಣನೆ ಮಾಡ್ಬೇರು. ನಂಬರ್ 28 ಅಡ್ಡೂರು ಗೋಳಿ ಪಟ್ಪು 14 ಜೊತೆಯಲ್ಲಿ ಮಾತ್ರ ಇಪ್ಪಣ ನಾವಿರ್ದ ಮಲ್ಲರ್ನಾಗಲಿ 13:86 ನಂಬರ್ 8 ನಾವಿರ್ದ ಮಲ್ಲರ್ಲು ಕಟ್ತಾ ಇರೋದು ಬರೋಳು ದೇವಪುಂಜ ಕರೆಕ್ಟ್ ನಂಬರ್ 8 ತೋರು ಹೊಸಮನೆ ಅಣ್ಣ ಬಲೆ ಬಲೆ ಅಣ್ಣ ನಾವರಲ್ಲಿ ಚಾನ್ಸ್ ಬಾಕಿ 14:64 ಅಣ್ಣ ನಂಬರ್ ಸಂಕುಪುಂಜ ಕರೆಕ್ಟ್ ನಂಬರ್ 51 ಕೌಡೂರು ಗೋಳಿಪಟ್ಟು ಮಂಡಪ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ದೇರ್ಲು ಸಂಕುಪುಂಜ ಕರೆಕ್ಟ್ ತಯಾರೊಂದು ಲೇರು ಅಣ್ಣ ನಾವರದಲ್ಲಿ ಚಾನ್ಸ್ ಗಿಡವರು ಬಾಕಿತ್ನಗಳು ಕೂಡ್ಲೆ ಇತರಕ್ಕೆ ಬೋರ್ಡನ್ನ 19 ಚಾನ್ಸ್ ಗಿಡವರು ಬಾಕಿತ್ನಗಳು ತಡಮಲ್ ಪರಿಜ್ಜಿ ಹಲೋ ವಿದ್ಯಾರ ಓ ಅವು ಕುಳರ ಗಿಡರ ಬಣ್ಣರತೆ ಅಂದೆ ಅವು ಎನಿಪಾಲದಲ್ಲಿ ಮಾತ್ರ ಸೌದಿ ಫ್ರೆಂಡ್ಸ್ ತಗ ಮಾತ್ರ ಸೌದಿ ಫ್ರೆಂಡ್ಸ್ ತಗಲಿ ಮಾತ್ರ ಗೇಟ್ ತಗೊಳ್ಳು ಅಣ್ಣ ಆ ಸೌದಿ ಫ್ರೆಂಡ್ಸ್ ಎಲ್ಲೂ ಬತ್ತಲ್ಲ ಆ ಗೇಟ್ ಹೊರ ಬಿಡ್ಲೆ ನಂಬರ್ 51 ಕೌಡು ಕೋಡಿಪಡ್ಪು ಮುಂಡಪ್ಪ ಪೂಜಾರರು ಅರೆ ವಿಜಯನ ಆ ಬೋಳ ಹೊಸಮನೆ ಅರುಣ್ ಕುಮಾರ್ 15:88 ನಂಬರ್ 66 ಕೂರ್ನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ್ ನಾಯ್ಕ ಎರನೇರ್ಲು ದೇವಪೂಜೆ ಗಡ್ ಬರುಪ್ಪನ ದಾದಾ ಹಲೋ ಅಲ್ಲೇ ಅವು ಬೋಳ ಹೊಸಮಾನ್ಯತೆ ಇರಲು ಅವು ಕುಡದ ಗಿಡ ಆಕಾಶ ಉಂಡ ಉನ್ನತ ನಂಬರ್ 23 ಕೆಲ್ಲಪುತ್ತಿಗೆ ಕುಂಟಲ್ಪಾಡಿ ಶ್ರೇಯಸ್ ಸುಭಕ್ರ ಕೋಟೆ ಅಂದ್ರೆ 13:88 ಈ ಪೊರ್ತುಕು ನಮ್ಮಡಪ್ಪ ಶಿರುವ ವಿಶ್ವನಾಥ ಪ್ರಭುಕುಲು ಇರ್ಲೇನು ಬಿಡ್ಪಲ್ಪ ಸಾಕಾರ ಮಲ್ಪನ ಶಿರುವ ವಿಶ್ವನಾಥ ಪ್ರಭುಕುಲು ಆಗಮಿಸಿದರೆ ಶ್ರೀ ವಿಶ್ವನಾಥ ಪ್ರಭುಕುಲಿಗೆ ಸಮಸ್ತ ಕಮಲ ಅಭಿಮಾನ ಪ್ರಭದ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾರೆ. ನಂಬರ್ 33 ಬೋಳ ಹೊಸಮನೆ ಅರುಣ್ ಕೋಟೆ ಅಂದ್ರಲ್ಲು 13:18 ನಂಬರ್ 65 ಅಡ್ಡೂರು ಕೋಟಿಪ್ಪಾಲು ಮನೆ ಏಕೆ ಆರಿಸಲು ದೇವಪೂಜೆ ಕರೆಕ್ಟ್ ನಂಬರ್ ಸಂಕುಪೂಜೆ ಕರೆಕ್ಟ ಕಡಂದರೆ ಕರ್ತಿಮಾರ್ ಫ್ರೆಂಡ್ಸ್ ಬಿ ಸಂಕುಪೂಜೆ ಕರೆಕ್ಟ್ ಸರಿ. ನಾನು ಆವಿರ್ದ ಮಲ್ಲರನಾಗಲಿ ಕಂಬಳ ಕೂಟದ ವೇಗದ ದಾಖಲೆ ಮಲ್ಪನಾಗಲಿ ಒಂದು ಉಡುಮೆದ ಸಂಕೇತದ ಕಂಬಳ ಕೂಟದ ಪಾಲ್ಪಡೆವನಾಗಲಿ ನಾಯರ್ದ ಮಲ್ಲರನಾಗಲಿ 15 ನಿಮಿಷ ಪುರ್ಸೊತ್ತುಣ್ಣ 11:30 ಗಂಟೆಗೆ ಸರಿಯಾದ ಏರು ಕರೆಕ್ಟ್ ಜಪ್ಪರ ಬರೋಡೆ 16 ಗಂಟೆದ ಲೈನಿಗೆ ಕರೆಕ್ಟ್ ಜತ್ತದ ಆವಡೆ ಅಂಚ ಜತ್ತನ ಮಾತ್ರ ನಿಗಲಿ ಚಾನ್ಸ್ ಗಿಡಾರ ಅವಕಾಶ ಇಜ್ಜಿಂದ ಅಂಡ ಜತ್ತಿ ಸುತ್ತುನೆ ಚಾನ್ಸ್ ಎಂದು ಪರಿಗಣನೆ ಮಲ್ಪ ನೆಟ್ಟು ಉವೇರ ಮನದ ದಾಕ್ಷಿಣ್ಯ ಇಜ್ಜಿ ನಂಬರ್ 65 ಅಡ್ಡೂರು ಕೋಟಿಪಾಲು ದೇವಪುಂಜ ಕರೆಕ್ಟ್ ನಂಬರ್ 39 ಕಡ ಬಿಡ್ತಾರೆ ನಂಬರ್ 65 ಅಡ್ಡೂರು ಕೋಟಿಪಾಲು ಮನೆ ಬರಡೆ 10 ನಿಮಿಷದಲ್ಲೇ ಮಂಜಡದಲ್ಲಿ ಬತ್ತಾವಡಣ್ಣ ನಾಯರ್ದ ಮಲ್ಲರ್ನಲ್ಲಿ ಎಲ್ಲ ತೋಜ್ಜಾರ್ನಿಗ್ಲಿ ಹದಿಮೂರು ನಂಬರ್ 39
ನವೆಂಬರ್ 39 ಕೊರಂದಲೆ ಕರ್ತಿಮಾರ್ ಫ್ರೆಂಡ್ಸ್ ಬಿ ಸಂಕುಮಜಘಾಟ್. ನಂಬರ್ 70 ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡರ 2ನೇ ನಂಬರ್ ದೇರ್ಲು ದೇವ ಪೂಜಾ ಕರೆಕ್ಟ್. ನಂಬರ್ 39 ಸಂಕು ಪೂಜಾ ಕರೆಕ್ಟ್. 70 ಬಿಡ್ತಾರೆ. ನಂಬರ್ 39 ಕಡದಲ ಕರ್ಚಿಮಾರ್ ಬಿ ನಂಬರ್ 70 ದೇವ ಪೂಜಾ ಕರೆಕ್ಟ್ ಬರ್ದು ಪುನಃ ಬರಡೆ ವಿಟ್ಲ ಪಂಚಲಿಂಗೇಶ್ವರದಾಗಲೇ ಸಂಕಪುಂಜ ಕರೆತ 15-01 16-15 ದೇವಪುಂಜದ. ಹಲೋ ನಾಗರದಲ್ಲಿ ಚಾನ್ಸ್ ಗಿಡ ಬಾಕಿತ್ರೆ ಇರಲು ಕೂಡ್ಲೆ ಬರೋಣ ಎಡಮ್ಮ ಜೊತೆ ಇರಲಿಲ್ಲ ಒಂಜಿ ಎಡಮ್ಮ ಜೊತೆ ಇರಲು ಬಾಕಿಲ್ಲ ಕೂಡ್ಲೆ ಬರೋಡು ಆಯ್ತು. ಬಿರಿಕೆ ನಾರದ ಮಲ್ಲರ್ ನಂಬರ್ 50 ಪಲ್ಲಿಪ್ಪಾಡಿ ಗರುಡಿ ಮನೆ ಸರಿ. 72 ಜೊತೆ ಇರಲು ಕರೆಕ್ಟ್ ಜೊತ್ತದು 72 ಜೊತೆ ಇರ್ತ ಚಾನ್ಸ್ ಕೇವಲ 1.25 ಗಂಟೆ ಮುಗಿತಾ. 13:58 ನಂಬರ್ 52 ಕುರಿಯಾಳ ಲವೀನ ಅರುಣ್ ಡಿಸೋಜರ್ ನೆರಳು ಸಂಕು ಪೂಜಾ ಕರೆಕ್ಟ್ ತಯಾರಲ್ಲ ಸರಿ. ಬಲ್ಲೆ ನಾವಿರ್ದು ಎಲ್ಲಿರ್ನಲ್ಲಿ ಪುರ್ಣದ ಸಹಕಾರ ಕೊರ್ಪೇರ ಅದೇ ಸಹಕಾರ ನಾಯರದ ಮಲ್ಲೇರ್ನಾಗ್ಲೆ ಕೊರ್ಪೇರು ಅಣ್ಣ. ನಾಯರದ ಮಲ್ಲೇರ್ನಾಗ್ಲೆ ಕಟ್ಟ ತಯಾರದ ಬರಡು 11 ಗಂಟೆಗಿಂದ ಬಂತ ನಾವಿರ್ದು ಎಲ್ಲಿ ನನ್ನ ಚಾನ್ಸ್ ಮುಗಿಯೊಂದು ಬರ್ತದೆ. ದುಂಬುಡು ಇರ್ಲಿನ ಉತ್ತರ ಬಂಗಾಪುಡು ಪನ್ನೈಕೆ ಭಾರಿ ಪುರ್ಲದ 15 ಜೊತೆ ಇರ್ಲಿನ ಉತ್ತರ ನೀರೆಲ್ದ ವ್ಯವಸ್ಥೆ ಮಾಡ್ತೇವೆ. ನಂಬರ್ 52 ಕುರಿಯಾಳ ಲವಿನಾ ಅರುಣ್ ಡಿಸೋಜರ್ನ ನಾವಿರದ ಚಾನ್ಸ್ ಅಲ್ಲೋ ಸರಿ ಅಣ್ಣ. ನಾವಿರ್ದ ಮಲ್ಲರ್ಲೆ ಕಡೆಯತ್ತ ಸೂಚನೆ ನಾನೇ ಎಂಗುಲು ಅನೌನ್ಸ್ ಮಾಡ್ಪಿಜ 11:30 ಗಂಟೆಗೆ ಸರಿಯಾದ ಮಂಜೂರು ತಡೆಯರು ಬರ್ಪಿಜಾರ ನಿಗಿಲಿಗೆ ನೇರವಾದ ಬುಕ್ಕ ನಿಗಿಲಿ ಜತ್ತಿ ಸುತ್ತನೇ ಚಾನ್ಸ್ ಅನ್ನು ಪರಿಗಣನೆ ಮಾಡ್ಪೋ. 13:46 ನಂಬರ್ 67 ಮೂರು ಶೆಡ್ ನಿಸರ್ಗಧಾಮ ಚೇತನ್ ಶೆಟ್ನ 1ನೇ ನಂಬರ್ ದಾಯಲು ಸಂಕು ಪೂಜೆ ಕಟ್ತಾ ಇರೋದಿಲ್ಲ. ನಂಬರ್ 66 ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮರತ್ನ ಹಾಕ್ಯಾರ. ಹದಿನಾಲ್ಕು 56 ಹಲೋ ವಿಜಯನ ವರ್ಮ ಜೊತೆ ಇರಲು ನಾಗದಲ್ಲಿ ಚಾನ್ಸ್ ಗಿಡ ಬಾಕಿಲ್ಲ ಅದೇ ವರ್ಮ ಮಿನಿಟ್ದಲ್ಲಿ ಆಪಣವು ಆತ ನಾಗರ ಮಲ್ಲ ಇರಲಿಲ್ಲ ದಾದ ಕತೆ 11:30 ಗಂಟೆಗೆ ಬತ್ತಿಜಿರ್ತ ನೇರವಾದ ಜತ್ತಿ ಸುತ್ತಿ ಚಾನ್ಸ್ ಅನ್ನು ಪರಿಗಣನೆ ಮನ್ಪುಗ ಆಗ್ಲೇ ಅವಕಾಶ ಕೊಡ್ತಾ ಸಮಯ ಸರಿದು ಬರಡು ಪಂತ ಎಕಾರ್ಡ್ ಬುಕ್ಕ ನಮ್ಮ ಗೌರವ ಆಧಾರ ಪೂರ್ವಕವಾದಾಗ್ಲಿ ಬರಡು ಅಂತ ವಿನಂತಿ ಮಲ್ದ ಚಾನ್ಸ್ ಗಿಡ ಪುಡುದಾಗ್ಲಿ ಬೇಗ ಬರ್ತೀರಿ. ನಂಬರ್ 67 ಮೂರು ಶೆಡ್ ಎ ನಂಬರ್ 32 ಸಂಕು ಪುಂಜ ಕಟ್ತಾ ಇರೋ 13:40 ನಂಬರ್ 32 ಅಳದಂಗಡಿ ಸಿಂಚನ ರವಿಕುಮಾರ್ ನೆರಳು ಹದಿನೈದು 45 ಹಲೋ ನಂಬರ್ 56 ಮೂರು ಮುಂಡಬೆಟ್ಟು ಗುತ್ತು ಶ್ವೇತಕುಮಾರ್ ರೇಕಲ್ ನೆರಳು
ದೇವಪುಂಜ ಕರೆಕ್ಟ್. ಸರಿ. ನಂಬರ್ 31 ಕಕ್ಕೆಪದವು ಪೆರಂಗಾಲ ಶಿವಮ್ಮ ವೆಂಕಪ್ಪ ಗೌಡರೇರ್ಲು ಸಂಕುಪುಂಜ ಕರೆಕ್ಟ್. 31 ಸಂಕುಪುಂಜ ಕರೆ. 56 ದೇವಪುಂಜ ಕರೆ. ನಂಬರ್ 56 ಮೂರು ಪೆರಾರ ಮುಂಡಬೆಟ್ಟು ಗೊತ್ತು ಶ್ವೇತಕುಮಾರ್ ನಾಯ್ಕಲ್ ನಾಗರದಲ್ಲಿ ಚಾನ್ಸ್ ಇಲ್ಲ. ಮೂಡು ಪೆರಾರ ಮುಂಡಬೆಟ್ಟು ಗೊತ್ತು ಶ್ವೇತಕುಮಾರ್. ಹದಿನಾರು 51. ನಂಬರ್ 31 ಕಕ್ಕೆಪದವು ಪೆರಂಗಾಲ. ಕಕ್ಕೆಪದ ಪೆರಂಗಾಲ ಶಿವಮ್ಮ ವೆಂಕಪ್ಪ ಗೌಡ್ರನ್ನ. 1265. ನಂಬರ್ 68 ಮೂರು ಶೆಡ್ಡೆ ನಿಸರ್ಗಧಾಮ ಚೇತನ್ ಶೆಟ್ನ ರೆಡ್ಲಿ ನಂಬರ್ದ ನಗರದಲ್ಲಿ ಚಾನ್ಸ್ ಇರೋ ಸಂಕುಪೂಜ ಕರೆಕ್ಟ್. ಮೂರು ಶೆಡ್ಡೆ 68. ಮೂರು ಶೆಡ್ಡೆ 65. ನಿಸರ್ಗಧಾಮ ಚೇತನ್ ಶೆಟ್ರೇನ ರಡ್ಡೆ ನಂಬರ್ 68. 68. 1392. ಎಡಪಲು ಕಣ್ಣೂರು ಚಿನ್ನೇಗೌಡರೇರ್ಲು ಸಂಕುಪುಂಜ ಕರೆಕ್ಟ್. ಸರಿ. ಎಡಪದು ಕಣ್ಣೂರಿ ಚಿನ್ನೇಗೌಡ. ಅಣ್ಣ ದೇವಪೂಜ ಕರೆಗೆ ಎರುಮಾಡೆ ಅಣ್ಣ ನಾಗರದ ಮಲೆ ಎಲ್ಲ ಯಜಮಾನ್ರವು ರೆಡಿ ಇಲ್ಲ ಬತ್ತೇನೆ ಐನಾಜ್ ಪಾಲ್ದಾಗಲೇ ರೆಡಿ ಆದ್ ಬತ್ತ. ಸರಿ ರೆಡಿ 2 ನಿಮಿಷ ಪುರಾಣ 11 2 ನಿಮಿಷ 11 ಏರ್ ಬರ್ಪೇರೆ ಅಗಲಿನ ಪಾಸ್ ಕೊಡ್ದು ಕರೆಗೆ ಜಪ್ಪ ಬಾ. 42 ಎಡಪದ ಕಣ್ಣೂರಿ. ಎಡಪದ ಕಣ್ಣೂರಿ ಚಿನ್ನ ಗೌಡರನ್ನ. ಹದಿಮೂರು 97. ಹಲೋ ಸಂಕುಪುಂಜ ಕರೆಕ್ಟ್ ಒಂದ್ ಜೊತೆ ಚಾನ್ಸ್ ಇರಲಿಲ್ಲ. ಸರಿ. ನಾಗರದ ಮಲ್ಲ ಎಲ್ಲೂ ಜಪಡ ಮಾಡಿ ಇಂಕುಲ್ ದೇವಪುಂಜ ಕರೆಕ್ಟ್ ಚಾನ್ಸ್ ಮಾಡ್ಕೋ. ನಮ್ಮನ 63 ಕರ್ಪಕೋಡು ಸುರೇಂದ್ರ ಎನ್ ಪೂಜಾರ್ನ ನಗರದಲ್ಲಿ ಚಾನ್ಸ್ ಇಲ್ಲ. ದೇವಪುಂಜ ಕರೆಕ್ಟ್. ಸರಿ ಅಣ್ಣ ನಾಗರದ ಮಲ್ಲ ಬಲೆ ಅಣ್ಣ ಬ್ಯಾಂಡ್ದಾಗಲಿಲ್ಲ ದೇಕ ಬತ್ತಾಗ್ಲೇನ್ ಜಪ್ಪ. ಎಸ್ ಇತ್ತೆ ಬತ್ತಾಗ್ಲಿ ಮಾತ ಪಾಸ್ ಉಂಡು ಚಾನ್ಸ್ ಗಿಡಾರ ಉಂಡು. 1552. ನಂಬರ್ 17 ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಒಳ್ಳೆಯ ನಂಬರ್ ಚಾನ್ಸ್ ಇಲ್ಲ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಮುಂದಿನ ನಂಬರ್ 1219. ನಂಬರ್ 69 ವಿಟ್ಲ ಪಂಚಲಿಂಗೇಶ್ವರ ಬಸವಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡರ ಒಳ್ಳೆಯ ನಂಬರ್
ಸಂಕುಪುಂಜ ಕಟ್ತಾ ಇರೋದಿಲ್ಲ. ಸರಿ ಆಲೆ ಕೊಮ್ಮದ ಸೊರಕೇಂಡ ಇರ್ಲು ಟೆಂಟ್ ಬಿದಾರ್ದ ಅವು ಉಮೇದು ಪಂಡಂಚ ಶತಮಾನಗಳ ಇತಿಹಾಸ ಇತ್ತನ ಕಂಬಳೋತ್ಸವ ದೇವರನ್ನ ಎದುರದ ಬಾಕಿ ಮಾರ್ಕಂಡು ನಡಪಂಚಿನ ಕಂಡ ಬಿಡ್ತಾರೆ. ನಂಬರ್ 69 ವಿಟ್ಲ ಪಂಚಲಿಂಗೇಶ್ವರ 69 ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭಗೌಡರ ನಂಬರ್ದ. ನಂಬರ್ 19 ಸೌದಿ ನಮ್ಮ ಜವನೇರ್ 1408 ಸೌದಿ ನಮ್ಮ ಜವನೇರ್ನ. ನಂಬರ್ 1361 ನಂಬರ್ 18 ಅಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರ ರೆಡ್ಡಿ ನಂಬರ್ದ ಚಾನ್ಸ್ ತೆರಲು ದೇವ ಪೂಜೆ ಕರೆಕ್ಟ್ ಸಂಕು ಪೂಜೆ ಕರೆಕ್ಟ್. ನಂಬರ್ 1489 88 ವಿಜಯನ ನಾಗರದ ಇಲ್ಲಿ ಎಲ್ಲೋ ರೆಡ್ಡಿ ಜೊತೆ ಎಲ್ಲ ಚಾನ್ಸ್ ಬಾಕಿಂಡು ಅಂದೆ ಸಂಕು ಪೂಜೆ ಕರೆಕ್ಟ್. ನಾಗರದ ಮಲ್ಲ ರಿಜಪಾಡ ಅಣ್ಣ ನಾಯಕ ಮಲ್ಲರ್ಲು ನನ್ನ ಬತ್ತಿ ಜರ್ನಂಡ ನೇರವಾದ ಚಾನ್ಸ್ ಏನಿಲ್ಲ ಅಲ್ಲಿ ಬತ್ತೀರಿ ಬಲೆ ಚೂಡ್ತಲೆ ಒಂದ್ ಜೊತೆ ಎಲ್ಲ ಬರ್ತದೆ ಐಟ್. ನಂಬರ್ 10 ನನ್ನ ಮುಗುಲು ಕಂಬಳದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ನಂಬರ್ 11 ಮೂರು ಕೊಣಾಜೆ ಕೊಪ್ಪದಟ್ಟು ಬಿ. ಹಲೋ ಓ ನಮ್ದು ಚಾನ್ಸ್ ಆಯ್ತು. ಸರಿ ಏರ್ಲ ಬತ್ತಿಗೆರು ಬತ್ತನಾಗ್ಲಿಕ್ಕೆ ನಾನು ನೇರವಾದ ಚಾನ್ಸೇ ಕೊಡ್ತು. ಸರಿ ಜತ್ತಿನ ಸುತ್ತೇ ಚಾನ್ಸ್ ಜತ್ತಿನ ಸುತ್ತನೇ ಚಾನ್ಸ್ ಅನ್ನು ಪರಿಗಣನೆ ಮಾಡ್ಕೋ. ಟೈಮ್ ಇತ್ತದೆಲ್ಲ ಟೈಮ್ ಸಮಯ 13:58 ಹಲೋ ಓ ಅಣ್ಣ ಬ್ಯಾಂಡ್ಲ ನಾಯರ್ದ ಎಲ್ಲರೂ ಜಪ್ಪನಾಗನಿ ಪಂಚನು ಬಲ್ಪು ನಾಯರ ಮಲ್ಲರಲ್ಲಿ ಇತ್ತು ಸಮಯಕ್ಕೆ ಜಪ್ಪನ ಅನ್ಮಾಡದು ಅಂದಿತ್ತ ನನಗಲಿ ನೇರವಾದ ಜತ್ತಿ ಸುತ್ತನೇ ಚಾನ್ಸ್ ಅವು ಎಡ್ಡೆ ಬಗ್ಗೆ ಇಂಚಿನ ವಾ ಪೊರ್ತು ಒಂಜಿ ಬಟ್ಟ ಸಮಯ ಇಜ್ಜ ಒಂಜಿ 2 ಗಂಟೆ ತುಂಬ ಪನ್ಪುಣಕ್ಲೆ ಆ ಪೊರ್ತು ನಮ್ಮ ತಾರಾದ ಬತ್ತಿಜಿಂದಂಡ ನಮ್ಮನ ಸಹಕಾರ ಇಂಚಿನ ಕಮ್ಮಲೆಂಚ ಬೇಗ ಮುಗಿಪುನ ಚಾನ್ಸೆ ಪತ್ತನ್ ಜಪಾಡ ಪತ್ನಾಗರ್ ಜತ್ತಿನ ಸುತ್ತಿ ಚಾನ್ಸ್ ಒಂದು ಸಂದರ್ಭ ಕಂಬಳಡು ಪರ ಊರ್ದ ಎರಲಿನಗಳೆತ್ತದು ಕಣ್ಣಾಳತ್ತೇಳಿ ಬಹುಮಾನ ಕೊರ್ನಂಚಿನ ಕಾಲ ಇತ್ತಲೆ ಅದೇ ಕಣ್ಣಾಳತ್ತೇಳಿ ನಮ್ಮ ಸ್ನೇಹಿತರ ನಗಲಿಗೆ ನಮ್ಗೆ ಬೋಡಿತ ನಗಲಿಗೆ ಬಹುಮಾನ ಕೊರ್ಪೇರಿಂದ ನಾ ಪಾವದಲ್ಲಿ ಬರ್ತನೆ ಕಂಬಳಡು ಭಾಗವಹಿಸುವನು ಉಮೇದಿತ್ತು ನನ್ನ ಗೆಂದುವ ನಂಗೆ ನ್ಯಾಯ ತಿಕ್ಕೊಂಡು ಬನ್ನ
ಧೈರ್ಯ ಇಜ್ಜ ಅಂದ್ರೆ ಆದಿನತ ಕಂಬಳ ಕ್ಷೀಣಿಸವನ ಪುರ್ತುಡು ಬಲ್ಲಬಂಜದ ಬಾಕಿಮಾರು ಗದ್ದೆ ನಡಪುರಂಚಿನ ಇತ್ತೆ ಶೇಷನಾಗ ಕಂಬಳ ನಡಪುಡು ಬಲ್ಲಬಂಜದ ಕಂಬಳಡೆ ನಲ್ನಾಲ್ ಜಾತಿ ಇರ್ಲಿ ಒಟ್ಟುಗು ಬಿಡ್ದು ಬಹುಮಾನ ಕೊರ್ನಂಚಿನ ಪ್ರಪ್ರಥಮ ಪ್ರಯೋಗ ನಡತನ ಕಂಬಳ ಅವು ಬಲ್ಲಬಂಜದ ದೇವರನ ಕಂಬಳ ಬಲ್ಲಬಂಜದ ಬಾಕಿಮಾರು ನಡಪನ ಕಂಬಳಡೆ ನಾಲ್ನಾಲ್ ಜಾತಿ ಇರ್ಲಿ ಬಿಡ್ದು ಬಹುಮಾನ ಬರನ ಸ್ಪರ್ಧಾ ಕಂಬಳಗೆ ಪೂರಕವಾದ ಇನಿ ಜೋಡು ಕರೆ ಕಂಬಳಾದ ಮಾರ್ಪಾಡಾದ ಬರೋದುಂಡು ರಡ್ಡು ಕರೆತ್ತ ಕಂಬಳಲ್ಲಿ ಪ್ರಾರಂಭ ಆದ ಸರಿ ಸುಮಾರು 10 ವರ್ಷ ಕರೀಂಡೆ ಜೋಡು ಕರೆ ಕಂಬಳಾದ ಆಧುನಿಕ ಕಂಬಳಗೆ ಬರ್ತದೆ ಸರಿ ಸುಮಾರು 70ನೇ ಇಸ್ವಿದ ಫೆಬ್ರವರಿದ ಸುರುತ ಭಾನುವಾರದ ನಡತನ ಬಜಗೋಳಿದ ಕಂಬಳ ಟಿಕೆಟ್ದ ಕಂಬಳಾದ ಪ್ರಯೋಗ ಆದ ಟಿಕೆಟ್ದ ಕಂಬಳ ಪ್ರವೇಶದರತ್ತ ಕಂಬಳಾದ ಮಾರ್ಪಾಡಾಡ 4 ವಿಭಾಗದ ಕಂಬಳ ಪವನದ ಬಹುಮಾನದಲ್ಲಿ ಬರ್ತದೆ ಆನಿದ ದಿನತ್ತ ಸ್ಪರ್ಧೆಲೆಡು ಜೋಡಕರಡು ಸುರೂತ ಕಂಬಳಡು ಸಮಾಸಮ ಬರ್ತದೆ ಕತ್ತಲಾಯಿನ ಪುರ್ತುಡು ಸಮಾನ ಬಹುಮಾನ ಕೊರಿನ ಕಂಕನಾಡಿ ರಾಮಪ್ಪ ಪೂಚಾರನಿರಲ್ಲ ಕುಡುಮುಂದು ರಾಧಪ್ಪ ಚೌಟರ್ನಿರಲಿಲ್ಲ ಸಮಾನ ಬಹುಮಾನ ಪಡೆಯಿನ ದಿನಕ್ಲಿತ್ತ ಆನಂತರದ ದಿನಕ್ಕಲ್ಲಿ ಇನ್ನಿತ ದಿನ ಇರುವ ಕಂಬಳಲ ಆಯುಷ್ಯನ ಒಂದೊಂದು ಬಹುಶಃ ಆನಿದ ದಿನಲ ಈ ಬಾರಿ ದೇವರನ ಅಮೃತೇಶ್ವರನ ದೇವರನ ಎದುರದ ಬಾಕಿ ಮಾರ್ಗದ ಕಂಬಳೋತ್ಸವ ಆಚರಣೆ ಎಲ್ಲ ಅದಿಪ್ಪರೆಯಾವು ಕಂಬಳನಿ ಈ ದೇವರು ಬರ್ತದೆ ಕಂಬಳ ತೂಪಿರ ನನ್ನ ಪ್ರತೀತಿತನ ಕಂಬಳ ಅವು ಆಮಂಜೂರು ತಿರುವೆಯಲ್ಲಿ ಬಿತ್ತದ ಕಂಬಳ ಸರಿ ಸುಮಾರು 11 ವರ್ಷ ಪಿರಪ್ಪ ಸಂಕು ಪೂಂಜ ದೇವ್ ಪೂಂಜ ತಮ್ಮ ಹಿರಿಯರ್ನಗಲಿ ಕಂಡದ ಬೆಂತನ ಜವಣೆರು ಕಂಡುಡಿ ಗಿಡದಂಚಿನ ಜವಣೆರು ಊರ್ದ ನ್ಯಾಯಪನಪುನಗಲಿ ದೇವ್ ಪೂಂಜ ಸಂಕು ಪೂಂಜ ನನ್ನ ಪುದರ್ನ ನಮ್ಮ ಕೇಂದ್ರ ಅಂಚಿನ ಹಿರಿಯರ್ನ ಪುದರ್ನದಿ ಒಂದು ಸಂಕು ಪೂಂಜ ದೇವ್ ಪೂಂಜ ಜೋಡುಕರೆ ಕಂಬಳ ಇಲ್ಲದ ದೈವ ವೈದ್ಯನಾಥನ ಅನುಗ್ರಹ ನಮ್ಮ ನಂಬುದನ ದೇವರ ಅಮೃತೇಶ್ವರನ ಆಶೀರ್ವಾದಡು ಊರ್ದ ಮಾತ ಜನಕಲ್ನ ಸಾಕಾರಡು 10 ಊರ್ದ ಮಾತಾ ಇರ್ಲಿನ ಯಜಮಾನರಗಲ್ನ ಆ ಪುರ್ಲು ಬದುಕಿದ ಇರ್ಲಿನ ಕಣತದ ಗಿಡಪನಂಚಿನ ಕಂಬಳೋತ್ಸವದ ಆಚರಣೆ ಮಂತೊಂದಿಲ್ಲ ಕಂಬಳ ಒಂಜಿ ಪುರ್ಲಾ ಉಡಂದಾಂಡ ಕಂಬಳ ಒಂಜಿ ಪುರ್ತುಗು ಮುಗ್ಗಿ ಉಡಂದಾಂಡ ಕೆಲವು ನಿಯಮಗಳು ಅನಿವಾರ್ಯ ಈ ನಿಯಮಗಳನ್ನು ಒತ್ತೊಂದು ನಮ್ಮ ಕಂಬಳದ ಸ್ಫೂರ್ತಿಯುತವಾದ ಸಾಕಾರ ಕೊಡುವುದು ನಿಗಲಡ ವಿನಂತಿ ಮಾಡ್ತಾನವಣ್ಣ ಸರಿ ಸುಮಾರು 1.5 ಗಂಟೆಗೆ ದುಂಪಂತ ನಾಯರ್ದ ಮಲ್ಲೆರ್ಲು ಕರಿಗ್ದಪ್ಪರ ಬರಡುಂದು ಅಂದೆ ಬರ್ಪನಂಚಿನ ಉಮೇದುಂಡು ಸ್ಪರ್ಧೆದ ಉಮೇದುಂಡು ಕಂಬಳ ಕೂಟಗೆ ಯುವ ಬಂಟರ ಸಂಘ ಮೂಡುಬಿದ್ರದ ಅಧ್ಯಕ್ಷರಾಯಿನ ಯೂತ್ ಕಾಂಗ್ರೆಸ್ ಮೂಡುಬಿದ್ರದ ಅಧ್ಯಕ್ಷರಾಯಿನ ಒಂದೆಟ್ಟಾಕ್ಲೆ ಚಾನ್ಸ್ ಕೊಟ್ನ ತಡ ಅನ್ನದಾಂಡ ಜತ್ತಿರ್ಲಿ ಪಡ ಚಾನ್ಸೆ ದಯದಿದ ಗಮನಿಸಲ್ಲ ತಡ ಮಾಡ್ಕೊಡ್ಚಿ ಬಲೆ ಅಂಚನೆ ಉದ್ಯಮ ಲಾಂಚಿನ ವಿಕಾಸ್ ಶೆಟ್ಟಿ ಪ್ರೀತಮ್ ಡಿಕೆ ನಮ್ಮೊಟ್ಟಿಗೆಲ್ಲರೆ ಕಂಬಳ ಮಾಂತರ ಉಮೇದರು ಭಾಗವಹಿಸವನ ಕೂಟ ದೇವಪುಂಜ ಜೋಡುಕರ ಬಾರಿ ಪುರ್ಲದ ಕರೆ ನಿರ್ಮಾಣ ಮಾಡ್ತದೆ ಪೂರ್ವಕವಾದ ಸ್ವಾಗತ ಒಂಜಿ ತಿಂಗಳದಕ್ಕ ಭಂಗ ಮಾಡ್ತದೆ ಬತ್ತನಂಚಿನ ಎರಲೆಗೆ ಒಂಜಿ ನ್ಯಾಯ ಕೊರಡು ಬತ್ತನಂಚಿನ ಎರಲಿನ ಪುರ್ಲದ ವೇಗದ ಓಟ ತೂಡು ಎರಲನಗಲಿಗೆ ಓಡಿತನಂಚಿನ ವ್ಯವಸ್ಥೆ ಆವಡು ಪನ್ನಂಚಿನ ಗೌರವ ಆಧಾರಪೂರ್ವಕವಾದ ಆಮಂತ್ರಣ ಕೊರತನಿಗೆ ಆಹ್ವಾನ ಮಾಡ್ತಾರೆ ಕಂಬಳಗೆ ಸಂಘಟಕರ ಕೊರಪು ನನ್ನ ಮಂಚಿನ ಸ್ಫೂರ್ತಿಯುತವಾಯಿನ ಸಹಕಾರ ಏನನ್ನು ಪಂಡ ಕೊರತುಕು ಸರಿಯಾದ ಬರ್ತದೆ ಸ್ಪರ್ಧೆ ನಮ್ಮ ಭಾಗವಹಿಸುವರು ಕಂಬಳ ಕೂಟದ ಪರವಾದ ಸ್ಪರ್ಧೆದ ತೀವ್ರತೆ ತಿಪ್ಪರ್ಲಯವು ಸ್ಪರ್ಧೆದ ಇರಲಿ ನಮ್ಮ ಬಾರಿ ಪುರ್ಲು 325 ಪುರ್ಲು ಸಾಂಕೃತಿಕ ಪರ್ಯಾವು ಅಂಡ ಕೂಟದ ಸಂಘಟಕಗೆ ನಿಗಲಿ ಮಾತೆರೆಗಳ ಒಂದು ಗೌರವ ಆಧಾರ ಕೊರದು ನಿಗಲಿ ಪುರ್ತುಕು ಸರಿಯಾದ ಲೆತ್ತು ನಾವು ಆ ಪುರ್ತುಕು ಬರ್ಪಣಂಜಿನ ಕರ್ತವ್ಯ ನಿಗಿಲ್ಲ ನಮ್ಮ ಭಾವನೆ ನಮಗೆ ದೇವರು ಕೊಟ್ಟಂತ ದೊಡ್ಡ ಆಸ್ತಿ. ನಮ್ಮ ಭಾವನೆ ಯಾವ ರೀತಿ ಇರ್ತದೋ ಆ ರೀತಿ ನಾವು ಬದುಕುತ್ತೇವೆ. ನಮ್ಮ ಭಾವನೆ ಒಳ್ಳೆಯ ರೀತಿಯಲ್ಲಿ ಇದ್ರೆ ಸದಾ ನಮ್ಮನ್ನು ಸಮಾಜ ಗೌರವಿಸ್ತದೆ. ಯಾರು ಸಮಯವನ್ನು ಗೌರವಿಸ್ತಾರೋ ಸಮಾಜ ಅವನನ್ನು ಗುರುತಿಸ್ತದೆ. ಯಾರು ಸಮಯವನ್ನು ಗೌರವಿಸಿದಲ್ಲವೋ ಅವನನ್ನು ಸಮಾಜ ದೂರವಿಡುತ್ತದೆ. ಇದು ವಿದ್ವಾಂಸರು ಹೇಳಿದಂಥ ಮಾತು. ಸಮಯಕ್ಕೆ ಯಾರು ಬೆಲೆ ಕೊಡ್ತಾನೋ ಅವರನ್ನು ಆದರ ಗೌರವದಿಂದ ನಾವು ಕಾಣ್ತೀವಿ.
ಅನಿಲ್ ಶೆಟ್ರ್ ಸಾರ್ದಲ್ಯ ಆರು ನಮ್ಮೊಟ್ಟಿಗೊಲ್ಲರು ಅರೇನೆ ಸುನಿಲ್ ಪೂಜಾರ್ಲು ಶಾಲ್ ಪಾಡ್ದು ಗೌರವ ಪ್ರಮಾಣ ಕೇಳಬಹುದು. ತಲೆ ಮಾಡ್ಕೊಡ್ತೀವಿ ಬಲೆ ಅಣ್ಣ ನಾರದ ಮಲ್ಲ ಬರೋದಾಗ್ಲಿ ತಲೆ ಮಾಡ್ಕೊಂಡ್ಬಿಡ್ತೀವಿ ಕಟ್ಟದಾಯನಕ್ಕೆ ಬೆಲೆ ಬೆಲೆ ಜಪ್ತರಿಗೆ ಚಾನ್ಸ್ ದೇವಿ ಗಮನಿಸಲಿ. ರತ್ನಾಕರ್ ఇరవై పాణిల బడభుచారన 1 నంబర్ నావర్త మల్లర్లో 20 పాణిల బడభుచారన 2 నంబర్ నావర్త మల్లర్లో 20 ಪಾಣಿಲ ಬಡಭುಚಾರನ 20 ಪಾಣಿಲ ಬಡಭುಚಾರನ ಬಿಯರ್ಲು ಕರೆಕ್ಟ್ ದತ್ತಂದಲ್ಲೇ ಕಳೆದ ವರ್ಷದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆ ನಿರ್ದೇಶಮಾನರು ಕಳೆದ ವರ್ಷ 85 ವರ್ಷದ ವಯೋವೃದ್ಧೆಲ್ಲ ಬರ್ತದೆ ನಮ್ಮಪ್ಪ ಕಮಲನ್ನು ತೂವನಿತ್ತೇರೆ ಇನಿ ಈ ವರ್ಷ ನಮ್ಮಡಪ್ಪ ಇಜ್ಜೆಟ್ಲಾರ ನೆನಪು ನಮ್ಮಡುಂಡು 85 ವರ್ಷದ ಆ ಪ್ರಾಯಡ್ಲ ಜೋಕುಲ್ಲೆಕ್ಕ ಬತ್ತದ ಮುಗುಳ್ನಾಗೆ ನಡುತ್ತದೆ ಇರು ಸೋತುಂಡಲ ಗೆಂದುಂಡಲ ಸಮಾನ ಭಾವಡು ಸ್ವೀಕಾರ ಮಾಡ್ತದೆ ಪ್ರತಿ ಕಂಬಳ ಕುಟುಂಬ ಪಾಲ್ಪಡೆ ಹೊಂದಿತ್ತದೆ. ವಿಶೇಷವಾದ ನಮ್ಮನ ವಾಮಂಜೂರು ಕಂಬಳದ ಹೆಚ್ಚಿನ ಅಭಿಮಾನಿ ಆದಿತ್ತನ 20 ಬಾಂಡಿಲ ಬಾಡ ಪುಷಾರು ಇನ್ನು ನಮ್ಮಡಪ್ಪ ಇಜ್ಜೆಟ್ಟಲ್ಲ ಅರ ನೆನಪು ಸದಾನ ಮಾಡೋಂಡು ಉಸಿರು ನಿಂತ ಮೇಲೆ ನಿನ್ನ ಹೆಸರು ಹೇಳುತ್ತಾರ ಅಂತ ಪನ್ಲೆಕ್ಕ ಅಂಚಿನ ಮೋಕಿದ ಬಾಡ ಪೂಜಾರ ನಮ್ಮ ಇಜ್ಜೆಡ್ಲ ಅರ್ನ ಎರ್ಲೋ ಅರ ಸುಪುತ್ರಿ ಸತೀಶ್ ಚಂದ್ರ ಸಾಲ್ಯ ಅಂತ ಕರೆಗೆ ಜಪ್ಪನ ಮುಖಾಂತರ 20 ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ದ ನಾಯರ್ದ ಮಲ್ಲೆರ್ಲು 20 ಪಾಣಿಲ ಬಾಡ ಪೂಜಾರನ 2ನೇ ನಂಬರ್ದ ನಾಯರ್ದ ಮಲ್ಲೆರ್ಲು ಕರೆಗೆ ಜತ್ತನಲ್ಲೇರು ಒಂದು ದಶಕದ ಮಿತ್ತದ ಕಂಬಳ ಕೂಟೋಡು ಅತ್ಯಂತ ವೇಗದ ದಾಖಲೆ ಮಂತನಾಗಲು ಓ ಚಾನ್ಸ್ ಆಯ್ತಾ ಜೊತೆರ್ಲಿಕ್ಕೆ ಬಿಡ್ಪಲೆ ಅತ್ತ ಚಾನ್ಸ್ ಆಯ್ತಾ 16 ಗಂಟೆ ಬಿಟ್ಟು ಚಾನ್ಸ್ ಕೊರ್ಕಂದ್ ಪಂಡಿರೆ ಅಂದನ್ ಪಂಡ್ ಅಗ್ಲಡ್ ಪಂತರ್ 16 ಗಂಟೆದ ಉಲೈ ಜತ್ನಾಗ್ಲಿಗೆ ಮಾತ್ರ ಪಾಸ್ ಕೋ ರೈಡ್ ಬುಕ್ ಜತ್ನಾಗ್ಲಿ ಪಾಸ್ ಇಜ್ಜಿ 11 ಹಿಡಿದು 12 ಉಲೈ ಜತ್ನಾಗ್ಲಿ ಮಾತ್ರ ಪಾಸ್ ಎಂದು ಸಮಿತಿ ಆಗ್ಲಿ ತೀರ್ಮಾನ ಮಾಡಿದ್ರೆ ಆ 30 ನಿಮಿಷ ಏರ್ ಜಪ್ತರಾಗ್ಲಿಗೆ ಪಾಸ್ ಉಂಡು ಚಾನ್ಸ್ ಗಿಡಾರ ಬೇಗ ಬೋಲೆ. ಹಲೋ ತುಷಾರ್ ಮಾರಪ್ಪ ಬಂಡಾರನ್ನ ನಾಯರ್ದ ಮಲ್ಲರ್ಲು ಕೌಡೂರು ಬೀಡು ತುಷಾರ್ ಮಾರ್ಪಂಡರನ್ನ ನಾವಿರ್ದ ಮಲ್ಲರ್ಲು 15 ನಿಮಿಷದ ಉಲಾಯಿ ಜತ್ನಗಳಿಗೆ ಮಾತ್ರ ಪಾಸ್ ಎಂದು ತೀರ್ಮಾನ ಮಾಡ್ತಾರಣ್ಣ. ಐದು ಬೊಕ್ಕ ಬತ್ತನ ಹೂವೇನ ಮಂದ ರಾಜಿಲ ಇಜ್ಜಿ ಹೂವೇನ ಮಂದ ಸ್ಪರ್ಧೆಗೆ ನಿಗ್ಲಿ ಚಾನ್ಸ್ಗೆ ಅವಕಾಶ ಇಜ್ಜಿ ಕಂಬಳನ್ನು ಪುರ್ಲು ಮಲ್ಪಡು ನನ್ನ ಬಾರಿ ಮನ ಪ್ರಯತ್ನ ಮಲ್ತಾ ಕರೀನ ಆಗಿ ವರ್ಷದ ಬೊಕ್ಕ ಕಂಬಳಗೆ ಏತ್ ಮಾತ ಪ್ರಚಾರ ತಿಕ್ಕೊಡಾತ್ ಮಾತ ಪ್ರಚಾರ ನಮ್ಮ ಕೊರಿಯ ಕಂಬಳ ನಮ್ಮದು ದುಂಬು ಆಯ್ತಾ ಫಿರ 15 ನಿಮಿಷ 16 ಗಂಟೆ ಮುಟ್ಟ ನಿಗ್ಲಿ ಅವಕಾಶ ಕೊರ್ಪಣ್ಣ. ಆ ನಂತರ ಓವೇನ ಮಂದ ನಿಗ್ಲ ರಿಕ್ವೆಸ್ಟ್ಗೆಲ್ಲ ಅವಕಾಶ ಇದ್ದಿ ದಯಮಲ್ತ್ ಗಮನಿಸಲೆ ಒಂದು ಸಹಕಾರ ಕೊರ್ಲೆ. ಸಂಘಪೂಂಜ ದೇವಪೂಂಜ ಜೋಡುಕರೆ ಕಂಬಳ ಕೋಟೆಡ್ ಉದ್ಯಮಲಾಯಿಂಚಿನ ತಿರುವೈಲುಗುತ್ತು ಅಭಿಲಾಷ್ ಶೆಟ್ಟಿ ಮೂಡಿಗೆರೆ ನಮ್ಮೊಟ್ಟಿಗೊಲ್ಲರು ಅರೇನು ಪ್ರೀತಿಪೂರ್ವಕವಾದ ಈ ಪುರ್ತುಡು ಸ್ವಾಗತ ಮತ್ತೊಂಡುವ. ಓ ನಾಯರ್ದ ಮಲ್ಲರಿನ ಚಾನ್ಸ್ ಬರಿಕಿದಾದ ನಾರ್ದ ಮಲ್ಲರ್ತಿ ಚಾನ್ಸ್ ಬರಿಗೆ ನಾರ್ದ ಎಲ್ಲರನ್ನ ಸಾಲ ಪಾಡನೊಂದು 14 ಸಾಲ ಇತ್ತ ಲೆಪ್ಪುವ ಸರಿ ಅక్కడ ತಯಾರದಿ ಪೋಟ್ ರೆಡಿ ಲೆಪ್ಪು ಸರಿ. ಕಂಬಳದ ಗುಣಾಂಚ ಅಂದ ಊಲಿತ್ತಂಡಲ್ಲ ಕಂಬಳ ಗುಂಜಿ ಪೋಡು ನನ್ನ ಉಮೇದು ಮುಖ್ಯ ಪ್ರಾಯ ಏತಂದು ಮುಖ್ಯ ಅತ್ತೆ ಗಡ್ಡ ಮೀಸೆ ಬುಲ್ದಂಡಲ್ಲ ಕಂಬಳ ನಮ್ಮ ಜವನಿರ್ಲಿಕ್ಕೆ ಪಾಲ್ಪಡೆಪ ಓಣ ಎರ್ತೋರ್ ಕಲ್ಲಬಾಗಿಲು ಇದಿನ ಅಭ್ಯರ್ನ ಎರ್ತೋರ್ ಕಲ್ಲಬಾಗಿಲು ಇದಿನ ಅಭ್ಯರ್ನ ನಾಯರ್ದ ಮಲ್ಲೆರು
ಪರ್ನ ಕೈಲಿ ಬೊಂಡದ ಕೈಲಿ ಬಹುಮಾನ ಪಡಿತ ನಂಚಿನ ದುಮ ಹಿರಿಯ ಕಲಿತಾರೆ ಕಮಲರ್ ತಿಕ್ಕನ ಗೌರವ ಮಲ್ಲೆನ್ ಮಂದಿ ತಿರಿದು ಭಾಗವಹಿಸಮನ ದಿನ ಕಲಿತನಿಗೆ ಏತೋ ದೂರೋಗಿ ಹೋದು ಕಮಲರ್ ಪಾಲ್ಪಡಿದೆ ನಮ್ಮ ಸ್ನೇಹಿತರನ್ನ ಇಲ್ಲಲೆ ನಮಕ್ ಆತ್ಮೀಯರನ್ನ ಇಲ್ಲಾಡಿ ಎರ್ಲೇನ ಕಟ್ಟದ ಭಾಗವಹಿಸ್ತಾನ ದಿನ ಕಲಿತ ಭಾರಿ ಬಂಗ್ ನೋಡ್ಲ ಆ ದಿನಟ್ಟು ಖುಷಿ ಇಟ್ಟು ಪಾಲ್ಪಡೆ ಹೊಂದಿತ್ತೇರೆ ತಿಕ್ಕಿನ ಒಂಜಿ ಕೈಲಿ ಬೊಂಡೋರು ಮಾತ್ರ ಪಾಲ್ ಮಲ್ತು ಪಾರೊಂದಿತ್ತೇರೆ ಬಂಜಿ ನೆಲಿಕ್ಕೆ ಪರ್ನ ದಿನ ಹೊಂದಿತ್ತೇರೆ ಬೊಂಡದ ಕೈಲಿ ಬಹುಮಾನ ಪಡೆಯನಾಗಿಲ್ಲ ನಮ್ಮ ಪೊಲ್ಲೇರೆ ಇನಿ ಪವನದ ಬಹುಮಾನದ ಸ್ಪರ್ಧೆಗೆ ಬರೋದಿಲ್ಲೇರೆ ಬಹುಮಾನದ ಮೊತ್ತ ಮುಖ್ಯ ಅತ್ತೆ ಬಹುಮಾನದ ಗೌರವ ಮುಖ್ಯ ಕಮಲರ ಪಾಲ್ಪಡುವ ಪ್ರೀತಿ ಬಾಂಧವ್ಯ ಮುಖ್ಯ ನಮ್ಮ ಸಹೋದರತೆ ಭಾಗವಹಿಸವಡು ಮೆಗಿಪಲಯಲ ಕೈಪಡು ಸ್ಪರ್ಧೆ ಕರಟಿಪ್ಪಡು ಗೆಂದಿಂದ ಸಂತೋಷ ಇಪ್ಪಡು ಸೋತುಂಡ ಎದುರಾಗಿ ಗೌರವ ಕುರ್ನಂಚಿನ ಗುಣ ನಮ್ಮ ಇಪ್ಪಡು ತಿರುವಲ್ದ ಈ ಪವಿತ್ರವಾದ ಮಣ್ಣು ನಡಪಣ ಚಿತ್ರ ಸಂಕುಪುಂಜ ದೇವಪುಂಜ 11ನೇ ವರ್ಷದ ಜೋಡುಕರೆ ಕಂಬಳ ಈ ಒಂಜಿ ಕಂಬಳಗಳು ನಮ್ಮ ಕುಡ್ಲ ಟಿವಿ ಚಾನಲ್ ದಕ್ಕಲು ನೇರ ಪ್ರಸಾರ ಮಲ್ತೊಂದುಲ್ಲೇರು ಲಕ್ಷಾಂತರ ಜನ ದೇಶ ವಿದೇಶಡು ಇಲ್ಲಡ ತೂಪಿರೊಂಜಿ ಪೊರ್ಲುದ ಈ ಕಂಬಳನು ವೀಕ್ಷಣೆ ಮಲ್ತೊಂದುಲ್ಲೇರು ಅಕ್ಲೆಗೆ ನಮ್ಮ ಕುಡ್ಲ ಟಿವಿ ಚಾನಲ್ ಪಕ್ಕಗಳಿಗೆ ಮಾತ ಸಿಬ್ಬಂದಿ ವರ್ಗಗೂ ಐತ ಎಂಡಿಗೆ ತಿರುವಲಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಪರವಾದ ಅಭಿನಂದನೆಯನ್ನು ಸಲ್ಲಿಸುವುದಿಲ್ಲ. ಕೇಳಕ್ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ ನಾವಿರ ಮಲ್ಲರ್ ಕೇಳಕ್ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ ವಿಶೇಷವಾದ ಕಂಬಳ ಕೂಟ ಬೊಕ್ಕ ಮಾತ ಸಾಮಾಜಿಕ ಧಾರ್ಮಿಕ ಪೂರ ಕಾರ್ಯಕ್ರಮಗಳ ನಮ್ಮ ಅಪಾರವಾದ ಕೊಡುಗೆ ಉಂಟು ನನಗೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ಐಕಳಪಟ್ಟೆ ರೋಷನ್ ಡಿಸೋಜರ್ನ ಸಿನೋರಾ ಐಕಳಪಟ್ಟೆ ರೋಷನ್ ಸಿನೋರಾ ಡಿಸೋಜರ್ನ ಬಲೆ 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 7 ನಿಮಿಷ 7 ನಿಮಿಷ 7 ನಿಮಿಷದ ಬೊಕ್ಕ ಬತ್ತಾಟನಿಗೆ ಪಾಸ್ ಇಜ್ಜಿ ಚಾನ್ಸ್ ಗಿಡಾರ ಅವಕಾಶ ಇಜ್ಜಿ ನೇರವಾದ ಚಾನ್ಸ್ ಗಿಡಾರ 7 ನಿಮಿಷ ಇಪ್ಪನು ಈ ಸಮಯ ರಾಜಿಜ್ಜಿ 30 ಸೆಕೆಂಡ್ ಆದ ಏತಮಲ್ಲ ರೈಡರ್ನಲ್ಲ ಔಟ್ ಆಪೆ ಬಲಮಂಜ ಕಾರಂದೂರು ಶ್ರೀ ಚಂದನ್ ಬಂಗೇರ ಪಾಡಿಲ ಬಾಡ ಪೂಜಾರ 2ನೇ ನಂಬರ್ ನಾರ್ದ ಮಲ್ಲರ್ಲು ಕರೆಕ್ಟ್ ಬರಂದಪ್ಪನ 20 ಪಾಡಿಲ ಬಿ
ಬೋಲದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿನೆ ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ನಾರ್ದ ಮಲ್ಲರ್ಲು ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ ಅಡ್ಡೆ ನಂಬರ್ ನಾರ್ದ ಮಲ್ಲರ್ಲು ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಎ ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ಇರ್ಲು ಇದು ದರ್ಶಕದ ಮಿತ್ತು ಕಂಬಳ ಕುಟ್ಟೋಡು ಪಾಲ್ಪಡೆ ಹೊಂದಿರ್ತದೆ ನಾವರದ ಮಲ್ಲ ವಿಭಾಗದ ತೀವ್ರತರ ಸ್ಪರ್ಧೆಯಲ್ಲಿ ಕೊಡ್ದು ಆಜಿ ವರ್ಷ ನಿರಂತರವಾದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆ ನಿರ್ದೇಶಮಾನ್ರೆ ತುಳುನಾಡದ ಜಾನಪದ ಕಂಬಳಡೆ ಅತ್ಯಂತ ವೇಗದ ಓಟದ ದಾಖಲೆಲ್ಲ ಮಲ್ತೊಂದು ಒಂಜೆ ಕೊಂಚ ತೀವ್ರತರ ಸ್ಪರ್ಧೆನ ತೂಪುನಂಚಿನ ಆ ಸ್ಪರ್ಧಾತ್ಮಕ ಕಂಬಳದ ರೋಮಾಂಚನ ಕೋರ್ನಂಚಿನ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಒಂಜನೇ ನಂಬರ್ದ ನಾಯರ್ದ ಮಲ್ಲೆರ್ಲು ಬೋಳದ ಗುತ್ತು ಸತೀಶ್ ಶೆಟ್ರನ ರಡ್ನೇ ನಂಬರ್ದ ನಾಯರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಲ್ಲೇರು ಎಡ್ತೋರು ಕಲ್ಲ ಬಾಗಿಲು ಇಜಿನ ಬೆರ್ರನ ಅವರದ ಮಲ್ಲರ್ಲು ಕನ್ನಡ ಬರ್ನಪ್ಪನರ್ಲು ಎಡ್ತೋರು ಕಲ್ಲ ಬಾಗಿಲು ಇಜಿನ ಬೆರ್ನ ನನ್ನ ಬರಪನಾಗ್ಲಿ ನನ್ನ 5 ನಿಮಿಷ ಮಾತ್ರ 5 ಬೊಕ್ಕ ಬರ ಟಿಕ್ ಮಾಡ್ಕೊಂಡು ಜತ್ತಿನ ಸುತ್ತೆ ಚಾನ್ಸ್ ಪೊಲಿ ಪೊಲಿ ನಿಗ್ಲೇ ಪಾಸ್ ಉಂಡು ಕಾಂತಾವರ ಬಾರಾಡಿ ಯುವ ಜವಣರು ಯುವ ಸಹೋದರರು ಕಾಂತಾವರ ಬಾರಾಡಿ ಯುವ ಸಹೋದರರು ಕೇಳಕ್ಕಾಶಿ ಪಟ್ನಾಯ್ ಇಬ್ರಾಹಿಂ ಸಾಹೇಬರ್ನ ನಾವರ್ದ ಮಲ್ಲರ್ಲು ಕನ್ನಡ ಬರನಿಪ್ಪನ ವಾಮಂಜೂರು ಪಣಿಮಜಲು ಮಹಾಬಲ್ ಶೆಟ್ರನ ವಾಮಂಜೂರು ಪಣಿಮಜಲು ಮಹಾಬಲ್ ಶೆಟ್ರನ ಆಜಿ ವರ್ಷ ದಾಖಲೆ ಮಲ್ತನ ದೋಣಿ ಇರುವ ಈ ಎರಲನಟು ವಿದ್ಯಾರ್ಥಿ ಸತತ ಆಜಿ ವರ್ಷ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆ ನೇರು ದೋಣಿ ಇನಿ ವಾಮಂಜೂರು ಪಣಿಮಜಲು ಮಹಾಬಲ್ ಶೆಟ್ರ ನೇರಲಿನ ಬುಧಾಡ್ ಗಿಡ ಒಂದಿಲ್ಲ നേർപ്പകരല്ലേ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲ್ನ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲ್ನ ನಾವಿರ್ತ ಮಲ್ಲೆರ್ಲು ఉంటది సరిమల్ తోడు తడమల్ పరంజి జత్తియర్ల తడమల్ పరంజి ಈ ಪೊರ್ತುಡು ನಮ್ಮಡಪ್ಪ ಕಂಬಳ ಕುಟ್ಟೋಡು ತೀರ್ಪುಗಾರದು ಹೊಸ ಆತಾದ ಇಂಚಪದ 4 ವರ್ಷದ ಅತ್ಯುತ್ತಮ ಮಟ್ಟದ ಇರಲಿನ ಬುಡುಪಾಬುರಾಲ್ಪ ಸಹಕಾರ ಕೋರ್ಪೊರೇಷನ್ ಇದು ಪಾಡ್ಯ ಅರಮನೆ ಅಜಿತ್ ಕುಮಾರ್ ಜೈನ್ ಬಹುಶಃ ಅಡವೆ ನಂದಿ ಕುಡಿದ ಕೊಡರಿದ ಬಹುಮಾನ ಪಡೆಯಿನ ಇರ್ಲಿನ ಗಿಡತ್ತನಾರ್ ಆ ದಿನ ಮುಲ್ಕಿದ ಕಂಬಳಡೆ ಪವಂದ ಗುಂಜಿನ ಬಹುಮಾನ ಪಡೆಯಿನಾರು ಕಾವಲ್ ಕಟ್ಟೆಡ್ಲ ಐನು ಪವಂದ ಗೊಂಚಿಲ್ ಬಹುಮಾನ ಬಲವಾಯಿ ಸದಾನ್ ಸೆಟ್ರೆ ದೆತ್ತುಕೊರ್ನ್ಯಾರು ಬಲ್ದ ಮಲ್ಲ ವಿಭಾಗಡೆ ಗೊಂಚಿಲ್ ಪವಂದ ಬಹುಮಾನ ದೆತ್ತುಕೊರ್ನೆಂಚಿನ ಓಟಗಾರೆ ಅಜಿತ್ ಕುಮಾರ್ ಈ ಪೊರ್ತು ನಮ್ಮಡಪ್ಪ ಕಂಬಳ ಕುಟ್ಟೋಡು ಪಾಲ್ಪಡೆ ಒಂದಿಲ್ಲರೆ ಇಂಥ ಕಂಬಳದ ಇರ್ ಬುಡ್ಪಂಬ್ರಲ್ಪ ತೀರ್ಪುಗಾರರಾದ ಭಾಗವಹಿಸವನಾರ ಅರಿನೆ ಸಮಸ್ತ ಕಂಬಳ ಅಭಿಮಾನ ಬರೋದು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಬಂಗಾಡಿ ಸುದೇಶ್ ಕುಮಾರ್ ಆರಿಗೆರು ಈ ಕಂಬಳ ಕುಟ್ಟನು ಸಹಕಾರ ಕೋರ್ಪೊರೇಷನ್ ಒಬ್ಬ ಓಟಗಾರ ಅದು ಗುರುತಿಸ ಒಂದು ಇತ ದಿನ ಇರಲಿನ ಬುಡ್ಪಂಬ್ರಲ್ಪ ಒಂದು 10 ವರ್ಷದ ಬುಕ್ಕ ಯಶಸ್ವಿ ನಿರ್ವಹಣೆ ಕೋರ್ಪೊರೇಷನ್ ಬಂಗಾಡಿ ಸುದೇಶ್ ಕುಮಾರ್ ಆರಿಗೆರೆ ಮೇರೆಗೆ ಸಮಸ್ತ ಕಂಬಳ ಅಭಿಮಾನ ಬರೋದು ಆತ್ಮೀಯವಾದ ಸ್ವಾಗತ ಮಲ್ತೋಣ ಸುಂದರ್ ಶೆಟ್ಟರ್ ಅವರದ ಮಲ್ಲರ್ಲು ನೇರವಾಗುತ್ತು ಸುಂದರ್ ಶೆಟ್ಟರ್ ಅವರದ ಮಲ್ಲರ್ಲು ಕರೆದು ಬರದಪ್ಪನ ಅಣ್ಣ ನಾವರದ ಮಲ್ಲ ಜತಿಯರ್ಲ ಗಿಡವನ್ನು ಬೋಯ್ನಕಲು ಚಾನ್ಸ್ ಗಿಡ ರೈತರ ನಿಗಲು ಚಾನ್ಸ್ ಗಿಡ ವರ ಕೂಡಲ ತರಕ ಬೋಡು ಪತ್ತಮರಡು ತಡಮಲ್ ಪ್ರಜನ ನಾವರದ ಬಲೆ ಬಲೆ ಮಂಜ ಇಡ್ತಾಗ ಬಲೆ ರೆಡಿ 2 ನಿಮಿಷನ 2 ನಿಮಿಷದ ಬೊಕ್ಕ ನಮ್ಮನ್ನ ಪಾಸ್ ಕೊರ್ನ ಹೋಗ್ತಾಳೆ ಒಲ್ಲ ಅಭಿಷೇಕ್ 2 ನಿಮಿಷ ಮಾತ್ರ ಬೊಕ್ಕ ಪಾಸ್ ಬಂದ್ ಸಿದ್ದಕಟ್ಟೆ ಪಡುಂಬ ಸರೋಜಿನಿ ಸಂಜೀವ್ ಶೆಟ್ಟನ ನಾಯರ್ದ ಮಲ್ಲೆರು ಸಿದ್ದಕಟ್ಟೆ ಪಡುಂಬ ಸರೋಜಿನಿ ಸಂಜೀವ್ ಶೆಟ್ಟನ ಒಂದು ಸಂದರ್ಭ ಇರ್ಲಿನ ಗಿಡತ್ತನಾರೆ
ಅಂತ ದಿನ 79ನೇ ಇಸ್ವಿಡ್ ನಾವರದ ಮಲ್ಲ ವಿಭಾಗದಲ್ಲಿ ಗಿಡದ ಬಹುಮಾನ ಪಡೆಯಿನಾರೆ. ಈ ವರ್ಷದ ಕಂಬಳದ ಬಲ್ಲದ ಮಲ್ಲ ವಿಭಾಗದ ಒಂದು ದ್ವಿತೀಯ ಬಹುಮಾನ ನಾವರದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯ ನಿರ್ದೇಶಮಾನ್ರೆ. 2 ವರ್ಷ ಪಿರಪ್ಪ ಬಲ್ಲದ ಎಲ್ಲಿ ವಿಭಾಗದ ನಾವರದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯ ನಿರ್ದೇಶಮಾನ್ರೆ. ಸಿದ್ದಕಟ್ಟೆ ಪುಡುಂಬ ಸರೋಜಿನಿ ಸಂಜೀವ ಶೆಟ್ಟರ್ ನಾಯರದ ಮಲ್ಲರು ಕರೆಕ್ಕೆ ಜತ್ತಂದಿಲ್ಲ. ಅಡಿಗೆ ಸರಿ ಮತ್ತೆ ಪರಡು ಉಂತಲ್ಲ ಪಲ್ಲೆ ಅಡಿಗೆ ಕಡಂದಲೆ ಬೊಟ್ಟಿಮಾರ್ ಭಾಸ್ಕರ ಭುವನ್ ಕುಮಾರ್ ಭವನೀಶ 11ನೇ ವರ್ಷದ ಶಂಕುಪೂಂಜ ದೇವಪೂಂಜ ಈ ಜೋಡುಕರ ಕಂಬಳಿಗೂ ನಮ್ಮೊಟ್ಟಿಗೆ ಈ ವಿತ್ತ ಚಾವಡ್ಡುಲ್ಲರು ಮೊಹಮ್ಮದ್ ಹಾರಿಸ್. ಹಲೋ ಚಾನ್ಸ್ ನವೀನ್ ಚಂದ್ರ ಆಳ್ವೇರ್ನ ನಿಮಿಷ ಅವರಿಗೆ ಶಾಲ್ಬಾರ್ದು ಮಾನಾತಿಗೆ ಮನ್ಪೋಡು ಬಂದು ವಿನಂತಿ ಮಾಡ್ತಂದುಲ್ಲೆ. ಅಂತಾರಾಷ್ಟ್ರೀಯ ಕಬಡ್ಡಿ ಪಂದ್ಯಾಟ ತೂಯಿನಗಲಿ ನೆನಪರೆ ಬಾರಿ ಮಲ್ಲ ಎತ್ತು ಮಲ್ಲ ಪ್ರಶಸ್ತಿ ಪಡೆಯಿನ ಒಬ್ಬ ರೈಡರ್ ನಾಂಡಲ್ಲ 30 ಸೆಕೆಂಡ್ ಆಗಿ ಕೂಡಲಿಗೆ ಹೆಚ್ಚು ರೈಡ್ ಬಲ್ತೇಡೆ ಔಟ್ 120 ನಿಮಿಷ ಎತ್ತು ಮಲ್ಲ ಟೀಮ್ ಗೊಬ್ಬಣ ಇತ್ತಂಡಲ್ಲ ಮ್ಯಾಚ್ ಟೈ ಅಂಡ ಟೈ ರಿಸಲ್ಟ್ ಅಂಡ ರಿಸಲ್ಟ್ ಹಿಡಿದು ಬೊಕ್ಕ ಕೇವಲ 5 ಜನತ 5 ಪೆನಾಲ್ಟಿ ಶೂಟ್ ಔಟ್ ವರ್ಲ್ಡ್ ಕಪ್ ಡಿಸೈಡ್ ಅವನ ನಮ್ಮ ತೋತ ಕೋಟ್ಯಾಂತರ ರೂಪಾಯಿ ಸಂಭಾವನೆದ 750 ಕೋಟಿ ಬಹುಮಾನದ ಮೊತ್ತದ ಒಂದು ಫುಟ್ಬಾಲ್ ಪಂದ್ಯಾಟ 5 ಜನ ಆ ದೊಂಕಿನ ಬಾಲಡ್ 5 ಪೆನಾಲ್ಟಿ ಶೂಟ್ ಔಟ್ ರಿಸಲ್ಟ್ ಬಾಯ್ದು ಅಂಚ ಪಂದ್ಯಾಟದ ತೀವ್ರತೆ ಎತ್ತು ಪಂದ್ಯಾಟದ ಮೊತ್ತ ಎತ್ತನ್ನು ಮುಖ್ಯ ತನ್ನ ಸಮಯ ಪಾಲನೆ ಮುಖ್ಯ ನಂಗೆ ಸಮಯಕ್ಕೆ ಗೌರವ ಕೊರನಂಚಿನ ಮುಖ್ಯ ಅಂಚಾದೆ ಕಮಲಲ್ಲ ಇಂಚಿನ ನೆಂಜಿ ವ್ಯವಸ್ಥೆ ಬರಡು ಕಮಲಲ್ಲ ಮಾಂತೆರ ತೂಯಿನಾಗಲಿ ಖುಷಿ ಪಡೆಯುಡು ಕಮಲಡ್ಲ ಒಂಜಿ ಶಿಸ್ತು ಉಂಡುಂದ ಅಂಡ ಮಾಂತೆರ್ನ ಪೊರ್ಲುದ ಸಾಕಾರ ಮುಖ್ಯ ಗೆಂದೊಡು ಬನ್ನ ಛಲ ಮುಖ್ಯ ಅಂಡ ಗೆಂದೊಡೇನು ಬನ್ನವು ಅತ್ತೆ ಸೋತುಂಡಲ್ಲ ಎಲ್ಲ ಗೆಂದು ಎಂದು ಬನ್ನ ಧೈರ್ಯ ಮುಖ್ಯ ಇರುವ ಕಂಬಳ ಉಂಡು ಇರುವ ಕಂಬಳಡಿ ಇರುವಲ್ಲ ಬಹುಮಾನ ಪಡೆತನಾಗಲಿದ್ದೇರೆ 15 ದಿಕ್ಕಿನ ಖುಷಿ ಇಟ್ಟುಳ್ಳೇರಿ ಒಂಜಿ ಬಹುಮಾನ ಪಡೆತನಾಗಲ ಸಂತೋಷ ಉಳ್ಳೇರಿ ಮಾತಿರಿಲ್ಲ ಸಮಯ ಪ್ರಜ್ಞೆ ಬುಳೆಂಡ ಈ ಕಂಬಳಗೊಂಜಿ ಗೌರವ ಆ ತಿಕ್ಕಿನಂಚಿನ ಗೌರವ ಪ್ರೀತಿಡು ನಮ್ಮ ಮಾತೆರಪ್ಪ ಸ್ನೇಹಿತರಂತೆ ನೀ ಬದುಕೊಲಿ ಆ ಸ್ನೇಹಿತರ ಲೆಕ್ಕ ನೀ ಪೊಲಿ ಗೆಂದು ನಂಚಿನ ಸ್ಪರ್ಧೆ ಬೋಡು ಅವು ಕರೆಕ್ಟ್ ಮಾತ್ರ ಮಿತ್ತು ಬತ್ತೆಕ್ಕ ಸತೀಶ್ ಶೆಟ್ಟರ್ ಒಂಜನೇ ನಂಬರ್ದ ನಾವರದ ಮಲ್ಲರ್ಲು ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ ಒಂಜನೇ ನಂಬರ್ದ ನಾವರದ ಮಲ್ಲರ್ಲು ಬಲೆ ನೇರ್ಪಕರ್ಲಿ ಹಲವಾರು ನಮ್ಮದ ಸಮಸ್ಯೆ ಲಿಪ್ಪುವ ಸಮಸ್ಯೆಲಿ ಪೂರ ಅರ್ಥ ಆಗ್ಬಿಡು ಸಮಸ್ಯೆಗೆ ಪರಿಹಾರ ಎಲ್ಲ ಉಂಡು ಅದೇ ಅಣ್ಣ ನಾವರದ ಮಲ್ಲ ಚಾನ್ಸ್ ತಗೊಳ್ಳು ಚಾನ್ಸ್ ಗಿಡವರ ಬಲನ ಬಲೆ ಕೂಡ್ಲೆ ಇರ್ಲಿ 19 ತಡಮಲ್ಪರ ಜಿನಿಕಲು ಎಡ್ಡೆ ವಿಷಯ ಚರ್ಚೆ ಮಾಡ್తుండే ಎಡ್ಡೆ ಭಾರಿ ಪೂರ್ಣಡು ಒಂಜಿ ಕುಜಪ್ಪನ ಉಳ್ತುಂಡ ಐಟು ಬೊಲ್ನೆಲ್ಲ ತಿಕ್ಕೊಂಡು ಹಳೆಲ್ಲ ತಿಕ್ಕೊಂಡು ಕೇವಲ ಕಲ್ಲದ ಕಡೆ ಏನ ತಿಕ್ಕೊಂಡು ಅಂಚಿನ ಕುಜಪ್ಪಲತ್ತು ಇಂಚಿನ ಹಳೆಲ್ಲ ಅಂಚ ಅಂಚ ಎಡ್ಡೆ ವಿಚಾರದ ಬಗ್ಗೆ ಎತ್ಲ ಚರ್ಚೆ ಮಾಡ್ತಾ ನೋಡಿ ಎಡ್ಡೆ ವಿಚಾರದ ಬಗ್ಗೆ ನಮ್ಮ ಸಂಯಮದ ನೋಡಿ ಅಣ್ಣ ಹಲೋ ಓ ಜಪ್ಪರಳ್ಳರ ನನಗೆ ನೇರ ಚಾನ್ಸೇ ಜತ್ತಿನ ಸುತ್ತೆ ಚಾನ್ಸ್ ಅಂದೆ ನಂದು ಟಿಕ್ ಮಲ್ಪೆ ಪುದಾರ್ ಬರಡು ಅಡಬಿಟ್ಟ ಬತ್ತನಾಗಲಿ ಪಾಸ್ ಉಂಡು ನನ್ನ ಬತ್ತನಾಗ್ಲಿಗೆ ಡೈರೆಕ್ಟ್ ಉಂದೆ ಹಲೋ ಅವ್ನು ಎರಡು ಮಾತ್ರ ಪಾಸ್ ಉಂಟು ತುಲಿ ಯಾಕೆ ನಾವು ಗೇಟ್ದಲ್ಲೇ ಬಿಡ್ಲಿ ಇತ್ತೆ ಬತ್ತನಾಗ್ಲಿ ಅವ್ನು ನೇರ ಬಂದು ಚಾನ್ಸ್ಗೆ ಅವ್ರು ಫೈಂಡ್ ಔಟ್ ಮಾಡ್ಕೊಂಡು ಬಂದು ಟೈಮರ್ ಆಗಲಿ ರತ್ನಾಕರ್ ನೆಕ್ಸ್ಟ್ ನಂಬರ್ ಬಂತೀರಿ ಚಾನ್ಸ್ ಹಣಪಲ್ಲಿ ಹಡಕ್ಕೆ ಸರಿ ಮತ್ತೆ ಪನ್ನೋಡು ಕಂಬಳ ಒಂಜಿ ಯಶಸ್ವಿ ಅವಡು ಕಂಬಳ ಒಂಜಿ ಪುರ್ಲ ಅವಡು ಕಂಬಳದ ಮನ ಈ ಮಾತ ಪ್ರಯತ್ನದಾದ ಬಂಡ ಪತ್ತೊಲ್ಲಿ ಇರ್ಲಿ ಪತ್ತೊಲ್ಲಿ ಇರ್ಲಿ
ವಾಮಂಜೂರು ತಿರುವೈಲು ಮುಜಲ್ಮನೆ ಕುದುರೆಜಿನ ಸಂಜೀವ ಮೈಲರ್ ವಾಮಂಜೂರು ತಿರುವೈಲು ಮುಜಲ್ಮನೆ ಸಂಜೀವ ಮೊಯ್ಲರ್ ಸಂಜೀವ ಮುಂಡಪ್ಪ ಮೈಲ್ಯ ನರಸಿಂಹ ಮುಂಡಪ್ಪ ಮೈಲರ್ ಒಂಜಿ ಕಮಲ ಒಂಜಿ ಪುದರಡಿ ಗಿಡ ಗಂಧ ಮೇದಿಪ್ಪು ನಮ್ಮ ಊರ್ದ ಕಮಲ ನೀರು ಇರು ಗಿಡ ಹೊಡೆದ ನಮ್ಮ ಸ್ನೇಹಿತರನ್ನ ಇರಲಿ ಕಾಣುತ್ತದೆ ನಮ್ಮನ ಪುದರದ ಕಮಲ ಗಿಡ ಬೊಮ್ಮನ ಪಡತನ ಪುದರ್ ಹೂವನ್ನು ಮುಖ್ಯತ್ತೆ ಭಾಗವಹಿಸಂಚಿನ ಉಮೇದು ಮುಖ್ಯ ಆ ಕೆಸರದ ಮಣ್ಣದ ಕಮ್ಮೆ ನನಗೆ ಮುಖ್ಯ ಆ ಕೆಸರ ಕಂಡಡು ಆ ಬುಲ್ದುಕೊಂಡು ತೂತೊಂದು ಮೇಯ್ಲಿಕ್ಕೆ ಕೆಸರ ಅಂಡಲ ಖುಷಿಟ್ಟು ಭಾಗವಹಿಸಂಚಿನ ಹಲವಾರು ಜನ ಯಜಮಾನರಂಗ್ ತೋರ ತಿಕ್ವೇರು ಕಂಬಳ ತೋರ ಬತ್ತನಗಳಿಗೆಲ್ಲ ಮೇಯ್ಟೊಂದು ಜಾತ್ ಕೆಸರಾಂಡ ಮಾತ್ರ ಗುರುಪುರ ಕಾರಮಗರು ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ ಒಂದನೇ ನಂಬರ್ದ ಗುರುಪುರ ಕಾರಮಗರು ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ 2ನೇ ನಂಬರ್ದೇರು ಗುರುಪುರ ಕಾರಮಗರು ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ ಎ ಗುರುಪುರ ಕಾರಮಗರು ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ ಬಿ ಪಿತ್ರೋಡಿ ಕಲಾಯಿಬೇಲು ಚೇತನ ಚೈತ್ರ ಸುವರ್ಣರ್ ಅವ್ರು ಟಿಕ್ ಮಾಡ್ತಾರತ್ತ ಮಾರ್ಕ್ ಬಲೆ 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 ಒಂದು ಸಂದರ್ಭ ಮೊಗರ್ ಗಜಂತೋಡಿ ರಘುರಾಮ್ ನಾಯ್ಕರ್ ಇರ್ಲೇನು ಕಟ್ಟದ ಬಹುಮಾನ ಪಡಿನಾರ ಅರ ಸುಪುತ್ರ ಇನಿ ಕಮಲಾಡ್ ಪಾಲ್ ಪಡೆ ಒಂದಲ್ಲೇ ಕಮಲಾಡ್ ಕರಿಕೆ ಜಪ್ಪಡು ಆ ಕೆಸರು ಮಣ್ಣು ನಮ್ಮ ನಡಪಡು ಕಂಬಳದ ಕೂಟದ ಆ ಆಸ್ವಾದ ಏನುಂಡ ನಮ್ಮ ಸವಿಯೋಡು ಅನ್ನಂಚಿನ ಹಲವಾರು ಜನ ಕಂಬಳ ಪ್ರೇಮಿಲುಳ್ಳೇರೆ ಬಲ್ಲೆ ನಿಗುಲ್ ಬಲ್ಲೆ ನಿಗುಲ್ ಬಲ್ಲೆ ಬಲ್ಲೆ ಕೊಡ್ಬೇಕ ಬಲ್ಲೆ ನಿಗುಲ್ ಬಲ್ಲೆ ಅಣ್ಣ ಒಂತ ದಂಡದ ಬರಿ ಬಿಡುದು ಬಲೆ ಅಣ್ಣ ನಿಗುಲು ಅಣ್ಣ ಜತೊಂಬರ್ಪ ನಕಲು ದಂಡದ ಬರಿ ಬಿಡುದು ಬಲೆ ಒಂತ ಅಕ್ಕರೋಡ್ ಬಲೆ ಒಂತ ಹಾ ಅಡಿಗೆ ಕೊಂಡಾನ ಕಿಶೋರ್ ನಾರಾಯಣ್ ರೇಖಲ ನಾವರ್ದ ಮಲ್ಲ ಇರ್ಲು ಕೊಂಡಾನ ಕಿಶೋರ್ ನಾರಾಯಣ್ ರೇಖಲ ನಾವರ್ದ ಮಲ್ಲ ಇರ್ಲು ಹಲೋ 19ನೇ ವರ್ಷದ ವಾಮಂಜೂರು ಗೊತ್ತದ ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಮಲ ಕುಟ್ಟ ನಾವರ್ದ ಎಲ್ಲಿ ವಿಭಾಗದ 72 ಜೊತೆ ಪಾಲ್ಪಡಿತಾರನ ಪ್ರೂತ ಸರ್ತಿರ ಸಾಲ ಎಂಚ ತಿಂಗಳಾಡಿ ಬಾಲ ಲೋಹಿತ್ ಬಂಗೇರ ಸುರೂತ ಸತ್ತಿರ ಸಾಲೆ 72 ಜೊತೆಯಲ್ಲಿ 35 ಸಾಲು ಸುರೂತ 15 ಸಾಲು ಎತ್ತು ಬಂದ್ಪಣ್ಣ ಕರೆದ ಪರಬರಡು ನಾಡ್ದ ಮಲ್ಲ ಚಾನ್ಸ್ ಬರಿಗೆ ನಿಖಿಲ್ ಸಾಲಿಗೆ ತಯಾರವಡು ಕಾಂತಾವ್ರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರಿಗಳ ಮುಡುಕೋಣ ಜಕ್ಕಪ್ಪದೊಡ್ಡು ಯೋ ಪರಮೇಶ್ವರ್ ಪೂಜಾರನ್ನ ರಾಘವ ಪರಮೇಶ್ವರ್ ಪೂಜಾರನ್ನ ಉಜಿನ ನಂಬರ್ ಇರಲಿಲ್ಲ ನಿಟ್ಟೆಪ್ಪರ್ಪಾಡಿ ಶರತ್ ಸಂದೇಶ ಉಜಿನ ನಂಬರ್ ಇರಲಿಲ್ಲ ಕಡದಲ್ಲಿ ಖರ್ಚು ಮಾರು ಫ್ರೆಂಡ್ಸ್ ಉಜಿನ ನಂಬರ್ ಇರಲಿಲ್ಲ ನಾವೊಂದು ಆಶಿತ ಐಶಾನಿ ಪೂಜಾರಿಗಳ ಪಚ್ಚಿನಡಕ ಕಲ್ಲಿಗೆ ನಟ್ಟಿಲ್ ಗೊತ್ತು ದಿವಂಗತ ದೇವ್ ಪೂಜಾರ 2ನೇ ನಂಬರ್ ಇರಲಿಲ್ಲ ಹಳೆಂಗಡಿ ಕೊಪ್ಪಲ ನಂದಗೋಕುಲ ಕೃಷ್ಣಪ್ಪ ಪೂಜಾರನ ಉಜಿನ ನಂಬರ್ ಇರಲಿಲ್ಲ ಕರಿಕುಮೇರು ತನಿಯಾ ನೀಲಯ ಕರುಣಾಕರ್ ರೆಗ್ಲ
ಒಕ್ಕಾಡಿಗೋಳಿ ಅಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ 2 ನಂಬರ್ ದರ್ಲೆಗಳ ಮೂಡುಪೆರಾರ ಮುಂಡಬೆಟ್ಟು ಕೂತು ಶ್ವೇತಕುಮಾರ್ ರೈಕ್ಲೆಗಳ ಕಕ್ಕಿಪದವ ಪೆರಿಂಗಾಲಿ ಶಿವಮ್ಮ ವೆಂಕಪ್ಪ ಗೌಡರೆಗಳ ಶಾಂತಿಗೌಡ ಸೀತಾರಾಮ್ ಬಾಬು ಗೌಡರೆಗಳ ಕಾಂತವರ ಬಾರಾಡಿಬೇಡು ಯುವ ಸಹೋದರನವರದ ಮಲ್ಲರು ಮೇರ ಮಜಲ್ ಮಿಷನ್ ಗಾಡಿನ ವಾದರೆಗಳ ಬಿಟ್ಲ ಪಂಚಲಿಂಗೇಶ್ವರ ಬಸವನಗಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡರ 2 ನಂಬರ್ ದರ್ಲೆಗಳ ವಾಮಂಜೂರು ಬಣ್ಣಂತಿಲ ದರುಣ್ ಮನೆ ದೈವಿಕ್ ಅದ್ವಿಕ್ ಧ್ರುವನ್ ಪೂಜಾರೆಗಳ ಕೌಡೂರು ಕೋಡಿಪಡ್ಪು ಮುಂಡಪ್ಪ ಪೂಜಾರೆಗಳ ಈದ್ ಪಾಡ್ಯರ ಮನೆ ಅಜಿತ್ ಆನ್ ಕುಮಾರ್ ಜೈನರೆಗಳ ಮುದ್ದೂರು ಅಂತರಾಲ್ ಸುಬ್ರಾಯ ನಾಯ್ಕರೆಗಳ ಕಡಾರಿ ಮಾಳಿಗೆಮ್ನ ವಿವೇಕ್ ಪ್ರಭುಕ್ಲೆಗಳ ಕರ್ಪೆಕೋಡು ಸುರೇಂದ್ರ ಎಸ್ ಪೂಜಾರೆಗಳ ಪುಳಲಿ ಪಂಚಮೆ ಸಂತೋಷ್ ಶೆಟ್ಟರ್ನ 1 ನಂಬರ್ ದರ್ಲೆಗಳ ಪಚ್ಚಿನಡಕ ಕಲ್ಲಿಗೆ ನಟ್ಟಿಲ್ಗುತ್ತು ದಿವಂಗತ ದೇವ ಪೂಜಾರನ 1 ನಂಬರ್ ದರ್ಲೆಗಳ ಕರಡಿದ ತೊಂದಲವೇ ಚೊಕ್ಕಾಡಿ ಕಟ್ಪಾಡಿ ಯುವ ಬಾಂಧವರ ನಾಮೃತ ಮಲ್ಲರು ಬೆಳವಾಯಿ ಬಂಗ್ಲಮನೆ ಮಧ್ಯರಟ್ಟು ಜಾವಿದರೆಗಳ ಅಳಿಯೂರು ನವೋದಯ ರೊಕ್ಕಯ್ಯ ಪೂಜಾರೆಗಳ ಮೊಗರು ಕುಕ್ಕಟ್ಟೆ ಯುವಬಾಂಧವರ 1 ನಂಬರ್ ದರ್ಲೆಗಳ ಅಲದಂಗಡಿ ಸಿಂಚನ ರವಿಕುಮಾರ್ ರೆಗಳ ಉಕ್ಕಾಡಿಗೋಳಿ ಅಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ 1 ನಂಬರ್ ದರ್ಲೆಗಳ ನೀರ್ಕೆರೆ ಪೂಮಾರ ಪಾಂಡುಗೌಡರೆಗಳ ನಿಟ್ಟಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ 2 ನಂಬರ್ ದರ್ಲೆಗಳ ಕಡಂದಲೆ ಮುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣರೆಗಳ 15 ಸಾಲ 30 ಜೊತೆ ಬರೋಣ ಕರೆದ ಪರ ಬರೋದು ನಾವೇದ ಮಲ್ಲರ್ನ ಚಾನ್ಸ್ ಅವರಿಗೆ ನಿಗಲಿ ಸಾಲಿಗೆ ತಯಾರವ್ರು ಸಿದ್ದಕಟ್ಟ ಕುಟುಂಬ ಸರೋಜಿನಿ ಸಂಜೀವ ಶೆಟ್ಟರನ ಅವರದ ಮಲ್ಲರ್ಲು ಸಿದ್ದಕಟ್ಟ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಹಲೋ ವಿಜಯನ ಪಡಬಣ್ಣಂತಿಲ ಕೊರಟ್ಟು ತೃತೀಯ ಮೀನಾಕ್ಷಿ ಪದ್ಮನ ಪೂಜಾರಿ ನಾರದ ಮಲ್ಲರು ಕರೆಕ್ತಾರೆ ಚೊಕ್ಕಾಡಿ ಕಟ್ಪಾಡಿ ಯುವ ಅಂತ ಬೆರ್ನ ಹಲೋ ಇತ್ತ ಜತಿಯ ರೆಡಿ ಏತ ನಂಬರ್ದು ಬಕ್ಕ ಚಾನ್ಸ್ ಸ್ಟಾರ್ಟ್ ವಿಜಯನ ಮಾತಾಡ ಜತಿಯರುಣ ಓ ಮಾತಾಡಲು ಜತಿಯರು ಗಿಡವರ್ನ ಅತ್ ಇತ್ತ ಚಾನ್ಸ್ ಉಂಡ ನೆಟ್ ಇತ್ತ ಜತ್ತಿನಾಗ್ಲಿಗೆ ಇದೀಗ ಚಾನ್ಸ್ ಉಂಟು ಚಾನ್ಸ್ ಉಂಡತೆ ಉಂಡು ವಾ ಹಲೋ ಓ ನಾವಿರ್ದ ಎಲ್ಲಿರ್ನ ಕರೆದೆ ಪರಬರೋಣ ನಾವಿರ್ದ ಮಲ್ಲರ್ಲೇನ ಚಾನ್ಸ್ ಬೇರೆ ನಾವಿರ್ದ ಎಲ್ಲಿರ್ನಾಗ್ಲಿ ಸಾಲ್ಗೆ ತಯಾರವ್ರು ಕಡಂದಲೆ ಬಟ್ಟಮಾರು ಮಾಸ್ಟರ್ ಭುವನ್ ಕುಮಾರ್ ಅವರದ ಮಲ್ಲರ್ಲು ಕಡಂದಲೆ ಬಟ್ಟಮಾರು ಮಾಸ್ಟರ್ ಭುವನ್ ಕುಮಾರ್ ಅವರದ ಮಲ್ಲರ್ಲು ಅಣ್ಣ ನಾವರದ ಚಾನ್ಸ್ ಆಗಲು ಬರೋಣ ಬಲೆ ಸಂಕು ಬನ್ನಿಗರಕ್ಕೆ ಬಲೆ ಅಣ್ಣ ಒಂದ ಇಂಚಲ್ಲಿ ತೊಲ್ಲಣ್ಣ ಅಣ್ಣ ಚಾನ್ಸ್ ಆಗಲು ಬರ್ತಾರ ಬಲೆ ಅಣ್ಣ ಚಾನ್ಸ್ ತಗೊಳ್ತಾ ತಯಾರಲ್ಲೇ ಭಾರ್ಯದಲ್ಲಿ ಬಲ್ಲಿದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಮ್ಮೇಗೌಡರನ್ನ ಅವರದ ಮಲ್ಲರು ಭಾರ್ಯ ಬಲ್ಲಿದಡ್ಡ ಮತ ಕಂಬಳಾಭಿಮಾನಿನ ಗಮನಗ ಕೆಲವಾತ ಕಂಬಳ ನಮ್ಮ ಮತ್ತು ಒಂದುಲ್ಲ ಬರೀ ಎಡ್ಡೆ ಬೇಲೆನ ಕಂಬಳದ ಅಭಿಮಾನಿಲು ಬೇತೆ ಬೇತೆ ಕಂಬಳ ಕೂಟದ ಎರುಕ್ಲಿನ ಅಭಿಮಾನಿಲು ಊರದ ಅತ್ತನ ಬೇತೆ ಬೇತೆ ಊರದ ಒಂಜಿ ದಾದಾನೆಲ್ಲ ಒಂಜಿ ಸಮಸ್ಯೆಲಿ ಎತ್ತಿನ ಜೋಕ್ಲೆಗಾವಡು ಪ್ರಾಯದಕ್ಲೆಗಾವಡು ಸಹಾಯ ಮನ್ಪನ ಒಂಜಿ ದೃಷ್ಟಿಡು ಒಂಜಿ ಸೇವಾ ರೂಪವಾದ ಭವತಿ ಭಿಕ್ಷಾಂ ದೇಹಿ ಪಂಡಿತ ಒಂಜಿ ಕಾನ್ಸೆಪ್ಟ್ ಪತ್ತೊಂದು ಒಂಜಿ ಒಂಜಿ ಸಹಾಯ ಮನ್ಪುನ ಒಂಜಿ ಪ್ರಯತ್ನ ಮಂತೊಂದುಲ್ಲೇರು ಅಂಚನೆ ಇನ್ನಿತ್ತ ನಮ್ಮ ಸಂಕುಪುಂಜ ದೇವಪುಂಜ ಜೋಡಕರೆ ಕಂಬಳ ಕೂಟಡ್ಲ ನೀರು ಮಾರ್ಗ ಕೆಂಪುಗುಡ್ಡೆ ನಿವಾಸಿ ವಿಶ್ವನಾಥ ಸುವರ್ಣ ಬೊಕ್ಕ ಗೀತಾ ಮೊದಲಿನ 10 ವರ್ಷದ ಮಗಲು ಕುಮಾರಿ ಚಿಂತನ ಮಿರ್ನ ಒಂಜಿ ಹೃದಯ ಚಿಕಿತ್ಸೆಗೆ ಬೋಡಾದ 7 ಲಕ್ಷ ಮೊತ್ತದ ನೆರವನ್ನು ನಮ್ಮ ಒಂಜಿ ವ್ಯವಸ್ಥೆನ ಮಂತೊಂದುಲ್ಲೇರೆ
ಈ ಪೊರ್ತುಡು ವಾಮಂಜೂರು ತಿರುವಲ್ಗೊತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಟ್ರಸ್ಟ್ ದ ಪರವಾದ ಅಂಚನೆ ಮಾತ ಬತ್ತಿನ ಬಿನ್ನೇರ್ನ ಪರವಾದ ಈ ಪೊರ್ತುಡು ಎಂಕುಲು ಸುರುಕಾದ ಮೊಕಲೊಂಜಿ ಸಹಾಯ ಹಸ್ತನ ನೆರವು ನೀಡೊಂದುಲ್ಲ ಈ ಪೊರ್ತುಡು ಅಧ್ಯಕ್ಷರಾಂಚಿನ ನವೀನ್ ಚಂದ್ರ ಆಳ್ವೇರು ತಿರುವಲ್ಗೊತ್ತು ನವೀನ್ ಚಂದ್ರ ಆಳ್ವೇರು ನಿನ್ನೆ ಪ್ರಾರಂಭ ಮಂತೊಂದು ಅವೇ ರೀತಿ ಬಟ್ಟಿಂಚಿನ ಮಾತ ಕಂಬಳ ಅಭಿಮಾನಿಲು ಬೇತೆ ಬೇತೆ ಊರುದು ಬೈದಿಂಚಿನ ಅಭಿಮಾನಿಲು ಮಾತ ಎಲ್ಲ ಈ ಸಹಾಯ ಹಸ್ತಗೆ ನಿಖಿಲ ಒಂಜಿ ನಿಖಿಲ ಒಂಜಿ ಸಹಾಯಲ್ನ ಒಂಜಿ ನೆರವು ಮಂತ ಕೊರುಡು ನಿಖಿಲ ಒಂಜಿ ಡೊನೇಷನ್ ಉಪ್ಪೋಡು ಪಂಡದು ಈ ಮೂಲಕ ಕೇಳೊಂದುಲ್ಲ ಬಲೆ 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 ತಿರುವೈಲುಗುತ್ತು ಶಿವಮ್ಮ ಸಂಕುಪೂಜ ದೇವಪೂಜ ಜೋಡುಕರೆ ಕಂಬಳದ ಈ ಶಿವಮ್ಮ ವೆಂಕಪ್ಪ ಗೌಡ್ರ ಕಟ್ಟಿದ ವೇದಿಕೆ ಒಟ್ಟಿಗೆ ಆಸೀನರಾತಿರು ಕರ್ನಾಟಕ ರಾಜ್ಯದ ಕಾರ್ಮಿಕ ನಾಯಕಿಯಾದ HMS ದ ಶ್ರೀ ಸುರೇಶ್ ಚಂದ್ರ ಶೆಟ್ಟರನೆ ತಿರುವಲಿಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಪರವಾದ ಮೋಕೆಡು ಈ ಕಾರ್ಯಕ್ರಮಗೂ ಎದುಕೊಂದುಲ್ಲ ಅದನ್ನು ಸಾಲು ಪಾಡ್ದು ಮಾನಾದಿಗೆ ಮನ್ಪೂಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ವಾಮಂಜೂರು ಪಣಿಮಜಲು ಮಾಬಲ್ ಶೆಟ್ಟರ್ ಅವರದ ಮಲ್ಲರ್ಲು ವಾಮಂಜೂರು ಪಣಿಮಜಲೆ ಮಾಬಲ್ ಶೆಟ್ಟರ್ ಸರಿ ಸುಮಾರು 25 ವರ್ಷ ಪಿರಪ್ಪ ಬಾರಿ ಬಹುಮಾನ ಪಡೆ ನೀರು ಕಕ್ಕಿ ಬದ ಪೆರಂಗಾಲೆ ಅಂಚನೆ ಕುಡಂಜಿ ಈ ಒಂಜಿ ಕಂಬಳದ ಪೊರ್ಲ ಕಂಠದ ಲೇಸರು ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದರು ಶ್ರೀಯುತ ದೇವಿಚರಣ್ ಶೆಟ್ರು ಬೇರೆಲ್ಲ ಮೋಕೆಡ್ ಸಾಲಪಾದಿ ಅದಕೊಡು ಬಂದು ವಿನಂತಿ ಮಲ್ತಂದುಲ್ಲ ಅಂಚನೆ ಕುಡರಿ ಜಗದೀಶ್ ಶೆಟ್ರು ರಿಟೈರ್ಡ್ ರೈಲ್ವೆ ಬೇರೆಲ್ಲ ಈ ಒಂಜಿ 19ನೇ ವರ್ಷದ ಕಂಬಳಗೂ ಸಾಲಪಾಡ್ದು ಮೋಕೆಡ್ ಎದ್ಕೊಂದುಲ್ಲ ಅಂಚನೆ ಕುಡರಿ ನಿನ್ನೆ ಈ ಒಂಜಿ ಕಂಬಳಡು ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದರು ರಮೇಶ್ ಶೆಟ್ರು ಮುಂಬೈ ಬೇರೆಲ್ಲ ಸಾಲಪಾಡ್ದು ಮಾನಾದಿಗೆ ಮನ್ಪೂಡು ಬಂದು ವಿನಂತಿ ಮಲ್ತಂದುಲ್ಲ ಪ್ರಕಾಶ್ ಇಬ್ಬರ್ತಕ್ಕೂ ನಮ್ಮೊಟ್ಟಿಗೆ ಬತ್ತ ಜೊತೆ ಒಂದಲ್ಲರೆ ಅರನೆ ಸೇರ್ನಂಚಿನ ಅಂಚನೆ ಕುಡಂಜಿ ಮಲ್ಲ ಬಿನ್ನೆ ವಿಶ್ವನಾಥ್ ಶೆಟ್ರು ಈ ಒಂಜಿ ಕಂಬಳಡು ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದರು ಅಲ್ಲೆಲ್ಲ ಸಾಲಪಾಡ್ದು ಈ ಒಂಜಿ ಕಂಬಳಗೂ ಎದುಗೋಡು ಬಂದು ವಿನಂತಿ ಮಲ್ತಂದುಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲ ಅಂಚನೆ ಈ ಕಾರ್ಯಕ್ರಮಗೂ ಉದ್ಯಮಿ ರಾಜಗೋಪಾಲ್ ರೈ ಅರೆಲ್ಲ ಸಂಕುಪೂಜ ದೇವಪೂಜಾ ಜೋಡುಕರೆ ಕಂಬಳಗೂ ನವೀನ್ ಚಂದ್ರ ಆಳ್ವೇರನೆ ಪರವಾದ ಸ್ವಾಗತ ಮಲ್ತಂದುಲ್ಲ ಅಂಚನೆ ದೂರದ ಊರು ಬೆಲ್ಸಾಮೃತು ಚಿತ್ರೀಕರಣದ ಹತ್ರ ಈ ಕಂಬಳ ವೀಕ್ಷಣೆ ಮನ್ಪೆರ ಬತ್ತಿನಂಚಿನ ಚಿತ್ರಾಂಬೊಕ್ಕ ಫಿಲಿಪ್ ಮೇರೆನು ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಂಬಳದ ಉಸ್ತುವಾರಿ ಶ್ರೀಯುತ ನವೀನ್ ಚಂದ್ರ ಆಳ್ವೇರ್ನ ಪರವಾದ ಮೋಕೆಡಿ ಎದುಕೊಂದುಲ್ಲ 24 ಜೊತೆಯಲ್ಲೂ ನಾವಿರದ ಮಲ್ಲ ವಿಭಾಗ 72 ಜೊತೆ ನಾಯರ್ದಲ್ಲಿ ವಿಭಾಗ ಚೇತನ್ ಚೈತ್ರ ಸುವರ್ಣ ನಾವರದ ಮಲ್ಲರ್ಲು ಪಿತೋಡಿ ಕಲಾವಿದರು ಚೇತನ ಅಂಚನೆ ಈ 11ನೇ ವರ್ಷದ ಸಂಕುಪೂಂಜ ದೇವಪೂಜಾ ಜೋಡುಕರೆಗೆ ನಮ್ಮೊಟ್ಟಿಗೆ ಈ ವೇದಿಕೆ ಯುವ ಉದ್ಯಮಿ ಧನುಷ್ ರೈ ಬೇರೆಲ್ಲ ಶಾಲ್ಪಾಡ್ದು ಮಾನಾತಿಗೆ ಮನ್ಪೂಡು ಬಂದು ವಿನಂತಿ ಮಲ್ತಂದುಲ್ಲೆ ಅಂಚನೆ ಈ ಒಂಜಿ ಕಂಬಳ ಕೂಟೋಡು ನಮ್ಮೊಟ್ಟಿಗೆ ಭಾಗವಹಿಸಿದರು ಸಚಿನ್ ರೈ ಬಿಜೆಪಿ ಯುವ ಮೋರ್ಚಾದ ಈ ಒಂಜಿ ಎದುಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಸಂಕುಪುಂಜಕ್ಕೆ ಚಾನ್ಸ್ ಇರ್ಬಾರ್ದು
ಪಲ್ಲೆ ಪಲ್ಲೆ ಅಡಕ್ಕೆ ಸರಿ ಬಂತು ಪಲ್ಲೆ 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 ಗುರುಪುರಸ್ಕಾರ ಮಗರಗೊಟ್ಟು ಎಸ್ ಜಗದೀಶ್ ಆಳ್ವರ್ನ ರಡ ನಂಬರ್ದ ನಾವರ್ದ ಮಲ್ಲರ್ಲು ಗುರುಪುರಸ್ಕಾರ ಮಗರಗೊಟ್ಟು ಎಸ್ ಜಗದೀಶ್ ಆಳ್ವರ್ನ ಬಿ ಬೆಲ್ಜಿಯಂನವರು ಪ್ಲೀಸ್ ಗೆಟ್ ಬ್ಯಾಕ್. ತಿರುವೈಲುಗುತ್ತದ ಈ ಪವಿತ್ರ ಮನ್ನಡು ನಡಪುನಂಚಿತ್ತಿನ ಶಂಕುಪೂಂಜ ದೇವಪೂಂಜ ಜೋಡುಕರ ಕಂಬಳದ ಈ ಒಂದು ಪೊರ್ಲ ಕಂಠದಲ್ಲಿ ಚೌಡಮಟ್ಟಿಗೆ ಪಾಲ್ಗೆ ತಂದಿಲ್ಲ ಮಂಗಳೂರು ಮಹಾನಗರ ಪಾಲಿಕೆಯಲ್ಲಿ ಸದಸ್ಯರು ಮತ್ತು ಪ್ರತಿಪಕ್ಷ ನಾಯಕರಾದ ಶ್ರೀತ ನವೀನ್ ಡಿಸೋಜರನ್ನು ತಿರುವೈಲುಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಪರವಾದ ಮೋಕೆದ ಸ್ವಾಗತ ಮನಪಡು ಬಂದು ವಿನಂತಿ ಮಲ್ತಂದುಲ್ಲೆ ಪ್ರವೀಣ್ ಚಂದ್ರ ಆಳ್ವರು ಅಂಚನೆ ಮಾಜಿ ಮೇಯರ್ ಆಯ್ನ ಸಸಿ ರೆಕ್ಟರಿ ಈ ಒಂಜಿ ಕಂಬಳ ಕೂಟ ಕೂಡ ಮಟ್ಟಿಗೆ ಭಾಗವಹಿಸಿದರು ಅರೆಲ್ಲ ಶಾಲೆ ಭಾರತ ಮಾನಾಟಿಗೆ ಮನ್ಪಡು ಅಂಚನೆ ಮಾಜಿ ಮೇಯರ್ ಆಯ್ನ ಭಾಸ್ಕರ್ ಮೈಲಿ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದಾರೆ ಅರೆಲ್ಲ ಶಾಲೆ ಭಾರತ ಮಾನಾಟಿಗೆ ಮನ್ಪಡು ಬಂದು ವಿನಂತಿ ಮಲ್ತಂದುಲ್ಲೆ. ಹಲೋ ಅದು ವೇದಿಕೆ ಮುಲಂಗಿ ಬೆಲ್ಜಿಯಂ ದೇಶದ ಪ್ರಕಾಶ್ ಲಾರೆನ್ಸ್ ಮೆಂಡನ್ಸನ್ ಅಣ್ಣ ಸಂಕು ಬಂದಿಗಾರಟ್ ಒಂಚೂರು ಮಿತ್ತಬೋಡ್ ನಿಕಲು ಹಲೋ ಹಲೋ ಸಂಕು ನಿತ್ವಲ್ಲಿ ದಂಡ ಇರ್ತದೆ ಓಯ್ ನಿಗಲಿ ಚಾನ್ಸರ್ ಬಿಡ್ತಾರೆ ಇಪ್ಪನಾಕಲು ಹಲೋ ಓ ಆಯ್ಕೆಲಪಟ್ಟ ಸೀನಿಯರ್ ರೋಷನ್ ಡಿಸೋಜರ್ ಅವರದ ಮೇಲೆ ಚಾನ್ಸ್ ತೆರಲು ಸಂಕು ಮುಂಜಾಗ ಸರಿ ಬರ್ರಿ ಬರ್ರಿ ಸೆನ್ಸರ್ ರೆಡಿ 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 ಆಯ್ತಾ ಬಿಡ್ಲಿ ಬಿಡ್ಲಿ ತಿಂಗಳಾಡಿ ಬಾಲಯ್ಯ ಜತಿ ಇರ್ಲತ್ತ ಪಡುಬಂಡಂತಿಲದ ಅವರದ ಮಲ್ಲ ಜತಿಯಲು ಪಡುಬಂಡಂತಿಲ ಕೋರುಟ್ಟು ದತಿ ಮೀನಾಕ್ಷಿ ಪದ್ಮನಾಭ ಪೂಜಾರನ ಹಲೋ ಓ ಲೇಸ್ಟ್ ಒಂಜಿ ತರಕ್ಕೆ ಬರಡು ವೈದ್ಯ ಬೈಜಿ ಕಡಪಡ್ದತ್ತ ಹಾ ಆಯ್ಕೆಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ ಅವರದ ಮೇಲೆ ಚಾನ್ಸ್ ತೆರಲು ಸಂಕು ಪಂಜ ಕರೆಕ್ಟ್ ಬರೋದಪ್ಪನ ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ 13-05 ಚೊಕ್ಕಾಡಿ ಕಡ್ಪಾಡಿ ಯುವ ಬಾಂಧವರ ಅವರದ ಮಲ್ಲರ್ಲು ಚಾನ್ಸ್ ಇರಲ್ಲ ಜಾತಿಯರ್ಲು ಚೊಕ್ಕಾಡಿ ಕಡ್ಪಾಡಿ ಯುವ ಬಾಂಧವರ ಅವರದ ಮಲ್ಲ ಜಾತಿಯರ್ಲು ಚೊಕ್ಕಾಡಿ ಕಟ್ಪಾಡಿ ಯುವ ಬಾಂಧವರ ಕೊಂಡಾನ ಕಿಶೋರ್ ನಾರಾಯಣ್ ರೈಕಲ್ ಅವರದ ಮಲ್ಲ ಚಾನ್ಸ್ ತೆರಲು ಸಂಕು ಪಂಜ ಕರೆಕ್ಟ್ ಒಂದು ಬೋಳದ ಗುತ್ತು ಸತೀಶ್ ಶರ್ನ ರೆಡ್ ನಂಬರ್ ಅವರದ ಮಲ್ಲ ವಿಭಾಗದ ಜಾತಿಯರ್ಲು ಬೋಳದ ಗುತ್ತು ಸತೀಶ್ ರೆಡ್ ನಂಬರ್ ನಾರದ ಮಲ್ಲರ್ಲು ಬೋಳದ ಗುತ್ತು ಬಿ ಅಣ್ಣ ಬಲ್ಲೆ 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 ಚಾನ್ಸ್ ಆಗಲು ತಡಮಲ್ ಪರಂಜಿ ಬನ್ನಡು ಅಣ್ಣ ಚಾನ್ಸ್ ಬಾಕಿತ್ತು ಬಲೆ ಬಲೆ ಅಣ್ಣ ಚಾನ್ಸ್ ಬೇಕು ಬಿಡ್ಲಿ ಹಲೋ ಅಣ್ಣ ಬಲೆ ಬಲೆ ಕಲತ್ತೋಲ್ ಬಲೆ ನಾಯರ್ದ ಮಲ್ಲರಿನ ಚಾನ್ಸ್ ಬೇಕು ನಾವಿರ್ದ ಎಲ್ಲರ ನನ್ನ ಸಾಲ ಅತೆ ಕಾಂತ ಅವರು ಬಂದೊಟ್ಟು ಮೂಡ್ಕೊಂಡಾಗೆ ಇಟ್ಟಬರ್ಪಾಡಿ ಕಡಂದಲೆ ಏ ನಾವೊಂದು ಆಶಿತ ಪಚ್ಚಿನಡ್ಕ ಕಳ್ಳಿಗೆ ನಟ್ಟಿಲ್ ಗೊತ್ತು ಹಳೆಯಂಗಡಿ ಕೊಪ್ಪಳ ಕರಿಕುಮೇರು ತಾರಿಪೋಡಣ್ಣ ತಯಾರಾದ ಬರೋದು ನಾವರ್ದಲ್ಲ ಸಲ್ಲಕ್ಲು ಅಣ್ಣ ನಾವರ್ದ ಮಲ್ಲ ಚಾನ್ಸ್ ಬಾಕಿತ್ತು ಬಲೆ ಬಲೆ ಹಲೋ ಬಲೆ ಓ ಕರೆಕ್ ಲೆಪ್ಪನಾಗ ಕಾಪರಜಿ ಬತ್ತಿ ಜೇಟ ಬತ್ತನ ಎರು ಬಿಡ್ಪವ್ ಒಂದು ಸಬಿತ್ತಾಗ ಮಾಡ್ತಾರೆ ತೀರ್ಮಾನ ಸುರೂರ್ದು ಕಡೆ ಬಿಟ್ಲ ಒಂದೇ ಅರ್ಥ ಆತೆ ಅಣ್ಣ ನಿಕಲು ಸಂಕುಪಜ ಕರ್ತಕಲು ಅಡಕ್ಕೆ ಸರಿ ಮೇಲೆ ಪೋನೋಡು ಚಾನ್ಸ್ ತಡಮಲ್ ಪರಜ್ಜಿ ಏರ್ ಬರ್ತೀರಿ ಸಂಕುಪುಂಜಾಗೆ ಹಲೋ ಓ ಚಾನ್ಸ್ ಇರ್ಲತ್ತ ಚಾನ್ಸ್ ದೇರೋ ಕರೆಕ್ಟ್ ಇಲ್ಲ ಸಂಕುಪಜ ಕರೆಕ್ಟ್ ಚಾನ್ಸ್ ತಗೊಳ್ಳೇರಿ ಏರಿ ದೇವಪುಂಜ ಕರೆಕ್ಟ್ ಬಲೆ ಇರಲತ್ತಲ್ಲ ಬಲೆ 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 ಬರ್ತಾರೆ ಕೊಂಡಾಣ ಕಿಶೋರ್ ನಾರಾಯಣ್ ರೇಖಲ ಅವರದ ಮಲ್ಲ ಚಾನ್ಸ್ ತೆರಲು ಕೊಂಡಾಣ ಕಿಶೋರ್ ನಾರಾಯಣ ರೇಖಲ್ನ ಚಾನ್ಸ್ ತೆರಲು ಕೊಂಡಾಣ ಕಿಶೋರ್ ನಾರಾಯಣ ರೇಖಲ್ನ 12-76 12-7-6
అన్న నావರದ మల్ల ఛాన్స్ ద బెరక నావರದ ఎల్లి రన సాల్ అన్న నావರದ ఎల్లి సాల్ లకు తయారు ఇప్పుడు ಸಂಕುಪುಂಜ ಕರೆಕ್ಟ್ ಕೇಳಕ್ಕಾಶಿಪಟ್ಟ ಇಬ್ರಾಹಿಂ ಸಾಹೇಬರ ನಾವರದ ಮಲ್ಲ ಚಾನ್ಸ್ ತೆರಲು ತಯಾರಾಗುದು లేదు ಕೇಳಕ್ಕಾಶಿಪಟ್ಟ ಓ ಸಂಕುಪುಂಜ ಕರೆಕ್ಟ್ ಎರಡು ಉಡ್ಪವ ಚಾನ್ಸ್ ತೆರಲು ಬಿಡ್ಲಿ ಅಣ್ಣ ಪಟಕ್ಕ ನೋಡು ಒಂಜಿ ರೆಡಿ ಜೊತೆ ಬರಲು ಜಪ್ಪರಂಡು ಅಣ್ಣ ಇತ್ತೊಂದು ಚಾನ್ಸ್ ತೆರಲು ಬಿಡ್ಪವ ಬಿಡಿ ಹಾವ ಅಣ್ಣ ಸರಿ ಮತ್ತೆ ಪನೋಡು ಅಡಿಗೆ ಕೇಳಕ್ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ ನಾವರದ ಮಲ್ಲ ಚಾನ್ಸ್ ತೆರಲು ಕೇಳಕ್ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನ ಹದಿಮೂರು 99 ಹಲೋ ಸಂಕುಪುಂಜ ಜಪ್ಪಲ ಬಿಡಿ ನಾನು ಪಗಾರ್ತಾರೆ ಬಿಡ್ಲಿ ಬಕ್ಕ ಏರುಳ್ಳಿರಿ ನೀರೇ ಬತ್ರ ಗೊತ್ತಾ ಹೋಯ್ ಏರುಳ್ಳಿ ಇರುವಲ್ ಪಾಣಿಲ ಬಾಳ ಪೂಜಾರಣ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತೆರಲು ದೇವಪೂಜ ಕರೆಕ್ಟ್ ಚಾನ್ಸ್ ತೆರಲ ಸಂಕುಪುಂಜ ಕರೆಕ್ಟ್ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಕ್ಟ್ ಸರಿ ದೇವಪೂಜ ಕರೆಕ್ಟ್ ಇರುವಲ್ಲಿಯೇ ಸಂಕುಪುಂಜ ಕರೆಕ್ಟ್ ಸಿದ್ದಕಟ್ಟೆ ಕುಟುಂಬ ಅಣ್ಣಪ್ಪಲ್ಲ ಅಡೆಗೆ ಸರಿ ಮತ್ತೆ ನೋಡು ಚಾನ್ಸ್ ತಡವನ್ ಪರಜ್ಜಿ ಅಣ್ಣ ನಾವರದ ಮಲ್ಲ ಚಾನ್ಸ್ ಗಿಡವರು ಬಾಕಿತ್ ನಕಲು ಕೂಡ್ಲೆ ಇರ್ಲೇನ್ ಪತೊಂಬ ನೋಡಿ ಇತರಕ್ಕೆ ತಡಮಲ್ ಪರಜನ ಕೂಡ್ಲೆ ಬೆಲೆ ಇನಿ ನಮ್ಮೊಟ್ಟಿಗೆ ಕರ್ನಾಟಕ ರಾಜ್ಯದ ಪ್ರಖ್ಯಾತ ಯುವ ಉದ್ಯಮಿ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಇರುವೈಲೆ ಪಾಣಿಲ ಬಾಡ ಪೂಜಾರನ ಕರ್ನಾಟಕ ರಾಜ್ಯದ ಪ್ರಖ್ಯಾತ ಯುವ ಉದ್ಯಮಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪುದರ್ನ ಅಂತಾರಾಷ್ಟ್ರೀಯ ಮಟ್ಟದ ಕೆಲಸನ ಮಂತಿನ ಅಂಚನೆ ದುಬೈ ಸರ್ಕಾರದ ವಿಶೇಷ ಒಂಜಿ ಟ್ರೇಡ್ ಕಮಿಷನ್ ಪಡೆಯನ್ನಂಚಿನ ನಮ್ಮ ಮಾತೆರ್ನಲ್ಲ ಪ್ರೀತಿದ ಅಧ್ಯಕ್ಷರಾಯಂಚಿನ ನವೀನ್ ಚಂದ್ರ ಆಳ್ವೇರ್ ಅಂಚಿನ ಪ್ರವೀಣ್ ಚಂದ್ರ ಆಳ್ವೇರ್ನ ಬಹಳ ಒಂಜಿ ಆತ್ಮೀಯರಾಯಂಚಿನ ನಮಗ ಪುಗೇಲು ಕೊರ್ದು ಏಪ್ಪಲ ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಶ್ರೀಯುತ ಹ್ಯಾರಿಸ್ ಮುಕ್ಕ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೇನು ಪ್ರೀತಿಪೂರ್ವಕವಾದ ಕುಡೋರ ನನೋರ ಮೋಕಿಡ್ ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳ ಕೂಟಗ್ ಮೋಕಿಡ್ ಎದುಕೊನೊಂದುಲ್ಲ ಸಿದ್ದಕಟ್ಟೆ ಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ ನಾವರದ ಮಲ್ಲ ಚಾನ್ಸ್ ತೆರಲು ಸಿದ್ದಕಟ್ಟೆ ಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ ನಾವರದ ಮಲ್ಲರ್ಲು ಸಿದ್ದಕಟ್ಟೆ ಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರನ ನೇರ ಪಕರ್ಲಿ 12:32 ಹಲೋ ಓ ಒಂಜ ತೆರಲು ನೇರ ಪಕರ್ದೇರು ಬಿಡ್ಪನೆ ಬಿಡಿ ಅಣ್ಣ ಪಲ್ಲೆ 21ನೇ ವರ್ಷದ ದೇವಪುಂಜ ಕರೆಕ್ಟ್ ಜತ್ತಿ ಇರಲ್ಲ ಬಿಡ್ತಾರೆ ಕಕ್ಕೆ ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ಜತ್ತಿ ಇರಲು ಈ ಒಂಜಿ ವೇದಿಕೆ ಆಸೀನರಾಯನ ಚಿತ್ರ ಜತ್ತಿ ಇರಲವೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಆಯ್ನ ಶಶಿರ ಹೆಗ್ಡೆ ಬಾಕರ ಬಾಕರ ಬಂದು ವಿನಂತಿ ಮಾಡ್ತೀನಿ ಅನ ಗಿಡಪುನಗಲಿ ಒಂದು ಸೂಚನೆ ಮಂಜಟೆಗೆ ಮಿತ್ತು ಬತ್ತಕ್ಕೆ ಉವೆ ನಮನದೆಗಲ ಅವಕಾಶ ಇದ್ದಿ ಮುಲ್ಪ ಕರೆತೋಲ ಬತ್ತಬೇಕಲ್ಲ ಆ ಕರಜ್ಜಿ ಇಜ್ಜಿ ಪೆಟ್ಟ ಕಮ್ಮಿ ಅವಡು ಆಯ್ಜಿಂದ ತನ್ನತಿಗೆ ಉಲಾಯಿ ಬರ್ನಲ್ಲ ಅವಕಾಶ ಇದ್ದಿ ಕರೆಕ್ಟ್ ನೀರು ಬಣ್ಣ ಅವಕಾಶ ಎಲ್ಲ ಇದ್ದಿ ಪಾರ್ನ ಅವಕಾಶ ಎಲ್ಲ ಇದ್ದಿ ಗಿಡಪುನ ಅವಕಾಶ ಎಲ್ಲ ಇದ್ದಿ ನಮನ ಇನ್ನು ನಮನಿ ಅರ್ಥ ಮಾಡ್ತು ನೋಡಣ್ಣ ಹೂ ಬೋರ್ಡ್ ಅವೇನು ಮಾತ್ರ ಮನ್ಪೋಡು ಬಾಡ ಪೂಜಾರನ ರಡು ನಂಬರ್ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಟೋಲೇರು ಅಮೃತೇಶ್ವರ ತುಷಾರ್ ಮಾರಪ್ಪ ಬಂಡಾರನ ನಾವರ ಚಾನ್ಸ್ ತೆರಲು ದೇವಪುಂಜ ಕರೆಟೋಲೇರು ಅಣ್ಣ ಸಂಕುಪುಂಜ ಕರೆಟೋಲೇರು ದೇವರಿಗೆ ಬೊಕ್ಕ ಪರಿವಾರ ದೈವರಿಗೆ ವಂದನೆ ಮಲ್ತೊಂದು ವೇದಿಕೆ ಡುಪ್ಪುನ ಮಾತಾ ಆತ್ಮೀಯರೇ ಕಂಬಳದ ಅಭಿಮಾನಿಲೆ ಬಾರಿ ಜಿಲ್ಲೆದ ಬೇತೆ ಬೇತೆ ಕ್ರೀಡೆಗೆ ಪ್ರೋತ್ಸಾಹ ಕೊರ್ಪಿನ ಕ್ರೀಡಾಭಿಮಾನಿಗಳು ಪ್ರಸ್ತುತ ಇನಿ ವಾಮಂಜೂರು ತಿರುವೈಲ್ಗುತ್ತುಡು ಶಂಕು ಪೂಜ ದೇವಂ ಪೂಜ ಜೋಡುಕೊರೆ ಕಮಲ
ಟ್ರಸ್ಟ್ದ ಮುಖಾಂತರ ಕರಿನ 10 ವರ್ಷೋಡು ನಮ್ಮ ಜಿಲ್ಲೆಡೆ ಮಾದರಿಯಾಯನ ಕಂಬ್ಳನು ಇನಿ 11ನೇ ವರ್ಷದ ಕಂಬ್ಳನು ಶ್ರೀ ನವೀನ್ ಚಂದ್ರ ಆಳ್ವೇರ್ನ ಗುರ್ಕಾರ್ಮೇಡ್ ಕಾರ್ಯಾಧ್ಯಕ್ಷರಾದ ಶ್ರೀ ಪ್ರವೀಣ್ ಚಂದ್ರ ಆಳ್ವೇರ್ ಗೌರವ ಅಧ್ಯಕ್ಷರಾದ ಮಿಥುನ್ ರೈಕುಲು ಅವೇ ರೀತಿ ಒಂಜಿ ಎಡ್ಡೆ ಸಮಿತಿನ ಮಲ್ತದು ನಮ್ಮ ಜಿಲ್ಲೆಡೆ ಒಂಜಿ ತಿರುವೇಲ್ ಗುತ್ತದ ಕಂಬ್ಳ ಬಂಡ ಪೂರ ಕಂಬ್ಳಗೂ ಒಂಜಿ ಮಾದರಿಯಾನ ಕಂಬ್ಳನು ಆಯೋಜನೆ ಮಲ್ತಿದ್ದೇವೆ. ನಿಜವಾದಲ ಪ್ರಸ್ತುತ ನಮ್ಮ ಕೃಷಿ ಪ್ರಧಾನವಾಯಿನಂಚಿನ ನಮ್ಮ ದೇಶೋಡು ಬದಲಾವಣೆ ಆಪಿನಂಚಿನ ಸಂದರ್ಭಗಳು ನಮ್ಮ ಸಂಸ್ಕೃತಿ ಮತ್ತು ಬೊಕ್ಕ ನಮ್ಮ ಹಿರಿಯರು ಪಾಡಿದಿನಂಚಿನ ಪರಂಪರೆಯನ್ನು ನಮ್ಮ ಮುಂದುವರಿಸಿಕೊಂಡು ಪೋಡು ಐಕ್ಯ ಪೂರಕವಾದ ಇನಿ ತಿರುವೇಲ್ ಗುತ್ತದ ಕಂಬ್ಳ ಒಂಜಿ ಜಾನಪದ ಕ್ರೀಡೆಗೆ ಬೊಕ್ಕ ಐಕ್ಯ ಪೂರಕವಾದ ಎಡ್ಡೆ ವ್ಯವಸ್ಥಿತವಾದ ಈ ಕಂಬ್ಳನ ಆಯೋಜನೆ ಮಾಡ್ತಿದ್ದಾರೆ. ಮಸ್ತ್ ಸಮಸ್ಯೆದ ನಡುಟು ಕೆಲವೊಂಜಿ ವರ್ಷದ ಪಿರವಡು ಕಂಬ್ಳ ಸಮಸ್ಯೆ ಬಂದಾಗ ನಮ್ಮ ಪೂರ ಈ ಕಂಬ್ಳನ ಒರಿಪರೆಗೋಸ್ಕರ ಸರ್ಕಾರ ಒಪ್ಪು ಬೇತೆ ಬೇತೆ ರೀತಿಡು ಹೋರಾಟ ಮಲ್ತದ. ಐಟ್ ನವೀನ್ ಚಂದ್ರ ಆಳ್ವೇರ್ಲ ಮಿಥುನ್ ರೈಕುಲ್ಲ ಬೊಕ್ಕ ಪ್ರವೀಣ್ ಚಂದ್ರ ಆಳ್ವೇರ್ಲ ಒಟ್ಟಿಗೆ ಎತ್ತೇರು ಕಂಬ್ಳನ ಒರಿಪುನ ಜೊತೆಗೆ ಕಂಬ್ಳಗೂ ವಾರಿತಿದ ಸಮಸ್ಯೆ ಉಂಡು ಕಾನೂನುಬದ್ಧವಾದ ಅವೇನು ಮಲ್ತದೆ ಇತ್ತೆ ಪೂರ ಕಡೆಟ್ಲ ಒಂಜಿ ಎಡ್ಡೆ ರೀತಿಡು ಕಂಬ್ಳ ನಡತೊಂದುಂಡು ಆಯ್ನ ಹಿಡಿದ ಹತ್ರ ಈ ಕಂಬ್ಳ ಒಂಜಿ ರೀತಿಡು ದೇವೇರ್ನ ಕಂಬ್ಳ ಅಂದ್ ಪನೊಲಿ ದಾಯಪನ್ನಾಗ ಎದುರುಡೆ ಒಂಜಿ ಅಮೃತೇಶ್ವರ ದೇವಸ್ಥಾನ ಉಂಡು ಆಯ್ನ ಹಿಡಿದ ಹತ್ರ ದೇವೇರೆಗ್ಲ ಒಂಜಿ ಪರಕೆ ಪೊಡು ಈ ಕಂಬ್ಳ ನಡತೊಂದುಂಡು. ಜಾನಪದ ಕ್ರೀಡೆ ಬೊಕ್ಕ ನಮ್ಮ ಜಿಲ್ಲೆದ ಸಂಸ್ಕೃತಿಗೆ ಪ್ರತಿರೂಪವಾದ ಈ ಕಂಬ್ಳ ಬೊಕ್ಕ ಪ್ರಸ್ತುತ ನಮ್ಮ ಯುವಕರಿಗೆ ನಮ್ಮ ಹಿರಿಯರು ಪಾಡ್ದಿನಂಚಿನ ಸಂಸ್ಕೃತಿ ಬೊಕ್ಕ ಪರಂಪರೆಯನ್ನು ತೋಜವನಂಚಿನ ಒಂಜಿ ಈ ಕ್ರೀಡೆ ಅವು ಐಕೋಸ್ಕರ ಈ ತಿರುವೇಲ್ ಗುತ್ತದೊಕ್ಲು ಎಡ್ಡೆ ರೀತಿಯಲ್ಲಿ ಈ ಕಂಬ್ಳನು ಮಲ್ತೊಂದುಲ್ಲೇರು. ಈ ಕಂಬ್ಳೋಡು ಭಾಗವಹಿಸಿನ ಪೂರ್ವೇಗ್ಲ ಯಾನು ಶುಭಾಶಯ ಕೊರ್ದು ನನ್ನ ದುಮ್ಮದ ವರ್ಷೋಡು ಈ ಕಂಬ್ಳ ನಿರಂತರವಾದ ಎಡ್ಡೆ ರೀತಿಡು ಈ ಪ್ರದೇಶಡು ನಡಪಡಂದು ಕೇಳದೆ ಈ ಕಾರ್ಯಕ್ರಮವನ್ನು ಶುಭವನ್ನು ಹಾರೈಸುವೆ. ಧನ್ಯವಾದಗಳು ಸಸ್ಯರೆಡ್ಡಿ. 11ನೇ ವರ್ಷದ ಜಯ ವಿಜಯ ಈ ಒಂಜಿ ಕಂಬ್ಳುಡು ನಮ್ಮೊಟ್ಟಿಗೆ ಪಾಲ್ಗೆ ತೊಂದಂಚಿತ್ತಿನ ಶ್ರೀಯುತ ರಾಜಗೋಪಾಲ್ ರೈಕುಲು ರಡ್ಡು ಪಾತ್ರೆಗಳು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಕಳೆದ ವರ್ಷ ನಾವರ್ದಮಲ್ಲ ವಿಭಾಗಡಿ 25 ಜೊತೆ ಪಾಲ್ಪಡೆದಿದ್ದಾರೆ. ಈ ವರ್ಷ ನಾವರ್ದಮಲ್ಲ ವಿಭಾಗಡಿ 22 ಜೊತೆ ಪಾಲ್ಪಡೆದಿದ್ದಾರೆ. ಕಳೆದ ವರ್ಷ ನಾವರ್ದಲ್ಲಿ ವಿಭಾಗಡಿ 76 ಜೊತೆ ಭಾಗವಹಿಸಿದ್ದಾರೆ. ಈ ವರ್ಷ 72 ಜೊತೆ. ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡ್ಕರ ಕಂಬಳದ ವೇದಿಕೆಡುಪ್ಪುನ ಮಾತಾ ಗಣ್ಯರೇ, ನಮಕ್ ಮಾತೆರೆಗಳ ಗೊತ್ತಿತ್ತಿಲ್ಲಕನೆ ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರು, ಅಂಚನೆ ಕಾರ್ಪೊರೇಟರ್ ಆಯ್ನ ಪ್ರವಿಚಂದ್ರ ಆಳ್ವೇರು, ಅಂಚನೆ ಯುವ ನಾಯಕ ಮಿಥುನ್ ರೈಕಲ್ನ ಒಟ್ಟು ಸೇರಿಗೇಡು ಬಾರಿ ಪೊರ್ಲುದ ಕಂಬಳ ಪ್ರತಿ ವರ್ಷ ನಡತೊಂದುಂಡು. ಎಂಗ್ಲ ಹರೀಶ್ ಬಂಡಾರ್ಲು ಪಾತ್ರನಗ ಬಂಡೇರು ಪೂರ ತಿರುವೈಲ್ ಗುತ್ತದ ಕುಟುಂಬದಕ್ಲು ಮಾತೆರ್ಲ ಸೇರ್ದು ಬಾರಿ ಪೊರ್ಲುಡು ಈ ಒಂಜಿ ಕಂಬಳ ಗುಟ್ಟನ ನಡಪ ಒಂದುಲ್ಲೇರು. ಪ್ರತಿ ಊರಿಲ್ಲ ಪನವು ಪಾಡುದು ಅಕ್ಲನೆ ಕಿಸೇರ್ದು ಕಾಸು ಪಾಡುದು ಬೈದ್ಯ ನಕ್ಲಿಗೆ ದಲ ಉಪದ್ರ ಕೊರಂದೆ ಬಾರಿ ಪೊರ್ಲುಡು ಕಂಬಳ ನಡಪ ಒಂದುಲ್ಲೇರು.
ನಮ್ಮ ತುಳುನಾಡದ ಜಾನಪದ ಕ್ರೀಡೆ ಬಾರಿ ಗತ್ತದ ಗೌಜಿದ ಗಮ್ಮತ್ತಡು ಪಾಪ ಎರಲು ಯಜಮಾನಿನಕ್ಲೆ ಒಂಜಿ ಎರ್ಲೇನು ಬಾರಿ ಸೋಕುಡು ತನ್ನ ಜೋಕುಲೆಕ್ಕ ಸಾಂಕಿದೆ ಒಂಜಿ ಕಂಬ್ಳ ಕೊನತ್ತಿದೆ ಆ ಕಂಬ್ಳಡ್ ಗಿಡಡು ಉಂದಾಂಡ ಅಕ್ಲೆಗೆ ಮಸ್ತ್ ನಮನದ ಖರ್ಚುಂಡು ಒಂಜಿ ಅಕ್ಲ ಸ್ವಂತ ಇಂಟ್ರೆಸ್ಟೆಡ್ ಈತ್ ಪೊರ್ಲುಡು ಒಂಜಿ ಕಂಬ್ಳಗ್ ಪ್ರತಿ ಸಲ ಬರೊಂದು ಪ್ರತಿ ಶನಿವಾರ ಐತಾರ ಉಂಡು ಎಂಗ್ಲ ಗಿರಿಸಾಲು ರೇಪಲ ಪನೆರ ಉಂಡು ಆ ಕಂಬ್ಳದ ಒಂಜಿ ಖುಷಿಯೇ ಬೇತೆ ರಜನ ಎಂಕ್ಲಿಗೆ ಐಕೊಂಜಿ ಎರ್ಲೇನ್ ಕೊನುಪುನು ಕಂಬ್ಳಗ್ ಜಪ್ಪುನು ಪನ್ಪುನ ಗೌಜಿಯೇ ಬೇತೆ ಅವು ಒಂಜಿ ಎಂಗ್ಲನ ಒಂಜಿ ಪ್ರತಿಷ್ಠೆ ಗೌರವ ಎಂಗ್ಲಿಗೆ ಓಡೋದು ಮಲ್ಪುನು ಅಂಚೆ ಪ್ರತಿ ಒಂಜಿ ಎರ್ಲಿನ ಯಜಮಾನಕ್ಲ ಮಲ್ಲ ರೀತಿಡು ಖರ್ಚು ಮಲ್ತಿದ್ದು ಮಸ್ತ್ ಜನನು ಒಟ್ಟು ಸೇರಿಗೇಡು ಈಡೆ ಬತ್ತೊಂದು ಈ ಕಂಬ್ಳ ಮಲ್ತೊಂದುಲ್ಲೇರು ಬಾರಿ ಪೊರ್ಲುದ ಕಂಬ್ಳ ನವೀನ್ ಚಂದ್ರ ಆಳ್ವೇರ್ ಪ್ರವೀಣ್ ಚಂದ್ರ ಆಳ್ವೇರ್ನ ಬಾರಿ ಒಂಜಿ ಎಡ್ಡೆ ಫ್ರೆಂಡ್ ಸರ್ಕಲ್ ನೆಕ್ ಮಾತ್ರಲ ಸೇರ್ದು ಬಾರಿ ಪೊರ್ಲುಡು ಈ ಕಂಬ್ಳ ಆವೊಂದುಂಡು ಇತ್ತ ಏಪ ನಮ್ಮ ಕಾಂತಾರ ಪಿಕ್ಚರ್ ಬೈದಿಂದ ಅವ್ರದಕ್ಕ ಯಾನ್ ಮುರಾನಿ ಕುಡ್ಲದ ಮಂಗಳೂರು ಕ್ಲಬ್ ಕ್ಲಬ್ ಮಂಗಳೂರು ಕಂಬ್ಲಾಡ್ತೀಯ ಭಾರಿ ಜನ ಫಾರಿನ್ ಅದಕ್ಲ ಮಸ್ತ್ ಜನ ಫಾರಿನ್ ದಕ್ಲ ಈತ ಈ ಕಂಬ್ಲಗೆ ಅಟ್ರಾಕ್ಷನ್ ಆತೀರಿ ಅವನು ಭಯಂಕರ ಜನ ಐತೆ ಮಂಗಳೂರು ಡೈನೇಡ್ ಮುಲ್ಲ ಕೆಲವೇರು ಉಳ್ಳೇರು ದಯಪಂಡ ಪಿದೈ ಉರ್ದಕ್ಲಿಗಿಲ್ಲ ಇತ್ತ ಈ ಕಾಂತಾರ ಸಿನಿಮಾದ ಕಂಬ್ಲ ಬಾರಿ ಮಲ್ಲ ಪುದರ್ ಬೈದಂಡಿ ಮುರಾನಿ ನಮ್ಮ ಡಿಸಿಲ ಸರಕಾರಗೂ ಪಂತೇರಿ ನನ್ನ ಕಂಬ್ಲೋಗು ದಕ್ಷಿಣ ಕನ್ನಡದ ಕಂಬ್ಲೋಗು ಅಂಚನೆ ಅವಿಭಜಿತ ದಕ್ಷಿಣ ಕನ್ನಡದ ಉಡುಪಿಲ ಸೇರ್ದು ಒಂಜಿ 5 ಕೋಟಿ ಸರ್ಕಾರ ಬಿಡುಗಡೆ ಮಲ್ಪೋಡು ಬಂತೇರಿ ಅವು ರಾಜಕೀಯ ರೈತವಾದ ಆಪುನ್ ಪಂಪಿನ ಸಂಶಯ ಇಜ್ಜಿ ಅಂಚ ಕಂಬಲಪುರ ಯಶಸ್ವಿಯಾದ ನಡಪುನೆಗೆ ಸರ್ಕಾರಲ ಮಲ್ಲ ರೀತಿಯ ಸಹಕಾರ ಕೊರ್ಪುಂಡು ಈ ಕಂಬಳನ್ನು ಬಾರಿ ಪೊರ್ಲುಡು ನಡಪವನ ಅಂಚಿತ್ತಿನ ತಿರುವಲಿಕುತ್ತು ನವೀನ್ ಚಂದ್ರಾಲು ಒಂಜಿ ಪ್ರವೀಣ್ ಚಂದ್ರಾಲಿಗೆ ಕುಡರ ಸೊಲ್ಮ ಸಂದಾದ್ ಮಾತ ಕಮಲಾಭಿಮಾನಿಗಳಿಗೆ ಕಮಲದ ಯಜಮಾನಕ್ಕೆ ಮಾತಕ್ಕೆ ನಮಸ್ಕಾರ ಮಲ್ತೊಂದು ಎನ್ನೆರಡು ಪಾತ್ರ ಜೈ ಹಿಂದ್ ಜೈ ತುಳುನಾಡು 11ನೇ ವರ್ಷದ ಈ ಒಂಜಿ ಸಂಕುಪುಂಜ ದೇವಪುಂಜ ಚೋಡುಕರೆ ಕಂಬಳದ ಪೊರ್ಲಕಂಠದಲ್ಲಿ ಹೆಸರು ಪಾಲ್ಗೆ ತಂದು ಪೊರ್ಲದ ರಡ್ಡು ಪಾತೆನ ರಾಜಗೋಪಾಲ್ ರೈಕಲಿಗೆ ಅಭಿನಂದನೆ ಸಲ್ಲಿಸುವಂದುಲ್ಲ ತುಂಬದ ಕಾರ್ಯಕ್ರಮವನ್ನು ಪವನ್ ಶೆಟ್ಟರ್ ನಡಪಾಲು ಕೋರ್ಡು ಬಂದು ವಿನಂತಿ ಮಾಡ್ತಂದುಲ್ಲ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಡು ಇನಿ ನಮ್ಮೊಟ್ಟಿಗೆ ಕಂಕನಾಡಿ ಬಂಟರ ಸಂಘದ ಅಧ್ಯಕ್ಷರಾಯಿಂಚಿನ ಶ್ರೀಯುತ ನಾಗೇಶ್ ಶೆಟ್ರು ನಮ್ಮೊಟ್ಟಿಗೆ ಜೊತೆಯಾವಂದೇರೆ ಅರೇನು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಕೂಟದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತುನ್ವ ಅಂಚನೆ ಕಂಕನಾಡಿ ಬಂಟ ಸಂಘದ ಮಾಜಿ ಅಧ್ಯಕ್ಷರಾಯಿಂಚಿನ ಶ್ರೀಯುತ ರಾಮಚಂದ್ರ ಆಳ್ವ ಅಂಚನೆ ಅವ್ರನ್ನ ಧರ್ಮಪತ್ನಿ ಆರತಿ ಆಳ್ವ ನಮ್ಮೊಟ್ಟಿಗೆ ಅಕ್ಲಿನ ಮೋಕೆಡ್ ಎದುಕೊಂಡು 14:33 ಹಲೋ ನಾವಿರ್ದ ಮಲ್ಲೆಲ್ಲ ಜಲ್ದಿ ಪೋಡು ಚಾನ್ಸ್ ಗಿಡಾರ ಅಂಜಲಿ ನಾವಿರ್ದ ಎಲ್ಲೆಲ್ಲ ಸಾಲಗಳೆತ್ತವ ಅಣ್ಣ ನಾವಿರ್ದ ಮಲ್ಲೆರ ಒಂದು 5 ಸಾಲ ಬಾಕಿ ಪುಣ ನಾನು ಆಡ್ದ ಎಲ್ಲ ಚಾಲ್ದಾಗ್ಲು ಬರಡು ಕಾಂತಾವರ ಬಾಂದೊಟ್ಟು ಮೂಡು ಕೊಳಂಜ ಕೊಪ್ಪದೊಟ್ಟು ನಿಟ್ಟ ಪರಪಾಡಿ ಕಡಂದಲ ಬಟ್ಟು ಮಾನಸ ಗೋಸಮನೆ ಉಮೇಶ್ ಮಾಬಲ್ ಶಟರ್ ಅಡನೆ ಮಾಡಿದ ನಾಗರದ ಮಲ ಜತ್ತಿರಲು ಮಾಣಿ ಬಿ ಮಾನಿಸಾಗುವ ಸುಮನೆ ಸದಾಶಿವ ಕೇದಾಸ್ ನಮ್ಮೊಟ್ಟಿಗೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ತಿರುವಲಿಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟದ ಪರವಾದ ಮೋಕಿಡು ಎದುಕೊನುವ ಈ ಪೊರ್ತುಗ ನಮ್ಮೊಟ್ಟಿಗೆ ಮಂಗಳೂರು ಪಶು ವೈದ್ಯಕೀಯ ಇಲಾಖೆದ ಜಾನುವಾರು ಅಭಿವೃದ್ಧಿ ಅಧಿಕಾರಿಯ ಇಂಚಿನ ಎಸಿ ಮಸ್ಕರೇನೆಸ್ ನಮ್ಮೊಟ್ಟಿಗೆ ಅರೆಲ್ಲ ಕೂಟಗ ಪ್ರೀತಿದ ಎದುಕೊನೊಂದಿಲ್ಲ ನಂಬರ್ 20 ಪಿತ್ರೋಡಿ ಕಲಾಯಿಬಲು ಚೇತನ ಚೈತ್ರ ಸುವರ್ಣರ 13:02
ಕಂಬಳದ ಇರ್ಲಿನ ಪೊರ್ಲು ಸಾಂಗ್ ಕೊಡು. ನಂಬರ್ 23 ಸಂಕುಪುಂಜ ಕರೆಕ್ಟ್, ದೇವಪುಂಜ ಕರೆಕ್ಟ್. ನಂಬರ್ 21 ಪಡಬಂತಿಲ್ಲ ಕೋರಟ್ಟು ಧೃತಿ ಮೀನಾಕ್ಷಿ ಪದ್ಮನಾಭ ಪೂಜಾರಿ ನಾಯರ್ದಮಲ್ಲ ಚಾನ್ಸ್ ಇರಲು ದೇವಪುಂಜ ಕರೆಕ್ಟ್. ಸರಿ ಸರಿ ಜಲ್ದಿ ಬರ ಅಣ್ಣ ನಾಯರ್ದಮಲ್ಲ ಚಾನ್ಸ್ ಬೇರಿಕು ನಾಯರ್ದಲ್ಲ ಕಲ ಸಾಲು ನಿಖಲು ತಯಾರಾದ ಬರೋಡು ಬರ್ಬೇರು ಕಂಬಳದ ಕೂಟ ಪುರುಡ ಆಯುಷನ ಅವಡು ಕಂಬಳ ಒಂಜಿ ಶಿಸ್ತದ ಕೂಟ ಅವಡು ಇರ್ಲಿನ ಸಾಂಕುನಲ್ಪ ನಿತ್ಯ ನಮ್ಮ ನಂಬರ್ 21 ಪಡವಣ್ಣಂತಿನ ಕೋರಟ್ಟು ಧೃತಿ ಮೀನಾಕ್ಷಿ ಪದ್ಮನಾಭ ಪೂಜಾರಿ ನಾಯರ್ದಮಲ್ಲ ಚಾನ್ಸ್ ಇರಲು ದೇವಪುಂಜ ಕರೆಕ್ಟ್. ಪಡುಬಂಡಂತಿಲ್ಲ ಕೋರಟ್ಟು ಧೃತಿ ಮೀನಾಕ್ಷಿ ಪದ್ಮನಾಭ ಪೂಜಾರನ 1293. ಬಲೆ ಚಾನ್ಸ್ ಬಲೆ ದೇವಪುಂಜ ಕರೆಕ್ಟ್ ಬಲೆ ಅಣ್ಣ ನಾಯರ್ದಲ್ಲ ಚಾನ್ಸ್ ಹಾಕಲು ನಾಯರ್ದಲ್ಲ ಸಾಲಕ್ಕೆ ಬರೋಡು ಬರ್ತಾರೆ ನಾಯರ್ದ ಎಲ್ಲಿ ಸಾಲದಿರನಾಗಲ್ಲ ಆ ತಾರೀಕು ಫೋನಿಗೆ ರಂಜನ ಕೊಂಡಲ್ಕ ಪ್ರಕಾಶ್ ಲಾವೆನ್ಸ್ ಮೆಂಡನ್ ಸಣ್ಣರು ಸಂಕುಪುಂಜ ಕರೆಕ್ಟ್ ಚಾನ್ಸ್ ಇರಲ್ಲ. ಹನ್ನೆರಡು 82. ಹಲೋ ಓ ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಇರ್ತೇವೆ ಮಣ್ಣಾಕಲಿ ನಿಖಿಲ್ ಚಾನ್ಸ್ ಗಿಡ್ಪಾರ್ ನಂದೇರ್ಲ ಪತ್ತೊಂದು ಬರೋಡು ಒಂಜಿ ದಾಯ್ತ ಸಮಸ್ಯೆ ಗೊತ್ತು ಹಲೋ ಮೂಲು ಕರೆ ಖಾಲಿ ಅಪ್ಪನು ಚಾನ್ಸ್ ಓ ನಾವೆರ್ದ ಎಲ್ಲ ಸಾಲ್ ಸುರ ಆಗ್ಬೇಕು ಚಾನ್ಸ್ ಗಿಡೋ ಅವಕಾಶ ಕೊಡ್ಬಿಜ ಅಂದ ಐಕ್ಯ ಪಂಪ್ಗಳಿಗೆ ಬಲೆ ನಿಖಿಲ್ ಬೇಗ ಬರ್ವೇರ್ ಪಂಡ ಆಪತಿ ಸ್ವಾಮಿ ಗೆರೆ ಕರೆ ಕಾಲಿಂಡತ್ತೆ ಕರೆ ಕಾಲ್ ವಿವರ ಬಲ್ಯತ್ತ ಬೊಕ್ಕ ಎತ್ತಿನ ಬೊಕ್ಕ ದಾದ ಏತಿ ಇದು ಮೈಕೊಂಡು ಗೊತ್ತಾಪಿ ಮಂಡಂಜಿ ದಾದ ಅಂದು ಸಾಕಾರ ನಿಖಿಲ್ನ ನಾವೆರ್ದ ಎಲ್ಲಿರ್ಲಿ ಸಾಲಗಳು ಎತ್ತನ ಅಪ್ಪನಾಗಲ್ಲ ತಡ ಅಲ್ಪಗರ ಸಾಕಾರ ಜೀತ ಚಾನ್ಸ್ ಗಿಡ್ ಬರಲ ಬರ್ ಪೂಜಾರಿ ಮಂಡ ಏಪ ಈ ಪ್ರಪಂಚ ಮೊಬೈಲ್ ಬತ್ತದ ಆನಿಗೆ ಜನಕಲಿಗಂತ ಮರವಿನ ಕಾಯಿಲೆ ಶುರುವಾತದ ನಮ್ಮ ಎಂಜಿನ ಬಂಡಲ ಕೇಂದ್ರ ಪರಿಸ್ಥಿತಿ ಕೆಲವು ಸರ್ತಿ ಆತದ ಏತು ಬೇಗ ಈ ಸೆಕೆಂಡ್ ಅಮೆರಿಕ ಫೋನ್ ನನ್ನ ಪರಿಸ್ಥಿತಿ ನಮ್ಮಲ್ಲ ಇದು ಮಾತ್ರ ಮೈಕಡ್ಲಿ ಎತ್ತು ಬಂಡಲ್ಲ ಒಂದು 10 ನಿಮಿಷ ಕರೆಕ್ಟ್ ಬರ್ನಂಚಿನ ಪರಿಸ್ಥಿತಿ ನಮ್ಮ ಇಜ್ಜ ಒಂದು ಸತ್ಯವನ್ನು ಒತ್ತೊಂಡ್ರ ನಮ್ಮ ದಾಲ ಬೇಜಾರು ಮಲ್ತೊಂಡ್ರೆ ಬಲ್ಲಿ ವಾಮಂಜೂರ್ ತಿರುವಲ್ ಮಜಲ್ ನರ್ಸಿ ಮುಂಡಪ್ಪ ಮೊಯ್ಲೇರ್ನ ನಾಯರ್ದಮಲ್ಲ ಚಾನ್ಸ್ ಸಂಕುಪುಂಜ ಕರೆಕ್ಟ್ ನಂಬರ್ 17 ಸುಮಾರು ಐನ ಆಜಿ ದಶಕದ ಪಿರ ಒವೇ ನಮ್ಮದ ಮೈಕ್ ಐತಿಜಿ ಒಯ್ಯೇ ನಮ್ಮದ ಹಾರ್ನಡ್ ಲೆತ್ಪನೊಂದು ಇತ್ತಿಜೇರೆ ಒಂಜಿ ದೋಲ್ದ ಶಬ್ದ ಹೋಲಿಕೆ ಏನುಂಡ ಅಲ್ಪ ಕಂಬಳ ಅವನು ಒಂದು ತೆರಿದು ಭಾಗವಹಿಸೊಂದಿನ ದಿನಕ್ಲಿತ್ತ ಸರಿ ಸುಮಾರು 35 ಮೈಲ್ ದೂರದ ಬತ್ತದ ಏರ್ಲಿನಾಗಲಿ ಪಾಲ್ಪಡೋದಿತ್ತನ ದಿನಕ್ಲಿತ್ತ ದುಮ್ನಾನಿ ಪೋದ ಏರ್ಲಿನ ಕಟ್ಟಿದ ಮನದಾನಿ ಬಲ್ಪು 7 ಗಂಟೆಗೆ ಕರೆಕ್ಟ್ ಜಾತ್ರೆ ಬಯ್ಯದ 6 ಗಂಟೆ ಕಂಬಳ ಮುಗಿಯೋದಿತ್ತನ ದಿನಕ್ಲಿತ್ತ ಇನ್ನು ಒಂಜಿ ಕಾಂಡ ಪ್ರಾರಂಭ ಆಯ್ನ ಕಂಬಳ ಮನದಾನಿ ಬಯ್ಯಗೆಲ್ಲ ಮುಗಿಜಿನ ಪಂಡ ದಾದ ವ್ಯವಸ್ಥೆ ಅಂತ ಪನ್ನಂಚಿನ ಚಿಂತನೆಗೆ ನಮ್ಮ ಬುರ್ದ ಇಂಥ ಮಾತ್ರ ಸರಿ ಮಲ್ಪೊಲಿ ನನ್ನ ಪ್ರಯತ್ನ ಉಂಡು ಸಾಕಾರ ಕೊರಿಯಾಟ ಒಂದು ಯಶಸ್ವಿ ಆಪುಂಡು ನಾಯರ್ದ ಮಲ್ಲಲಿನ ಚಾನ್ಸ್ ಅವರಿಗೆ ನಾಯರ್ದ ಎಲ್ಲೆಲ್ಲಿನ ಸಾಲೆ ನಾಯರ್ದ ಮಲ್ಲ ವಿಭಾಗದ ಒಂಜಿ 2 ಪಾಲಕ ಮಾತ್ರ ಮುಲೆಪ್ಪಡ ಚಾನ್ಸ್ ಗಿಟ್ಪರ ಬಾಕಿ ಬತ್ತೈಜಾರೆ 19 ಇಲ್ಲ ಸಕ್ಸಸ್ ಆವಂದ ಇಪ್ಪು ನಾವು ನಮ್ಮ ಪ್ರಯತ್ನ ಮಲ್ತ ನಾವು ತಪ್ಪುಂದತ್ತೆ ಪ್ರಯತ್ನ ನಮ್ಮ ಮಲ್ಪೊಡೆ ಸಕ್ಸಸ್ ಆಪುನಂಚಿನ ವ್ಯವಸ್ಥೆ ಇನ್ನೇ ಎಲ್ಲ ಬರ್ಪುಣು ಪನ್ನಂಚಿನ ಧೈರ್ಯನ ಮಾಡಬಹುದು ಅಡಗಿ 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 ದಾಕ್ಷಿಣ್ಯ ಹಿಂದೇಜಿ ಕ್ರಮಣಿಜಿ ಪಾನ್ಯ ಕ್ರಮೋನ್ಯಂ ದುಂಪಾರಜಿ ಅಡಗಿ ದುಂಬ ಬಿರ ಮಲ್ಪನ ಬೋಟನ್ ಬಿಡ್ಚು ವಾ ಇರಲೋ ಮಾತ ವಿಭಾಗದ ದೇವ ಪುಣ್ಯಗೆ ಬರ್ತಾರೆ ದೇವ ಪುಣ್ಯ ಕರೆಕ್ಟ್ ಏರ್ಬರ್ತಾರೆ ಹಲೋ ಮೊಗರ್ ದಾಖಲೆ ನಾವೆಲ್ಲ ಎಲ್ಲಿ ಸಾಲ್ ಎತ್ತು ಪಣ ಕರೆದೆ ಪರಬರಡು ಓಡೋ ಸಮನೆ ಅಡು ಕೋಟ್ಯಾನ್ರೆಗಿಲ್ಲ ಶಿರ್ಲಾಲ್ ಕುಕ್ಕುಜ ಕುಮಾರಿ ಶೀಶ ಅವಿನಾಶ್ ಸೇರ್ಬೇಕಾರೆಗಿಲ್ಲ ಪೊಳಲಿ ಪುಂಚಮೆ ಸಂತೋಷ ನಂಬರ್ದಿರಲಿಲ್ಲ ಅಡೂರು ನೋಯೋ ಸಮನೆ ಶರೀಫ್ ಸಾಹೇಬರಿಗಿಲ್ಲ ಮಂದಾರ್ತಿ ಶ್ರೀಧರ ಮುದ್ದು ಮನೆ ಗೋಪಾಲ್ ನಾಯ್ಕರಿಗಿಲ್ಲ ಕಡದಲೆ ಕಟ್ಟುಮಾರು ಫ್ರೆಂಡ್ಸ್ 2ನೇ ನಂಬರ್ದಿರಲಿಲ್ಲ ಮೂಡ್ಶೆಡ್ಡ ನಿಸರ್ಗಧಾಮ ಚೇತನ್ ಶೆಟ್ಟನ 1ನೇ ನಂಬರ್ದಿರಲಿಲ್ಲ ಅರಳ ಹೊಸಬೆಟ್ಟು ಗೊತ್ತಿದ್ದಂತ ಬೇಬಿ ಕುಸುಮಾಕರಿಗಿಲ್ಲ ಕಜಕಾರ್ ಕೊಳಂಜಿರೋಡಿ ಶ್ರೀನಿಧಿ ವಾರಿಜಾ ಸುಂದರ್ ಕೆ ಪೂಜಾರಿನ 1ನೇ ನಂಬರ್ದಿರಲಿಲ್ಲ ಶಾಲತ್ರು ಸಮನೆ ಸಾವಿಯ ವಿಶಾಲ್ ಡಿಸೋದರಿಗಿಲ್ಲ ಪುರಿಯಾಳ ಲವಿನ್ ಅರುಣಾ ಡಿಸೋದರಿಗಿಲ್ಲ ಕಡಂದಲೆ ತೀರ್ಥ ಬಿಟ್ಟು ಪರಾರಿ ಪ್ರಭಾಕರ್ ಶೆಟ್ಟರಿಗಿಲ್ಲ ಕಾರ್ಕಡ ಪುಟ್ಟು ಒಳ್ಳರ ಮನೆ ಸಾಲಿಗ್ರಾಮದಗಳಿಲ್ಲ ಕಾಡುಬೆಟ್ಟು ಅಂತರ ಸೃಜನ್ ಸಂತೋಷ್ ಶೆಟ್ಟರಿಗಿಲ್ಲ ಅಡ್ಡೂರು ಕೋಟಿ ಸಾಲು ಮನೆ ಏಕೆ ಅರಿಫೇರಿಗಿಲ್ಲ ಮಿಜಾರ ಶೂತ್ರ ಮೂಡ್ಪಲ್ಲ
ಪ್ರಿಷಲ್ ಶೈನಿ ಡಿಸೋಜರೆಗಳ ಪಳ್ಳಿಪಾಡಿ ಗರುಡಿ ಹೊಸಮನೆ ಅನ್ವರ್ ಸಾಹೇಬರೆಗಳ ಕೂರ್ನಾಡ್ಗುತ್ತು ಬಂಡಾರ ಮನೆ ಸೋಮನಾಥ ನಾಯ್ಕರೆಗಳ ಮುಡ್ಕೋಣಾಜಿ ಕೊಪ್ಪದೊಟ್ಟು ರಾಘವ ಪರಮೇಶ್ವರ್ ಪೂಜಾರಿ ರಡ್ಡೆ ನಂಬರ್ದರ್ಲೆಗಳ ವಾಮಾಜೆ ಗುಂಡೂರಿ ಶಿವರಾಮ್ ಪೂಜಾರಿಗಳ ಸೌದಿ ನಮ್ಮ ಜವನರೆಗಳ ವಾಮಂಜೂರ್ ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಲವರೆಗಳ ಸಾಲೆತ್ತೂರ್ ಪಂಜರಕೋಡಿ ಮೋಹನ್ ಬ್ಯಾರೆಗಳ ಪೇತಿ ಕಣ್ಣೂರು ಮಾಬಲ್ ನಾಯ್ಕರೆಗಳ ವಾಮಂಜೂರ್ ತಿರುವಲ್ ಮಜಲ್ ಮನೆ ಸಂಜೀವ್ ಮೊಯ್ಲರೆಗಳ ನೂಜಿಪ್ಪಾಡಿ ಅಂಬರನಿಲ್ಲ ಪ್ರಣಾಮ್ ಕುಮಾರ್ ರೆಗಳ ನಂಬರ್ 17 ವಾಮಂಜೂರ್ ತಿರುವಲ್ ಮಜಲು ನರಸಿ ಮುಂಡಪ್ಪ ಮೊಯ್ಲಿಯರ್ನ ವಾಮಂಜೂರ್ ತಿರುವಲ್ ಮಜಲು ನರ್ಸಿ ಮುಂಡಪ್ಪ ಮೊಯ್ಲರ್ 1360 ದೇವಪುಂಜಕರೆಡೆ ಗುರುಪುರ ಕಾರಮ್ಮಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವೇನ ನಾಯಕಮಲ್ಲ ರಡ್ಡನೇ ನಂಬರ್ದೇರ್ಲು ಕಾಂತವರ ಮೂಡು ಮರಕಡ ಬಾರ್ದಿಲ ಸವಿತ್ ಎಸ್ ಪೂಜಾರಿಗಳ ನಿಂಜೂರು ಪುಷ್ಪನಿವಾಸ ಗುರುರಾಜ್ ಶ್ರವಣ್ ಕುಮಾರ್ ರೆಗಳ ಮಾರೂರು ಹೊಸಮನೆ ಪ್ರಶಾಂತ್ ಸಾಲಿಯಾನ್ ರೆಗಳ ಕೇಳಕಾಶಪಟ್ನ ಇಬ್ರಾಹಿಂ ಸಾಹೇಬ್ ರೆಗಳ ಹಿಜಮಾಡಿ ಕಂಬಳ ಫ್ರೆಂಡ್ಸ್ 1ನೇ ನಂಬರ್ದರ್ಲೆಗಳ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಿ 2ನೇ ನಂಬರ್ದರ್ಲೆಗಳ ಕೊಂಡಾಣ ನಮ್ಮ ಜವಾನಿರೆಗಳ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನ ಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡರನ 1ನೇ ನಂಬರ್ದರ್ಲೆಗಳ ಅಡ್ಡೂರು ಗೋಳಿ ಪಡಪು ಇಬ್ರಾಹಿಂ ಸಾಹೇಬರೆಗಳ ಕಜಿಕಾರ್ ಕೊಳಂಜೋಡಿ ಶ್ರೀನಿಧಿ ವಾರಿಜಾ ಸುಂದರ್ ಕೆ ಪೂಜಾರಿ 2ನೇ ನಂಬರ್ದರ್ಲೆಗಳ ಕೆಲ್ಲಪತ್ತಿಗೆ ಕುಂಟಲ್ಪಾಡಿ ಸ್ಟೇಷ್ ಶುಭಕರ್ ಕೋಟ್ಯಾನ್ರೆಗಳ ಹೆಜಮಾಡಿ ಕಂಬಳ ಫ್ರೆಂಡ್ಸ್ 2ನೇ ನಂಬರ್ದರ್ಲೆಗಳ ಸೊಕ್ಕಲ್ ಕಂಡಿಗ ಆಶೀರ್ವಾದ ನಿಲಯ ಕುಸುಮಾಕರ್ ಪೂಜಾರಿಗಳ ಎಡಪದ ಕಣ್ಣೂರಿ ಚಿನ್ನೇಗೌಡರೆಗಳ ಮೂರ್ಶೆಟ್ಟ ನಿಸರ್ಗಧಾಮ ಚೇತನ್ ಶೆಟ್ಟರ್ 2ನೇ ನಂಬರ್ದರ್ಲೆಗಳ ಮೊಗರು ಕುಕ್ಕಟ್ಟೆ ಯುವ ಬಾಂಧವರ 2ನೇ ನಂಬರ್ದರ್ಲೆಗಳ ಕರ್ಜಪುರ ಬರಡು ಸಾಲೆತ್ತೂರ್ ಪಂಜರಕೋಡಿ ಪೇತಿ ಕಣ್ಣೂರು ವಾಮಂಜೂರ್ ತಿರುವಲ್ ಮಜಲ್ ಮನೆ ನೂಜಿಪ್ಪಾಡಿ ಅಂಬರನಿಲ್ಲ ಕಾಂತಾವರ ಮೂಡು ಮರಕ್ಕಡ ನಿಂಜೂರು ಪುಷ್ಪನಿವಾಸ ಮಾರೂರು ಹೊಸ ಮನೆ ಕೇಳಕಾಶಿಪಟ್ನ ಅಣ್ಣ ನಾವೆರ್ದ ಎಲ್ಲರನ್ನ ಕರೆದಪ್ಪರ ಬರಡು ಅಂಚೆನೆ ನಾವೆರ್ದ ಮಲ್ಲ ಚಾನ್ಸ್ ಬರೀತಿ ನಿಗಲಿ ಸಾಲಗಲ ತಯಾರಾವಡು ಮೂಡ್ತೇರಿ ಗುರುಪುರ ಕಾರಮಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವೇನ ನಾಯಕಮಲ್ಲ ರಡ್ಡನೇ ನಂಬರ್ದ ಚಾನ್ಸ್ ಇದೇರ್ಲು ಗುರುಪುರ ಕಾರಮಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ 2ನೇ ನಂಬರ್ದ 1292 ಹಲೋ ಹಲೋ ನಾವಿದ್ದ ಎಲ್ಲಿರ ಸಾಲುಂಡು ಅಂದು ಚಾನ್ಸ್ ಮುಗಿಯನ್ ಬರ್ತದೆ ಚಾನ್ಸ್ ಒಂಜಿ 4 ಜೊತೆ ಇರ್ಲಿಲ್ಲ ಅಂದೆ ಅಣ್ಣ ನಾವಿದ್ದ ಎಲ್ಲಿ ಈ ಭಾಗದಲ್ಲಿ ಮಂಡಗಳು ಜಾತಿ ಗಮನಿಸೋಡು ಸಾಲದಲ್ಲಿ ನೀರು ಕೂಡಲೇ ಆ ತಾರೀಕು ಪೋಡು ಸುರೂತ ಸಾಲ್ಗೆ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಕುಮಾರ್ ಪೂಜಾರ್ಲ ಮೂಡು ಕೊಣಾಜಿ ಕೊಪ್ಪದೊಟ್ಟು ರಾಘವ ಪರಮೇಶ್ವರ ಪೂಜಾರ್ಲ ನಿಟ್ಟಪರಪಡಿ ಶರತ್ ಸಂದೇಶ್ ಸಿಟ್ಟನ 1ನೇ ನಂಬರ್ದೆಲ್ಲ ಕಳಂದೆಲ ಕರ್ತಿಮಾರ್ ಫ್ರೆಂಡ್ಸ್ಗಳು ನಾವುಂದ ಆಶ್ರಿತ ಈಶಾನಿ ಪೂಜಾರರು ಪಜ್ಜಿನಡ್ಕ ಕಲ್ಲಿಗೆ ನಟ್ಟೇಲು ಗುತ್ತು ದಿವಂಗತ ದೇವ್ ಪೂಜಾರ ಇಲ್ಲದೇನು ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟರ್ನ ನಾಯಕದ ಮಲ್ಲೇರ್ಲು ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟನ ನೀರ ಭದ್ರ ಗೊತ್ತು 1395 21ನೇ ವರ್ಷದ ಗುರುಪುರ ಕಾರ್ಯಮರಗಳು ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ ನಾಯಕದ ತಿರುವಲು ಗೊತ್ತು ಈ ಪುಣ್ಯ ಮನ್ನಡ ನೆನಪಿನ ದೇವ್ ಪುಂಜ ಕರೆಕ್ಟ್ ಸಂಕು ಪುಂಜ ದೇವ್ ಪುಂಜ ಜೋಡು ಕರೆ ಕಂಬಳದ ಈ ಒಂಜಿ ಮಿತ್ತ ಚಾವಡ್ ಆಸೀನ್ ರಾತ್ರಿ ಜಪ್ಪು ಗುಡ್ಡ ಗುತ್ತು ಭುಜಂಗ್ ಶೆಟ್ರು ಬೇರೆನೆ ಪವನ್ ಶೆಟ್ರು ಶಾಲ್ಬಾರ್ದು ಮಾನಾತಿಗೆ ಮನ್ಪೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಈ ಒಂಜಿ ಕಂಬಳಗು ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದು ಈ ಕಂಬಳದ ಮೆರುಗುನು ನನಾಥ ಪೊರ್ಲು ಬಂತು ಕೊರ್ಪುನಂಚಿತ್ತಿನ ಈ ಪೊರ್ತುಡು ನಮ್ಮನ್ನು ಉದ್ದೇಶದ ಪಾತ್ರರೊಳ್ಳೇರಿ ಮಂಗಳೂರು ಮಹಾನಗರ ಪಾಲಿಕೆ ಸದಸ್ಯರು ಬೊಕ್ಕ ಜಿಲ್ಲಾ ಕಾಂಗ್ರೆಸ್ದ ವಕ್ತಾರರಾಯಿನ ಶ್ರೀಯುತ ವಿನಯರಾಜ್ ಎಸಿ ವಿನಯರಾಜ್ 72 ಜೊತೆ ನಾವಿರ್ದ ಎಲ್ಲೆ ವಿಭಾಗಡು 22 ಜೊತೆ ನಾವಿರ್ದ ಮಲ್ಲ ವಿಭಾಗಡು ಒಟ್ಟಿಗೆ 100 ಜೊತೆ ಇರಲು ನಾವಿರ್ದ ಎಲ್ಲೇ ಬೊಕ್ಕ ಮಲ್ಲ ವಿಭಾಗಡು ಇತ್ತಿನಟ ಈ ವರ್ಷದ ತಿರುವೈಲ್ ಗುತ್ತು ಸಂಕುಪುಂಜ ದೇವಪುಂಜ ತಿರುವೈಲ್ ಗುತ್ತು ಕಂಬಳದ ಅಧ್ಯಕ್ಷರು ಗುರುಪುರ ನನ್ನ ಆತ್ಮೀಯರು ಹಾಗೂ ತುಳುನಾಡಿನ ಕಲೆಯ ರಾಯಭಾರಿಯಾಗಿರುವಂತಹ 1321 ನವೀನ್ ಚಂದ್ರ ಆಳ್ವಾರ್ ಅವರೇ, ಅದೇ ರೀತಿಯಲ್ಲಿ ನನ್ನ ಆತ್ಮೀಯರು, ನನ್ನ ಕಿರಿಯ ಸಹೋದರನಾಗಿರುವಂತ ಈ ಒಂದು ಕಂಬಳ ಸಮಿತಿಯ ಕಾರ್ಯಾಧ್ಯಕ್ಷರಾಗಿರುವಂತ ಕಾರ್ಪೊರೇಟರ್ ಪ್ರವೀಣ್ ಚಂದ್ರ ಆಳ್ವಾರ್ ಅವರೇ, ಅದೇ ರೀತಿಯಲ್ಲಿ
ಭಾರ್ಯ ನಮ್ಮ ಗೌರವಾಧ್ಯಕ್ಷರು ನನ್ನ ಕಿರಿಯ ಸಹೋದರ ಆಗಿರುವಂತಹ ಮಿಥುನ್ ರೈ ಅವರೇ, ವೇದಿಕೆ ಮೇಲೆ ಆಸೀನರಾಗಿರುವಂತಹ ಎಲ್ಲ ಗಣ್ಯ ವ್ಯಕ್ತಿಗಳೇ ಹಾಗೂ ಕಂಬಳ ಕ್ರೀಡಾಭಿಮಾನಿಗಳೇ ಹಾಗೂ ಈ ಕ್ರೀಡೆಗೆ ಜಿಲ್ಲೆಯ ವಿವಿಧ ಮೂಲೆಗಳಿಂದ ತಮ್ಮ ಕೋಣಗಳನ್ನ ಕರೆದುಕೊಂಡು ಈ ಒಂದು ಕಂಬಳದ ಮೆರುಗನ್ನ ಹೆಚ್ಚಿಸುವಂತ ನಿಟ್ಟಿನಲ್ಲಿ ಬಂದಿರತಕ್ಕಂತ ಎಲ್ಲ ಕಂಬಳದ ಮಾಲಕರೇ ಹಾಗೂ ಅದನ್ನ ಚಾಕ್ರಿ ಮಾಡುವಂತ ನನ್ನ ಬಂಧುಗಳೇ, ಇವತ್ತು ಈ ಒಂದು ಜೋಡುಕೆರೆ ಕಂಬಳ ಇದರ ಬಗ್ಗೆ ಮಾತಾಡಬೇಕಾದ್ರೆ ಇದಕ್ಕೆ ಒಂದು ವಿಶೇಷವಾದಂತ ಒಂದು ವಿಚಾರ ಇದೆ ಅಂತ ಹೇಳುವಂತ ಒಂದು ಸಂಗತಿಯನ್ನ ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಇಚ್ಛೆ ಪಡ್ತೇನೆ. ಯಾಕೆಂತ ಹೇಳಿದ್ರೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಏನು ಕಂಬಳಗಳ ಪೈಕಿಯಲ್ಲಿ 13 ಅಮೃತೇಶ್ವರ ದೇವರ ನೇರ ನೋಟದಲ್ಲಿ ನಡೆಯುವಂತಹ ಗರ್ಭಗುಡಿಯಿಂದ ಅಮೃತೇಶ್ವರ ದೇವರು ಈ ಕಂಬಳವನ್ನ ನೇರವಾಗಿ ನೋಡ್ತಾ ಇದ್ದಾರೆ ಎನ್ನುವಂತ ಒಂದು ಪ್ರಸಿದ್ಧಿಯನ್ನ ಪಡೆದಂತ ಒಂದು ಕಂಬಳ ಈ ಒಂದು ಸಂಕಪುಂಜ ದೇವಪುಂಜ ಕಂಬಳ ಅಂತ ಹೇಳಲಿಕ್ಕೆ ನಾನು ಹೆಮ್ಮೆ ಪಡ್ತಾ ಇದ್ದೇನೆ. ಸುಮಾರು 10 ಎಕರೆ ಜಾಗವನ್ನ ಈ ಒಂದು ಕಲೆಗೆ ಮೀಸಲಿಟ್ಟು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಏನು ಒಂದು ಐತಿಹಾಸಿಕ ಕಲೆಯಾಗಿರುವಂತ ಈ ಒಂದು ಏನು ಕಂಬಳ ಇದೆ, ಇದು ನಾಶದ ಹತ್ರ ಅವನತಿ ಹತ್ರ ಹೋಗ್ತಾ ಇರುವಂತಹ ಒಂದು ಸಂದರ್ಭದಲ್ಲಿ ಈ ಒಂದು ಕಲೆಯನ್ನ ನಾವು ಜೀವಂತವಾಗಿ ಉಳಿಸಬೇಕು ಮತ್ತೆ ಪ್ರೋತ್ಸಾಹಿಸಬೇಕು ಎನ್ನುವಂತ ನಿಟ್ಟಿನಲ್ಲಿ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಎಲ್ಲ ಕಂಬಳದ ಸಮಿತಿಗಳು ಇವತ್ತು ಅವಿರತವಾಗಿ ಇವತ್ತು ಕೆಲಸ ಮಾಡ್ತಾ ಇದೆ. ಅದರಲ್ಲಿ ಇವತ್ತು ನಮ್ಮ ದೇವಪುಂಜ ಸಂಕಪುಂಜ ದೇವಪುಂಜ ಕಂಬಳದ ಕಂಬಳ ಸುಮಾರು 11 ವರ್ಷದಿಂದ ಇದನ್ನ ಬಹಳ ಯಶಸ್ವಿಯಾಗಿ ಇದನ್ನ ನಡೆಸಿಕೊಂಡು ಬರ್ತಾ ಇರುವಂತ ಕಂಬಳ ಸಮಿತಿಯವರಿಗೆ ನಾನು ಈ ಸಂದರ್ಭದಲ್ಲಿ ಅಭಿನಂದನೆಗಳನ್ನ ಹೇಳಲಿಕ್ಕೆ ನಾನು ಇಷ್ಟಪಡ್ತಾ ಇದ್ದೇನೆ. ಕಂಬಳ ಸಮಿತಿ ಅಂತ ಹೇಳಿದ್ರೆ ಇವತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ನಡೆಯುವಂತ ಈ ಒಂದು ಕ್ರೀಡಾ ಏನು ಕಲೆ ಏನಿದೆ ಇದರಲ್ಲಿ ಎಲ್ಲೂ ಕೂಡ ರಾಜಕೀಯ ಎಲ್ಲೂ ಕೂಡ ಹಾಸು ಒಕ್ಕಿಲ್ಲ ಎನ್ನುವಂತ ವಿಚಾರ ಬಹಳ ಸಂತೋಷದ ವಿಚಾರ ಅಂತ ಈ ಸಂದರ್ಭದಲ್ಲಿ ನಾನು ಹೇಳಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇನೆ. ಎಲ್ಲ ಜಾತಿ ಧರ್ಮದವರು ಇದೊಂದು ನಮ್ಮ ತುಳುನಾಡಿನ ಕಲೆ, ಇದನ್ನ ನಾವು ಪ್ರೋತ್ಸಾಹಿಸಬೇಕು, ಇದರಲ್ಲಿ ಯಾವುದೇ ರೀತಿಯ ರಾಜಕೀಯವನ್ನ ನಾವು ತರಬಾರದು ಎನ್ನುವಂತ ನಿಟ್ಟಿನಲ್ಲಿ ಇವತ್ತು ಈ ಒಂದು ಕ್ರೀಡೆ ಇವತ್ತು ನಡೀತಾ ಇದೆ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ. ಅದರಲ್ಲೂ ಕೂಡ ಇವತ್ತು ಸಂಕಪುಂಜ ದೇವಪುಂಜ ಈ ಒಂದು ಜೋಡುಕೆರೆ ಕಂಬಳದ ವಿಶೇಷತೆ ಏನು ಅಂತ ಹೇಳಿದ್ರೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕಂಬಳ ಸಮಿತಿಯಲ್ಲಿ ಒಬ್ಬ ಮುಸಲ್ಮಾನ ಸಹೋದರರನ್ನ ಗೌರವಾಧ್ಯಕ್ಷರನ್ನಾಗಿ ಮಾಡಿದಂತ ಒಂದು ಕೀರ್ತಿ ಇದ್ರೆ ಅದು ಈ ಒಂದು ಸಂಕಪುಂಜ ದೇವಪುಂಜ ಒಂದು ಜೋಡುಕೆರೆ ಕಂಬಳಕ್ಕೆ ಸಲ್ತದೆ ಎನ್ನುವಂತ ಮಾತನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾವು ನೆನಪಿಸಿಕೊಳ್ಳಬೇಕಾಗ್ತದೆ. ಇವತ್ತು ಸರ್ಕಾರದಿಂದ ಯಾವುದೇ ರೀತಿಯ ಅನುದಾನ ಸಿಗದಿದ್ರು ಕೂಡ ಈ ಕಲೆಯನ್ನ ನಾವು ಬೆಳೆಸಬೇಕು, ಉಳಿಸಬೇಕು. ತುಳುನಾಡಿನ ಕಲೆ ಇದು ಮುಂದಿನ ದಿನಗಳಲ್ಲಿ ನಮ್ಮ ಮುಂಬರುವ ಏನು ನಮ್ಮ ಪೀಳಿಗೆ ಏನಿದೆ ಬರೇ ಏನು ಫಿಲ್ಮ್ಗಳಲ್ಲಿ ಅಥವಾ ಚಿತ್ರಗಳಲ್ಲಿ ಮಾತ್ರ ಇದನ್ನು ಈ ಕಂಬಳವನ್ನ ನೋಡಬಾರದು, ಇದನ್ನ ಜೀವಂತವಾಗಿ ಉಳಿಸಿಕೊಂಡು ಮುಂದಿನ ಪೀಳಿಗೆ ಕೂಡ ಇದನ್ನ ಮುಂದುವರಿಸಿಕೊಂಡು ಹೋಗುವಂತ ನಿಟ್ಟಿನಲ್ಲಿ ನಮ್ಮ ಪೂರ್ವಿಕರು ಹಾಕಿಕೊಟ್ಟಂತ ಏನು ದಾರಿ ಏನಿದೆ ಅದರಲ್ಲಿ ನಡಿಬೇಕು ಎನ್ನುವಂತ ನಿಟ್ಟಿನಲ್ಲಿ ಸ್ವಂತ ಖರ್ಚಿನಿಂದ ಹಲವಾರು ಲಕ್ಷ ಹಣ ಖರ್ಚಾದ್ರೂ ಕೂಡ ಈ ಕಲೆಯನ್ನ ಉಳಿಸಬೇಕು, ಬೆಳೆಸಬೇಕು ಎನ್ನುವಂತ ನಿಟ್ಟಿನಲ್ಲಿ ಇವತ್ತು ಇದನ್ನ ನಡೆಸಿಕೊಂಡು ಬರ್ತಾ ಇದ್ದಾರೆ ಅಂತ ಹೇಳಿದ್ರೆ ನಿಜವಾಗಿ ಕೂಡ ಇದು ಪ್ರಶಂಸನೀಯ ಅಂತ ಈ ಸಂದರ್ಭದಲ್ಲಿ ನಾನು ನೆನಪಿಸಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇನೆ. ಆ ಒಂದು ನಿಟ್ಟಿನಲ್ಲಿ ನಮ್ಮ ದಕ್ಷಿಣ ಕನ್ನಡ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯಿಂದ ಆಯ್ಕೆಯಾಗಿರುವಂತಹ ಇವತ್ತು ಮಂಜುನಾಥ ಭಂಡಾರಿ ಏನಿವತ್ತು ವಿಧಾನ ಪರಿಷತ್ತಿನ ಶಾಸಕರು ಏನಿದ್ದಾರೆ ಅವರನ್ನು ಈ ಸಂದರ್ಭದಲ್ಲಿ ನಾವು ನೆನಪಿಸದೇ ಇದ್ರೆ ನನ್ನ ಕಡೆಯಿಂದ ಎಲ್ಲೋ ಒಂದ್ ಕಡೆ ತಪ್ಪಾಗ್ತದೆ ಎನ್ನುವಂತ ಒಂದು ಮಾತನ್ನ ಕೂಡ ಹೇಳಲಿಕ್ಕೆ ಸಂದರ್ಭದಲ್ಲಿ ಇಚ್ಛೆ ಪಡ್ತಾ ಇದ್ದೇನೆ. ಯಾಕೆಂತ ಹೇಳಿದ್ರೆ ಇವತ್ತು ಈ ಕಂಬಳಕ್ಕೆ ಯಾವುದೇ ರೀತಿಯ ಸರ್ಕಾರದಿಂದ ಅನುದಾನ ಸಿಗದೆ ಜನರು ಇವತ್ತು ಕಷ್ಟಪಡುವಂತಹ ಒಂದು ಸಂದರ್ಭದಲ್ಲಿ ಅದನ್ನ ಇವತ್ತು ಆ ಒಂದು ವಿಧಾನ ಪರಿಷತ್ತಿನಲ್ಲಿ ಪ್ರಶ್ನೆಗಳನ್ನು ಹಾಕುವುದರ ಮೂಲಕ ಸರ್ಕಾರದ ಮೇಲೆ ಒತ್ತಡವನ್ನ ತರುವುದರ ಮೂಲಕ ಮುಂದಿನ ದಿನಗಳಲ್ಲಿ ಈ ಒಂದು ಕಂಬಳವನ್ನ ಇವತ್ತು ಈ ಒಂದು ತುಳುನಾಡಿನ ಕಲೆಯನ್ನ ಉಳಿಸಿ ಬೆಳೆಸಬೇಕಾದ್ರೆ ಸರ್ಕಾರದಿಂದ ಕೂಡ ಅನುದಾನವನ್ನ ಗಿಟ್ಟಿಸಿಕೊಳ್ಳಬೇಕು, ಕೊಡಿಸಬೇಕು ಎನ್ನುವಂತ ನಿಟ್ಟಿನಲ್ಲಿ ಇವತ್ತು ಅಲ್ಲಿ ಜನರ ತುಳುನಾಡಿನ ಜನರ ಧ್ವನಿಯಾಗಿ ಮಾತಾಡಿದಂತ ನಮ್ಮ ಶಾಸಕರಾಗಿರುವಂತ ಮಂಜುನಾಥ ಭಂಡಾರಿಗಳಿಗೆ ನಾನು ಈ ಸಂದರ್ಭದಲ್ಲಿ ಕೃತಜ್ಞತೆಗಳನ್ನು ಕೂಡ ಅರ್ಪಿಸಲಿಕ್ಕೆ ನಾನು ಈ ಸಂದರ್ಭದಲ್ಲಿ ಇಚ್ಛೆ ಪಡ್ತಾ ಇದ್ದೇನೆ. ಈ ಒಂದು ತುಳುನಾಡಿನ ಈ ಕಲೆ ಇವತ್ತು ಉಳಿಬೇಕಾದ್ರೆ ಮತ್ತು ಇದನ್ನ ನಾವು ಜೀವಂತವಾಗಿ ಇರಿಸಬೇಕಾದ್ರೆ ಇವತ್ತು ಲಕ್ಷಾಂತರ ರೂಪಾಯಿ ಖರ್ಚು ಮಾಡುವುದರ ಮೂಲಕ ಈ ಜೋಡುಕೆರೆ ಕಂಬಳವನ್ನ ಇವತ್ತು ಸಂಕಪುಂಜ ದೇವಪುಂಜ ಜೋಡುಕೆರೆ ಕಂಬಳದ ಸಮಿತಿಯವರು ಮಾಡಿದ್ರು ಕೂಡ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ವಿವಿಧ ಮೂಲೆಗಳಿಂದ ಬಂದಿರುವಂತ ಏನು ಈ ಕೋಣಗಳ ಮಾಲಕರೇನಿದ್ದಾರೆ
ಅದನ್ನ ಚಾಕ್ರಿ ಮಾಡುವಂತವರು ಏನಿದ್ದಾರೆ ಅವರ ಭಾಗವಹಿಸುವಿಕೆಯಿಂದ ಇದು ಇವತ್ತು ಯಶಸ್ಸು ಕಾಣ್ತಾ ಇದೆ. ಅದರಿಂದ ಇವತ್ತು ಜಿಲ್ಲೆ ಮಾತ್ರ ಅಲ್ಲ, ಇವತ್ತು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಕೂಡ ಜನರು ಇಲ್ಲಿಗೆ ಬರುವುದರ ಮೂಲಕ ಇದಕ್ಕೆ ಮೆರುಗನ್ನ ಇವತ್ತು ಹೆಚ್ಚು ಮಾಡ್ತಾ ಇದ್ದಾರೆ ಎನ್ನುವಂತ ಮಾತನ್ನು ಹೇಳುವಾಗ ನನಗೆ ನಿಜವಾಗಿ ಕೂಡ ಸಂತೋಷ ಆಗ್ತಾ ಇದೆ. ಮುಂದಿನ ದಿನಗಳಲ್ಲಿ ಈ ಒಂದು ಕಲೆಯನ್ನ ನಾವೆಲ್ಲರೂ ಕೂಡ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಜನ ಯಾವುದೇ ಜಾತಿ ಮತ ಧರ್ಮ ಯಾವುದನ್ನು ಎಣಿಸದೆ ಇದು ತುಳುನಾಡಿನ ಕಲೆ, ನಾವು ತುಳುನಾಡಿನಲ್ಲಿ ಹುಟ್ಟಿ ಬೆಳೆದಂಥವರು, ನಾವು ತುಳುನಾಡಿಗರು, ನಾವು ತುಳುವರು ಎನ್ನುವಂತ ಒಂದೇ ಧ್ಯೇಯವನ್ನ ಇಟ್ಟುಕೊಂಡು ಈ ಒಂದು ಕಲೆಯನ್ನ ನಾವು ಪ್ರೋತ್ಸಾಹಿಸಬೇಕು. ಅದೇ ರೀತಿಯಲ್ಲಿ ನಾವು ಧನಾತ್ಮಕವಾಗಿ ಕೂಡ ಅವರಿಗೆ ಆರ್ಥಿಕವಾಗಿ ಕೂಡ ಸಹಾಯ ಮಾಡುವಂತ ನಿಟ್ಟಿನಲ್ಲಿ ನಾವು ನಮ್ಮನ್ನ ತೊಡಗಿಸಿಕೊಳ್ಬೇಕು ಎನ್ನುವಂತ ಮಾತನ್ನ ಹೇಳುತ್ತಾ ಮಗದೊಮ್ಮೆ ಈ ಒಂದು ಅವಕಾಶಕ್ಕಾಗಿ ವಂದಿಸುತ್ತಾ ನನ್ನ 2 ಮಾತುಗಳನ್ನ ಕೊನೆಗೊಳಿಸ್ತೇನೆ. ಜೈ ತುಳುನಾಡು. ಬಾರಿ ಪೊರ್ಲ ಕಂಠದ ಪಾತಿರ್ನ ಎಸಿ ವಿನಯರಾಜರಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ಈ ಒಂಜಿ 15ನೇ ವರ್ಷದ ಸಂಕುಪುಂಜ ದೇವಪುಂಜ ಜೋಡುಗರೆ ಕಂಬಳಡು ನಮ್ಮೊಟ್ಟಿಗೆ ಪಾಲ್ಗೊಳ್ಳುತ್ತಿದ್ದಾರೆ. ಶ್ರೀಯುತ ಪ್ರಕಾಶ್ ಆಳ್ವೇರು ಕೊಡಿಯಾಲ್ ಗೊತ್ತು ಬೇರೆನೆ ಶೈಲೇಶ್ ಭಂಡಾರಿ ಶಾಲಪಾರ್ದ ಮಾನಾತಿಗೆ ಮನ್ಪೂಡು 12:36 ಬಲೆ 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 ಚಾನ್ಸ್ ಬಲೆ ಏರ್ ಬಾಕಿ ಇಲ್ಲರನ ವಾಮಂಜೂರು ಮಣಿಮಜಲು ಮಹಾಬಲ ಶೆಟ್ಟರ ನಾಯರದ ಮಲ್ಲ ಚಾನ್ಸ್ ಇರಲು ಸಂಕು ಪುಂಜ ಕರೆಕ್ಟ್ ಅಣ್ಣ ದೇವ ಪುಂಜ ಕರೆಕ್ಟ್ ಬಲೆ ಹಲೋ ವಾಮಂಜೂರು ಮಣಿಮಜಲು ಮಹಾಬಲ ಶೆಟ್ಟರ್ನ ವಾಮಂಜೂರು ಮಣಿ ಮಜಲು ವಾಮಂಜೂರು ಮಣಿ ಮಜಲು 13-18 ನಾಯರದ ಇಲ್ಲಿ ಸಾಲದಕ್ಕಲು ಬಲೆ ಅಣ್ಣ ಬಾರಿಯ ಗುತ್ತೆಂಡಗಳ ಇಡ ಬಲೆ ಬಾರಿಯ ಗುತ್ತೆಂಡ ಪರಮೇಶ್ವರ ಡೊಂಬೆಗೌಡನ ಇಲ್ಲದ ಎಲ್ಲ ಬರೋಡು ಸಾಲದಕ್ಕಲು ಬಲೆ ತಕ ಬಾರಿಯದಗಳು ಬಾರಿಯದಗಳರ ಬಲೆ ಬಾರಿಯ ಗುತ್ತೆಂಡದಗಳು ಇಡೆ ಬರೋಡು ಮಾಣಿಕ್ ಸಾಗು ಹೊಸಮನೆ ಉಮೇಶ್ ಶೆಟ್ಟರ್ನ 2 ನಂಬರ್ ದಿರ್ಲು ದೇವ್ ಪುಂಜ ಕರೆಕ್ಟ್ ಉಳ್ಳೇರು ಅಣ್ಣ ಬಾರಿಯದಗಳು ಹೊರಬಲಿ ಮಾಣಿಕ್ ಸಾಗು ಹೊಸಮನೆ ಉಮೇಶ್ ಶ್ರವಣ್ ಶೆಟ್ಟರ್ನ 2 ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ಇರಲು ದೇವ್ ಪುಂಜ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾಯರದ ಮಲ್ಲ ವಿಭಾಗದ 1ನೇ ನಂಬರ್ದ ಚಾನ್ಸ್ ಇರಲು ಸಂಕು ಪುಂಜ ಕರೆಕ್ಟ್ ಬೋಳದ ಗುತ್ತಾಗಲು ಸಂಕುಪುಂಜ ಕರೆಕ್ಟಾ 11 ಗೋ ಎ ಮಾಣಿಕ್ ಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶ್ರವಣ್ ಉಮೇಶ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಮಾಣಿಕ್ ಸಾಗು ಹೊಸಮನೆ ಬಿ 13-78 ಬೋಳಗುತ್ತು ಸತೀಶ್ ಶೆಟ್ಟನ 1ನೇ ನಂಬರ್ದ ಬೋಳಗುತ್ತು ಏತೆ 12:59 ಅದು ಬಾರಿಯದಾಗಲೇ ಹೊರಲಿತ್ತ ನೋಡು ಬಾರಿ ಗುತ್ತಂದಲ್ಲ ಓಡೆ ಚಾನ್ಸ್ ಗ ಇಲ್ಲಿ ಸಾಲ್ದರ್ಲು ಕಾಂತಾವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ್ಲ 3 ಕೋಣಾದಿ ಕೊಪ್ಪದಟ್ಟು ಯುವ ಪರಮೇಶ್ವರ ಪರಮೇಶ್ವರ ಪೂಜಾರ 1ನೇ ನಂಬರ್ದಿರಲ್ಲ 11 ಬೋಳದ ಗುತ್ತು ಬಿ ಉಳ್ಳ ನೀಟ ಪರಪಾಡಿದಕ್ಕಲ್ಲ ಕಡನೆಲ್ಲ ಕಡತೆ ಮಾರದಕ್ಕಲ್ಲ ನಾವೊಂದು ಅದಕ್ಕಲ್ಲ ಪಡಿಪಿನ ಅಡಕ ಕಲ್ಲಿಗೆ ಅದಕ್ಕಲ್ಲ ಹಲೋ ನಾವಿದ್ದ ಮಲ್ಲ ಅಕೇರಿದ ಒಂಜಿ ಚಾನ್ಸ್ ಬಾಕಿ ಉಂಡತಿ ಅಂದು
ಬಾರ್ಯದಕುಲ್ಲ ಕಕ್ಕೆ ಬದೋದಕುಲ್ಲರ ಬರೋಡು ಅಂದ ಒಂಚೂರು ಬರಡು ಈ ತಾರೀಕು ಬರಡು ನಾನು ಬರಡಕ್ಲು ಸಾಲದರ್ಲು ಬತ್ತಣ್ಣ ಸಾಲದರ್ಲು ಬಿಡ್ಪಾವ ಬಿಡ್ಪಲ್ಲಿ ಅಣ್ಣ ನಾವಿರ್ದ ಎಲ್ಲಿ ವಿಭಾಗದ ಜಮಾನಕ್ಕೆ ಗಮನಿಸಲೆ ಬರೋಡು ಕಾಂತಾವರ ಬಾಂಧೋಡು ನಿಖಿಲ್ ಮೋಕ್ಷ ಪೂಜಾರ್ಲ ಮೂಡುಕೋಣದ ಕಪ್ಪದೊಡ್ಡ ರಾಘವ ಪರಮೇಶ್ವರ ಪೂಜಾರನ ಒಂಜನ್ ನಂಬರ್ ದರ್ಲೆಗ್ಲ ನಿಟ್ಟಪುರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ ಒಂಜನ್ ನಂಬರ್ ದರ್ಲೆಗ್ಲ ಕಡಂದಲ್ಲ ಕರ್ತಿಮಾರ್ ಫ್ರೆಂಡ್ಸ್ ಒಂಜನ್ ನಂಬರ್ ದರ್ಲೆಗ್ಲ ನಾವೊಂದು ಆಚರಿತ ಐಶಾನಿ ಪೂಜಾರಿಗ್ಲ ನಡಕ ಕಳ್ಳಿಗೆ ನಟ್ಟಲ್ ಗೊತ್ತು ದೇವ ಪೂಜಾರನ 2 ನಂಬರ್ ದರ್ಲೆಗ್ಲ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಒಂಜನ್ ನಂಬರ್ ದರ್ಲೆಗ್ಲ ಕರಿಕೊಮ್ಮೇರು ಸಂಜಯ ನಿಲಯ ಕರುಣಾಕರ್ರೆಗ್ಲ ಕೊಕ್ಕಾಡಿ ಉಳ್ಳಿ ಹಟ್ಟೇರಿ ಸನತ್ ಕುಮಾರ್ ಸೆಟ್ರನ 2 ನಂಬರ್ ದರ್ಲೆಗ್ಲ ಮೂಡು ಪೆರಾರ ಮುಂಡಬೆಟ್ಟ ಗೊತ್ತು ಶ್ವೇತಕುಮಾರ್ ರೈಕ್ಲಿಗ್ಲ ಕಟ್ಟೆಪದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪಗೌಡರಿಗ್ಲ ಶಾಂತಿಗೌಡು ಹಲೋ ಸೀತಾರಾಮ್ ಬಾಬುಗೌಡರಿಗ್ಲ ಹಲೋ ಅವ್ರೆ ಬಾರ್ಯದಾಗಲು ಕಕ್ಕೆ ಬರ್ತೀರಾ ಮತ್ತೆ ದಬಕ್ಕ ಬಿಡು ಅಣ್ಣ ನಾಳೆ ಬಲೆ ಕೆರತ ಬಲೆ నీకు అవును అంటున్నా ఎర్ర పత్రం బరుడు ప్రతి సత్యంగా వచ్చాను ఇప్పుడు అన్న దాదాందు ఒడియా గత్తన ఒడియా వినపడగల సమస్య ఇందు సమస్య దాని ನಮ್ಮ ಬೋರ್ಡ್ ತಡವಂತ ಲೆಕ್ಕ ಮಾಡ್ಕೋಣಮ್ಮ ಮಲ್ಪಡ್ಚಿ ಎರ್ರಿನ ಪತ್രം ಬಲೆ ಸಾಲ್ದೇರ್ಲು ಬರೋಡು ಕರೆಕ್ಟ್ ಬರ್ತದೆ ಎದುರುದೇವ್ರು ಬತ್ತಿದ್ ನನ್ನ ಕರೆಕ್ಟ್ ಇತ್ತು ಎರ್ಲನ್ ಬಿಟ್ಕೊಂಡು ಒಂದು ನಿಗಂಟೆ ಒಂದು ನಿರ್ಧಾರ ಆತನು ಒಂದು ಕಮ್ಮದ ಕಮಿಟಿದ ನಿರ್ಧಾರ ಎಂಗೆ ನಿರ್ಧಾರ ಆತೊಂದು ಎನ್ನಲ ಇರ್ನಲತ್ತವು ಸಮಿತಿ ಗುరించి ಬಂತೇರೆ ಖಂಡಿತ ಪನ್ನಿ ಲೆಕ್ಕ ನಮ್ಮ ಮಲ್ಪನು ಒಟ್ಟಾರೆ ಆಯ್ತಾ ತಾತ್ಪರ್ಯದಾದ ಬಂಡ ಕಂಬಳ ಒಂದು ಪೊತ್ತು ಮುಗ್ಗಿಯೋಡು ಮಾತ ಕಂಬಳ ಲೆಕ್ಕ ಮನದಾನ ರಾತ್ರಿ ಅವರ ಬಲ್ಲಿ ನಿಕ್ಲೆಗ್ಲೆಡ್ಡೆ ಎಂಕ್ಲೆಗ್ಲೆಡ್ಡೆ ಸುಮಾರು ಕಂಬಳ ರಾತ್ರಿ 2 ದಿನ ಮತ ಆತನು ಅದೇ ಪೂರ ಅವರ ಬಲ್ಲಿಂದ ಸೂಚನೆ ದಿವೊಂದು ಮಾತೆಲ್ಲ ಪರ್ಲದ ಸಹಕಾರ ಇಪ್ಪಡು ವ್ಯವಸ್ಥೆ ಈ ಕಂಬಳ ರೆಕಾರ್ಡ್ ಬೇತ ಮಲ್ಪ ಗಾಂದ್ ಹಲೋ ಮರ್ರೆ ಭಾರ್ಯ ಬಲ್ಲಿದ್ದ ಗುಚ್ಚೆಂಡ ಪರಮೇಶ್ವರ ಡೊಂಬಾಯಗೌಡ್ರು ಅಂದ್ರೆ ನಾಗರದ ಮಲ್ಲು ವಿಭಾಗ ವರ ಈ ತಾರೀಕು ಬೋದು ಒಂದು ಚಾನ್ಸ್ ಗಿಡ್ತೊಂದು ಬರುಡು ಬರೀ ಅರ್ಜೆಂಟ್ ಉಂಡು ವರ ನಿಖಿಲ್ ಗಿಡ್ತೊಂದು ಕಕ್ಕೆ ಬದೋದಾಗಲಿ ನಟ್ ಬಾಲ್ದಾಗಲಿ ಕೂಡ್ಲೆ ಬರಡನ್ನ ಬಲ್ಲಿ ತಲೆ ಮಲ್ಪಡ್ಚಿ ಹಲೋ ಬಾರಿ ದಕ್ಕಲು ಬರೋಡು ಇತ್ತೆ ಸಾಲ್ದಾಗಲು ಇರುತ್ತಾ ಪೂಜಾರವೇ ಪೆರಂಗಾಲ್ ದಕ್ಕಲು ಚಾನ್ಸ್ ಗಿಡ ಉಜ್ಜೆ ಬಿಡ್ತೇರಿ ಬೋಳದ ಗೊತ್ತು ಸತ್ಯ ಶೆಟ್ಟಿ ನನ್ನ ಆಯಿರ್ತಮಲ್ಲ 2 ನಂಬರ್ದ ಚಾನ್ಸ್ ಇರಲು ಬೋಳ ಗೊತ್ತು ಸತೀಶ್ ಶೆಟ್ಟನ ನಾವಿರ್ತಮಲ್ಲ 2 ನಂಬರ್ದ ಚಾನ್ಸ್ ಇರಲು ಬೋಳ ಗೊತ್ತು ಬಿ 1282 ಬರೇ ನಾಯಿರ್ದಲ್ಲಿ ಸಾಲ ದಾಖಲೆ ಅಣ್ಣ ನಾಯಿರ್ದಲ್ಲಿ ವಿಭಾಗದ ಜಮಾನ್ ದಾಖಲೆ ದಾದೆ ನಿಖಿಲ ಕಥೆದ ಸಾಲ ಗಿಡ್ಪರಿಲ್ಲ ಬರ್ಪುಜಾರ ಏತುಲೆ ಎತ್ತು ಪನಿ ಬಲೆ ಬತ್ತಾರೆ ಸಾಲ್ದೇರ್ಲು ಮೋಕ್ಷ ಪೂಜಾರನಿರ್ಲು ದೇವ ಪೂಜಾ ಕರೆಕ್ಟ್ ಸಂಕ ಪೂಜಾ ಕರೆಕ್ಟ್ ಮೂಡುಕೋಣ ಜಗಪ್ಪ ದೊಡ್ಡ ರಾಘವ ಪರಮೇಶ್ವರ ಪೂಜಾರ 1 ನಂಬರ್ ದೇರ್ಲು ಹಲೋ ನಾಯಿರ್ದಲ್ಲಿ ಸುಳುತ್ತ ಸಾಲ ನೆತ್ತಬೆರಕೆ ನೆಟ್ಟಪುರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ 1 ನಂಬರ್ ದೇರ್ಲೆಗ್ಲ ಕಡಂದಲ್ಲ ಕರ್ತಿಮಾರ್ ಫ್ರೆಂಡ್ಸ್ 1 ನಂಬರ್ ದೇರ್ಲೆಗ್ಲ ಹಲೋ ತಡ ಮಲ್ಕೊಂಡು ಬಿಡ್ತಿ ಬಲೆ ತಡ ಮಲ್ಪನ್ ಬಿಡ್ತಿ ಒಂಚೂರು ಪೊಯ್ಯ ಮಿಚ್ಚಿ ಬಾಡೋದಿಲ್ಲ ಮಂಜುಟ್ಟಿಡವ 2 ನಿಮಿಷ ಮಸ್ತ್ ಪೊಯ್ಯ ಜಾರ್ದಂಡು
ರಡ್ಡು ವಿಭಾಗದೆರ್ಲು ಜಪ್ಪನಾಗ ಮಂಜುಟ್ಟಿಟ್ಟು ಪೊಯ್ಯ ಮತ್ತ ಜಾರ್ದು ಸರಿ ಮಲ್ಲ ಕರೆರಿ ಪೆರೆತ್ತು ಎಲ್ಲಿಡು ಒಂದು ಎಲ್ಲಿ ಮಟ್ಟಡು ಸಾಲ ಎಲ್ಯ ಒಂದು ಸಾಲ ಎಲ್ಯ ಒಂದು 2 ನಿಮಿಷದ ಕರೆರಿ ಪೇರುಂಡು ಸ್ಪರ್ಧೆ ಮಲ್ಲ ಅನ್ನ ನಾವೊಂದು ಆಚರಿತ ಐಶಾನ್ಯ ಪೂಜಾರಿಗಳ ಪಚ್ಚನಕ ಕಳ್ಳಿಗೆ ನಟ್ಟಲಿಗೆ ದಿವಂಗತ ದೇವ ಪೂಜಾರನ ರೆಡ್ಡ ನಂಬರ್ದಲ್ಲಿಲ್ಲ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕಳ ಕೃಷ್ಣ ಪೂಜಾರನ ಬಂಜನ್ ನಂಬರ್ದಲ್ಲಿಲ್ಲ ಕರಿಕೊಮ್ಮೇರು ತನಿಯ ನಿಲಯ ಕರುಣಾಕರ್ಯಗಳ ಹೊಕ್ಕಾಡಿಗಳು ಹಕ್ಕೇರಿ ಸನತ್ ಕುಮಾರ್ ಸೆಟ್ರನ ರೆಡ್ಡ ನಂಬರ್ದಲ್ಲಿಲ್ಲ ಮೂಡು ಪೆರಾರ ಮುಂಡಬೆಟ್ಟಗುತ್ತು ಶ್ವೇತಕುಮಾರ್ ರೈಕ್ಲಿಗಳ ಕಕ್ಕೆಪದ ಬರಿಂಗಾರ್ಲು ಶಿವಮ್ಮ ವೆಂಕಪ್ಪ ಗೌಡರಿಗಳ ಶಾಂತಿಗೌಡ ಸೀತಾರಾಮ ಬಾಬುಗೌಡರಿಗಳ ಮೇರಮಜಲ ಮಿಷನ್ ಗಾರ್ಡನ್ ವಾಸರಿಗಳ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಡು ಇನಿ ನಮ್ಮೊಟ್ಟಿಗೆ ಪದ್ಮನಾಭ ಗೌಡನ್ ಯುವ ಉದ್ಯಮಿಲ ಎಂಚಿನ ನಮ್ಮ ಮಾತೇರ್ನಲ್ಲ ಪ್ರೀತಿದ ಚಲನಚಿತ್ರ ನಟೇರ್ಲ ಎಂಚಿನ ಬಿರ್ದಿದ ಕಂಬಳ ಅಂಚಿನ ಬೇತೆ ಬೇತೆ ಚಲನಚಿತ್ರ ನಟನೆ ಮಂತಿಂಚಿನ ರಾಜೇಶ್ ಸ್ಕೈಲಾರ್ ನಮ್ಮೊಟ್ಟಿಗೆ ಉಳ್ಳರು ನಮ್ಮ ಮಾತೇರ್ನಲ್ಲ ಆತ್ಮೀಯರು ಅರಣ್ಯ ಪ್ರೀತಿಪೂರ್ವಕವಾದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟದ ಪರವಾದ ಟ್ರಸ್ಟ್ ಪರವಾದ ಮೋಕಿಡೆ ಎದ್ಕೊನುವ ಸುರುತ ಸಾಲ್ ಅಂದೆ ಬಲ್ಲುದ ಮಲ್ಲ ವಿಭಾಗ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲಿನ ಯಜಮಾನರಾಗ್ಲೇನು ಒಮಂಜೂರು ತಿರುವೈಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟು ವಿಶೇಷವಾದ ಎರ್ಲಿನ ಯಜಮಾನರಾಗ್ಲೇನು ಎರ್ಲಿನೊಟ್ಟು ಬತ್ತನ ಪರಿಚಾರಕ ವರ್ಗದಂಚರಿ ಎರ್ಲಿನ ಗಿಡಪ್ಪನ ಓಟಗಾರರಾಗ್ಲೇನು ವಿಶೇಷವಾದಿ ಕಂಬಳ ಕೂಟು ಎತ್ಕೊಳೋದು ಕಂಬಳದ ಆಮಂತ್ರಣ ಪತ್ರಿಕೆ ಸರಿಯಾದ 3 ಗಂಟೆಗೆ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಎರ್ಲಿನ ಹಾಕಲು ಕೈಕೆ ಜಪ್ಪಡೋದು ಬಂತ ಆ ಪ್ರಕಾರವಾದ 3 ಗಂಟೆಗೆ ಸರಿಯಾದ ಅಣ್ಣ ಬಲ್ಲುದ ಮಲ್ಲ ವಿಭಾಗದ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಎರ್ಲಿನ ಯಜಮಾನರಾಗಲು ದಯವಿಟ್ಟು ಗಮನಿಸೋಡು ಸಮಯದ ವ್ಯತ್ಯಾಸ ಇಜ್ಜಿ 3 ಗಂಟೆಗೆ ಸರಿಯಾದ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನರಾಗಲು ಕಂಬಳ ಕೂಟದ ಸಂಪ್ರದಾಯದ ಪ್ರಕಾರ ಕೂಟಕ್ಕೆ ಜಪ್ಪರೆ ತಾರಾನಿಗುಲ್ ದಯದಿದ್ದು ಬರಡು ಬೇತ ಬೇತ ಕಂಬಳ ಕುಟ್ಟೋಡು ಒಂಚೂರು ಬದಲಾವಣೆ ಆದ ತಡ ಆದಿತ್ತು ಮುಲ್ಪದ ವಿಶೇಷ ಒಂದು ವ್ಯವಸ್ಥೆ ಕಂಬಳ ಒಂದು ಪೊರ್ತುಗು ಸರಿಯಾದ ಮುಗ್ಗೋಡು ಪೊರ್ತುಗು ಸರಿಯಾದ ಕಂಬಳನು ಪೊರ್ಲುಡು ವ್ಯವಸ್ಥಿತವಾದ ಮಲ್ಪೊಡಿಂಪನ ವಿಶೇಷ ಕಾಳಜಿ ಒಂದು ಕಂಬಳ ಸಮಿತಿಯಾಗಲ್ಲ ನಿರ್ಧಾರ ಉಂಡು ದಯದಿದ್ದು ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನರಾಗಲು 3 ಗಂಟೆಗೆ ನಿಗಲು ಕಡುತ್ತಾರಾದ ಮಂಜೊಟ್ಟಿ ಬತ್ತಾರನಾಡು ನಿಗಲೆ ಜಪ್ಪನಂಚಿನ ವ್ಯವಸ್ಥೆ ಮಲ್ತುಕೊರ್ಪ ಕಂಬಳ ವಾಹನ ತೋಡಿತ್ತನ್ನಲ್ಲ ಉಂತಾದ ನಿಗಲೆಗೆ ಕರೆಕೆ ಜಪ್ಪನ ವ್ಯವಸ್ಥೆ ಮಲ್ಪಣ್ಣ ದಾದಿದು ಸಾಕಾರ ಕೊರಡು ಬಲ್ಲುದ ಎಲ್ಲಿ ಅಂಚನೆ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರಾಗಲು 3 ಗಂಟೆಗೆ ಸರಿಯಾದ ಕರೆಕೆ ಜಪ್ಪರೆ ಬರೋಡು ಹಲೋ ಹಲೋ ಓ ಕರೆರಿ ಪೆರಿ ಅಣ್ಣ ಅವನುಂಡು ಇತ್ತೆ ಮುಗಿಪುಡು ಗೋಪಾಲಣ್ಣ ಸಾಧಾರಣ ಯಾವ ಇತ್ತೆ ಬೊಕ್ಕ ಮಲ್ಲ ರಿಪೇರಿ ಬೊಕ್ಕ ಮಲ್ಪುಗ ಇತ್ತೆಗೆ ಯಾವಂದ ಬಲೆ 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 ಹಲೋ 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 ಕರೆ ರಿಪೇರಿ ಆಂಡ್ ಬಿಡ್ಬಾಳ್ಯಾ ನಂದು 1 ನಿಮಿಷಗೆ ರತ್ನಾಕರ್ ಒಂಚೂರು ಕೈದೆರ್ದೆ ದಾದ ತೂಕ ಅದು ಫಿರಬಲ್ಲ ನೀಗಲು ಅಲ್ಪ 10 ಜನ ರಾಶಿ ಕೊಡ್ದು ಅವಲ್ದಾಲ ಜಿನಿಕ್ಲಿಕ್ ಸುರುತ ಸಾಲ್ ಟೈರ್ ಅವಲು ಇರುತ್ತೆ ಕಾಂತಾರ ಬಂದೊಟ್ಟು ತಗೊಳ್ಳ ಮೂಡ್ಕೊಂಡ ಜೋಗಲತೆ ಹಾ ದುಮ್ಮು ಪಿರ ಮಲ್ಪರೆ ಜೇರುಲ್ಲೇನು ಅಡೆಗೆ ಅಂತ ಓಡು ಸರಿ ಮಲ್ತ ನೋಡು ಬುಡೋಲಿಗೆ ಬುಡೋಲಿಗೆ ರತ್ನಾಕರ ಬಿಡೋಲೈತಾ ಹಾ ನಾವೆದ್ದ ಎಲ್ಲೇ ಇಬ್ಬರು ಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆಕ್ಟ್ 3 ಕೋಣಾದಿ ಕುಪ್ಪದೊಟ್ಟು ರಾಘವ ಪರಮೇಶ್ವರ ಪೂಜಾರಣ 1 ನಂಬರ್ ಹಾ ಎಲ್ಪತ್ತ ರಡ್ಡು ಜೊತೆ ನಾವಿದ್ದ ಎಲ್ಲೇ ವಿಭಾಗದಲ್ಲಿ ಕೂಟೋಡು ಪಾಲ್ಪಡೈತೀರಿ ಸುರೂತ ಸುತ್ತದ ಸಾಲ್ಡ್ ಸುರೂತ ಸಾಲು ಕಾಂತವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನಲ್ಲಿ ದೇವ್ ಪೂಂಜಕರೆ 3 ಕೋಣಾಜೆ ಕುಪ್ಪದೊಟ್ಟು ರಾಘವ ಪರಮೇಶ್ವರ ಪೂಜಾರನ 1 ನಂಬರ್ನಲ್ಲಿ ಸಂಕು ಪೂಜಕರೆ ಕಾಂತವರದಾಗಲು ದೇವ್ ಪೂಂಜಾಡು 3 ಕೋಣಾಜದಾಗಲು ಸಂಕು ಪೂಂಜಾಡು
ದೇವಪೂಂಜ ಕರೆತ ದೇವಪೂಂಜ ಕರೆತ ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನ ದೇವಪೂಂಜ ಕರೆತ ಬತ್ನ 1307. ನಿಟ್ಟ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ ಒಂಜ ನಂಬರ್ದಲ್ಲಿ ದೇವಪೂಂಜ ಕರೆ ಸಂಕು ಪುಂಜ ಕರೆ ಕಡಂದಲ ಕಡಿತಿಮಾರು ಫ್ರೆಂಡ್ಸ್ ದಕ್ಕಲ್ ಒಂಜ ನಂಬರ್ದಲ್ಲಿ ನೆತ್ತ ಬೆರಿಕ್ ನಾವೊಂದ ಅರ್ಚಿತ ವಿರಾವಿ ಪೂಜಾರರೆಲ್ಲ ಪಚ್ಚೆ ನಡ್ಕ ಕಲ್ಲಿಗೆ ನಟ್ಟಿಲ್ ಗುತ್ತು ದೇವ್ ಪೂಜಾರನ 2 ನಂಬರ್ದಲ್ಲಿ ತಯಾರಾಡು ಐತೆ ಬೆರಿಕ್ ಅಲೆಂಗಡಿ ಕೊಪ್ಪಳ ದಕ್ಕಲ್ಲ ಕರಿಕುಮೇರ್ ದಕ್ಕಲ್ಲ ಒಕ್ಕಾಡಿಗೋಳಿ ದಕ್ಕಲ್ಲ ಮೂಡು ಪೆರಾರಿ ದಕ್ಕಲ್ಲ ಕಕ್ಕೆ ಪದ ಪೆರಂಗಲ್ ದಕ್ಕಲ್ಲ ಶಾಂತಿಗೋಡ್ ದಕ್ಕಲ್ಲ ಮೇರ ಮಂಚಲ್ ದಕ್ಕಲ್ಲ ಬಿಟ್ಲ ಪಂಚಲಿಂಗೇಶ್ವರ ದಕ್ಕಲ್ಲ ಅಣ್ಣ ಬರೋಡು ನಿಕ್ಲು ಸಾಲ್ದರ್ಲು ತಡ ಮಲ್ತಾರ ಬಲ್ಲಿ ಸಾಲ್ದರ್ಲು ಪಕ್ಕ ಪಕ್ಕ ಬರೋಡು 2ನೇ ಸಾಲತ ನಿಟ್ಟೆ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ ದೇವಪೂಂಜ ಕರೆಟ್ಟುಲ್ಲ ಕಡಂದಲೆ ಕರ್ತಿಮಾರ್ ಫ್ರೆಂಡ್ಸ್ ಒಂಜಿ ನಂಬರ್ದಲ್ಲಿ ಸಂಕು ಪೂಂಜ ಕರೆಟ್ಟು ಅನ್ನಂದು ಆಯ್ತಾ ಬೆರೀತ ಸಾಲ ನಾವೊಂದು ಆಶ್ರಿತ ಐಶಾನಿ ಪೂಜಾರಿಗಳ ಪಜ್ಜಿನಡ್ಕ ಕಳ್ಳಿಗೆ ನಟ್ಟಿಲು ಗುತ್ತು ದಿವಂಗತ ದೇವ್ ಪೂಜಾರನ 2 ನಂಬರ್ದ ಎರ್ಲೆಕ್ ನಾವೆರ್ದ ಎಲ್ಲಿ ಭಾಗದ ಸಾಲ್ದೇರ್ಲು ಪೂರ 6 ತಾರೀಕು ಪೋಡನ್ನ ತಡಮಲ್ಪರೆಜ್ಜಿ ಏರ್ ಮಾತ ಕರಣೀರ್ನೆ ಮಲ್ತು ಪೋತಾರೆ ಮಾತ ಎರ್ಲಿಗೆಲ್ಲ ಸಾಲು ಉಂಡಿತ್ತೆ ಅರ್ಧೋಡು ಉಂತವ್ರಜ್ಜಿ ಪೂರ ಜನ ಒಂಜಿ ಸುತ್ತು ಸಾಲು ಮಲ್ಪುಡು ದಯದಿದು ನಾವೆರ್ದ ಎಲ್ಲಿ ಭಾಗದ ಇರಲ ಯಜಮಾನರುಗಳು ಸಾಲ್ದೇರ್ಲು 6 ತಾರೀಕು ಪೋಡು ಅಣ್ಣ ಬಾರ್ಯದಾಗ್ಲು ಬರ್ತಾರ ಅಡೆಗೆ ಅಣ್ಣ ಬಾರ್ಯದಾಗ್ಲು ಬರ್ತಾರಾ ಬೈದಿರತ್ತ ಆವಾ ಏರ್ಲೇನ ಪ್ಲಾಗ್ಡ್ ಬಂಗಾಡಿ ಸುದೀಶ್ ಕುಮಾರ್ ಆರ್ಗಿರುಳ್ಳಿ ಅತ್ತ ನಿಕ್ಲು ಓಡೆ ಪೋಪನ ದುಂಬು ದಾಯ ದುಂಬು ಅಪರ ಉಂತಲ್ಲ ಅಡಿ ಬಲೆ ನಿಖಲ್ ಬಲೆ ನೆತ್ತ ಬೆರಿತಾಕ್ಲಿ ಬಲೆ ಹಲೋ ಓ ಹಲೋ ಹೌದಾನೆ 2ನೇ ಸಾಲ ಅಂತ ತಡವಲ್ ಬರೋಣ ತಡ ಮಲ್ಪರೆ ಇಜ್ಜಿ ನಿಖಿಲ್ ಅಂತ ಪಿರಬಲ್ ಎದ್ದು ಕಾಲ್ಬಾ ಆತ ಜನದ ನಿಟ್ಟೆ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ ದೇವ್ ಪೂಂಜ ಕರೆಟ್ಟುಲ್ಲ ಕಡಂದಲೆ ಕರ್ತಿಮಾರ್ ಫ್ರೆಂಡ್ಸ್ ಒಂಜಿ ನಂಬರ್ದಲ್ಲೂ ಸಂಕು ಪೂಂಜ ಕರೆಟ್ಟುಲ್ಲ ನಿಖಿಲ್ ಮಾತಾಡ ಬಬ್ಬ ವಾಡಿ ನಾಪುನ ಬುಕ ಯಾರು ಉಂಟು ಅವು ತುಕ ಒಂದೇ ಜನ ಪಿರಬಲೆ ತುಕಣ್ಣ ಅಲ್ಪ ಅಲ್ಪ ಒಂದೇ ಜನ ಪಿರಬಲೆ ಮಾತಾಡಲ್ಲ ಹೊರೋಣೆ ಬೊಬ್ಬೆ ಪಾಡೋರು ಅಡೆ ಲೆತ್ತ ಇಡೇ ಗೊಂತಲೆ ಗಂತಗ ಪಿರಬಲೆ ನಿಖಿಲ್ ಪಿರಬಲೆ ಪಿರಮಲ್ಪೆ
ಮುಳೆ ಉಂತಲೆ ಮುಲ್ಪ ಎದುರು ಉಂಟು ಜರಿಗೆ ಅಪ್ಪ ಬಲೆ ನಿಕ್ಕಲಿ ಬಲೆ ದಮಟ ಬಲ್ಪುಡ್ ದಿಂಚಂತೆ ಇರ್ಲೇನು ಸರಿ ಕರೆಕ್ಕೆ ಜಪುಡ್ತೀರಿ ಚಾನ್ಸ್ ಎಲ್ಲ ಮುಗಿತೀರಿ ಸಾಲೊಂದು ತಡ ಮಾಡ್ತೀರಿ ಚಂದ ದಾಯ ಕೂಡ ಬೇರೆ ಬರ್ರಿ ನಿಂಕಲೆ ಅಡೆ ಉಂತಲೆ ನಾವು ಉಂತಲೆ ನಿಟ್ಟ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ ದೇವ್ ಪುಂಜ ಕರೆಕ್ಟ್ ಕಡಂದೆಲ್ಲ ಕರ್ತಿ ಮಾರ ಫ್ರೆಂಡ್ಸ್ ಒಂಜಿ ನಂಬರ್ದಲ್ಲೂ ಶಂಕು ಪುಂಜ ಕರೆಕ್ಟ್ ದೇವ್ ಪುಂಜ ಕರೆಕ್ಟ ನಿಟ್ಟ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟನ ಒಂಜಿ ನಂಬರ್ದ 1269 ನಾವೊಂದು ಹರ್ಷಿತ ಐಶಾಣಿ ಪೂಜಾರನಿರ್ಲು ಸಂಕು ಪುಂಜ ಕರೆಕ್ಟ್ ದೇವ್ ಪುಂಜ ಕರೆಕ್ಟ್ ಪಚ್ಚನಡಕ ಕಲ್ಲಿಗೆ ನಟ್ಟಿಲ್ ಗೊತ್ತು ದಿವಂಗತ ದೇವ್ ಪೂಜಾರನ 2 ನಂಬರ್ದ ಇರ್ಲು ನೆತ್ತ ಬೆರಿಕ್ ಹಳೆ ಅಂಗಡಿ ಕೊಪ್ಪಳದಕ್ಕಲ ಕರಿಕುಮಾರದಕ್ಕಲ ತಯಾರವಡು ಆಯ್ತ ಬೆರಿಕ್ ಒಕ್ಕಾಡಿಗೋಲಿ ಅಕ್ಕೇರಿದಕ್ಕಲ 3 ಪೆರಾರದಕ್ಕಲ ಕಕ್ಕೆಪದ ಪೆರಂಗಾಲದಕ್ಕಲ ಶಾಂತಿಗೋಡದಕ್ಕಲ ಅಡೆ ಉಂತಲೆ ಮುಜೆ ಸಾಲ ಅಂದ್ ನಾವೊಂದು ಆಶ್ರಿತ ಐಶಾನಿ ಪೂಜಾರನೆಲ್ಲೂ ಶಂಕು ಪುಂಜ ಕರೆಕ್ಟ್ ಪಜ್ಜನಡ್ಕ ಕಳ್ಳಿಗೆ ನಟ್ಟಿಲು ಗುತ್ತು ದಿವಂಗತ ದೇವ್ ಪೂಜಾರ ಇಲ್ಲದೆ ದೇವ್ ಪುಂಜ ಕರೆಕ್ಟ್ ಶಂಕು ಪುಂಜ ಕರೆಕ್ಟ ನಾವೊಂದು ಆಶ್ರಿತ ಐಶಾನಿ ಪೂಜಾರನ ಶಂಕು ಪುಂಜ ಕರೆಕ್ಟ್ ಬತ್ತನ 1214 ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣಪ್ಪ ಪೂಜಾರನ ಒಂದೇ ನಂಬರ್ದಲ್ಲಿ ದೇವ್ ಪುಂಜ ಕರೆ ಶಂಕು ಪುಂಜ ಕರೆ ಕರಿಕುಮೇರು ತನಿಯ ನಿಲಯ ಕರುಣಾಕರ್ಯನೇರ್ಲು ಗುಡ್ನಗರ ಪನ್ಲೆ ನೆತ್ತ ಬೆರಿಕ ಒಕ್ಕಾಡಿಗೋಳಿ ಹಕ್ಕೇರಿದಕ್ಕಲ್ಲ 3 ಪೆರಾಡದಕ್ಕಲ್ಲ ತಯಾರವಡು ಐತೆ ಬೆರಿಕ ಕಕ್ಕೆಪದ ಪೆರಂಗಾಲದಕ್ಕಲ್ಲ ಶಾಂತಿಗೋಡದಕ್ಕಲ್ಲ ಮೇರ ಮಜಲದಕ್ಕಲ್ಲ ವಿಟ್ಲ ಪಂಚಲಿಂಗೇಶ್ವರದಕ್ಕಲ್ಲ ವಾಮಂಜೂರು ಬಣ್ಣಂತಿಲದಕ್ಕಲ್ಲ ಕೌಡೂರು ಕೋಡಿ ಪಡ್ಪದಕ್ಕಲ್ಲ ಇದು ಪಾಟೇರ ಮಣತಕ್ಕಲ್ಲ ಮದ್ದೂರು ಉಮೇಶ್ ಅಣ್ಣ ಹಲೋ ಹಲೋ ಗುಡ್ನಾಗಂಜಿ ಬುಡಿಯರ್ನ ಬರೋಡು ಕೆಲವು ಬರೆತಿನ ಒಂದು ಇತ್ತೆ 4ನೇ ಸಾಲತ್ತ 4ನೇ ಸಾಲು ಇತ್ತೆ 4ನೇ ಸಾಲು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಒಂಜಿ ನಂಬರ್ದ ದೇವ್ ಪುಂಜ ಕರೆಕ್ಟುಲ್ಲ ಕರಿಕುಮೇರು ತನಿಯ ನಿಲಯ ಕರುಣಾಕರ್ನೇರ್ಲು ಶಂಕು ಪುಂಜ ಕರೆಕ್ಟುಲ್ಲ ಭರತನ ಮಲ್ಲಜ್ಜಿ ಸಂಖ್ಯೆ ಬಂಡ ಎತ್ತನೇ ಸಾಲ ಬುಡಿಯರ್ ಆತೆ ಪನೋಡತೆ ಕೆಲವು ಅಂದಾಜಿ ಅಪ್ಪಜಿ ಅವು ಇರು ಮಾತಾಕೊಂಡು ಓದು ಜರ ಅಂಚಾದ ಅಂಚಾಯನು ಎಚ್ಚಪ್ಪ ಬರೆತಿನ ಜನ ಏರೆಂದು ಗೊತ್ತಾಂಡಂಕ ಅವು ಮಲ್ಲಜ್ಜಿ ಅಂದು ಐಕ್ಲ ಅಭ್ಯಾಸ ಆಡು ಅಂತ ಓದುದು ಅಭ್ಯಾಸ ಬಾರಿ ಬಂಗೊಂಡ ಇನ್ನು ಓದ್ಯಾರ ಇತ್ತೆ ಕಂಬಳ ಇಂಚಾದ ಗೊತ್ತುಂಡಿ ದುಬಾಯಿಗೆ ಬೋತುಂಡು ಬರೆ ಪುನರೆಗೆ ಬಸತ್ತ ಅಂದು ಅಂಡ ಕೆಲವು ಅಕ್ಷರನೇ ಕಡಿಮೆ ಅಂಡಾಯ್ತು ಈ ಸೌದಿಗೆ ಕಂಬಳ ಬೋತುಂಡು ದುಬಾಯಿಗೆ ಕಂಬಳ ಬೋತುಂಡು ಅಂಚ ಅಂದ ಅಲ್ತಿರ್ದು ಎರ್ಲು ಬತ್ತಿರತ್ತು ಅಲ್ತ ಪುದಾರಡಿ ಎರ್ಲು ಮೂಲಲ್ಲ ಅಂಡ ಆತು ಉಮೇದ ಜವಡೆ ಇನ್ನು ಕಂಬಳ ಕೊಟ್ಟೋಡು ಪಾಲ್ಪಡೋದಿಲ್ಲ ದುಬಾಯಿ ಕಂಬಳ ಫ್ರೆಂಡ್ಸ್ದಾಗಲು ಕರಿನ 11 ಕಂಬಳದ ಪೂರ ಆ ರಿಸಲ್ಟ್ ಪೂರ ಆಗಲು ಮಾಹಿತಿನ ಪೂರ ನಮಕ್ ಕೊರಂದಿಲ್ಲ ನಮಕ್ಕೆ ಕೆಲವು ಸರಿ ನೆನಪಿಪ್ಪುಜಿ ಆತು ಉಮೇದ ಜವಣೆ ದುಬಾಯಿ ಸೌದಿ ಅಂಚ ಬದಲಾವಣೆ ಆವೊಂದು ಇಪ್ಪುಂಡು ಕೆಲವು ಸರಿ ಅಕ್ಷರ ಬದಲಾವಣೆ ಮಾಡ್ಬಿಡು ಕಂಬ್ಳೋಡು ಬಂತ ಬೇತೆ ಬೇತೆ ಬದಲಾವಣೆ ನಿಯಮಲು ಆವೊಂದಿಪ್ಪುಂಡು ಅದಕ್ಕೆ ತಕ್ಕ ನಮ್ಮ ಪೋಡಾಪುಂಡು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಿನ ಒಂಜಿ ನಂಬರ್ದಲ್ಲಿ ದೇವ್ ಪುಂಜ ಕರೆಕ್ಟ್ ಕರಿಕುಂಬೇರು ತನಿಯ ನಿಲಯ ಕರುಣಾಕರ್ನೆಲ್ಲು ಶಂಕ ಪುಂಜ ಕರೆಕ್ಟ್
ದೇವು ಪುಂಜಕರೆತ್ತ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃಷ್ಣ ಪೂಜಾರನ ಒಂಜಿನ ನಂಬರ್ದ 1296. ಹಲೋ ಹಲೋ ಓ ನಾಯ್ಡದ ಮಲ್ಲ ಒಂದು ಚಾನ್ಸ್ ಬಿಡ್ಪೇರು ಬರ್ಪೀರಾ ಬಾರಿ ಅದಕ್ಲಾ ಬಾರಿ ಅದಕ್ಲ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ ನರಟೆ ನಂಬರ್ ತೆರಲಿ ದೇವ್ ಪುಂಜಕರೆ ಶಂಕು ಪುಂಜಕರೆ ಮೂಡು ಪೆರಾರ ಮುಂಡ ಬೆಟ್ಟು ಗುತ್ತು ಶ್ವೇತಕುಮಾರ್ ರೈಕಲ್ ನೆರ್ಲೆಗೆ ನೆತೆ ಬೆರಿಕ ಕಕ್ಕೆಪದ ಪೆರಂಗಾಲ ಶಿವಮ್ಮ ವೆಂಕಪ್ಪ ಗೌಡ್ರಲ ಶಾಂತಿಗೌಡು ಸೀತಾರಾಮ ಬಾಬು ಗೌಡ್ರಲ ತಯಾರವಡು అయితే ಬೆರಿಕ್ ಮೇರ ಮಜಾಳು ಮಿಷನ್ ಗಾರ್ಡ್ ವಾಸರ್ಲ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡ್ರ ನರಟೆ ನಂಬರ್ದೆಲ್ಲ ತಯಾರವರು అయితే ಬೆರಿಕ್ ವಾಮಂಜೂರು ಬಂಡಂತಿಳದಕ್ಕಲ್ಲ ಕೌಡೂರು ಕೋಡಿ ಪಡಪದಕ್ಕಲ್ಲ ಇದು ಪಾಡ್ಯಾರ ಮನತಕ್ಕಲ್ಲ ಇದ್ದೂರು ಅಂತರಾಳದಕ್ಕಲ್ಲ ನಾಡಿದ ಮೇಲೆ ಚಾನ್ಸ್ ಇರಲು ಬಾರಿ ಅದಕ್ಕಲು ಅನ್ನೊಂದು ಬರ್ಡು 1303 1303 ಒಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ ನರಟೆ ನಂಬರ್ದಲ್ಲಿ ದೇವ್ ಪುಂಜಕರೆ ಶಂಕು ಪುಂಜಕರೆ ಮೂಡು ಪೆರಾರೆ ಮುಂಡ ಬೆಟ್ಟು ಗುತ್ತು ಶ್ವೇತಕುಮಾರ್ ರೈಕಲ್ ನೆರಳಿಗೆ ನೆತ್ತ ಬೆರಿಕ ಕಕ್ಕೆಪದ ಬೆರಂಗಾಳು ಶಿವಮ್ಮ ವೆಂಕಪ್ಪ ಗೌಡ್ರಲ್ಲ ಶಾಂತಿಗೌಡು ಸೀತಾರಾಮ ಬಾಬು ಗೌಡ್ರಲ್ಲ ತಯಾರವಡು అయితే ಬೆರಿಕ ಮೇರ ಮಜಲು ಮಿಷನ್ ಗಾಡ್ವಿನ್ ವಾಸರ್ಲ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನ ಗುಡಿ ತಕ್ಕಲ್ಲ ವಾಮಂಜೂರು ಬಂಡಂತಿಲದಕ್ಕಲ್ಲ ಕೌಡೂರು ಕೋಡಿ ಪಡಪದಕ್ಕಲ್ಲ ಈದು ಪಾಟ್ಯಾರ ಮನೆ ತಕ್ಕಲ್ಲ ಮದ್ದೂರು ಅಂತರಾಳದಕ್ಕಲ್ಲ ಕಡಾರಿ ಮಾಲಿಗೆ ಮನೆ ತಕ್ಕಲ್ಲ ಕರ್ಪೆಕೋಡು ಸುರೇಂದ್ರ ಎನ್ ಪೂಜಾರ್ಲ ಪೊಲಾಲಿ ಪಂಚಮೆ ತಕ್ಕಲ್ಲ ಪಚ್ಚಿ ನಡ್ಕ ಕಲ್ಲಿಗೆ ನಡಿಪಿಲು ಗುತ್ತದಕ್ಕಲ್ಲ ಸಾಲದ ಬರಡು ಬರ್ತಾರೆ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ ನರಟೆ ನಂಬರ್ದಲ್ಲಿ ದೇವ್ ಪುಂಜ ಕರೆಕ್ಟ್ ಮೂಡು ಪೆರರ ಮುಂಡಬೆಟ್ಟು ಗುತ್ತು ಶ್ವೇತಕುಮಾರ್ ರೈಕಲ್ ಶಂಕು ಪೂಂಜ ಕರೆಕ್ಟ್ ದೇವ್ ಪೂಂಜ ಕರೆತ್ತ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ ರಡ್ಡೆ ನಂಬರ್ದ 1288. 11ನೇ ವರ್ಷದ ಶಂಕುಪುಂಜ ದೇವಪುಂಜ ಈ ಕಂಬ್ಳೋಡು ನಮ್ಮೊಟ್ಟಿಗೆ ಪಾಲ್ಗೊಳ್ಳುತ್ತಿದ್ದಾರೆ. ಮುಡರೆ ಗುತ್ತು ಚಂದ್ರಾಸ ಆಳ್ವೇರು ಮೇರೆನೆ ಸಾಲು ಪಾರ್ದು ಮಾನಾತಿಗೆ ಮನ್ಪೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಕಕ್ಕೆಪದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ್ರ ನೆರಳು ದೇವ್ ಪುಂಜ ಕರೆಕ್ಟ್ ಶಂಕು ಪುಂಜ ಕರೆಕ್ಟ್ ಶಾಂತಿಗೌಡು ಸೀತಾರಾಮ ಬಾಬು ಗೌಡ್ರ ನೆರಳು ನೆತ್ತ ಬೆರಿಕ ಮೇರ ಮಜಾಲ್ದಕ್ಕಲ್ಲ ವಿಟ್ಲ ಪಂಚಲಿಂಗೇಶ್ವರದಕ್ಕಲ್ಲ ವಾಮಂಜೂರು ಬಂಡಲಿತಲಕ್ಕಲ್ಲ ಕೌಡೂರು ಕೋಡಿ ಪಡ್ಪದಕ್ಕಲ್ಲ ಈದು ಪಾಡ್ಯಾರ ಮನೆ ತಕ್ಕಲ್ಲ ಮದ್ದೂರು ಅಂತರಾಳದಕ್ಕಲ್ಲ ಕಡಾರಿ ಮಾಲಿಗೆ ಮನೆ ತಕ್ಕಲ್ಲ ಕರ್ಪೆಕೋಡದಕ್ಕಲ್ಲ ಅಣ್ಣ ಬಲೆ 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 ಹಲೋ ಉಮೇಶ್ವರ ಹಲೋ ಅಕೇರಿದ ಸಾಲ್ನು ಇರುವನ ಸಾಗಲು ಎತ್ತೊಂಡ್ರೆ ಅಪ್ಪನ ತುಲೇವಿ ಒಂಜಿ ಪಾಲ್ ತಗಲು ಬರ್ಪೇನ್ ಬಂದು ಹೋಯ್ರಿ ಬೊಕ್ಕೊಂಜಿ ಪಾಲ್ ತಕ್ಕಲ್ಲ ಬರೋಡು 11ನೇ ವರ್ಷದ ಈ ಕಂಬಳೋಡು ಕೂಟೋಡು ಭಾಗವಹಿಸಿದ್ದು ಕರ್ನಾಟಕ ಸರ್ಕಾರದ ಜಲಶ್ರೀದ ಚೀಫ್ ಇಂಜಿನಿಯರ್ ವೈದ್ಯರು ದಯಮಲ್ತದ ವೇದಿಕೆ ಬೋರ್ಡು ಬಂದಾಳ ವಿನಂತಿ ಮಲ್ತೊಂದಿಲ್ಲ ಅರೇನು ಸಾಲು ಭಾರತ ಮಾನತಿಗೆ ಮಂದ್ಬಿಡು ಬಂದು ಕಕ್ಕೆಬದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ನೆಲ್ಲು ದೇವಪುಂಜ ಕರೆಕ್ಟ್ ಶಾಂತಿಗೌಡು ಸೀತಾರಾಮ ಬಾಬು ಗೌಡರ್ನೆಲ್ಲು ಶಂಕುಪುಂಜ ಕರೆಕ್ಟ್ ಕರ್ನಾಟಕ ಸರ್ಕಾರದ ಜಲಶ್ರೀ ಶ್ರೀಯುತ ಜಯರಾಮ್ ದೇವಪುಂಜ ಕರೆಕ್ಟ ವೆಂಕಪ್ಪ ಗೌಡರ್ನ 1261 ಬಂದು ವಿನಂತಿ ಮಲ್ತೊಂದಿಲ್ಲ 1261 ಮೇರ ಮಜಲು ಮಿಷನ್ ಗಾರ್ಡನ್ ವಾಜರ್ ನೆರಳು ದೇವ್ ಪುಂಜ ಕರೆಕ್ಟ್ ಶಂಕು ಪುಂಜ ಕರೆಕ್ಟ್ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡ್ರ ನರಟೆ ನಂಬರ್ ತೆರಳು ನೆತ್ತ ಬೆರಿಕೆ ವಾಮಂಜೂರು ಬಂಡಂತಿಲದಕ್ಕಲ್ಲ ಕೌಡೂರು ಕೋಡಿ ಪಡ್ಪದಕ್ಕಲ್ಲ ಅಣ್ಣ ಬರೋಡು ನಿಕ್ಲು ನೆತ್ತ ಬೆರಿತ ಸಾಲದಕ್ಕಲ್ಲ ಬೈಜಾರತ್ತ
ಮೇರ ಮಜಲ ಮಿಷನ್ ಗಾರ್ಡಿನ್ ವಾಜರ್ನೆಲ್ಲು ದೇವ ಪೂಜೆ ಕರೆಕ್ಟ್ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡರ ಅಡ್ಡನ ಮಜಲು ಶಂಕು ಪೂಜೆ ಕರೆಕ್ಟ್ ದೇವ ಪೂಜೆ ಕರೆಕ್ಟ ದೇವ ಪೂಜೆ ಕರೆಕ್ಟ ಮೇರ ಮಜಲ ಮಿಷನ್ ಗಾರ್ಡಿನ್ ವಾಜರ್ನ ಈ ಒಂಜಿ 1265 ತಿರುವೈಲು ಗುತ್ತು ನಡಪನ ಶಂಕು ಪೂಜಾ ದೇವ ಪೂಜಾ ಜೋಡು ಕರೆ ಕಂಬಳಗು ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದರೆ ಗಡಿಕಾರರು ಏತಮಗರ ಗುತ್ತು ಜಯ ಸದಾಶಿವಟ್ರನೆ ಸಾಲುಪಾರ್ದು ಮಾನಾತಿಗೆ ಬಂದು ಬಂದು ವಿನಂತಿ ಮಾಡ್ತಂದಿಲ್ಲ ಧ್ರುವನ್ ಪೂಜಾರನಲ್ಲಿ ದೇವ ಪೂಜಕರೆ ಶಂಕು ಪೂಜಕರೆ ಕೌಡೂರು ಕೋಡಿಪಡಪು ಮುಂಡಪ್ಪ ಪೂಜಾರನಲ್ಲಿ ನೆತ್ತ ಬೆರಕೆ ಈದು ಪಾಡ್ಯಾರ ಮನೆ ತಕಲ್ಲ ಮದ್ದೂರು ಅಂತರಾಳದಕ್ಕಲ್ಲ ಕಡಾರಿ ಮಾಳಿಗೆ ಮನೆ ತಕಲ್ಲ ಕರ್ಪೆ ಕೊಡದಕ್ಕಲ್ಲ ಪೊಲಳಿ ಪಂಚಮೆ ತಕಲ್ಲ ಪಚ್ಚೆ ನಡಕ ಕಲ್ಲಿಗೆ ತಕಲ್ಲ ಈ ಒಂಜಿ ಪೊರ್ಲ ಕಂಠದ ಕಂಬಳೋಡು ನಮ್ಮೊಟ್ಟಿಗೆ ಪಾಲ್ಗೊಳ್ಳುತ್ತಾರೆ ಕೊಡೆತ್ತೂರು ಚಂದ್ರಶೇಖರ್ ಶೆಟ್ಟಿ ಬೇರೆಲ್ಲ ಶಾಲುಪಾರ್ದು ಮಾನಾತಿಗೆ ಮನ್ಪೋಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ಹಲೋ ಓ ಎನ್ಮನೆ ಸಾಲ್ಡುಲ್ಲ ವೇದಿಕೆದ ಎಂಸಿದಾಡ್ ಒಂಜಿ ವಿನಂತಿ ಉಂಡೆಂಕಲ್ಲ ಇರುತ್ತ ಫಲಿತಾಂಶ ಬಂದ ಸಮಯ ಬಂದಾಗ ಒಂಚೂರು ಅವಕಾಶ ಕೊಡುಂಕ್ಲಿಗೆ ವೇದಿಕೆಗೆ ಕಾರ್ಯಕ್ರಮ ನಿರೂಪಣೆ ಮಾಡ್ಕೊಂಡು ವಿನಂತಿ ಮಂಜೊಟ್ಟಿ ಮಿತ್ತಾದ ಸಮಯ ಬನ್ನೋಟ ಒಂಚೂರು ಎಂಕ್ಲಿಗೆ ಒಂಜಿ ಅವಕಾಶ ಬೋಡ್ದು ಬಂಡ ಆ ಸಮಯ ಇರ್ಲೇನಾಗ್ಲಿ ಮಾತಾರೆ ಬೋಡು ಅಕ್ಕಳು ಮತ್ತೆ ಕೇನೋ ನಿಪ್ಪೇರು ರಿಸಲ್ಟ್ ಬಂದ್ಪುರ ಸಮಯ ಒಂಚೂರು ಒಂದು ತಡ್ಡ ಸೈ ಬಾಕಿ ಸಮಯ ಪಾತ್ರಲ್ಲಿ ಓಮಂಜೂರು ಬೊನ್ನಂತಲದಾಗಲು ದೇವ ಪುಂಜ ಕರೆಕ್ಟುಲ್ಲೇರು ಕೌಡೂರು ಕೋಡಿ ಪಡಪದಾಗಲು ಶಂಕು ಪುಂಜ ಕರೆಕ್ಟುಲ್ಲೇರು ಸಮಯಡು ವ್ಯತ್ಯಾಸ ಆನಂದಂಡ ಅಕ್ಕಡೊಂದು ಸರಿ ಸಾಲದ ತೊಂದರೆ ಆಪಣಂತೆ ಅದು ಒಂಜಿ ಫಲಿತಾಂಶ ಪನ್ನಗ ಒಂಜಿ ರಡ್ಡು ಸಿಕ್ಕೊಂಡು ಯಾವ ನಿಂಕ್ಲಿಗೆ ಅದಾಗ ವೇದಿಕೆ ಪಾತೇರ್ ಜಿಡೆಂಕ್ಲೆ ಒಂಚೂರು ಅನುಕೂಲ ಆಪುಂಡು ಕೊಡ್ತೇವೆ ಓಮಂಜೂರು ಬೊನ್ನಂತಿಲ ಧರಣಮನೆ ದೈವಿಕ್ ಅದ್ವಿಕ್ ದ್ರವಣ್ ಪೂಜಾರ ದೇವ ಪುಂಜ ಕರೆಕ್ಟ್ ಕೌಡೂರು ಕೋಡಿ ಪಡಪದಾಗಲು ಶಂಕು ಪುಂಜ ಕರೆಕ್ಟ್ ದೇವ ಪುಂಜ ಕರೆಕ್ಟ ದೇವ ಪುಂಜ ಕರೆಕ್ಟ ಓಮಂಜೂರು ಬಣ್ಣಂತಿಲ ಧರಣಿ ಮನೆ ದೈವಿಕ್ ಅದ್ವಿಕ್ ಧ್ರುವನ್ ಪೂಜಾರಿನ 13-19 ಒರ್ಮೆನೆ ಸಾಲ್ಡುಲ್ಲ ಈದು ಪಾಡ್ಯಾರ ಮನೆ ಅಜಿತ್ ಹನ್ ಕುಮಾರ್ ಜೈನ್ರನೆಲ್ಲು ದೇವ ಪುಂಜ ಕರೆಕ್ಟ್ ಶಂಕು ಪುಂಜ ಕರೆಕ್ಟ್ ಮದ್ದೂರು ಅಂತರಾಳು ಸುಬ್ರಾಯ ನಾಯ್ಕರ್ನೆಲ್ಲು ನೆತ್ತ ಬೆರಿಕ್ ಕಡಾರಿ ಮಾಳಿಗೆ ಮನೆ ತಗಲ ಕರ್ಪೆ ಕೊಡದಾಕಲ್ಲ ಬರೋಡು ಐತೆ ಬೆರಿಕ ಪೊಲಳಿ ಪುಂಚಮೆ ದಕ್ಕಲ್ಲ ಪಚ್ಚೆ ನಡಕ ಕಲ್ಲಿಗೆ ದಕ್ಕಲ್ಲ ಬೆಲುವಾಯಿ ಬಂಗ್ಲೆ ಗುಡ್ಡೆ ದಕ್ಕಲ್ಲ ಬಂಗ್ಲೆ ಮಡ್ಡೆಲೊಟ್ಟು ದಕ್ಕಲ್ಲ ಅಲಿಯೂರು ನವೋದಯ ದಕ್ಕಲ್ಲ ಒರ್ಮನೆ ಸಾಲು ಈದು ಪಾಡ್ಯಾರ ಮನೆ ಅಜಿತ್ ಅಹನ್ ಕುಮಾರ್ ಜಾಂಡಿಯಲ್ಲಿ ದೇವ ಪುಂಜ ಕರೆಕ್ಟುಲ್ಲ ಮದ್ದೂರು ಅಂತರಾಲು ಸುಬ್ರಾಯ ನಾಯ್ಕರ್ನೆಲ್ಲು ಶಂಕು ಪುಂಜ ಕರೆಕ್ಟುಲ್ಲ ದೇವ ಪುಂಜ ಕರೆಕ್ಟ ಈದು ಪಾಡ್ಯಾರ ಮನೆ ಅಜಿತ್ ಅಹನ್ ಕುಮಾರ್ ಜೈಂಡನ ದೇವ ಪುಂಜ ಕರೆಕ್ಟ್ ಬತ್ತ 1381 ಈ ಒಂಜಿ ಕಂಬಳ ಕುಟ್ಟೋಡು ಭಾಗವಹಿಸಿದರು ಓ ತಾಲೂಕು ಪಂಚಾಯತ್ ಗಮನಿಸೋಡನ್ನ ಸಾಲು ನಿಕ್ಲೆ ಪಾರ್ದನ್ನು ನಿಕ್ಲೆ ಚೀಟ್ ನಿಕ್ಲೆ ಕರೆ ನಿರ್ಣಯ ಮಾಡ್ತಾ ಬರ್ತಾರೆ ನಿಕ್ಲೆ ತಾಲೂಕು ಪಂಚಾಯತ್ ಸದಸ್ಯರಾಯನ ಸಚಿನ್ ಅಡಪರಿನೆ ಶಾಲು ಪಾರ್ದ ಮಾನಾತಿಗೆ ವಿನಂತಿ ಮಾಡ್ತಂದ್ರು ಒಂಜಿ ಪಾಲ್ದ ಎರಲು ಬತ್ತದ ಕರೆಕ್ ಬತ್ತದ ಒಂಜಿ ನಿಮಿಷದ ಅವಕಾಶದ ಉಲಾಯ್ಡ್ ನಿಕ್ಲೆ ಬತ್ತ ಜಾರಡ ಇತ್ತನ ಏರ್ಲೇನ ಎಂಕ್ಲ ಬುಡುಪಾವ ಎಂಕ್ಲೇನು ದೂರ ನೆರಬಲ್ಲಿ ದಾರವನ್ ಪರ ರವೀಂದ್ರಣ್ಣ ಖಂಡಿತವಾದ್ಲು ಕಡಾರಿ ಮಾಳಿಗೆ ಮನೆ ತಕಲ್ಲ ಕರ್ಪೆ ಕೊಡದಕ್ಕಲ್ಲ ಪೊಲ್ಲಳಿ ಪುಂಚಮೆದಕ್ಕಲ್ಲ ಪಚ್ಚೆ ನಡ್ಕದಕ್ಕಲ್ಲ ಬೆಳೆದುಕ ಅಣ್ಣ ಪೊಲ್ಲಳಿ ಪುಂಚಮೆದಕ್ಕಲ್ಲ ಪಚ್ಚೆ ನಡ್ಕದಕ್ಕಲ್ಲ ಕಡಾರಿ ಮಾಳಿಗೆ ಮನೆ ತಗಲು ಶಂಕು ಪುಂಜ ಕರೆಕ್ಟ್ ಕರ್ಪೆಕೋಡು ಸುರೇಂದ್ರಯನ್ ಪೂಜಾರ್ ಇರಲು ದೇವ ಪುಂಜ ಕರೆಕ್ಟ್ ತಿರುವೈಲು ಗುತ್ತು
ಸಂಕುಪುಂಜ ದೇವಪುಂಜ ಈ ಜೋಡುಕರೆ ಕಂಬಳಕ್ಕೆ ನಮ್ಮೊಟ್ಟಿಗೆ ಆಸೀನರಾಗಿದ್ದಾರೆ ಶ್ರೀಯುತ ಜಯರಾಮ್ ಶ್ರೀ ಕರ್ನಾಟಕ ಸರ್ಕಾರದ ಜಲಸಿರಿ ಚೀಫ್ ಇಂಜಿನಿಯರ್ ಇವರನ್ನ ಸ್ವಾಗತ ಮಾಡಬೇಕಂತ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡ್ತಾ ಇದ್ದಾರೆ. ಅಣ್ಣ ನಾ ಹಿಡ್ದ ಎಲ್ಲಿ ಇರಲಿ ನಿಕ್ಲೆ ದಾಳ ಬೋಡುಂದೆ ಮಲ್ಪೊಣ್ಣ ಅತ್ ಬರೆಯರ ಬಳ್ಳಿಂದ ಪೊಲ್ಲಲಿ ಪುಂಚಮ ಸಂತೋಷ್ ಶೆಟ್ಟರ್ನ ಮುಂಜಾನೆ ನಂಬರ್ದಲ್ಲಿ ದೇವ್ ಪುಂಜಕರೆ ಪಚ್ಚಿ ನಡಕ ಕಲ್ಲಿಗೆ ನಡುಪಿಲ್ ಗೊತ್ತು ದಿವಂಗತ ದೇವ್ ಪೂಜಾರಿನ ಒಂಜನ ನಂಬರ್ದರ್ಲು ಅಣ್ಣ ಬಲ್ಲೆ ನಿಕ್ಲೆ ಪೊಲ್ಲಲಿ ಪುಂಚಮದಾಗಲ್ಲ ಪಚ್ಚಿ ನಡಕದಾಗಲ್ಲ ಬಲೆ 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 ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲ್ ನೆರ್ಲಿಗೆ ಸಂಕು ಪುಂಜಕರೆ ದೇವ್ ಪುಂಜಕರೆ ಕರ್ಪೆಕೋಡು ಸುರೇಂದ್ರ ಎನ್ ಪೂಜಾರ ನೆರ್ಲಿಗೆ ಹಲೋ ಓ ಪತ್ತನೇ ಸಾಲ ಬಿಡ್ಪಾವ ಕಡಾರಿ ಮಾಳಿಗೆ ಮನೆ ತಗಲ್ಲ ಕರ್ಪೆಕೋಡು ತಗಲ್ಲ ಅಂದ್ ಐತೆ ಬೇಕು 11ನೇ ಸಾಲದಕ್ಲು ಬರೋಡಕ್ಲು ಪೊಳಲಿ ಪಂಚಮೆ ತಗಲ್ಲ ಪಚ್ಚಿ ನಡಕದಗಲ್ಲ ಬರ್ಪುಜೇರತ್ತ ವಿದ್ಯರ ಬತ್ತಜೇರಿಂದ ಐತೆ ಬೆರಿತಾಗಲ್ಲ ಐತೆ ಬೆರಿತಾಗಲ್ಲ ಬರೋಡತ್ತ ಇದು ಏರ್ಲ ಬರ್ಬುಜೇರ ಪಂಡ ಬಂಗ್ಲೆ ಗುಡ್ಡೆ ಮುಡ್ಡೆಲೊಟ್ಟು ಜಾವೇದ್ ಎರ್ನೆರ್ಲು ಸಂಕು ಪುಂಜ ಕರೆಕ್ ದೇವ್ ಪುಂಜ ಕರೆಕ್ ಅಲಿಯೂರು ನವೋದಯ ದಕ್ಲು ಅಣ್ಣ ಬರೋಡ್ ನಿಕ್ಲು ಬಲೆ ನೆತ್ತ ಬೆರಿಕ ಸಾಲ್ ನಿಕ್ಲೇಕ್ ಸಾಲ್ದ ಪುರತೋಡು ನಿಕ್ಲಿ ಲೆಪ್ಪುನ ನಿಕ್ಲಿ ಇಜ್ಜಾರ್ನಾಂಡ ಬಿಡ್ತೇರು ಅಲೇ ಕಡಾರಿ ಮಾಳಿಗೆ ಮನೆ ತಗ ಸಂಕು ಪುಂಜಾಡು ಕರ್ಪಕೋಟದಾಗ ದೇವ ಪುಂಜಾಡು ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆಟ್ ಬತ್ತನ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲ್ ನೆರ್ಲು 12.96 ಹಲೋ ಓ 11ನೇ ಸಾಲಿಗೆ ಪೊಲ್ಲಲಿ ಪುಂಚಮ ದಕ್ಲು ಬೈದೇರು ಪಚ್ಚಿ ನಡ್ಕ ಕಲ್ಲಿಗೆ ದಕ್ಲು ಬೈದೇರು ಸಮಯ ಸ್ಟಾರ್ಟ್ ಆತಂಡು ಅಂದ್ ಒಂಜಿ ಕಂಬಳದ ವ್ಯವಸ್ಥಾಪಕರು ಅಲ್ಪ ಉಳ್ಳೇರು ದಾನ ದಿಕ್ಕೇನಲ್ಲೇ ಐತ ಬೊಕ್ಕ ಕಾರ್ಯಕ್ರಮ ಮುಂದುವರಿಸಲಿ ಬತ್ತಾರಣ್ಣ ಬತ್ತಿದಾರಣ್ಣ 1 ನಿಮಿಷ ಬಿಡ್ಪಾವ ಪೊಲ್ಲಲಿ ಪುಂಚಮ ಸಂತೋಷ್ ಶೆಟ್ಟರ್ ನೆರ್ಲಿಗೆ ದೇವ್ ಪುಂಜ 1ನೇ ನಂಬರ್ದಲ್ಲಿ ದೇವ್ ಪುಂಜಕರೆ ಸಂಕು ಪುಂಜಕರೆ ಪಚ್ಚಿ ನಡಕ ಕಲ್ಲಿಗೆ ನಡುಪಿಲ್ ಗೊತ್ತು ದಿವಂಗತ ದೇವ್ ಪೂಜಾರಿನ 1ನೇ ನಂಬರ್ದಲ್ಲಿ ನೆತ್ತ ಬೆರಿಕ್ ಬೆಲುವಾಯಿ ಬಂಗ್ಲೆ ಗುಡ್ಡೆ ಮಡ್ಡಲೊಟ್ಟು ಜಾವಿದೇರ್ಲ ಅಲಿಯೂರು ನವೋದಯ ರುಕ್ಕಯ ಪೂಜಾರ್ಲ ತಯಾರವಡು ಐತ ಬೆರಿಕ್ ಮೊಗರು ಕುಕ್ಕ ಜದಕಲ್ಲ ಅಲದಂಗಡಿದಕಲ್ಲ ತಯಾರವಡು ಇದು ಪೊಳಲಿ ಪುಂಚಮೇದಾಗಲ್ಲ ಪಚ್ಚಿ ನಡ್ಕದಾಗಲ್ಲ ಕರೆಕ್ಟ್ ಉಳ್ಳೇರು ಪೊಳಲಿ ಪುಂಚಮೇದಾಗಲ್ ದೇವ ಪುಂಜಾಡ್ ಪಚ್ಚಿ ಕಲ್ಲಿಗೆ ನಡ್ತುಲ್ ಗುತ್ತದಾಗಲ್ಲ ಸಂಕು ಪುಂಜಾಡ್ ದೇವ್ ಪುಂಜ ಕರೆತ ಪೊಳಲ್ ಪಂಚಮೆ ಸಂತೋಷ್ ಶೆಟ್ರು ಮುಂಜೆ ನಂಬರ್ದೆಲ್ಲೋ 1369 13.69 16ನೇ ಸಾಲು ಬೆಳುವಾಯಿ ಬಂಗ್ಲೆ ಮಡ್ಡಲೊಟ್ಟು ಜಾವಿದೇರ್ನೆರ್ಲು ಸಂಕು ಪುಂಜ ಕರೆಕ್ಟ್ ಅಲಿಯೂರು ನವೋದಯ ರುಕ್ಕಯ ಪೂಜಾರ ನೆರ್ಲು ದೇವ್ ಪುಂಜ ಕರೆಕ್ಟ್ ಮೊಗರು ಕುಕ್ಕಟೆ ಯುವ ಬಾಂಧವರ್ಲ 1ನೇ ನಂಬರ್ದಿರ್ಲ ಅಲದಂಗಡಿ ಸಿಂಚನ ರವಿಕುಮಾರ್ಲ ತಯಾರವಡು ಆಯ್ತಾ ಬೆರಿಕ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದಿರ್ಲ ನೀರ್ಕೆರೆ ಪೂಮಾರ ಪಾಂಡುಗೌಡ್ರಲ ತಯಾರವಡು ಆಯ್ತಾ ಬೆರಿಕ ನಿಟ್ಟ ಪರಪಾಡಿ ಸಂದೇಶ್ ಶೆಟ್ಟರ್ನ ಶರತ್ ಸಂದೇಶ್ ಶೆಟ್ಟರ್ನ 2ನೇ ನಂಬರ್ದಿರ್ಲ ಕಡಂದಲೆ ಮುಡಾಯ್ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಲು ಪಾನರ್ನೆರ್ಲ ತಯಾರವಡು ಅಣ್ಣ ನಾಡ್ದೆ ಎಲ್ಲಿರ್ಲು ಬರೋಡು ನಿಖಲ್ ಬರೋಡು ಬಿಡ್ತೇರು
ಬೆಳವಾಯಿ ಬಂಗ್ಲೆದಾಗಲು ಸಂಕು ಪುಂಜಾಡು ಅಳಿಯೂರು ನವೋದಯದಾಗಲು ದೇವು ಪುಂಜಾಡು ಸಂಕು ಪುಂಜ ಕರೆತ ಸಂಕು ಪುಂಜ ಕರೆತ ಬತ್ತನ ಬೆಳವಾಯಿ ಬಂಗ್ಲೆ ಮಡ್ಡೆಲೊಟ್ಟು ಜಾವಿದೇರ್ನೆಲ್ಲು ಸಂಕು ಪುಂಜ ಕರೆತ 13.23 ಮೊಗರು ಕುಕ್ಕಟ್ಟೆ ಯುವ ಬಾಂಧವರಿನ 1 ನಂಬರ್ದಲ್ಲಿ ದೇವು ಪುಂಜಕರೆ ಅಲದಂಗಡಿ ಸಿಂಚನ ರವಿಕುಮಾರನಿರ್ಲಿ ಸಂಕು ಪುಂಜಕರೆ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ರನ 1 ನಂಬರ್ದಲ್ಲ ನೀರ್ಕೆರೆ ಪೂಮಾರ ಪಾಂಡುಗೌಡ್ರಲ್ಲ ನೀರ್ಕೆರೆದಾಗಲುಳ್ಳಾರಣ್ಣ ನೀರ್ಕೆರೆದಾಗಲುಳ್ಳಾರ ಮೊಗರು ಕುಕ್ಕಟ್ಟೆದಾಗಲು ದೇವು ಪುಂಜಾಡೆ ಅಳದಂಗಡಿದಾಗಲು ಸಂಕು ಪುಂಜಾಡ್ ಮೊಗರು ಕುಕ್ಕಟ್ಟೆಲ ಅಲದಂಗಡಿಲ ಒಕ್ಕಾಡಿಗೋಳಿ ಹಕ್ಕೇರಿಲ್ಲ ನೀರ್ಕೆರೆ ಪೂಮಾರಲ್ಲ ಕರೆಕ್ಟ್ ತಾರ ಒಂದುಳ್ಳೇರು ಮೊಗರು ಕುಕ್ಕಟ್ಟೆ ಯುವ ಬಾಂಧವರಿಲ್ಲ 1 ನಂಬರ್ದಲ್ಲಿ ದೇವು ಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆಕ್ಟ್ ತಯಾರ ಒಂದುಳ್ಳೇರು ಅಲದಂಗಡಿ ಸಿಂಚನ ರವಿಕುಮಾರ್ ನಾಯಡದಲ್ಲಿ ನೆತ್ತ ಬೆರಿಕು ಒಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ರನ 1 ನಂಬರ್ದಲ್ಲಿಗಲ ನೀರ್ಕೆರೆ ಪೂಮಾರ ಪಾಂಡು ಗೌಡ್ರಲ್ಲ ತಯಾರವಡು ಐತೆ ಬೆರಿಕು ನಿಟಪರಪಾಡಿ ಸರತ್ ಸಂದರ್ ಶೆಟ್ರನ 2 ನಂಬರ್ದಲ್ಲ ಕಡಂದಲೆ ಮುಡಾಯ್ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲು ಪಾಣರನ್ನೆಲ್ಲ ತಯಾರವಡು ಅಣ್ಣ ನಾಯಡದ ಇಲ್ಲಿ ಇರ್ಲಿ ನಕ್ಲು ಬಲೆ ಮೊಗರು ಕುಕ್ಕಟ್ಟದಾಗಲು ದೇವು ಪುಂಜಾಡ ಅಳದಂಗಡಿದಾಗಲು ಸಂಕು ಪುಂಜಾಡ್ ದೇವ್ ಪುಂಜ ಕರೆತ್ತ ಮೊಗರು ಕುಕ್ಕಟ್ಟೆ ಯುವ ಬಾಂಧವರನ್ನ 1 ನಂಬರ್ದಲ್ಲೂ 13.15 13.15 ಒಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ರನ 1 ನಂಬರ್ದಲ್ಲಿ ಸಂಕು ಪುಂಜಕರೆ ದೇವ್ ಪುಂಜಕರೆ ನೀರ್ಕೆರೆ ಪೂಮಾರ ಪಾಂಡು ಗೌಡ್ರನಿರ್ಲೇಕೆ ಒಕ್ಕಾಡಿಗೋಳಿದಾಗಲ್ಲ ನೀರ್ಕೆರೆ ಪೂಮಾರದಾಗಲ್ಲ ನೆತ್ತ ಬೆರಿಕ ನಿಟ್ಟ ಪರಪಾಡಿ ಸರತ್ ಸಂದೇಶ್ ಶೆಟ್ರನ 2 ನಂಬರ್ದಲ್ಲಿಗಲ ಕಡಂದಲೆ ಮುಡಾಯ್ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲು ಪಾಣರ್ಲ ತಯಾರವಡು ಬೋಳ ಹೊಸ ಮನೆಲ್ಲ ಶಿರ್ಲಾಲ್ ಕುಕ್ಕಾಜದಾಗಲ್ಲ ಒಕ್ಕಾಡಿಗೋಳಿ ಹಕ್ಕೇರಿದಾಗಲ್ಲ ಸಂಕು ಪುಂಜಾಡೆ ನೀರ್ಕೆರೆ ಪೂಮಾರದಾಗಲ್ ದೇವು ಪುಂಜಾಡ್ ಸಂಕು ಪುಂಜ ಕರೆತ್ತ ಬತ್ತನ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ರು 1 ನಂಬರ್ದಲ್ಲೂ 13.72 ನಿಟ್ಟ ಪರಪಾಡಿ ಸರತ್ ಸಂದೇಶ್ ಶೆಟ್ರನ 2 ನಂಬರ್ದಲ್ಲಿ ಸಂಕು ಪುಂಜಕರೆ ದೇವ್ ಪುಂಜಕರೆ ಕಡಂದಲೆ ಮುಡಾಯ್ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲು ಪಾಣರನ್ನಿರ್ಲೇಕೆ ಹೊಸಮನೆ ತಕ್ಕಲ್ಲ ನಾರ್ ಬಗರ್ಲೆ ಕಡಂದಲೆ ಮುಡಾಯ್ಬಿಟ್ಟದಾಗಲು ದೇವ್ ಪುಂಜ ಕರೆಕ್ಟ್ ನಿಟ್ಟ ಪರಪಾಡಿದಾಗಲು ಸಂಕು ಪುಂಜ ಕರೆಕ್ಟ್ ಬೋಳ ಹೊಸಮನೆ ತಗಲ ಶಿರ್ಲಾಲ್ ಕುಕ್ಕಾಜದಾಗಲ್ಲ ತಯಾರಿಪೋಡು ಐತೆ ಬೆರಿಕ ಪೊಳ್ಳಾಡಿ ಪುಂಚಮದಕ್ಕಲ್ಲ ಅಡ್ಡೂರ್ದಕ್ಕಲ್ಲ ಮಂದಾರ್ತಿ ಶೀರೂರ್ದಕ್ಕಲ್ಲ ಕಡಂದಲೆ ಕಡತಿ ಮಾರದಕ್ಕಲ್ಲ 3 ಶೆಡ್ ನಿಸರ್ಗ ಧಾಮದಕ್ಕಲ್ಲ ಅರಲ್ಲ ಹೊಸ ಬೆಟ್ಟು ಗುತ್ತದಕ್ಕಲ್ಲ ನೇರದಲ್ಲಿ ಪೂರ ಸಾಲದಿರಲ್ಲ ಗೇಟ್ ತಡಿ ಪೋಡಾನೆ ನಿಟ್ಟಪರಪಾಡಿದಾಗ ಸಂಕು ಪುಂಜಾಡ್ ಕಡಂದಲೆ ಮುಡಾಯ್ಬಿಟ್ಟದಾಗ ದೇವು ಪುಂಜಾಡ್ ಸಂಕು ಪುಂಜ ಕರೆತ್ತ ನಿಟ್ಟಪರಪಾಡಿ ಸರಸ್ ಸಂದೇಶ್ ಶೆಟ್ರನ 2 ನಂಬರ್ದಲ್ಲೂ 13.19 ಬೋಳ ಹೊಸಮನೆ ಅರುಣ್ ಕೋಟ್ಯಾಂಡ್ರ ನೆಲ್ಲಿಗೆ ದೇವು ಪುಂಜಕರೆ
ಸಂಕು ಪುಂಜಕರೆ ಸಿರ್ಲಾಲ್ ಕುಕ್ಕಾಜೆ ಕುಮಾರಿ ತ್ರಿಷಾ ಅವಿನಾಶ್ ಸೇರ್ವೆಗಾರ ಇರ್ಲೆಗ್ ನೆತ್ತ ಬೆರಿಕ್ ಪೊಲಳಿ ಪುಂಚಮ್ಮೆ ಸಂತೋಷ್ ಶೆಟ್ಟರ್ನ 2 ನಂಬರ್ ಇರ್ಲೆಗಳ ಅಡೂರು ನೂಯಿ ಹೊಸಮನೆ ಶರೀಫ್ ಸಾಹಿಬರ್ಗಳ ತಯಾರವಡು ಐತೆ ಬೆರಿಕ್ ಮಂದರ್ತಿ ಶೀರೂರು ಮುದ್ದುಬನೆ ಗೋಪಾಲ್ ನಾಯ್ಕರ್ಲ ಕಡಂದಲೆ ಕಡ್ತಿಮಾರು ಫ್ರೆಂಡ್ಸ್ ದಕ್ಕಲ 2 ನಂಬರ್ ತಯಾರವಡು ಅಣ್ಣ ಬಳೆ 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 ಐನ್ ಇತ್ತ ಪಣ್ಪಣ್ಣ ಬೋಳ ಹೊಸಬನಿ ತಗಲ್ಲ ಶಿರ್ಲಾಲ್ ಕುಕ್ಕಾಜೆ ತಗಲ್ಲ ಪೊಲಳಿ ದಕ್ಕಲ್ಲ ಅಡ್ಡೂರು ದಕ್ಕಲ ಬೆಳೆದುಕ ಪೊಲಳಿ ದಕ್ಕಲ್ಲ ಅಡ್ಡೂರು ದಕ್ಕಲ್ಲ ಹಲೋ ಹಲೋ ಮುಡ್ಪಾರ ಒಂಜಿ ಓದೋಡ ಹಲೋ 14ನೇ ಸಾಲತಿ 14ನೇ ಸಾಲ ಗಿಡದ ಪೋಯಿನಾರು ಬತ್ತಿದ್ದೀರಿ ಹಾ ಅವು ಏರ್ಲಾವ್ ಬೆರಿತಾಗ್ಲು ಉಳ್ಳೇರತ ಅಳದಂಗಡಿ ರವಿಕುಮಾರ್ ಈ ತಾರೀಕು ಬರಡು ಬೋಳ ಹೊಸಮನೆ ತಕ್ಕಲ್ಲ ಶಿರ್ಲಾಲ್ ಕುಕ್ಕಾಜೆ ದಕ್ಕಲ್ಲ ಪೊಲಳಿ ಪುಂಚಮೆ ದಕ್ಕಲ್ಲ ಅಡ್ಡೂರು ನೂಯಿ ದಕ್ಕಲ್ಲ ಅಡ್ಡೂರು ದಕ್ಕಲ್ಲ ಪೊಲಳಿ ದಕ್ಕಲ್ಲ ಒಳ್ಳಾರಣ್ಣ ನಿಖಲ್ ಬೆಳೆದುಕ ಅಡ್ಡೂರು ದಕ್ಕಲು ಉಳ್ಳಾರ ಪೊಲಳಿ ದಕ್ಕಲು ಉಳ್ಳಾರ ಪೊಲಳಿ ಪುಂಚಮೆ ದಕ್ಕಲು ಬಳೆ ಪೊಲ್ಲಲಿ ಪುಂಚಮೆ ಸಂತೋಷ್ ಶೆಟ್ಟರ್ಲ ಅಡ್ಡೂರು ನೂಯಿ ಹೊಸಮನೆ ಶರೀಫ್ ಸಾಹಿಬರ್ಲ ಮಂದರ್ತಿ ಶೀರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ಲ ಕಡಂದಲೆ ಕಡ್ತಿಮಾರು ಫ್ರೆಂಡ್ಸ್ ದಕ್ಕಲ್ಲ ಮೂಡು ಬೆಲ್ಲೆ ನಿಸರ್ಗಧಾಮ ಚೇತನ್ ಶೆಟ್ಟರ್ಲ ಅರಲ್ಲ ಬೊಸಬೆಟ್ಟು ಗುತ್ತು ದಿವಂಗತ ಬೇಬಿ ಏರ್ ಬತ್ತಿಗೇರೆ ಏರ್ಲೆ ನಕಲು ಬತ್ತಿಜೇರಿ ಬೋಳ ಹೊಸ ಮನೆಲ್ಲ ಸಿರ್ಲಾಲ್ ಕುಕ್ಕು ಜನ ಶಾಲೆ ಅವು ಗಿಡದ ಬೋಯ್ನಾರು ಇತ್ತ ಬರೋಡಾತ್ಯಾರು ಇತ್ತ ಶಾಲೆ ಎತ್ನದ ಹಲೋ ಹಲೋ ನಾವಿರ್ದ ಮಲ್ಲ ವಿಭಾಗಡು 22 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದಿರಿ ಹಲೋ ಓ ನಾ ಹೇಳಿದೆ ಎಲ್ಲಿ ಇರ್ಲೇನ ಸಾಲು ಹಾ 15 ಸಾಲ ಮಾತ್ರ ಮಲ್ಪುಣೊಂದು ಪಂಡಾರಲ್ಪ ಇಜ್ಜಪ್ಪ ಏರ್ ಬನ್ನಿ ಪೂರ ಸಾಲ ಮಲ್ಪುಣ್ ಪಂತ 15 ಸಾಲ ಮಲ್ಪಲ್ಲಿ ಕರಗಾಲಿ ಮಲ್ತ್ಕೊಳ್ಳು ನಾ ಎಂಕುಲ್ ಸುರುಕು ಕರಣೀರ್ನೆ ಮಲ್ಪಲ್ಲ 5 ದಿನ ಮಾತ್ರ 15 ಸಾಲ ಮುಲ್ ಬಾರಿ ರಶ್ ಆಪ್ ಬಿಡ್ತೀನಿ ಏರ್ ಬಂತೀನಿ ಆಗ್ಲಿಗೆ ಪೂರ ಸಾಲ ಎತ್ತು ಬಂತಂದ್ರೆ ಸಾಲಿಂದಾಗ್ಲೇ ಮುಲ್ ಬಂತನೆ ಬಲೆ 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 ನಾವಿರ್ದ ಮಲ್ಲ ವಿಭಾಗಡು 22 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದಿರಿ 4 ಜೊತೆ ಇರ್ಲಿಕ್ಕೆ ಒತ್ತೆ 24 ಜೊತೆ ಇರ್ಲಿಕ್ಕೆ 16 ಸಾಲು ಒತ್ತೆ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ 2 ನಂಬರ್ ದೆಲ್ಲೆಗೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ ದೆಲ್ಲೆಗೆ ಸಿದ್ದಕಟ್ಟೆ ಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ರಿಗೆ ಕಕ್ಕೆಪದ ಉಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರಿಗೆ ಸಾಲು ಬೋಳಗುತ್ತು ಸತೀಶ್ ಶೆಟ್ಟನ 1 ನಂಬರ್ ದೆಲ್ಲೆಗಲ ಕಡಂದಲ ಬಟ್ಟಿಮಾರು ಮಾಸ್ಟರ್ ಭುವನ್ ಕುಮಾರ್ ರೆಗಲ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ 1 ನಂಬರ್ ದೆಲ್ಲೆಗಲ ಬಳ್ಳಮಂಜ ಕಾರಂದೂರ್ಕೆ ಚಂದನ್ ಬಂಗೇರ್ ರೆಗಲ ಕೊಂಡಾಣ ಕಿಶೋರ್ ನಾರಾಯಣ್ ರೈಕ್ಲೆಗಲ ಕೇಳಕಾಶಪಟ್ನ ಇಬ್ರಾಹಿಂ ಸಾಹೇಬರಿಗಲ ಬೋಳಗುತ್ತು ಸತೀಶ್ ಶೆಟ್ಟನ 2 ನಂಬರ್ ದೆಲ್ಲೆಗಲ ನೀರಭದ್ರಗುತ್ತು ಸುಂದರ್ ಶೆಟ್ರೆಗಲ ರಂಜಾಳ ಕೌಂಟರ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡೋನ್ ಸೆರೆಗಲ ಮಾಣಿಸಾಗು ಹೊಸಮನೆ ಶ್ರವಣ್ ಉಮೇಶ್ ಶೆಟ್ಟನ 2 ನಂಬರ್ ದೆಲ್ಲೆಗಲ ಗುರುಪುರ ಕಾರ್ಮಗೊರಗುತ್ತು ಎಸ್ ಜಗದೀಶ್ ಆಳ್ವೇರ್ನ 2 ನಂಬರ್ ದೆಲ್ಲೆಗಲ ಎಡ್ತೂರು ಕಲ್ಲಬಾಗಿಲು ಇದರ ಬೇರೆಗಲ ಪಡುಬಣಂತಿಲ ಕೋರೆಟ್ಟು ಧೃತಿ ಮೀನಾಕ್ಷಿ ಪದ್ಮನಾಭ ಪೂಜಾರಿಗಳ ಓಮಂಜೂರು ತಿರುವೈಲು ಮಜಲು ನರ್ಸಿ ಮುಂಡಪ್ಪ ಮೊಯ್ಲಿರೆಗಳ ಕಾಂತವರ ಬಾರಾಡಿ ಯುವ ಸಹೋದರರಿಗಳ ಮಾಣಿಸಾಗು ಹೊಸಮನೆ ಶ್ರವಣ್ ಉಮೇಶ್ ಶೆಟ್ಟನ 1 ನಂಬರ್ ದೆಲ್ಲೆಗಲ ಪಿತ್ರೋಡಿ ಕಲಾಬೈಲು ಚೇತನ್ ಚೈತ್ರ ಸುವರ್ಣರಿಗಳ ಗುರುಪುರ ಕಾರ್ಮಗೊರಗುತ್ತು ಎಸ್ ಜಗದೀಶ್ ಆಳ್ವೇರ್ನ 1 ನಂಬರ್ ದೆಲ್ಲೆಗಲ ಕಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿಗಳ ಚೊಕ್ಕಾಡಿ ಕಟ್ಪಾಡಿ ಯುವ ಬಾಂಧವರಿಗಳ ಬಾರ್ಯ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡರಿಗಳ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ 1 ನಂಬರ್ ದೆಲ್ಲೆಗಲ ಐಕ್ಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರಿಗಳ ಓಮಂಜೂರು ಪಣಿಮಜಲು ಮಹಾಬಲ್ ಶೆಟ್ರಿಗಳ ನಾವಿರ್ದ ಮಲ್ಲ ವಿಭಾಗದ 24 ಜೊತೆ ಎರಲ ಯಜಮಾನರುಗಳು 16 ಸಾಲದ ಕರನಿರ್ಣಯ ಮಲ್ಪರ ದೈದಿದ್ ಬರುಡು ನಾವಿರ್ದ ಎಲ್ಲಿರ್ಲೇನ ಸಾಲದ ಬೇರಿಕೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಸಾಲು ದೈದಿದ್ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಯಜಮಾನರುಗಳು ತಡಮಲ್ಪಂದ ಬರು ಪುಂಜಕರೆ ಸಂಕು ಪುಂಜಕರೆ ಶಿರ್ಲಾಲ್ ಕುಕ್ಕಾಜೆ ಕುಮಾರಿ ತ್ರಿಷಾ ಅವಿನಾಶ್ ಸೇರ್ವೆಗಾರನಿಗೆ ನೆತ್ತ ಬೆರಿಕ್ ಪೊಲಳಿ ಪುಂಚಮೆ ದಕ್ಕಲ್ಲ ಅಡ್ಡೂರು ನುಯ್ದಕ್ಕಲ್ಲ ಅಣ್ಣ ಅಡ್ಡೂರು ನುಯ್ದಕ್ಕಲ್ಲ ಬತ್ತಾರ
ಅಣ್ಣ ನಾವೇರ್ದ ಎಲ್ಲೇ ವಿಭಾಗದ ಮಾತ ಸಾಲದಾಗಲು ಆ ತಾರೀಕು ಬೋಡು ಐತೆ ಬೇರೆ ಮಂದರ್ತಿ ಶೀರೂರು ಮುದ್ದು ಮನೆ ತಕ್ಕಲ್ಲ ಕಡಂದಲೆ ಕಡತೆ ಮಾಡ್ದಕ್ಕಲ್ಲ ತಯಾರವಡು ಅಂದಂದು ಸುರುತ ಸಾಲು ಮಾತ ನಡಪುಡು ಒಲ್ಲ ಅರ್ಧೋಡು ಉಂತವನ ವ್ಯವಸ್ಥೆ ಇದ್ದಿ ಬೋಳು ಹೊಸಮನೆ ಅರುಣ್ ಕೋಟಿ ಅಂಡ್ರೇಲು ದೇವಪುಂಜ ಕರೆಟ್ ಸಿರ್ಲಾಲು ಕುಕ್ಕುಜೆ ಕುಮಾರಿ ತ್ರಿಷಾ ಅವಿನಾಶ್ ಸರ್ವೇಗರ್ರೇಲು ಶಂಕುಪುಂಜ ಕರೆಟ್ ದೇವಪುಂಜ ಕರೆತ್ತ ಬೋಳ ಹೊಸಮನೆ ಅರುಣ್ ಕೋಟಿ ಅಂಟೇನ 1372 ಪೊಳಲಿ ಪುಂಚಮ ಸಂತೋಷ್ ಶೆಟ್ಟರ್ನ ರೆಡ್ಡಿ ನಂಬರ್ದಲ್ಲಿ ಸಂಕು ಪುಂಜಕರೆ ದೇವ್ ಪುಂಜಕರೆ ಅಡ್ಡೂರುನು ಈ ಹೊಸಮನೆ ಸರೀಫ್ ಸಾಯಿಬೇರ್ ನೆರ್ಲೆಗೆ ನಿತ ಬೆರಿಕ ಮಂದರ್ತಿ ಶೀರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ಲ ಕಡಂದೆಲೆ ಕಡತಿ ಮಾರೋ ಫ್ರೆಂಡ್ಸ್ ದಕ್ಕಲ ರೆಡ್ಡಿ ನಂಬರ್ದಲ್ಲ ತಯಾರವಡು ಅಣ್ಣ ಮಂದರ್ತಿ ದಕ್ಕಲ್ಲ ಕಡಂದೆಲೆ ದಕ್ಕಲ್ಲ ಬತ್ತಾರ ನಾವಿರ್ದ ಮಲ್ಲ ವಿಭಾಗದ ಏರ್ಲೈನ್ ಜಮನ್ಲು ಕರ ನಿರ್ಣಯ ಮಲ್ಪರ ಬರಡು ನಾವಿರ್ದ ಮಲ್ಲ ವಿಭಾಗದ ಏರ್ಲೈನ್ ಜಮನ್ರಗಳು ಕರ ನಿರ್ಣಯ ಮಲ್ಪರ ಬರಡು ನಾವಿರ್ದ ಎಲ್ಲೆ ವಿಭಾಗದ ಏರ್ಲೈನ್ ಸಾಲದ ಬೆರಿಕ್ ನಾವಿರ್ದ ಮಲ್ಲ ಸಾಲು ಮಲ್ಪಂದ ಬರಡು ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟನ ರೆಡ್ಡಿ ನಂಬರ್ದಲ್ಲಿ ಶಂಕು ಪುಂಜ ಕರೆಟ್ ಅಡೂರು ನುಯ್ಯಿ ಹೊಸಮನೆ ಸರೀಫ್ ಸಾಯಿಬೆನ್ನೂರು ದೇವ್ ಪುಂಜ ಕರೆಟ್ ಶಂಕು ಪುಂಜ ಕರೆತ ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟನ ರೆಡ್ಡಿ ನಂಬರ್ದ 1381 ಮಂದರ್ತಿ ಶೀರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ ನಿರ್ಲೆಗೆ ದೇವ್ ಪುಂಜಕರೆ ಸಂಕು ಪುಂಜಕರೆ ಕಡಂದಲೆ ಕಡ್ತಿ ಮಾರು ಫ್ರೆಂಡ್ಸ್ ದಕ್ಕಲ ರೆಡ್ಡಿ ನಂಬರ್ದಿರ್ಲೆಗೆ ನೆತ ಬೇಕು 3 ಶೆಡ್ ನಿಸರ್ಗಧಾಮ ಚೇತನ್ ಶೆಟ್ಟರ್ನ 1 ನಂಬರ್ದಿರ್ಲೆಗಿಲ್ಲ ಅರಳ ಹೊಸಬೆಟ್ಟು ಗೊತ್ತು ದಿವಂಗತ ಬೇಬಿ ಅದಾನು ಕೋಚ್ ಮಾಸ್ಟರ್ ಹೊಸಬೆಟ್ಟು ಬೇಬಿ ಕೋಚ್ ಮಾರ್ತಾ ಅರಳ ಹೊಸಬೆಟ್ಟು ಗುತ್ತು ದಿವಂಗತ ಕೋಚ್ ಮಾಸ್ಟರ್ ಬತ್ತಿಯಾರ ಮಂದರ್ತಿ ಶೀರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ ನೆರಳು ಕರೆಕ್ಟಲ್ಲ ಕಡಂದಲೆ ಕಡ್ತಿಮಾರ್ ಫ್ರೆಂಡ್ಸ್ 2 ನಂಬರ್ದಲ್ಲಿ ಬರೋಡು ಹಲೋ ಓ ಅಕ್ಕಲ್ಲಿ ನಾಯರ್ ಪಗಾರ್ದೇರು ಆತ 1 ನಿಮಿಷ ಪುರ್ಸೋತುಂಡು ಅಕ್ಲಿಗೆ ಬರ್ರೆ ಆಪುಂಡು ಮುಕ್ಲಿ ಬರ್ರೆ ಆಪುಜಿ ದಾನೆ ಅಂತ ಕತೆ ಗೊತ್ತುಜ್ಜಿ ನಮ್ಮ ದಾದ ಮಲ್ಪ ನಾವಿರ್ದ ಎಲ್ಲಿ ವಿಭಾಗದ ಎರ್ಲೇನ ಯಜಮಾನ್ರಗಳ ವಿನಂತಿ ಮಲ್ಪುವ 11 ಕಂಬಳ ಮುಗಿಂಡಿ ವರ್ಷದ ಮಾತ ಕಂಬಳ ಪುರ್ಲುದ ಸಹಕಾರ ಕೊಡ್ತು ಅಂದಂದು 100 ಮಿತ್ತು ಇರ್ಲು ಮಿಯಾರ್ದ ಕಂಬಳ ಇಪ್ಪನಗಲ ಪುರ್ಲುದ ಸಹಕಾರ ಕೊಡ್ತಾರನ ಕೊಡ್ತಾರೆ ಇನ್ನು ಸುರುತ ಸಾಲ್ಗೆ ಈ ನಮೂನೆ ತಡದ ಆಯ ಮಲ್ಪುವ ಗೊತ್ತಿಜ್ಜಿ ಅಂದಂದು ಒಂದು ವಿನಂತಿ ಮಲ್ತೊಂದುಲ್ಲ ಪೊರ್ತುಗು ಸರಿಯಾದ ನಿಗಳು ಮಂದರ್ತಿ ಶೀರೂರು ಮುತ್ತುಮನೆ ಗೋಪಾಲ್ ನಾಯ್ಕರ್ ನೆರಳು ದೇವ್ ಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆಕ್ಟ್ ಕಡಂದಲೆ ಕಡ್ತಿ ಮಾರೋ ಫ್ರೆಂಡ್ಸ್ ದಕ್ಕಲ ರೆಡ್ಡಿ ನಂಬರ್ದಿರ್ಲು ಬೆರಿಕ 3 ಶೆಡ್ ನಿಸರ್ಗಧಾಮ ಚೇತನ್ ಶೆಟ್ಟರ್ನ 1 ನಂಬರ್ದಿರ್ಲೆಗಿಲ್ಲ ಅರಳ ಹೊಸಬೆಟ್ಟು ಗೊತ್ತು ದಿವಂಗತ ಬೇಬಿ ಕೋಸ್ಟ್ ಮಾಸ್ಟರ್ ತಯಾರವಡು 36 ಸಾಲದ ಎರ್ಲಿನ ಯಜಮಾನ್ರಗಳು ಕರ ನಿರ್ಣಯ ಮಲ್ತು ಹೋಗ್ತಾರೆ ಕರ ನಿರ್ಣಯ ಮಲ್ಪುರ ನಿಗ್ಲಿಪ್ಪ ಅಂತ ಆ ತಾರೀಕು ನಿಗ್ಲೈತೆ ಸಾಲ್ ಪ್ರಾರಂಭ ಆಪಣೊಂದು ಸುಮಾರು ಜೊತೆ ಸಾಲ ಆತಂಡ್ರಿ 17 ಜೊತೆ ಸಾಲ ಆತಂಡ್ರಿ ಬಾಕಿದ ಸಾಲದಾಗಲು ಪೂರ ಆ ತಾರೀಕು ಪೋಡು ಆಯ್ತು ಬೇರೆ ನಾವೇರ್ದ ಮಲ್ಲ ವಿಭಾಗದಾಗಲ್ಲ ಪೋಡು ವಿಶೇಷವಾದ ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲಿನಗಳ ವಿನಂತಿ ಮಲ್ತೊಂದು ಹನ್ನೊಂದು ನನ್ನ 18 ಸಾಲ್ ಮಾತ್ರ ಬಾಕಿ ಪುನ್ ಆಯ್ತಾ ಬೇರೆ ನಾವಿರ್ದ ಮಲ್ಲ ವಿಭಾಗದಾಗಲು ಮುಲ್ ಬೈದಿರಿ ಕರ ನಿರ್ಣಯ ಮಲ್ಪರೆ ಮಲ್ಲ ಸಹಕಾರ ಕೊರಪಿರ ಭರವಸೆ ನಮ್ಮಲ್ಲ ಬೇದಿದೆ ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲಿನಗಳು ಈ ಸಾಲದ ಬೆರಿಕೆ ತಯಾರಾದ ತಾರೀಕು ಪೋಡು ಒಂಚೂರು ಬದಲಾವಣೆ ಮಲ್ತೊಂದು ಈ ವರ್ಷದ ಕೆಲವು ಕಂಬಳಲು ಬಾರಿ ತಡ ಆತ ಬದಲಾವಣೆ ಮಲ್ತ ದಾದನಂತೆ ಬೇಗ ಮಲ್ಪುನ ವ್ಯವಸ್ಥೆ ತಿರುವೈಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಡ ಸಮಿತಿಗಳೊಂಜಿ ತೀರ್ಮಾನ ಮಲ್ದಿರು ಅಗಳೊಂಜಿ ವಿನಂತಿಲ ಉಂಡು ನಿಖಲ್ ಪೊರ್ಲುದ ಸಹಕಾರವನ್ನು ಕೊಡು ಇನ್ಪುನ ವಿನಂತಿ ನಿಂಕಲ್ ಮಲ್ತೊಂದುಲ್ಲ ಅಣ್ಣ 3 ಶೆಡ್ ದಕ್ಕಲ ಅರಳ ಹೊಸಬೆಟ್ಟದ ಗುರ್ತು ದಕ್ಕಲ ಬಲೆದುಕ ಓಮಂಜೂರು ತಿರುವೈಲ್ ಗುತ್ತು ಸಂಕುಪುಂಜ ದೇವಪುಂಜ 11ನೇ ವರ್ಷದ ಈ ಜೋಡುಕರೆ ಕಂಬಳ ಈ ಕಂಬಳದ ಕೂಟೋಡು ಭಾಗವಹಿಸೊಂದುಲ್ಲೆರು ತೊಂಪೈಲು ಸಾರ್ವಜನಿಕ ಗಣೇಶೋತ್ಸವ ಅಧ್ಯಕ್ಷರು
ಧಾರ್ಮಿಕ ಕ್ಷೇತ್ರಗಳು ತನ್ನನ್ನು ತಾನು ತೊಡಗಿಸಿನ ಶ್ರೀಯುತ ಜಗದೀಶರೇ ನಮ್ಮೊಟ್ಟಿಗುಳ್ಳರು ಅರೇನು ತಿರುವಲಿ ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಪರವಾದ ಸಾಲು ಪಾಡ್ದು ಮಾನಾತಿಗೆ ಮನ್ಪೋಡು ಬಂದು ವಿನಂತಿ ಮಂತೊಂದುಲ್ಲೆ ಅಂಚನೆ ಈ ಒಂಜಿ ಕಂಬಳದ ಕೂಟೋಡು ನಮ್ಮೊಟ್ಟಿಗೆ ಪಾಲ್ಗೆ ತೊಂದರೆ ಶ್ರೀಯುತ ಮುರಳಿದಿರ್ ಮೇರೆಲ್ಲ ಶಾಲ್ ಪಾಡ್ದು ಮಾನಾತಿಗೆ ಮನ್ಪೋಡು ಬಂದು ವಿನಂತಿ ಮಂತೊಂದುಲ್ಲೆ ಮಂದಾರ್ತಿ ರಗುಲ ಕಡನಲ್ದಾಗಲು ಇರತ್ತಾ ಮಂದಾರ್ತಿ ಶೀರುಡ್ದಾಕಲ್ಲ ಕಡನೆಲ್ಲ ಕಡತೆ ಮಾಡ್ದಾಕಲ್ಲ ಆಯ್ತಾ ಬೆರಿಕ್ 3 ಶೆಡ್ಡದಾಗಲ್ಲ ಅರಳ ಹೊಸಬೆಟ್ಟು ಗುತ್ತು ಓ ದೇವರೇ ನಂದು ರಟ್ಟು ಪಾಲ್ದಾಕಲ್ಲ ಒಂದೇ ಲೆಕ್ಕ ಆತಿರತ್ತ ಎಂಚಾಗತ್ತೆ ಒಂದೇ ಲೆಕ್ಕ ಬಂಡ ಇರ್ಲುಂತು ಜನ ಒಂಜೆ ವರ್ಗೋ ಸೇರಿನಾಗಲ ಉಂತಂದೆ ಅಡೆ ಉಂತಲೆ ನಮ್ಮೆಲ್ಲ ಜಾಗ್ರತೆ ಉಂತಲೆ ಭಾಗವಹಿಸಿದರು ಮ್ಯಾನೇಜರ್ ಶ್ರೀಯುತ ವೇಣುಗೋಪಾಲ್ ಮೇರೆನೆ ಶಾಲು ಪಾರ್ದು ಮಾನಾತಿಗೆ ಮನ್ಪೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕೇರ್ನಲ್ಲೂ ದೇವ ಪೂಂಜ ಕರೆಕ್ಟ್ ಕಳಂದಲ ಕರ್ತಿಮಾರ್ ಫ್ರೆಂಡ್ಸ್ ಅಡ್ಡ ನಂಬರ್ದಲ್ಲೂ ಸಂಕು ಪೂಂಜ ಕರೆಕ್ಟ್ ದೇವ ಪೂಂಜ ಕರೆಕ್ಟ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕೇರ್ನ 13:26 ಮೂಡು ಶೆಡ್ ನಿಸರ್ಗಧಾಮ ಚೇತನ್ ಶೆಟ್ಟರ್ನ ಒಂಜೆ ನಂಬರ್ದಲ್ಲಿ ಸಂಕು ಪೂಂಜಕರೆ ದೇವ್ ಪೂಂಜಕರೆ ಅರಳ ಬಸಬಟ್ಟು ಗೊತ್ತು ದಿವಗತ ಬೇಬಿ ಕೋತ್ ಮಾಸ್ತರ್ ನೆರ್ಲು ಅನ್ನಂದು ನೆತ್ತ ಬೆರಿಕ್ ಕಜಕಾರು ಕೊಳಂಜಿಲೋಡಿ ಶ್ರೀನಿಧಿ ವಾರಿಜ ಸುಂದರ್ಕೆ ಪೂಜಾರನ ಒಂಜಿ ನಂಬರ್ದಿರ್ಲುಲ ಸಾಲೆತ್ತೂರು ಹೊಸಮನೆ ಸಾನಿಯಾ ವಿಶಾಲ್ ಡಿಸೋಜರ್ಲ ಐತೆ ಬೆರಿಕ ಕುರಿಯಾಳ ಲವಿನ್ ಅರುಣ್ ಅರುಣ್ ಡಿಸೋಜರ್ ಕಡಂದಲೆ ಪೀರ್ದಬೆಟ್ಟು ಪರಾರಿ ಪ್ರಭಾಕರ್ ಶೆಟ್ರಲ್ಲ ಐತೆ ಬೆರಿಕ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಸಾಲಿಗ್ರಾಮ ಕಾಡಬೆಟ್ಟು ಅಂತರ ಸೃಜನ್ ಸಂತೋಷ್ ಶೆಟ್ರ್ ಎಂಗ್ಲೆಗಂತೊಂದು ಅಭ್ಯಾಸ ಆತನು ಅತಿ ಇರೋಗಂತೆ ಹೊಸ ತಾಣ ಅಂದವು ನಾ ಎರು ಗಿಡ ಅವನಕ್ಲು ಮತ್ತೆ ನಿಕ್ಲು ಒಟ್ಟಿಗೆ ಎರ್ತ ಒಟ್ಟಿಗೆ ಬರೋ ನಿಕ್ಲು ಕಕ್ಕೆ ಧನಂಜಯ ಇರುವತ್ತು ಜರಿಗತ್ತ ಅರೆ ಸುಮಾರು ಕಂಬಳ ಎತ್ಲು ನೆನಪು ಮಾರ್ರೆ ನೆತ್ತ ಬೆರಿಕೆ ಸಾಲು ಎರ್ಲು ಬರ್ನಾಗ ಎರ್ಲೆನ ಒಟ್ಟು ಬತ್ನಾಗ್ಲು ಬರೋಡು ಎಂಗ್ಲು ಮಾತ ಒಪ್ಪೊಂದ ವಾ ಎರ್ಲೆನ ಮಾತ ಬಿಡ್ರೆ ಒಪ್ಪೊಂದ ಎರ್ಲೆನ ಗಿಡಪರ ಒಪ್ಪೊಂದ ಆ ಎರ್ಲೆನ ಪುದರ್ಲೆಪ್ಪನ ಹಾಕಲು ಮತ್ತೆ ಬತ್ತನ ಪೊರ್ಲು ಅಣ್ಣ ಕೇಳ ಕಾಶಿ ಬಟ್ಟಂದಾಗಲು ಬರೋಡು ಚೊಕ್ಕಾಡಿ ದಾಖಲು ಬರೋಡು ನಾವಿರ್ದ ಮಲ್ಲ ವಿಭಾಗದ ಕರಣಿನೇ ಮಲ್ಪರ ಮೂಡು ಶೆಡ್ಡೆ ದಗಲು ಸಂಕು ಪುಂಜಾಡು ಅರಳ ಹೊಸಬೆಟ್ಟು ದಗಲು ದೇವ್ ಪುಂಜಾಡು ಲೇರು ಹಲೋ ಹಲೋ ಏರ್ಲ ಮನಿ ಪೂಜಾರದ ಅದಗತ್ತೆ ಕಾಲಜ್ಜಿ ಬಂಡ ಕಮಲಜ್ಜ ಅಣ್ಣ ನೀರೇ ಭದ್ರ ತಗಲು ಬತ್ತಿದ್ದಾರೆ
ಚೊಕ್ಕಾಡಿ ದಗ್ಲು ಬತ್ತಿದಾರ ಚೊಕ್ಕಾಡಿ ಕಟ್ಪಾಡಿ ಕೌಡೂರು ಬೀಡು ಬತ್ತಿರು. ಮೂಡು ಶೆಡ್ಡ ನಿಸರ್ಗಧಾಮ ಚೇತನ್ ಶೆಟ್ಟರ ಒಂಜಿನ ನಂಬರ್ದಲ್ಲೂ ಶಂಕುಪುಂಜ ಕರೆಕ್ಟ್. ಅರಳ ಹೊಸಬೆಟ್ಟು ಗುತ್ತು ದಿವಂಗತ ಬೇಬಿ ಕೋಚ್ ಮಾಸ್ತರ್ನ ಇಲ್ಲದೇ ಇರಲು ದೇವಪುಂಜ ಕರೆಕ್ಟ್. ಶಂಕುಪುಂಜ ಕರೆತ್ತ ಮೂಡು ಶೆಡ್ಡ ನಿಸರ್ಗಧಾಮ ಚೇತನ್ ಶೆಟ್ಟನ ಒಂಜಿನ ನಂಬರ್ದ 13-11. ಅಣ್ಣ ನೀರೇ ಭದ್ರ ಗುತ್ತಗಲು ಬತ್ತಿದ್ದಾರೆ ಬಾಕಿ ತಗಲು ಬತ್ತೀರಿ ನೀರೇ ಭದ್ರ ಗುತ್ತಗಲು ಕರ ನಿರ್ಣಯ ಮಲ್ಪರ್ಬರು. ಕಜಕಾರ ಕೊಳೆಂಜಿಲೋಡಿ ದಕ್ಕಲು ದೇವಪುಂಜ ಕರೆಕ್ಟ್ ಸಂಕಪುಂಜ ಕರೆಕ್ಟ್ ಸಾಲೆತ್ತೂರು ಹೊಸಮನೆ ತಕ್ಕಲು ನೆತ್ತ ಬೆರಿಕೆ ಕುರಿಯಾಳ ದಕ್ಕಲ್ಲ ಕಡಂದಲೆ ಪೇರ್ದ ಬಿಟ್ಟು ದಕ್ಕಲ್ಲ ತಯಾರವಡು ಒಂಜಿ 10-16 ಸಾಲ ನಾವಿರ್ದ ಎಲ್ಲಿ ವಿಭಾಗಗಳು ಬಾಕಿ ಆಯ್ತ ಬೇರೆ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನಗಳು ಕರ ನಿರ್ಣಯ ಮಲ್ತಾರನ್ನ ನಾವಿರ್ದ ಎಲ್ಲಿರಲ್ಲ ಸಾಲದ ಬೇರೆ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನಗಳು ದಯದಿದ್ದು ಸಹಕಾರ ಕೊರಡು ಸಾಲುಗ 6 ತಾರೀಕು ಪೋಡು. ಕಜಕಾರ ಕೊಂಜೋಡು ದಕ್ಕಲು ದೇವಪುಂಜ ಕರೆಕ್ಟ್ ಸಾಲತ್ತೂರು ಹೊಸಮನ ತಕ್ಕಲು ಸಂಕುಪುಂಜ ಕರೆಕ್ಟ್. ತಡ ಒಂದುಂಡ ಅಣ್ಣ 26ನೇ ಸಾಲ ದಾಖಲೆ ಲಾಸ್ಟ್ ಸಾಲಕ್ಕೆ ಬರಡು ನಮ್ಮ ಕುಡ್ಲ ಸೌದಿ ನಮ್ಮ ಜವನೆಲ್ಲ ಓಮಂಜೂರು ತಿರುವೆಲ್ ಗೊತ್ತು ದಕ್ಕಲ ಕರಿನ 11 ಕಂಬ್ಲೊಂಡ್ಲ ಮಾಧ್ಯಮದ ಮುಖಾಂತರ ಕಂಬ್ಳನು ತೋಜಪಾತ ಕೂರ್ತನ ನೀರೇ ಭದ್ರ ಉತ್ತಾಗಲು ಅಣ್ಣ ಏರ್ಲ ಇದ್ದಾರಾ ಕಜಕಾರು ಕೊಳಂಜಲೋಡು ಶ್ರೀನಿಧಿ ವಾರಿಜ ಸುಂದರ್ ಕೆ ಪೂಜಾನ ಒಂಜಿ ನಂಬರ್ದಲ್ಲಿ ದೇವ ಪೂಜೆ ಕರೆಕ್ಟ್ ಸಾಲೆತ್ತೂರು ಹೊಸಮನೆ ಸಾನಿಯಾ ವಿಶಾಲ್ ಡಿಸೋಜನ್ ಸಂಕುಪುಂಜ ಕರೆಕ್ಟ್ ದೇವ ಪೂಜೆ ಕರೆತ್ತ ಕಜಕಾರು ಕೊಳಂಜಲೋಡು ಶ್ರೀನಿಧಿ ವಾರಿಜ ಸುಂದರ್ ಕೆ ಪೂಜಾರನ ಒಂಜಿ ನಂಬರ್ದ 13-73 ಕೂರಿಯಾಲ ದಕ್ಕಲ ದೇವಪುಂಜ ಕರೆಕ್ಟ್ ಕಡಂದಲ ಪೀರ್ದ ಬೆಟ್ಟದ ಕೊಲ್ ಸಂಕುಪುಂಜ ಕರೆಕ್ಟ್ ನೆತ್ತ ಬೇರೆಕ್ಕೆ ಕಾರ್ಕಡ ಪುಟ್ಟೋಳರ ಮನೆ ತಕ್ಕಲ್ಲ ಕಾಡಬಿಟ್ಟು ಅಂತರ ದಕ್ಕಲ ಬಾಡು ಅಡ್ಡೂರು ಕೋಟೆಶಾಲ್ ಮನೆ ತಕ್ಕಲ್ಲ ಮಿಜಾರ್ ಅಶ್ವತ್ಥಪುರ ದಕ್ಕಲ ಬಾಡು ಐತ ಬೇರೆಕ್ಕೆ ಮೂಡು ಕೋಣಾಜ ಕೊಪ್ಪದೊಟ್ಟು ಬಿ ವಾಮಾಜ ಗುಂಡೂರು ದಕ್ಕಲ ಬಾಡು ಐತ ಬೇರೆಕ್ಕೆ ಸಾಲತ್ತೂರು ಪಂಜರ ಕೋಡಿ ಪೇತ್ರಿ ಕಣ್ಣೂರು ದಾಖಲು ಐತ ಬೇರೆಕ್ಕೆ ಪಲ್ಲಪ್ಪಾಡಿ ಗರುಡು ದಕ್ಕಲ ದರ್ಕಾಸು ಬಂಡಾರ ಮನೆ ತಕ್ಕಲ ಬಾಡು 24ನೇ ಸಾಲ ದಾಖಲೆ 27ನೇ ಸಾಲಕ್ಕೆ ಬಾಡು 11 ಕಾಡಬೆಟ್ಟು 15 ಸಾಲ ಮಾತ್ರ ಬಾಕಿ ಇಪ್ಪುನು ಆಯ್ತ ಬೇರೆಕ್ಕೆ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನಗಳು ದಯದಿದ್ದು ಗಮನಿಸೋಣ ಕುರಿಯಾಲ ಲವಿನ ಅರುಣ್ ಡಿಸೋಜನ್ ನೆರಳು ದೇವಪುಂಜ ಕರೆಕ್ಟ್ ಕಡಂದಲ ಪೀರ್ದ ಬೆಟ್ಟು ಪರಾರಿ ಪ್ರಭಾಕರ್ ಶೆಟ್ರೆಯಲ್ಲೂ ಶಂಕುಪುಂಜ ಕರೆಕ್ಟ್ ಶಂಕುಪುಂಜ ಕರೆತ್ತ ಕಡಂದಲ ಪೀರ್ದ ಬೆಟ್ಟು ಪರಾರಿ ಪ್ರಭಾಕರ್ ಶೆಟ್ಟನ ಶಂಕುಪುಂಜ ಕರೆಕ್ಟ್ ಬತ್ತನ 13-19 ಕಾರ್ಕಡ ಪುಟ್ಟುಳರ ಮನೆ ತಕ್ಕಲ ಸಂಕುಪುಂಜ ಕರೆಕ್ಟ್ ಕಾಡಬೆಟ್ಟ ಅಂತರ ದಕ್ಕಲ ದೇವಪುಂಜ ಕರೆಕ್ಟ್ ನೆತ್ತ ಬೇರೆ ಅಡ್ಡೂರು ಕೋಟಿ ಪಾಲ ಮನೆ ತಕ್ಕಲ ಮಿಜಾರ್ ಅಶ್ವತ್ಥಪುರ ತಕ್ಕಲ ಬರಡು ಪಲ್ಲಿ ಐತ ಬೇರೆಕ್ಕೆ ಮೂಡು ಕೋಣಾಜೆ ಕೊಪ್ಪದೊಟ್ಟು ದಕ್ಕಲ ವಾಮಾಜ ದಕ್ಕಲ ಬರಡು ಐತ ಬೇರೆಕ್ಕೆ ಅಡ್ಡೂರು ಐತ ಬೇರೆಕ್ಕೆ ಪಲ್ಲಿಪ್ಪಾಡಿ ಗೌಡ ದಕ್ಕಲ ದರ್ಕಾಸು ಕೂತು ದಕ್ಕಲ ಬರಡು
ಬರ್ತಾರೆ ಕಾರ್ಕಡ ಪುಟ್ಟುಳ್ಳರ ಮನೆ ಸಾಲಿಗ್ರಾಮ ದಾಖಲೆಯರು ಶಂಕುಪುಂಜ ಕರೆಕ್ಟ್ ಕಾಡಬೆಟ್ಟು ಅಂತರ ಸೃಜನ್ ಸಂತೋಷ್ ಶೆಟ್ಟಿನಲ್ಲೂ ದೇವಪುಂಜ ಕರೆಕ್ಟ್ ಶಂಕುಪುಂಜ ಕರೆತ್ತ ಕಾರ್ಕಡ ಪುಟ್ಟುಹಳ್ಳರ ಮನೆ ಸಾಲಿಗ್ರಾಮ ಬಲೆ 1388 ಅಡ್ಡೂರು ಕೋಟಿ ಪಾಲು ಮನೆ ತಗಲು ಸಂಕುಪುಂಜ ಕರೆಕ್ಟ್ ಮಿಜಾರ್ ಅಶ್ವತ್ಥಪುರ ತಕಲು ದೇವಪುಂಜ ಕರೆಕ್ಟ್ ನೆತ್ತ ಬೇರೆ 3 ಕೋನಾಜ ಕೊಪ್ಪದೊಟ್ಟು ದಕ್ಕಲ ವಾಮಾಜ ಗುಂಡೂರು ದಕ್ಕಲ ಬಲೆ 3 ಕೋನಾಜ ಕೊಪ್ಪದೊಟ್ಟು ವಾಮಾಜ ಗುಂಡೂರಿ ಬಲೆ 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 ಐತ ಬೇರೆ ಪಲ್ಲಿಪಾಡಿ ಗೌಡ ಮನೆ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ನಾನು ವಾಲಂಟಿಯರ್ ಇಡಬಲೆ ತಿರುವೈಲುಗುತ್ತು ಸಂಗುಪುಂಜ ದೇವಪುಂಜ ಈ ಜೋಡು ಕಾರ್ಯಕ್ರಮದ 11ನೇ ವರ್ಷದ ಬಾರಿ ಪುರ್ಲ ಕಂಠದ ಕಂಬಳ ಈ ಕಂಬಳೋಡು ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದಿರು ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿ ಮಾನಾಟಿಗೆ ವಿನಂತಿ ಮಾಡಿಲ್ಲ ಆಯ್ತ ಬೇರಿಕೆ ಪಲ್ಲಿಪಾಡಿ ಗೌಡ ಮನೆ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಅಡ್ಡೂರು ಕೋಟಿ ಸಾಲಿಯಾನಿ ಏಕೆ ಅರಿಫೆರೆಗಿಲ್ಲ ಮಿಜಾರ ಅಶ್ವತ್ಪುರ ಮೂಡ್ಪಲ್ಲ ಸ್ಪೆಷಲ್ ಶೈನಿ ಡಿಸೋಜರೆಗಿಲ್ಲ ನಾನು ವಾಲಂಟಿಯರ್ ಇಡಬಲ್ಲಿಗೆ 3 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲರ್ಲಿಗೆ ಬಂತಣ್ಣ ಪುರ್ತು ಸರಿಯಾದ ನಿಗಲಿ ಕರೆಗೆ ಜಪ್ಪರ ಬಲ್ಲುದೇ ಇಲ್ಲ ಬಲ್ಲುದ ಮಲ್ಲರ್ನಾಗ್ಲಿ ಪುರ್ತು ಸರಿಯಾದ ಕರೆಗೆ ಜಪ್ಪರ ತಾರದ್ ಬರೋಡು ರತ್ನಾಕರ್ എന്താ ടൈം റണ്ണിങ് ഉണ്ടോ ಹಲೋ ಹಲೋ 1 ಮಿನಿಟ್ ಬುಡೋಚಿ ಅಣ್ಣ ಸೌದಿ ನಮ್ಮ ಜವನೇರ ನಿಕ್ಲಿ 26 ಮನೆ ಸಾಲಗೆ ಬರೋಡು ಸೌದಿ ನಮ್ಮ ಜವನೇರ 36 ಸಾಲಗೆ ಆಪುಜೆ 26 ಸಾಲಗೆ ಬರೋಡು ನಿಕ್ಲಿ 26 ಮನೆ ಸಾಲಗೆ ಬರೋಡು ನಿಕ್ಲಿ 26 ಸಾಲ ದಾಖಲೆ 26 ಮನೆ ಸಾಲ ವಾಮಂಜೂರ್ ತಿರುವಲ್ಲಿ ಗೊತ್ತಲ್ಲ ಸೌದಿ ನಮ್ಮ ಜವನೇರ್ಲ 26 ಮನೆ ಸಾಲಗೆ ಬಲೆ ಒಂದು ಮಿನಿಟ್ ಬಿಡೋಕೆ ಅಲ್ವಾ ನೀಗಲಿ ಮುಲ್ ಕಟ್ ಮಾಡ್ಬೇಕ ಅಬ್ಜಾ ನಾನು ಇಲ್ಲಿ ಸೆನ್ಸಾರ್ದ ಎದುರು ಬರಬಲ್ಲಿ ಅವಳು ಇತ್ತೆ ಕಟ್ ಮಾಡ್ಬೇರ ಸೆನ್ಸಾರ್ದು ಬಿರಬಲ್ಲಿ ಸೆನ್ಸಾರ್ದೆ ಯಾರಿಗೆ ಎಲ್ಲಿ ಏನು ಸಿಗಬೇಕು ಅಲ್ಲಿ ಸಿಗಬೇಕು ಎಲ್ಲಿ ಸಿಗುವುದಿಲ್ಲವೋ ಅಲ್ಲಿ ಹುಡ್ಕೊಂಡು ಹೋಗಬೇಕು ಆದರೆ ಹುಡ್ಕೊಂಡು ಹೋಗುವಾಗ ಎಲ್ಲ ಅವಾಂತರ ಆಗಬಾರ್ದು ಅಟ್ಟೂರ್ದಾಗಲಿಗೆ ಸಂಕಪುಂಜಕರ ಮಿಜಾರ ಆಸ್ಪತ್ರೆಯಾಗಲಿ ದೇವಪುಂಜಕರ ಸಂಕಪುಂಜಕರತ್ತ ಅಡ್ಡೂರು ಕೋಟಿ ಪಾಲು ಮನೆ ಏಕೆ ಆರಿಫೇರ್ನ 1369 ಹಲವಾರು 25ನೇ ಸಾಲವೇ 1369 ಇತ್ತದ 3 ಕೊನೆ ಕೊಪ್ಪದೊಟ್ಟದಕ್ಕಲ್ಲ ವಾಮಾಜೆ ಗುಂಡೂರದಕ್ಕಲ್ಲ ಸರಿ ನೆತ್ತ ಬೆರಿಕೆ ಪಲ್ಲಿಪ್ಪಾಡಿ ಗರಡಿ ಮನೆ ತಕ್ಕಲ ಕೊರ್ನಾಡು ಗುತ್ತು ಭಂಡಾರದ ಮನೆ ತಕ್ಕಲ ಸರಿ ಬಳಿ
ನಾವರ್ದ ಎಲ್ಲರ ಸಾಲ ಬೆಳಗ್ಗೆ ನಾರದ ಮಲ್ಲರನ್ನ ಸಾಲೆ ಅಣ್ಣ ನಾರದ ಮಲ್ಲರನಾಗ್ಲಿ 16 ಸಾಲಾಗ್ಲಿ ಆ ತಾರೀಕು ಬೋಡು ಭಾರಿ ಮಲ್ಲ ഒരു ಸಂಗೀತ ವಿದ್ವಾನ್ ಇತ್ತರಿಗೆ ಭಾರಿ ಮಲ್ಲ ಸಂಗೀತ ವಿದ್ವಾನ್ ನೀ ರೈಲ್ವೆ ಸ್ಟೇಷನ್ ಅನ್ನ ದೋಸ್ತಿ ಊರಿಗೆ ಮುಟ್ಟ ತಿಕ್ಕೇರು ಭಾರಿ ಮಲ್ಲ ದೋಸ್ತಿ ಇವ್ರು ಭಾರಿ ಮಲ್ಲ ಸಂಗೀತ ಕಲಾವಿದರು ಇವ್ರನ್ನ ಕಲಾವಿದ ನಂಗೆ ಕೇನೋಡು ಒಂದು ಒಂಜಿರು ಸಂಗೀತ ಬಾರ್ಸ ಹೊಡ್ಬಂಡರಿಗೆ ಆದ ಸಂಗೀತ ಬಾರ್ಸನಾಗ ಇಡೀ ರೈಲ್ವೆ ಸ್ಟೇಷನ್ ಫುಲ್ ಜನ ಭಾರಿ ಸಂಗೀತ ಕೇಂದ್ರ ಒಂಜಿ ಬೆಲ್ಲ ಕೇಂದ್ರನಾಗ ಒಂಜಿನಾರ ಮನಿ ಅಲ್ಪ ಐತಿಜಾರು ಒರಿ ಕುಲು ಒಂದು ಇತ್ತೆಗೆ ಈರ್ದಾನೆ ಕುಲ್ಲುದು ನೋವು ಕೇಂದ್ರಿಗೆ ಎಕಡೆ ಪೂರ ರೈಲ್ ಪೋಪ್ನಾಗ್ಲಿಗೆ ರೈಲ್ ಪೋನಿಟ್ಟ ಟೈಮ್ ಪಾಸ್ ಆವಡಿತ್ತಂದ್ರೆ ಅಂಚೆ ರೈಲ್ ಬನ್ನಾಗಲಿ ಮಾಂತ ಪೋಯಿರಿ ಎಂಕ ಹೊಡೆಗ್ಲ ಫಾರ್ ಐತಿ ಅಂಚೆ ಅನುಕೂಲದ್ದು ಅಂಚೆ ಓಲು ಒಲ್ಪ ಇನ್ನ ಮಾತ ಪಾತೆರಡ ಇನ್ನು ಅಲ್ಪ ಅಲ್ಪನೇ ನಮ್ಮ ಪಾತೆರಡು ಬುಂಡ ಸೌದಿ ನಮ್ಮ ಜವನೇರಲ್ಲ ವಾಮಾಂಜೂರು ಗೊತ್ತದಕ್ಕಲು ಕರೆಕ್ಟ್ ಅವ್ರ ಮನೆ ಸಾಲಕ್ಕೆ ಬರೋಡು ನಿಕಲು 3 ಸಾಲ ಬಾಕಿಂಡು ಸರಿ ಆಯ್ತಾ ಬೇರೆ ಬರೋಡು ಅಡಂತಲೆ ಮೂಡು ಕೊಣಜೆ ಕಪ್ಪದಿಟ್ಟು ರಾಘವ ಪರಮೇಶ್ವರ ಪೂಜಾರ ನೆರಲಿಗೆ ಶಂಕು ಪುಂಜಕರೆ ವಾಮಾಜೆ ಗುಂಡೂರಿ ಶಿವರಾಮ್ ಪೂಜಾರ್ತಿ ನೆರಲಿಗೆ ದೇವ ಪುಂಜಕರೆ ಬರ್ತಾರೆ 25ನೇ ಸಾಲ ಮೂಡು ಕೊಣಜಾಗಲಿ ಶಂಕು ಪುಂಜಾರೆ ವಾಮಾಜೆ ಗುಂಡೂರ್ದಾಗಲಿ ದೇವ ಪುಂಜಾಡ ಸಂಕ ಪುಂಜ ಕರೆತ್ತ ಮೂಡ್ಕೋಣಾಜೆ ಕುಪ್ಪದಿಟ್ಟು ರಾಘವ ಪರಮೇಶ್ವರ ಪೂಜಾರ 2ನೇ ನಂಬರ್ 1349 1380 ಪಳ್ಳಿಪ್ಪಾಡಿಗಾಡು ವರ್ಷ ಮನೆ ಅನ್ವರ್ ಸಾಹೇಬ್ ನೆಲ ದೇವ ಪುಂಜ ಕರೆಕ್ಟ್ ಪುರ್ನಾಡ್ ಗುತ್ತು ಬಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ ನೆಲ ಶಂಕ ಪುಂಜ ಕರೆಕ್ಟ್ ಮತ್ತೆ ಬೇರೆಕ್ಕೆ ಸಾಲತ್ತೂರು ಪಂಜಾರ ಕೊಡಿ ಮೋನಿ ಬೇರೆಗಳ ಪೇತ್ರಿ ಕಣ್ಣವ್ರ ಮಾಬಲ್ ನಾಯ್ಕರ್ ನೆರಲೆಗಳ ಸರಿ ವಾಮಂಜೂರು ತಿರುವೇಲು ಗುತ್ತು ವಾಮಂಜೂರು ತಿರುವೇಲು ನೂಜಿಪ್ಪಾಡಿ ಅಂಬರ ಪ್ರಣಮ್ ಕುಮಾರ್ ರೆಗ್ಲ ಸರಿ ಕಾಂತವರ ಮೂಡು ಮರ ಕಡದಕ್ಕಲ್ಲ ನಿಂಜೂರು ದಕ್ಕಲೆಗಲ್ಲ 26 ಮನೆ ಸಾಲಕ್ಕೆ ಬರೋಡು ಆಯ್ತಾ ಬೆರಿಕೆ ಸೌದಿ ನಮ್ಮ ಜವನೇರಲ್ಲ ವಾಮಂಜೂರು ತಿರುವೇಲು ಗುತ್ತು ದಕ್ಕಲ ಬರೋಡು ಇಪ್ಪತ್ನಾಲ್ಕನೇ ಸಾಲ್ ಸರಿ ಬಲೆ ಪಲ್ಲಿಪ್ಪಾಡಿ ಗರುಡಿಯ ಸಮನೆ ಅನ್ವರ್ ಸಾಹೇಬ್ ಇರಲ್ಲ ಕೂರ್ನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ ನಾಯ್ಕ ಇರಲ್ಲ ದೇವಪುಂಜಗರೆ ಪಲ್ಲಿಪ್ಪಾಡಿ ಗರುಡಿಯ ಸಮನೆ ತಗಲಿಗೆ ಶಂಕುಪುಂಜಗರೆ ಕೂರ್ನಾಡು ಗುತ್ತು ಬಂಡಾರ ಮನೆ ತಗಲಿಗೆ ಪಲ್ಲಿಪ್ಪಾಡಿ ಗರುಡಿಯ ಸಮನೆ ತಗಲಿ ದೇವಪುಂಜ ಕರಡೆ ಕೂರ್ನಾಡು ಗುತ್ತು ಬಂಡಾರ ಮನೆ ಸೋಮನಾಥ ನಾಯ್ಕರ್ನಲ್ಲೂ ಶಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆತ್ತ ಪಲ್ಲಿಪ್ಪಾಡಿ ಗರುಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ನ 1388 ಸಾಲತ್ತೂರ್ ಪಂಜರ್ಕೋಡಿ ಮೋನ್ ಬ್ಯಾರ್ಲ ಅವ್ವ ಹಲೋ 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 ಒಂದು ಮಿನಿಟ್ 28ನೇ ಸಾಲ ಸಾಲಣ್ಣ ಹಲೋ ಓ 34ನೇ ಸಾಲವೇ 34ನೇ ಸಾಲ ಬಲೆ ಮೂಡಿ ಸೆಟ್ ನಿಶ್ಚಯ ಧಾಮ ದಾಖಲೆ ದೇವ ಪುಂಜ ಕರೆಕ್ಟ್ ಸರಿ ಮೊಗರು ಕುಕ್ಕಟ್ಟ ದಾಖಲೆ ಶಂಕು ಪುಂಜ ಕರೆಕ್ಟ್ ಮೂಡಿ ಶೆಡ್ ನಿಸರ್ಗಧಾಮ ಚೇತನ್ ಶೆಟ್ಟರ್ 2ನೇ ನಂಬರ್ ದೇವ ಪುಂಜ ಕರೆಕ್ಟ್ ಮೊಗರು ಕುಕ್ಕಟ್ಟೆ ಯೋಬಾಂಧವ 2ನೇ ನಂಬರ್ ಶಂಕು ಪುಂಜ ಕರೆಕ್ಟ್ ಮತ್ತೆ ಬೇರೆ ಸಾಲತ್ತೂರು ಬಂಜಾರ ಕೋರ್ ದಾಖಲ ಪೇತ್ರಿ ಕಣ್ಣಾರ್ ದಾಖಲೆ ಸರಿ ವಾಮಂಜೂರು ತಿರುವೇಲ್ ಮಜಲ್ ಮನೆ ದಾಖಲೆ ನೂಜಿಪಾಡಿ ಅಂಬರನ್ಲೆ ದಾಖಲೆ ಸರಿ ಕಾಂತವರ ಮೂಡು ಮರ ಕಡೆ ದಾಖಲೆ ನಿಂಜೂರು ಪುಷ್ಪ ನಿವಾಸ ದಾಖಲೆ ಆಯ್ತಾ ಬೇರೆ ಸೌದಿ ವಾಮಂಜೂರು ತಿರುವೇಲ್ ಗೊತ್ತಾಗಲಿ .
ಮೂಡಿಶೆಡ್ ನಿಸರ್ಗಧಾಮ ಚೇತನ್ ಶೆಟ್ಟರ್ನಲ್ಲಿ ದೇವ್ ಪುಂಜಕರೆ ಮೊಗರು ಕುಕ್ಕಟ್ಟೆಯು ಬಾಂಧವರು 2ನೇ ನಂಬರ್ದಲ್ಲೂ ಸಂಕು ಪುಂಜಕರೆ ಸಂಕು ಪುಂಜಕರೆತ್ತ ಮೊಗರು ಕುಕ್ಕಟ್ಟೆಯು ಬಾಂಧವರು 2ನೇ ನಂಬರ್ದ 13:38 13:87 ದಕ್ಕಲೆಗೆ ಸಂಕು ಪುಂಜಕರೆ ಪೇತ್ರಿ ಕಣ್ಣೂರು ದಕ್ಕಲೆಗೆ ದೇವ್ ಪುಂಜಕರೆ ಪೇತ್ರಿ ಕಣ್ಣೂರು ಬನ್ನಿ ಓಮಂಜೂರು ಸಂಗುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ 11ನೇ ವರ್ಷದ ಈ ಕಂಬಳಗೂ ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದಿರಿ ಅಕ್ಷಯ ಟ್ರಾವೆಲ್ಸ್ ಬಸ್ತ ಮಾಲಕರಾಯನ ಶ್ರೀಯುತ ಗಣೇಶ್ ಎನ್ ಶೆಟ್ಟಿ ಮೇರೆನು ತಂದುಲ್ಲ ಪೇತ್ರಿ ಕಣ್ಣವ್ರು ಬನ್ನಿ ಬನ್ನಿ ಮಾರ್ರೆ ಬರ್ಲಿಲ್ಲ ಪೇತ್ರಿ ಕಮ್ಮಣ್ಣ ಕಣ್ಣಾರವ್ ಬತ್ತೀರಿ ಅನ್ನತ್ತ ಬೇರೆ ವಾಮಂಜೂರು ತಿರುವಾಯಿಲ್ ಮಜಲ್ ಮನೆ ತಕ್ಕಲ ನೂಜಿಪಾಡಿ ಅಂಬರನೆಲ್ಲ ದಕ್ಕಲೆ ಆಯ್ತ ಬೇರೆ ಕಾಂತಾವರ ಮೂಡುಮರ ಕಡೆ ದಕ್ಕಲೆ ನಿಂಜೂರು ಪುಷ್ಪ ನಿವಾಸ ದಕ್ಕಲೆ ಆಯ್ತ ಬೇರೆ ಸೌದಿ ನಮ್ಮ ಜವನೇರೆ ವಾಮಂಜೂರು ತಿರುವಾಯಿಲ್ ಗೊತ್ತು ದಕ್ಕಲೆ ಬರೋಡು ನೂಜಿಪ್ಪಾಡಿ ದಕ್ಕಲೆ ಬರೋಡು ನೂಜಿಪ್ಪಾಡಿ ಉಳ್ಳಾರ ಅದೇ ನೂಜಿಪಾಡಿ ಉಳ್ಳೇರತ್ತಿ ದಾನಂಡೆ ಬೆಲ್ಜಿಯಂ ದೇಶದ ಬತ್ತು ಫೋಟೋಗ್ರಫಿ ಮಲ್ಪನಾಗ್ಲಿಲ್ಲೇರು ಮೊನ್ನೆ ಕುಡ್ಲದ ಕಂಬಳಾಗ ಅಮೇರಿಕದ ಬತ್ತನ 9 ಜನ ಇತ್ತೀರಿ ಫ್ರಾನ್ಸ್ ದೇಶದ 7 ಜನ ಬತ್ತೀರಿ ಅಂಚನೆ ಅಫ್ಘಾನಿಸ್ತಾನದ ಮೂಜಿ ಜೋಕುಲು ಕಲ್ಪನಾಗೆಲ್ಲ ಕುಡ್ಲಡ್ದೆ ಕಂಬಳ ತೋರ ಬತ್ತೀರಿ ಪ್ರತಿಯೊರಿನ ಕೈಟ್ಲ ಕ್ಯಾಮರಾ ಇತ್ತಂದ್ರೆ ಇತ್ತನ ಮೊಬೈಲ್ ಬಿಡ್ತನಾದ ಫೋಟೋ ಬರ್ಪುಂಡು ಇಡೇಟ್ಲ ಎಡ್ಡೆ ಕ್ಯಾಮರಾ ಕಾಣುತ್ತೆ ಫೋಟೋಗ್ರಫಿ ಮಲ್ತದಿಲ್ಲ ಫೋಟೋಗ್ರಫಿ ಸ್ಪರ್ಧೆಗೆ ಕಂಬಳದ ಚಿತ್ರಣ ಕೊಣೋದು ಬಹುಮಾನ ಪಡೆಪರಂಚಿನ ಫೋಟೋಗ್ರಾಫರ್ಸ್ಲ ಒಳ್ಳೆಯದು ಪ್ರಪ್ರಥಮ ಫೋಟೋಗ್ರಫಿ ಕಂಬಳದ ಚಿತ್ರಕ್ಕೆ ಬತ್ತನ ಅಂತಾರಾಷ್ಟ್ರೀಯ ಬಹುಮಾನ ಪಡೆಯಿನಾರು ಮಂಗಳೂರದ ಎಣಪೋಯದ ಪ್ರೊಫೆಸರ್ ಐನ ಹುಸೇನ್ ದೆತ್ತನಂಚಿನ ಚಿತ್ರಗೆ ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರಥಮ ಬಹುಮಾನ ಪಡೆತನ ಕನಪಲಾದಿರ್ಲಿನ ಫೋಟೋಕು ಕಂಬಳ ಕ್ಷೇತ್ರಕ್ಕೂ ಸಂದಿನ ಸುರೂತ ಗೌರವ ಅನಂತರ ನಮ್ಮ ದೇಶದ ಹಲವು ಸ್ಪರ್ಧಾಕೂಟಗಳು ಕಂಬಳದ ಫೋಟೋಗ್ರಫಿಗೆ ಬಹುಮಾನ ಬರ್ತದೆ ಯಾ ಕೋಲ್ಕತ್ತಾ ಓಕೆ ಯಾ ಕಲ್ಕತ್ತದ ಬೋಧನ ಫೋಟೋಗ್ರಾಫರ್ಸ್ ಮೊದಲೇರು ಕಂಬಳದ ಫೋಟೋಗ್ರಫಿ ಏಪ ಬಹುಮಾನ ಬತ್ತಡ ಆತ ಜನ 5 ಬೊಕ್ಕ ಕಂಬಳಕ್ಕೆ ಬರ್ರ ಸುರ್ರಾಯರು ಈತ ಮಾತ ಸ್ಪರ್ಧೆ ಉಂಡು ಈತ ಮಾತ ಪೊರ್ಲದ ಫೋಟೋಗ್ರಫಿ ಉಂಡು ಅಂಡ ಅಲ್ತದ ಇಡೇ ಬರ್ನ 13 ಸೆಕೆಂಡ್ 36 ಫೋಟೋ ದಿತ್ತ ಐಟು ಎಡ್ಡ ಬತ್ತನ ಫೋಟೋನು ಕೊರ್ಪನಂಚಿನ ಕ್ಯಾಮರಲ್ಲ ದುಮ್ಮಂಡ ಒಂಜಿ ಫೋಟೋ ದೆತ್ತಂಡ ಅವು ಐಟು ಒಂಜಿ ಮಾತ್ರ ಮೋನೆ ತೆಕ್ಕೊಂಡು ಪ್ರತಿ ಬಕ್ಕರ್ ಪ್ರತಿ ಆ ನೀರು ರಾಬನ ಆ ಸಾಲತ್ತರ ಪಂಜರಗೌಡಿ ಮೋನ ಬ್ಯಾರು ಸಂಕು ಪುಂಜ ಕರೆಕ್ಟ್ ಪೇತ್ರಿ ಕಣ್ಣೂರು ಮಾಬಲ್ ನಾಯ್ಕೆರೆ ದೇವ್ ಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆತ್ತ ಸಾಲತ್ತೂರ ಪಂಜರಗೌಡಿ ಮೋಹನ್ ಬ್ಯಾರೇನ 13:65 ವಾಮಂಜೂರು ತಿರುವಲ್ಲಿ ಮಜಲ್ ಮನೆ ತಕ್ಕಲ ದೇವ ಪುಂಜ ಕರೆಕ್ಟ್ ನೂಜಿಪಾಡಿ ಅಂಬಾಲೆಲ್ಲ ದಕ್ಕಲ ಸಂಕು ಪುಂಜ ಕರೆಕ್ಟ್ ಬೆರಿಕೆ ಕಾಂತವರ ಮೂಡು ಮರ ಕಡೆ ದಕ್ಕಲ್ಲ ನಿಂಜೂರು ಪುಷ್ಪ ನಿವಾಸ ದಕ್ಕಲ ಸರಿ ಆಯ್ತ ಬೆರಿಕೆ ಸೌದಿ ನಮ್ಮ ಜವನೇರು ವಾಮಂಜೂರು ತಿರುವಲ್ಲಿ ಗೊತ್ತಕ್ಕಲಿ ಬೆಲೆ ಡಿಸೆಂಬರ್ ಪ್ರಥಮ ವಾರಡು ಪ್ರಾರಂಭವಾಯಿನ ಕಂಬಳ ಫೆಬ್ರವರಿ 2ನೇ ವಾರದ ಕಂಬಳೋತ್ಸವ ನಮ್ಮಲ್ಲ ಇದು ಮಟ್ಟ 10 ಕಂಬಳ ಅದು 11ನೇ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆ ಒಂದಿಲ್ಲ ನನ್ನಲ್ಲ ಒಂದು ಆಜಿ 7 ಕಂಬಳ ನಡಪರೆಂಡು ಕಂಬಳ ಮಲ್ಪುನ ಉಮೇದುಂಡು ಕಂಬಳದ ಪಾಲ್ಪಡೆಪನ ಇರಲಿನಾಗಲ್ಲ ಸಂಖ್ಯೆ ಜಾಸ್ತಿ ಆತಂದೆ ಕಂಬಳನ ನೇರವಾದ ತೂವರಾಯ್ಜಿಂಡಲ್ಲ ಮೊಬೈಲ್ ತೂದು ಸಂತೋಷ ವಾಯ್ ಎಂತ ಕತೆ ಮಾರ್ರ ಇದು ಒಡೆಯಂಗಿಲ್ಲ ಓಯ್
ಕುಂದಾಪುರ ಮಂದಿ ವಾಮಂಜೂರ್ ತಿರುವೇಲ್ ಮೊದಲ ಮನೆ ಸಂಜೀವ್ ಮೊಯ್ಲಿರ್ಲ ನೂಜಿಪ್ಪಾಡಿ ಅಂಬರ ನಿಲಯ ಪ್ರಣಾಮ್ ಕುಮಾರ್ಲ ದೇವಪುಂಜ ಕರೆತ ವಾಮಂಜೂರು ತಿರುವೇಲ್ ಮೊದಲ ಮನೆ ಸಂಜೀವ್ ಮೊಯ್ಲರ್ನ 13:46. ಕಾಂತವರ ಮೂಡು ಮರ ಕಡದ ಕಲೆ ದೇವಪುಂಜ ಕರೆಕ್ಟ್. ನಿಂಜೂರು ಪುಷ್ಪಾನಿವಾಸದ ಕಲೆ ಸಂಕುಪುಂಜ ಕರೆಕ್ಟ್. ಸರಿ. ನೆತ್ತ ಬೆರಕ್ಕೆ ಸೌದಿ ನಮ್ಮ ಜವನೇರ್ಲ ವಾಮಂಜು ತಿರುವಲ್ ಗುತ್ತದ ಕಲೆ. ಹಲೋ ಓ ವಾಮಂಜೂರು ತಿರುವಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಕರೆಕ್ಟ್. ಕಮಲ ಕೂಟದ ಒಂಜಿ ಪೊರ್ತಡು ಎರುಗಡಾದ ಓ ಐತ ಮಲ್ಪ ಎರು ಫುಟ್ಬಾಲ್ ಅಲ್ಪ ತೀರ್ಪುಗಾರ ದಿಪ್ಪುನಂಚಿನ ಸಿದ್ದಕಟ್ಟ ಕರ್ಪೆ ಜನದ ನಾಯಕ ನಮ್ಮಡಪ್ಪ ಜತೆ ಆಯ್ತಾರ ನೀ ಪೊರ್ತಡು ಕಮಲ ಕೂಟದ ಪರವಾದ ಎಲ್ಲ ನಿಜಮಂಡ್ರಕ ಪರವಾದ ಸೇರಿದ ಸಮಸ್ತ ಕಮಲಾಭಿಮಾನಗಳ ಪರವಾದ ಆತ್ಮವಾದ ಸ್ವಾಗತ ಮಂತಂದುಲ್ಲ. ವಾ ಕಾಂತಾವರ ಮೂಡುಮರಕಡ ಬಾರ್ದಿಲ ನವೀನ್ ಎಸ್ ಪೂಜಾರ್ ದೇವಪುಂಜ ಕರೆಕ್ಟ್. ನಿಂಜೂರು ಪುಷ್ಪಾನಿವಾಸ ಗುರುರಾಜ್ ಶ್ರವಣ್ ಕುಮಾರ್ ಸಂಕುಪುಂಜ ಕರೆಕ್ಟ್. ಸಂಕುಪುಂಜ ಕರೆತ್ತ ನಿಂಜೂರು ಪುಷ್ಪಾನಿವಾಸ ಗುರುರಾಜ್ ಶ್ರವಣ್ ಕುಮಾರನ 13:81 13:93. 20 ಆಜನೆ ಸಾಲವೇ ಸೌದಿ ನಮ್ಮ ಜವನೇರ್ಲ ವಾಮಂಜು ತಿರುವಲ್ ಗುತ್ತದಕಲ್ಲ. ಸೌದಿ ನಮ್ಮ ಜವನೇರ್ನೆರ್ಲು ದೇವಪುಂಜ ಕರೆಕ್ಟ್. ವಾಮಂಜೂರು ತಿರುವಲ್ ಗುತ್ತ ಪ್ರವೀಣ್ ಚಂದ್ರ ಆಳ್ವೇರ್ನೆರ್ಲು ಸಂಕುಪುಂಜ ಕರೆಕ್ಟ್. ವಾಮಂಜೂರು ತಿರುವಲ್ ಪ್ರವೀಣ್ ಚಂದ್ರ ಆಳ್ವೇರ್ನ ಸಂಕುಪುಂಜ ಕರೆಕ್ಟ್. ದೇವಪುಂಜ ಕರೆಕ್ಟ್. ಸೌದಿ ನಮ್ಮ ಜವನೇರ್ನೆರ್ಲು ದೇವಪುಂಜ ಕರೆಕ್ಟ್. ಸರಿ. ವಾಮಂಜು ತಿರುವಲ್ ಗುತ್ತ ದೂರದ ಊರಾಯಿನ ಸಂಕುಪುಂಜ ಕರೆಕ್ಟ್. ಬೆಂಗಳೂರು ಬೈದೇರು ಬೆಂಗಳೂರು ಬಂಟರ ಸಂಘದ ಪ್ರಧಾನ ಕಾರ್ಯದರ್ಶಿಯಾಯಿನ ಶ್ರೀಯುತ ನೆತ್ತ ಬೆರಕ ಮಾರೂರು ಹೊಸಮನ ತಕಲ ಆನಂದರಾಮ್ ಶೆಟ್ಟರು ಅರೇನೆ ಶಾಲ್ಪಾರ್ದ ಮಾನಾತಿಗೆ ಮನ್ಪೋಡು ಬಂದು ವಿನಂತಿ ಅಂಚನೆ ಕುಡೋರಿ ಉಮೇಶ್ ಕುಮಾರ್ ಶೆಟ್ಟಿ ಬೆಂಗಳೂರು ಇಸಿ ಮೆಂಬರ್ ವೆಂಟರ್ ಸಂಘ ಬೇರೆಲ್ಲ ಸಾಲ್ಪಾರ್ದ ಮಾನಾತಿಗೆ ಮನ್ಪೋಡು ಬಂದು ವಿನಂತಿ ಮಂತೊಂದುಲ್ಲೆ. ಕಲ್ಕತ್ತದ ಬೈದಿನ 2 ಜನ ಫೋಟೋಗ್ರಾಫರ್ಸ್ ಉಳ್ಳೇರು ಅವಲ್ಲ ಬೋರ್ಲಿನ್ ಗಿಡಪನಂಚಿನ ಕೆಲವು ಸ್ಪರ್ಧೆಲ್ಲ ಬಫೆಲೋ ನೋ ಬುಲ್ ರೇಸ್ ಇಂಗ್ಲಿಷ್ ಉದರ್ ಸೇನಾ ಬುಲ್ ರೇಸ್ ಏನಾ ಮೋಯ್ಶಾರ ಸೇಮ್ ಅಲ್ಲ ಇಂಚಿನಿ ಯಾ ಅಣ್ಣ ಯಜಮಾನಿ ಕಮಲ ಬೆಂಚ್ ತಕಲ ಅಲೆಂಗರ ದಕ್ಕಲೆ ಬರಡು ಬಲೆ ಅಲೆಂಗರ ದಕ್ಕಲೆ ಬರಡು ಮಲ್ಲ ಕನ್ನಡ ವಿಶಾಲమైన ಕನ್ನಡ ಅವಳು ಇತ್ತೆಲ್ಲ ಬೋರ್ಲಿನ ಗಿಡ ಬೇರೆ ಪಲಾಯ್ಡು ಉತ್ತರ ಬೋರ್ಲಿನ ಗಿಡಪನ ಸ್ಪರ್ಧೆ ಪಶ್ಚಿಮ ಬಂಗಾಳಡುಂಡು ಒಂಟಿ ಬೋರ್ಲಿನ ಪತ್ತದೀಪನ ಕೊಬ್ಬರಿ ಸ್ಪರ್ಧೆ ಉತ್ತರ ಕರ್ನಾಟಕದ ಹಾವೇರಿ ಉತ್ತರ ಭಾಗಡುಂಡು ಹುಕ್ಕೇರಿ ದಂಚಿ ಪೋಣದ ಎತ್ತಿನ ಬಂಡಿ ಓಟ ಸ್ಪರ್ಧೆ ಉಂಡು ಒಂದು 5 ಕಿಲೋಮೀಟರ್ ಬೋರ್ಲಿನ ಗಾಡಿ ಬೋರಿನ ಗಿಡಪನಂಚಿನ ಸ್ಪರ್ಧೆ ಉಂಡು ಲಕ್ಷಾಂತರ ರೂಪಾಯಿ ಬಹುಮಾನ ಎಲ್ಲ ಉಂಡಾಯ್ಕೆ ಅಂಚನೆ ತಮಿಳ್ನಾಡು ಪೋಂಡ ಬೋರ್ಲಿನ ಪತ್ತದ ಪಳಗಿ ಸಮನ ಜಲ್ಲಿಕಟ್ಟು ಸ್ಪರ್ಧೆ ಉಂಡು ಮಂಡ್ಯ ಮೈಸೂರು ಕಡೆ ಪೇಟ ಬೋರ್ಲಿನ ಕಿಚ್ಚು ಹಾಯಿಸುವ ಸ್ಪರ್ಧೆ ಅಂತ ಬಂದು ಬೆಂಕಿದ ಮಿತ್ತು ಬೋರ್ಲಿನ ಲಾಗ್ಯ ಬನಂಚಿನ ಸ್ಪರ್ಧೆ ಎಲ್ಲ ಸಂಕ್ರಾಂತಿದ ಸಂದರ್ಭ ನಡಪಡುವೇರೆ ಹೂವೇ ಇತ್ತುಂಡಲ್ಲ ಸಾಕು ಪ್ರಾಣಿಲಿನ ಪುರ್ಲುಡು ಸಾಂಕದ ಆ ಬೋರ್ಲಿನ ಎರ್ಲಿನ ಜೊತೆ ಬಲ್ತದ ಸಂತೋಷ ಪಡಪನಂಚಿನ ಕಂಬಳ ಕೂಟಗೂ ವಿಶೇಷವಾದ ಗೌರವ ಉಂಡು ಸ್ಪರ್ಧಾತ್ಮಕ ಕಂಬಳ ಇರ್ಲಿಗೆ ಸ್ಪರ್ಧೆ ಮೂಲು ಜಲ್ಲಿಕಟ್ಟು ಹಿಡಿತುಂಡ
26ನೇ ಸಾಲು ಸೌದಿ ನಮ್ಮ ಜನವರೇ ದೇವಪುಂಜ ಕರೆಕ್ಟ್ ವಾಮಂಜೂರು ತಿರುವಲ್ಗುತ್ತ ಪ್ರವೀಣ್ ಚಂದ್ರ ಆಳ್ವರೇ ಸಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆತ್ತ ಸೌದಿ ನಮ್ಮ ಜವನೇರ್ನ 1361 1462 ಮಾರೂರು ಹೊಸಮನೆ ತಕಲ್ ದೇವಪುಂಜ ಕರೆಕ್ಟ್ ಕೇಲ ಕಾಶಿಪಟ್ಟಣ ತಕಲ್ ಸಂಕುಪುಂಜ ಕರೆಕ್ಟ್ ನೆತ್ತ ಬೇರೆ ಯಜಮಾಡಿ ಕಮ್ಮಲ ಪೆನ್ಸ್ ತಕಲ 1 ನಂಬರ್ ದೆಲ್ಲಗಲ ಅಲಂಗಾಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ 2 ನಂಬರ್ ದೆಲ್ಲಗಲ ಆಯ್ತಾ ಬೇರಿಕೆ ಕೊಂಡಾನ ನಮ್ಮ ಜವನೆಲ್ಲ ವಿಟ್ಲ ಪಂಚಲಿಂಗೇಶ್ವರ ದಕ್ಕಲ್ಲ ಅಡ್ಡೂರು ಗೋಲಿಪರ್ಪು ದಕ್ಕಲು ಕಜಕಾಲ್ ಕೊಲ್ಲಿಯೋಡು ಬಿ ಸ್ವತ್ಕಲ್ ಕಂಡಿಗ ಅಂಬರನ್ ಆಶೀರ್ವಾದನ ದಕ್ಕಲು ಎಡಪದವು ಕಣ್ಣೂರು ದಕ್ಕಲು ಕೆಲ್ಲ ಪುತ್ತಿಗೆ ಕುಂಟಲ್ ಪಾರ್ ದಕ್ಕಲು ಯಜಮಾಡಿ ಕಮ್ಮಲ ಪೆನ್ಸ್ ಬಿ ಕಡೆಯತ್ತ ಸಾಲಿಗೆ ನಿಖಲ್ ಬರು ಬರ್ತಾರೆ ಮಾರೂರು ಹೊಸಮನದಾಗಲಿ ದೇವಪುಂಜ ಕರೆಕ್ಟ್ ಕೇಳಕ್ಕಾಶಿಪಟ್ಟಣದಾಗಲಿ ಸಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆತ್ತ ಮಾರೂರು ಹೊಸಮನೆ ಪ್ರಶಾಂತ್ ಶಾಲೆ ಅನ್ರಣ 1434 ಯಜಮಾಡಿ ಕಮ್ಮಲ ಫ್ರೆಂಡ್ಸ್ 1 ನಂಬರ್ದಲ್ಲಿ ಸಂಕುಪುಂಜ ಕರೆಕ್ಟ್ ಅಲಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರ 2 ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್ ನೆತ್ತ ಬೇರೆ ಕೊಂಡಾನ ನಮ್ಮ ಜವನರೆಗಳ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನ ಕುರಿತಕ್ಲೆಗಳ ಅಡ್ಡೂರು ಗೋಲಿಪರ್ಪು ಕಜಕಾರ ಕೋಲಿಯೋಡು ಬಿ ಸ್ವತ್ಕಲ್ ಕಂಡಿಗ ಆಶೀರ್ವಾದ ನಿಲಯ ಎಡಪದವು ಕಣ್ಣೂರಿ ಕೆಲ್ಲಪುತ್ತಿಗೆ ಕುಂಟಲ್ಪಾಡಿ ಯಜಮಾಡಿ ಕಂಬಳ ಫ್ರೆಂಡ್ಸ್ ಬಿ ಆಯ್ತಾ ಬೆರಿಕ ನಾಯರದ ಮಲ್ಲೆ ಭಾಗದ ಸಾಲು ನಾವರದಲ್ಲಿ ಸಾಲ ಬೇರೆ ನಾವರದ ಮಲ್ಲೆರನ್ನ ಸಾಲನ ನಾವರದ ಮಲ್ಲೆರ ಸಾಲ ಬೇರೆ ಬಲ್ಲದಲ್ಲಿ ಇರಲು ಬಲ್ಲದ ಮಲ್ಲೆಲ್ಲ ಕರೆಕ್ಟ್ ಪ್ರಚಾರ ಬರೋಡು ಹಲೋ ಓ ಸಂಕುಪುಂಜ ಬತ್ತನ ಕರೆತ ಪಾಯಿಂಟ್ ಸಮಯ ಬನ್ನೋಡಿಗೆ 1461 ಇತ್ತೆ ಬತ್ತನಾಯ್ತಾನೆ ಹಲೋ ನಿತ್ಯ ಕೇಲ ಕಾಶಿಪಟ್ಟಣ ಮಾರೂರು ಹೊಸಮನೆ ಬತ್ತನತ್ತೆ 1434 1446 ಪ್ರತಿಯೊಂದನೇ ವರ್ಷದ ಮೂಡುಬಿದ್ರೆ ಚಂದ್ರ ಸನಿಲ್ ಅವರು ಇರುತ್ತ ಯಜಮಾನ್ರು ಮೇರೆ ಸಾಲು ಪಾಡ್ದು ಮಾನತಿಗೆ ಮನ್ಪುಡು ಬಂದು ವಿನಂತಿ ಬಂತೊಂದುಲ್ಲೆ ಅಲೆ ಹೆಜಮಾಡಿ ಕಮ್ಮಳ ಫ್ರೆಂಡ್ಸ್ ತಗಲಿ ಸಂಕುಪುಂಜಡು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರ ನೇರ್ಲು ದೇವಪುಂಜ ದೇವಪುಂಜ ಕರೆತ್ತ 1381 1402 ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಕೊಂಡಾನ ನಮ್ಮ ಜವನೇರೆ ದೇವಪುಂಜ ಕರೆಕ್ಟ್ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನ ಕುರಿತಾಕಲು ಸಂಕುಪುಂಜ ಕರೆಕ್ಟ್ ನೆತ್ತ ಬಿರಿಕ್ ಅಡ್ಡೂರು ಗೋಲಿಪರ್ಪು ಕಜಕಾರ ಗೋಲಿಯೋಡಿ ಸ್ವತ್ಕಲ್ ಕಂಡಿಗ ಆಶೀರ್ವಾದ ನಿಲಯ ಎಡಬದ ಕಣ್ಣೂರಿ ಕೆಲ್ಲಪುತ್ತಿಗೆ ಕುಂಟಲ್ಪಾಡಿ ಯಜಮಾಡಿ ಕಂಬಳ ಫ್ರೆಂಡ್ಸ್ ಬಿ ಆಯ್ತಾ ಬಿರಿಕ್ ನಾಯರದ ಮಲೆ ಸಾಲು ಬಲಿ ಒಂಜೆ ಬಾಂಧಕಲಿದ್ದಾರೆ ಬಲಿ ಬೋಳದ ಗೊತ್ತು ಸತೀಶ್ ಶೆಟ್ಟ 1 ನಂಬರ್ ಕಡಂದಲ ಬಟ್ಟಿ ಮಾರು ಮಾಸ್ಟರ್ ಭುವನ್ ಕುಮಾರ್ ಎನ್ಲೆಗ್ಲ
ಇರುವೈಲ್ಪಾಲ ಬಾಡ ಪೂಜಾರ ಒಂಜೆ ನಂಬರ್ದಲ್ಲಿಗಳ ಬಲ್ಲ ಮಂಜ ಕಾರಂದೂರಿಗೆ ಚಂದ್ರ ಬಂಗೇರೆಗಳ ಚಂದನ್ ಬಂಗೇರೆಗಳ ಕೊಂಡಾನ ಕಿಶೋರ್ ನಾರಾಯಣ ಕೇಲ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬನೇರ್ಲೆಗಳ ರೆಂಜಾಲ ಕೊಂಡರ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡನ್ ಸೇರೆಗಳ ಮಾನಿಸಾಗೋಸಮನೆ ಸವಾನ್ ಉಮೇಶ್ ಚಟ್ನ 2ನೇ ನಂಬರ್ದಲ್ಲಿಗಳ ಗುರುಪ್ರಕಾರ ಮಗರ ಗೊತ್ತು ಜಗದೀಶ್ ಸಾಳುವಿನ 2ನೇ ನಂಬರ್ದಲ್ಲಿಗಳ ಎತ್ತುರು ಕಲಬಾಗ್ಲಿ ದಿನಪೆರೆಗಳ ಬರ್ಬರೇ ಎತ್ತನೇ ಸಾಲೆ 32 ವಿಟ್ಲ ಪಂಚಲಿಂಗೇಶ್ವರದಲ್ಲಿ ಸಂಕುಪುಂಜ ಕರಡೆ ಕೊಂಡಾಣ ನಮ್ಮ ಜಮನೆಯರು ದೇವಪುಂಜ ಕರಡೆ ಸಂಕುಪುಂಜ ಕರೆತ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡರ ಒಂಜಿನ ನಂಬರ್ 13-15 13-94 ಅಣ್ಣ ಬಲೆ ಅಡ್ಡೂರು ಗೋಲಿ ಪಡ್ಪದಾಕಲೆ ಬಲೆ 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 ಅಡ್ಡೂರು ಗೋಲಿ ಪಡ್ಪು ಇಬ್ರಾಹಿಂ ಸಾಹೇಬ್ ಬೇರ್ನೆಲ್ಲ ದೇವ ಪುಂಜ ಕರೆಕ್ಟ್ ಕಜಕಾರಿ ಕೋನ್ಲೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಬಜ 2ನೇ ನಂಬರ್ದಲ್ಲಿ ಸಂಕು ಪುಂಜ ಕರೆಕ್ಟ್ ಅಣ್ಣ ನಾಯ್ದ ಮಲೆ ವಿಭಾಗದಕ್ಕೆ ಬಲೆ ಪಡುವಡಂತೆಲ್ಲ ಕೊರಬೆಟ್ಟು ಧೃತಿ ಮೀನಾಕ್ಷಿ ಪದ್ಮನಾಭ ಬಜಾರ್ ಇರ್ಲಿಲ್ಲ ವಾಮಂಜೂರು ತಿರುವೇಲು ಮಜಲು ನರ್ಸಿ ಮಂಡಪ ಇರ್ಲಿಲ್ಲ ಕಾಂತಾವರ ಬಾರಾಡಿ ಯುವ ಸಹೋದರಿಗಳ ಮಾನಿಸಾಗೋಸ ಮನೆ ಶ್ರವಣ್ ಉಮೇಶ್ ಶೆಟ್ನ 1ನೇ ನಂಬರ್ದಲ್ಲಿಲ್ಲ ಬಲ್ಲುದ ಎಲ್ಲಿ ಅಂಜನೆ ಬಲ್ಲುದ ಮಲ್ಲರನಗಲಿ ಸೂಚನೆನ ಗಂಟೆ ರೆಡ್ಡರ್ಯಾಂಡ್ ನಾರ್ದ ಇಲ್ಲಿ ಸಾಲ ಬೇರೆ ನಾರ್ದ ಮಲ್ಲಿರನ 16 ಸಾಲ ಐತವರಿಗೆ ಬಲ್ಲುದ ಇಲ್ಲ ಬಲ್ಲುದ ಮಲ್ಲರು ಕರೆಕ್ಟ್ ಜಪ್ಪರ ತಯಾರಾದ ಬರುಡೆ 30 ಮಿನಿಟ್ದಲ್ಲಿ ಕರೆಕ್ಟ್ ಜತ್ತದ ಅವಳು ಬೊಕ್ಕ ಜತ್ತನ್ನ ಜತ್ತಿ ಸುತ್ತಿ ಚಾನ್ಸ್ ಪಿತ್ರೋಡ್ ಕಲೆ ಬೆಳೆ ಚೇತನ್ ಸುವರ್ಣ ಗುರುಪ್ರಕಾರ ಮಗರು ಗೊತ್ತು ಜಗದೀಶ್ ಶಾಳುವರ 1ನೇ ನಂಬರ್ದಲ್ಲಿಲ್ಲ ಕೌಡೂರು ಬೀಡು ತುಷಾರ ಮಾರ್ಬ ಬಂಡಾರನೆಲ್ಲ ಚೊಕ್ಕಾಡಿ ಕಟ್ಪಾಡಿ ಯುವ ಬಾಂಧವರಿಗಳ ಭಾರ್ಯ ಗುತ್ತೆಂಡ ಪರಮೇಶ್ವರ ಡುಂಬೇಗೌಡರಿಗಳ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರ 1ನೇ ನಂಬರ್ದಲ್ಲಿಗಳ ಐಕಲಪಟ್ಟ ಸಿನೋರ ರೋಷನ್ ಡಿಸೋಜೆಗಳ ವಾಮಂಜೂರು ಮಾರಾಲ್ ಶೆಟ್ಟಗಳ ದಾದೆ ಎಂದು ಬಾತ್ಯರ ಬೋಲದ ಗೊತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ದಲ್ಲಿಗಳ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟನ ಇರಲಿಲ್ಲ ಹಲೋ ಓ ಒಂಚೂರು ಸೆನ್ಸಾರ್ದ ಎದುರು ಬರಡ್ಚಿ ಜಿ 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 ಅವೇ ಹೋಯ್ತಾರ ಇವರು ಪಾರ್ ಬತ್ತನತೆ ಅಂದ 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 ಅದ್ದೂರು ಗೋಳಿ ಪಡಪು ಇಬ್ರಾಹಿಂ ಸಾಹೇಬರ್ ನೆರಳು ದೇವಪುಂಜಾಡ 33ನೇ ಸಾಲತಾ ಹಲೋ ಹಲೋ ಬಾಯ್ 33ನೇ ದತ್ತ 33ನೇ ಸಾಲ ಅಡ್ಡೂರು ಗೋಲಿ ಪಡಪದಾಗಲಿ ದೇವಪುಂಜ ಕರೆದು ಕಜಕಾರಿ ಕೊಳಂಜಿರೋಡಿ ಬಿ ಸಂಕು ಪುಂಜಾಡ ಸಂಕುಪುಂಜ ಕರೆತ ಕಜಕಾರ್ ಕೊಳಂಜಿರೋಡಿ ಶ್ರೀನಿಧಿ ವಾರಿಜ ಸುಂದರ ಪೂಜಾರ 2ನೇ ನಂಬರ್ದಲ್ಲೂ 14-16 ವಾಣ ಏಕಾರ್ದಕ್ಕ ಪಂತನೆ ಹಾಯ್ ಹಾಯ್ ಓ ಓ ಓ ಅಥವಾ ಇಂಬೇಡಕ್ಕೆ ಏನೆಂಗಲ ನಮ್ಮ ಮೋರ ಮೀಸೆ ಗಡ್ಡತಾಣ ನನಗೆ ಪಂಡ ಅರ್ಥ ಆಬ್ಜಾ ಬಲೆ ಸ್ವತ್ಕಲ್ ಏಕಾರ್ದಕ್ಕ ಪಂತನೆ ಸ್ವತ್ಕಲ್ ಕಂಡಿಗ ಆಶೀರ್ವಾದ ನಿಲಯ ಕುಸುಮಾಕರ ಪೂಜಾರ ನೆರಳು ಸಂಕುಪುಂಜ ಕರೆಕ್ಟ್ ವಾನಮುಂದ ಮೇಯ್ಕ್ ನೀರು ಪಾಡ್ದು ನಮ್ಮಂತ ಸ್ಟೈಲ್ ಇತ್ತಂಡಲ್ಲ ಕಮ್ಮುಳ ಆಂಡ ಮಾತ್ರ ಕಮ್ಮುಳ ಆಯ್ಜಿನ ನಮ್ಮ ಡಾಮರಡೆ ಪಾರೋಡಾತೆ ಬಕ್ಕ ವಿಜಯಣ್ಣ ಓ 35ನೇ ಸಾಲ ಬರಡೆ ಸ್ವತ್ಕಲ್ ಕಂಡಿಗೆ ಆಶೀರ್ವಾದ ನಿಲಯ ಕುಸುಮಾಕರ ಪೂಜಾರ ಸಂಕುಪುಂಜ ಕರೆಕ್ಟ್
ಎಡಪದವು ಕಣ್ಣೂರಿ ಚಿನ್ನಯ್ಯಗೌಡರ ನೆರಳು ದೇವಪುಂಜ ಕರೆಕ್ಟ್ ಅಣ್ಣ ಬಲೆ ನಾಯರ್ದ ಮಲೆ ಸಾಧಕಲು ಬೋಳದ ಗುತ್ತಿಯೇ ಕಡಂದಲ ಬಟ್ಟಿ ಮಾರ್ಕ್ ಇರುವೇಲಿ ಪಾಳ್ಲಯೇ ಬಳ್ಳಮಂಜ ಕಾರಂದೂರು ಕೊಂಡಾಣ ಕೇಳ ಕಾಶಿಪಟ್ನ ರೆಂಜಾಲ ಕೊಂಡಡ್ಕ ಮಾನಿಸಾಗು ಹೊಸಮನೆ ಬಿ ಗುರುಪುರ ಕಾರಮಗರ ಗುತ್ತು ಬಿ ಎರ್ತೂರು ಕಲ್ಲಬಾಗಿಲು ಪಂಡು ಬಡಂತಿಲ ಕೋರಬೆಟ್ಟು ವಾಮಂಜೂರು ತಿರುವೇಲಿ ಮಜಲು ಪಡುಬಣ್ಣಂತಿಲ್ಲ ಬರೋಡಿ ಬರೋಡು ಕಂಬಳ ಅವ್ರದ್ದು ಬಂದ ಮಂದಿ ಲಕ್ಷಾಂತರ ಮಂದಿನ ಅಪೇಕ್ಷದ ಮಿತ್ ನಮ್ಮ ತುಳುನಾಡದ ಪ್ರತಿಯೊರಿಯನ್ನ ಇಲ್ಲದ ಎರ್ಲಿನ ಯಜಮಾನರಾಗ್ಲಾದಿಪ್ಪು ಎರ್ಲಿನ ಗಿಡಪ್ಪನಾಗ್ಲಾದಿಪ್ಪು ಎರ್ಲಿನ ಪುರ್ಲುಡು ಸಾಂಕದ ಕಂಬಳ ಕೂಟೋಡು ಪಾಲ್ ಪಡೆದನಾಗ್ಲಿಪ್ಪು ಕಂಬಳ ನಂಗೆ ಬೋಡು ಕಂಬಳ ನಮ್ಮ ನಿರಂತರ ಇಪ್ಪೋಡು ಒಂದು ವಾರದ ಆದಿತ್ಯವಾರದ ನೀ ಕಂಬಳಗೆ ಹೋದು ಇದು ಮಾತ್ರ ಜನಕ್ಕೆಲ್ಲ ನಡುಟು ನಮ್ಮಲ್ಲ ಒಂಜಿ ಕಂಬಳ ತೂತು ಸಂತೋಷ ಪಡೆಪನಾಗಲಿ ನಮ್ಮ ತುಳುನಾಡದ ಮಂದಿ ಐನು ಒರ್ತೊಡ ಸೊತ್ಕಲ್ ಕಂಡಿಗದಾಗಲಿ ಸಂಕು ಪುಂಜಾಡ ಎಡಪದ ಕಣ್ಣೂರಿ ದೇವಪುಂಜ ಕರೆ ದೇವಪುಂಜ ಕರೆತ ಎಡಪದ ಕಣ್ಣೂರಿ ಚಿನ್ನಯ್ಯಗೌಡ್ರನ್ನ 14-12 ಒಂಜಿ ಸಾಲ ನಾಯರ್ದಲ್ಲಿ ಬಗದ ಕಡೆತ ಸಾಲ್ ಅಣ್ಣ ನಾವಿರ್ದ ಮಲ್ಲರ್ಲು ಒತ್ತ ಗಿಡ ಬರ್ದ ಅಣ್ಣ ಒತ್ತ ಗಿಡ ಅವ್ರು ಸುರುತ್ತು ನಾಲ್ ಜೊತೆ ಗಿಡ ಜಾರ್ದ ಅಣ್ಣ ಸಾಲ್ ತಗಲಿಲ್ಲ ಇತ್ತಲ್ಲ ನಾವಿರ್ದ ಮಲ್ಲರನ ಸಾಲ್ ತಗಲ ಆ ತಾರೀಕು ಪೋಡಣ ಸಾಲ್ ದಕ್ಲ ಬಲೆ ನಾವಿರ್ದ ಮಲ್ಲರನ ಸಾಲ್ದ ಬೆರೀಕ್ ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲರನಲ್ಲಿ ಕಟ್ಟದ ಕರೆಕ್ಟ್ ಜಪ್ರ ತಯಾರಾದ ಬರೋಡಣ್ಣ ಮಾತ ಇರ್ಲಿಕ್ಕೆ ಇಂಜಿನ ಸಮಯದ ಅನ್ವಯ ಉಂಡು ಅವು ನಿಗಿಲಿಗಿಲ ಅನ್ವಯ ಹಾಪುಂಡು 30 ನಿಮಿಷದಲ್ಲಿ ಕರೆಕ್ಟ್ ಜತ್ತನ್ನ ಮಾತ್ರ ಚಾನ್ಸ್ ಗಿಡರ ಅವಕಾಶ ಈಜಿನ ನೇರವಾದ ಜತ್ತಿ ಸುತ್ತನೆ ಗೊತ್ತಿಯೇ ಕಡಂದಲ ಬಟ್ಟಿ ಮಾರ್ ಚಾನ್ಸ್ ಪರಿಗಣನೆ ಮನ್ಪ ಬಳ್ಳಮಂಜ ಕಾರಂದೂರು ಬಲೆ ಕೆಲ್ಲಪುತ್ತಿಗೆ ಕುಂಟಲ್ಪಾಡಿ ಶ್ರೇಯಸ್ ಸುಬಕರ್ ಕೋಟ್ಯಾನ್ರಿಗೆ ದೇವಪುಂಜಕರೆ ಹೆಜಮಾಡಿ ಕಂಬಳ ಫ್ರೆಂಡ್ಸ್ 2ನೇ ನಂಬರ್ದಲ್ಲಿಗೆ ಸಂಕು ಪುಂಜಕರೆ ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಇರ್ತಾ ಜಮಂಡಾಕ್ಲೆ ದಾದ ಕತೆ ಐತೆ ನಿಖಿಲ್ನ ಸಾಲತ್ತೆ ಒಂಜಿ ಪಾಲ್ ತಗಲ್ ಬತ್ತೈಜಾರಣ್ಣ ಬರ್ಪೆ ಬಂದಾತನ ಬರ್ಪೇರೆ ಬಲೆ ಅನಾವಂತ ಸಹಕಾರ ಕೊಡು ನಾಯರ್ದ ಮಲ್ಲ ಸಾಲದ ಬರಿಕ ಬಲ್ಲದ ಎಲ್ಲಿರ್ಲು ಬಲ್ಲದ ಮಲ್ಲಿರ್ಲು ತಯಾರದ ಇಪ್ಪಡಣ್ಣ ಹಲೋ ಓ ನಾಯರ್ದಲ್ಲಿ ಅಕ್ಕಿಯದ ಸಾಲವೇ ನಾವಿರ್ದ ಕೇರದ ಸಾಲು ನಾವಿರ್ದ ಮಲ್ಲಿರ್ಲು ಸಾಲಕ್ಕೆ ಬರೋಡಿ ಬತ್ತೀರಲ್ಲಿ ತೀಜಿರತ್ತ ಬತ್ತೀರ ಅಲ್ಲಿ ಮೂಲ ಬನ್ನಿ ಅಂದಾಗ್ಲಿ ಬತ್ತ ಜನ ಮೂಲ ಮಂಜೆಟ್ಟಿಗೆ ಬತ್ತನ ಹೀರೋ ಆಡಿ ಪೋಣದ ಲೆಕ್ಕ ಬರ್ಪೇರ್ ಬೋಡದ ಹೊತ್ತು ಕಡಂದಲೆ ಬಟ್ಟಿ ಮಾರ್ ಬತ್ತೀರಲ್ಲಿ ಅಣ್ಣ ಬಲೆ ಗೊತ್ತಿರತ್ತ ಬತ್ತೀರ ಲೆಕ್ಕ ಮಲ್ಪಡಿಸಿ ಬಲೆ ಪಂತ ಎಂಗ್ಲು ಸಾಲ 2 ಮಿನಿಟ್ ಹೆಚ್ಚಿ ಕಾಪು ಜಾಣ ಕರೆಕ್ಟ್ ಬತ್ತನೇರು ಬಿಡುಪುನೆ 2 ನಿಮಿಷ ಒಂಜೇರು ಬತ್ತದು 2 ಬತ್ತಿಜಿಡ ಬತ್ತನೇರು ಬಿಡುಪಲೆ ಸರಿ ಕೆಲ್ಲಪುತ್ತಿಗೆ ಕುಂಟಲ್ಪಾಡಿ ಶ್ರೀನಿವಾಸ್ ಶುಭಕರ್ ಕೋಟ್ಯಾನ್ ದೇವಪುಂಜ ಕಟ್ಟೆ ಹಿಜಬಾಡಿ ಕಂಬಳ ಫ್ರೆಂಡ್ಸ್ ಬಿ ಸಂಕುಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆತ ಹಿಜಮಾಡಿ ಕಂಬಳ ಫ್ರೆಂಡ್ಸ್ ಬಿ 1385 ಸಾಲದೆರ್ಲಿನ ತಡಮಲ್ ಪೆರಜ್ಜಿ
ಅಣ್ಣ ನಾಯರದ ಮಲ್ಲ ಸಾಲದಿರ್ಲು ಬಲಿ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜೆ ನಂಬರ್ ತರಲಿಲ್ಲ ಕಡಂದಲೆ ಬಟ್ಟಿ ಮಾರು ಮಾಸ್ಟರ್ ಭುವನ್ ಕುಮಾರ್ಲ ತಯಾರವಡು ಇರುವೈಲು ಪಾಣಿಲ ಬಾಡ ಪೂಜಾರಿನ ನಾಯರದ ಮಲ್ಲ ವಿಭಾಗದ 2ನೇ ನಂಬರ್ದ ಒತ್ತೆ ಇರ್ಲು ಗೊತ್ತಾರಲ್ಲ ಅಂದು ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೋಟಗ್ ನಮ್ಮೊಟ್ಟಿಗೆ ಜೊತೆಯಾಗಿದ್ದರು ವಕೀಲರಾಯಿಂಚಿನ ಶ್ರೀಯುತ ವರದರಾಜ್ ಮೇರೆನ ಕೂಟದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಬೋಳದ ಗುತ್ತದ ಬತ್ತೇರು ಎದುರ್ದಾಗ್ಲಾನೆ ಕಡಂದಲ ಬಟ್ಟಿ ಮಾಡ್ದಾಗ್ಲೆ ಕಡಂದಲ ಬಟ್ಟಿ ಮಾಡ್ದಾಗ್ಲಿ ಬರೋಣ 2 ನಿಮಿಷ ಹೆಚ್ಚ ಕಾಪುಜ ಕರೆದೆತ್ತು ಪೋತಾರೆ ಸಾಲ್ ಬಂತ ಬರ್ವೇರ್ ಸಾಲದ 25 ದಕ್ಕಲು ಬತ್ತೇರು ಕಾರಂದೂರು ದಕ್ಕಲು ಬರೋಡು ಬಲ್ಲಮಂಜ ಕಾರಂದೂರು ಕೆ ಚಂದನ್ ಬಂಗೇರ್ ಬರೋಣ ಐತೆ ಬರೀಕ ಕೊಂಡಾಣ ಕಿಶೋರ್ ನಾರಾಯಣ್ ರೈಕಲ್ಲ ಕೇಲ ಕಾಶಪಟ್ನ ಇಬ್ರಾಹಿಂ ಸಾಹಿಬರ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರೆಂಜಾಲ ಕೊಂಟೆಡ್ಕ ಪ್ರಕಾಶ್ ಲಾರೆನ್ಸ್ ಮಂಡಂತಿರ್ಲ ಮಾಣಿಸಾಗುವ ಸಮನೆ ಶ್ರವಣ್ ಉಮೇಶ್ ಶೆಟ್ಟರ್ನ 2ನೇ ನಂಬರ್ ಇರಲ್ಲ ಬರೋಡೆ ಗುರುಪುರ ಕಾರಮುಗರ ಗುತ್ತು ಕಲ್ಲಬಾಗಿಲ 2ನೇ ನಂಬರ್ ಇರಲ್ಲ ಎಡತೂರು ಕಲ್ಲಬಾಗಿಲ ಇದಿನ ಬೇರ್ಲ ಬರೋಡು ಪಡು ಬಂಡಂತಿಲ್ಲ ಕೋರಟ್ಟು ಧೃತಿ ಮೀನಾಕ್ಷಿ ಪದ್ಮನಾಭ ಪೂಜಾರ್ಲ ವಾಮಂಜರಿ ತಿರುವೇಲು ಮಜಲು ನರ್ಸಿ ಮುಂಡಪ್ಪ ಮೊಯ್ಲಿ ಇರ್ಲ ಸರಿ ಕಾಂತಾವರ ಬಾರಾಡಿ ಈ ಸಹೋದರ ಇರಲ್ಲ ಮಾಣಿಸಾಗು ಹೊಸಮನೆ ಶ್ರವಣ್ ಉಮೇಶ್ ಶೆಟ್ಟರ್ನ 1ನೇ ನಂಬರ್ ಇರಲ್ಲ ಅಣ್ಣ ಬರೋಡ್ ನಿಕ್ಲು ಕಡಂದಲ ಬಟ್ಟಿ ಮಾರು ಮಾಸ್ಟರ್ ಭುವನ್ ಕುಮಾರ್ ಇರ್ಲು ಅಣ್ಣ ಬರೋಡ್ ನಿಕ್ಲು ಕಡಂದಲ ಬಟ್ಟಿ ಮಾರದಾಗ್ಲು 2 ನಿಮಿಷದ ಪುರುಸೋತನ್ನು ನಿಕ್ಲೇಕು ಹಲೋ ಹಲೋ ಬತ್ತೇರಾ ಇಜ್ಜಿ ಏನ್ ಬತ್ತಿದ್ದೀರಿ ಬೋಳದ ಗುತ್ತದಕ್ಕಳು ಬತ್ತೇರು ಹಾ ಅಣ್ಣ ಕಡಂದಲ ಬಟ್ಟಿ ಮಾಡಿದಾಗಲೇ ಕಡಂದಲ ಬಟ್ಟಿ ಮಾಡಿದಾಗಲು ಬರೋಡತ್ತ ನಾಯರ್ದ ಸಾಲದ ಬೇರಿಕೆ ನಾಯರ್ದ ಮಲ್ಲ ಸಾಲಂದ ಬಂದನಮ್ಮ ನಾಯರ್ದ ಎಲ್ಲಿಯರನ್ನ ಸಾಲದ ಬೇರಿಕೆ ನಾಯರ್ದ ಮಲ್ಲರನ್ನ ಸಾಲದ ಎಕಡೆ ಬಂತನತ್ತ ಅಂದ್ ನಾಯರ್ದ ಮಲ್ಲರನ್ನ ಸುರೂತ ಸಾಲದ ಸುರೂತ ಇರ್ಲು ಬದ್ದ ಆಯ್ತಾ ಬೆರೀತ ಇರುವೈಲು ಪಾಣಿಲದಕ್ಕಳು ಬತ್ತೇರು ಮಲ್ಲ ಪಂಜ ಕಾರಂದೂರದಕ್ಕಳು ಬರೋಡು ಆಗ್ಲಿ ಬರ್ಪೆ ಬಂತೇರಾಗಲ್ಲ ಅಂದ್ ಬರೋಡು ಅಕ್ಕಳು ಈ ಪೊರ್ತುಡು ತಡ ಮಲ್ಪೆರ ಬಲ್ಲ ಮಂಜ ಕಾರಂದೂರಕ್ಕೆ ಚಂದನ್ ಬಂಗೇರು ಇರುವೈಲು ಪಾಣ್ಯದಾಗಲು ಉಳ್ಳೇರಿ ಬಳ್ಳ ಮಂಜದಾಗಲು ಪೋಡು ಬೋಳದ ಗುತ್ತದಾಗಲು ಬೋದ ಕಡಂದಲ್ಲಿ ಬಟ್ಟಿ ಮಾಡಿದಾಗಲು ಬರಡನ ಬತ್ತೀರ ಕಡಂದಾಗಲೇ ಇಜ್ಜಿ ಬತ್ತಿಜೇರತ್ತ ಅಣ್ಣ ಕಡಂದಾಲ ಬಟ್ಟಿ ಮಾರ್ ಅಶೋಕ್ ಶೆಟ್ರ ಬತ್ತೇರಾ ಬತ್ತೇರಿ ಹಲೋ ಓ ಈ ತರಟ್ಟು ಬಾರಿ ಒಂಜಿ ವ್ಯವಸ್ಥೆ ಅಂದೆ ಅಶೋಕ್ ಶೆಟ್ರನ್ನ ಬಾರಿ ಮಲ್ಲ ಒಂಜಿ ಕೆಲಸ ಕರೆಕ್ಟ್ ಕಾಂಡೆ ಬತ್ತ ಸ್ಟಾರ್ಟ್ ಮಲ್ದಿನಾರು ಒಂಜಿ ಟೀಮ್ ಉಂಡು ಎರ್ಲು ಬತ್ತು ಜನ ಟೆಂಟ್ ಪೋದಲೆ ತಮರಪಿನ ಆಡೆ ಮುಟ್ಟ ಹುಷಾರುಳ್ಳಿರಕ್ಲು ವ್ಯವಸ್ಥೆ ಉಳ್ಳಿರಕ್ಲು ಒಂಜಿ ಕಂಬಳ ಅಂದೆ ಒಂಜಿ ಈ ಪೊರ್ತುಗ್ ಮುಗ್ಗಿಯೋಡು ನಮ್ಮನ ಒಂಜಿ ಕಲ್ಪನೆ ಇತ್ತಂಡ ಅತ್ತವೇ ಐಕೆ ದಾದಪುರ ಬೋಡು ಆ ವ್ಯವಸ್ಥೆ ನಮ್ಮ ಮಲ್ತಂಡ ಒಂಜಿ ಪ್ರಯತ್ನ ಬೊಕ್ಕ ಏತು ಪುರ್ತುಗಾಬಿಡೋ ಬೊಕ್ಕದ ವಿಷಯ ಅಂದೆ ಆಂಡಲ್ ನಮನ ಪ್ರಯತ್ನ ಉತ್ತವರವಲ್ಲಿ ಅತ್ತೆ 19 ವರ್ಷದ ವಾಮಂಜೂರು ತಿರುವಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೊಟ್ಟು ನಾವೆರದ ಮಲ್ಲ ವಿಭಾಗದ 22 ಜತೆಯರು ಪಾಲ್ಪಡಿದರೆ ನಾವೆರದ ಮಲ್ಲ ವಿಭಾಗದ ಸುರುತ ಸರ್ತಿದ ಸಾಲು ಕರೆಡ್ತಾರ ಅಂದುಳ್ಳರೆ ಬೋಳದು ಗುತ್ತು ಸತೀಶ್ ಶೆಟ್ಟರ್ 1ನೇ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಕಡಂದಲ ಪಟ್ಟಿಮಾರ್ ಮಾಸ್ಟರ್ ಭುವನ್ ಕುಮಾರ್ ದೇವಪುಂಜ ಕರೆಕ್ಟ್ ನೆತ್ತ ಬೆರಿಕೆ 25 ಪಾಣಿಲ ಬಾಡ ಪೂಜಾರಿನ 1ನೇ ನಂಬರ್ ಇರಲ್ಲ ಬಲ್ಲ ಪಂಜ ಕಾರಂದೂರು ಕೆ ಚಂದನ್ ಬಂಗೇರ್ಲ ತಯಾರವಡು 25 ಪಾಣಿಲದಾಗಲು ಬೋದಿರಿ ಬಲ್ಲ ಮಂಜದಾಗಲು ಬತ್ತಾರ ಬರೋಡು ಐತೆ ಬೆರಿಕೆ ಕೊಂಡಾಣದಕ್ಕೆಲ್ಲ ಕೇಳ ಕಾಶಿಪಟ್ಟಣದಕ್ಕೆಲ್ಲ ತಯಾರಾವಡು ಅಂದೆ 4 ಜೊತೆ ಇರ್ಲಿ ಗೊತ್ತೆ 24 ಜೊತೆ ಇರ್ಲಿಕ್ಕೆ 16 ಸಾಲ್ ಅಂದು ಸಾಲದಿರ್ಲು ಬರೋಡತ್ತ ನಾವಿರ್ದ ಮಲ್ಲಲಿನ ಸಾಲದ ಬೇರಿಕೆ ಬಲ್ಲದ ಎಲ್ಲಿ ಪಕ್ಕ ಬಲ್ಲದ ಮಲ್ಲನ ಯಜಮಾನರ್ಗಲೆ ಕಡುತ್ತಾರ ಕರೆಗೆ ಚಪ್ಪರ ತಯಾರಿ ಪಡನ ಒಂದ್ ಅರ್ಧ ಗಂಟೆದ ಪುರುಸೋದು ಉಂಡಾಕ್ಲೇಕು ಆತೆ ಬೊಕ್ಕ ಇಂಜಿನ ಬಲೆ ಇದು ಪಾಟ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಫ್ಲಾಗ್ ಇಡಲು ಮಾಜಿ ಓಟಗಾರರು ಉದ್ಯಮ ಲಾಂಛನ ನವೀನ್ ರಾಯ್ ಕಂಬಳಕೂಟದ ವ್ಯವಸ್ಥಾಪಕರು ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೂಟದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೋನ್ವ ಸರಿ ಮಂತೊಳ್ಳೆ ಸ್ಕೈ ವ್ಯೂ ಕಾರ್ಕಳ ರತ್ನಾಕರಿನ ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ದ ವ್ಯವಸ್ಥೆ ನಮ್ಮನ ತೀರ್ಪು ಕೊರ್ಪನಾಲ್ ಪಂಚನೆ ನೇರ ಪ್ರಸಾರದ ವ್ಯವಸ್ಥೆ ನಮ್ಮ ಕುಡ್ಲ ಚಾನೆಲ್ದಾಗ ಬಲೆ ಅಣ್ಣ ಪಿರಮಲ್ ಪಡ್ತಿ ಅಡಿಗೆ ಸರಿ ಮಲ್ತೊಳ್ಳಿ
ಪ್ರಕಾಶ್ ದಾದ ಕುಕ್ಕದ ಮಿನಿ ಮುಡಿ ಆತನ ತೂಬನ ಇರು ದಾದಗತ್ತೆ ಪೂಪೋತನ ಮಾತಾಡ ಹಲೋ ಓ ಬುಡ್ಪಾಳ್ಯಾ ಹಾ ಒತ್ತಿ ಬುಡ್ಪಾಡ್ಜಿ ಉದಯ್ ದಾಯ ನಿಕ್ಲ ಆತ ಎದುರುపోయినಣ್ಣ ಅಂದು ತುಂಬ ತರಂದಂಡ ಅಲ್ಲೇ ಸುರಾಪುಂಡು ನಿಕ್ಲ ಆ ದುಂಬಾರಲ್ಲಿ ಮುಲ್ಪಣ ಎಂತವಡು ಹಾ ಎಂಗಲ್ದಾರ್ ಅಲ್ಪ ಎದುರ್ಕೊಣತ್ತಾರಂದಂಡ ಸೆನ್ಸಾರ್ಗೆ ತಾಗಂಡ ಅಣ್ಣ ಒಂಜಿ ಕ್ಯಾಮ್ರಾದಾರ ಯಾರಣ್ಣ ಚೂರು ಪಿರಬಲ್ಲಣ್ಣ ಬಲ್ದಂಗಿದಾರೆ ಇಂಚಿಡ್ದ ಅಣ್ಣ ಹಲೋ ಪ್ಲೀಸ್ ಅಣ್ಣ ಬಲ್ಲ ಪಂಜ ಕಾರಂದೂರದಾಗ್ಲಿ ಬರ್ತಾರ ಅಣ್ಣ ರಾಜಯೋಗದಾಗಲಿ ಬಲ್ಲೆಣ್ಣ ಎರಡವರಿ ರಾಜಯೋಗ ಬೊಳದು ಗುತ್ತು ಸತ್ತು ಕ್ಷೇತ್ರ ಒಂಜಿನ ಬಡಿದ್ರು ಸಂಕು ಪುಂಜ ಕರೆಕ್ಟಲ್ಲ ಕಡಂದಲೆ ಬುಟ್ಟಿ ಮರ ಮಾಸ್ಟರ್ ಭುವನ್ ಕುಮಾರ್ ದೇವ ಪುಂಜ ಕರೆಕ್ಟಲ್ಲ ಬುಡ್ಪಾಳ್ಯಾ ಬುಟ್ಪಲೆ ರಾಜಯೋಗ ಅರೇಂಜರ್ಸ್ ಒರಿ ಬಲ್ಲೆಣ್ಣ ಬಹುಶಃ ಈ ವರ್ಷದ ಕೂಟಲ್ಲಿ ನಾವೇರದ ಮಲ್ಲಲಿನ ಸಾಲು ಈತಿ ಬೇಗ ಸುರುತ ಸುತ್ತ ಸಾಲ ಆತನ ನಿದರ್ಶನ ಜತೆ ಹಲೋ ಬೋರದ ಗುತ್ತದಾಗ ಸಂಕು ಪುಂಜ ಕರೆಕ್ಟ್ ಕಡಂದಲೆ ಬೊಟ್ಟಿ ಮಾರಿದಾಗ ದೇವ ಪುಂಜ ಕರೆಕ್ಟ್ ನಾವೇರದ ಮಲ್ಲ ವಿಭಾಗದಲ್ಲಿ ಸುರುತ ಸಾಲು ಸಂಕು ಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆಕ್ಟ ಅಣ್ಣ ಪತ್ತಿ ಸಂಕು ಪುಂಜ ಕರೆಕ್ಟ್ ಬತ್ತನ ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ಒಂಜಿ ನಂಬರ್ದಲ್ಲೋ 12.95 ఇరవై పాణిల బాడ పూజారిని పుంజ నంబర్ తెర్లు దేవు పుంజ కరెక్ట్ సంకు పుంజ కరెక్ట్ బల్ల పంజ కారందూరు కే చందన్ బంగేరనేర్లు బల్ల పంజ కారందూరు కే చందన్ బంగేరనేర్లు సంకు పుంజ కరెక్ట్ అಲ್ಲ 20 ಪಾಣಿಲ ಬಾಡ ಪೂಜಾರ ಒಂಜಿ ನಂಬರ್ ತೆರ್ಲು ದೇವು ಪುಂಜ ಕರೆಕ್ಟ್ ಅಲ್ಲ ಇಕ್ಕ ಸಾಲ್ದ ಬೆರೆಕ್ ಕೊಂಡಾನ ಕಿಶೋರ್ ನಾರಾಯಣ ರೈಕುಲ ಕೇಳ ಕಾಶಿಪಟ್ಟಣ ಇಬ್ರಾಹಿಂ ಸಾಹೇಬಲ್ಲ ಅಯ್ನ ಬೆರೆಕ ರಂಜಾಳ ಕೊಂಡಡ್ಕ ಮಾಣಿಸಾಗು ಹೊಸಮನೆ ಗುರುಪುರ ಕಾರಮಕರು ಗುತ್ತು ಎಡ್ತೂರು ಕಲ್ಲಬಾಗಿಲು ಮಿಜಾರ್ ಬರಿಕೆ ಪ್ರವೀಣ್ ಭಂಡಾರಣ ನಾಯರದ ಮಲ್ಲ ವಿಭಾಗದ 2ನೇ ನಂಬರ್ದ ಒತ್ತೇ ಇರ್ಲು ಮಿಜಾರ್ ಬರಿಕೆ ಪ್ರವೀಣ್ ಭಂಡಾರಣ ನಾಯರದ ಮಲ್ಲ 2ನೇ ನಂಬರ್ದ ಒತ್ತೇ ಇರ್ಲು ಸಂಕು ಪುಂಜ ಕರೆಕ್ಟ್ ಮಿಜಾರ್ ಬರ್ಕೆ ಬಿ 11.83 ಬಲೆ ಗಂತಡೆ ಉಂತಲೆ ರಡ್ಡು ಪಾಲ್ ದಕ್ಕಲ ಗಂತಡು ದುಂಬು ಕಂಡು ಎರ್ಲೇನ್ ಬುಡುಪು ಜೇರು ಆತ ದುಂಬು ಪೋರ್ ಚೆನಿಕ್ಲು ಇರುವ ಪಾಣಿಲ ದಕ್ಕಲು ದೇವ್ ಪುಂಜ ಕರೆಕ್ಟ್ ಬಲ್ಲ ಕಾರಂದೂರು ದಕ್ಕಲು ಸಂಕು ಪುಂಜ ಕರೆಕ್ಟ್ ನೆತ್ತ ಬೆರಿಕ್ ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲ್ಲ ಕೇಲ ಕಾಶಿಪಟ್ಟಣ ಇಬ್ರಾಹಿಂ ಸಾಹೇಬ್ರಲ್ಲ ತಯಾರಾವಡು ಐತೆ ಬೆರಿಕ್ ರೆಂಜಾಲ ಕೊಂಟಡ್ಕದಕ್ಕಲ್ಲ ಮಾಣಿಸಾಗು ಹೊಸಮನೆ ತಕ್ಕಲ ತಯಾರಾವಡು ಗುರುಪುರ ಕಾರಮಕರು ಗೊತ್ತು ಎಡ್ತೂರು ಕಲ್ಲಬಾಗಿಲು ಪಟು ಬಂಡಂತಿಲ ಕೋರಟ್ಟು ವಾಮಂಜೂರು ತಿರುವೇಲು ಕಾಂತವರ ಬಾರಾಡಿ ಮಾಣಿಸಾಗು ಹೊಸಮನೆ ಪಿತ್ರೋಡಿ ಕಲಾಯಿ ಬೈಲು ಗುರುಪುರ ಕಾರಮಗರು ಗೊತ್ತು ಕೌಡೂರು ಬೀಡು ಚೊಕ್ಕಾಡಿ ಕಟ್ಪಾಡಿ ಬಾರಿಯ ಗುತ್ತೆಂಡ ಮಿಜಾರ್ ಬರ್ಕೆ ಐಕಳ ಪಟ್ಟ ವಾಮಂಜೂರು
ಬೋಳದು ಗೊತ್ತು ನೀರೇ ಭದ್ರೆ ಗೊತ್ತು ದೇವ್ ಪುಂಜ ಕರೆಕ್ಟ್ ಇರುವೆಲ್ ಪಾಣೆಳ ತಗಲು ಸಂಕು ಪುಂಜ ಕರೆಕ್ಟ್ ಬಲ್ಲ ಮುಂಜ ಕಾರಂದೂರು ತಗಲು ಅಲ್ಲೇ ಇರುವೆಲ್ ಪಾಣಿನ ತಗಲು ದೇವ್ ಪುಂಜಾಡು ಬಲ್ಲ ಮುಂಜ ಕಾರಂದೂರು ತಗಲು ಸಂಕು ಪುಂಜಾಡು ದೇವ್ ಪುಂಜ ಕರೆಕ್ಟ್ ಬತ್ತನ ಇರುವೈಲ್ ಪಾಣಿರ ಬಾಡ ಪೂಜಾರ ಒಂಜಿ ನಂಬರ್ದಲ್ಲೂ 12.41 ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕಲ್ ನೆರಳಿಗೆ ಸಂಕು ಪುಂಜಕರೆ ಕೇಳ ಕಾಶಿಪಟ್ಟಣ ಇಬ್ರಾಹಿಂ ಸಾಬೇರ್ ನೆರಳಿಗೆ ದೇವ್ ಪುಂಜಕರೆ ಕೇಳ ಕಾಶಿಪಟ್ಟಣ ತಗಲ್ ದೇವ್ ಪುಂಜಾಡು ಕೊಂಡಾಣದಗಲು ಸಂಕು ಪುಂಜಾಡು ಕೊಂಡಾಣದಗಲು ಬತ್ತೇರು ಕೇಳದಗಲು ಬತ್ತಿದ್ಯಾರ ಇಜ್ಜತ್ತ ಅಣ್ಣ ಕೇಳ ಕಾಶಿಪಟ್ಟಣದಕ್ಲು ಬರ್ತಾರಾ ಅಣ್ಣ ಈ ಸಾಲದವ್ರಿಗೆ ರಂಜಾಳ ಕೊಂಡಾಡಗಲ್ಲ ಮಾಣಿಸಾಗ ಹೊಸ ಮನೆ ತಗಲ್ಲ ಅಕ್ಕಲ್ಲಜ್ಜರು ಅಣ್ಣ ನಾವಿರ್ದ ಮಲ್ಲನ ಯಜಮಾನಾಗ್ಲೇ ಕರೆ ನಿರ್ಣಯ ಮಲ್ಪನ ಪಂತ ನಾವಿರ್ದ ಎಲ್ಲೆಲ್ಲಿನ ಸಾಲದ ಬೆರಿಕ ನಾವಿರ್ದ ಮಲ್ಲನ ಸಾಲ ಅಂದ ಪಂತ ಅಂದು ಬರೋಡತ್ತ ಸಾಲದ ಬರ್ತಕ್ಕೆ ಎಲ್ಲೆಲ್ಲ ಪತ್ತಂದು ಬೋಡು ಹೌದು ಅನೇತನ ಗೊತ್ತಂಡೆ ಉಮೇಶರೇ ಎಂಚ ಬಹುಶಃ ನಾವಿರ್ದ ಮಲ್ಲನ ಸುರುತ ಸಾಲು ಈತ ಪುರ್ತಕ್ ವಾ ಕಮಲಲ್ಲ ಆತಜಿ ಅತ್ತೆ ಒಂದಿತ್ತು ನೀ ಪೊರ್ತಡು ದುಂಬತ್ತೆ ಅಂದ ಆ ಕಾಲದ ಜನಕ್ಕೂ ಇತ್ತೆ ಉಲ್ಲೆ ಒಂತೆ ಒಲ್ಲ ಬೆರಳಿಗೆ 10% ಅತ್ತೆ ಅಂದ ಇತ್ತ ಪೊಸತ್ತದ ಕತೆ ಪಾತೆರ್ಗ ಇತ್ತ ಪೊಸತ್ತಡ ಅಂದ ಬದಲಾವಣೆಗೆ ಹೋದು ಪೂರ ಇತ್ತು ಬದಲಾವಣೆ ಒಂದು ಪೋಯ್ ನಾವು ಪೂರ ಬಯ್ಯನಗನೆ ಅತ್ತೆ ಇತ್ತ ಬತ್ತರ ಕೇಳಗದಾಗಲೇ ಬತ್ತೇರು ಆಯ್ತು ಬೇರೆ ತಗಲ ರೆಂಜಾಳ ಕೊಂಡಾಡ್ಕದಗಲ ಮಾಣಿಸಾಗ ಹೊಸ ಮನೆ ತಗಲ ಅಕ್ಲು ಬರೋಡು ಅಣ್ಣ ಮಾಣಿಸಾಗ ಹೊಸ ಮನೆ ರೆಂಜಾಳ ಕೊಂಡಾಡ್ಕ ಅಲ್ಪ ಎಲೆಕ್ಟ್ರಿಷಿಯನ್ ಒಲ್ಪ ಇತ್ತಂದಲ್ಲ ಆಯ್ನಾತ್ ಬೇಗ ವೇದಿಕೆ ದಾದೆ ಬರಡು ಪಂಡದಕ್ಕೆ ಏನನ್ವ ಎಲೆಕ್ಟ್ರಿಷಿಯನ್ ಒಲ್ಪ ಆಯ್ನಾತ್ ಬೇಗ ವೇದಿಕೆ ದಾದೆ ಬರಡು ಪಂಡದಕ್ಕೆ ಏನನ್ವ ಇಬ್ರಾಹಿಂ ಸಾಹೇಬರ್ ನೆರಳು ನೆತ್ತ ಬೆರಿಕು ವೆಂಜಾಲ ಕೊಂಟಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಟನ್ ಸೇರ್ಲ ಮಾಣಿ ಸಾಗು ಹೊಸಮನೆ ಶ್ರವಣ್ ಉಮೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲ ತಯಾರವಡು ರಡ್ಡು ಪಾಲ್ದಕ್ಲ ಬತ್ತು ಜರತಣ್ಣ ನೆತ್ತ ಬೆರಿತ ಸಾಲ್ದಿರ್ಲು ಬೈ ಜಾತ ಅಣ್ಣ ನಾಯಿರದ ಮಲ್ಲ ಇರ್ಲಿ ನಕ್ಲು ನೆತ್ತ ಬೆರಿತ ಸಾಲ್ದಿರ್ಲು ಬಲೆ ರೆಂಜಾಲ ಕೊಂಟಡ್ಕದಕ್ಕಲ್ಲ ಮಾಣಿ ಸಾಗು ಹೊಸಮನೆ ತಕ್ಕಲ್ಲ ಐತೆ ಬೆರಿಕು ಪಡು ಬಣ್ಣಂತಿಲದಕ್ಕಲ್ಲ ವಾಮಂಜೂರು ತಿರುವೈಲ್ದಕ್ಕಲ್ಲ ಬಹಳ ಪ್ರೀತಿಪೂರ್ವಕವಾದ ಬಲೆ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಗ್ಯಾರೇಜ್ ಮಾಲಕರ ಸೌಹಾರ್ದ ಸಹಕಾರಿ ಸಂಘದ ಚೇರ್ಮನ್ ಆಯಂಚಿನ ಪುಂಡಲಿಕ ಸುವರ್ಣ ನಮ್ಮೊಟ್ಟಿಗೊಲ್ಲೆರೆ ಅಂಚನೆ ಅಧ್ಯಕ್ಷರಾಯಿನ ಜನಾರ್ದನ ಅತ್ತಾವರ ನಮ್ಮೊಟ್ಟಿಗೊಲ್ಲೆರೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಗ್ಯಾರೇಜ್ ಮಾಲಕರ ಸಂಘ ದಕ್ಷಿಣ ಕನ್ನಡ ಕಮಿಲ ಅಧ್ಯಕ್ಷರಾಯಂಚಿನ ಶ್ರೀ ಕೇಶವ್ ಜೊತೆ ಕಾರ್ಯದರ್ಶಿ ಆಯಂಚಿನ ಕಿರಣ್ ರಾಜ್ ಕ್ರೀಡಾ ಕಾರ್ಯದರ್ಶಿ ಆಯ್ನ ರಾಜೇಶ್ ನಿಕಟಪೂರ್ವ ಅಧ್ಯಕ್ಷರಾಯಂಚಿನ ದಿನೇಶ್ ಕುಮಾರ್ ಸಂಘ ಸತೀಶ್ ಕಂಬಳಕೂಟ ಪ್ರೀತಿಪೂರ್ವಕವಾದ ಒಂದು ಒತ್ತೆಲ್ಲ ಬರಡೆ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾಯರದ ಮಲ್ಲ ಒತ್ತೆ ಇರ್ಲಿ ಐನ ಬೆರಿಕ ರೆಂಜಾಳ ಕೊಂಡಾಡ್ಕದಾಗಲ್ಲ ಮಾಣಿಸ್ ಆಗುದಾಗಲ್ಲ ರೆಂಜಾಳ ಕೊಂಡಾಡ್ಕದಾಗಲ್ಲ ರೆಂಜಾಳ ಕೊಂಡಾಡ್ಕದಾಗಲು ಬರ್ತಾರೆ ಮಾಣಿಸ್ ಆಗುದಾಗಲು ಬರೋಡು ಅಣ್ಣ ಮಾಣಿಸ್ ಆಗುದಾಗಲು
ಸಿದ್ಧಕಟ್ಟಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾಯರದ ಮಲ್ಲ ಒತ್ತೇ ಇರಲು ಸಿದ್ಧಕಟ್ಟಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾಯರದ ಮಲ್ಲ ಒತ್ತೇ ಇರಲು ಸಿದ್ಧಕಟ್ಟೆ ಪಡುಮ ಹೊಸಮನೆ ಬೆಲೆ ಬೆಲೆ ಬತ್ತೀರಾ ಸಾಲದೆಲ್ಲೂ ಒಂಜಿ ಪಾಲ್ ತಕ್ಲು ಬತ್ತೇರು ಹಾ ಒಂಜಿ ಪಾಲ್ ತಕ್ಲು ಬರೋಡತ್ತ ಮಾನಿ ಸಾಗದಕ್ಲು ಬರೋಡತ್ತ ಅಂದು ಎರಡು ಮಾತ್ರ ಸಾಲತ್ತ ರಿಂಜಾಳ ಕೊಂಡು ಹುಡ್ಕದಾಗಲು ಮಾಣಿಸಾಗ ಹೊಸ ಮನೆ ತಗಲು ಬರಡು ಕಕ್ಕೆಪದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ್ರನ್ನ ನಾಯರದ ಮಲ್ಲ ಒತ್ತೇ ಇರಲು ಮಾಣಿಸಾಗ ಹೊಸ ಮನೆ ತಗಲೆ ಅಂತಿನ ಬಲ್ಲದ ಎಲ್ಲೇ ಬಕ್ಕ ಬಲ್ಲದ ಮಲ್ಲನ ಜಮಾನಗಳು ಗಮನಿಸಾಲೆ ಅಣ್ಣ ಬರಡು ನಾಯರದ ಮಲ್ಲ ಬೇಕಾದ್ರೆ 16 ಸಾಲದ ಮೂಜಿ ಸಾಲ ಆದಾಂಡ್ ಒಂಜಿ ಪಾಲ್ ತಕ್ಲು ಬತ್ತ ಕರೆಕ್ಟ್ ಉಳ್ಳೇರು ಅಂದೆ ಅಕ್ಕಡ ಒಂಜಿ ಪಾಲ್ ತಕ್ಲು ಬತ್ತೇರು ಬತ್ತಿರತ್ತ ಇಜ್ಜಂಡ 2 ನಿಮಿಷ ಅಂದ್ರೆ ಪಣಪ್ಪ ಮಕ್ಕಳ ವಿಷಯ ನಾಯರದ ಮಲ್ಲಗಲ್ ಬರುವೇರೆ ಬಲ್ಲದ ಎಲ್ಲೇ ಬಕ್ಕ ಬಲ್ಲದ ಮಲ್ಲಗಲೆ ಅಣ್ಣ ಬಲ್ಲದ ಎಲ್ಲಿ ಬಲ್ಲದ ಮಲ್ಲ ಎರಡನೇ ಜಮಾನಗಳು ದಯದಿದ್ದು ಗಮನಿಸೋಡು 3 ಗಂಟೆಗೆ ನಿನಗೆ ಪಂತಂಡು ಕೊಂಬು ಕೇನೊಂದು ಇಜ್ಜತ್ತೆ ಒಂದೇ ಒಂಜಿ ಪಾಲ್ ತಕ್ಲ ಸುದ್ದಿ ಲಜ್ಜಿ ಅಂದೆ ನೆತ್ತ ಬೆರಿಕು ಅಕ್ಕಲ್ ಬರೋಡು ಬರೋಡು ರಂಜಾಲ ಕೊಂಟಡ್ಕ ಕಕ್ಕಪದ ಪೆರಂಗಾಳು ಶಿವಮ್ಮ ವೆಂಕಪ್ಪ ಗೌಡ್ರನ್ನ ನಾಯರದ ಮಲ್ಲ ಒತ್ತೇ ಇರಲು ಹಾ ಕಕ್ಕಪದ ಪೆರಂಗಾಳು ಶಿವಮ್ಮ ವೆಂಕಪ್ಪ ಗೌಡರ ಕಕ್ಕಪದವು ಪೆರಂಗಾಲು ರಿಂಜಾಳ ಕೊಂಟಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆನ್ನಸ್ ಸರ್ನೆಲ್ಲು ದೇವಪುಂಜ ಕರೆಕ್ಟ್ ಮಾಣಿಸಾಗ ಹೊಸಮನೆ ಶ್ರವಣ್ ಉಮೇಶ್ ಶೆಟ್ಟರ್ನೆಲ್ಲು 2ನೇ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ನೆತ್ತ ಬೆರಿಗ್ ಗುರುಪುರ ಕಾರಮಗರು ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ 2ನೇ ನಂಬರ್ದಲ್ಲ ಎಡ್ತೂರು ಕಲ್ಲಬಾಗಿಲು ಇದಿನ ಪೇರ್ಲ ತಯಾರವಡು ಇನ್ನಿತ ನಮ್ಮ ಕೂಟಾಡು A1 ಸೊಲ್ಯೂಷನ್ಸ್ ಮಾಲಕರಾಯನ ಅಭಿಲಾಷ್ ಶೆಟ್ಟಿ ಅಂಚನೆ ವಿಜಯ ರೈ ನಮ್ಮೊಟ್ಟಿಗೆ ಜೊತೆಯಾವಂದಿರು ಮಕ್ಕಳಿನ ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟದ ಬರಬಾದ ಮೂಕೆಡು ಹೆದುಕೊನುವ नार पकड़ ले इनी मॉडलिंग क्षेत्रदे मल्ल ಒಂಜಿ ಸಾಧನೆ ಮಂತದು ಮಿಸ್ಟರ್ ದುಬೈ ಪನ್ಪುನ ಪುರಾಪುನ ಪಡೆಯೊಂಚಿನ ಮನೋಜ್ ಶೆಟ್ಟಿ ದುಬೈ ನಮ್ಮೊಟ್ಟಿಗುಳ್ಳರೆ ಅರೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತನು ಮಿಥುನ್ ಶೆಟ್ಟಿ ನಮ್ಮೊಟ್ಟಿಗುಳ್ಳರೆ ಅರೆಲ್ಲ ಈ ಪೊರ್ತುಡು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟದ ಪರವಾದ ಮೂಕೆಡು ಎದುಕೊನುವ ಬೆರಿಕು ಗುರುಪುರ ಕಾರಮುಗರು ಗೊತ್ತದಗಲ್ಲ ಎಡ್ತೂರು ಕಲ್ಲಬಾಗಿಲ್ದಗಲ್ಲ ತಯಾರವಡು
ಐತೆ ಬೆರಿಕ ಪಡು ಬಣ್ಣಂತಿಲ್ಲದ ಕೋರಟ್ಟದಕ್ಕಲ್ಲ ವಾಮಂಜೂರು ತಿರುವೇಲು ಮಜಲ್ದಕ್ಕಲ್ಲ ತಯಾರಾವಡು ಬಲ್ಲದ ಎಲ್ಲೇ ಬೊಕ್ಕ ಮಲ್ಲ ಮಲ್ಲ ಕಟ್ ತಯಾರಾಬಿನ ಸೂಚನೆಗೆ ಏನೊಂದು ಇಜ್ಜತ್ತೆ ನಮಕ್ ಉಮೇಶರೇ ದಾಳ ಸುದ್ದಿ ದಾಳ ಸುದ್ದಿಗೇನು ಅತೆ ಅಂದ KA 20 D 3545 ಅಣ್ಣ ಬಲ್ಲದ ಎಲ್ಲೇ ಬೊಕ್ಕ ಬಲ್ಲದ ಮಲ್ಲ ಯಜಮಾನಗಳೇ ಅಣ್ಣ ಕಾರ್ ನಲ್ಲಿ ತುರ್ದು ಎತ್ತರೋಡಿಗೆ ನಿಕ್ಲ ಬಲ್ಲದ ಎಲ್ಲೇ ಬೊಕ್ಕ ಮಲ್ಲದ ಮಲ್ಲ ಎಲ್ಲೋ ಕರೆಕ್ಟ್ ಪರ ಕಟ್ತಾ ಇರೋದು ಬರೋಣ ಬಲೆ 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 ತಡಮಲ್ ಪರಜ್ಜಿ ಅಡೆಗೆ ಉಂತಲೆ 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 ರಂಜಾಳ ಕೊಂಡ್ರಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಣ್ಣು ಸಿರ್ನೆಲು ದೇವಪುಂಜ ಕರೆಟುಲ ಮಾಣಿಸಾಗ್ ಹೊಸಮನ ಶ್ರವಣ್ ಉಮೇಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಟುಲ ಈ ಸಾಲದ ಬೇರೆಗೂ ಗುರುಪುರ ಕಾರಂಬಾಗರ ಗೊತ್ತುಲ ಎಡ್ತೂರು ಕಲ್ಲಬಾಗಿಲ್ಲ ತಯಾರಿ ಪಡೋಣ ರಂಜಾಳ ಕೊಂಡ್ರಡ್ಕ ತಗಲ್ ದೇವಪುಂಜ ಕರೆಕ್ಟ್ ಮಾಣಿಸಾಗ್ ಹೊಸಮನೆ ತಗಲ್ ಸಂಕುಪುಂಜ ಕರೆಕ್ಟ್ ಇನಿ ನಮ್ಮೊಟ್ಟಿಗೂ ದೇವಪುಂಜ ಕರೆಕ್ಟ ಮಂಗಳೂರು ಕಂಬಳದ ಅಧ್ಯಕ್ಷರಾಯಿನ ದೇವಪುಂಜ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ನಮ್ಮೊಟ್ಟಿಗೂ ದೇವಪುಂಜ ಕರೆಕ್ಟ್ ಬತ್ತನ ಕಂಬಳ ರಂಜಾಳ ಕೊಂಡ್ರಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಣ್ಣು ಸಿರ್ನೆಲು 12.96 ಬೇತೆ ಬೇತೆ ಕಂಬಳ ನಮ್ಮೊಟ್ಟಿಗೂ ಪುಗೇಲು ಕೊರ್ಪುನಂಚಿನ ವ್ಯಕ್ತಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ನಮ್ಮೊಟ್ಟಿಗೂ ಸಂಕುಪುಂಜ ದೇವಪುಂಜ ಜೋಡಕರೆ ಕಂಬಳ ಕೂಟದ ಪರವಾದ ಮೋಕೆಡೆ ಎದುಕೊನುವ ಅಂಚನೆ ಮಂಗಳೂರು ಕಂಬಳದ ಕಲ್ಲಬಾಗಿಲು ಇದಿನ ಬೇರೆ ಸಂಕುಪುಂಜ ಕರೆ ಗುರುಪುರ ಕಾರಂಬಾಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ 2ನೇ ಸಚಿನ್ ಶೆಟ್ಟಿ ನಮ್ಮೊಟ್ಟಿಗೂ ಅಕ್ಲೆನ್ನ ಈ ಪೊರ್ತುಡು ಮೋಕೆಡೆ ಎದುಕೊನುವ ಪಡು ಬಣ್ಣಂತೆಲ ಕೋರಟ್ಟು ಧೃತಿ ಮೀನಾಕ್ಷಿ ಪದ್ಮನಾಭ ಪೂಜಾರ್ಲ ವಾಮಂಜೂರು ತಿರುವೇಲು ಮಜಲು ನರ್ಸಿ ಮುಂಡಪ್ಪ ಮೊಯ್ಲೇರ್ಲ ತಯಾರವಡು ಅಂದೆ ಐತೆ ಬೆರಿಕ ಕಾಂತಾವರ ಬಾರಾಡಿ ಯುವ ಸಹೋದರಿಯರ್ಲ ಮಾಣಿಸಾಗು ಹೊಸಮನೆ ಶ್ರವಣ್ ಉಮೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲ ತಯಾರವಡು ಪಿತೋಡಿ ಕಲಾಬೇಲ್ ಗುರುಪುರ ಕಾರಂಬಾಗರ ಗೊತ್ತು ಅವರು ವೀಡು ಚೊಕ್ಕಾಡಿ ಕಟ್ಪಾಡಿ ಬಾರಿ ಬಲ್ಲದ ಗುತ್ತೆಂಡ ಮಿದಾರ್ ಬರ್ಕೆ ಐಕಳಪಟ್ಟೆ ವಾಮಂಜೂರು ಪಣಿ ಮಜಲು ಬೋಳದ ಗೊತ್ತು ನೇರ ಬದ್ರೆ ಗೊತ್ತು ಐತೆ ಬೆರಿಕ ಬಲ್ಲದ ಮಲ್ಲೇರ್ಲು ಬಲ್ಲದ ಇಲ್ಲೇರ್ಲು ಬಲ್ಲದ ಮಲ್ಲೇರ್ಲು ದಪ್ಪಡು ಅಂದ್ ಕರೆಕ್ಟ್ ತರ ಒಂದು ಗುರುಪುರ ಕಾರಂಬಾಗರ ಗೊತ್ತು ತಗಲ್ ದೇವಪೂಜ ಕರೆಕ್ಟ್ ಎಡ್ತೂರು ಕಲ್ಲಬಾಗಿಲ್ ತಗಲ್ ಸಂಕುಪುಂಜ ಕರೆಕ್ಟ್ ಈ ಪೊರ್ತುಡು ನಮ್ಮೊತ್ತಿಗೆ ಜೊತೆ ಒಂದೇರು ಕೆಪಿಸಿಸಿ ಸೋಷಿಯಲ್ ಮೀಡಿಯಾ ಸೆಲ್ಲದ ಸಾಗರ್ ಕಟೀಲ್ ಅಂಚನೆ ನಿಖಿಲ್ ಬಜ್ಪೆ ಮೊಕ್ಲೆಲ್ಲ ಪ್ರೀತಿಪೂರ್ವಕವಾದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಗ್ ಮೋಕೆಡ್ ಎದ್ಕೊನ್ವಾ ಅಪರೂಪದ ಜೋಡಿ ಗುರುಪುರ ಕಾರಂಬಾಗರ ಗೊತ್ತು ತಗಲ್ ದೇವಪುಂಜ ಕರೆಟೋಲೇರ್ ಎಡ್ತೂರು ಕಲ್ಲಬಾಗಿಲ್ ತಗಲ್ ಸಂಕುಪುಂಜ ಕರೆಟೋಲೇರ್ ಆಲೆ ಗುರುಪುರ ಕಲಗಲ್ ದೇವಪುಂಜ ಎಡ್ತೂರು ತಗಲ್ ಸಂಕುಪುಂಜ ದೇವಪುಂಜ ಕರೆತ್ತ ದೇವಪುಂಜ ಕರೆತ್ತ ದೇವಪುಂಜ ಕರೆಕ್ಟ್ ಬರ್ತನ
ಗುರುಪುರ ಕಾರಮೊಗರು ಗುತ್ತು ಎಸ್ ಜಗದೀಶ್ ಆಳ್ವೇರ್ನ 2ನೇ ನಂಬರ್ದಲ್ಲೂ 12.72 12.72. ಪಡು ಬಣ್ಣಂತಿಲ ಕೋರೆಟ್ಟು ಧೃತಿ ಮೀನಾಕ್ಷಿ ಪದ್ಮನಾಭ ಪೂಜಾರನಲ್ಲಿ ಸಂಕುಪುಂಜಕರೆ ವಾಮಂಜೂರು ತಿರುವೈಲು ಮೊದಲು ನರ್ಸಿ ಮುಂಡಪ್ಪ ಮುಂಡಪ್ಪ ಮೊಯ್ಲೇರ್ನೆರ್ಲೆಗೆ ದೇವ್ ಪೂಂಜಕರೆ ನೆತ್ತ ಬೆರಿಕೆ ಕಾಂತಾವರ ಬಾರಾಡಿ ಯುವ ಸಹೋದರರೆಲ್ಲ ಮಾಣಿಸಾಗುವ ಸಮನೆ ಶ್ರವಣ್ ಉಮೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲ ತಯಾರವಡು ಐತೆ ಬೆರಿಕೆ ಪಿಚ್ಚರೋಡಿ ಕಲಾಯಿ ಬಯಲುದಕ್ಕಲ್ಲ ಗುರುಪುರ ಕಾರಮಗರ ಗೊತ್ತದ 1ನೇ ನಂಬರ್ದಲ್ಲ ತಯಾರವಡು ಐತೆ ಬೆರಿಕೆ ಕೌಡೂರು ಬೀಳುದಕ್ಕಲ್ಲ ಚೊಕ್ಕಾಡಿ ಕಟ್ಪಾಡಿದಕ್ಕಲ್ಲ ಭಾರ್ಯ ಗುತ್ತೆಂಡಲ್ಲ ಮಿಜಾರ್ ಬರ್ಕೆಲ್ಲ ಐಕಲ ಪಟ್ಟೆಲ್ಲ ವಾಮಂಜೂರು ಮಣಿಮಜಲ್ಲ ಬೋಳದ ಗುತ್ತುಲ್ಲ ನೀರ ಬತ್ತರೆ ಗುತ್ತುಲ್ಲ ನಾವ್ರದ ಮಲ್ಲ ಯಜಮಾನಾಗಲಿ. ಹಲೋ ಓ ನಾ ಹಿಡ್ದ ಮಲ್ಲ ಇರ್ಲಿನ ಸಾಲದ ಬೆರೀಕ್ ಬಲ್ಲದ ಎಲ್ಲಿ ಬಕ್ಕ ಬಲ್ಲದ ಮಲ್ಲ ಅಣ್ಣ ಬಲ್ಲದ ಎಲ್ಲಿ ಇರ್ಲಿನ ಬಲ್ಲದ ಮಲ್ಲ ಇರ್ಲಿನ ಯಜಮಾನ್ರಗ್ಲದ ಇದು ಗಮನಿಸವಡಣ್ಣ ಒಂದು 1/4 ಗಂಟೆದ ಉಲಾಯ್ಡು ಅಂದೆ ನಿಖಲ್ ಬತ್ತಾರಟ ನಿಖಲ್ ಜಪಡಾವಣೆ ಬರೋಡೆತ್ತಾಗಲ್ಲ 3 ಗಂಟೆಗಿಂತ ಪಂತನಮ ಅಂದು ಇತ್ತ ಒಂಜಿ ತಯಾರ ಒಂದು ಉಲ್ಲೇರ್ ಮುಲ್ ಅತ್ತೆ ಹಲೋ ಹಲೋ ಆ ಗಾಡಿಲೇನು ಪೂರ ಅಡ್ಡ ದೀತಾರಿಗೆ ಅಣ್ಣ ಒಂಜಿ ಲೀಸ್ಟೇ ಕಡಪಡ್ದೇರು ನಂಬರ್ ನಿತ್ಪದಿ ವರವಲ್ಲಿತ್ತನದ ಅಡ್ಡ ದೀತನ ಈತ ಜಾಗ ಇಪ್ಪನಾಗ ಓಲಾಣ ಕೊಂಡು ದೀತೋಲಿ ಅಂದಪ್ಪ ಈತ್ ಜಾಗ ಓಕ ಕಮಲದಲ್ಪಲ ಸಾಧಾರಣ ಇಜ್ಜಿ ಒಲ್ಪಲ್ಲ ದೀವಳಿ ಅಲ್ಲಿ ಗಾಡ್ಲೇನು ಪೂರ ರೋಡ್ ದೀತಿನ ಗಾಡ್ಲೇನು ಪೂರ ದೆಪ್ಪಡಣ್ಣೈತೆ ಬಹುಶಃ ಗಾಡಿ ಬನ್ನಗ ಆಲ್ರೆಡಿ ಲೆತ್ತು ಬಂಡಿರ್ದು ಜಡಿ ಇರುತ್ತ ಹೋದ ಅಡೆಗೆ ಉತ್ತದ ಬತ್ತೇರಾಗಲ್ ಅತ್ತೆ ನನೈತೆ ಪುರ್ಸೊತ್ತ ದೆತ್ತದ ಬರೀಕ್ ದೇವಲ್ ಎತ್ತ ಪಡುಬುಡಂತೆಲ ಕೊರೊಟ್ಟು ತಕಲು ಸಂಕು ಪುಂಜ ಕರೆಕ್ಟ್ ವಾಮಂಜೂರು ತಿರುವೇಲು ಪಂಜಾಲ್ ತಕಲು ದೇವ್ ಪುಂಜ ಕರೆಕ್ಟ್ ಪಡುಬುಡಂತೆಲ ಕೊರೊಟ್ಟು ಧೃತಿ ಮೀನಾಕ್ಷಿ ಪದ್ಮನಾಭ ಪೂಜಾರರು ವಾಮಂಜೂರು ತಿರುವೇಲು ಮಜಲು ನರಸಿ ಮುಂಡಪ್ಪ ಪೋಯಿಲ್ರು ಬಲ್ಲದು ಎಲ್ಲೇ ಬಕ್ಕ ಬಲ್ಲದ ಮಲ್ಲನ ಜಮರ್ನಗಳು ದಯದೀತಿ ಗಮನಿಸ ನನ್ನ ಖಾಲಿ 15 20 ನಿಮಿಷದ ಒಲಾಯ್ ನಾವಿರದ ಮಲ್ಲನ ಸಾಲು ಮುಗಿಂಡು ನಿಖಿಲ್ ಕಡ ತಯಾರಾವಡು ದಯದೀದು ಕರೆ ಖಾಲಿ ದೀಪಲೇಕ ಮಲ್ಪೊಡ್ಚಿ 3 ಗಂಟೆಗಿಂತ ಪಂತ ನಿಗಲಿಗೆ ದಾದಾ ಇದೆ ಸರಿ ಮಲ್ತೋಳ್ನೆ ನಿಖಿಲ್ ಹಾಯ್ ಜಾಯ್ಜಿ ಬಂಡ ಗಂತಿಡು ನಿಖಿಲ್ ಓಡ ದುಂಪೋಪರು ಪಡುಬಡಂತಿರದಾಗಲು ಸಂಕು ಪುಂಜಾಡು ವಾಮಂಜೂರದಾಗಲು ದೇವ್ ಪುಂಜಾಡು ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆಟ್ ಬತ್ತನ ಪಡುಬಡಂತಿಲ ಕೋರೆಟ್ಟು ಧೃತಿ ಮೀನಾಕ್ಷಿ ಪದ್ಮನಾಭ ಪೂಜಾರ ನೆರಳು 13.15 ಕಾಂತಾವರ ಬಾರಾಡಿ ಯುವ ಸಹೋದರರೆಲ್ಲ ಮಾಣಿಸಾಗುವ ಸಮನೆ ಶ್ರವಣ್ ಉಮೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲ ತಯಾರವಡು ದೇವ್ ಪುಂಜಕರ ಮಾಣಿಸಾಗು ಸಂಕು ಪುಂಜಕರ ಕಾಂತಾವರ ಬಾರಾಡಿಗೆ ಈ ಸಾಲದ ಬೇರೆ ಪಿತ್ರೋಡಿ ಕಲಾಯಿ ಬಯಲಾಗಲ್ಲ ಗುರುಪುರ ಕಾರಮೊಗರು ಗೊತ್ತದಾಗಲ್ಲ ಒಂದು ಮಾಣಿ ದಾಖಲೆ ಬರಡತ್ತ ಅಣ್ಣ ಮಾಣಿಸಾಗು ಹೊಸ ಮನೆ ತಗಲಿ ಬತ್ತಾರ ಬೆಲೆ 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 ಬೆಲೆ
ಅಣ್ಣ ಬಲ್ಲದು ಎಲ್ಲೇ ಬಕ್ಕ ಬಲ್ಲದು ಮಲ್ಲೆನ ಯಜಮಾನಗಲೇ ನಿಗಲು ಕಡದ ತಯಾರದಾಗಲು ಅದೋಟ್ ಮಂಜೆಟ್ಟು ದಂಚಿ ಬರೋಲಿ ದಲೊಂಜಿ 10-15 ಜೊತೆ ಏರು ಉತ್ತರ ನಿರಲ್ದ ವ್ಯವಸ್ಥೆ ಶಾಮಿಯಾನ ಪಾಡ್ದು ಮಲ್ಲೇರು ಬರೀ ಪೊಲ್ಲುದ ವ್ಯವಸ್ಥೆ ಮುಲ್ಪ ಉಂಡು ಕಡದು ತಯಾರತ್ನಾಗಲು ಬಲ್ಲದು ಎಲ್ಲೇ ಬಕ್ಕ ಬಲ್ಲದು ಮಲ್ಲೆನ ಯಜಮಾನಗಲು ದಯದಿ ಇದು ಮಂಜೆಟ್ಟು ದಂಚಿ ಬಲೆ ನಾವಿರದ ಮಲ್ಲು ವಿಭಾಗ ನನಗೆ ಅಕೇರಿದ 4 ಸಾಲ ಮಾತ್ರ ಬಾಕಿ ಪೂರ್ ಕೊಂಬುಕೇನೊಂದುಂಡು ತಯಾರ ಒಂದು ಉಲ್ಲೇರು ಕಾಂತವರ ಬಾರಾಡಿದಾಗಲ್ಲ ಮಾಣಿ ಸಾಕು ಹೊಸ ಮನೆ ತಗಲ್ಲ ಬಲೆ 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 ಫ್ಲಾಗ್ ಡೇರ್ ಉಲ್ಲೇರು ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಎಕಡೆ ಫ್ಲಾಗ್ ಬೀಜಾಯಿನ ಜನ ಬೇತೇನೆ ಅಂದತೆ ಒಂದು ಗೊತ್ತಂಡೇರಿಗೆ ಅಂದಪ್ಪ ಅಂದೆ ವಿನೋದ್ ಶೆಟ್ಟಿ ಕಾಪು ಪ್ರಯತ್ನ ಬರೋಲಿಯಪ್ಪ ಅಂದಪ್ಪ ಏನ್ ನಡೇರಿಗೆ ಓ ದಾದಗೆ ಅಡೆ ಉಂಟಲೆ ಉಂಟಲೆ ಕಾಂತಾವರ ಬಾರಾಡಿಯೋ ಸೋದರರ ಸಂಕು ಪುಂಜಾಡು ಮಾಣಿ ಸಾಕು ಹೊಸ ಮನೆ ತಗಲ್ ದೇವು ಪುಂಜಾಡು ಸಂಕು ಪೂಂಜ ಕರೆತ್ತ ಸಂಕು ಪೂಂಜ ಕರೆತ್ತ ಸಂಕು ಪೂಂಜ ಕರೆಟ್ ಬರ್ತನ ಕಾಂತಾವರ ಬಾರಾಡಿ ಯುವ ಸಹೋದರನೆರಳು 12.65 12.65 ಪಿತ್ರೋಡಿ ಕಲೆ ಬಯಲು ಚೇತನ್ ಚೈತ್ರ ಸುವರ್ಣ ದೇವಪುಂಜ ಕರೆಟ ಗುರುಪುರ ಕಾರಮಗರು ಗೊತ್ತು ಯಶ್ ಜಗದೀಶ್ ಆಳ್ವೇರ್ನ 1 ನಂಬರ್ ದೇರ್ಲು ಸಂಕುಪುಂಜ ಕರೆಟ ಸಂಕುಪುಂಜ ಕರೆ ಗುರುಪುರ ಕಾರಮಗರು ಗೊತ್ತುಗು ದೇವಪುಂಜ ಕರೆ ಪಿತ್ರೋಡಿ ಕಲಾಯಿ ಬಯಲ್ಗು ಈ ಸಾಲದ ಬರೀಕ ಕೌಡೂರು ಬೀಡದಾಗಲ್ಲ ಚೊಕ್ಕಾಡಿ ಕಟ್ಪಾಡಿದಾಗಲ್ಲ ತಯಾರಿ ಪಡೋಣ ಅಣ್ಣ ಬಲದು ಎಲ್ಲೇ ಪಕ್ಕ ಬಲದು ಮಲ್ಲ ಯಜಮಾನಾಗಲೇ ಕಡುಗ್ ತಯಾರತ್ನಾಗಲ್ಲ ಮಾತ್ ಮಂಜುಟ್ಟಿದ್ದ ಬೆಲೆ ನಾವಿರ್ದ ಮಲ್ಲು ವಿಭಾಗ 4 ಸಾಲ ಮಾತ್ರ ಬಾಕಿ ಪುನ್ ಬಲೆ ಬಲದು ಎಲ್ಲಿಯ ಬಲದು ಮಲ್ಲ ಪಿತ್ರೋಡಿ ಕಲಾಯಿ ಬೈಲ್ ಚೇತನ್ ಚೈತ್ರ ಸುವರ್ಣೆಲ್ಲು ದೇವು ಪುಂಜ ಕರೆಟೋಲೆ ಗುರುಪುರ ಕಾರ ಮೊಗರು ಗೊತ್ತು ಎಷ್ಟು ಜಗದೀಶ್ ಆಳ್ವೆರ್ನ 1 ನಂಬರ್ ದೆಲ್ಲು ಸಂಕು ಪುಂಜ ಕರೆಟೋಲೆ ಕೌಡೂರು ಬೀಡು ಪಿತ್ರೋಡಿ ಕಾಯಿಲೆ ಹಾಯ್ಬೇಲು ಚೈತ್ರ ಚೇತನ್ ಚೈತ್ರ ಸುವರ್ಣ ಇರೋದು ದೇವಪುಂಜ ಕರೆಟ್ ಗುರುಪುರ ಕಾರಮಗರು ಗೊತ್ತು ಯಶ್ ಜಗದೀಶ್ ಆಳ್ವೇರ್ನ 1 ನಂಬರ್ ದೇರ್ಲು ಸಂಕಪುಂಜ ಕರೆಟ್ ಆಯ್ತಾ ಬೆರಿಕ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಇರ್ಲ ಚೊಕ್ಕಾಡಿ ಕಟ್ಪಾಡಿ ಯುವ ಬಾಂಧವ್ಯರ್ಲ ತಯಾರದ ಪಡು ಅಣ್ಣ ಚೊಕ್ಕಾಡಿ ಕಟ್ಪಾಡಿ ಉಂಡಾ ಅವಲೇರು ಅಲ್ಲೇ ಪಿತ್ತೋಡು ಕಲಾಯಿ
ಬೈಲಗಲ್ ದೇವ ಪುಂಜಾಡು ಗುರುಪುರ ಕಾರಮಗರು ಗುತ್ತುದಾಗ ಸಂಕು ಪುಂಜಾಡು ಸಂಕು ಪೂಂಜ ಕರೆತ್ತ ಸಂಕು ಪೂಂಜ ಕರೆತ್ತ ಸಂಕು ಪೂಂಜ ಕರೆತ್ತ ಸಂಕು ಪೂಂಜ ಕರೆಟ್ ಬತ್ತನ ಗುರುಪುರ ಕಾರಮಗರು ಗುತ್ತು ಎಷ್ಟು ಜಗದೀಶ್ ಆಳ್ವೇರ್ನ ಒಂಜಿ ನಂಬರ್ದಲ್ಲೂ 12.95 12.96 12.96 ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ದೇವ ಪುಂಜ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪ ಯುವ ಬಾಂಧವ್ಯರ ಸಂಕು ಪುಂಜ ಕರೆಕ್ಟ್ ಅಣ್ಣ ಐದ ಬಿರಿದ ಸಾಲು ಭಾರ್ಯ ಗುತ್ತಂಡ ಪರಮೇಶ್ವರ ದೊಮ್ಮೇಗೌಡ್ರು ಕೌಡೂರು ಬೀಡ್ ತುಷಾರ್ ಮಾರಪ್ಪ ಭಂಡಾರ ನೆಲ್ಲು ದೇವ ಪುಂಜ ಕರೆಕ್ಟಲ್ಲ ಚೊಕ್ಕಾಟಿ ಕಟ್ಪಾಡಿ ಯುವ ಸೋದರ ನೆಲ್ಲು ಸಂಕು ಪುಂಜ ಕರೆಕ್ಟಲ್ಲ ಈ ಸಾಲದ ಬೇರೆ ಭಾರ್ಯ ಗುತ್ತಂಡ ಪರಮೇಶ್ವರ ಡೊಂಬೇಗೌಡ್ರಲ್ಲ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ ಒಂಜ ನಂಬರ್ದಲ್ಲ ನಾಗರದ ಮಲ್ಲ ವಿಭಾಗದ ಮೂಜಿ ಸಾಲ ಬಾಕಿಣ್ಣ ಬಲ್ಲದ ಎಲ್ಲೇ ಬಕ್ಕ ಬಲ್ಲದ ಮಲ್ಲರ ನಿಜ ಮಾಡಗಳು ಒಂದೇ ಒಂಜಿ ಪಾಲ್ದಾಗಲು ಕಡುತ್ತಾರದ ಬಹುಚಾರಣ ಅನಾನಿಗಳದಾದ ಕತೆ ಮುಲ್ಲಿರದ ವ್ಯವಸ್ಥೆ ಉಂಡು ಕಡುತ್ತಾ ಇರತ್ ನಗಲು ಬರೋಡು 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 ಭಾರ್ಯ ಗುತ್ತಂಡ ಪರಮೇಶ್ವರ ದೊಮ್ಮೇಗೌಡ್ರು ಅಣ್ಣ ಉಳ್ಳಾರ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನೆಲು ದೇವ್ ಪುಂಜ ಕರೆಟ್ ಚೊಕ್ಕಾಡಿ ಕಟ್ಪಾಡಿ ಯುವ ಬಾಂಧವರೆಲ್ಲ ಸಂಕು ಪುಂಜ ಕರೆಟ್ ಆಯ್ತಾ ಬೆರೀಕ ಬಾರಿ ಗುತ್ತಂಡ ಪರಮೇಶ್ವರ ದೊಂಬೇಗೌಡ್ರಲ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರ ಒಂಜಿ ನಂಬರ್ ದೇರ್ಲ ತಯಾರದ ಪೋಡು ಆಯ್ತಾ ಬೆರೀಕ ಐಕಲ ಪಟ್ಟೆ ಸಿನೋರ ರೋಷನ್ ಡಿಸರ್ಜರ್ಲ ವಾಮಂಜೂರು ಪಣಿಮಜಲು ಮಾಬಲ್ ಶೆಟ್ಲ್ ತಯಾರದ ಪಡು ಆಯ್ತು ಬೆರೀಕ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರೆಡ್ಡಿ ನಂಬರ್ ದೇರ್ಲ ನೀರಭದ್ರ ಗುತ್ತು ಸುಂದರ ಶೆಟ್ಟರ್ನೆಲ್ಲ ತಯಾರದ ಪಡು ನಾಗರದ ಮಲ್ಲ ವಿಭಾಗದ ಮೂಜಿ ಸಾಲ ಬಾಕಿಂಡು ಅಣ್ಣ ಬಿಡ್ರಲೆ ಎರಡು ಬಾಲ್ ತಗೋಲ್ಲ ಒಂಚೂರು ಜಾಗ್ರತೆ ಅನ್ಪ್ಲೆ ಅಣ್ಣ ನೀರೇ ಭದ್ರ ಗುತ್ತದಾಗಲೆ ನಿಗಲ ಸಮಸ್ಯೆ ದಾಲ ಇತ್ತ ಬತ್ತ ನೋಡಿ ಅಕ್ಕಡೆ ಕಡೆತ ಸಾಲ ಮಲ್ಪಲೆ ಪಂತಾರೆ ಅಣ್ಣ K19 MC 4590 ರೀಡ್ಸ್ ಗಾಡಿ ಒಂಜಿ K19 MC 4590 K19 MH 6514 ಸ್ವಿಫ್ಟ್ ಅಣ್ಣ ಒಂಜಿ ಸ್ವಿಫ್ಟ್ ಗಾಡಿ ಒಂಜಿ ರೀಡ್ಸ್ ಗಾಡಿ ಅಲ್ಲೇ ಕೌಡೂರು ಬೀಡ್ದಾಗ ದೇವ ಪುಂಜಾಡಿ ತೊಕ್ಕಾಡಿ ಕಡ್ಪಾಡಿದಾಗ ಸಂಕು ಪುಂಜಾಡಿ ದೇವ ಪುಂಜ ಕರೆತ್ತ ದೇವ ಪುಂಜ ಕರೆಕ್ಟ್ ಬತ್ತನ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನೆರಲು 13.00 ಅಣ್ಣ ಒಂಜಿ ರಿಡ್ಸ್ ಗಾಡಿ ಬಕ್ಕೊಂಜಿ ಸ್ವಿಫ್ಟ್ ಗಾಡಿ ರಡ್ಡು ಗಾಡಿ ಪರಮೇಶ್ವರ ದೊಮ್ಮೇಗೌಡ್ರು ಬತ್ತಿಜರ ಮಿಜಾರ್ ಬರ್ಕೆ ತಗೊಳ್ಳೇರು ಬಾರಿ ಗೊತ್ತೇನು ತಗೊಳ್ಬಾರು ಆಯ್ತಾ ಬೆರಿತ ಸಾಲ ಐಕಲ ಪಟ್ಟೆಲ್ಲ ವಾಮಂಜೂರು ಪಣಿಮಜ್ಜಲ್ಲ ಆಯ್ತಾ ಬೆರೀಕ ಬೋಳದ ಗೊತ್ತು ಬೀಲ ನೀರಭದ್ರ ಗೊತ್ತಿಲ್ಲ ಅಣ್ಣ ನಾವೆಲ್ಲ ಮಲ ವಿಭಾಗದ ಮೂಜಿ ಸಾಲ ಬಾಕಿ ನನ್ನ ಸಾಲದಲ್ಲೂ ಕರಕ ಬೈಜ ಗೊತ್ತಂಡ ಪರಮೇಶ್ವರ ದೊಮ್ಮೇಗೌಡ್ರು ಎಂಗಲೆ ಒಂಜಿ ನಿಮಿಷದ ಸಮಯ ಬೋಡು ಅನ್ನ ರಡ್ಡು ಗಾಡಿ ಒಂಜಿ ರಿಡ್ಸ್ ಗಾಡಿ ಬಕ್ಕೊಂಜಿ ಸ್ವಿಫ್ಟ್ ಗಾಡಿ ರಡ್ಡು ಗಾಡಿ ನಂಬರ್ ಪಂಡ KA19 MC 4590 KA19 MH 6514 ರಡ್ಡು ಗಾಡಿ ಅಡ್ಡ ಉಂಡಿಗೆ ದಿಗಲ್ ತೆಪ್ಪೋಡು
ಸಾಲದಲ್ಲಿ ಬರ್ತೀರಾ? ಭಾರ್ಯ ಗುತ್ತಂಡದಾಗಲಿ ಬರ್ತೀರಾ? ಅಣ್ಣ ಭಾರ್ಯ ಗುತ್ತಂಡದಾಗಲೇ ಪರಮೇಶ್ವರ ಡೊಂಬಾಯಗೌಡ್ರು, ಭಾರ್ಯ ಗುತ್ತಂಡ ಪರಮೇಶ್ವರ ಡೊಂಬಾಯಗೌಡ್ರು ಮಿಜಾರ್ ಬರ್ಕೆ ತಗಲ್ಬೋದೇರಿ. ರಡ್ಡು ಸಾಲದ ಮನೆಯಲ್ಲಿ ಬೈದ ಹಾ ಭಾರ್ಯ ಗುತ್ತೇಂಡ ಪರಮೇಶ್ವರ ದೊಂಬೇಗೌಡರು, ವಾಮಂಜೂರು ಪಣಿಮಜಲು, ಅರೆ ವಾಮಂಜೂರು ಬೆಲೆ ಬೆಲೆ ವಾಮಂಜೂರು ಬೆಲೆ ಅಣ್ಣ ಬಲ್ಲದ ಎಲ್ಲೇ ಪಕ್ಕ ಬಲ್ಲದ ಮಲ್ಲ ಯಜಮಾನಗಳು ಒಂಜೇ ಒಂಜಿ ಪಾಲ್ದಾಗಲು ತೋಜಂದಿದ್ದಾರಗಲು ಬರೋಡು ನಿಗಲು ಕಡು ತಯಾರತ್ ನಗಲು ಬರಡು ಬರ್ತೀರಾ? ಬಾರಿ ತಗಲ್ ಬರ್ತೀರಾ? ಬಾರಿ ತಗಲು ಬೈಜರು ಪಣಿಮಜಲ್ ತಗಲ್ ಬರ್ತೀರಾ? ಬಾರಿ ತಗಲು ಬರ್ತೀರ ಅವು ಎಂಗಳು ಐಕಲ ಬಟ್ಟಲ್ಲ ಒಂದಿಲ್ಲ ಬಿಡ್ಪ ಅವು ಬಿಟ್ಬಾರ ಆದಾನ ಬಿಡ್ಪ ಹೊಡ್ಚಿ ಚೂರು ಬೇಲುಂಡೆ ಆಗ್ಲೇ ಮುಲು ಸರಿ ಸರಿ ತಯಾರಪ್ಪ ತಯಾರಾಡ್ ಐಕಳ ಪಟ್ಟ ಸಿನೋರ ರೋಷನ್ ಡಿಸೋಸ್ ಇರ್ಲ ವಾಮಂಜೂರು ಪಣಿಮಜಲ್ ಮಹಾಬಾಲ್ ಚೆಡುಲ ದೇವ ಪುಂಜಕರ ಐಕಳ ಪಟ್ಟೆಗೆ ಸಂಕು ಪುಂಜಕರ ವಾಮಂಜೂರು ಪಣಿಮಜಲ್ಗೆ ಈ ಸಾಲದ ಬೇರೆಕ್ಕೆ ಮಿಜಾರ್ ಬರ್ಕೆಲ ಭಾರ್ಯ ಗುತ್ತೆಂಡ ತಗಲ್ಲ ಐದ ಬೇರೆಗೆ ನೀರ ಮಾತ್ರ ಗೊತ್ತು ಬೋಳದು ಗೊತ್ತು ಬಲ್ಲದ ಎಳ್ಳೆ ಪಕ್ಕ ಬಲ್ಲದ ಮಲ್ಲ ಗಮನಿಸಲು ನಾವೆರದ ಮಲ್ಲ ವಿಭಾಗದ ಮೂಚಿ ಸಾಲ ಮಾತ್ರ ಬಾಕಿಪ್ಪುನು ರಡ್ಡು ಸಾಲದ ಎರಡು ಕರೆಕ್ಟ್ ಇಲ್ಲ ಬಲ್ಲದ ಎರ್ಲೆ ನೈಜ ಮಾಡಲು ಕಟ್ಟುತ್ತಾ ಇರೋದು ಬತ್ತು ಜರ ನಾನಿಗಲ್ ಬರಡು ಅರೆ ನಾವ್ ಪಕಲೆ ಪಕಲೆ ಅರೆ ನಾವ್ ಪಕಲೆ ಹಲೋ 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 ಬಲೆದೆಲ್ಲ ನಾ ಕೊಂಬುಗೆ ನೋಡು ಅಂದು ನಮ್ಮಡೆಲ್ಲ ಮೂಜ್ ಸಾಲು ಉಂಡತ್ತ ಅಂಚ ಅಣ್ಣಗ್ಲು ಖಾಲಿ ಕೊಂಬುಕ್ಕೆ ಏನು ಯಾವ್ದೇ ಕಟ್ಟುತ್ತಾ ಇರೋದು ಬರಡು ಅಂದ ಐಕಳಪಟ್ಟ ಸಿನೋರ ರೋಷನ್ ಡಿಸೋಜರ್ ನೆರಳು ದೇವ ಪೂಜೆ ಕರೆಕ್ಟ್ ವಾಮಂಜೂರು ಪಣಿಮಜಲು ಮಾಬಲ್ ಶೆಟ್ ನೆರಳು ಸಂಕು ಪೂಜೆ ಕರೆಕ್ಟ್ ಹಲೋ ಓ 4 ಸಾಲ ಮಾತ್ರ ಬಾಕಿ ಇಪ್ಪಣ ಬಲ್ಲುದ ಎಲ್ಲರಲು ಬಲ್ಲುದ ಮಲ್ಲರನಾಗಲಿ ಒಂಜಿ ಕಾಲಡು 3 ಗಂಟೆ 30 ನಿಮಿಷದ 4 ಗಂಟೆ ಮಾತ್ರ ನಿಗಲಿ ಅವತ್ತಂಡ ಆ ಪ್ರತಿಭಟನೆ ಸುತ್ತನೆ ಮುತ್ತಾಯಿನ ಸಭಾ ದೈದಿಕ ಗಮನಿಸಿ ಸಹಕಾರ ಜಿಲ್ಲಾ ಕನ್ನಡ ಸಮಿತಿದ 3 ಗಂಟೆ 30 ನಿಮಿಷಕ್ಕೂ ಎಸ್ಸಿಬಿಸಿಸಿ ಬ್ಯಾಂಕ್ದ ಉಪಾಧ್ಯಕ್ಷರು ನಮ್ಮ ಕಂಬಳದ ಮಾರ್ಗದರ್ಶಕರಾಯಿಂಚಿನ ಭಾಸ್ಕರ್ ಸುಬ್ಬಯ್ಯ ಕೋಟಿಯನ್ ನಮ್ಮೊಟ್ಟುಗೊಲ್ಲರು ಅರೇನು ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೋನ್ವಾ ಈ ಪೊರ್ತುಡು ಬಜ್ಪೆ ವ್ಯವಸಾಯ ಬ್ಯಾಂಕ್ದ ಅಧ್ಯಕ್ಷರಾಯಿಂಚಿನ ಎಕ್ಕಾರ್ ಮೋನಪ್ಪ ಶೆಟ್ಟಿ ನಮ್ಮೊಟ್ಟುಗೊಲ್ಲರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೋನ್ವಾ ಮಾರ್ಗದರ್ಶಕರ್ಲ ಅಂದು ಶ್ರೀಯುತ ಎಕ್ಕಾರ್ ಮೋನಪ್ಪ ಶೆಟ್ಟಿ ನಮ್ಮೊಟ್ಟುಗೊಲ್ಲರು ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೋನ್ವಾ ಅಂಚನೆ ಎಕ್ಕಾರು ಕೊಡಮನ್ತಾಯ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ನಮ್ಮ ಮಾರ್ಗದರ್ಶಕರ ಹೆಗಡೆ ನಮ್ಮೊಟ್ಟುಗೊಲ್ಲರೆ ಅರೆಲ್ಲ ಈ ಪೊರ್ತುಡು ಸ್ವಾಗತ ಮಂತೋನ್ವ ಸಂಕುಪುಂಜ ದೇವಪುಂಜ ಕಂಬಳ ಕೂಟದ ಮಾರ್ಗದರ್ಶಕರ ಶ್ರೀಯುತ ಮಹಾಬಲ ಆಲ್ವಾ ನಮ್ಮೊಟ್ಟುಗೊಲ್ಲರೆ ಈ ಪೊರ್ತುಡು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಸಂದರ್ಭ ಸ್ವಾಗತ ಮಂತೊಂದುಲ್ಲ ಏತ್ನೇ ಸಾಲೆ ಐಕಳ ಪಟ್ಟಲ್ಲ ವಾಮಂಜೂರ್ಲ ಐಕಲ ಪಟ್ಟಸಿನವರ ರೋಷನ್ ಡಿಸೋಜರ್ ನೆಲು ದೇವಪುಂಜ ಕರೆಟುಲ್ಲ ವಾಮಂಜೂರು ಪಣಿಮಜಲು ಮಾಬಲ್ ಸೆಟ್ ನೆಲು ಸಂಕುಪುಂಜ ಕರೆಟುಲ್ಲ K20D 3545 ಹೂಕಾರವು ದೆಪ್ಪಡಲ್ತು
ಟೊಯೋಟಾ ಕಾರ್ ಅಲ್ತದೆ ಎಪ್ಪಡು ನಾವೆರ್ದ ಎಲ್ಲೇ ಈ ಬಾಗುಡು 72 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದಿರಿ 32 ಜೊತೆ ಕೂಟೋಡು ಬರಿದ್ದೀರಿ 36 ಜೊತೆಯಲ್ಲಿ ಕೂಟೋಡು ಬರಿದ್ದೀರಿ 12 ಸಾಲ ಕಾಂತವರ ಬಾಂಧಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿಗಳ ಮಾರೂರು ಹೊಸ ಮನೆ ಪ್ರಶಾಂತ್ ಸಾಲಿ ಅಂದ್ರೆಗಳ ನಾವೊಂದು ಆಶ್ರಿತ ಐಸಾನಿ ಪೂಜಾರಿಗಳ ಕಜಕಾರ ಕೊಲಂಜಿ ನೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರ ರಡನ ಮದ್ದಲೆಗಳ ಕಕ್ಕೆಪದಾವು ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರಿಗಳ ಎಡಪದಾವು ಕಣ್ಣೂರು ಚೆನ್ನಯ್ಯ ಗೌಡರಿಗಳ ಮೇರಮಜಲು ಮಿಷನ್ ಗಾಡಿನ ರಾಜ್ಯಗಳ ನಿತ್ಯ ಪರಪಾಡಿ ಶರತ್ ಸಂದೇಶ್ ಸೆಟ್ಟನ ರಡ್ಡ ನಂಬರ್ ದೆಲ್ಲಿಗಳ ನಿತ್ಯ ಪರಪಾಡಿ ಶರತ್ ಸಂದೇಶ್ ಸೆಟ್ಟನ ಒಂಜಿ ನಂಬರ್ ದೆಲ್ಲಿಗಳ ಪಳ್ಳಿಪಾಡಿ ಗರೋಡಿ ಹೊಸಮನೆ ಅನ್ವರ್ ಸಾಹೇಬರಿಗಳ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ ರಡ್ಡ ನಂಬರ್ ದೆಲ್ಲಿಗಳ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಸಾಲಿಗ್ರಾಮದಾಗ್ಲಿಗಳ ಹಳೆ ಅಂಗಡಿ ಕೊಪ್ಪಳ ಕೃಷ್ಣ ಪೂಜಾರಿನ ಒಂಜಿ ನಂಬರ್ ದೆಲ್ಲಿಗಳ ಹೆಜಮಾಡಿ ಕಂಬಳ ಫ್ರೆಂಡ್ಸ್ದ ರಡ್ಡ ನಂಬರ್ ದೆಲ್ಲಿಗಳ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಗಳ ನಿಂಜೂರು ಪುಷ್ಪಾನಿವಾಸ ಗುರುರಾಜ್ ಶ್ರವಣ್ ಕುಮಾರ್ ರೇಗಳ ಮೂಡು ಶೆಡ್ಡೆ ನಿಸರ್ಗಧಾಮ ಚೇತನ್ ಶೆಟ್ಟನ ಒಂಜಿನ ನಂಬರ್ ದೆಲ್ಲಿಗಳ ಈದು ಪಾಡ್ಯರ ಮನೆ ಅಜಿತ್ ಅಹಾನ್ ಕುಮಾರ್ ಜೈನರಿಗಳ ಮೊಗರು ಕುಕ್ಕಟ್ಟೆ ಯುವ ಬಾಂಧವ್ಯರನ ಒಂಜಿನ ನಂಬರ್ ದೆಲ್ಲಿಗಳ ಪೊಳಲಿ ಪಂಚಮೆ ಸಂತೋಷ್ ಶೆಟ್ಟನ ರಡ್ಡ ನಂಬರ್ ದೆಲ್ಲಿಗಳ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ ಕುಸುಮ ಪದ್ಮನಾಭ ಗೌಡರಿನ ಒಂಜಿನ ನಂಬರ್ ದೆಲ್ಲಿಗಳ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಿನ ರಡ್ಡ ನಂಬರ್ ದೆಲ್ಲಿಗಳ ಓಮಂಜೂರು ಬೊಂಡಂತಿಲ ಧರಣಿ ಮನೆ ದೈವಿಕ್ ಅದ್ವಿತ್ ದ್ರವಣ್ ಪೂಜಾರಿಗಳ ಬೋಳ ಹೊಸ ಮನೆ ಅರುಣ್ ಕೋಟ್ಯಾಂಡೆಗಳ ಕಡಂದಲ ಪೀರ್ದ ಬಿಟ್ಟು ಪರಾರಿ ಪ್ರಭಾಕರ್ ಶೆಟ್ಟರಿಗಳ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ ಒಂಜಿನ ನಂಬರ್ ದೆಲ್ಲಿಗಳ ಐಕಳ ಪಟ್ಟದಗಲ ದೇವ ಪುಂಜಾಡು ವಾಮಂಜೂರು ಪಣಿಮಜಲ್ದಾಗ ಸಂಕ ಪುಂಜಾಡ್ ಸಂಕ ಪುಂಜ ಕರೆಕ್ಟ್ ಬರ್ತನ ವಾಮಂಜೂರು ಪಣಿಮಜಲ್ ಮಹಾಬಲ್ ಶೆಟ್ರನೆಲ್ಲು 13.15 13.15 ಕಡಂದಲ ಪೀರ್ದ ಬಿಟ್ಟು ಪರಾರಿ ಪ್ರಭಾಕರ್ ಶೆಟ್ಟಿಗಳ ಹೊಕ್ಕಾಡಿಗೋಳಿ ಹಾಕೇರಿ ಸನತ್ ಕುಮಾರ್ ಶೆಟ್ಟನ ಒಂಜಿನ ನಂಬರ್ ದೆಲ್ಲಿಗಳ ಬೆಳುವಾಯಿ ಬಂಗ್ಲೆ ಮಡ್ಯಲುಟ್ಟು ಜಾವಿದೇರೆಗಳ ಕಜಕಾರು ಕೊರಂಗಿಲೋಡು ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರನ ಒಂಜಿನ ನಂಬರ್ ಮಂದರ್ತಿ ಸಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕೆರೆಗಳ ಅಟ್ಟೂರು ಕೋಟಿ ಪಾಲು ಮನೆ ಏಕೆ ಹರಿಪೇರೆಗಳ ಮೇರೆನೆ ಸಂಕು ಪುಂಜ ದೇವ ಪುಂಜ ಮೊಗರು ಕುಕ್ಕಟ್ಟೆ ಯುವ ಬಾಂಧವ್ಯರನ ರಡ್ಡ ನಂಬರ್ ದೆಲ್ಲಿಗಳ ಪೊಳಲಿ ಪಂಚಮೆ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ ದೆಲ್ಲಿಗಳ ಓಮಂಜೂರು ತಿರುವೈಲು ಮಜಲು ಮನೆ ಸಂಜೀವ ಮಹಿಳೆಯರಿಗಳ ಸಾಲತ್ತೂರು ಪಂಜರಕೊಡಿ ಮೋನು ಬ್ಯಾರೆಗಳ ಮೂಡು ಕೋಣಾಜೆ ಕೊಪ್ಪದಟ್ಟು ರಾಘವ ಪರಮೇಶ್ವರ ಪೂಜಾರಿನ ರಡ್ಡ ನಂಬರ್ ದೆಲ್ಲಿಗಳ ಸೌದಿ ನಮ್ಮ ಜವಣರಿಗಳ 12 ಸಾಲದ 30 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದ ಇರ್ಲಿನ ಯಜಮಾನರುಗಳು ರಡ್ಡನೆ ಸುತ್ತದ ಕರ ನಿರ್ಣಯ ಮಲ್ಪರೆ ನಾವಿರ್ದ ಎಲ್ಲಿ ವಿಭಾಗದ ಇರಲು ಈ ತಾರೀಕು ಬರೋಡು ಹಲೋ ಓ ಭಾರ್ಯ ಗುತ್ತೇಂಡ ಪರಮೇಶ್ವರ ದೊಂಬೇಗೌಡನ ಸಂಘ ಪುಂಜ ಕರೆಕ್ಟ್ ಮಿಜಾರ ವರ್ಕೆ ಪ್ರವೀಣ್ ಭಂಡಾರ್ನ ಒಂಜಿ ನಂಬರ್ ದೇವ ಪುಂಜ ಕರೆಕ್ಟ್ అయితే బెరీక్ నగರದ మల్ల ಒಂಜಿ ಸಾಲ ಬಾಕಿ అయితే బెరీక్ ಬಲದ ಮಲ್ಲ ಬಲದಲ್ಲಿ ಏರ್ಲು ಕಟ್ತಾ ಇರೋದು ಮಂಜೆಟಿಗೆ ಬರೋಡು ಆಕೇರಿದ ಸಾಲತೆ ನಾನು ಭಾರ್ಯ ಗುತ್ತೇಡ್ನ ಪರಮೇಶ್ವರ ಡೊಂಬೇಗೌಡನ ಸಂಕ ಪುಂಜ ಕರೆಕ್ಟ್ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ ಒಂಜಿನ ನಂಬರ್ದಲ್ಲಿ ದೇವ ಪುಂಜ ಕರೆಕ್ಟ್ ನಾವಿರ್ದ ಮಲ್ಲ ವಿಭಾಗಡು 2 ಸಾಲ ಮಾತ್ರ ಬಾಕಿ ಪುರಣ್ಣ ಬಲುದ ಮಲ್ಲ ವಿಭಾಗದ ಅಂಚನೆ ಬಲುದ ಎಲ್ಲಿ ವಿಭಾಗದ ಇರಲಿನ ಯಜಮಾನರುಗಳು 3 ಗಂಟೆಗಿಂದ ಬಂತ 3:30 ಗಂಟೆದಲ್ಲ ಕರೆಗೆ ಜತ್ತ ಒಂದು ಬಂತ ಬೋಡಿತ್ನಾಥ ಸಮಯಾವಕಾಶ ಕೊರ್ತ ಕಮ್ಮನೋಡು ಸುಧಾರಣೆ ಬದಲಾವಣೆದ ಬಗ್ಗೆ ಬುಲ್ಪುಗೆ ಬಂತ ಅನಾ ಬಲುದ ಮಲ್ಲ ವಿಭಾಗ ಅಂಚನೆ ಬಲುದ ಎಲ್ಲಿ ವಿಭಾಗದ ಇರಲಿನ ಯಜಮಾನರುಗಳು ಮಲ್ಲ ಸಹಕಾರ ಕೊರಡು ನಾವಿರ್ದ ಎಲ್ಲಿ ಅಂಚನೆ ನಾವಿರ್ದ ಮಲ್ಲ ವಿಭಾಗದಾಗಲಿ ಇತ್ತು ಬಾರಿ ಪೊರ್ಲದ ಸಹಕಾರ ಕೊಡ್ತೀರಿ ಯಾಕಡೆ ಸಂಕ ಪಂಡೆ ಪಂಡೇರಿ ಈತ ಬೇಗ ನಾವಿರ್ದ ಮಲ್ಲ ವಿಭಾಗದ ಸಾಲ ಆತಜಿಂದು ಇಂಚಪ್ಪಡು ಆತಜಿ ತುಂಬುರ ಆತನು ಅದೇ ಗುಂಡ ಬಾರಿ ಅಡ್ಡೆ ಅರೆ ಚೂರು ಗಟ್ಟಿ ಮಲ್ಪೆ ಎಲ್ಲಿ ಅಡಿಗೆ ಜಾಗ್ರತೆ ಮಲ್ಬೇಕು ಚೂರು ಓ ಬೋಳದ ಗುತ್ತಾಗಲ್ಲ ನೀರೇ ಬಚ್ಚ ಗುತ್ತ ಬರ್ತಾರಾ ಒಳ್ಳೆ ಒಳ್ಳೆ ಹಾ ಅಡಿಗೆ ನಾವಿರ್ದ ಮಲ್ಲ ಸಾಲ ಬುಗ್ಗಿಡು ಬಲದ ಮಲ್ಲ ಗುತ್ತೋದಿರು ದಾದ ಕಟ್ಟೆ ಮಗುಲ 3 ಗಂಟೆಗಿಂದ ಬಾರ್ದು ಮುಳೆತ್ತು ಬಂತ ಒಂಜಿ ಜೊತೆ ಇರ್ಲಿಲ್ಲ ತೋಜ್ಜರನ್ನ ಒಂದು ಎಡ್ಡೆ ಕೂಟ ಪೊರ್ಲುಡು ಪೊರ್ತುಗು ಮುಗಿಪು ಕಂಪನ ಆಸೆ ಮಾತೆರೆಗಳುಂಡು ಕಂಬಳ ಸಮಿತಿದಾಗಲೊಂಜಿ ಮಲ್ಲ ಭಿನ್ನ ಮಲ್ದೇರೆ ಪೊರ್ತುಗು ಸರಿಯಾದ ಕರೆಕ್ಟ್ ಬರೋಡು ಪೊರ್ತುಗು ಸರಿಯಾದ ಕರೆಕ್ಟ್ ಇರ್ಲೇನು ಬಿಡೋಡು ಪೊರ್ತುಗು ಸರಿಯಾದ ಕಂಬಳ ಮುಗಿಪುಡಿಂಪನ ಒಂಜಿ ಅಪೇಕ್ಷೆ ಉಂಡು ಜಯದೀಪ್ ನಿಖಿಲ್ ಸಾಕಾರ ಕೊಡು ಬಿಡ್ಲಿ
ಸಂಕು ಪುಂಜ ಕರೆಕ್ಟ್ ಬಾರಿಯ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯಗೌಡರ್ನ ದೇವ್ ಪುಂಜ ಕರೆಕ್ಟ್ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ ಒಂಜಿ ನಮ್ಮದಿರು ಬಿರಿತ ಸಾಲ್ಗೆ ಬೋಳದ ಗುತ್ತಾಗುಲ್ಲ ನೀರೆ ಬೆದ್ರ ಗುತ್ತಾಗುಲ್ಲ ತಾರಿಪೋಡು ಅಣ್ಣ ಸರಿ ಮಾಡ್ತೋ ಬನ್ನಿ ಎದುರು ಮಾಡ್ತೋ ಅಭಿನಂದನೆ ಅನಾ ಬಳ್ಳುದ ಮಲ್ಲ ವಿಭಾಗಗಳಂತೇನೆ ಬಳುದ ಎಲ್ಲ ವಿಭಾಗದ ಎರಲ ಯಜಮಾನರಾಗಲು ಒಂಜಿ ಸಾಮ್ಯಾನಲ ನೆಲ ಪಾರ್ದಿತ್ತೇರು ನಿರೇಲು ಮಂಜುಟ್ಟಿಡೆ ಉಂತೊಡ್ದಿಜ್ಜಿ ಮಂಜುಡ್ದ ಬರಿಟ್ಟು ಒಂಜಿ ಸಾಮ್ಯಾನ ಪಾರ್ದು ಬೇಗ ಬತ್ತಾರ ನಂಡ ಅಲ್ಪ ಉಂತನ ವ್ಯವಸ್ಥೆ ಎಲ್ಲ ಮಲ್ದೇರು ಬಾರಿ ಆತ ಪುರ್ಲುದ ವ್ಯವಸ್ಥೆಯಲ್ಲಿ ಮತ ಆತ ಮಂಜುಟ್ಟಿಡ್ ಬತ್ತು ಕಾಪನ್ ಬಿಡ್ಚಿ ಮಂಜುಡ್ದ ಬರಿಟ್ಟು ಒಂಜಿ ಸಾಮ್ಯಾನ ಮಲ್ತದೆ ಅಲ್ಪ ಕಡುತ್ತಾರಾತ್ನ ಇರ್ಲು ಉಂತಾರಲ್ಲ ಒಂಜಿ ವ್ಯವಸ್ಥೆ ಮಲ್ದೇರು ನಿಖಲ ಸಾಕಾರ ಇತ್ತಂದಂಡ ಉತ್ತರ ಮನ ಉಂತರೆ ಕಂಬಳ ಮಲ್ಪವನಗಲ ವಾರಿತ ಸಾಕಾರಗಳು ಅಕಲು ತಯಾರಾದುಲ್ಲೇರು ಅನ್ನ ಬಲ್ಲುದ ಎಲ್ಲಿ ಅಂಚಿನ ಬಲ್ಲುದ ಮಲ್ಲ ವಿಭಾಗದಕಲು ದಯದಿ ಬರಡು ತಳಮಲ್ಪರಜ್ಜಿ ಫಿನಾಲ್ ಅಲ್ಲ ಗಂತಿನ ಸರಿ ಮಲ್ಪೇರು ಅಲ್ಲ ಮೂಲೆ ಉಂಟಲೆ ಅಣ್ಣ ಬಲ್ಲುದ ಮಲ್ಲ ವಿಭಾಗ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಯಜಮಾನರಾಗಲು ಮೂರೊಂಚೂರು ತೂಲೆ ಫ್ಲಾಗ್ದಲ್ಲಿ ಒಂಚೂರು ತೂಲೆ ನಾವಿರ್ದ ಎಲ್ಲೆಲ್ಲ ಸಾಲದ ಬೇರಿಕೆ ನಾವಿರ್ದ ಮಲ್ಲೇರ್ಲಿನ ಸಾಲ ಬಂತ ನಾವಿರ್ದ ಮಲ್ಲೇರ್ಲಿನ ಸಾಲದ ಬೇರಿಕೆ ಬಲುದ ಎಲ್ಲಿ ಅಂಚನೆ ಬಲುದ ಮಲ್ಲಕಲ ಕರೆಕೆ ಜಪ್ಪರಂದ ಬಂತ ಇತ್ತೆ ಬಂತ ಒಂಜರ ಗಂಟೆ ಪುಡ್ತರು ಬಂತ 3 ಗಂಟೆ ಸಮಯ ಆತಂಡೆ 3 ಗಂಟೆಗೆ ಎರ್ಲು ಕರೆಕೆ ಜಪ್ಪ ಬಂತ ಈಗಲ ಪೊರ್ಲುದ ಒಂಜಿ ಸಾಕಾರದ ನಿರೀಕ್ಷೆಡೆ ಕಂಬಳ ಸಮಿತಾಕಲು ಉಳ್ಳೇರು ನಾವೇರ್ದ ಮಲ್ಲ ಇಟ್ಟು ಆಕೇರಿದ ಒಂಜಿ ಸಾಲ್ ಮಾತ್ರ ಬಾಕಿ ಪುನ್ ಅಣ್ಣ ರೆಡ್ ಬಾಲ್ದ ಗಂತ್ರಿ ಉಂಟಲ್ಲ ನಿಗಳು ಮೂಲೆ ಉಂಟಲೆ ಅಣ್ಣ ಮೂಲೊಂಚೂರು ತೂಳೆಣ್ಣ ಫ್ಲಾಗ್ ಇದ್ದಾರೆ ಓ ಫ್ಲಾಗ್ ಇದ್ದಾರೆ ಅಂತ ಓಪಿಜರ್ ಆಗಲ್ಲ ನಾತೆ ಇರ್ಬೋದು ಓಪಿರ್ ವ್ಯವಸ್ಥೆ ಕೂಡ ಮಸ್ತ್ ಉಂಟು ವ್ಯವಸ್ಥೆ ಮಸ್ತ್ ಉಂಡು ಅಣ್ಣ ಬಲ್ಲುದ ಎಲ್ಲಿ ಹಾಕಲು ಬಲ್ಲುದ ಮಲ್ಲ ವಿಭಾಗದ ಯಜಮಾನರಾಗಲು ನಾಗರದ ಮಲ್ಲ ವಿಭಾಗ ಈತ ಸಾಲಡು ಒಂದು ಸಾಲ್ ಮಾತ್ರ ಒಂದು ತರಾಯಿನಿ ಅಂದು ಒಂದು ನಿಮಿಷ ಬಿಡೋಡ್ಚಿ ಓ ಬಿಡೋಲ್ಯಾ ಹಾ ಬಿಡೋಲಿಗೆ ಬರ್ಚಾ ಬಿಡ್ಬಿನಿ ಹಲೋ
ಹಲೋ ಬಿಡೋಲಿ ಬಿಡೋಲಿ. ಸಂಕುಪುಂಜ ಕರೆಟ್ ಭಾರ್ಯ ಗುತ್ಯಂಡ ಪರಮೇಶ್ವರ ಡೊಂಬಾಯಗೌಡರನ್ನ ದೇವಪುಂಜ ಕರೆಟ್ ಮಿಜಾರ್ ಬರ್ಕೆದಕು. ಬಲ್ಲುದ ಎಲ್ಲಿರನಗಳಿಗೆ ಮಾಂತ ಕಮಲ 11 ಗಂಟೆಗೆ ಇರು ಜಪ್ಪರೈತನ ಇನಿ ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲಿರನಲ್ಲಿ ಒಟ್ಟುಗು ನಮ್ಮ ಕರೆಗೆ ಜಪ್ಪನ ವ್ಯವಸ್ಥೆ ಮಂದ ಬಲ್ಲುದ ಎಲ್ಲಿರನಾಗ್ಲಿ ಅಂಚನೆ ಬಲ್ಲುದ ಮಲ್ಲಿರನಾಗ್ಲಿ ದೇಮಲ್ತನಿಗ್ಲಿ ಬರೋಣ 3 ಗಂಟೆ ಅಂಡೆ ಒಂಜಿ ವೇಳೆ ನಿಗ್ಲಿ ತಡಮಲ್ತ ಜತ್ತರ್ದಣ ಜತ್ತಿನ ಸುತ್ತನೆ ಚಾನ್ಸ್ ಎಂದು ಪರಿಗಣಿಸಬಾ ಐದು ಬಕ್ಕನಿಗ್ಲಿ ಉದಯನಮನದ ಅವಕಾಶ ಇಜ್ಜಿ ನಿಗ್ಲಿಗೆ ದಯಮಲ್ತದ ಗಮನಿಸೋಡು ಚಾನ್ಸ್ ಗಿಡ ಹೊಡೆದು ಮನಸ್ಸಿತ್ನಾಗ್ಲಿ ಮಾತು ಬಲೆ. ಹಲೋ ಓ ಹಲೋ ಉಂತಲೆ ಮೇಡಮ್ ಉಂತಲೆ ಓ എന്താണ് തടായന് തടാട് ദാനെന്ത് ബലുതകൾ പൂജിരുന്നാ അഞ്ചത്തപ്പ അഞ്ചത്ത ಅಣ್ಣ ಬಲ್ಲುದ ಮಲ್ಲ ವಿಭಾಗದ ಅಂಚನೆ ಬಲ್ಲುದ ಎಲ್ಲ ವಿಭಾಗದಕಲು ಕಡುತ್ತಾರೆ ನಗಲು ಮಂಜೆಡ್ತಿಡ ಬರೋಡು ನಾವಿರ್ದ ಮಲ್ಲ ನನ್ನ ಒಂಜಿಮ್ ಸಾಲ್ ಮಾತ್ರ ಬಾಕಿಪ್ಪುನು ಆಯ್ತಾ ಬರೀಕ್ ಬಲುದ ಮಲ್ಲ ಅಂಚನೆ ಬಲುದ ಇಲ್ಲಿ ಇರಲು ಕರೆಕ್ಕೆ ಜಪರ್ತಾ ಇರೋದು ಬರೋಡು. ಹಲೋ ಓ ಬೆರೀತ ಸಾಲದಾಗಲು ತಾರ ಇರತ್ತಾ ಅಂದೆ ಬೋಳದ ಗೊತ್ತು ನೀರ ಬದ್ದ ಗೊತ್ತು ಒಂಚೂರು ಉಂತಲೆ ಒಂಚೂರು ಉಂತಲೆ ಭಾರ್ಯ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡರ್ನಲ್ಲೂ ಸಂಕುಪುಂಜ ಕರೆಕ್ಟ್ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ ಒಂಜಿ ನಂಬರ್ದಲ್ಲೂ ದೇವಪೂಂಜ ಕರೆಕ್ಟ್ ದೇವಪೂಂಜ ಕರೆತ್ತ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ ಒಂಜಿ ನಂಬರ್ದ ದೇವಪೂಂಜ ಕರೆಕ್ಟ್ ಬತ್ತನ 13-07 ಬೋರ್ವ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ನೀಲಭದ್ರ ಗೊತ್ತು ಸುಂದರ್ ಶೆಟ್ಟರ್ನಲ್ಲೂ ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್ ನೀರೇಭದ್ರ ಗೊತ್ತು ಸುಂದರ್ ಶೆಟ್ಟರ್ನಲ್ಲೂ. ಹಲೋ ಓ ಬಲದಗಳು ಬರ್ತಾರಾ ಬತ್ತೇರಿ ತುಳುನಾಡಿದ ನಾಟಕ ಕ್ಷೇತ್ರಡೆ ಇತಿಹಾಸನ ಸೃಷ್ಟಿ ಮಂತದೆ ನಾಟಕದ ಒಂಜಿ ಕ್ರೇಜ್ ಇಜ್ಜಿಂಡಲ ಈ ನಾಟಕನ ಹೊರಾಂಡಲ ತೂವೋಡು ಪನ್ಪುನ ಒಂಜಿ ಇತಿಹಾಸನ ಬರೆತಿನಂಚಿನ ಕಮಲ ಸಮಿತಿಯ ಪದಾಧಿಕಾರಿಗಳು ನಾಟಕನ ತೂಪುನ ಅಂಚಿನ ನಾಟಕ ಪದಾಧಿಕಾರಿಗಳು ಶಿವದೂತಗುಲಿಗೆ ಇರ್ಲಿನ ಯಜಮಾನರನಾಗ್ಲೇನೆ ಈ ನಾಟಕದ ನಿರ್ದೇಶಕರೇ ಅನೇಕ ಚಲನಚಿತ್ರದ ನಟನೆ ಮಂತಿನಾರು ನಿರ್ದೇಶನ ಮಂತಿನಾರು ಅಂಚಿನ ವಿಜಯ್ ಕುಮಾರ್ ಕೊಡಿಲ್ ಬೈಲ್ ನಮ್ಮೊಟ್ಟಿಗೆ ಉಳ್ಳೇರು ನಮ್ಮೊಟ್ಟಿಗುಪ್ಪನ ಬಹಳ ಸಂತೋಷದ ವಿಚಾರ ಅಂದ್ ಅರೇನ ಈ ಪೊರ್ತುಡು ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತವಂತೋನುವ
ಬೋಳದಗುತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ ದೇವ್ ಪುಂಜ ಕರೆಕ್ಟ್ ನೀರೇ ಭದ್ರಗುತ್ತು ಸುಂದರ್ ಶೆಟ್ಟನ ಇರಲು ಅನ್ನ ಬಲ್ಲುದ ಎಲ್ಲಿ ಅಂಚನೆ ಮಲ್ಲ ವಿಭಾಗದ ಇರಲಿ ನಕಲು ತಡಮಲ್ಪಂಡೆ ಮಂಜುಟಿಯರ ಬರಡು ಅಣ್ಣ ಎಡಪದ ದಾಖಲು ಬರ್ತಿದ್ದಾರಾ ಎಡಪದ ದಾಖಲು ಬರಡು ಕಂಬಳ ಸಮಿತಿದ ಪದಾಧಿಕಾರಿಗಳು ಬಲ್ಲುದ ಮಲ್ಲಾಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಕರಿಕೆ ಜಪ್ಪನ ಬರ್ತುಡು ಕೊಂಚ ಗೌರವಪೂರ್ವಕವಾದ ಕರಿಕೆ ಜಪ್ಪನ ಅಂಚನೆ ವ್ಯವಸ್ಥೆ ಇದು ಸಮಿತಿದ ಪದಾಧಿಕಾರಿಗಳು ಇದು ಬರಡು ನಾವಿರ್ದ ಮಲ್ಲ ವಿಭಾಗದ ಅಕೇರಿದ ಸಾಲದಿರ್ಲು ಕರೆಕ್ಟ್ ಇಲ್ಲ ಆಯ್ತಾ ಬೆರಿಕ್ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೇನ ಯಜಮಾನರುಗಳು ಈ ವರ್ಷದ ಕಂಬಳ ಕೂಟೋಗು ಗೌರವಪೂರ್ವಕವಾದ ಕರೆಕ್ಕೆ ಜಪ್ಪರ ತಯಾರಾದ ಬರೋದಿಲ್ಲ ಒಂಚೂರು ಸಹಕಾರ ಕೊರಲೇ ನನಗಲ್ಲ ಒಂದು ಗಂಟಲೆ ಒಂಚೂರು ಉಂಟಲೇ ಇರಲೇನೆ ಬೋಳಗುತ್ತು ಸತೀಶ್ ಶೆಟ್ಟಿ 2 ನಂಬರ್ದಲ್ಲೂ ಶಂಕು ಪುಂಜ ಕರೆಕ್ಟ್ ನೀರೇ ಬೆದಗುತ್ತು ಸುಂದರ್ ಶೆಟ್ಟಿ ಅಲ್ಲೂ ದೇವ್ ಪುಂಜ ಕರೆಕ್ಟ್ ಶಂಕು ಪುಂಜ ಕರೆಕ್ಟ ಬೋಳಗುತ್ತು ಸತೀಶ್ ಶೆಟ್ಟಿ 2 ನಂಬರ್ದ 1269 1314 ಅಣ್ಣ ಬಲ್ಲುದ ಇಲ್ಲಿ ಬಲ್ಲದ ಮಲ್ಲರ್ನಾಗ್ಲಿ ಹಲೋ ಬತ್ತೇರಿ ಓ ಬತ್ತೇರಿ ದೈ ಕರೆಕ್ಟ್ ಇರಲ್ಲ ಇಲ್ಲೇರಾ ಗೇಟ್ ಬಂದ್ ಮಾಡ್ಪ್ಲೆ ಗೇಟ್ ಬಂದ್ ಮಲ್ಪಿ ಅಣ್ಣ ಗೇಟ್ ಬಂದ್ ಮಾಡ್ಪ್ಲೆ ಪತ್ತೊಂದನೇ ವರ್ಷದ ವಾಮಂಜೂರು ತಿರುವೈಲದ ಶಂಕುಪುಂಜ ದೀವಪುಂಜ ಜೂಡುಕರೆ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆಯೊಂದಿಲ್ಲ ನಮ್ಮ ಕುಡ್ಲ ಚಾನಲ್ಗಳು ನೇರ ಪ್ರಸಾರ ಅಂತಂದಿಲ್ಲರಿ 72 ಜೊತೆ ನಾವಿರ್ದಲ್ಲಿ ವಿಭಾಗಡೆ 22 ಜೊತೆ ನಾವಿರ್ದ ಮಲ್ಲ ವಿಭಾಗಡೆ ಇನ್ನಿತ ಕೂಟೋಡು ಸ್ಪರ್ಧೆ ಪಾಲ್ಪಡೆ ಒಂದಿಲ್ಲೇರಿ ಬಲ್ಲುದಲ್ಲಿ ಬಲ್ಲದ ಮಲ್ಲಿರ್ಲು ಕರೆಕ್ ಚಪ್ಪನ ಈ ಪುರ್ತು ಬಲೆ ಬಲೆ ಬರ್ತಾರ ಬಲ್ಲದಲ್ಲಿ ವಿಭಾಗದಾಗ್ಲಿ ಬಲೆ ಕೆಲವಂಚು ಬಲೆ ಪೋತೇರಿ ಮಾತ ಕಮ್ಮಲು 11 ಗಂಟೆಗೆ ಇರು ಜಪ್ಪರೈತಿ ಈ ಪುರ್ತಗೂ ಜಪ್ಪಗಂದು ಪಂಡಲ್ಲ ನಿಗ್ಲಿ ತಡ ಅದು ಬರೋದಿಲ್ಲ ಅರ್ಧ ಅದು ಅನ್ಕೋತಾಗ
ಮಂಗಳೂರು ಕಂಬಳ ಯಶಸ್ವಿ ನಿರ್ವಹಣಾ ಅಂತ ಬ್ರಜೇಶ್ ಚೌಟ್ರ ಕಂಬಳ ವೀಕ್ಷಣೆ ಮಾಡ್ತದೆ ಇದಾಡಂದುಲ್ಲಾರೆ ಕಂಬಳ ಉಂತರ ಬರ್ತದ ಕಂಬಳ ಹೊರತು ಕೊರ್ತನ ಭಾಸ್ಕರ ಎಸ್ ಕೋಟ್ಯಾನ್ರ ವೇದಿಕೆ ಇಡಲ್ಲಾರೆ ಗಣ್ಯಾತಿ ಗಣ್ಯರನ್ನ ಶುಭ ಹಾರೈಕೆದ ಮುಖಾಂತರ ಬತ್ತನಂಚನೆ ಇರುತ್ತೆ ಯಜಮಾನರಾಗ್ಲಿಕ್ಕೆ ಶಾಲ್ ಪಾಡ್ದು ಗೌರವ ಆಧಾರಪೂರ್ವಕವಾದ ಈಗಲೇನೆ ಕರಿಕೆ ಜಪ್ಪ ಅವರು ಆಹ್ವಾನ ಕೊರೊಂದಿಲ್ಲ ಬಲೆ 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 ಅಣ್ಣ ಬ್ಯಾಂದಾಗ್ಲೇ ಅಲ್ಪಲ್ಲ ಬ್ಯಾಂದಾಗ್ಲೇ ತಡಿಲ್ಲ ಒಂದು ನಿಮಿಷ ಇತಿಹಾಸ ಪ್ರಸಿದ್ಧವಾಯಿನ ಶ್ರೀ ಅಮೃತೇಶ್ವರ ದೇವರನ್ನ ಎದುರದ ಬಾಕಿ ಮಾರ್ಗದ ನಡ್ತೊಂದಿತ್ತನಂಚಿನ ನಿರಂತರ ಕಮಲೋತ್ಸವನ ಆಚರಣೆ ಮಾಡ್ತೊಂದಿತ್ತದೆ ಇಂಚಪದ 11 ವರ್ಷದ ಜೋಡುಕರೆ ಕಂಬಳ ಮಾರ್ಪಾಡಾದ 11ನೇ ವರ್ಷದ ವಾಮಂಜೂರು ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕುಟ್ಟಗೆ ಬಲದ ವಿಭಾಗದಲ್ಲೂ ಅಂಚನಿ ಬಲದ ಮಲ್ಲ ವಿಭಾಗದಲ್ಲೂ ಸ್ಪರ್ಧೆಗೆ ಕರೆಗೆ ಜತ್ತೊಂದಿಲ್ಲೇರೆ ಪಡಸಾಂತು ಕಲ್ಯಾಣಿ ನಿವಾಸ ಅಶೋಕ್ ಪೂಜಾರೇನ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ಅಶೋಕ್ ಪೂಜಾರೇನ ಬಲ್ಲದ ಎಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲೇರೆ ಬಲ್ಲದಲ್ಲಿ ವಿಭಾಗದ ಸ್ಪರ್ಧೆಗಳು ಪ್ರಾರಂಭ ಆದ ಸರಿಸುಮಾರು 44ನೇ ವರ್ಷ ನಮ್ಮಲ್ಲ 1979ನೇ ಇಸ್ವಿ ಬಜವಳಿದ ಕಂಬಳಡೆ ಎಲ್ಲೇ ಕಂಜಿಲಿಗೆ ಮಲ್ಲೆರ್ಲಿನಟು ಸ್ಪರ್ಧೆ ಬಿಡ್ತಿ ಆಜು ಪರ್ವತ ತೀರ್ಥದ ಕಂಜಿಲ ಒಂದು ಸ್ಪರ್ಧೆ ಬೋರ್ಡ್ ಬನ್ನ ದೃಷ್ಟಿಕೋನ ಜೀವನ 1979ನೇ ಇಸ್ವಿ ಪ್ರಾರಂಭ ಆಯ್ನ ಬಲ್ಲದಲ್ಲಿ ವಿಭಾಗದ ಕಂಬಳಕೂಟದ ಸ್ಪರ್ಧೆ ನಿರಂತರ 44ನೇ ವರ್ಷದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆಯುವುದಿಲ್ಲ ಬಲದಲ್ಲಿ ವಿಭಾಗದ ಅಂಜಲಿ ಬಲದ ಮಲ್ಲ ವಿಭಾಗದಲ್ಲೂ ಕರೆಕೆ ಜಪ್ಪನ ಈ ಪುರ್ತದ ಪುರುಳನ್ನು ತೂರ ಬತ್ತನಂಚಿನ ಹಲವಾರು ಜನ ಕಂಬಳ ಅಭಿಮಾನಿ ಪ್ರೇಕ್ಷಕರನ್ನ ಮಡ ಪೊಲ್ಲೇರೆ ಕಂಬಳ ನಿರಂತರವಾದ ಕಮಲೋತ್ಸವ ಪಾಲ್ಪಡುವ ನನ್ನ ಖುಷಿತ್ತ ಇರ್ಲಿನಟು ಪಾಲ್ಪಡದೆ ಬರ್ಪುಣಂಚಿನ ಇರುತ್ತ ಸುಮಾರರಾಗಲೇರೆ ನಿರಂತರ ಕಂಬಳ ಕೂಟ ಪಾಲ್ಪಡೆದೆ ಬೊನ್ನಂತಿಲ ಬೆಜತ ಬಿಟ್ಟು ಸತೀಶ್ ಭಂಡಾರನ ಬಲ್ಲದಲ್ಲಿರಲು ಬೊನ್ನಂತಿಲ ಬೆಜತ್ತ ಬಿಟ್ಟು ಸತೀಶ್ ಭಂಡಾರನ ಬಲ್ಲದ ಎಲ್ಲಿಯಲ್ಲೂ ಕರೆಕ್ಟ್ ಆಗ್ತದಲ್ಲ ನೀರು ಮಾರ್ಗ ರಾಮರಬೈಲು ಬೇಬಿ ಬಾಬುಗುರಿ ಕಾರ್ಯನ ಬಲ್ಲದೆಲ್ಲಿರಲು ನೀರು ಮಾರ್ಗ ರಾಮರಬೈಲು ಬೇಬಿ ಬಾಬುಗುರಿ ಕಾರ್ಯನ ಬಲ್ಲುದ ಎಲ್ಲಿರಲು 1ನೇ ನಂಬರ್ದ ನೀರು ಮಾರ್ಗ ರಾಮರಬೈಲು ಬೇಬಿ ಬಾಬುಗುರಿ ಕಾರ್ಯನ 2ನೇ ನಂಬರ್ದ ಬಲ್ಲದ ಎಲ್ಲಿರಲು ಕರೆಕ್ಟ್ ಜಾತೋನಲ್ಲ ಜೂನಿಯರ್ ವಿಭಾಗದ ಸ್ಪರ್ಧೆಲುಲ್ಲ ಸೀನಿಯರ್ ವಿಭಾಗದ ಸ್ಪರ್ಧೆಲುಲ್ಲ 19 ವರ್ಷದ ಒಳಗಿನವರ ಕ್ರಿಕೆಟ್ ಪಂದ್ಯಾಟ ಉಂಡು ಮುಕ್ತ ಕ್ರಿಕೆಟ್ ಪಂದ್ಯಾಟಲುಲ್ಲ ಈ ವರ್ಷ ನಮ್ಮನ ಇಂಡಿಯಾದ 14 ವರ್ಷದ ಬಾಲಕಿಯರ್ನ ವರ್ಲ್ಡ್ ಕಪ್ ಇರುವ ಓವರ್ ದ ಮ್ಯಾಚ್ ನಡತ್ತದೆ ಐಟು ನಮ್ಮ ಭಾರತ ದೇಶದ ಮಹಿಳೆಯರನಾಗಲಿ ಕಪ್ ಗೆಂದೊಂದು ಬರ್ತಿದ್ದಾರೆ ಬಹುಶಃ ಜೂನಿಯರ್ ವಿಭಾಗಗಳ ಒಂದು ಸ್ಪರ್ಧೆಗೆ ಅವಕಾಶ ಕೊಡ್ದು ಹಲವಾರು ಜನ ಜೂನಿಯರ್ ತಂಡಗಳು ಗೊಬ್ಬುದು ಇನ್ನು ವಿರಾಟ್ ಕೊಹ್ಲಿ ಪರೆಯವು ಶುಭನ್ ಗಿಲ್ಲಿ ಪರೆಯವು ಹಲವಾರು ಜನ ಕ್ರಿಕೆಟ್ ಪಟುಗಳು ಜೂನಿಯರ್ ಗೊಬ್ಬುದು ಸೀನಿಯರ್ ತಂಡಗಳು ಬರ್ತದೆ ನಿಂಚಿನಾಗ್ಲಿಲ್ಲ ಅಂಚಿನಿ ಎಲ್ಲೇ ವಿಭಾಗಗಳು ಬಹುಮಾನ ಪಡೆದೆ ಮಲ್ಲ ವಿಭಾಗಗಳ ಬಹುಮಾನ ಪಡೆತನೇ ಇರುತ್ತೆ ಯಜಮಾನರಾಗಲಿಲ್ಲರೆ ವಿಭಾಗವು ನನ್ನ ಮುಖ್ಯತೆ ಕಂಬಳ ಪಾಲ್ಪಡೆಯುವುದು ನನ್ನ ಆಸಕ್ತಿ ಮುಖ್ಯ ಕಂಬಳ ಕುಟ್ಟು ನಿರಂತರವಾದ ನಮ್ಮ ಇಪ್ಪಡು ನಮ್ಮ ಇಲ್ಲದ ಇರ್ಲೇನು 19 ಕಂಬಳ ಸ್ಪರ್ಧೆ ಭಾಗವಹಿಸೋಡು ಎಡ್ಡೆ ಬಲ್ತಂದ ನಂಗೆ ಬಹುಮಾನಲ ತಿಕ್ಕೊಡು ಒಂದು ಕಾಲ ಇತ್ತಂದ್ರೆ ದುಂಬದ ದಿನ ಕಣ್ಣಾಳತ್ಯದ ತೂದು ಆ ವೇಗವನ್ನು ತೂದು ಪರಿಗಣನೆ ಮಾಡ್ತಿದ್ರೆ ಬಹುಮಾನ ಕೊರಂದಿದ್ದೇನೆ ಬಹುಶಃ ಆ ದಿನದ ಬಹುಮಾನ ಕೊರನಾಗ ಅಂದಾಜಿನ ಮಿತ್ತು ಕೊರನ ಬಹುಮಾನ ಹಲವಾರು ಜನ ಏರುಪೇರು ಅದು ಪರೆಯಾವು ನಮಗೆ ಬೋಡಿತನಾಗ್ಲಿಕ್ಕೆ ಬಹುಮಾನ ಕೊರ್ಪೇರಿ ನಮ್ಮ ಇರು ಬಲ್ತ ಮೇಲೆ ಬಹುಮಾನ ತಿಕ್ಕುಜೀನ್ ಪನ್ನ ಕೊರಗು ಆ ದಿನ ಟಿತ್ತನೆ ಅನಂತರ ಸಮಯ ಆಧಾರಿತವಾದ ಟೈಮಿಂಗ್ಸ್ ವಾಚಿತೋದು ಬಹುಮಾನ ಕೊರನ ಪದ್ಧತಿ ಬರ್ತನೆ ಅವೆಟ್ಲಾ ಜನಕ್ಕೆ ಅನುಮಾನ ಬರ್ತನೆ ಬಲ್ಲವಂಜದ ದೇವರನ್ನ ಎದುರದ ವಾಕ್ಯ ಮಾರೋಡು ನಡಪನ ಕಂಡು 4 ಜತೆ ಇರ್ಲಿನ ಒಟ್ಟುಗೂ ಬಿಡ್ದು ಒಂದು ಸ್ಪರ್ಧಾತ್ಮಕ ಕಂಬಳಗೆ ಚಾಲನೆ ತಿಕ್ಕಂಡೆ ಬಹುಶಃ 4 ಜತೆ ಇರ್ಲೇನೆ ಆ ಕಂಡು ಉತ್ತದ ಬಿಡ್ಪಿದಿರಿ ಆ ಪುಣಿ ಬಾಕಿ ಅರ್ಧ ಆ ಎಂಡದ ಪುನಿಕ್ ಹೂವಿರು ದುಂಬರ್ ಪುಂಡ
ಆ ಇರುಕು ಬಹುಮಾನ ಕೊರುಂದಿತ್ತನ ದಿನಕ್ಲಿತ್ತ ಆಂಜ ದಿನ ಬಲ್ಲ ಪಂಚದ ದೇವರಿಗೆ ಮಧ್ಯಾಹ್ನದ ಪೂಜೆ ಅಂತ ಪಂಡ ಆ ಕಂಬಳೋತ್ಸವದ ಆಚರಣೆನಿ ಮಧ್ಯಾಹ್ನದ ಪೂಜೆ ಅಂತ ಪಂಡದು ಆ ಸ್ವೀಕಾರ ಆಯ್ತಂಡೆ ಅಂಚಿನ ಪ್ರತಿಷ್ಠಿತ ದೇವರನ್ನ ಬಾಕಿ ಮಾರ್ಗದ ನರ್ಪಣಂಚಿನ ಕಂಬಳಲು ಹಲವಾರು ಇತ್ತ ಬಹುಶಃ ವಾಮಂಜೂರದ ಕಂಬಳ ದೇವರೇ ಕಂಬಳನ್ನು ತೂಪಿರು ನನ್ನ ಪ್ರತೀತಿತನ ಕಂಬಳ ಇನ್ನು ರಾತ್ರಿ ಆ ದೇವರನ್ನ ಬಲಿ ಬರ್ತದೆ ಕಂಬಳನ್ನು ವೀಕ್ಷಣೆ ಮಲ್ತದ ಪೂರ್ಣ ಇಲ್ಲ ನಮ್ಮ ತೂಪ ದೇವರ ರಂಗ ಪೂಜೆದ ಪುರ್ತುಡು ಆ ಕಂಬಳನ ವೀಕ್ಷಣೆ ಮಲ್ಪನ ದೇವರನ್ನ ಆ ಬಲಿ ಉತ್ಸವದ ಜೊತೆ ಈ ಕಂಬಳನ ವೀಕ್ಷಣೆ ಮಲ್ಪಿರು ನನ್ನ ನಂಬಿಕೆ ಇತ್ತನ ಕಂಬಳ ವಾಮಂಜೂರು ತಿರುವಲ್ಲಿ ಗುತ್ತದ ಸಂಕು ಪೂಂಜ ದೇವ್ ಪೂಂಜ ಜೋಡುಕರೆ ಕಂಬಳ ಅಡ್ಯಾರ್ ಕೆಳಗಿನ ಮನೆ ಅಬ್ದುಲ್ ಸಾಹೇಬರ್ನ ಅಡ್ಯಾರ್ ಕೆಳಗಿನ ಮನೆ ಅಬರ್ ಸಾಹೇಬರ್ನ ಸಾಲಿತ್ರು ಪಂಜಾರಕೋಡಿ ಮೋನ ಬ್ಯಾರನಿಗೆ ಗಿಡ ಅಂತಾರೆ ನಮ್ಮನ ಅಣ್ಣ ಕಟ್ಟತಾರ ಬಲೆ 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 ಎಲ್ಲಿ ಇರಲು ಅಡಿಗೆ ಬರೋಡು ಅಣ್ಣ ಜತ್ತಿನಗಲು ಅಣ್ಣ ಕರೆತ ಜವಾಬ್ದಾರಿ ತಕ್ಕಲ ಒಂಚೂರು ಬಲೆಡೆ ಈಗ ನಗತ್ತುಂಡು ಅಡಿಗೆ ಬನ್ನಿ ಪಡುಬಣ್ಣಂತಿಲ್ಲ ಅಶೋಕ್ ಪೂಜಾರನ ಬಲ್ಲದಲ್ಲೇ ಇರಲು ಪಡುವಂಡಂತಿಲ್ಲ ಅಶೋಕ್ ಪೂಜಾರೇನ ಕಟ್ಟತಾರ ತಗ್ಬಲೇನ 15 ನಿಮಿಷ ಪಡು ಸಾಂತೂರು ಕಲ್ಯಾಣಿ ನಿವಾಸ ಅಶೋಕ್ ಪೂಜಾರೇನ ಕಟ್ಟತಾರ ತಗ್ಬಲೆ ಬಲೆ ಏರೇ ಮಾಂತ ಚಾನ್ಸ್ ಗಿಡ ಉಮೇದುನ್ನ ಬಲೆ ಬೊಕ್ಕ ಜತ್ತಿನ ಸುತ್ತಿ ಚಾನ್ಸ್ ಪರಿಗಣಿಸಬ ಇನ್ನು ಮಾತ ಕಂಬಳದ ಸುಧಾರಣೆಗೆ ಸಲಾದೆ ಕಂಬಳ ಒಂಜಿ ಪುರ್ಲು ಕೊರುಡು ಮನ್ನ ಒಂಜಿ ಇಚ್ಛೆದೆ ಸರಿ ಸುಮಾರು 80-85 ಆ ಸಂದರ್ಭಡ್ಲ ಕಂಬಳದ ತೀರ್ಪುಗಾರಿಕೆ ಸಮ ಕೊಡ್ತೇರು ಒಂಜೀರು ದುಂಬತ್ತನ್ನಲ್ಲ ಈಗ ಬೊಕ್ಕೊಂಜೇರಕ್ಕೂ ಸಮ ಬೋರ್ಡ್ ಪಡೆದಕ್ಕೆ ಸಮ ಕೊಡ್ತೇರು ನನ್ನ ಕೆಲವು ಸಂದರ್ಭ ಬತ್ತಿತ್ತನೆ ಅನಂತರ ಥರ್ಡ್ ಅಂಪೈರ್ದ ತೀರ್ಪು ಬರ್ತದೆ ವಿಡಿಯೋ ಫಿನಿಶಿಂಗ್ ಮುಖಾಂತರ ತೀರ್ಪು ಕೊರನಂಚಿನ ಪದ್ಧತಿಗೆ ನಮ್ಮ ಬತ್ತ ಇನಿ ಲೇಸರ್ ಬೀಮ್ದ ನೆಟ್ವರ್ಕ್ ದ ಸಿಸ್ಟಮ್ಗೆ ನಮ್ಮ ಬತ್ತದ ಎಲೆಕ್ಟ್ರಾನಿಕ್ಸ್ ಯುಗ ಬರ್ನಾಗ ಕೆಲವು ಸಲ ಆ ಎಲೆಕ್ಟ್ರಾನಿಕ್ಸ್ ಸರಿ ಪುಣದ ನಮ್ಮ ಪನ್ನರಾಪಜಿ ಭಾರಿ ಮಲ್ಲ ಆಲೋಚನೆ ಮಂತದೆ ಇರ್ಲಿನಾಗ್ಲಿಗೆ ನ್ಯಾಯ ತಿಕ್ಕೊಡು ಬನ್ನ ದೃಷ್ಟಿಕೋನ ಬಂದು ಆ ಲೇಸರ್ ಬೀಮ್ದ ವ್ಯವಸ್ಥೆಯನ್ನು ಮಲ್ತದ ಕರಿನ ವರ್ಷ ಒಂದೇ ಕಂಬಳಡೆ ಲೇಸರ್ ಬೀಮದ ತೊಂದರೆ ಆಯ್ನ ಬಗ್ಗೆ ಎದುರ್ದ ನಮ್ಮ ಇರೋ ತಾಪಿದೇರುಕು ಚಾನ್ಸ್ ಬಿಡ್ದು ಕೊಡ್ತಾನೆ ಸಮೇತ ನಮ್ಮ ತೂತ ವಾಮಂಜೂರು ತಿರುವಲ್ಲಿ ಗೊತ್ತ ನವೀನ್ ಚಂದ್ರ ಆಳ್ವೇರ್ನ ಸ್ವತಃ ಆರ್ನ ನೀರು ಸೆನ್ಸಾರ್ ಅರಿಗೆ ಬತ್ತಿಂದಲ್ಲ ಎದುರ್ದೇರು ದುಂಪು ಇನ್ನೇನು ಕಣ್ಣಾರೆ ತೂದು ತೀರ್ಪು ಕೊಡ್ತಾನೆ ಇನ್ನು ನಮ್ಮ ಕಣ್ಣಾರೆ ತೂತ ಒಂದ್ ಸಂದರ್ಭ ಉಪ್ಪಿನಂಗಡಿದ ಕಂಬಳಾಡು ಮಂಜುಡದ ಬಾಕಿಲ ಮುಟ್ಲ ಒಂಜೇರು ದುಂಬಿತ್ತು ಮಂಜುಡಿಗೆ ಬಿನಿಸಿ ಬರ್ನಾಗ ಬುಕ್ಕಂಜೇರು ದುಂಬುಲ ಆಗಿನಾಗ ತೀರ್ಪುಗಾರನ ಬಾಯಿಡ್ದು ತತ್ತದ ಇಪ್ಪದ ಕರೆ ಬರ್ತದೆ ಆನಿದಿನ ಇರುತ್ತೆ ಯಶಮಾನರು ಬೋದು ಬಂದಿರೆ ತೀರ್ಪುಗಾರನ ಆ ನಿದ್ರೆ ಕಜ್ಜಿರ್ನ ಪುರ್ತದಲ್ಲ ಮಿಸ್ಟಿಗಾದಿಪ್ಪರ ಯಾವ ಆ ತೀರ್ಪನ್ನು ಸ್ವೀಕಾರ ಮಂತದೆ ಕೊಳತಿರ್ಕೊಂಡ್ಬಿಟ್ಟು ಸುಕುಮಾರ್ ಶೆಟ್ರೆ ಆನಿದ ದಿನಲ್ಲ ಐನು ಕ್ರೀಡಾ ಸ್ಫೂರ್ತಿ ಮೆರೆದನಂಚಿನ ಕಂಬಳದ ಕೋಣದ ಇರುತ್ತೆ ಯಶಮಾನ್ರೆ ಅಂಚ ಅಪರೂಪದ ಇರುತ್ತೆ ಯಶಮಾನನಾಗಲ್ಲ ಮಡಪ್ಪಲ್ಲೇರಿ ಕ್ರೀಡಾ ಸ್ಫೂರ್ತಿದ ಇರುತ್ತೆ ಯಶಮಾನನಾಗಲಿಲ್ಲರಿ ಸೋಲು ಗೆಲುವನ್ನು ಸಮಾನವಾದ ಸ್ವೀಕಾರ ಮಲ್ಪನಂಚಿನ ಇರುತ್ತೆ ಯಶಮಾನನಾಗಲಿ ನಮ್ಮನ ಕಂಬಳ ಕುಟ್ಟೋಡು ತೋರ ತಿಕ್ವೇರು ಇನ್ನು ಮಾತ ಕಂಬಳಡೆ ನಮ್ಮ ಎರಲು ಸಾಂಕಿನ ಪುರ್ಲುದ ಎರಲು ಪಾರಡು ಎರಲು ಪಾರ್ದ ನಂಗೆ ಖುಷಿ ತಿಕ್ಕೊಡು ನಮ್ಮ ಎರಲು ಪಾರ್ನ ತೋದು ಹಲವಾರು ಜನ ಕಂಬಳದ ಬಗ್ಗೆ ಮೆಚ್ಚುಗೆಯನ್ನು ವ್ಯಕ್ತಪಡಿಸೋಡು ನನ್ನ ಇಚ್ಛೆದ ಇರುತ್ತೆ ಯಜಮಾನನಾಗಲಿಲ್ಲ ಬೊಂಡಂತಿಲ ಬಜೆತ್ತ ಬಿಟ್ಟು ಸತೀಶ್ ಭಂಡಾರನ ಬಲದಲ್ಲಿ ಇರಲು ಬೊಂಡಂತಿಲ ಬಜೆತ್ತ ಬಿಟ್ಟು ಸತೀಶ್ ಭಂಡಾರನ ಅಲ್ಲ ಬಲ್ಲದ ಮಲ್ಲರನಾಗಿ ಬಲ್ಲರೆ ಬಲ್ಲದ ಮಲ್ಲರ್ಲು 4 ಗಂಟೆಗೆ 10 ನಿಮಿಷ ಬಾಕಿ ಪುನಃ 10 ನಿಮಿಷ ಪುನಃ ಪುರ್ಲುದ ಸಾಕಾರ ಕೊರಿಯರ್ಟ ಒಂಜಿ ಪೊರ್ತುಕು ಕಂಬಳ ಮುಗಿತದೆ
ತೋಚ್ಪಂಚಿನ ವ್ಯವಸ್ಥೆಗೆ ನಮ್ಮ ಮಾಂತರ್ಲ ಬದ್ಧರಾವುಡು ವಿನಂತಿ ಮಲ್ತಾರೋಣ. ಕಂಬಳ ಸಂಘಟಕರನಗಳಿಗೆ ಉಮೇದುಂಡು, ಎರ್ಲನಗಳಿಗೆ ಉಮೇದುಂಡು, ಉಡುಪವನಗಳಿಗೆ ಉಮೇದುಂಡು, ತೀರ್ಪುಗಾರನಗಳಿಗೆ ಉಮೇದುಂಡು, ಕಂಬಳದ ಇರುತ್ತೆ ಯಜಮಾನರಗಳೆಲ್ಲ ಉಮೇದುಂಡು. ಅಂಚಿನಿ ಕಂಬಳ ತೂಣ್ ಹಲೋ ಹಲೋ ಕಂಬಳ ಹಲೋ ಹಲೋ ಕಂಬಳ ತೂಬ್ನಾಗಲಿಲ್ಲ ಒಂಜಿ ಪುರ್ತುಡು ಕಂಬಳ ಮುಗಿಯೋಡು ಆ ಪೊರ್ಲದ ಕಂಬಳ ನಮ್ಮ ಪಾಲ್ಪಡೆಯುಡು ಆ ಎರಲು ಪಾರ್ನ ಇನ್ನು ತೂಡು ನನ್ನ ಉಮೇದ ಪ್ರೇಕ್ಷಕರನಾಗಲಿ ನಮ್ಮ ಪಲ್ಲೇರೆ. ಹಲೋ ಹಲೋ ಅಣ್ಣ ಒಂದು ಎಲೆಕ್ಟ್ರಿಷಿಯನ್ ಬಲೆ ಎಲೆಕ್ಟ್ರಿಷಿಯನ್ ಒಂದು ಇಡೆ ಬರ ಎಂದು ಅಲ್ಲ ಎಲೆಕ್ಟ್ರಿಷಿಯನ್ ಆಗತ್ತೆ ಉಂಟು. ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಬಿ ಶೆಟ್ಟಣ. ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಬಿ ಶೆಟ್ಟಣ. ರಾಮರ ಬದಲು ಏಬಿಯಾ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಬಿ ಶೆಟ್ಟಣ ಒಂಜನೇ ನಂಬರ್ದ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಬಿ ಶೆಟ್ಟಣ 2ನೇ ನಂಬರ್ದ ಬಾಲುದೇಲಿಯರು ಕರೆಕ್ಟ್ ಆಗ್ತಂದಲ್ಲ. 2 ನಿಮಿಷ ಅಣ್ಣ ಬಲೆ ಬಲೆ. ಹಲೋ ಹಲೋ ವಾಲಿ ಮುಗುರ್ಲಿ ಅಣ್ಣ ಎಲೆಕ್ಟ್ರಿಷಿಯನ್ ರೆಡಿ ಬರ್ತಾರಾ ರಾಜಿಯಾಗ ಬರೆದುಕೊಡ್ತೀವಿ. ಈ ಪೊರ್ತುಣ್ಣ ಮಾಡಪ್ಪ ಸಾಂಪ್ರದಾಯಿಕ ಕಂಬಳದ ಸಮಿತಿ ಅಧ್ಯಕ್ಷರು ಬಹುಶಃ ಬೈಂದೂರು ಭಟ್ಕಳದ ಕುಂದಾಪುರ ನಡಪುರಂಚಿನ ಕಂಬಳ ಒಂದು ಸಾಂಪ್ರದಾಯಿಕ ಕಂಬಳದ ಅಧ್ಯಕ್ಷರಾದ ಕಂಬಳ ಕುಟ್ಟೋಡು ಪಾಲ್ಪಡೊಂದು ಪುನಃ ಸುಧಾಕರ್ ಹೆಗಡೆ ಹೆರಂಜಿ ಪುರ್ತುಣ್ಣ ಮಾಡಪ್ಪ ಕಂಬಳ ಕುಟ್ಟೋಡು ಪಾಲ್ಪಡೆಯೊಂದಿಲ್ಲ ಶ್ರೀಯುತ ಸುಧಾಕರ್ ಹೆಗಡೆ ಮೇರೆನೆ ಸಮಸ್ತ ಕಮಲ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಬಲೆ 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 5 ನಿಮಿಷ ಅಣ್ಣ 5 ನಿಮಿಷ. ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ದಿಯಾನ್ ರೈ. ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ದಿಯಾನ್ ರೈ ಕಿಲ್ಲ ಬಲ್ಲದಲ್ಲಿಯರು. ಅಡ್ಡೋರ್ ಕೆಳಗಿನ ಮನೆ ಅಬ್ದುಲ್ ಸಾಹೇಬರ್ನ ಬಲದಲ್ಲಿ ಇರಲು. ಅಡ್ಡೋರ್ ಕೆಳಗಿನ ಮನೆ ಅಬ್ದುಲ್ ಸಾಹೇಬರ್ನ ಅಕ್ಬರ್ ಸಾಹೇಬರ್ನಾಗೆ ಅಕ್ಬರ್ ಸಾಹೇಬರ ಪೊಳಲಿ ಕೆಳಗಿನ ಗುಡ್ಡೆ ಪೊಳಲಿ ಕಿನಿಗುಡ್ಡೆ ಶಾಂಭವಿ ನಿಲಯ ಸಂತೋಷ್ ಪೂಜಾರೇನ. ಪೊಳಲಿ ಕಿನ್ನಿಗುಡ್ಡೆ ಶಾಂಭವಿ ನಿಲಯ ಸಂತೋಷ್ ಪೂಜಾರೇನ. ನಮ್ಮ ಊರದ ಕಮಲಡ್ ನಮ್ಮ ಕಮಲಡ್ ಪಾಲ್ಪಡಿರು ನನ್ನ ಉಮೇದಾಗಿಲ್ಲರು ಸುರೂಕಾದ ಕಮಲ ಕೂಟಕ್ಕೆ ಪಾಲ್ಪಡಬನಾಗಿಲ್ಲರೆ ನಿರಂತರ ಕಮಲ ಕೂಟೋಡು ಎಲ್ಲ ನಟ್ಟು ಕಮಲಡ್ ಬಹುಮಾನ ಪಡೆದು ಮಿಂಚಿನಾಗಿಲ್ಲ ಉಳ್ಳಾರೆ ಕಮಲ ಅಂದ್ಪಂಡ ನಮ್ಮ ಕೊಂಚ ನೆಮ್ಮದಿದ ತಾಣ ಆ ಕೂಟೋಡು ನಮ್ಮ ಇಪ್ಪೋಡು ಆ ಕೆಸರದ ಕಮ್ಮಿನ ನಮ್ಮ ಭಾಗವಹಿಸೋಡು ಇತ್ತನಂಚಿನ ಆ ವ್ಯವಸ್ಥೆ ನಮ್ಮ ನೀರು ಫಾರ್ನ ನಮ್ಮ ತೋಡು ನನ್ನ ಉಮೇದ ಇರ್ತೀವಿ ಶಮಾನಾಗಿಲ್ಲ ಮಾಡಪ್ಪೋಲೆ
ಕಲ್ಲೇರಿ ಬೋಲ್ನಾಡ್ಕ ಗಿರಿಜಾ ನಾಯ್ಕರ್ನ ಕಲ್ಲೇರಿ ಬೋಲ್ನಾಡ್ಕ ಗಿರಿಜಾ ನಾಯ್ಕರ್ನ ಅಣ್ಣ ಒಂದು ಎಲೆಕ್ಟ್ರಿಷಿಯನ್ ಬರ್ತಿದ್ದಾರೆ ಇದು ಈ ಪುರ್ತುಕನ ಮೊಟ್ಟಿಗೆ ಉದ್ಯಮ ಲಾಯಿಂಚಿನ ಸುಧಾಕರ್ ಶೆಟ್ರು ಹಲೋ ಹಲೋ ಅರೇನ ಸಂಘ ಪೂಜಾ ದೇವ ಪೂಜಾ ಜೋಡ್ಕರೆ ಕಂಬಳ ಕೂಟದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತನ್ವಾ ಬೇಜಾರೇ ಗೊತ್ತು ಸಾಗು ಯಶಿಕಾ ಬಾಲಕೃಷ್ಣ ಶೆಟ್ರನ ಹಲೋ ಓ 25ನೇ ವರ್ಷದ ವಾಮಂಜೂರು ತಿರುವಲ್ಲಿ ಗೊತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕುಟ್ಟಡು ನಾಗರದ ಮಲ್ಲ ವಿಭಾಗದ 22 ಜೊತೆಯಲ್ಲಿ ಪಾಲ್ಪಡೆದಿತ್ತಾರಣ್ಣ 16 ಜೊತೆಯಲ್ಲಿ ಕೂಟೋಡಿದ್ದಾರೆ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲೆ ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ ಬಿಎಲ್ ಪ್ರವಾದ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರ್ ಇರುವಲ್ ಪಾಣಿಲ ಬಾಡ ಪೂಜಾರನ ಎ ಬೊಕ್ಕ ಬಿಎಲ್ ಪ್ರವಾದ ಇರುವಲ್ ಪಾಣಿಲ ಬಾಡ ಪೂಜಾರ್ ಸಿದ್ದಗಟ್ಟ ಪಡುಂಬ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ರಿ ಕಕ್ಕೆಮದ ಬೆಂಗಾಲ ಶಿವಮ್ಮ ವೆಂಕಪ್ಪ ಗೌಡರು ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಎ ಬೊಕ್ಕ ಬಿಯರನ ಪ್ರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರಿ ಕೊಂಡಾಣ ಕಿಶೋರ್ ನಾಲ್ರೈಕ್ಲೆ ಲಿಂಜಾಳ ಕೊಂಡಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡೋನ್ ಸರಿ ಗುರುಪುರ ಕಾರಮಗರದು ಎಸ್ ಜಗದೀಶ್ ಆಳ್ವರಿ ಪಡುಬಣ್ಣಂತಿಲ ಕೋರಟ್ಟು ಧೃತಿ ಮೀನಾಕ್ಷಿ ಪದ್ಮನಾಭ ಪೂಜಾರ್ರಿ ಕಾಂತಾವರ ಬಾರಾಡಿ ಯುವ ಸಹೋದರರೇ ಗುರುಪುರ ಕಾರಮಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವರಿ ಕೌಡೂರು ಬೀಡು ತುಷಾರ್ ಮಾರ್ಪ ಭಂಡಾರ್ರಿ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ 1 ನಂಬರ್ದಲ್ಲಿ ಬರೋದು ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರ್ರಿ ವಾಮಂಜೂರ್ ಪಣಿ ಮಜಲು ಮಹಾಬಲ ಶೆಟ್ರಿ ನಾಗರದ ಮಲ್ಲನ ಕರೆ ನಿರ್ಣಯ ಮಲ್ಪರ್ಲ ಸಾಲು ನಿರ್ಣಯ ಮಲ್ಪರ್ಲ ಬರೋಣ ಏನು ಜನ ಹಲೋ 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 ಕೇಳುಂಡದೆ ಹಲೋ ಕೇಳುಂಡಾ ಸರಿ ಸರಿ ಕೇಂಡ ಭಜನೆ ಗೊತ್ತು ಸಾಧು ಬೆಜ್ಜೆ ಗೊತ್ತು ಸಾಧು ಯಶಿಕಾ ಬಾಲಕೃಷ್ಣ ಶೆಟ್ರನ ಒಂಜಿ ಕಮಲ ಒಂಜಿ ಪುದಾರಿಗೆ ನಮ್ಮ ತೂಪ ನಿರಂತರ ಕಮಲ ಕೂಟೋಡು ಪಾಲ್ಪಡಬೇಕು ನಮ್ಮ ತೂಪ ಬಹುಶಃ ಎರ್ಲೆನೊಟ್ಟಿಗೂ ಬಲ್ಲುಡು 19 ನಡತ್ತಬಹುದು ಬಜಗೋಲ್ದ ಕುದಿಗಿಡದು ಬಜಗೋಲಿದ ಕಮಲದ ಭಾಗವಹಿಸದೆ ಸ್ವತಃ ಎರ್ಲೆ ಕುಡು ಮೆತ್ತು ಕೊರದು ಕಮಲದ ಕೂಟದ ನಿರಂತರ ಕಮಲ ಕೂಟೋಡು 5 ದಶಕಗಳು ಪಾಲ್ಪಡವನ ಭಾಸ್ಕರ ಎಸ್ಕೋಟೆ ಅನ್ನೋ ವೇದಿಕೆ ಇಡಲೇರು ಕಮಲದ ಅನುಭವ ಏನಂದ್ರೆ ಅರಡಕ್ಕೆ ನೋಡಮ್ಮ ಇರು ಸಾಂಕದೆ ಎರ್ಲೆನೊಟ್ಟಿಗೂ ನಡತ್ತಬಹುದಿಲ್ಲ ಕಮಲ ಗೊತ್ತುಂಡು ಇನ್ನಿತ ದಿನದ ಕಮಲ ಕೂಟೋಡು ಪಾಲ್ಪಡೋದು ಪುನಃ ಅಪರೂಪದ ಇರುತ್ತದೆ ಸಮಾನ ನೂಜಿಪ್ಪಾಡಿ ಪ್ರಣಾಮ್ ಕುಮಾರನ ನೂಜಿಪ್ಪಾಡಿ ಅಂಬರ ನಿಲಯ ಪ್ರಣಾಮ್ ಕುಮಾರನ ಬಲದ ಇಲ್ಯ ಬೇರಡಿ ಗೊತ್ತು ನರಸಿಂಹ ಕೆ ಶೆಟ್ಟರ್ನ 1 ನಂಬರ್ದ ಬಲ್ಲದಲ್ಲೇ ಚಾನ್ಸರ್ ಓ ಅಂಜಿದ ಮೈಕ್ ಒಂಚೂರು ಪ್ರಾಬ್ಲಮ್ ಉಂಟವೆ ವಿಜಯಣ್ಣ ಮೈಕ ಸರಿಗೆ ಏನಂತ ಜೊತೆ ಹಾ
ಹಲೋ ಇಂದು ಆಜತೆ ಮೈಕ ಸರಿಗೆ ಏನೊಂದಿಜ್ಜಿ ಹಾ ಅದೇ ಭಾರಿ ಸೂಕ್ಷ್ಮತೆ ಬೇಲೆಲ್ಲ ಹಾ ಪೇರಡಿಗೆ ಇವತ್ತು ನರಸಿಂಹ ಕೆ ಶೆಟ್ಟರ್ನ ಒಂಜಿ ರಡ್ಡನೆ ಮಾಡ್ತಾ ಬರುದಿಲ್ಲ ಜತ್ತಿಯರ್ಲು ಪೇರಡಿಗೆ ಇವತ್ತು ನರಸಿಂಹ ಕೆ ಶೆಟ್ಟರ್ನ ಇಜ್ಜಿ ಇಜ್ಜಿ ಕೇನುಜವೆ ತೂರು ಸಮ ಅಲ್ಪಡು ಅಡೆಗೆ ಸಮರ್ಪಣೆ ಕೇನುಜಿ ಕೆಳಗಿನ ಕೋಟೆಗಾರ ಗುತ್ತದ ಬಲ್ಲದ ಮಲ್ಲೇರ್ಲು ಕಲ್ಲೇರಿ ಬೊಣ್ಣಲ್ಕ ಬಲ್ಲದಲ್ಲಿ ಅಂದ್ರೆ
ಪೊಳಲಿಕ್ಕಿನ್ನಿ ಪದವು ಶಾಮೋವಿ ನಿಲಯ ಸಂತೋಷ್ ಪೂಜಾರನ ಬಲ್ಲುದಲ್ಲಿ ಇರಲು ಪೊಳಲಿಕ್ಕಿನ್ನಿ ಪದವು ಓಮಂಜೂರು ತಿರುವೈಲುಗುತ್ತು ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಂಬಳದ 11ನೇ ವರ್ಷದ ಈ ಪೊರ್ಲಕಂಠದ ಕಂಬಳ ಈ ಒಂದು ಕಂಬಳದ ಮಲ್ಲ ಚಾವೆಡ್ಡ ಆಸೀನ್ ರಾತ್ರಿ ಆರ್.ವಿ. ಪೃಥ್ವಿರಾಜ್ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಸದಸ್ಯರೇ ಅರೇನೆ ಶಾಲಪಾಡು ಮಾನಾತಿಗೆ ಮನ್ಪೂಡು ಬಂದದು ತಿರುವೈಲುಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಪರವಾದ ವಿನಂತಿ ಮತ್ತೊಂದುಲ್ಲೆ ಆರ್.ಕೆ. ಪೃಥ್ವಿರಾಜ್ ಅಂಚನೆ ಈ ಒಂಜಿ ಕಂಬ್ಳಗು ನಮ್ಮೊಟ್ಟಿಗೆ ಪಾಲ್ಗೊತೊಂದಿರು ಅಮೀದ್ ಸೋಷಿಯಲ್ ಮೀಡಿಯಾದ ಸೆಕ್ರೆಟರಿ ಬೇರೆಲ್ಲ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಪರವಾದ ಸಾಲಪಾಡ್ದು ಮಾನಾತಿಗೆ ಪ್ರಣಮ್ ಕುಮಾರ್ನ ಬಲ್ಲದಲ್ಲಿ ಇರಲು ಅನಂತಾಡಿ ಗಂಗಯ್ಯ ಚಂದ್ರರಾಜ್ ಗೌಡರನ್ನ ಅನಂತಾಡಿ ಗಂಗಯ್ಯ ಚಂದ್ರರಾಜ್ ಗೌಡರನ್ನ ಗೌಡದ ಏಜರು ನಿರಂತರ ಕಂಬಳ ಕೂಟರು ಪಾಲ್ಪಡುವುದರಿಂದ ಮತ್ತಪ್ಪ ಈ ಚಪ್ಪದ ದಿನಟ್ಟು ಹಲವಾರು ಜನ ಉದಯ ಮಕ್ಕಳ ರೋಹಿತ್ ಹೆಗ್ಡರ್ನ ಬಲ್ಲದ ಬಲವನ್ನು ಏನೋ ಮಾಡ್ದ ವಿಶ್ವನಾಥ ಅದು ಬೇಕಿತ್ತ ಕೋಟ ಪಡುಕೆರೆ ರಿಸ್ವಾನ್ ದಾರಣ ಕೋಟ ಪಡುಕೆರೆ ರಿಸ್ವಾನ್ ದಾರಣ
ಪಾಂಚಜನ್ಯ ಯೋಗೀಶ್ ಕರಿಯಪುಷಾರನ ಬಲದಲ್ಲಿರಲು ಸರ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯಪುಷಾರನ ಬೆಜ್ಜದ ಗುತ್ತು ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಬಲ್ಲ ಮಲ್ಲಿರ್ಲು ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಬಲ್ಲದ ಮಲ್ಲಿರ್ಲು ಈ ವರ್ಷದ ಮಂಗಳೂರದ ಕಮಲದ ಎರಡನೇ ಬಹುಮಾನ ತೀರ್ಪಡೆಯಿನಾರು ಈ ವರ್ಷದ ಸುರತ ಕಮಲಡೆ ಬಲ್ಲದಲ್ಲಿ ವಿಭಾಗದ ಬಹುಮಾನ ಪಡೆಯಿನಾರೆ ಕಡಿನ ವರ್ಷ ಬಲ್ಲದಲ್ಲಿ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಯಶಮಾನ್ರೆ ಐನ ದಶಕದ ನಿರಂತರ ಕಮಲ ಕುಟುಂಬ ಪಾಲ್ಪಡೆಪಿನ ಇರುತ್ತೆ ಯಜಮಾನ್ರೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ ಬಲದ ಮಲ್ಲರು ಕರೆಕ್ಟ್ ಜತ್ತೊಂದಿಲ್ಲ ಸರಿ ಸುಮಾರು 79ನೇ ಇಸ್ವಿಡ ಆದಿನತ್ತ ನಾಗರದ ಮಲ್ಲ ವಿಭಾಗದ ಅತ್ಯಂತ ವೇಗದ ಬಲ್ತನೇ ಇರಲು ಆ ಇರಲು ಅನಂತರ ಬಲದ ವಿಭಾಗಬಹುದು 4 ವರ್ಷ ಸತತವಾದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಕಾಡಬಿಟ್ಟು ನಾರಾಯಣ ರೈಕಲ್ನ ಇರಲು 4 ವರ್ಷ ಬಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆತಾನೆ ಇರಲು ನಿರಂತರವಾದ ಕಮಲ ಕುಟ್ಟುಡಿಯುತ್ತದೆ ನಾವರದ ಮಲ್ಲ ವಿಭಾಗ ನಾವರದ ಬಲಮಲ್ಲ ವಿಭಾಗ ಬಲದೇಲಿ ವಿಭಾಗ ಅಡ್ಡಪಲದ ವಿಭಾಗದ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರನ್ನ ಬಲ್ಲದ ಮಲ್ಲರು ಕರೆಕ್ಟ್ ಜತ್ತೊಂದಿಲ್ಲ ಮಾಂಗಾಜ ಸತ್ಯಶ್ರೀನಿಲಯ ಯುವ ಸಹೋದರರು ಬಲ್ಲುದ ಎಲ್ಲಿರ್ಲು ಮಾಂಗಾಜ ಸತ್ಯಶ್ರೀನಿಲಯ ಯುವ ಸಹೋದರರನ್ನ ಹಲೋ ಪಣಪ್ಪಿನ ನಂದೊಟ್ಟು ಪ್ರಮಿತ್ ಹೆಗ್ಗಡ್ನ ಬಂದಿದ್ದೇನೆ ಏನೇ ಪಣಪ್ಪಿನ ನಂದೊಟ್ಟು ಪಣಪ್ಪೇಲ್ ನಂದೊಟ್ಟು ಪ್ರಮಿತ್ ಹೆಗಡರ್ನ ಪಳ್ಳಿ ದೊಡ್ಡ ಮನೆ ಶೇಖರ ಭುಜಂಗ ಶೆಟ್ರಿನ ಇಲ್ಲಿ ಇರಲು ಪಳ್ಳಿ ದೊಡ್ಡ ಮನೆ ಶೇಖರ ಭುಜಂಗ ಶೆಟ್ರಿನ ಬಲ್ಲುದ ಇಲ್ಲಿ ಇರಲು ಈ ಬರ್ತುಂಡು ನಮ್ಮಡಪ್ಪ ಕಂಬಳ ಕೂಟದ ದಿಗ್ಗಜರು 30 ವರ್ಷ ನಿರಂತರ ಕಂಬಳದ ಸಂಘಟಕ ಇರಲ 30 ವರ್ಷ ಬಲದ ಮಲ್ಲ ವಿಭಾಗದ ಇರಲಿ ಬಹುಮಾನ ಪಡೆಯಿನ ಇರುತ್ತೆ ಶಮಾರ್ಲಾದ ಪುನಃ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪಡೆಯಿನ ಕೊಳಚೂರ್ ಕೊಂಡಟ್ಟು ಸುಕುಮಾರ್ ಶೆಟ್ಟಿ ಬರ್ತುಂಡು ನಮ್ಮಡಪ್ಪ ಕಂಬಳ ಕೂಟದ ಪಾಲ್ಪಡೆಯುವುದಿಲ್ಲರೆ ಶ್ರೀಯುತ ಸುಕುಮಾರ್ ಶೆಟ್ಟಿನ ಸಮಸ್ತ ಕಮಲ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಹಲವಾರು ಜನ ಕಂಬಳ ಕ್ಷೇತ್ರ ಕೊಡುಗೆ ಕೊಡ್ತಾಗಿಲ್ಲ ಅಂಡ ಮೌನ ಇರ್ತದೆ ಅತ್ಯಂತ ಹೆಚ್ಚು ಕಂಬಳಗೆ ಈ ಪೂರ್ಣದ ರೂಪನ್ನು ಕೊರ್ನ್ಯಾರೆ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟಿ ತನ್ನ ಒಬ್ಬ ಓಟಗಾರಿ ಆಕಸ್ಮಿಕ ನಿಧನ ಅಂದ ఆయన ನೆನಪಿಗೋಸ್ಕರ 25 ವರ್ಷಲ ఆయన ಪುದರ್ಡೊಂಜಿ ಬಹುಮಾನ ಕೊಡ್ತಾನೆ ಕಂಬಳ ಅಡವನಂದಿ ಕೂರದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ಈ ಪುರ್ತುಡು ಸುಕುಮಾರ್ ಶೆಟ್ಟಿ ಕಮಲೇಶ್ವರುಡು ಪಾಲ್ಪಡೆಯಲಿಲ್ಲ ಕೋಳೂರು ಪೊಯ್ಯಲು PR ಶೆಟ್ಟನ 1ನೇ ನಂಬರ್ದ ಬಲ್ಲ ಮಲ್ಲಿರ್ಲು ಕೋಳೂರು ಪೊಯ್ಯಲು PR ಶೆಟ್ಟನ 2ನೇ ನಂಬರ್ದ ಬಲ್ಲ ಮಲ್ಲಿರ್ಲು ಈ ವರ್ಷದ ಇದು ಮುಟ್ಟದ ಕಮಲಾಡು ಕೋಳೂರು ಪೊಯ್ಯಲ್ಲ ಬದಲು 2 ಪ್ರಥಮ ಬಹುಮಾನ ಪಡ್ತಾನೆ ಅದು ಒಟ್ಟು ಆಜಿ ಪ್ರಥಮ ಬಹುಮಾನ ಪಡೆಯಿನ ಇರ್ಲು ಬಲ್ಲಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಇರ್ಲು
ಕೂಳೂರು ಪೊಯ್ಯಲು PR ಶೆಟ್ಟರ್ನ 1ನೇ ನಂಬರ್ದ ಬಲ್ಲದ ಮಲ್ಲರು, ಕೂಳೂರು ಪೊಯ್ಯಲು PR ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲರು. ಜಿಲ್ಲಾ ಕಮ್ಮಲ ಸಮಿತಿ ನಿಕಟಪೂರ್ವದ ಅಧ್ಯಕ್ಷರೇ, ಒಂದು ಕಾಸರಗೋಡು ಜಿಲ್ಲೆಗೆ ಬರ್ತದೆ. ಇಂಚೆಪ್ಪದ 4 ವರ್ಷಗಳು ಬಲ್ಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನವನ್ನು ಪಡೆಯುತ್ತಿದ್ದರೆ ಕಮ್ಮಲ ಕುಟುಂಬ ನಿರಂತರ ಪಾಲ್ಪಡೆ ಇರುತ್ತೆ. ಯಜಮಾನ್ರೆ, ಕೂಳೂರು ಪೊಯ್ಯಲು PR ಶೆಟ್ಟರ್ನ ಎ, ಕೂಳೂರು ಪೊಯ್ಯಲು PR ಶೆಟ್ಟರ್ನ ಬಿ ಇರಲು ಕರೆಕೆ ದತ್ತನಲ್ಲ. ಆಂಕೋಲದ ಪತ್ತಿನ ಕಾಸರಗೋಡದ ಪಯಸ್ವಿನಿ ನದಿ ಮುಟ್ಟ ತುಳುನಾಡದ ತುಳು ಭಾಷಾ ಬಾತರ್ನ ನಮ್ಮ ಜನಕಲು ತುಳುನಾಡದ ಈ ಕಮಲೋತ್ಸವನ ಶತಮಾನದ ದುಮ್ಗಾದ ನಡ್ತೊಂದು ಬರಂದಿದ್ದಾರೆ. ಕೆಸರದ ಕಂಡ ನಡ್ತೊಂತಿನ ಕಂಡ ಕಂಬಳ ಇನ್ನು ಜೋಡು ಕರೆತ ಪ್ರಿಯದ ಕರೆಕ್ಕೆ ಬರ್ತದೆ. ಜಿಲ್ಲದ ಇರುವ ಕಡೆ ಅತ್ಯುತ್ತಮ ಕಮಲೋತ್ಸವದ ಆಚರಣೆ ನಮ್ಮಲ್ಲ. ಪವನದ ಬಹುಮಾನದ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ ಬಲದಲ್ಲಿ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ ಕನ್ನಡ ಬರೆದ ಪ್ಲೇಯರ್ಲು ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ ಬಲ್ಲದಲ್ಲಿ ಅಂಜನ ಬಲ್ಲದ ಮಲ್ಲರಿನಾಗ್ಲಿ ಕರೆಕ್ಟ್ ಜತ್ಲಕ್ಕೆ ಚಾನ್ಸ್ ಗೆಡ್ತಾಡಿ ಬೋಡೋಣ ಚಾನ್ಸ್ ಗೆಡ್ತಾಡಿ ಬೋಡ್ನಿಗ್ಲಿ ಬಲ್ಲದ ಮಲ್ಲಂಜನೆ ಬಲ್ಲದಲ್ಲಿ ಇರಲಕ್ಕಲು ಗಿಡ ಒಂದು ಪೋಯಿನಕ್ಕಲು ಚಾನ್ಸ್ ಗಿಡವ್ರಿಗೆ ಗೆಡ್ತಾಡೆ ಬರೋರು. ತೂರ್ನಾಡು ಗೊತ್ತು ಬಂಡಾರದ ಮನೆ ಸೋಮನಾಥ ನಾಯ್ಕರ್ನ, ತೂರ್ನಾಡು ಗೊತ್ತು ಬಂಡಾರದ ಮನೆ ಸೋಮನಾಥ ನಾಯ್ಕರ್ನ, ರಾಮಯ್ಯ ನಾಯ್ಕರ್ನ ಸುಪುತ್ರ ಇದೆ. ರಾಮಯ್ಯ ನಾಯ್ಕರ್ನ ಮಗೆ ಒಂದು ಸಂದರ್ಭ ರಾಜಕೀಯರು ವಿಟ್ಲ ಕ್ಷೇತ್ರಡೆ ಭಾರಿ ಪೊರ್ಲದ ಭಾಷಣ ಮಂತ್ರದ ಭಾರಿ ಸ್ಪರ್ಧೆಯನ್ನು ಕೊಡ್ತಿದ್ದ ರಾಮಯ್ಯ ನಾಯ್ಕರು. ಆ ನಂತರದ ದಿನ ಕಮಲ ಕೊಟ್ಟು ಬರ್ತದೆ ಯಾರ ಸುಪುತ್ರಿ ಇರ್ಲಿನ ಜೊತೆ ಕರೆಗೆ ಜತ್ತದಲ್ಲರು ತುಳುನಾಡದ ಕಮಲ ಹಲವಾರು ಜನಕ್ಕೆ ಕಮ್ಮಲರದ ಗುರುತಿಸೋದು MLA ಆತ್ನಾಗಲಿಲ್ಲರು. ಬಯಲು ಮೇಗಿನ ಮನೆ ನಾಗರಾಜ್ ಕ್ಷೇತ್ರ ಸುರುಕಾದ ಕಮಲ ಕ್ಷೇತ್ರ ಬಹುಮಾನ ಪಡೆದ 5 ಬುಕ್ಕ MLA ಆದ ಮಿನಿಸ್ಟರ್ ಆಗ್ತಾರೆ. MLA ಆದ ಕಮಲ ಕ್ಷೇತ್ರಕ್ಕೆ ಬರ್ತದೆ ಹಲವಾರು ಜನ ಹಲವು ಕೊಡುಗೆನ ಕುರಿತನಾಗಲಿಲ್ಲರು, ಮಿನಿಸ್ಟರ್ ಆತ್ನಾಗಿಲ್ಲ ಇಲ್ಲರು. ವಿಜಯಣ್ಣ ಓ ಬಲದ ಮಲ್ಲ ವಿಭಾಗದ ಚಾಂತ ಬೆರಿಕ್ ಹೌದು ನಿಮಿಷ ಅಲ್ಲಿಪ್ಪಾದೆ ಕೇದಗೆ ವಿಜಯ ವಿ ಕೋಟ್ಯಾಂಡ್ರನ ಬಲದೆಲ್ಲರು. ಅಲ್ಲಿಪ್ಪಾದ ಕೇದಗೆ ವಿಜಯ ವಿ ಕೋಟ್ಯಾಂಡ್ರನ ಏಬಿಯಾ 1ನೇ ನಂಬರ್ದ ಬಲದ ಎಲ್ಲರು. ಅಲ್ಲಿಪ್ಪಾದ ಕೇದಗೆ ವಿಜಯ ವಿ ಕೋಟ್ಯಾಂಡ್ರ 2ನೇ ನಂಬರ್ದ ಬಲದ ಎಲ್ಲರು. ವಿಜಯಣ್ಣ ಓ ಬಲ್ಲದ ಮಲ್ಲ ವಿಭಾಗದ ಚಾಂತ ನಾಗರದ ಎಲ್ಲರ 14 ಸಾಲೆ ಸಾಲು ನಾಗರದ ಎಲ್ಲರ 14 ಸಾಲದವರೆಗೆ ಕನಪಲ ಅಡ್ಡಬಲ ಇರಲು ಕರೆಕ್ಟ್ చెప్పರ ಕನಪಲ ಅಡ್ಡಬಲ ಇದ ಇರ್ಲಿನ ಚಾನ್ಸ್ ಬೇರಿಕೆ ನಾಗರದ ಮಲ್ಲ ಇರ್ಲಿನ 14 ಜೊತೆ ಸಾಲೆ ಹಾ ಇದು ಕೂಡ ಪಂತದೆ ಪಂತ ನಾಗರದ ಎಲ್ಲರ ನಡೆಯಿಲ್ಲ. ಅನಂತಾಡಿ ಗಂಗಯ್ಯ ಅನಂತಾಡಿದೆಲ್ಲು ಅನಂತಾಡಿ ಗುರುಪುರ ಕಾರಮಗರು ಗೊತ್ತು ಸಾಸ್ಮಿತ್ ಸತೀಶ್ ಶೆಟ್ಟನ. ಗುರುಪುರ ಕಾರಮಗರು ಗೊತ್ತು ಸಾಸ್ಮಿತ್ ಸತೀಶ್ ಶೆಟ್ಟನ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲದಲ್ಲಿ ಇರಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಬಲದಲ್ಲಿಯ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಇರಲು. ನೀರ್ಮಾರ್ಗ ರಾಮರಬೈಲು
ಗೋಪುರ ಕಾರಮಗರ ಮತ್ತು ಸಾಸ್ಮೇತ್ ಸತೀಶ್ ಶೆಟ್ಟರ್ ನೀರ್ಮಾರ್ಗ ರಾಮರಬೈಲು ಏ ನೀರ್ಮಾರ್ಗ ರಾಮರಬೈಲು ಎ ಎಲ್ಲಿ ಇರ್ಲಿಗೆ ಇಲ್ಲದ ಜೋಕಲ್ನ ಪುದರ್ ದಿತ್ತಾರೆ ಜೋಕಲ್ನ ಪುದರ್ ದೇವನಾಗ ಅವು ಸುಮಾರು ಹೊಸ ಹೊಸ ಪುದರ್ಲು ಬರ್ಪ ದುಮ್ಮಿದ ತುಳುನಾಡದ ಎಡ್ರಾಸ್ ಏನೇತಿನ ಪುರಪ್ಪು ಪುರಪ್ಪು ಎಂಜಿನುಂಡ ಅವೇ ಎಡ್ರಾಸ್ ಇಂಗ್ಲಿಷ್ ಎಡ್ರಾಸ್ ಬಂದ ಕನ್ನಡ ವಿಳಾಸ ಬಂದ ತುಳುಟ್ಟೈನಂಗೆ ఆయన ಪುರಪ್ಪು ఆయన ಸರ್ನೇಮ್ ಏನನ ಅವ ಹಾಗೆ ಎಡ್ರಾಸ್ ಮೂಲ್ಕಿದ ಸಾಮಂತರಿಪ್ಪು ಅರವದ ಅಜಿಲರಿಪ್ಪು ಕಾರ್ಲದ ಭೈರವರಸುಲಿಪ್ಪು ಆ ಎಡ್ರಾಸ್ ಎಂಜಿನುಂಡ ಸರ್ನೇಮ್ ಕಾಜವ ಹೆಗಡೆ ಶೆಟ್ರೆ ಎಂಜಿನುಂಡ ఆయన ಸರ್ನೇಮ್ ಎಂಜಿನುಂಡ ಅವೇ ఆయన ವಿಳಾಸ ಅಂತ ದುಮ್ಮಿದ ದಿನ ತೆರೆ ಹೊಂದಿದ್ದಾರೆ ತಿರುವೈಲು ಸಂಗುಪುಂಜ ದೇವಗುಂಜ ಈ ಕಂಬಳಗು ಹೇರಿಂಜೆ ಸುಧಾಕರ ಹೆಗ್ಡೆ ಮೇರೆಗೆ ತಿರುವೈಲುಗುತ್ತು ಈ ಕಂಬಳದ ರೂವಾರಿ ನವೀನ್ ಚಂದ್ರ ಆಳ್ವೇರ್ನ ನೇತೃತ್ವಡು ನಡಪುನ ಕಂಬಳ ಅರೆಗೆ ಸಾಲಪಾಡ್ದು ಮಾನಾತಿಗೆ ಮನ್ಪೂಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಕೊಳಕ್ಕೇರು ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ ಬಲ್ಲದ ಮಲ್ಲ ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರ ಬಲ್ಲ ಮಲ್ಲರ್ಲ ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರ ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಹಿಂದೇರಣ ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗ್ಡರ್ನ ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗ್ಡರ್ನ ತಿರುವಲಿಗುತ್ತದ ಸಂಕುಪೂಂಜ ದೇವಪೂಂಜ ಈ 11ನೇ ವರ್ಷದ ಜೋಡುಕರ ಕಂಬಳೋಡು ನಮ್ಮೊಟ್ಟಿಗೆ ಭಾಗವಹಿಸೊಂದುಲ್ಲೇರು ಸರೋಳ್ಯ ದೇವದಾಸ್ ಶೆಟ್ರು ಅರೆಗೆ ಶಾಲದ ಮಾನಾತಿಗೆಡಾರನ್ನು ಸ್ವಾಗತ ಮನ್ಪೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಹಲೋ ಓ 11ನೇ ವರ್ಷದ ವಾಮಂಜೂರು ತಿರುವಲಿಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೂಟಗೆ ಆಗಮಿಸೈನಂಚಿನ ಕನಪಲಾಯಿ ಬೊಕ್ಕ ಅಡ್ಡಪಲಾಯಿ ದಿರ್ಲನೆ ಯಜಮಾನರಾಗಲಿ ಪ್ರೀತಿಪೂರ್ವಕವಾಗಿ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದುಲನ 5:30 ಗಂಟೆಗೆ ಸರಿಯಾದ 5:30 ಗಂಟೆಗೆ ಸರಿಯಾದ ಮಾತ ಇರ್ಲನಾಗೆಲ್ಲ ಕರೆಕ್ಟ್ ತಯಾರಾದ ಬರಡು ಕನಪಲಾಯ್ದ ಇರ್ಲನ ನಿಶಾನಿದ ನೀರು ಚಿಮ್ಮಿಸಿಕೆ ತೂವರ ಪಗೆಲ್ಲೆ ತೂರು ನನ್ನ ಅಪೇಕ್ಷಿತರು ಹಲವಾರು ಜನ ಉಳ್ಳೇರು ಬೆಲ್ಜಿಯಂ ಬೈದರೆ ಕಲ್ಕತ್ತದ ಬೈದರೆ ಆಗಲ್ಲ ಮಾತ ಅಪೇಕ್ಷದ ಮಿತ್ ಮಾಂಗಾಜೆ ಯುವ ಸಹೋದರನ್ನ ಬಲ್ಲದಲ್ಲಿ ಇರಲು 5:30 ಗಂಟೆ ಸರಿಯಾದ ಕನಪಲಾಯಿ ಬೊಕ್ಕ ಅಡ್ಡಪಲಾಯಿ ದಿರ್ಲು ಕರೆಕ್ಟ್ ಪ್ರಚಾರ ಬರಡಣ ಬೆಳ್ಳೂರು ಮಠ ಸದಾಶಿವ ಬಾಂಶೆಟ್ರನ ಬೆಳ್ಳೂರು ಮಠ ಸದಾಶಿವ ಬಾಂಶೆಟ್ರನ ಎಲ್ಲಿ ಅತ್ತೆ ಮಲ್ಲ ಬಲ್ಲದ ಮಲ್ಲೇರು ಬಲ್ಲದ ಎಲ್ಲಿ ಅಂಚನೆ ಬಲ್ಲದ ಮಲ್ಲೇರ್ಲು ಗಿಡ ಒಂದು ಪೋಯಿನಾಕಲು ಗೇಟ್ ತಲ್ಪ ತಯಾರಿಪ್ಪೋಡು ಚಾನ್ಸ್ ಬರಡು ಬರೋಡೆ ಕರೆಕ್ಟ್ ನೀರು ಬಿಡ್ತೋದು ಹಲೋ ಓ ನೀರು ಬೋರ್ಡ್ ಬನ್ನೇನೆ ಬಿಡ್ತಾ ಪಂತಿಯರು ಅದು ಮೂಲಂದ್ರೆ ಕಮ್ಮಿ ತೋಜು ನಂಚಿಕೆನೆ ಯಾವ ಬೋಡುಂಜಿ ಉದ್ಯಾವರ ಪನ್ನೆ ಶರತ್ ಕುಮಾರನ ಉದ್ಯಾವರ ಪನ್ನೆ ಶರತ್ ಕುಮಾರನ ಬಲ್ಲದ ಇಲ್ಲಿ ಅದು ಪಳ್ಳಿ ದೊಡ್ಡ ಮನೆ ಭುಜಂಗ ಶೆಟ್ರನ ಶೇಖರ ಭುಜಂಗ ಶೆಟ್ರನ ಬಲ್ಲದ ಎಲ್ಲಿಯ ಪಳ್ಳಿ ದೊಡ್ಡ ಮನೆ ಶೇಖರ ಭುಜಂಗ ಶೆಟ್ರನ
ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಕೃಷ್ಣ ಶೆಟ್ಟನ. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಕೃಷ್ಣ ಶೆಟ್ಟನ. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಶೆಟ್ಟನ. ವಾಮಂಜೂರು ತಿರುವಳಿಗುತ್ತು ಎರ್ಮಾಳ್ ಪೂಂಜ ದೇವಪೂಂಜ ಜೋಡುಕರ ಕಂಬಳ ಕೋಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟನ ಒಂಜ ನಂಬರ್ ಬಲ್ಲ ಮಲ್ಲರ್ಲು. ಕೋಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟನ ಎ 11ನೇ ವರ್ಷದ ಪೊರ್ಲಕಂಠದ ಕಂಬಳ ತಿರುವಳಿಗುತ್ತದ ಯಜಮಾನರು ನವೀನ್ ಚಂದ್ರ ಆಳ್ವೇರ್ನ ನೇತೃತ್ವದ ನಡಪುನ ಕಂಬಳ ಅಂಚನೆ ಕಾರ್ಯಾಧ್ಯಕ್ಷರು ಪ್ರವೀಣ್ ಚಂದ್ರ ಆಳ್ವೇರ್ನ ಒಗ್ಗೂಟುಡು ನಡಪುನಂಚಿತನ ಮಾತ ಕುಟುಂಬದ ನೇತೃತ್ವದ ನಡಪುನ ತಿರುವಳಿಗುತ್ತದ 11ನೇ ವರ್ಷದ ಕಂಬಳೋಡು ನಮ್ಮೊಟ್ಟಿಗೆ ಪಾಲ್ಗೆದೊಂದೇರು ಜಫುತಾರದಲ್ಲಿ ತರವಾಡು ಮನೆತ ಹಿರಿಯರಾಯನ ಅಂಚಿತನ ಲವಾನಂದ್ ಶೆಟ್ಟರಿಗೆ ಶಾಲ್ಬಾರ್ದು ಮಾನಾತಿಗೆ ಮನ್ಪುರಂದು ಬಂದು ಪ್ರವೀಣ್ ಚಂದ್ರ ಆಳ್ವೇರ್ ವಿನಂತಿ ಮಂತೊಂದುಲ್ಲೆ. ಸರಿ ಸುಮಾರು 74 ಇಸ್ವಿಡ್ಲ ಎರ್ಮಾಳ್ ಓಮೈ ಶೆಟ್ರು ಬನ್ನಾರ್ ಮೇಡ್ಲಿ ಪಡ್ತಾರೆ. ಅನಂತರ ಎರ್ಮಾಳ್ ಪೂಲ ವಿಠಲ್ ಶೆಟ್ರು ಕಮಲ ಕುಟ್ಟೋಡು ಬಾಲ್ ಪಡುತ್ತಾರೆ. ಅನಂತರ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಬಹುಮಾನ ಪಡುತ್ತಾರೆ. ಇಂಚಪ್ಪ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಶೆಟ್ರು ನಾವಿರದ ಮಲ್ಲ ವಿಭಾಗದ ಎರ್ಲೇನ್ ಕಡೆ ಬಹುಮಾನ ಪಡುತ್ತಾರೆ. ಅಂಚೆನೆ ಬಲದ ಮಲ್ಲ ವಿಭಾಗದ ಇಂಥ ದಿನ ಕರೆಕ್ಟ್ ಜತ್ತೊಂದಿಲ್ಲರು ಪುಚ್ಚೊಟ್ಟು ಕರಡು ಬರಲು ಪ್ರೇರ್ಲು ಕೋಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ ರಡನೇ ನಂಬರ್ ಬಲ್ಲ ಮಲ್ಲರ್ಲು. ಕೋಳೂರು ಪೊಯ್ಯಲು ಬಿ ಕರಿನ ಮೂಜಿ ಕಂಬಳಲ್ಲ ಸತತವಾದ ಬಹುಮಾನ ಪಡೆಯಿನ ಎರ್ಲೋ ಕೋಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ ರಡನೇ ನಂಬರ್ ದರ. ಕಾರ್ಕಳ ಜೀವನ್ ದಾಸ್ ಅಡ್ಡೆ ಅಂತ ಮುಂಜಿನ ನಂಬರ್ ಬಲ್ಲ ಮಲ್ಲಿರ್ಲು. ಕಾರ್ಕಳ ಜೀವನ್ ದಾಸ್ ಅಡ್ಡೆ ಅಂತ ರಡನೇ ನಂಬರ್ ಬಲ್ಲ ಮಲ್ಲಿರ್ಲು. ಕಾರ್ಕಳ ಜೀವನ್ ದಾಸ್ ಅಡ್ಡೆ ಅಂತ ಎ ಕಾರ್ಕಳ ಜೀವನ್ ದಾಸ್ ಅಡ್ಡೆ ಅಂತ ಬಿ ಇರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಕಂಬಳ ಕುಟ್ಟದ ನಿರಂತರ 35 ವರ್ಷದ ಇರುತ್ತೆ ಯಜಮಾನ್ರ. ಮಿಯಾರು ಕಂಬಳದ ಕಾರ್ಯಾಧ್ಯಕ್ಷರಾದ ನಿರಂತರ 12ನೇ ವರ್ಷದ ಕಂಬಳನ ಆಯುಷ್ಯ ಮಲ್ತನಾರೆ. ಕಂಬಳದ ಕೂಟದ ಅತ್ಯಂತ ಹೆಚ್ಚಿನ ಜನಪ್ರಿಯ ಪಡೆಯಿನರು ಮುಖೇಶನ ಯಜಮಾನ್ರ. ಇನ್ನೇ ಬಿ ಇರ್ಲಿಡ್ ಮಾತೋಡು ಮುಖೇಶೇ ಉಲಾಯ್ಡ್ ದೂಜೆ ರಡ್ಡಿ ಇರ್ಲಿಲ್ಲ ಹಲವಾರು ಅಭಿಮಾನಿಗಳನ್ನು ಪಡೆಯಿನಂಚಿನ ಇರ್ಲು. ಬಹುಶಃ ದುಮ್ಮದ ದಿನ ಒಂದು ಕ್ರೀಡಾಪಟುಗೆ ಏನಿನ ಅಭಿಮಾನ ತಿಕ್ಕೊಂಡು ಅತೇ ಅಭಿಮಾನಿಲಿ ಇತ್ತರಂಚಿನ ಇರ್ಲು ಕಾರ್ಕಳದ ಮುಖೇಶಿ ಮಾತಾಡು ಪದವಿದ ದೂಜೆ ಉಲಾಯ್ಡ್ ಪೊರ್ತುಡು ಕರೆಕ್ಟ್ ಜತ್ತೊಂದಲ್ಲೇರು. ಒಂದು ಕೊಂಬುದ ಸೊರಕು ಮಂಡಗದ್ದಾವನ ಇರುತ್ತಿಂದ ಅವು ಪದವಿದ ಜೂಜೆ ಕಮಲಕೂಟದ ಪ್ರಪ್ರಥಮ ಅಭಿಮಾನಿಗಳು ಪುಟ್ಟಿನಂಚಿನ ಹಲವು ದೇಶದ ಪುದರ್ ಪಡೆಯಿನೇರು ಮುಖೇಶೇ ಈ ಪೊರ್ತುಡು ಕರೆಕ್ಟ್ ಜತ್ತೊಂದಲ್ಲೇರು. ಕಾರ್ಕಳ ಜೀವನ್ ದಾಸ್ ಅಡ್ಡೆ ಅಂತ ಒಂಜಿ ನಂಬರ್ದ ಬಲ್ಲ ಮಲ್ಲೇರ್ಲು. ಕಾರ್ಕಳ ಜೀವನ್ ದಾಸ್ ಅಡ್ಡೆ ಅಂತ 10ನೇ ನಂಬರ್ದ ಬಲ್ಲ ಮಲ್ಲೇರ್ಲು. ಹಲವು ಜನ ಹಲವು ಅಭಿಮಾನವನ್ನು ಪಡುತ್ತಾರೆ. ಕಮಲಕೂಟದ ಅತ್ಯಂತ ಪುರ್ಲುದ ಇರು ಕೊಳಚೂರ್ಕೊಂಡಿದ್ದ ಚೆನ್ನಾಗಿ ಹಲವು ಕಡೆ ಸನ್ಮಾನ ಆತಂದೆ. ಕಮಲಕೂಟದ ನಾಗರಾಜನ ಅಂಚೆ ಚೀಟಿ ಬಿಡುಗಡೆ ಆತಂದೆ. ಕಮಲಕೂಟದ ಇರು ಮುಖೇಶನ ಅಭಿಮಾನಿಗಳು ಹಲವಾರು ಜನ. ಕಮಲಕೂಟದ ಆ ದೂಜೆ ಕುಂಬುಡು ಆ ಸೊರತ್ತು ಮಂಡಗದ್ದಾಬನ ತೂತನಗಳು ಹಲವಾರು ಜನ ಉಳ್ಳೇರು. ಕಮಲಕೂಟದ ತಾಟನ ಬುದರಡು ಹೋಟೆಲ್ ಮಲ್ತಂಚಿನ ಉದ್ಯಮಿಗಳು ಉಳ್ಳೇರು. ಕೋರ್ನಾಡು ಗುತ್ತು ಸೋಮನಾಥ ನಾಯ್ಕರ್ನ ಕಮಲನ್ ಬಂದಂಚ ಓಲ್ ಮಾತ್ರ ನೆಮ್ಮದಿ ತಿಕ್ಕೊಂಡು ಓಲ್ ಮಾತ್ರ ಖುಷಿ ತಿಕ್ಕೊಂಡು ಐಟು ಸಂತೋಷ ಪಡಪನಗಲಿ ತುಳುನಾಡದ ಕಂಬಳದ ಪ್ರೇಮಿಲು ಪ್ರತಿಯೊರಿಯನ್ನ ಚೀರ ಬಿಡ್ಲ ಸಂತೋಷ ಪನ್ನ ಇಪ್ಪಡು ಪ್ರತಿಯೊರಿಗೆಲ್ಲ ದೇವರೇ ಆ ನೆಮ್ಮದಿಯನ್ನು ಕೊರದಿಪ್ಪೇರೆ ಅಗಲನ ಚೀರ ಅವನು ಬಿಡ್ದು ಬರಿತಾಯನ ಚೀರ ಅವ್ರು ದಾದ ನಾಡ್ದು ಆ ಟೆನ್ಷನ್ ಜೀವನ ಕಳೆಪನಗಲಿ ಹಲವಾರು ಜನ ಉಳ್ಳೇರೆ ಆ ಕಮ್ಮಳ ಎಲ್ಲೇನ ಹಲವಾರು ಜನ ಕಮಲ ನಿರಂತರವಾದ 11ನೇ ವರ್ಷದ ಸಂಕುಪೂಂಜ ದೇವಪೂಂಜ ಜೋಡುಕರ ಕಂಬಳದ ಈ ಪೊರ್ತುಡು ನಮ್ಮ ಈ ಮಲ್ಲ ಚಾವಲ್ಡ್ ಆಸೀನರ ತೆರೆ ಮೂಡುಕರ ಪಡುಕರ ಕಂಬಳದ ಅಧ್ಯಕ್ಷರು
ಶಾಸಕರಾದ ಈ ಜಿಲ್ಲೆದ ಉಸ್ತುವಾರಿ ಮಂತ್ರಿಲಾದ ಅನೇಕ ಕೆಲಸ ಕಾರ್ಯ ಮಂತದ್ದು ಬೇತೆ ಬೇತೆ ರೀತಿಯ ಇಲಾಖೆಯ ಕಾರ್ಯ ನಿರ್ವಹಿಸೊಂದು ಬೊಡ್ನಾಥ ಅನುದಾನನು ಈ ಜಿಲ್ಲೆ ಕೊನತಿನ ಒರಿ ಏಕೈಕ ನಾಯಕೆ ಬಳ್ಳಿಪಾಡಿ ರಮನಾಥ್ ರೈಕುಲು ಈ ವೇದಿಕೆಡುಳ್ಳರು ಅರೇನೆ ನವೀನ್ ಚಂದ್ರ ಆಳ್ವರ್ನ ಸಾಲಬಾರದ ಮಾನಾತಿಗೆ ಮನ್ಪೋಡು ಬಂದು ವಿನಂತಿ ಮಲ್ತೊಂದು ಅಲ್ಲಿಪ್ಪಾದ ಕೇದಗೆ ವಿಜಯ ಬಿಕ್ಕೊಟ್ಟಾನ್ರ ಬಲ್ಲದ ಎಲ್ಲಿರ್ಲೋ ಅಲ್ಲಿಪ್ಪಾದ ಕೇದಗೆ ವಿಜಯ ಬಿಕ್ಕೊಟ್ಟಾನ್ರ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಹತ್ತೊಂದಿಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರ 1ನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ABC ಮೂಜಿ ಜತೆ ಇರಲಿ ಇನ್ನು ಕಮಲದ ಕೊಟ್ಟಗು ಬಲ್ಲದ ಮಲ್ಲ ವಿಭಾಗದವರು ಕರೆಗೆ ಜತ್ತಂದಿಲ್ಲ ಸರಿ ಸುಮಾರು 35 ವರ್ಷ ಬೀರಪ್ಪ ABC ಗಿಡದ ಮುನ್ಕೂರು ಜಯರಾಮ್ ಶೆಟ್ಟನ ಇರಲಿ ನಮ್ಮ ತೋತ ಆ ನಂತರದ ದಿನಟ್ಟೆ ABC ಎರುಜಪ್ಪನ ಪುರ್ಣ ನೀನು ತಗೊಂಡಿಲ್ಲ ಕಡ್ಪಾಡಿದ ಕಮಲಡೆ ಎರಮಾಳು ರೋಹಿತ ಇಡರೆ ABC ಗೊತ್ತು ಶಾಸ್ಮಿತ್ ಸತೀಶ್ ಶೆಟ್ಟರ್ನ ಬಲ್ಲದಲ್ಲಿ ಇರಲು ಕಮ್ಮಲದ ಕೂಟದ ಅತ್ಯಂತ ಒಂದು ಪುರ್ಮದ ಇರ್ಲೇನು ಸಾಂಕೊಂಡು ಕಂಜಿ ಎಡ್ಮ ಇರ್ಲೇನು ಇಲ್ಲ ಅಲಿತದೀನಿ ಮೂಜಿ ಜಾತಿ ಇರ್ಲೇನು ಕನಕ್ತದೆ ABC ವಿಭಾಗದ ಕರೆಕ್ಟ್ ಜಾತಂದಿಲ್ಲರು ನಂದಳಿಕೆ ಶ್ರೀಕಾಂತ ಭಟ್ರನ A ನಂದಳಿಕೆ ಶ್ರೀಕಾಂತ ಭಟ್ರನ B ನಂದಳಿಕೆ ಶ್ರೀಕಾಂತ ಭಟ್ರನ C ಆನಿದಿನ ಮಿಜಾರದ ಕಂಬಳರು ABC ಇರಲು ಭಾಗವಹಿಸಿನ ಮೂಜಿ ಜಾತಿ ಇರಲು ಸೆಮಿಫೈನಲ್ ಬರ್ತದ ಮುನ್ಕೂರು ಜಯರಾಮ್ ಶೆಟ್ಟರ್ನ A ಮುನ್ಕೂರು ಜಯರಾಮ್ ಶೆಟ್ಟರ್ನ B ಮುನ್ಕೂರು ಜಯರಾಮ್ ಶೆಟ್ಟರ್ನ C ಇರಲು ಮೂಜಿ ಜಾತಿ ಇರಲು ಸೆಮಿಫೈನಲ್ ಪಾಲ್ ಪಡೆದಿದ್ದಾರೆ ಕಂಬಳದ ಕೂಟಂಚ ಊರ ಕಂಬಳ ಕ್ಷೇತ್ರ ಆಧಾರಪಣೆ ಅಂದ ನಿರಂತರ ನಮ್ಮ ಕಂಬಳ ಅಡಿಪೋಡು ಆ ಕಂಬಳ ತಿಕ್ಕೊಂಡ ಖುಷಿ ಬೇತು ಹೋಯ್ತಿಲ್ಲ ತಿಕ್ಕುಜಿ ಬ್ಯಾಂಕ್ ಹಿಡಿತನ ಬ್ಯಾಲೆನ್ಸ್ ನಮ್ಮ ತೂಜ ಬ್ಯಾಲೆನ್ಸ್ ತೂಗನಾಗ್ಲಿ ಎಂ ಶೆಟ್ಟರ್ನ ಬಲ್ಲದ ಮಲ್ಲ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲ್ಲ ಮಲ್ಲ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ಪತ್ಲೆ ಅಣ್ಣ ಕರೆಕ್ಟ್ ಜತ್ತನರು ಕೀದ ಚಾನ್ಸ್ ಇಡಾರನೆ ಬೋಡು ಚಾನ್ಸ್ ಇಡಾರ ಬೋಡ ನಾ ತರಕ್ಕೆ ತಿರುವೈಲು ಗುತ್ತು ಈ ಒಂದು ಪುಣ್ಯದ ಮಣ್ಣು ನಡತಿನಂಚಿನ ಈ ಒಂದು 19 ವರ್ಷದ ಶಂಕು ಪೂಂಜ ದೇವು ಪೂಂಜ ಜೋಡುಕರೆ ಕಂಬಳಗು ಈ ಒಂದು ವೇದಿಕೆ ನಮ್ಮೊಟ್ಟಿಗೆ ಪಾಲ್ಗೆತ್ತೊಂದಂಚಿತ್ತಿನ ಮಾಜಿ ಉಸ್ತುವಾರಿ ಸಚಿವರು ಬೊಲ್ಲಿಪಾಡಿ ಗುತ್ತದ ಮಲ್ಲ ಬಂಟ ಮನತನದ ஒரு ವ್ಯಕ್ತಿತ್ವ ಅದು ಬೇತೆ ಬೇತೆ ಇಲಾಖೆಡು ಕರ್ನಾಟಕ ಘನ ಸರ್ಕಾರಗಳು ತನಗೆ ಕೊರ್ನ ಖಾತೆನು ಬಾವಿ ಪರಂಗಿಪೇಟೆ ನಿರ್ವಹಣೆ ಶೆಟ್ಟರ್ನ ಬಲ್ಲದಲ್ಲಿ ಇರಲು ಒಡಿತನಾಥ್ ಕೆಲಸ ಕಾರ್ಯ ಮಂತದ್ದು ಈ ಒಂದು ಜಿಲ್ಲೆಗೆ ಸಮಗ್ರ ಅಭಿವೃದ್ಧಿಗೆ ಕಾರಣಕರ್ತ ರೈತರು ದೊಡ್ಡ ಜಾತಿಯ ಪಾತ್ರೆಗಳು ಬಂದ ಸಂಜೀವ್ ಹೆಗ್ಡರ್ ತಿರುವಲ್ಲಿ ಗುತ್ತದ ಸಂಕಪುಂಜ ದೇವಪುಂಜ ಜೋಡುಕರೆ
ಬಯಲು ಕಂಬಲ ಅಮೃತೇಶ್ವರಿ ದೇವರನ ಸಾನ್ನಿಧ್ಯ ನಡಪಂಚಿನ ಒಂದು ಕಂಬಲ ಕೆಲವಾರು ವರ್ಷದಿಂದ ಬಹಳ ಗತ್ತಡು ಗಮ್ಮತ್ತಡು ಎಡಪದ ಕಣ್ಣೂರಿ ಕುಷ್ಟಪ್ಪಗೌಡರನ್ನ ಮಲ್ಲತ್ತೆ ಬಲದ ಮಲ್ಲೇರು ಎಡಪದ ಕಣ್ಣೂರಿ ಕುಷ್ಟಪ್ಪಗೌಡರನ್ನ ಬಲದ ಮಲ್ಲೇರು ಇಂಕ್ ಈ ಊರ್ದ ಸಂಬಂಧ ಪಂಡ ಈ ಕ್ಷೇತ್ರಡು 4 ಸರ್ತಿ ಯಾನು MLA ಆದಿತ್ತು ಎನ್ನ ಪಿರಾಕದ ಕ್ಷೇತ್ರ ಒಂದು 4 ಅವಧಿಡು ಯಾನು ಈ ಕ್ಷೇತ್ರದ್ದು MLA ಆತ್ನಾಯಿ ವಾಮಂಜೂರು ತಿರುವೈಲು ಗ್ರಾಮ ಪಂಚಾಯತ್ ಇತ್ತು ಯಾನು ಇಪ್ಪುನಾಗ ಐನು ಮಹಾನಗರ ಪಾಲಿಕೆಗೆ ಸೇರಿಸೋನ ಕೆಲಸ ನಿಂಗೆ ಮಲ್ತಿತ್ತ ಐದು ಬೊಕ್ಕ ವಾಮಂಜೂರು ಪಂಡ ಊರು ಒಂಜಿ ಪ್ರಸಿದ್ಧಿ ಪಡೆಯಿನ ಊರಾದ ಪರಿವರ್ತನೆ ಆಗ್ತದೆ ಎನ್ನ ಅವಧಿಡು ಅನೇಕ ಬೆಳವಣಿಗೆ ಕೆಲಸ ಮಲ್ತೆ ಪಂಡ ಕೂಡ ಯಾನು ಪಂಡ ಅತಿಶಯೋಕ್ತಿ ಆಯ್ತು ಅಂಡ ಇನಿ ಹಿರಿಯಾಕ್ಲು ಮಾತ ಉಳ್ಳೇರು ವಾಮಂಜೂರ್ದು ನೀರು ಮಾರ್ಗ ಸಂಪರ್ಕನೇ ಇಂಕ್ಲು ಮಲ್ತನ ಇನಿ ಅನೇಕ ಅಭಿವೃದ್ಧಿ ಕೆಲಸ ಇಂಕ್ಲು ಕಾರಣ ಆತನ ಈ ಒಂಜಿ ಪ್ರದೇಶಡು ಇನಿ ನವೀನ್ ಚಂದ್ರ ಆಳ್ವೇರ್ನ ಮುಂದಾಲಿಕೆಡು ಇನಿ ಮುಲ್ಪದ ಮಾತ ಜವನರು ಒಟ್ಟು ಸೇರೊಂದು ಮಹಾನಗರ ಪಾಲಿಕೆ ಸದಸ್ಯರಾಯನ ಆಳ್ವೇರು ಆರ್ನ ಒಂಜಿ ಬೆಂಗಾಲ ಮಾತಿನ ಸಾಕಾವಡೆ ನೀ ಎಡ್ಡ ರೀತಿಯ ಕಂಬಲ ನಡತುಂಡು ಯಾನು ಪ್ರತಿ ವರ್ಷ ಕೂಡ ಈ ಕಂಬಳದ ಕೂಟಕ್ಕೆ ಬರಂದಿಲ್ಲ ವರ್ತಮಾನ ಸಂದರ್ಭದ ಕಂಬಳದ ಸಮಸ್ಯೆ ಅವು ಕೂಡ ಒಂಜಿ ನಾನೊಂಜಿ ಮಾತೆ ಯಾನ್ ಪಂಡ್ರೆ ಪೂಪೂಜಿ ಮಾತ ನಿಕ್ಲೆ ಗೊತ್ತಿತ್ತ ವಿಚಾರ ಆಂಡ ಇನ್ನು ಕಂಬಳ ಒಂಜಿ ಕಂಬಳ ಕಡಿಮೆ ಅಣ್ಣ ಕೂಡ ಒಂಜಿ ಕಂಬಳ ಶುರುವಾಪನ ಒಂಜಿ ಕಾಲ ನಮ್ಮ ತಗೊಂದಿಲ್ಲ ಅಂಚೆ ಅದು ಕಂಬಲಾಗಿ ಅಲಿಯಾಂತರ ಏಪಲ ಇಜ್ಜಿ ಬನ್ನೋ ಎಂಕ್ಲಿಗೆ ನಂಬಿಕೆ ಉವೇ ಕಾನೂನು ತೊಡಕು ಬರ್ತದಲ್ಲ ಅದು ನಿಭಾಯಿಸುವ ಶಕ್ತಿ ಭಗವಂತ ಎಂಕ್ಲಿಗೆ ಕೊರತೆ ಬನ್ನೋ ವಿಚಾರನೂ ಕೂಡ ಈ ಸಂದರ್ಭ ಪಣ್ಣಂದು ನಮ್ಮ ತುಳುನಾಡದ ಜಾನಪದ ಕ್ರೀಡೆ ಅವು ಕಂಬಳ ಬಣ್ಣು ಒಂಜಿ ಕಾಲುಡು ಕಲ ಕಂಬಳ ಅಂತ ಬಂದ್ಬಿಟ್ಟು ಒಂಜಿ ಪಾತ್ರ ಇತ್ತು ನಾವು ಕೆಲವು ಜನಕ್ಕೂ ಬೇಸರ ಇತ್ತಂದಲ್ಲ ಇನ್ನು ಒಂಜಿ ಗೌರವದ ಕೂಟವಾದ ಕಂಬಳ ಪರಿವರ್ತನೆ ಆಗ್ತದೆ ಇನ್ನು ಜಿಲ್ಲೆಡೆ ಅನೇಕ ಭಾಗಡು ಮಲ್ಲ ಕಂಬಳ ಕೂಟ ನಡತುಂಡು ಬಹುಶಃ ಎಡ್ಡ ರೀತಿಡು ಆ ಕಂಬಳ ಕೂಟ ಆ ಒಂದುಂಡು ಪನ್ನ ಪಾತ್ರ ಪಣ್ಣೊಂದು ಕಡೆ ತಾದಿ ಅನ್ನೋ ಒಂಜಿ ಪಾತ್ರ ಮಾರ್ಚ್ ತಿಂಗಳು 4 ತಾರೀಕು ದಾನಿ 4 ಬೊಕ್ಕ 5 ತಾರೀಕು ದಾನಿ ಬಂಟ್ವಾಳದ ಕಂಬಳ ಎಂಕಲ್ ದುಂಬು ಮೂಡೂರು ಪಡೂರು ಕಂಬಳನ್ನು ಕಾವಲ್ ಕಟ್ಟಿಡ್ ಮಲ್ತಿತ್ತ ಜಾಗ ಸಮಸ್ಯೆ ಎಂಕಲೈನು ಮಲ್ಪೆ ರಾತ್ರಿ ಜಿತ್ತೆ ಹೊಸ ಜಾಗ ಎಂಕಲ ಮೂಡೂರು ಪಡೂರು ಕಂಬಳ ಕರಿ ವರ್ಷ ಮುಂದುವರಿಸದ ಈ ವರ್ಷ ಐನ ಮುಂದಿನ ಭಾಗವಾದ 2ನೇ ವರ್ಷ ಪಂಡ ಅವು ಮೂಡೂರು ಪಡೂರು ಕಂಬಳನೇ ಅಂಡ ಜಾಗ ಬೇತೆ ಅಂತ ವಿಚಾರನೂ ಕೂಡ ತಮ್ಮ ನಿಕ್ಲೆ ಮಾತ ಗೊತ್ತಿತ್ತ ವಿಚಾರ ಮಾರ್ಚ್ ತಿಂಗಳದ 4 ತಾರೀಕು ನಡಪನಂಚಿನ ಈ ಕಂಬಳದ ಕೂಟೋಡು ನಿಖಿಲ ಮಾತ ಏರ್ತು ಯಜಮಾನ್ರ ನಕ್ಲು ತೀರ್ಪುಗಾರರ ನಕ್ಲು ಕಂಬಳದ ಅಭಿಮಾನ ನಕ್ಲು ಕಂಬಳದ ಕೂಟನ್ನು ವ್ಯವಸ್ಥೆ ಮಲ್ಪನ ಮಾತ ವರ್ಗೋದಕ್ಲು ಐಕ್ ಕೈ ಜೋಡಿಸೋಡು ನಿಕ್ಲ ಕೇಂದ್ರ ನನ್ನ ಪಾತ್ರ ಮುಕ್ತಾಯ ಮಲ್ಪ ಜೈನ್ ಜೇಕನ್ ಬಾರಿ ಪೊರ್ಲ ಕಂಠದ ನುಡಿಪುನ ಕೋರ್ನಂಚಿನ ಬಳಿಪಾಡಿ ರಮನಾಥರಾಯರಿಗೆ ತಿರುವಳಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಪರವಾದ ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಪಡಪಿಲ್ ನಂದಟ್ಟು ಪ್ರಮಿತ್ ಜೈನರ್ನ ಕೊಳಕೇರಿ ಒತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಕುಳೂರು ಪೊಯ್ಯಲು PR ಶೆಟ್ರನ ಎ ಕುಳೂರು ಪೊಯ್ಯಲು PR ಶೆಟ್ರನ ಬಿ ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಬೆಳೂರು ಮಠ ಸದಾಶಿವ ಬಾಬು ಶೆಟ್ರನ ಎರ್ಮಾಳ್ ಪುಚ್ಚಟ್ಟಪೇಡು ಬಾಲಚಂದ್ರ ಶೆಟ್ರನ
ಕಾರ್ಕಳ ಜೀವನ್ದಾಸ್ ಅಡ್ಯಂತರ್ನ ಎ, ಕಾರ್ಕಳ ಜೀವನ್ದಾಸ್ ಅಡ್ಯಂತರ್ನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ. ಎಡಪದ ಕಣ್ಣೂರಿ ಕುಷ್ಟಪ್ಪ ಗೌಡ್ರನ್ನ 15 ಜೊತೆ ಬಲ್ಲಮಲ್ಲ ವಿಭಾಗಡ್, 25 ಜೊತೆ ಬಲ್ಲವೇಲಿ ವಿಭಾಗ. ಬಲ್ಲವೇಲಿ ವಿಭಾಗ 25 ಜೊತೆ ಪಾಲ್ಪಡೆ ಹೊಂದಿಲ್ಲರಣ. ಪರಸುವಂತರು ಕಲ್ಯಾಣಿ ನಿವಾಸ ಅಶೋಕ್ ಪೂಜಾರನ, ಬಣ್ಣಂತಿಲ ಪಂಚತೆ ಬಿಟ್ಟು ಸತೀಶ್ ಭಂಡಾರನ, ನೀರ್ಮಾರ್ಗ ರಾಮರಬೈಲು ಬೇಬಿ ಬಾಬುಗುರಿಕಾರನ ಎ, ನೀರ್ಮಾರ್ಗ ರಾಮರಬೈಲು ಬೇಬಿ ಬಾಬುಗುರಿಕಾರನ ಬಿ, ಅಡ್ಯಾರು ಕೆಳಗಿನ ಮನೆ ಅಬೂಬಕರ್ ಸಾಹೇಬರನ, ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ನರಸಿಂಹ ಕೆ ಶೆಟ್ಟರನ ಒಂಜನೇ ನಂಬರ್ದ, ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಜೀವನ್ ದಾಸ್ ಅಡ್ಡಂತರ್ನ ಒಂಜನೇ ನಂಬರ್ದ ಬಲ್ಲದವಲ್ಲ. ಕಾರ್ಕಳ ಕಾರ್ಕಳ ಜೀವನ್ ದಾಸ್ ಅಡ್ಡಂತರ ಒಂಜನೇ ನಂಬರ್ದ ಬಲ್ಲ ಬಲ್ಲರ್ಲು. ಕಾರ್ಕಳ ಎ ಅಣ್ಣ ಸಂಘ ಪೂಜಾ ಕಾರ್ಯಕ್ಕೆ ಚಾನ್ಸ್ ತಗೊಳ್ಳಿ ತೊಂಬ ವಿಜಯಣ್ಣ ಪೂಜಾ ಕಾರ್ಯ ಚಾನ್ಸ್ ತಗೊಳ್ಳಿ ತೊಂಬ ರತ್ನಾಕರ್ ಸಂಘ ಪೂಜಾ ಚಾನ್ಸ್ ಇರಲಿ ಬಿಡ್ಲಿ. ಓಮಂಜೂರು ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳ 19ನೇ ವರ್ಷದ ಬಾರಿ ಪೊರ್ಲ ಕಂಠದ ಕಂಬಳದ ಈ ಪೊರ್ತುಡು ನಮ್ಮಲ್ಲ ವೇದಿಕೆಡು ಆಸೀನರಾತಿರು ಪೆರ್ಮಂಕಿ ಸದಾಶಿವ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಏನಂಚಿತ್ತಿನ ಶ್ರೀಯುತ ಸದಾಶಿವ ಶೆಟ್ಟರನ್ನು ಶಾಲು ಪಾಡ್ದು ಮಾನಾತಿಗೆ ಮನ್ಪೂಡು ಬಂದು ವಿನಂತಿ ಮಾಡ್ತಿಲ್ಲ. ಪದ್ಮನಾಭ ಶೆಟ್ಟರು ಪೆರ್ಮಂಕಿ ಸದಾಶಿವ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಪದ್ಮನಾಭ ಶೆಟ್ಟರು ಅಂಚನೆ ಕುಡರಿ ಪೆರ್ಮಂಕಿ ಇಲ್ಲದ ಯಜಮಾನ್ರಾಯ ನಂಚಿನ ಆನಂದ್ ಶೆಟ್ರಲ ಈ ಪೊರ್ತು ನಮ್ಮೊಟ್ಟಿಗೆಲ್ಲರು ಅರೆಲ್ಲ ಶಾಲು ಪಾಡ್ದು ಮಾನಾತಿಗೆ ಮನ್ಪೂಡು ಬಂದು ವಿನಂತಿ ಮಾಡ್ತಿಲ್ಲ. ಅಂಚನೆ ಈ ಒಂಜಿ 19ನೇ ವರ್ಷದ ಪೊರ್ಲ ಕಂಠದ ಈ ಕಂಬಳೋಡು ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದರು. ಕೊಡಿಯಲು ಗುತ್ತು ಅಶೋಕ್ ಕುಮಾರ್ ಆಳ್ವ, ಹಲೋ ಮೊಂಡೆಟ್ ಬೈಲು ಶ್ರೀಧರ ಶೆಟ್ರೆ, ಚಾನ್ಸ್ ಇರಲ್ಲ. ಪಾವರು ಗುತ್ತು ಶಿವರಾಮ ಆಳ್ವೇರು, ಮಲ್ಲಿಕಕ್ಕೋ ಗುತ್ತು ನಿರ್ಮಲ್ ಶೆಟ್ರೆ, ಮಕ್ಕಳು ಮಾತ ವಿಜಯ ಬ್ಯಾಂಕ್ದ ಮಾಜಿ ಎಕ್ಸಿಕ್ಯೂಟಿವ್ ಆದಿಲ್ಲರು, ಮಕ್ಕಳೇನೆ ತಿರುವೈಲು ಗುತ್ತದ ಸಂಕುಪೂಜಾ ದೇವಪೂಜಾ ಜೋಡುಕರ ಕಂಬಳದ ಪರವಾದ ಆತ್ಮೀಯ ಪೇಡು ಮೋಕೆಡಿ ಎದುಗೋಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ. ಅಡಿಗೆ ಸರಿ ಮಲ್ತಪ್ಪ ನೋಡು ಚಾನ್ಸ್ ಇರಲ್ಲ. ಹಲೋ ಓ ಚಾನ್ಸ್ ತರ ಚಾನ್ಸ್ ಆತ ಜತ್ತು ಏರ್ಲು ಚಾನ್ಸ್ ಅಪ್ಪನಪ್ಪ ಇರ ಮೈಕ ಸರಿಗಡಿಗೆ ಏನೊಂದಿದ್ದೇವೆ. ಹಲೋ ಓ ಕೆನ್ಜ ಹಾಕೋನು ಅಕೌಂಟ್ ಪೊಳಲಿ ಕಿನ್ನಿಗುಡ್ಡೆ ಶಾಂಭವಿನಿಲೆ ಸಂತೋಷ್ ಪೂಜಾರನ, ಕಲ್ಲೇರಿ ಬೋಳ್ನಡ್ಕ ಗಿರಿಜಾ ನಾಯ್ಕರ್ನ, ಬೆಜ್ಜದ ಗುತ್ತು ಸಾಗು ಎಸಿಕಾ ಬಾಲಕೃಷ್ಣ ಶೆಟ್ಟನ, ನೂಜಿಪಾಡಿ ಅಂಬರನಿಲೆ ಪ್ರಣಾಮ್ ಕುಮಾರನ, ರೆಂಜಾಳ ಡ್ರೀಮ್ ಹೌಸ್ ಒಲೆರಿಯನ್ ಲಾರೆನ್ಸ್ ಶಾಂತಮೇಯರ್ನ, ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ, ಸಂಘ ಪೂಜಾ ಕಾರ್ಯ ನೀರು ಮಾರ್ಗ ಎ, ಅನಂತಾಡಿ ಗಂಗಯ್ಯ ಚಂದ್ರಯಾಸ್ ಗೌಡರ್ನ, ಕೋಟಪ್ಪಡ್ಕೆರೆ ರಿಜ್ವಾನ್ ಬ್ಯಾರನ, ಸೊತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ, ಮಾಂಗಾಜೆ ಸತ್ಯಶ್ರೀನಿಲ ಯೋಗ ಸಹೋದರರನ, ಪಳ್ಳಿ ದೊಡ್ಡ ಮನೆ ಶೇಖರ ಭುಜಂಗ ಶೆಟ್ಟರನ, ಕೂರ್ನಾಡ್ಗುತ್ತು ಬಂಡಾರದ ಮನೆ ಸೋಮನಾಥ ನಾಯ್ಕರ್ನ, ಅಲ್ಲಿಪಾದ ದೇವಸ ಕೇದಿಗೆ ಬೈಲು ಶಂಕರನ ಕೇದಿಗೆ ವಿಜಯ ವಿಕೋಟ್ಯಾನರನ ಎ, ಅಲ್ಲಿಪಾದ ದೇವಸ ಕೇದಿಗೆ ವಿಜಯ ವಿಕೋಟ್ಯಾನರನ ಬಿ, ಗುರುಪುರ ಕಾರಮಗುರುತು ಸಾಸ್ಮಿತ್ ಸತೀಶ್ ಶೆಟ್ಟರನ, ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೇಡರನ, ಉದ್ಯಾವರ ಪನ್ನೆ ಶರತ್ ಕುಮಾರನ, ಎಡಪದವ ಕಣ್ಣೂರಿ ಕುಷ್ಟಪ್ಪ ಗೌಡ್ರನ. 25 ಜೊತೆ ಬಲದಲ್ಲಿ ವಿಭಾಗಡೆ, 15 ಜೊತೆ ಬಲದ ಮಲ್ಲ ವಿಭಾಗ. ಕಾರ್ಕಳ ಜೀವನ್ದಾಸ್ ಅಡ್ಡಂತರ ರಡನ ಬರಬಲ್ಲವಲ್ಲ. ಕಾರ್ಕಳ ಕಾರ್ಕಳ ಜೀವನ್ದಾಸ್ ಅಡ್ಡಂತರ 2ನೇ ನಂಬರ್ದ ಬಲ್ಲ ಮಲ್ಲರ್ಲು. ಕಾರ್ಕಳ ಬಿ ಸಂಕೋಪಂಜ ಕರೆಕ್ಟ್ ನೀರು ಮಾರ್ಗ ಬಿ ಬಲ್ಲದಲ್ಲೇ ಇರ್ಲವೆ ವಿಜಯಣ್ಣ. ಪರ ಹಲೋ ಓ ಭಾಗವಹಿಸಿನ 22 ಜೊತೆ ನಾವರದ ಮಲ್ಲ 14 ಜೊತೆಯಲ್ಲಿ ಕೂಡ ಒರಿದಾರಣ್ಣ. ಫ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ 20 ಪಾಯಿಂಟ್ ಬಾಡಪೂಜಾರನ 1ನೇ ನಂಬರ್ ಇರಲಿಲ್ಲ, ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ 2ನೇ ನಂಬರ್ ಇರಲಿಲ್ಲ. ಹಲೋ ಬಿಡ್ಪ ಚಾನ್ಸ್ ಬಿಡ್ಪಾಪ ಬಿಡ್ಲಿ
ದೇವ್ ಪುಂಜಕರ ಇರುವಾಯಿಲಿ ಏಗ್ ಸಂಕು ಪುಂಜಕರ ಮಿಜಾರು ಬರ್ಕೆ ಬೀಗ್ ರೆಂಜಾಳ ಕೊಂಡ್ರ ಪ್ರಕಾಶ್ ಲಾರೆನ್ಸ್ ಮೆಂಡನ್ ಸರ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಒಂಜಿನ ನಂಬರ್ ಇರಲಿಲ್ಲ ಸಂಕು ಪುಂಜಕರೆ ಬೋಳದ ಗೊತ್ತು ಏಗ್ ನೀರ್ಮಾರ್ಗ ರಾಮರ ಬೈಲು ಬೇಬಿ ಬಾಬು ಗುರಿಕಾರನ 2 ನಂಬರ್ದ ಬಲ್ಲದಲ್ಲೇ ಚಾನ್ಸ್ ಇರಲು ನೀರ್ಮಾರ್ಗ ಬಿ 13-24 ಬಿ ಎತ್ತಾ ಅಂದ್ ಬಿ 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 ನೀರ್ಮಾರ್ಗ ಬಿ ಅವೇ ಬತ್ತೇನಂತೆ ನಂಬರ್ 15 ಕೋಟ ಬಡುಕೆರೆ ರಿಜ್ವಾನ್ ಬ್ಯಾರನ ಬಲ್ಲದಲ್ಲೇ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಕ್ಟ್ ಸರಿ ಸರಿ ವಾಮಂಜೂರು ಪ್ರೇಮಜರು ಮಾಮಲ್ ಶೆಟ್ರಿಗಳ ಗುರುಪುರ ಕಾರ್ಮಗುರು ಎಸ್ ಜಗದೀಶ್ ಆಳಿಯವರ ಒಂಜಿನ ನಂಬರ್ ಇರಲಿಲ್ಲ ಸಂಕು ಪುಂಜಕರೆ ಗುರುಪುರದಗಳಿಗೆ ದೇವ್ ಪುಂಜಕರೆ ವಾಮಂಜೂರದಗಳಿಗೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿಗಳ ಕೊಂಡಾಣ ಕಿಶೋರ್ ನಾವನ್ ರೈಕ್ಲಿಗಳ ಸಂಕು ಪುಂಜಕರೆ ಕೌಡೂರು ಬೀಡುಗು ದೇವ್ ಪುಂಜಕರೆ ಕೊಂಡಾಣದಗಳಿಗೆ ಕಕ್ಕೆಪದ ಪೆರಿಂಗಾಲ್ ಶಿವಮ್ಮ ವೆಂಕಪ್ಪಗೌಡರಿಗಳ ಕಾಂತಾವರ ಬಾರಾಡಿ ಯುವ ಸಹೋದರರಿಗಳ ಸಂಕು ಪುಂಜಕರೆ ಕಕ್ಕೆಪದವು ದೇವ್ ಪುಂಜಕರೆ ಕಾಂತಾವರ ಬಾರಾಡಿಗೆ ಇರೋಲ್ ಪಾಂಡಿಲ ಬಾಳ ಪೂಜಾರ 2ನೇ ನಂಬರ್ ಇರಲಿಲ್ಲ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ 1ನೇ ನಂಬರ್ ಇರಲಿಲ್ಲ ಸಂಕು ಪುಂಜಕರೆ ಇರುವೈಲ್ ಬೀಗ್ ದೇವ್ ಪುಂಜಕರೆ ಮಿಜಾರು ಬರ್ಕೆ ಏಗ್ ಸಿದ್ದಘಟ್ಟ ಪಡುವ ಸಮನೆ ಸರೋಜಿನಿ ಸಂಜೀವ್ ಕೋಟ ಬಡುಕೆರೆ ರಿಜ್ವಾನ್ ಬ್ಯಾರನ ಬಲ್ಲದಲ್ಲೇ ಚಾನ್ಸ್ ಇರಲು ಸಂಕು ಪುಂಜ ಹೈಟ್ ಬರದಿಪ್ಪನ ಕೋಟ ಪಡುಕೆರೆ ರಿಜ್ವಾನ್ ಬ್ಯಾರನ ಬಲ್ಲುದ ಇಲ್ಲಿ ಚಾನ್ಸ್ ಇರಲಿ ನನ್ನೊಳಗೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದ ಬಲ್ಲದ ಮಲ್ಲ ಇರಲು 12-56 ನಂದಳಿಕೆ ಶ್ರೀಕಾಂತ ಭಟ್ರ 1ನೇ ನಂಬರ್ದ ಬಲ್ಲದ ಮಲ್ಲ ಇರಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಏ ವಿಜಯಣ್ಣ ಓ ನಾಯರ್ದ ಮಲ್ಲ ವಿಭಾಗದ 5ನೇ ಸಾಲು 8ನೇ ಸಾಲದ ಹೊಡತೆ ಬದಲಾವಣೆ ಇರೋಲ್ ಪಾಣಿಲ ಬಾಡ ಪೂಜಾರನ ಬಿ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ ಎ ದೇವ್ ಪುಂಜಕರೆ ಮಿಜಾರ್ ಬರ್ಕೆಗೆ ಸಂಕು ಪುಂಜಕರೆ ಇರುವೈಲ್ ಬೀಗ್ ಸಿದ್ದಘಟ್ಟ ಪಡುವ ಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ರಿಗಳ ಪಡುವಣ್ಣಂತಿಲ ಕೋರಟ್ಟು ಧೃತಿ ಮೀನಾಕ್ಷಿ ಪದ್ಮನಾಭ ಪೂಜಾರಿಗಳ ಸಂಕು ಪುಂಜಕರೆ ಪಡುವಣ್ಣಂತಿಲಗೆ ದೇವ್ ಪುಂಜಕರೆ ಸಿದ್ದಘಟ್ಟ ಪಡುಂಬಗ ಗುರುಪುರ ಕಾರಮಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ 2ನೇ ನಂಬರ್ ಇರಲಿಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ಇರಲಿಲ್ಲ ಸಂಕು ಪುಂಜಕರೆ ಗುರುಪುರ ಬೀಗ್ ದೇವ್ ಪುಂಜಕರೆ ಬೋಳದ ಗೊತ್ತು ಬೀಗ್ 5ನೇ ಸಾಲ್ ಕಕ್ಕೆಪದ ಪೆರಿಂಗಾಲದಾಗಲ್ಲ ಕಾಂತಾವರ ಬಾರಡಿದಾಗಲ್ಲ 2ನೇ ಸಾಲ್ಗೆ ಬರೋಡು 5ನೇ ಸಾಲದಾಗಲ್ಲ 5ನೇ ಸಾಲ್ಗೆ ಬರೋಡು ನೀರು ಮಾರ್ಗ ರಾಮೇರ ಬೈಲು ಬೇಬಿ ಬಾಬು ಗುರಿಕಾರನ 1ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ಸಂಕು ಪುಂಜ ಕರೆಕ್ತಾ ಇರೋ ಒಂದು ಲೇರು ಓಮಂಜೂರು ತಿರುವೈಲು ಗೊತ್ತು ನೀರು ಮಾರ್ಗ ಸಂಕು ಪುಂಜ ದೇವ್ ಪುಂಜ ಬಾಬು ಗುರಿಕಾರನ 1ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ನೀರು ಮಾರ್ಗ ರಾಮೇರ ಬೈಲು ಬೇಬಿ ಬಾಬು ಗುರಿಕಾರನ ಎ ಉದ್ಯವರಪ್ಪಣ್ಣೆ ಶರತ್ ಕುಮಾರನ ಬಲದಲ್ಲಿಯ ಜತ್ತಿರ್ಲು 13-22 21ನೇ ವರ್ಷದ ಜೋಡುಕರ ಕಂಬಳ ಕಂಬಳದ ಅಧ್ಯಕ್ಷರು ರವಿಚಂದ್ರ ಆಳ್ವೇರ ಗೌರವಾಧ್ಯಕ್ಷರು ಮಿಥುನ್ ರೈಕುಲು ಕಾರ್ಯಾಧ್ಯಕ್ಷರು ರವಿಚಂದ್ರ ಆಳ್ವರ ನೇತೃತ್ವಡು ತಿರುವೈಲು ಗುಜದ ಕುಟುಂಬಿಕರನ ನೇತೃತ್ವಡು ನಡಪುನ ಪೊರ್ಲಕಂಡದ ಕಂಬಳೋಡು ನಮ್ಮೊಟ್ಟಿಗೆ ಈ ಲೇಸಲು ಭಾಗಿಯಾತ್ಯಾರೆ ಶ್ರೀಯುತ ಅಮರ್ ಭಂಡಾರ್ಲು ಆರ್ಕಿಟೆಕ್ಟ್ ಮೇಲಿನ ಸಾಲು ಪಾಡ್ರ ಮಾನತಿಗೆ ಮನ್ಪೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಎಡಪದ ಕಣ್ಣೂರಿ ಕೃಷ್ಣಪ್ಪ ಗೌಡ್ರನ ಬಲದ ಮಲ್ಲ ಜತ್ತಿಯರ್ಲು ಎಡಪದ ಕಣ್ಣೂರಿ ಕೃಷ್ಣಪ್ಪ ಗೌಡ್ರನ ಬಲದ ಮಲ್ಲ ಜತ್ತಿಯರ್ಲು ಹಲೋ ಕರೆಪ್ಪಲ ಎಡ್ಡಪಲ 5:30 ಗಂಟೆಗೆ ಬಂತಣ್ಣ 5:30 ಗಂಟೆಗೆ ಸರಿಯಾದ ಇಲ್ಲಿ ಕರೆಗೆ ಜಪ್ಪಡ್ತಾರೆ ಅದು ಬರೋಡೆ 40 ನಿಮಿಷದ ಪುರುಸೋತುಣ್ಣಿಗೆ ಆನಂದ್ ಅಡಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ ಅಣ್ಣ ಬಲದಲ್ಲಿ ಬಲದ ಮಲ್ಲ ಚಾನ್ಸ್ ಗಿಡವರ ಕೂಡ್ಲೆ ಇತರ ಕೇರಳ 19 ನಿಗಳು ತಡಮಲ್ ಪರಿಜನ ಬಲೆ ಐನರ ಗಂಟೆಗೆ ಸರಿಯಾದ ಅಡ್ಡಪಲಾಯ್ ಕನಪಲಾಯ್ ಇದಿರ್ಲು ಕರೆಗೆ ಜಪ್ಪರ ತಯಾರು ಬರೋಡು ಓ ಓ ಓ ಓ ಏರಣ್ಣ ಓ ಕೂಳೂರ್ಪಯ್ಯಲು ಪಿ ಆರ್ ಶೆಟ್ನ 1ನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ಕೂಳೂರ್ಪಯ್ಯಲು ಪಿ ಆರ್ ಶೆಟ್ನ 1ನೇ ನಂಬರ್ದ ಬಲದ ಮಲ್ಲರ್ಲು ಕೂಳೂರು ಪಯ್ಯಲು ಪಿ ಆರ್ ಶೆಟ್ರನ ಏ 12:48
ಹಲೋ ಪುಚ್ಚಟ್ಟಬೇಡು ಬಾಲಚಂದ್ರ ಶೆಟ್ಟರ್ನ ಬಲದ ಮಲ್ಲ ಜತಿಯರ್ಲು ಏರ್ಮಾಳ್ ಪುಚ್ಚಟ್ಟಬೇಡು ಬಾಲಚಂದ್ರ ಶೆಟ್ಟನ 14-09 ಚಾನ್ಸ್ ಆತ ಜತ್ತಿಯರ್ಲ ಪನೋಡು ಚಾನ್ಸ್ ಜತ್ತಿಯರ್ಲ ಅಂದವಿ ಜತ್ತಿಯರ್ಲು ಪಂಡ ಹಾ ರಂಜಾಲ ಡ್ರೀಮ್ ಹೌಸ್ ವಲೇರಿಯನ್ ಲಾರೆನ್ಸ್ ಸಾಂತಮೇರನ ಬಲದಲ್ಲಿ ಚಾನ್ಸ್ ತೆರಲು ಸಂಕುಪಂಜ ಕರೆಡ್ತಾ ಇರೋದುಲೇರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದ ಬಲದ ಮಲ್ಲ ಜತ್ತಿಯರ್ಲು ದೇವಪುಂಜ ಕರೆಡ್ತಾ ಇರೋ ಒಂದುಲೇ ಅಣ್ಣ ಸಂಕುಪಂಜ ಕರೆತಗಳು ಅದಕ್ಕೆ ಸರಿ ಮತ್ತು ಪನೋಡು 72 ಜೊತೆ ನಾವಿರ್ದ ಎಲ್ಲೇ ವಿಭಾಗೋಡು 22 ಜೊತೆ ನಾವಿರ್ದ ಮಲ್ಲ ವಿಭಾಗೋಡು ಬಲುದ ಮಲ್ಲ ವಿಭಾಗೋಡು 15 ಜೊತೆ ಬಲುದ ಎಲ್ಲೇ ವಿಭಾಗೋಡು 25 ಜೊತೆ ನುತ್ತ 40 ಜೊತೆ ಇರ್ಲು ಇತ್ತಿನೆಟ ಬಲ್ಲುದ ಎಲ್ಲಿಯ ನಾವಿರ್ದ ಮಲ್ಲ ಎಲ್ಲಿಯ ಅಂಚೆನೆ ಬಲ್ಲುದ ಎಲ್ಲಿಯ ಮಲ್ಲ ವಿಭಾಗೋಡು ಒಟ್ಟು ಕನಪಲಾಯ್ದ ಅಂಚನೆ ಅಡ್ಡಪಲಾಯ್ದ ವಿಭಾಗದ ಇರ್ಲು 5:30 ಗಂಟೆಗೆ ಸರಿಯಾದ ಕರೆಕ್ ಜಪ್ಪರ ತಯಾರಾದ ಬರೋಡು ಪಂತ ಬರೋಡಕು ಅವನ್ ಎಡ್ಡೆ ಪೊರ್ತು ಮಾತಾ ರಂಜಾಲ ಡ್ರೀಮ್ ಹೌಸ್ ವಲೇರಿಯನ್ಸ್ ಲಾರೆನ್ಸ್ ಸಾಂತಮೇರನ ಬಲದಲ್ಲಿ ಚಾನ್ಸ್ ತೆರಲು ರಂಜಾಲ ಡ್ರೀಮ್ ಹೌಸ್ ವಲೇರಿಯನ್ಸ್ ಲಾರೆನ್ಸ್ ಸಾಂತಮೇರನ ಬಲದಲ್ಲಿ ಚಾನ್ಸ್ ದೇರ್ಲು ಸಂಕುಪುಂಜ ಕರೆಕ್ಟ್ ಬರ್ದಿಪ್ಪನ ರಂಜಾಲ ಡ್ರೀಮ್ ಹೌಸ್ 17-01 ಪಣಪಿಲ್ ನಂದೊಟ್ಟು ಪ್ರಮೀತ್ ಜೈನ್ರನ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಕ್ಟ್ ತಾರೋ ಒಂದುಲೇರು ಅಣ್ಣ ದೇವಪುಂಜ ಕರೆತಗಳು ಅಂತ ಬರ್ತಾಂಡು ಬರ್ತಾರೆ ಪಣಪಿಲ್ ನಂದೊಟ್ಟು ಪ್ರಮೀತ್ ಜೈನ್ರನ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ಪಣಪಿಲ್ ನಂದೊಟ್ಟು ಪ್ರಮಿತ್ ಜೈನರ್ನ ಬಲದ ಮಲ್ಲ ಚಾನ್ಸ್ ಇರಲು ಸಂಕುಪುಂಜ ಕರೆಂಟ್ ಬರ್ತಿಪ್ಪ 14-72 ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಕ್ಟ್ ತಾರೋ ಒಂದುಲೇರು ಆವು ಒಂಚೂರು ರತ್ನಾಕರ್ ಒಂಚೂರು ಏನೋ ಸರಿ ಮಲ್ತೊಂದುಲ್ಲೇ ರವಿ ಒಂದು ನಿಮಿಷ ಬಿಡಲಿ ಅಣ್ಣ ದೇವಪುಂಜ ಕರೆತಗಳು ಪೊರ್ತಾಂಡು ಪೊರ್ತಾಯ್ಜೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದ ಬಲದ ಮಲ್ಲ ಜತ್ತಿಯರ್ಲು ನಂದಳಿಕೆ ಶ್ರೀಕಾಂತ್ ಭಟ್ ರಡ ನಂಬರ್ದ ಬಲದ ಮಲ್ಲ ನಂದಳಿಕೆ ಬಿ ತಿರುವಳಿಗುತ್ತು 19ನೇ ವರ್ಷದ ಸಂಕುಪುಂಜ ದೇವಪುಂಜ ಈ ಜೋಡುಗರ ಕಂಬಳದ ಈ ಪೊರ್ಲಗಂಟದ ಲೇಸಿಡ್ ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದಿರಲಿ ಸೆಡ್ಡೆ ಮಂಜುನಾಥ್ ಭಂಡಾರ್ಲು ಮೇಲಿನ ಶಾಲು ಪಾಡ್ದು ಮಾನತಿಗೆ ಮನ್ಪಡು ಬಂದು ವಿನಂತಿ ಮಾಡ್ತದಲ್ಲ ಎಡಪದ ಉಕ್ಕಣ್ಣೂರಿ ಕೃಷ್ಣಪ್ಪ ಗೌಡ್ರನ ಬಲದಲ್ಲಿಯ ಜತಿಯ ಅಂಚನೆ ಚಂದ್ರ ಶೆಟ್ಟಿ ನಾರ್ಲ ಮೇರ್ಲ ಈ ಒಂಜಿ ಪೂರ್ವದ ಕೂಟೋಡು ಭಾಗವಹಿಸಿದ್ದಾರೆ ಮೇರೆಲ್ಲ ಸಾಲದ ಮಾನತಿಗೆ ಮಂತದು ಬಲ್ಲುದ ಎಲ್ಲಿಯ ಸ್ವಾಗತ ಮನ್ಪಡು ಬಂದು ವಿನಂತಿ ಮಾಡ್ತದಲ್ಲ ಜತಿಯರ್ಲತಾ ಅಲ್ಪ ಯಜಮಾನ್ರು ಉಲ್ಲೇರು ರತ್ನಕರ್ರೆ ಇರ ಸಂಸಾರದ ಎದುರು ಯಜಮಾನ್ರು ಬಿಡ್ಚಲ್ಪ ಅವ್ರು ಬರಿಕೆ ಬಿಡೋರು ಮುಂಡಸ್ತಾರ ಅಂತ ಸಂಕುಪುಂಜ ಕರೆಕ್ಟ್ ಬಿಡೋಲ್ಲದೆ ಸಂಕುಪುಂಜ ಬಿಡ್ತಾರೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಬಲದ ಬಲ್ಲ ಚಾನ್ಸ್ ತರಲು ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ ಬಲದ ಬಲ್ಲ ಚಾನ್ಸ್ ತರಲು 12-56 12-56
ಅನ್ನ ಕಳಪಲಾಯ್ದ ಅಂಚಿನ ಅಡ್ಡಪಲಾಯ್ದ ವಿಭಾಗದ ಇರ್ಲಿನ ಜಮಾಂಟಗಳು ಕರೆಕ್ಟ್ ಇತ್ತ ಇರ್ಲಿನ ಚಾನ್ಸ್ ಬಿರಿಕಿ ನಿಗುಲು ಕರೆಕ್ಟ್ ಜಪ್ಪರ ತಯಾರಾದ ಬರುಡು ಅಣ್ಣ ನಿಗುಲು ಎರಡು ದುಂಬು ಸೆನ್ಸಾರ್ ದಡೆ ಪೋರಜ್ಜಣ ಏರ್ಲ ಅಣ್ಣ ಎರಡು ದುಂಬು ವರ್ಷ ನಿಕಲು ಸೆನ್ಸಾರ್ ದಡೆಗೆ ಸುಮಾರು ದೂರ ಉಂಟು ದಾಯಿ ಬೋಪು ಸಮಸ್ಯೆ ಸುಮಾರು ದೂರ ಇಜ್ಜಿ ರವೀಂದ್ರಣ್ಣ ಮಕ್ಕಳು ಬಲ್ತೊಂದು ಬೋಪನ ಎರಡು ದುಂಬು ಮಕ್ಕಳು ಬೋದಾಪು ಅಂಚ ಒಂದು ಕ್ರಮ ಉಂಡುಗೇನ ಅಂದೆ ಅಂಚ ಬಲ್ಲೆ ಎತ್ತವು ಅವೇ ಅವ್ರು ಸೆನ್ಸಾರ್ ಜೀತನ ಎರ್ಲು ಪಾಸ್ ಆಡೊಂದು ನರಮಾಣಿ ಪಾಸ್ ಅವರ ಜೀತನ ಹತ್ತವು ಆತ ಮಗಳಿಗೆ ಗೊತ್ತಿಜ ಈ ವರ್ಷದ ಒಂಜಿ 10-11 ಕಂಬಳ ಆತಂಡು ಮಾತ ಕಂಬಳಗುಲ್ಲ ಮಕ್ಕಳು ಮಾತ ಬೈದಿರು ಸೆನ್ಸಾರ್ ದೀತನ ಅವನ್ ಈತ್ ಮೀಟರ್ಗಿಂತ ಫಿಕ್ಸ್ ಮಾಡ್ದಿದ್ದ ದಾಯ ಬಂಡ ಎರ್ಲು ಪಿದಾಡ್ನಿ ಹೇಳ್ತಿರ್ದು ಅವು ಆಯ್ತ ದಾಖಲೀಕರಣ ಮಲ್ಪೊಡುಂದು ನಿಗುಲು ಐದು ದುಂಬಿಡ್ಬೋದು ಅವನು ಮತ್ತೆ ತತ್ರಿ ಬಿತ್ರಿ ಮಲ್ಪರ ಉಂಡ ಎರ್ಲನ್ ಗಿಡಪ್ಪರೆಂದು ಜನ ಮಲ್ದು ಅತಿ ಬರಿಟ್ಟೋರಿ ಗಿಡಪ್ಪರೆಂದು ಜನ ಮಲ್ದುಜಿ ಏನೊಂದು ಪಡುಸಾಂತೂರು ಕಲ್ಯಾಣ ನಿವಾಸ ಅಶೋಕ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ಪಡುಸಾಂತೂರು ಅಶೋಕ್ ನಿಲಯ ಕಲ್ಯಾಣ ನಿವಾಸ ಕಲ್ಯಾಣಿ ನಿವಾಸದ ಅಶೋಕ್ ಪೂಜಾರನ್ 1360 1360 ಹಲೋ ಓ ಕೊಡ್ತಾರೆ ದೇವಪುಂಜ ಕರೆಕ್ಟ್ ಚಾನ್ಸ್ ತರಲು ಕೆಳಗಿನ ಕೋಟೆಕಾರ ಗೊತ್ತು ಮಾಸ್ಟರ್ ದಿಯಾನ್ ರೈಕಲ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಕೆಳಗಿನ ಕೋಟೆಗಾರ ಗೊತ್ತು ರಿಯಾನ್ ರೈಕಲ್ನ ಬಲದ ಮಲ್ಲ ಚಾನ್ಸ್ ತರಲು ದೇವಪುಂಜ ಕಂಡು ಬಂದಿಪ್ಪನ ಕೆಳಗಿನ ಕೋಟೆಗಾರ ಗೊತ್ತು 1427 ಸಂಕಪುಂಜ ಕರೆಕ್ಟ್ ಬಲದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ಜತ್ತಿ ಇರಲು ಅವು ಗುಡ್ನ ಕೊಂಚ ಪುದಾರ್ ಬಂಡ ಯಾವ ಬೆಚ್ಚದ ಗುತ್ತು ಸಾಗು ಯಶಿಕಾ ಬಾಲಕೃಷ್ಣ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು ಬೆಜ್ಜದ ಗುತ್ತು ಸಾಗು ಯಶಿಕಾ ಬಾಲಕೃಷ್ಣ ಶೆಟ್ಟನ ಬಲ್ಲದಲ್ಲಿ ಚಾನ್ಸ್ ತರಲು 1324 1324 ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲದ ಬಲ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ತರ ಒಂದು ಲೇರೆ ಅಣ್ಣ ಬಲ್ಲು ಬಿಚ್ಚ ಕೊರ್ಲೆ ರಡ್ಡು ಪಲ್ಲುಕಲ್ಲ ಬಲ್ಲು ಬಿಚ್ಚ ಕೊರ್ಲೆ ಅಣ್ಣ ಬಲ್ಲದ ಇಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ಚಾನ್ಸ್ ಗಿಡವರ ಬಾಕಿತ್ ನಗಲು ಕೂಡ್ಲೆ ಈ ತರ ಕೇರಳ 22 ತಡಮಲ್ಪರ ಜನ ಕೂಡ್ಲೆ ಬರಡು ಅಲ್ಪ ಅವರ ಎಲೆಕ್ಟ್ರಿಷಿಯನ್ ಆಯ್ನಾದ್ರು ವಿಭಾಗದಿರ್ಲು ಚಾನ್ಸ್ ಬಾಕಿತ್ ನಗಲು ಕೂಡ್ಲೆ ತೆರಕ್ಕೆ ಪೋಡು ಬಲ್ಲದ ಮಲ್ಲ ಬಲ್ಲದಲ್ಲಿ ಚಾನ್ಸ್ ಮುಗ್ಗಿನ ಬೇರಿಕೆ ಕನಪಲ ಇಂಚಿನ ಅಡ್ಡಪಲ ಇದಿರ್ಲಿ ಯಜಮಾನರುಗಳು ಕರೆಕ್ಕೆ ಜಪ್ಪನಿಗಳು ತಯಾರಾದ ಬರಡು ಎಲೆಕ್ಟ್ರಿಷಿಯನ್ ಅಲ್ಪ ಇತ್ತಂಡಲ್ಲ ಮುಂಜಿಕಲಿಗೆ ವೇದಿಕೆ ದಡೆ ಬರಡು ಬಣ್ಣದಕ್ಕೆ ಏನನ್ವಾ ಓಮಂಜೂರು ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಬಲದ ಬಲ ಚಾನ್ಸ್ ತರಲು ಓಮಂಜೂರು ತುರು ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ 1303 ಓಮಂಜೂರು ತಿರುವೈಲ್ ಗೊತ್ತು ಸಂಕು ಪೂಜಾ ದೇವ ಪೂಜಾ ಪತ್ತನೆ ವರ್ಷನ ಈ ಒಂಜಿ ಪೊರ್ಲ ಕಂಡದ ಕಂಬ್ಲಡು ಭಟ್ರನ ಮೊದಲ ನಂಬರ್ದ ಬಲದ ಮಲ್ಲ ಜತ್ತಿಯರ್ಲು ನಂದಳಿಕೆ ಸಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜನ ನಂಬರ್ದ ಬಲ್ಲದ ಮಲ್ಲ ಜತ್ತಿಯರ್ಲತಾ ಜತ್ತಿಯರ್ಲು ಈ ಒಂಜಿ ಕಂಬಳದ ಕೂಟೋಡು ನಮ್ಮೊಟ್ಟಿಗೆ ಭಾಗವಹಿಸೊಂದುಲ್ಲೇರು ಸುಧಾಕರ್ ರೈ ಪೆರ್ಮಾಜೆ ಕೊಡುಗೈ ದಾನಿಯಾದ ಸಮಾಜ ಸೇವೆ ಧಾರ್ಮಿಕ ಸೇವೆ ತನ್ನನ್ನು ತೊಡಗಿಸಿಕೊಂಡು ಎಡ್ಡೆ ಕೆಲಸ ಕಾರ್ಯವನ್ನು ಮನಪುರಂಚಿತ್ತಿನ ಒಂದು ವ್ಯಕ್ತಿ ಸುಧಾಕರ್ ಜೆ ಪೆರ್ಮಾಜೆ ಮೇರೆನೆ ಸಾಲ್ಬಾರ್ದ ಮಾನತಿಗೆ ಮನಪುಡ ವಿನಂತಿ ಮಾಡ್ತಂದುಲ್ಲೆ ಅಣ್ಣ ಬಲೆ ಕಾರ್ಕಳದ ಬಲೆ ಬಲೆ ನೆಕ್ ಬಲೆ ಕಾರ್ಕಳದ ಬಲೆ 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 ಏ ಬೀಟ್ ನಕಲು ಒಂಜಿ ಆ ಕರೆಟ್ ಒಂಜಿ ಈ ಕರೆಟ್ ಗಿಡಲೆ ಬಲೆ ಅಣ್ಣ ನಿಕಲು ಒಂಚೂರು ಪಿರಂತಲೆ
ನಿಕಲ್ ಬೈಜರತೆ ಪೇರಂತಲ್ಲ ಅಣ್ಣ ನಿಕಲ್ ಬಲೆ ಬಲೆ ಅಣ್ಣ ಡಬಲ್ ಅಂಜನ ಕಡಬಲಾದ ಬಂದಗಳು 5:30 ಗಂಟೆಗಿಂದ ಬಂತ 5 ಗಂಟೆಲ 10 ನಿಮಿಷ ಆತು 20 ನಿಮಿಷದ ಕಾಲಾವಕಾಶ ಉಂಡು ತಡಮಲ್ಪಂದೆ ಕಟ್ಟುತ್ತಾ ಇರೋದ್ನಿಗಳು ಮಂಜುಟ್ಟಿದ್ದಾರೆ ಬಲೆ ಅಲ್ಲಿಪ್ಪಾದಿ ದೇವಸ್ಥಕ್ಕೆ ಎದಗಿ ವಿಜಯ ವಿಕೋಟಿ ಅಂಡ್ರನ ಒಂಜಿನ ನಂಬರ್ದ ಬಲ್ಲದಲ್ಲೇ ಚಾನ್ಸ್ ದರ್ಲು ಅಲ್ಲಿಪ್ಪಾದೆ ದೇವಶ ವಿಜಯ ವಿಕೋಟಿ ಅಂಡ್ರನ ಬಲ್ಲದಲ್ಲೇ ಒಂಜಿನ ನಂಬರ್ದ 12:43 ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರನ ಬಲುದೇಲಿ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಟುಲ್ಲ ಕಲ್ಲೇರಿ ಬೋಲ್ನಡ್ಕ ಗಿರಿಜಾ ನಾಯ್ಕರ್ನ ಬಲುದೇಲಿ ಚಾನ್ಸ್ ತೆರಲು ದೇವಪುಂಜ ಕರೆಟುಲ್ಲ ಅಣ್ಣ ಬಲು ಬಿಚ್ಚ ಕೊರ್ಲೆ ಅಣ್ಣ ಚಾನ್ಸ್ ಗಿಡವರು ಬಾಕಿತ್ ನಗಲು ಕೂಡ್ಲೆ ಇರ್ಲಿ 22 ಅಣ್ಣ ಬಲೆನ ಬಲೆ ಬಲೆ ತಡಮಲ್ ಪುರ್ಚಿ ಬಲೆ ಅಣ್ಣ ಪನೋಡು ಅಡಿಗೆ ಸರಿಮಲ್ ತುತ್ತಲೆ ಅಡಿಗೆ ಸರಿಮಲ್ ತುತ್ತದ ಪಲ್ಲೆ ಅಡ ಬಲ್ಲು ಬಿಚ್ಚ ಕೊರ್ಲೆ ಸಂಕು ಬಜ್ಜ ಕರೆ ತಕಲು ಅಡ ಗಟ್ಟಿ ಮಲ್ತು ನೋಡಂತೆ ಚಾನ್ಸ್ ಬರ್ತಾಂಡು ಸರಿಮಲ್ ತುತ್ತಲೆ ಅಣ್ಣ ಪನ್ನೋಡು ದೇವಪುಂಜ ಕರೆ ತಗೊಳ್ಳು ಅಡಿಗೆ ಪಲ್ಲೆ ಉಂತದ ಪಲ್ಲೆ ಉಂತಲೆ ತಡ ಒಂದುಂಡ ಅಡ ಉಂತೋಡು ಅಡ ಸಂಕು ಪಂಜ ಕರೆ ತಕಲು ಸರಿ ಪಲ್ಲೆ ಪನ್ನುಡಿ ಬಿಡ್ತಾರೆ ಕಲ್ಲೇರಿ ಬೋಲ್ ನಡ್ಕ ಗಿರಿಜಾ ನಾಯ್ಕರ್ನ ಬಲುದೇಲಿಯ ಚಾನ್ಸ್ ದರ್ಲು ಕಲ್ಲೇರಿ ಬೋಲ್ ನಡ್ಕ ಗಿರಿಜಾ ನಾಯ್ಕರ್ನ ಬಲುದಲ್ಲೇ ಚಾನ್ಸ್ ಇರ್ಲತಾ ಚಾನ್ಸ್ ದರ್ಲು 14:24 ಓಮಂಜೂರು ತಿರುವಯಲಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಗರೆ ಕಂಬಳ ನವೀನ್ ಚಂದ್ರ ಆಳ್ವರ ನೇತೃತ್ವ ನಡಪಂಚಿನ ಪೊರ್ಲಕಂಠದ ಕಂಬಳ ಈ ಒಂದು ಕಂಬಳಗು ಇನಿ ಕಂಬಳನು ತೋಡು ಪಂಡದೆ ಪರವೂರದ ಗುಜರಾತ್ ಬತ್ತಿನಂಚಿತ್ತಿನ ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ದಿನೇಶ್ ಶೆಟ್ರ್ ಮೇರೆಗೆ ಸಾಲದ ಮಾನಾತಿಗೆ ಮಂತದೆ ಈ ಒಂಜಿ ಕಂಬಳಡು ಮೋಕೆಡೆ ಎದುಗೋಡು ಬಂದವರು ವಿನಂತಿ ಮಾಡ್ತಾರೆ ಜೀವನ್ ದಾಸ್ ಅಂತ ಒಂಜಿನ ನಂಬರ್ದ ಬಲದ ಮಳ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ಟಾರ ಒಂದುಲೇರು ಮೊಗಲುಡೆ ಅಶೋಕ್ ನಗರದಗಳು ಅಣ್ಣ ಸಂಕುಪುಂಜ ಕರೆ ತಕಲು ಬರ್ತಾಂಡು ಅಶೋಕ್ ನಗರ ಪಂಡ್ತಾರೆ ಬಾರಿ ತಟಾಂಡು ಮತ್ತ ಅಣ್ಣ ಪಲ್ಲೆ ಅಣ್ಣ ದುಮ್ಮು ಪಿರ ಮಲ್ತಂಡ ಆಯ್ಜುಂದು ಪ್ರತಿ ಸರ್ತಿ ಅಣ್ಣ ಅಡಿಗೆ ಸರಿ ಮಲ್ತ ಪನೋಡ್ ನಿಕಲು
ಅಣ್ಣ ಪಲ್ಲೆ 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 ಅಣ್ಣ ಪಡ್ತಾನೆ ಸಂಕುಪುಂಜ ಕರೆತಕಲು ಬಾರಿ ಪಡ್ತಾನೆ ಕೊಡ್ತಾರೆ. ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರನ ಬಲುದೆಲೆ ಚಾನ್ಸ್ ತರಲು. ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರನ ಬಲುದೆಲೆ ಚಾನ್ಸ್ ತರಲು. ಕಾರ್ಕಳ ಜೀವನ್ ದಾಸ್ ಅಡ್ಡೆಂತರ್ ಒಂಜಿನ ನಂಬರ್ದ ಬಲದ ಚಾನ್ಸ್ ತರಲು. 1307 ಕಾರ್ಕಳ ಜೀವನ್ ದಾಸ್ ಅಡ್ಡೆಂತರ್ ಒಂಜಿನ ನಂಬರ್ದ ಕಾರ್ಕಳ 1219. ಅಣ್ಣ ಹೋಗೋಣ ಸಂಕುಪುಂಜ ಕರೆತಕಲು. ಅಣ್ಣ ಸಾಣೂರು ವಿನಯರ್ ಈ ತರಕ್ಕೆ ಬರೋಡು ವಿಜಯರ ಪರವೃದ್ಧಗಳು ಮಾತ ಬೈದಿರು ಇಂಚೆನೆ ಬೋಜ್ಜರು ಕ್ಯಾಮರಾ ಪುರ 11 ಬೈದಿರು ಕುಡ್ಲದ ಕಂಬ್ಲಡೋರಿ ಮೈಕಲ್ಲ ನಿತ್ತೀರು ಅಶ್ವತ್ಥರ. ಹಲೋ ಇದ್ದಾರಾ? ಈ ಪರದೇಶದಾಗಲು ಮಾತಾಡತ್ತಿ ಕಂಬ್ಲೋಡ್ ಬಾರಿ ಉಮೇದು ಈ ವರ್ಷ ಇಡೀ ಕಂಬಳದ ದಿನಾಂಕ ಮತ್ತಾಗ್ಲೇ ಗೊತ್ತಾಗ್ಬಿಡು ಒಲ್ಪನಾಗೆ ತೊಂದು ಇಪ್ಪೇರು ಅಂಚ ವಾ ಕಂಬಳ ಒಲ್ಪ ಜಾಗ ಏಪ ಎಂಕಲ್ ಪೋಡು ಪೂರ ಆಗ್ಲ ಒಂಜಿ ಲೀಸ್ಟ್ ಇಪ್ಪುಡು ಆ ಪ್ರಕಾರವಾದ ನೀ ಓಮಂಜೂರದ ಕಂಬಳಗಳ ಬಾರಿ ಆತ ಜನ ಪರದೇಶದ ಛಾಯಾಗ್ರಾಹಕರನಗಳು ಬತ್ತು ಮುಲ್ಪ ಪಟ ಮಾತ ದೆತ್ತೊಂದುಲ್ಲೇರು. ಈ ಕುಡ್ಲದ ಕಂಬಳಡೋರಿ ಮೈಕಲ್ ಅಂದ್ ಬತ್ತಿತ್ತೀರು ಆರು ಇರ್ಲ ಯಜಮಾನ್ರ ಲೆಕ್ಕ. ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ಬಲದ ಚಾನ್ಸ್ ತರಲು. ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ ಬಲದ ಮಲ್ಲ ಚಾನ್ಸ್ ತರಲು. ಅಡ್ಯಾರ್ ಕೆಳಗಿನ ಮನೆ ಬಳ್ಳೂರು ಮಠ 1411 ಸಾಹೇಬರ್ನ 1411 ಅಡ್ಯಾರ್ ಕೆಳಗಿನ ಮನೆ ಅಬುಬಕ್ಕರ್ ಸಾಹೇಬರ್ನ ಬಲುದೆಯಲ್ಲಿ ಚಾನ್ಸ್ ತರಲು. ಅಡ್ಯಾರು ರಾಮರ ಬೈಲು ಬೇಬಿ ಅವತ್ತ 1473 ಅಡ್ಯಾರು ಕೆಳಗಿನ ಮನೆ ಕೆಳಗಿನ ಮನೆ. ಹಾ ಜರ್ಮನ್ ಜೋರಿ ಮೈಕಲ್ ಎಂದು ಬತ್ತಿತ್ತೇರಿ ಕುಡ್ಲದ ಕಮಲಕ ಸುತ್ತಾರೆ ಅನ್ನಂದು ಅವ್ರು ವಾನಮನಿ ಮತ್ತ ಡ್ರೆಸ್ ಮಲ್ದೇರಿ ಪಂಡ ಒಂಜಿ ಬಲ್ಲುದ ಮಲ್ಲೇರನ ಎರಡನೇ ಯಜಮಾನ್ರ ಲೆಕ್ಕ ಬಾರಿ ಪೊರ್ಲದೊಂಜಿ ತುತ್ತೈತ ಮಲ್ತೊಂದು ಮುಂಡಾಸ್ಮಿನಿ ಕಟ್ಟೊಂದು ಒಂಜಿ ಎಡ್ಲೆನ ಬಡು ಬತ್ತೊಂದು ಬರ ಮುಲ್ಪ ಬತ್ತ ಕುಲ್ದೇರು ಐಡ್ ಬೊಕ್ಕ ವೇದಿಕೆ ಮತ್ತ ಕಡಬುಡ್ತ ಅರೆ ಕಂಬಳದ ಬಗ್ಗೆ ಕೆಂಡ ಬಾರಿ ಖುಷಿ ಆತನು ಅಂಚ ಪರವೂರು ಪರದೇಶ ಮುಟ ಈ ಕಂಬಳದ ಒಂಜಿ ಪುಗಾರ್ಥ ಕೀರ್ತಿ ಪಸರ್ ಮ್ಯಾತನು ನಮ್ಮ ಮಾತ್ರ ಕಂಬಳೊಂದು ತಡ ಮಲ್ತೊಂದೇವಲ್ಲ. ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗ್ಡರ್ನ ಬಲದಲ್ಲಿ ಚಾನ್ಸ್ ತರಲು. ಪರಂಗಿಪೇಟೆ ಗರಡಿ ಮನೆ ಸಂಜೀವ ಹೆಗ್ಡರ್ನ ಬಲದಲ್ಲ ಚಾನ್ಸ್ ತರಲು. ಪರಂಗಿಪೇಟೆ 1319 ಯರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಬಲದ ಮಲ್ಲ ಚಾನ್ಸ್ ತರಲು. ದೇವಪುಂಜ ಕರೆಕ್ಟ್ ತರ ಒಂದು ಲೇರು. ಹಲೋ ಓ ಕರ್ನಾಟಕ ಸರ್ಕಾರದ ವಿರೋಧ ಪಕ್ಷದ ಉಪನಾಯಕರು ಮಾಜಿ ಸಚಿವರು ಶಾಸಕರಾದ ಪಂಚಿನ ಯುಟಿ ಖಾದರ್ ಮೇರ ನೇತೃತ್ವದ ಅಂಚನೆ ಸಹಕಾರಿ ದುರಿಣಾಯಿನ ಪ್ರಶಾಂತ್ ಕಾಜವ ಮೇರ ಕಾರ್ಯಾಧ್ಯಕ್ಷತೆ ಉಳ್ಳಾಲ ತಾಲೂಕು ನರಿಂಗಾಣ ಗ್ರಾಮದ ಮೋರ್ಲ ಬೋಳ ಎಂಬಲ್ಲಿ ನಡೆಯುವ ಲವಕುಶ ಜೋಡುಕರೆ ಕಂಬಳ ಶೀಘ್ರದಲ್ಲಿ ನಡೆಯಲಿದೆ ದಿನ ಬಂತಿಯರು. ಇದು ಸಂಘಟಕರಾಯಿನ ಮುರಳೀಧರ್ ಶೆಟ್ ಮೋರ್ಲ ಗುತ್ತು ಒಂದು ಪ್ರಕಟಣೆ ನೀಡಿ ತೆರಪದೇರಿ ಮೋರ್ಲ ನರಿಂಗಾನಡ್ಲ ಲವಕುಶ ಜೋಡುಕರೆ ಕಂಬಳ ಆಯೋಜನೆ ಅಪ್ಪನಿಗೆ ಅಂಚನೆ ಪಣಪೇಲ್ ನಂದೊಟ್ಟುದ ಹೊಸ ಕರೆಟ್ಲ ಈ ವರ್ಷ ಮಾರ್ಚ್ ತಿಂಗಳು ಕಂಬಳ ನಡಪರಂಡು ಅನ್ನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಟುಲ್ಲ. ಅಣ್ಣ ಪಲ್ಲೆ ಸಂಕುಪುಂಜ ಕರೆತಕಲು ಅಡಿಗೆ ಪಲ್ಲೆ ಅನ್ನ ಕನಪರಾಜ ಅಡ್ಡಪರಾಜ ಎರಡನೇ ಯಜಮಾನರಾಗಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಕಟ್ಟುತ್ತಾರೆ ಬರು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲದಲ್ಲೇ ಚಾನ್ಸ್ ಇರಲು ಸಂಕುಪುಂಜ ಕರೆಕ್ಟ್ ಬರ್ದಿಪ್ಪ 1349
ಪೊಳಲಿ ಕಿನ್ನಿಗುಡ್ಡೆ ಶಾಂಭವಿ ನಿಲಯ ಸಂತೋಷ್ ಪೂಜಾರಣ ಬಿಡ್ತಾರೆ ಯರ್ಮಾಳ್ ರೋಹಿತ್ ತೆಗ್ಡರ್ನ ಒಂಜನ ಯರ್ಮಾಳ್ ರೋಹಿತ್ ತೆಗ್ಡರ್ನ ಬಲದ ಮಲ್ಲ ಇರ್ಲು ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಯರ್ಮಾಳ್ ರೋಹಿತ್ ಹೆಗ್ಡರ್ನ 13:41. ಎಡಪದವು ಕಣ್ಣೂರಿ ಕೃಷ್ಣಪ್ಪ ಗೌಡ್ರನ ಬಲುದಲ್ಲಿ ಚಾನ್ಸ್ ತೆರಲು ದೇವಪುಂಜ ಕರೆಟುಲ್ಲ ಅಣ್ಣ ಸಂಕುಪುಂಜ ಕರೆತಗಳು ಪಲ್ಲೆ ಅಡಕ್ಕೆ ಸರಿ ಮಲ್ತು ಪಲ್ಲೆ ಬಿಡ್ತಾರೆ ಪೊಳಲಿ ಕಿನ್ನಿಗುಡ್ಡೆ ಶಾಂಭವಿ ನಿಲಯ ಸಂತೋಷ್ ಪೂಜಾರನ ಬಲುದಲ್ಲಿ ಚಾನ್ಸ್ ತೆರಲು ಪೊಳಲಿ ಕಿನ್ನಿಗುಡ್ಡೆ ಶಾಂಭವಿ ನಿಲಯ ಸಂತೋಷ್ ಪೂಜಾರನ ಪೊಳಲಿ ಕಿನ್ನಿಗುಡ್ಡೆ 16:61. ಕೂಳೂರು ಪಯ್ಯಲು ಪಿ ಆರ್ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಡ್ತಾ ಇರೋ ಒಂದು ಲೇರು ಎಡಪದವು ಕಣ್ಣೂರಿ ಕೃಷ್ಣಪ್ಪ ಗೌಡ್ರನ ಬಲದಲ್ಲಿ ಚಾನ್ಸ್ ತೆರಲು ದೇವಪುಂಜ ಕರೆಡ್ತಾ ಇರೋ ಒಂದು ಲೇರು ಅಣ್ಣ ದುಮ್ಮ ಬಿರಮಲ್ ಪರಿಜ್ಜಿ ಅಡೆಗೆ ಸರಿ ಮಲ್ತ ಪನೋಡ್ ನಿಕಲು ಬಿಡ್ತಾರೆ ಎಡಪದವು ಕಣ್ಣೂರಿ ಕೃಷ್ಣಪ್ಪ ಗೌಡ್ರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು ಎಡಪದವು ಕಣ್ಣೂರಿ ಕೃಷ್ಣಪ್ಪ ಗೌಡರ್ನ ಬಲ್ಲುದೆಲ್ಲ ಚಾನ್ಸ್ ಇರಲು ದೇವಪುಂಜ ಕರೆಕ್ಟ್ ಬಂದಿಪ್ಪನ ಎಡಪದವು ಕಣ್ಣೂರಿ ಕೃಷ್ಣಪ್ಪ ಗೌಡ ಅಗಲ್ ಕುಡರ ಪೋರ್ ಬರೋಡು ಅವೇ ಇತ್ತೆ ಬತ್ತನ ಅಗಲ್ ಕುಡರ ಬರೋಡು ತಾಂತ್ರಿಕ ಅಡಚಣೆ ಆತ ನಮಗೂ ಬಲೆ ದೇವಪುಂಜ ಕರೆಕ್ಟ್ ಬಲೆ ಎರುಳೆತ್ತೊಲ್ನೆ ರತ್ನಾಕರ ಒಟ್ಟೊಡಿತ್ತಾಗ ಕೊಂಚ ಪಿರ ಪಡ್ತಿ ಒಂದು ಎದುರು ಆನಂದ ಕ್ಯಾಮರಾದಾಗಲು ಅಕಲ ಭಾಷೆ ಒಂದು ನಮಗೆ ಗೊತ್ತುಜಿ ಇಂಗ್ಲೀಷಾ गो बैक वंडा बेजार अपने के लिए इंडिया थोड़ा पीछे चलेगा क्या कैमरा वाले नहीं थोड़ा डिस्टर्ब होते थोड़ा पीछे चलो बस थोड़ा ज्यादा नहीं ಕೂಳೂರು ಪಯ್ಯಲು ಪಿ ಆರ್ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಕೂಳೂರು ಪಯ್ಯಲು ಪಿ ಆರ್ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಕೂಳೂರು ಪಯ್ಯಲು ಬಿ 12:35 ತಿರುವೈಲು ಗುತ್ತು ಗುರುಪ್ರಕಾರ ಮಗರ್ ಗುತ್ತು ಶಾಶ್ಮಿತ್ ಸತೀಶ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ದೇವಪುಂಜ ಕರೆಟುಲ್ಲ ಅಣ್ಣ ಚಾನ್ಸ್ ಗಿಡವರ ಬಾಕಿತ್ನಗಳು ಅಣ್ಣ ಬಲೆ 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 ಕರೆಟುಲ್ಲ ಬಲೆ 11ನೇ ವರ್ಷದ ಚಾನ್ಸ್ ಗಿಡವರ ಬಾಕಿತ್ನಗಳು ಸಂಕುಪೂಜ ದೇವಪೂಜ ಜೋಡು ಕರೆಕಂಬಳ ಅಣ್ಣ ಬರೋಡು ಅಣ್ಣ ಬರೋಡು ತಿರುವೈಲು ಗುತ್ತು ನವೀನ್ ಚಂದ್ರ ನೇತೃತ್ವ ನಡಪನ ಪೊರ್ಲ ಕಂಠದ ಕಂಬಳ ಈ ಒಂದು ಕಂಬಳಗೂ ನಮ್ಮೊಟ್ಟಿಗೆ ಈ ವೇದಿಕೆ ಪಾಲ್ಗೊಂಡಿದ್ದಾರೆ ಸ್ವಲ್ಪ ಎರ್ಲು ತೋಜುವುದಾದ ಕಾಂಗ್ರೆಸ್ ನಾಯಕರಾಯನ ಪ್ರಶಾಂತ್ ಕಾಜೆ ಅವರು ಮೇರೆನೆ ಶಾಲಬಾರ್ದ ಮಾನಾತಿಗೆ ಮನ್ಪಡು ಬಂದ ವಿನಂತಿ ಮಂತಂದುಲ್ಲ ಅಂಚನೆ ಉದ್ಯಮಿಲಾಯನ ಚಿತ್ತಿನ ಕರುಣಾಕರ ಶೆಟ್ಟರ್ಲ ಈ ವೇದಿಕೆ ಅರೆಲ್ಲ ಶಾಲಬಾರ್ದ ಮಾನಾತಿಗೆ ಮನ್ಪಡು ಬಂದ ವಿನಂತಿ ಮಂತಂದುಲ್ಲ ಬಲ್ಲುದ ಮಲ್ಲಾಂಚನೆ ಬಲ್ಲುದ ಎಲ್ಲಿರನ ಚಾನ್ಸ್ ತಬರಿಕೆ ಅಡಪಲಾಂಚನೆ ಕನಪಲಾದೆಲ್ಲು ಕರಕಿ ಜಪ್ಪಡ್ ಬಂತ ಚಾನ್ಸ್ ಗಿಡವರ ಬಾಕಿತ್ನಕು ಕೂಡ್ಲೆ ಬರೋಡುತ್ತೆ ಕೂಡ್ಲೆ ಬರೋಡು ಬರೋಡೆ ಬೊಲ್ಪಡ್ ಬಕ್ಕ ಏರೇರಿಗೆ ವಾವ ಪೊರ್ತುಡು ಕರಕಿ ಜಪ್ಪಡ್ ಬಂತ ಮಾತಿರ್ಲ ಪೊರ್ತುಗು ಸರಿಯಾದ ಬೈದೇರು ಸಹಕಾರ ಕೊಡ್ತೀರು ಅಂದೆ ಅಂಚ ಕನಪಲಾಯ್ದ ಅಡ್ಡಪಲಾಯ್ದಾಗುಲ್ಲ ಪುರ್ಲುದ ಸಹಕಾರ ಕೊರಡು ಬರ್ಪೇರು ನಿಗುಲ ತಡಮಾಲ್ಪರ ಬಲ್ಲಿ ಕತ್ತಲೆಡ್ ದುಂಬು ಒಂಜಿ ಕನಪಲಾಯ್ದ ಏರ್ಲೆನ ಒಂಜಿ ರಡ್ಡು ರೇಸ್ ತೂಪುನ ಬಾರಿ ಪುರ್ಲವ್ ಫೋಟೋಗ್ರಫಿ ತಗ್ಲಿ ಮತ್ತೆ ಪಲ್ಲೆ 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 ಅಂತಾರಾಷ್ಟ್ರೀಯ ಮಟ್ಟದ ಫೋಟೋಗ್ರಫಿಗೆ ಬಹುಮಾನ ಪಡೆತನ ವಿಭಾಗವು ಅತೆ ಅಂಚ ಪುರ್ತು ಕಂತೋನ್ ಬರ್ನಾಗ ಕನಪಲಾಯ್ದಿರ್ಲು ಪಾರ್ನಾಯ್ಕ ಒಂಜಿ ಪುರ್ಲುಂಡು ಕತ್ತಲಾಯ್ ಬೊಕ್ಕದ ಕತ್ತೆವು ಅತೆ ಅಂಚ ಅಡ್ಡಪಲಾಯ್ದಾಗಲು ಕನಪಲಾಯ್ದಾಗಲು ಪುರ್ತುಗು ಸರಿಯಾದ ಕಟ್ಟುತ್ತಾರೆ ಅದು ಬರೋಡು ತಡಮಾಲ್ಪರ ಬಲ್ಲಿ ಬಿಡ್ತಾರೆ ಕೂರ್ನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ್ ನಾಯ್ಕರ ಬಲದಲ್ಲಿ ಚಾನ್ಸ್ ತರಲು ಕೂರ್ನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ ನಾಯ್ಕರ್ನ ಬಲ್ಲುದಲ್ಲೇ ಚಾನ್ಸ್ ತರಲು ಸಂಕುಪುಂಜ ಕರಡು ಬಂದು ಪುನಃ ಕೂರ್ನಾಡು ಗುತ್ತು 14:03 ಅಡ ಉಂತಲೆ ಉಂತಲೆ
15 ಜೊತೆ ಬಲ್ಲುದ ಮಲ್ಲ ವಿಭಾಗಡು 25 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗಡು ಬಲ್ಲುದ ಎಲ್ಲೇ ಮಲ್ಲ ವಿಭಾಗಡು 40 ಜೊತೆ ಇರ್ಲಿ ನಟ ಸ್ಪರ್ಧೆಡುಲ್ಲ ಅನಂತಾಡಿ ಗಂಗಯ್ಯ 72 ಜೊತೆ ನಾವಿರ್ದ ಎಲ್ಯ 22 ಜೊತೆ ನಾವಿರ್ದ ಮಲ್ಲ 140 ಜೊತೆ ಈ ವರ್ಷದ ವಾಮಂಜೂರ್ದ ಬಿಡ್ತಾರೆ ಗುರುಪುರ ಕಾರಮಗರ ಗೊತ್ತು ಶಾಶ್ವತ್ ಸತೀಶ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ಗುರುಪುರ ಕಾರಮಗರ ಗೊತ್ತು ಶಾಶ್ವತ್ ಸತೀಶ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ಗುರುಪುರ ಕಾರ್ಮಿಕರು ಗೊತ್ತು ಶಾಶ್ವತ್ ಸತೀಶ್ ಶೆಟ್ಟರ್ನ 1372 ಮಂಜುಟಿ ಬತ್ವಕ ಹಾಕರಜ್ಜಿ ಪ್ರಸಂತರ ಅಣ್ಣ ಪನ್ನೋಡು ಅಣ್ಣ ಪಲ್ಲೆ ಸಂಕ ಪೂಜೆ ಕರೆತಕಲು ಪಲ್ಲೆ ಅಣ್ಣ ಚಾನ್ಸ್ ತಗೊಳ್ಳು ಬಲೆ ಬಲೆ ಕರುತ್ತಲ್ಲ ಬಲೆ ಬಿಡ್ತಾರೆ ಅನಂತಾಡಿ ಗಂಗಯ್ಯ ಚಂದ್ರಹಾಸ ಗೌಡರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ಅನಂತಾಡಿ ಗಂಗಯ್ಯ ಚಂದ್ರಹಾಸ ಗೌಡರ್ನ ಎಲ್ಲೇನ ಬಲ್ಲಣ ಎಲ್ಲೇತ ಬಲ್ಲುದೆಲ್ಲಿಯ ಚಾನ್ಸ್ ತೆರಲು 1494 ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಬಿ ಶೆಟ್ಟರ್ನರ್ಲು ಒಂಜನೇ ನಂಬರ್ ತೆರಲು ದೇವಪುಂಜ ಕರೆಕ್ಟಲ್ಲ ಎರಡನೇ ನಂಬರ್ ತೆರಲು ದೇವಪುಂಜ ಕರೆಕ್ಟಲ್ಲ ನಾನು ಎತ್ತೆಲ್ಲರು ಚಾನ್ಸ್ ಗಿಡವರ ಬಾಕಿ ಉಂಟು ಅಣ್ಣ ಬಲದ ಮಲ್ಲಕ್ಕಲು ಕೂಡಲೇ ಬರೋದು ನಿಗಳು ಅಣ್ಣ ಬಲದ ಮಲ್ಲ ವಿಭಾಗದ ಎಲ್ಲ ಯಜಮಾನರುಗಳು ಮಾಂಗಾಜಿ ಸತ್ಯಶ್ರೀ ನಿಲಯ ಯುವ ಸಹೋದರನ ಬಲದಲ್ಲಿ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಕ್ಟಾರ ಒಂದು ಲೇರು ಚಾನ್ಸ್ ಗಿಡ ಪರ ಬಾಕಿ ಅಣ್ಣ ಬಲದ ಮಲ್ಲ ಚಾನ್ಸ್ ಗಿಡವರ ಬಾಕಿ ನಗಲಣ್ಣ ಅಣ್ಣ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಬಲೆ ಬಲೆ ಅಣ್ಣ ನಂದಲಿಕೆ ತಗಲು ಬಲೆ ಕರೆತಲ್ಲ ಬಲೆ ಅಣ್ಣ ಬಲದ ಬಲ ಚಾನ್ಸ್ ಗಿಡವರ ಬಾಕಿ ನಗಲಣ್ಣ ಬಲೆ ತಡಮಲ್ ಪರ್ಚಿ ಬಲೆ ಅಣ್ಣ ಕಾರ್ಕಳದ ಕೊಲ್ಬರಡು ಚಾನ್ಸ್ ಗಿಡವರ ನಂದಳಿಕೆ ಎ ಬಿ ಸಿ ಅಣ್ಣ ಎಡಪದವ ಕಣ್ಣೂರದ ಕೊಲ್ಬರಡು ಬಲದ ಬಲ ಚಾನ್ಸ್ ಗಿಡವರ ಬಾಕಿ ನಗಲು ಅಣ್ಣ ಬಲೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡದ ಕೊಲ್ಬರಡು ಕರೆಕ್ಕೆ ಜತ್ತದ ಮಿತ್ ಹೋಗಿ ಕೂಡಲೇ ಚಾನ್ಸ್ ಎಂದು ಮಾತ್ರ ಗೊತ್ತಿಪ್ಪುಣತಿ ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಬಿ ಶೆಟ್ಟರ್ನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಶೆಟ್ಟರ್ನ ಬಲದಲ್ಲಿ ರಡ್ಡ ನಂಬರ್ 1261 ಆಡ ಆತ ಮಲ್ತಾರ ಪೋಲೆ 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 ಏರು ಬತ್ತನು ಪೋಲೆ ಏರು ಬತ್ತಮಲೆ ಇಡೆಗೆ ಬತ್ತಮಲೆ ಪೆರ ಬತ್ತಮಲೆ ಇಂದೆ ಪೋಲೆ ನಿಕಲ್ ಪೋಲೆ ದಾದು ತೂ ಅಣ್ಣ ಇಡೆಗೆ ಪೆರ ಬತ್ತಲೆ ಅಣ್ಣ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಬಲ್ಲದ ಮಲ್ಲಕಲ್ ಬಲೆ ಪಳ್ಳಿ ದೊಡ್ಡ ಮನೆ ಶೇಖರ ಭುಜಂಗ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಕ್ಟಲ್ಲ ಅಣ್ಣ ಬಲೆ ದೇವಪುಂಜ ಕರೆಕ್ಟ್ ಸರ್ ಇಂದಿನ ಮಾತ ಕಂಬಳಾಭಿಮಾನಿ ಬಂಧುಗಳಿಗೆ ಆತ್ಮೀಯ ಭಾವನಚಿತನ ಮೋಕಿದ ಸ್ವಾಗತ ವಮಂಜೂರು ತಿರುವಲು ಗೊತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳ ನಮ್ಮ ಮಾತೆಲ್ಲ ಮುಲ್ಪ ಜೊತೆ ಒಂದಲ್ಲ ವಿಶೇಷವಾದ ಕನಪಲ ವಿಭಾಗಡು ತನ್ನ ವಾಯನಚಿತ್ತನ ಚರಿತ್ರೆ ಸೃಷ್ಟಿ ಮಾಡ್ತಿನ ಇರ್ಲನ ಯಜಮಾನರು ನವೀನ್ ಚಂದ್ರ ಆಳ್ವೇರ್ನ ಗುರುಕಾರ್ಮೆಡ್ ನಡಪುನಂಚಿತ್ತಿನ ಕಂಬಳ ತುಳುನಾಡಿದ ತುಳು ಅಪ್ಪಿಗೆ ಮುತ್ತೇಸನದಲಕ್ಕೆ ಮೆನ್ಕೊಂದುಪ್ಪನಂಚಿತ್ತಿನ ಕಂಬಳದ ಕ್ರೀಡೆ ನಮ್ಮ ಮಾತೆಲ್ಲ ಕಣ್ಣದಿಂಜ ಒಂದಿಲ್ಲ ಜೊತೆ ಒಂದು ಉಪ್ಪನಂಚಿತ್ತಿನ ಮಾತ ಕಂಬಳಾಭಿಮಾನಿ ಬಂಧುಲೇನು ಮೋಕೆಡು ಎದುಕೊನೊಂದು ಒಂಜಿ ವಿನಂತಿನ ಮಾಡ್ತೊಂದಿಲ್ಲ
ಪ್ರಿಯದರ್ಶಿನಿ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಭವತಿ ಭಿಕ್ಷಾಂದೇಹಿ ನೀರು ಮಾರ್ಗ ಕೆಂಪುಗುಡ್ಡೆ ನಿವಾಸಿ ವಿಶ್ವನಾಥ್ ಸುವರ್ಣ ಬೊಕ್ಕ ಗೀತಾ ಮಕಲ್ನ ಮಗಲ್ 14 ವರ್ಷ ಪ್ರಾಯದ ಕುಮಾರಿ ಚಿಂತನ ಹೃದಯ ಸಂಬಂಧಿ ಒಂಜಿ ಕಾಯಿಲೆಡ್ ಬಳಲೊಂದು ಉಪ್ಪುನಂಚಿತನ ಪುರತು 7 ಲಕ್ಷದ ಹೆಚ್ಚಿನ ಮೊತ್ತದ ಒಂಜಿ ನೆರವುದ ಅಗತ್ಯ ಉಂಡು ಅಂಚಾದ್ ಪ್ರಿಯದರ್ಶಿನಿ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲು ವಿಶೇಷ ವೇಷದೊಟ್ಟಿಗೆ ಭವತಿ ಭಿಕ್ಷಾಂದೇಹಿ ಪನ್ಪನೊಂಜಿ ಅಭಿಯಾನದೊಟ್ಟಿಗೆ ಮೊತ್ತನ ಸಂಗ್ರಹ ಮಲ್ತೊಂದುಲ್ಲೇರೆ ಮಾತ ಬಂಧುಲು ತನಕ ಕೈಡ್ದಾಪನಂಚಿತ್ತಿನ ಶಕ್ತಿ ಅನುಸಾರ ಅವನಿಗೆ ದೇಣಿಗೆಯನ್ನು ಕೊರದು ಈ ಬಾಲ್ಯದ ಆರೋಗ್ಯದ ವಿಚಾರ ತನ್ನ ಅಮೂಲ್ಯವಾದ ಚಿತ್ತಿನ ಸಹಕಾರನ ಕೊರಡು ಪಡೆದು ಈ ಮೂಲಕ ನಿಕಳ ಮಾತೇಳಲ ವಿನಂತಿ ಮಲ್ತೊಂದುಲ್ಲ 17-14 ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ನರಸಿಂಹ ಕೆ ಶೆಟ್ರನ 1ನೇ ನಂಬರ್ದ ಬಲ್ಲುದೈಲ ಚಾನ್ಸ್ ದೇಲು ಸಂಕುಪುಂಜ ಕರೆಕ್ಟಲ್ಲ ಪುರ್ತರು ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಯುವ ಸಹೋದರನ ಬಲುದಲ್ಲಿ ಚಾನ್ಸ್ ತರಲು ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಸರಿ ಬಾರಿ ಮಿತ್ತರ ಭಯತ್ತೆ ಯಾಕಡೆ ಅರ್ಧ ಹೋಗ್ಬೋದು ಒಂದು ಇತ್ತ ಮಿತ್ತೆ ಭಯ ಅಲ್ಪ ಜಪಡ್ ನಗಲು ಅಲ್ಪನ ಜಪಡವ್ರ ಅಪ್ಪನ ತುಲೆ ಕೊಡ್ತಾರೆ ಬೆಳವಾಯಿ ಪೆರವಾಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೆ ಶೆಟ್ರನ 1ನೇ ನಂಬರ್ದ ಬಲ್ಲುದಲ್ಲಿ ಚಾನ್ಸ್ ತರಲು ಬೆಳವಾಯಿ ಪೆರವಾಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೆ ಶೆಟ್ರನ ಬಲ್ಲುದಲ್ಲ 1ನೇ ನಂಬರ್ದಲ್ಲೂ 1386 ಉದ್ಯಾವರಪ್ಪಣ್ಣೆ ಶರತ್ ಕುಮಾರನ ಬಲುದೇಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಟುಲೇರು ಅಣ್ಣ ಬಲೆ ನಿಕೋ ಬಲೆಣ್ಣ ಅಣ್ಣ ನನ್ನಲಿಕ್ಕೆ ತಕಲು ಬಲೆ ಅಣ್ಣ ಬಲೆಣ್ಣ ಅಂತ ಬೀಸ ಬಲೆ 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 ಮುಚ್ಚೂರು ಕಲ್ಕುಡಿ ಲೋಕೇಶ್ ಶೆಟ್ರು ಮುಚ್ಚೂರು ದಲ್ಪಲ ಜರಗರ್ತದು 2 ವರ್ಷ ಮುಜುಸನ ಕಂಬಳ ಆದಿತ್ತೇನೆ ಮತ್ತೆ ಹೋತಾಡೆ ಬರ್ತಾರೆ ಉದ್ಯಾವರಪ್ಪನ್ನೇ ಶರತ್ ಕುಮಾರನ ಬಲುದಲ್ಲಿ ಚಾನ್ಸ್ ತರಲು ಕೋಟೆದಪ್ಪ ಇತ್ತೇರಿ ಇನ್ನಿಪುಡ ಕುರರ ಬರ್ತದೆ ನಮ್ಮಡಪ್ಪ ಕಂಬಳ ಕೂಟೋಡು ಪಾಲ್ಪಡೋದಿಲ್ಲ ಯಾರು ಉದ್ಯಾವರಪ್ಪನ್ನೇ ಶರತ್ ಕುಮಾರನ ಬಲದಲ್ಲಿ ಚಾನ್ಸ್ ತರಲು ಉದ್ಯಾವರಪ್ಪನ್ನೇ ಶರತ್ ಕುಮಾರನ 1336 ಮುಚ್ಚೂರು ಕಲ್ಕಡೆ ಲೋಕೇಶ್ ಶೆಟ್ಟಿನ ಸಮಸ್ತ ಕಂಬಳ ಪ್ರೇಕ್ಷಕನ ಪರವಾದ ಆತ್ಮೀಯವಾದ ಎತ್ಕೊಂಡೊಂದಿಲ್ಲ ಉಷಾ ಊರ್ದ ಉಚ್ಚ ಜಿಲ್ಲಂಡ ಇರ್ಲಿ ನಮ್ಮ ಎಲೆಕ್ಟ್ರಿಷಿಯನ್ ದಯಮಂತದು ವೇದಿಕೆ ದತ್ತಮೈತು ಬರೋಡು ಮತ್ತೊಂದು ಕಂಬಳ ಕುಟ್ಟೋಡು ಪಾಲ್ಪಡೇನಾರ ಎಲೆಕ್ಟ್ರಿಷಿಯನ್ ನಮ್ಮ ಎಲೆಕ್ಟ್ರಿಷಿಯನ್ ಆಯ್ನಾತ್ ಬೇಗ ಸ್ಟೇಜ್ ಲೆಫ್ಟ್ ಸೈಡ್ ಬರೋಡು ಆಯ್ನಾತ್ ಬೇಗ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದ ಬಲದ ಮಳ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟಾರ ಒಂದುಲ್ಲೇರೆ ಸೆಮಿಫೈನಲ್ ಸೋತ್ನಾಗ್ಲೆಲ್ಲ ಬಹುಮಾನ ಇತ್ತು ಕಾಲ್ಪ ಒಂದ ಅದನ್ನ ಪ್ರಾರಂಭ ಮಾಡ್ತಾರ ಮುಚ್ಚೂರು ಕಲ್ಕುಡಿ ಲೋಕೇಶ್ ಶೆಟ್ರು ತದನಂತರ ಬೆದ್ರಾಡಿಪುರ 2 ವರ್ಷ ಕೊಡ್ತೀರಿ ಅಣ್ಣ ಒಂಜಿ 4-5 ಜೊತೆ ಇರ್ಲಿನ ಚಾನ್ಸ್ ಮಾತ್ರ ಬಾಕಿಪ್ಪನು ಕನಪ್ಪಲಾಯ್ದ ಕಲಂಚನೆ ಅಡ್ಡಪ್ಪಲಾಯ್ದ ಕಲನ ಕೂಡ್ಲೆ ನಿಗುಲ್ತಾ ಇರೋದು ಮಂಜೊಟ್ಟಿಗೆ ಬರಡು ಕನಪಲಾದ ಅಡ್ಡಪಲಾದ ಎರಡನೇ ಜಮಾಂತಾಗುಲ್ತಾ ಇದ್ದು ಗಮನಿಸೋರು 5:30 ಗಂಟೆಗೆ ಬಂತ 5:30 ಗಂಟೆಗೆ ಚಾನ್ಸ್ ಮುಗಿತು ಕೊರ್ಪನ್ ಬಂತ ನನ್ನ ಒಂತೆ ಜೊತೆ ಮಾತ್ರ ಬಾಕಿ ಪುನು ಚಾನ್ಸ್ಗೆ 11 ರತ್ನ ಕನಪಲಾದ ಅಂಚಿನ ಅಡ್ಡಪಲಾದ ವಿಭಾಗದ ಎರಡನೇನಗಲು ಮಂಜೂರು ಜೊತೆ ಬರೋಡು ಸಂಕುಪುಂಜ ದೇವಪುಂಜ ಜೋಡಕರ ಕಂಬಳ ಈ ವೇದಿಕೆ ನಮ್ಮೊಟ್ಟಿಗೆ ಪ್ರತಿಭೆ ಜೊತೆ ಒಂದಲ್ಲೇರೆ ಅಭಿಲಾಷ್ ಬೇಬಿ ಅಧ್ಯಕ್ಷರು ಯುವ ಕಾಂಗ್ರೆಸ್ ಕಡಪ ಬ್ಲಾಕ್ ಅರಣ್ಯ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಮಲ್ತೊಂದಲ್ಲ ಅಂಚನೆ ಸತೀಶ್ ಗೌಡ ಪ್ರಧಾನ ಕಾರ್ಯದರ್ಶಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಮೇರೆಗಳ ಆತ್ಮೀಯವಾದ ಚಿತ್ತನ ಸ್ವಾಗತ
ಅಣ್ಣ ಪಲ್ಲಣ್ಣ ಸಂಕುಪಂಜ ಕರೆತಕ್ಕಲ್ಲ ಅಡಿಗೆ ಸರಿ ಮತ್ತು ಪನೋಡು ಅಣ್ಣ ಬಲೆ ಬಲೆ ಚಾನ್ಸ್ ಬಾಕಿತ್ ನಗಲು ಅಣ್ಣ ಬಲ್ಲದ ಬಲ್ಲಕಲು ಬಲೆ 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 ಚಾನ್ಸ್ ಅಂತ ಜಲ್ದಿ ಮೇಲೆ ಪಡವೆ ಅಣ್ಣ ನಂದು ಅಣ್ಣ ಕಣಪಲ್ಲ ಕೊರಡು ತಳಪ್ರಜಿ ಆಗ್ಲ 5:30 ಗಂಟೆ ಏನ್ ಬಂತ ಅಣ್ಣ ನಂದು ಕಾಕುಲ್ ತಾರಾದ್ ಬತ್ತೆಡ್ಡ ತಯಾರದ್ ಬರ್ಪೇರೆ ಅಂದು ಪುತ್ತಕಂತರದು ಕರೆಕ್ಕೆ ಜಪ್ಪಡ್ರುಂಡತಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನೆ ನಂಬರ್ದ ಬಲದ ಮಲ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಟಲ್ಲ ಎಡಪದ ಕಣ್ಣುರಿ ಕೃಷ್ಣಪ್ಪ ಗೌಡ್ರನ ಬಲದ ಮಲ ಚಾನ್ಸ್ ತೆರಲು ದೇವಪುಂಜ ಕರೆಟಲ್ಲ ಬಿಡ್ತಾರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನೆ ನಂಬರ್ದ ಬಲದ ಮಲ ಚಾನ್ಸ್ ತೆರಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರ ವಂಜನೆ ನಂಬರ್ದ ಬಲದ ಮಲ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಟ್ ಬರಂದಿಪ್ಪುರ ನಂದಳಿಕೆ 1263 ಇರ್ಮಾಳ್ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಶೆಟ್ಟರ್ನ ಬಲದ ಮಲ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಟಲ್ಲ ಓಮಂಜೂರು ತಿರುವಯಲಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ಈ ಐಸರದ ವೇದಿಕೆಗೆ ತಿರುವಯಲೋತ್ಸವದ ಈ ಸಂಭ್ರಮದ ವೇದಿಕೆಗೆ ಈ ಪೊರ್ತವು ಜೊತೆ ಒಂದು ನವರಸ ರಾಜೆ ಭೋಜರಾಜ್ ಓಮಂಜೂರು ಅವರಿಗೆ ಆತ್ಮೀಯ ಗಾಯನ ಚಿತ್ರನ ಮೌಕ್ಯದ ಸ್ವಾಗತನ ಈ ವೇದಿಕೆ ಮಾಡ್ತಂದಿಲ್ಲ ಶಾಲದ ಮಾನಾದಿದೊಟ್ಟಿಗೆ ನನ್ನ ಎದುಕೊಂಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ಅಂಚನ ಮಿತ್ತಚಾವಡ್ ನಮ್ಮೊಟ್ಟಿಗೆ ಶಾಂತಲಾ ಗಟ್ಟಿ ಅಧ್ಯಕ್ಷರು ಮಹಿಳಾ ಕಾಂಗ್ರೆಸ್ ಮಂಗಳೂರು ನಗರ ಬ್ಲಾಕ್ ರೂಪಾ ಚೇತನ್ ಮಂಗಳೂರು ನಗರ ಬ್ಲಾಕ್ ಕಾಂಗ್ರೆಸ್ ಗೀತಾ ಅತ್ತಾವರ ಸದಸ್ಯರು ಮಂಗಳೂರು ದಕ್ಷಿಣ ಕಾಂಗ್ರೆಸ್ ಅಣ್ಣ ಬಲದೆ ಬಲದೆ ಇಲ್ಲಿ ಚಾನ್ಸ್ ಗಿಡವರು ಬಾಕಿತ್ ನಗಲು ಬರೋಣ ಅಣ್ಣ ಬಲೆ ಅಲ್ಲಿ ಜೊತೆ ಬಾಲಚಂದ್ರ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಶೆಟ್ಟನ ಎರ್ಮಾಳ್ ಪುಚ್ಚಟ್ಟು ಬೀಡು 1304 ಕಾರ್ಕಳ ಜೀವಂತ ಸಡ್ಡನ್ ತೆರಲು ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಕ್ತಾ ಇರೋ ಒಂದಲೇ ಅಣ್ಣ ಬಲಣ್ಣ ದೇವಪುಂಜ ಕರೆಕ್ಟ್ ಬಲೆ ಕಣಪಲಾಯ್ದ ವಿಭಾಗದಾಗಲ್ಲ ಅಂಚಿನ ಅಡ್ಡಪಲಾಯ್ದ ವಿಭಾಗದಾಗಲು ಬಲ್ಲದ ಬಲ್ಲ ಅಂಚಿನ ಬಲ್ಲದಲ್ಲಿ ಚಾನ್ಸ್ ಮುಗಿದ ಬತ್ತ ನನ್ನ ನಿಗುಲ್ ತಡ ಮಲ್ಪಂದೆ ಮಂಜಟ್ಟು ಜಡೆ ಬರೋರು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದ ಬಲದ ಮಲ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ತಾ ಇರೋ ಒಂದಲ್ಲ ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ಈ ವೇದಿಕೆ ತಿರುವಯಲೋತ್ಸವದ ಸಂಭ್ರಮದ ವೇದಿಕೆ ಮಹಾನಾದಿಗದ ಮಲ್ಲ ಬಿನ್ನಿರಾದ ನಮ್ಮೊಟ್ಟಿಗೆ ಜೊತೆ ಒಂದುಪ್ಪನಂಚಿತ್ತಿನ ನವರಸ ರಾಜೆ ಭೋಜರಾಜ ಮಂಜೂರು ತಿರುವಯಲಗುತ್ತು ಕುಟುಂಬಿಕಿಯರಿಗೆ ವಿಶೇಷವಾದ ಈ ಕಂಬಳದ ಅಧ್ಯಕ್ಷರಾದ ಉಪ್ಪನಂಚಿತ್ತಿನ ತಿರುವಯಲಗುತ್ತು ನವೀನ್ ಚಂದ್ರ ಆಳ್ವರಿಗೆ ಬಾರಿ ಆತ್ಮೀಯರಾದ ಪುನಾರ್ ಅಂಚೆನೆ ನಮ್ಮೊಟ್ಟಿಗೆ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರು ಮಿಥುನ್ ಅಣ್ಣೆ ಒಂದು ಭಿನ್ನ ಮಲ್ದೇರು ಬರ್ಪೋಶಿ ಕಂಬಳೋಡಿರು ರಡ್ಡು ಎರ್ಲನ್ ಕಟ್ಟೋಡು ಬಣದು ಐತೊಟ್ಟಿಗೆ ಭೋಜರಾಜ ಮಂಜೂರು ಇತ್ತೊಂದು ರಡ್ಡು ಪಾತೆರ ಸೇರಿದ ಮಾತೇನ ತುಂಬದಿಕೆಗೆ ಇದು ಐತೊಟ್ಟಿಗೆ ಕಲೆಕೆಲೆ ಕಲೊಟ್ಟು ಮೇಲಾಯಿನ ಒಂಜಿ ಪದ್ಯದ ಸಾಲಲ್ಲ ಇರ್ಪಾನೋಡು ಬಂದಿರಡ ವಿನಂತಿ ಮಲ್ತೊಂದಿಲ್ಲ ಮಾತ್ರೆಗಳ ಸೊಲ್ಮೇಲು ಅಮೃತೇಶ್ವರ ದೇವಿಯರ್ನ ಈ ಪುಣ್ಯ ಮಣ್ಣಡು ತಿರುವಯಲಗುತ್ತದ ಧರ್ಮದೈವಲ್ನ ಸಾನ್ನಿಧ್ಯೋಡು ನಡಪುನಂಚಿನ
ಸಂಕಪುಂಜ ದೇವಪುಂಜ ಜೋಡುಕರ ಕಂಬಳ ಇಂಗ್ಲ ವಾಮಂಚೂರುಡು ನಡಪುನ ಬಂದಾಗ ಒಂದು ಎನ್ನ ಇಲ್ಲಿ ಎನ್ನ ಅಪ್ಪೆ ಇಲ್ಲಿ ಎನ್ನ ಅಪ್ಪೆನ ಬಟ್ಟೆಯಲ್ಲಿ ವಾಮಂಜೂರದ ಊರು ಬಂತಿನ ತಿರುವೈಲು ಉತ್ಸವ ನವೀನ್ ಶೆಟ್ಟರ್ನ ಜೀವನ್ ದಾಸ್ ರೆಡ್ಡ ನಂಬರ್ ಬಲದಮಲ್ಲ ಕಾರ್ಕಳ ಬಿ 13-20 ಮುಂದುವರಿಸಲೇ ಭೋಜಣ್ಣ ಇರಿ ಪುರ್ಲುದ ಈ ಜೋಡುಕರೆ ಕಂಬಳ ನೂಜಿಪ್ಪಾಡಿ ಅಂಬರ ನಿಲಯ ಕಂಬಳ ಅಂತ ಬಂದಾಗ ಮಸ್ತ್ ಖುಷಿ ಆಪಣ ದಯ ಬಂದಾಗ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರದ ಒರಿಪುರಂಚಿನ ಪೊರ್ಲುದ ಕೆಲಸ ಒಂದು ಒಂದುಂಡು ಸರ್ವ ಧರ್ಮದ ಕುಲ್ಲ ನಮ್ಮ ಈ ಕಂಬಳ ಮಸ್ತ್ ಆರಾಧನೆ ಮಲ್ಪೇರು ಆಚರಣೆ ಮಲ್ಪೇರು ಅವು ನಂಗೆ ಮಸ್ತ್ ಹೆಮ್ಮೆಯಿನ ವಿಷಯ ಮಸ್ತ್ ಖುಷಿತ ವಿಷಯ ಐತೊಟ್ಟಿಗೆ ದೈವ ದೇವರನ ಬಗ್ಗೆ ಪ್ರೀತಿ ಅಪಾರವಾಯಿನ ಗೌರವ ಇನ್ನು ಪೂರ ಇತ್ತೆ ಅಲ್ಪ ಅಲ್ಪ ತೋಜಿದು ಬರೋದುಂಟು ನಂದಳಿಕೆ ಶ್ರೀಕಾಂತ್ ಭಟ್ ರೆಡ್ಡ ನಂಬರ್ದ ಬಲುಗಮಲ ಚಾನ್ಸರ್ಲು ದೇವಪುಂಜ ಕರಡು ಬರೆದ ನಂದಳಿಕೆ ಬಿ 1268 ಅಂಚ ಈ ಏರುಗಿಡ ಪ್ರತೋನಗ ಎಂಗೋಲ ಒಂಥರ ರೋಮಾಂಚನ ಆಪುನು ದಯಪನ್ನಾಗ ಮಿತ್ರಣ್ಣ ಈ ಸತಿ ಎಲ್ಲ ನೀನು ರಿಲೀಸ್ ಆಯ್ರಂಡು ಭಾರಿ ಅದ್ದೂರಿ ಚಿತ್ರ ಬಿರ್ದದ ಕಂಬಳ ಐಟ್ ಕಂಬಳದ ಬಗ್ಗೆ ಮಸ್ತ್ ವಿಚಾರಗಳುಂಡು ಕಂಬಳದ ಬಗ್ಗೆ ಮಸ್ತ್ ತೆರೆಯುವಂಚಿನ ವಿಚಾರಗಳು ಚಿತ್ರರೂಪಡು ಬಿಡುಗಡೆ ಅವನುಂಡು ಯಾನೈಟ್ ಎರುಗಡಪನ ಒಂಜಿ ಯೋಗ ದಿಕ್ಕದ ನೆಂಗೆ ಬರಂದುಲ್ಲೇರು ಐಟ್ಲ ಎರುಗಡಪನ ಯೋಗ ದಿಕ್ಕದಂಡು ಅಲ್ತಿರದ ಉಂಟೊಂದು ಶೂಟಿಂಗ್ ಫಸ್ಟ್ ಸ್ಟಾರ್ಟ್ ರೆಡ್ ಎರುಳುಲ್ಲ ಎರುಕ್ಲೇಮ್ ಪತ್ತೊಂದು ಯಾ ಉಂಟೊಂದು ಕಾಲು ಯಾನ ಆರಾಮ ನುಗ್ಗ ಮತ್ತೊಂದು ಉಂಟೋದಿನಿ ನನ್ನ ಬುಡು ನನ್ನ ಆಕ್ಷನ್ ಪನ್ನಾಗ ಬಲಿಪನು ಒಂದು ಆತಿ ಮುಲ ಕಾಲು ಅಂಚಿ ಇಂಚಿ ತೋಡ್ದಂದ ಬುಡಿಯರಿಗೆ ಯಾರು ಬಂತೀರಿ ಮಾತ್ರ ಯಾನ್ ತಿರ್ತು ಬುಡ್ದ ಅದನ್ನು ಕಾಲಿ ಬುಡಿಯರಿಗೆ ಬಂತೀರಿ ಮಾತ್ರ ಎರುಕುಲು ಬತ್ತು ನೆಟ್ಟ ಮಂಜೊಟ್ಟಿ ನಿತ್ತಾರ್ದ ಆತನು ಈಗ ಪರ ಹತ್ತು ಸ್ಪೀಡ್ ಆತ ಆ ಒಂಜಿ ಎರುಕುಲ ಮಿತ್ತು ಪುನಃ ಆ ಭಕ್ತಿ ಭಯ ಭಕ್ತಿ ಯಾನ ಪ್ರಾರ್ಥನೆ ಮಾಡ್ತದೆ ಪತ್ತದಿನಿ ಆಂಡಲ ತೂಪಿನಕ್ಲೆಗೆ ಅವಳು ಜಪ್ಪುನಲ್ಲ ಮೂಲು ಮಂಜೊಟ್ಟಿ ನಿತಾರ್ನಲ್ಲ ರಡ್ಡು ಸೀನಲ್ಲ ಬೈದನು ನಡುತ್ತೇರಿಯಲ್ಲಿ ಗೊತ್ತು ಜೈತ್ಯ ಗೊತ್ತಾ ಇನ್ನು ಮಾತ್ರೆಗಳ ಯಾನ್ ಬೂಡ್ದಿಲ್ಲ ಅಂಚ ಅವೆಲ್ಲ ಎನ್ನ ಯೋಗ ಎನ್ನ ಭಾಗ್ಯ ಅವು ನಮ್ಮ ಅರುಣ್ ತೋಡಾರ್ ಆರು ನಿರ್ಮಾಣ ಮಲ್ಪುರಂಚಿನ ಅದ್ದೂರಿ ಚಿತ್ರ ಬಿರ್ದದ ಕಂಬಳ ಆಯ್ನದ್ ಬೇಗ ಬರೆಯರುಂಡು ತೂಲೆ ಅಂಚಿನೆ 19 ವರ್ಷದ ಸಂಭ್ರಮದ ತಿರುವಯಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ನೇತೃತ್ವ ನಡಪುನಂಚಿನ ಮಿಥುನ್ ರೈಕ್ಲನ ಅಧ್ಯಕ್ಷ ಸ್ಥಾನವು ನಡಪುನಂಚಿನ ಈ ಜೋಡುಕರ ಕಂಬಳ 40 ಬೆಳಗಡೆ ಇಡೀ ಊರವ್ರ ಪರದೇಶೋಡ್ಲ ಪುಗಾರ್ತೇನೆ ಕಾನವಾಡು ಈತ್ ಬರೋದ ಕಾರ್ಯಕ್ರಮಗೂ ಲೆತ್ತಿನಕ್ಕೆ ಎನ್ನ ಊರು ಎನ್ನನೇ ಊರು ಅಂಚಾದ ಪುನಗ ಈ ಊರಿಗೆ ಬತ್ತದು ವೇದಿಕೆ ಕೊಲ್ದು ಮಾತ ಗಣ್ಯರೆಗಳ ಸೊಲ್ಮೆ ಸಂದ ಒಂದು ತರದಗ್ಗಾவது ಬೆಳಗಾದು ಈ ಕಾರ್ಯಕ್ರಮ ಲೆತ್ತಿನಕ್ಕೆ ಸೊಲ್ಮೆ ಸಂದ ಒಂದುಲೆ ರೆಡ್ ಡೈಲಾಕ್ ಬಂದ ಒಂದು ಡೈಲಾಕ್ ಅಂಚ ಓ ಪದ್ಯ ಉಂಡರು ಅಂಚ ಒಂಜಿ ಪದ್ಯ ಬಂದು ಅನ್ಪೇರು ಯಾನು ಪದ್ಯ ಅನ್ಪೇರು ಬರ್ತಂದು ತುಳುನಾಡ ಪೆರ್ಮೇದ ಆನಕಲೆ ತುಳುನಾಡ ಪೆರ್ಮೇದ ಆನಕಲೆ ಯಕ್ಷಗಾನ ಮಾತೆಲ್ಲ ಚಪ್ಪಳ ತಟ್ಟೊಡ್ತ ಆತಿ ಪುರ್ಲದ ಸೊರಟ್ಟು ಒಂಜಿ ಪದ್ಯವಂತಿರವ್ರೆ ನಲ್ಲಾತ್ ನಿಖಲ ಪ್ರೀತಿ ಆಶೀರ್ವಾದ ಏ ಪಲ್ಪಡು ಮಾತ್ರೆಗಳ ಸ್ವಲ್ಪ ಧನ್ಯವಾದಗಳು ಬುಡ್ಲೆ ನವರಸರಾಜ ಭೋಜರಾಜ ಅಮ್ಮಂಜರ್ಗು ಮಾತಾಡೊಂದು ಜೋರಾದ ಗೌರವದ ಕೈತಾಟಿದ ಮಾನದಿಗೆನ ಸಲ್ಲಿಕೆ ಮನ್ಪಡು ಸೊಲ್ಮೇಲು ನೂಜಿಪ್ಪಾಡಿ ಅಂಬರ ನಿಲಯ ಪ್ರಣಬ್ ಕುಮಾರನ ಬಲದಲ್ಲಿ ಚಾನ್ಸ್ತಿರ್ಲು ನೂಜಿಪ್ಪಾಡಿ ಅಂಬರ ನಿಲಯ ಪ್ರಣಬ್ ಕುಮಾರನ ಬಲದಲ್ಯ ನೂಜಿಪ್ಪಾಡಿ ಅಂಬರ ನಿಲಯ
13:42. ಅಲ್ಲಿಪ್ಪಾದ ದೇವಸ್ಥಕ್ಕೆ ವಿಜಯ ವಿಕೋಟೆ ಅಂಡ್ರನ ರಡ ನಂಬರ್ದ ಬಲುದೆಲೆ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಡ್ತಾರ ಒಂದು ಲೇರು ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ನಂದಳಿಕೆ ಶ್ರೀಕಾಂತ ಭಟ್ನ ಸಿ 1292 ಎಬಿ ಎರ್ಲು ಬಾರಿ ಹತ್ತು ಕೊಟ್ಟು ವರ್ತಿಕ್ವ ಅಪ್ರೂಪಗರ ಸಿ ಒಂಜಿ ಇಲ್ಲದ ಯಜಮಾಂಡು ಮೂಜ್ಜತೆ ಇರ್ಲಿನ ಕಂತ ಕಂಬಳ ಕುಟ್ಟೋಡು ಪಾಲ್ಪಡೋಯ್ನ ಮುಲ್ಕಿ ಪೈಯಟ್ಟು ದಗಲುವರ ಒಂಜಿ ಕುಟ್ಟೋಡು ಎಬಿಸಿ ಗಿಡದ ನೆಂಕಲು ತೂತ ಅದೇ ಅಣ್ಣ ಮಾಂಗಾಜೆ ಸತ್ಯಶ್ರೀ ನಿಲದಕಲು ಚಾನ್ಸ್ ಗಿಡ ಅವ್ರ ನಾಟ ಕೂಡ್ಲೆ ನಿಕಲು ಈ ತರಕ್ಕೆ ಬರೋಡು ಇಲ್ಲದ ಇರ್ಲೇನಿ ಇಲ್ಲದ ಪುದಾರ್ಡೆ ಗಿಡ ಅವಡಿನ ಪುರಂಜಿ ವಿಶೇಷವಾಯಿನ ಆಸಕ್ತಿ ದೊಟ್ಟುಗೆನಿ ನಂದಳಿಕೆ ದಗಲು ಮೂಜಿ ಜೊತೆ ಇರ್ಲೇನೆ ಬಲದ ಮಲ್ಲ ವಿಭಾಗ ಕೂಟೋಡು ಪಾಲ್ಪಡೋದು ನಾನೇರು ಬಾಕಿ ಇಲ್ಲೇರೆ ಚಾನ್ಸ್ ಮುಗಿನ ಬಲ್ಲದ ಮಲ್ಲ ಮುಗ್ಗಿಡು ಬಲ್ಲುದ ಒಂಜಿ ಜೊತೆ ಇರ್ಲುಳ್ಳೇರು ಅಲ್ಲಿಪ್ಪಾದ ದೇವಸ್ಥಾನದಕ್ಕಲು ಕರೆಕ್ಟ್ ತರ ಒಂದು ಲೇರು ಮಾಂಗಾಜೆ ಸತ್ಯಶ್ರೀ ನಿಲದಕ್ಕಲು ಚಾನ್ಸ್ ಗಿಡ ಅವ್ರ ನಾಟ ಕೂಡ್ಲೆ ಬರೋಡು ಬರೋದು ವಿಭಾಗಡು ಅಣ್ಣ ಅಡ್ಡಪಲಾಯಿ ಕನಪಲಾಯಿ ತೆಗಿ ಬರೋಣ 4 ಜೊತೆ ಮಾತ್ರ ಚಾನ್ಸ್ ಇಪ್ಪನ ಅಡ್ಡಪಲಾಯಿ ಕನಪಲಾಯಿ ನಗಲೆ ಐನರಿಕ್ ಪಂತ ಸಮಯದ ಪಾಲನ ಮಾಂತ್ರಿಗಳು ಒಂಜೆ ಅಡ್ಡಪಲಾಯಿ ತೆಗಲಿಲ್ಲ ನಿಗಲಿಗಿಲ್ಲ ಈ ಒಂಜಿ ಸೂಚನೆ ಹಲೋ 19ನೇ ವರ್ಷದ ವಾಮನೂರು ತಿರುವೇಲು ಗೊತ್ತದ ಸಂಕಪೂಂಜ ದೇವಪೂಂಜ ಜೋಡುಕರೆ ಕಮಲಕುಟ್ಟಡೆ ಬಲ್ಲಮಲ ವಿಭಾಗ 15 ಜೊತೆ ಪಾಲ್ಪಡೆ ಒಂದಲ್ಲರಣ ಸುರೂತ ಸರ್ತಿನ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ಧ್ಯಾನ್ ರೈಕ್ಲೆ ಎರ್ಮಾಲ್ ರೋಹಿತ್ ಐಡರೆ ಪಡಪೆಲ್ಲ ಅಂದೊಟ್ಟು ಪ್ರಮಿತ್ ಜೈನರೆ ಕೊಳಕೇರಿ ಗೊತ್ತು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ನ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ನ ಬಿ ಎರ್ಲಿನ ಬರವಾದ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರೆ ಅಲ್ಲಿಪ್ಪಾದ ದೇವಸ್ಯ ವಿಜಯ್ ವಿ ಕೋಟೆ ಅಂಡ್ರ ರಡ್ಡೆ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ಅಲ್ಲಿಪ್ಪಾದ ದೇವಸ್ಯ ವಿಜಯ್ ವಿ ಕೋಟೆ ಅಂಡ್ರ ರಡ್ಡೆ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು 13:48. ಹಲೋ ಬೊಂಡಂತಿಲ ಪೆಜತ್ತ ಬಿಟ್ಟು ಚಾನ್ಸ್ ಆತನ ತುಲೆಗೆ ಬೊಂಡಂತಿಲ ಆತನ ಬೊಂಡಂತಿಲ ಪೆಜತ್ತ ಬಿಟ್ಟು ಸತೀಶ್ ಭಂಡಾರ್ ನೇರ್ಲು ಮಾಂಗಾಜ ಸತ್ಯಸ ನಿಲದಗಲುಳ್ಳೇರಾ ಅಕಲು ಬೈಜೇರ್ ಪಕ್ಕದ ಚಾನ್ಸ್ ಗಿಡಪ್ಪ ಜರ್ಗೆನಾ ಅಕಲು ಗಿಡಪ್ಪ ಜರ್ಗೆ ಅವ್ರು ಅಡ್ಸರ್ತಿ ಲಾಗಿನ ತೇರು ಎಡಪದವದಾಗಲು ಗಿಡ ಇರತ್ತ ಗಿಡ ಇರಾ ಹೊರ ಗಿಡ ಇರ ಓ ಚಾನ್ಸ್ ಆತ ಜಂದತೆ ಟೈಮಿಂಗ್ ಆತ ಜೊತೆ ಚಾನ್ಸ್ ಗಿಡ ಅವ್ರ ನನ್ನ ಕೂಡ್ಲೆ ಬರೋಡ್ ನಿಕಲು ಮಾಂಗಾಜದಾಗಲು ಬರ್ಪುಜರಾ ಮಾಂಗಾಜದಾಗಲು ಬರ್ಪುಜರ್ಗೆ ಪೆಜತ ಬೆಟ್ಟು ಎಡಪದಾಗಲು ಎಲ್ಲಿ ವಿಭಾಗಗಳು ಇರಾಕಲ ಚಾನ್ಸ್ ಆತ ಜಿಲ್ ರೋಜುಲು ಅದಂದು ಪೆಜತ ಬೆಟ್ಟು ಆತಂಡೆ ಚಾನ್ಸ್ ಇಜ್ಜಿ ಬಲ್ಲಣ್ಣ ಬಲ್ಲ ಬೊಂಡಂತೆಲ ಪೆಜತ ಬೆಟ್ಟು ಅದೇ ಅಂದಂದು ಬರು ಬತ್ತೇರಾಕಲು ಕೂಳೂರು ಪೊಯ್ಯಲ್ ಪಿ ಆರ್ ಶೆಟ್ನ ಎ ಪಕ್ಕ ಬಿ ಎರ್ನ ಪ್ರವಾದ ಕೂಳೂರು ಪೊಯ್ಯಲ್ ಪಿ ಆರ್ ಶೆಟ್ರೆ ಇರುವಲ್ ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ರೆ ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರೆ ಎರ್ಮಾಳ ಹುಚ್ಚಟ್ಟು ಬಿಟ್ಟು ಬಾಲಚಂದ್ರ ಶೆಟ್ರೆ ಕಾರ್ಕಳ ಜೀವನದಾಸ್ ಅಡ್ಡೆ ಅಂತಾರನ ಎ ಕಾರ್ಕಳ ಜೀವನದಾಸ್ ಅಡ್ಡೆ ಅಂತಾರ ಬಿ ಎರ್ನ ಪ್ರವಾದ ಕಾರ್ಕಳ ಜೀವನದಾಸ್ ಅಡ್ಡೆ ಅಂತ ಇರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಎ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಸಿ ಎರ್ನ ಪರವಾದ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಎಡಬದು ಕಣ್ಣೂರಿ ಕುಷ್ಟಪ್ ಗೌಡ್ರ ಬಲದ ಮಲ್ಲಿರ್ಲಿನ ಸಾಲ ನೀಡಾಮಲ್ ಬರ ಕರೆ ನೀಡಾಮಲ್ ಬರ ಬರೋಣ ಅಣ್ಣ ಬಲ್ಲಣ್ಣ ಬಲೆ ದೇವಪುಣ್ಯ ಕರೆಕ್ಟ್ ಬಲೆ ಹಲೋ ಓ ಬಲ್ಲದೆಲ್ಲ ಚಾನ್ಸ್ ಬಾಕಿತ್ ನಗಲು ಕೂಡ್ಲಿ ಚಾನ್ಸ್ ಗಿಡ ಅವರು ಅನ್ನ ಕಣಪಲಾಯ್ದಂತ ಅಡ್ಡಬಲಾಯ್ದ ವಿಭಾಗದ ಇರಲಿ ಯಜಮಾನ್ರಾಗಲು ನಿಕ್ಲು ಏಪಲ ಇಂಚ ಮಲ್ಪೆಜ್ಜಾರು ಬಾರಿ ಪೊರ್ತುಗು ಸರಿಯಾದ ಬರ್ಪುನಂಚಿನ ವಿಭಾಗ ರಡ್ಲ 5:30 ಗಂಟೆ ಪಂತ 5:45 ಗಂಟೆ ಆತಂದ್ರೆ ಸಮಯ ಕೊಡ್ತುಂಡಕ್ಲೆ ಮೂಲ ದಾಯ ತಡ ಮಲ್ಪರ್ನಿಗ್ಲಿ ಅಂದಾಜ ಒಂದು ಇಜ್ಜಿ ಇತನೇಟ ಏರ್ಲ ತಡ ಮಂತ ಇಜ್ಜಿ ಮುಕುಲ್ ತಾಣ ತಡೆ ಇರ್ಲೇನ್ ಕಟ್ರೆ ಏತ್ ಪೊರ್ತು ಬೋರ್ಡ್ ಬಂದ ಆತ ಪೊರ್ತು ದುಂಬು 1:30 ಗಂಟೆ 2 ಗಂಟೆ ದುಂಬು ನಿಗ್ಲಿಗೆ ಸೂಚನೆ ಕೊಡ್ತಾ ಹೊಲದ ಮಲ್ಲ ಈ ಭಾಗದಾಗ ಜಪ್ಪನಾಗಕ್ಲು ಕಟ್ಟದು ಬರ್ಪಂದ ಪಂತೇರ್ ಸರಿಯಾಯಿನ ಪೊರ್ತುಂದು ಕನಪರದಿರ್ಲಿ ಚಪ್ಪಡ್ರಿ ಅತಿ ಅಂದ ಎಡ್ಡೆ ಪೊರ್ತು ಎಡ್ಡೆ ಗಲ್ಗೆ ಅಂದು ಅಂಚೆ ಎಡ್ಡೆ ಜಾಗಡು ಕಂಬಳ ಒಂದುಂಡು ಈ ಪೊರ್ತುಗು ಜಪ್ಪೋಡಕ್ಲು ಜಪ್ಪೋಡು ಬಾರ್ಕೋಡ್ದಾಗಲು ತೋಜುವೇರು
ಅಂದ ಬಾಕಿ ದಗುಲು ಅಗಲ ಬೆತ್ತಡಿ ಮಾತ ಇರ್ಲನಗಲ ಒಟ್ಟಿಗೆ ಬರೋಡು ಒಂಜಿ ಎರಡು ಜೊತೆ ಮತ್ತೆ ಜಪುಣ್ಣಾತ ಎಡ್ಡೆ ಅಬ್ಜಿ ಅಡ್ಡಪಲ ಕನಪಲ ಒಟ್ಟು ಜಪುಣ್ಣ ಬಾರಿ ಹೊರಲಾಪುಂಡು ಬ್ಯಾಂಡ್ ದಗುಲು ತಯಾರಿಪ್ಪುಡು ಹೊರ ದಯದಿದೆ ಮಂಜೆ ಬರೋಡು ಚಾನ್ಸ್ ಬಾಕಿ ತಗೊಳ್ಳಿ ಕೂಡಲೇ ಬಿಡೋಡು ಏರ್ ಬರ್ತೀರಿ ಬಣ್ಣಂತಿಲ್ದಾಗಲ ರಡ್ಡಪದ ದಕ್ಕಲು ಬಂಡಂತ ದಕ್ಕಲು ಎಡಪದ ಕನ್ನಡ ದಕ್ಕಲು ಮಾಂಗಾಜ ದಗಲ್ನ ದಾದ ಕತ್ತೆ ಅಂದಾಗಲು ಮೂಲ ಬತ್ತ ಪನೋಡು ಮಾಂಗಜ ದಕ್ಕಲು ಮುಲ್ಪ ಬರ್ಪುಜ ಬಂತೀರಿ ಅಂತ ಮುಲ್ಪಾಲ ಪನೋಡಾಗಲು ದಾದ ಕತ್ತೆ ಅಂದು ಅಡೆ ಬತ್ತ ಪನೋಡಾಗಲು ಅಂದಂದು ದಾದ ಕತ್ತೆ ಅಂತ ಪನೋಡು ಎಡಪದ ಕಣ್ಣೂರಿ ಕುಷ್ಟಪ್ಪ ಗೌಡ್ಯರನ ಬಲದಲ್ಲಿ ಚಾಂತಿಯರ್ಲು ಸಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ಬೊಂಡಂತೆಲ್ಲ ಬೆಜತ ಬಿಟ್ಟು ಸತೀಶ್ ಭಂಡಾರನ ಬಲದಲ್ಲಿ ಚಾಂತಿಯರ್ಲು ಬಲೆ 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 ಅಡ್ಡಪಲ್ಲೆ ಗಣಪದ ಜಪ್ಪರದ ಮುನಿಗೆ ಬಿಡ್ಲೆ ಅಲ್ಲಿ ಓ ಸಂಕುಪುಂಜ ಕರೆಕ್ಟ್ ಇತ್ತೆ ಎಲ್ಲೇ ವಿಭಾಗದಾಗಲು ಚಾನ್ಸ್ ಬರೋ ಬತ್ತೇರಾ ರಡ್ಡಪಾಲ ದಾಖಲೆ ಬಾಕಿ ರಡ್ಡಪಾಲ ದಾಖಲೆ ಒಳ್ಳೆರು ಮಾಂಗ ಜಗದಲ್ಲಿ ಕತ್ತ ದಾದ ಗೊತ್ತು ಜತ ಅಕಲ ಅಡೆ ಬತ್ತ ಪನೋಡು ದಾದ ಪನೋಡು ಪನೋಡು ಅಂದಂದು ದಾಲ ಪಂಜಿ ನಮಗೆ ಗೊತ್ತಾಗ ದಾದಂತ ಎರಡು ಸಾರಿ ಮಿತ್ತು ಬೋತಲ್ಲ ಮೂಜನೆ ಸಾರಿ ಗಿಡಪರ ಬಲ್ಲಿಂದ ನಮ ಬಂತುಜ ಅಂದು ಅಕಲ ನಿರ್ಧಾರ ದಾದಂದ ಅಕಲ್ ಪನೋಡು ಅಕಲ್ ಪಂಜೆಂದಂಡ ಮಿತ್ತಿಗೆ ಮತ್ತ ಸಾಲ್ಪ ಅಣ್ಣ ಪ್ರಕ್ರಿಯೆ ಇಲ್ಲ ಅವನ್ ಪೂರ ಎಂಜ ಮಲ್ಪಂದ ಅಕಲ್ ಪನೋಡತ್ತ ಎಡಪದ ಕಣ್ಣೋರಿ ಕುಷ್ಟಪ್ಪ ಗೌಡ್ಯರನ ಬಲದಲ್ಲಿ ಚಾಂತಿಯರ್ಲು ಎಡಪದವು ಕಣ್ಣೋಡಿ ಕುಷ್ಟಪ್ಪ ಗೌಡರ್ನ ಬಲ್ಲುದಲ್ಲ ಚಾನ್ಸರ್ಲು ದೇವಪುಂಜ ಕರೆಕ್ಟ್ ಬರಂದಿಪ್ಪ ಎಡಪದವು ಕಣ್ಣೂರಿ ಕುಷ್ಟಪ್ಪ ಗೌಡರ್ನ 15-10 ಹಲೋ ಓ ಓ ಕನಪ್ಪಲ ಇದಿರ್ಲು ಅಂಚನೆ ಅಡ್ಡಪಲ ಇದಿರ್ಲು ಇಡ ಬರೋಡಣ್ಣ ಅಂಚನೆ ಹಲೋ ಓ ಓ ಕಂಬಳ ಮಾದ ಬುಡ್ಪನಾಗ್ಲ 5 ನಿಮಿಷದ ಪುರುಸೊತ್ತರು ನಿಗಿಲ್ವರ ಚಾವಡಿಗೆ ಬರೋಡಣ್ಣ ಕಡಂದಲ ದಾಮಣ್ಣೆ ಮಾಲಶಂಕರ್ ದಿಲೀಪ್ ಕಲ್ಲೇರಿ ಸತೀಶರ್ ಸುರತ್ಕಲ್ ಹರೀಶ್ ನಕ್ರೆ ಸುಲೈ ಮುತ್ತಪ್ಪಣ್ಣೆ ಅಸ್ಲಾಂ ಸತೀಶ್ ಬಜಗೋಳಿ ವಿನಯ್ ಸಾಣೂರ್ ದಿವಾಕರ್ ಜಕ್ರಿ ಮಧು ಲವಣ್ಣೆ ದಿನೇಶ್ ಲತೀಫ್ ಗಣೇಶ್ ಈತ ಜನಲ ಒಂಜಿಗಳಿಗೆ ತಿರುವೇಲ್ ಗೊತ್ತದ ಚಾವಡದಡೆ ನಿಗಲಿನ ಲೆತ್ತೊಂದಿಲ್ಲೇರೆ ನವೀನ್ ಚಂದ್ರ ಆಳ್ವೇರ್ ಕಂಬಳದ ಕಾರ್ಯಾಧ್ಯಕ್ಷರೇ ನಿಗಲಿನ ಕಾತೊಂದಿಲ್ಲೇರೆ 5 ನಿಮಿಷ ನಿಗಿಲ ಪುರುಸೋತ್ ಮಲ್ತ ನಿಗಲ ಆಡಿ ಪೋಡಣ್ಣ ಮಾತ ಬುಡ್ಪನಾಗ್ಲಿಗೆ ನಿಗಲ ಮಾತರೆಲ್ಲ ಲೆತ್ತೊಂದಿಲ್ಲೇರೆ ನಿಗ ಆಡಿ ಬರೋಡೆ ಇಪ್ಪತ್ತು ನಮ್ಮಡಪ್ಪ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಾರ್ ಕಂಬಳದ ಅಧ್ಯಕ್ಷರಾದ ಬೊಡ್ಡಂತೆಲ ಪೆಜತ ಬಿಟ್ಟು ಸತೀಶ್ ಭಂಡಾರನ ಬಲದಲ್ಲಿ ಚಾಂತಿಯರ್ಲು ಬೊಂಡಂತಿಲ ಪೆಜತ್ತ ಬಿಟ್ಟು ಸತೀಶ್ ಭಂಡಾರನ ಬಲ್ಲದ ಇಲ್ಲಿಯರ್ಲು ಸಂಕಪುಂಜ ಕಟ್ಟು ಬರಂದಿಲ್ಲೇರು 14-06 ಕಂಬಳನಿ ಆಪುಜಿನ್ ಬಂದಾಗ ಮಾತಿರ್ಲ ನನ್ನ ಕಂಬಳ ಆಪುಜಿನ್ ಪಡೆದ ಬುಣ್ಣ ಪುರ್ತುಡ್ಲ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷತೆಯನ್ನು ವಹಿಸೊಂದು ಕಂಬಳನ ಒರ್ಪನಲ್ಪ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತನೆ ಇನ್ನು ಕಂಬಳ ಆಯೋಜನೆ ಅವನು ಅಂಡ ಆನೆ ದಿನ ಮಲ್ತನ ಆ ಪ್ರಾಮಾಣಿಕ ಪ್ರಯತ್ನ ಆತನೊಂದು ಪನರಮ ಸಂತೋಷ ಪಡೆಯೊಂದಿಲ್ಲ ನಿರಂತರ ಕಂಬಳ ಕೂಟೋಡು ಕನಪಲಾದಿ ವಿಭಾಗದ ಪಾಲ್ಪಡೆಯೊಂದು ಇಪ್ಪನ ಬಾರ್ಕೂರು ಶಾಂತರಾಮ್ ಶೆಟ್ಟಿಗೆ ಈ ಪುರ್ತುಡು ವಾಮಂಜೂರು ತಿರುವೇಲಿ ಗೊತ್ತು ಕಮಲೋತ್ಸವದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಿಲ್ಲ ಕನಪ್ಪಲಾಯ್ದಿರ್ಲನಾಗ್ಲಿ ಅನ್ನ ಬತ್ತಾರ ಮಾಂತಿರ್ಲ ಬತ್ತಾಡು ಒಂಜಿ ಸೂಚನೆ ನಿಗಿಲಿಗೆ 9 ಗಂಟೆದ ಉಲಾಯ್ ನಿಗಿಲ್ನ ಪಾಸದ ಇನ್ನು ಪೂರ ಗಿಡತ್ತದ ಅವರು 9 ಗಂಟೆದ ಮಟ್ಟ ಮಾತ್ರ ಗಿಡಪರ ಅವಕಾಶ 9 ಗಂಟೆದ 5 ನಿಮಿಷ ಅಂಡಲ ಬೊಕ್ಕ ಗಿಡವರ ಅವಕಾಶ ಇಜ್ಜಿ ಪಾಸದ ಓಟನು ಪಾಸದ ಓಟನು 3 ಗಂಟೆ ದಾಯ ಪಂಡ ನಿಶಾನಿಗೆ ನೀರು ತುಂಬಲ್ಪ ಕುಲ್ಲಾದೀನ ಜನಕ್ಲೇನು ಪುರ್ತು ನಮಗೆ ಬದಲಾವಣೆ ಮಲ್ಪರ್ಲಾಬ್ಜಿ ಅಲ್ಪ ಉತ್ತರ್ಲಾಬ್ಜಿ ಆ ನಿಟ್ಟಡೆ ನಿಗಲಿಗಲ ಇನಿತ ಒಂಜಿ ಸಮಯ ಪಾಲನೆ ಪಂಡಟ ಸುರುಡ್ದು ನಾಯರ್ದ ಎಲ್ಲಿರು ಜಪ್ಪನಲ್ದು ಪತ್ತಿನ ಇದ ಮುಟ್ಟಲ್ಲ ಸಮಯ ಪಾಲನೆ ಮಂತೊಂದು ಬೈದ
ಕನಪಲದಾಗಲಿ ಒಂಜಿ ಸಮಯ ಪಾಲನೆಗೆ ಗೌರವ ಕೊರದು ನಿಗಿಲ್ ನಿನಕ್ಕೆ ಒತ್ತ ನೋಡು ಆಜಿ ಗಂಟೆ ಒರ್ಮ ಗಂಟೆದ ಉಲಾಯಿ ನಿಗಿಲ ಪಾಸದ ಓಟೋನು ಗಿಡತ್ತದೆ ಅವಡು ಹೌದು ಸರಿ. ಇನಿ ಶಾಂತರಮಣ್ಣ ಇನಿತ್ತ ಕಂಬಳದ ಸಹಕಾರ ಕೊರಿ ನೆಂಚಿನ ಮಲ್ಲ ಮನಸ್ಸು ತುಯ್ಯಾಟ ನಾವಿರ್ದ ಎಲ್ಲಿರ್ಲಿಕ್ಕೆ ಸಮೇತ ನಂಗೆ ಮಂಚಿನ ಅವಕಾಶ ಕೊಡ್ತಾ ಬಲ್ಲದ ಎಲ್ಲಿರ್ಲಿಕ್ಕೆ ಅವಕಾಶ ಕೊಡ್ತಾ ಬಲ್ಲದ ಮಲ್ಲಿರ್ಲಿಲ್ಲ ಚಾನ್ಸ್ ಗಿಡ ಅವಕಾಶ ಕೊಡ್ತಾ ಇತ್ತದ ಪೊರ್ತು ನಮ್ಮ ನಾವಿರ್ದ ಮಲ್ಲಿರ್ನ ಒಂಜಿ ಸಾಲ ಆದ ನಾವಿರ್ದ ಎಲ್ಲಿರ್ಲಿನ ಒಂಜಿ ಒಂದು ಸಾಲ ಆದ ನಾವಿರ್ದ ಮಲ್ಲಿರ್ಲು 15 ಸಾಲದ ಚೀಟ ಆದ ಬೋತು ಇದು ಬಲ್ಲದ ಮಲ್ಲಿರ್ನ ಚೀಟ ಅವನುಂಡು 16 ಗಂಟೆದ ಉಲೈ ಮಾತಾ ಇರ್ಲು 2 ಗಂಟೆಗೆ ಬರ್ಪಿಲಿಕ್ಕೆ ಅವರ ಕನಪಲಾದಾಗಲಿ ಬಲ್ಲ ಅರ್ನಿಗಿಲ್ಲ ಅಲ್ಲ ಕನಪಲ ಅಡ್ಡಬಲಾದಾಗ್ಲಿ ದಾದ ಕತ್ತೆ ಅಂದು ಈತ ಪಾತ್ರನೆಲ್ಲ ಬತ್ತಿಜರದೆ ಬರಡು ಕಂಬಳ ಪುರ್ಲ ಅವಡು ಖಾಲಿ ಕರೆ ತೂಪುನಂಚಿನ ಪರಿಸ್ಥಿತಿ ಯಾರ ಬಲ್ಲಿ ಖಂಡಿತ ನೇರ ಪ್ರಸಾರ ತೂಪನಗಳಿಗೆ ಖಾಲಿ ಕರೆ ತೂವರ ಇನಿ ಕಲ್ಕತ್ತದ ಬಹುದಿರು ಆರಿ ಪುರ್ಲದ ಕಂಬಳ ಅಂತ ಹನೊಂದುಲ್ಲೇರು ಮಲ್ಲ ಕಂಡಡು ಬೋರ್ಲೆನ್ ಗಿಡಪನ ಸ್ಪರ್ಧೆ ಉಂಡು ಥಾಯ್ಲ್ಯಾಂಡ್ ಚೋನ್ಬರಿ ಪ್ರದೇಶ ಇರ್ಲನ ಬೆರಿಟು ಕೊಲ್ಲುದು ನಮ್ಮನ ಕುದುರೆ ಸವಾರಿದಲ್ಲಿಗೆ ಗಿಡ್ತೊಂಡಿತ್ತಿನ ಕಂಬಳ ಇನಿ ಕಂಡೋಡು ತಲಾಯಿಡು ಒತ್ತುದು ಇರ್ಲಿನ ಗಿಡಪನ ಹಂತೋಗಿ ಬರ್ತದೇರೆ ಅವು ನಮ್ಮನ ಕಂಬಳದ ಪ್ರೇರಣೆ ಅಂತಾರಾಷ್ಟ್ರೀಯ ಮಟ್ಟದ 4 ಮಲಮಲ್ಲ ಪೇಪರ್ ಮುಖ ಪುಟ್ಟಟ್ಟೆ ಕಂಬಳದ ಗಿಡಪುನೈತ ಬಗ್ಗೆ ದಾಖಲದ ಬಗ್ಗೆ ಬರುತ್ತದೆ. ವಿದೇಶದ ಜನಕ್ಕೆ ಕಂಬಳದ ಬಗ್ಗೆ ಅಭಿಮಾನ ಉಂಟು, ಸ್ವದೇಶದ ಜನಕ್ಕೆ ಕಂಬಳದ ಬಗ್ಗೆ ಅಭಿಮಾನ ಉಂಟು. ಕಂಬಳಡಿಗೆ ಪೋದು ತೂಡು ಫ್ಯಾಮಿಲಿ ಸಮೇತ ಮತ್ತೆ ಕಂಬಳ ತೂಬುನಂಚಿನ ಮಹಿಳೆಯರು ಮಾನಿಯರ್ನಗಳಿಲ್ಲರು ಇಲ್ಲರ ಗೊತ್ತದೋ ಇದು ಡಾಟಾ ಮುಗಿನ ಕೂಡ ದುಡ್ಡು ಪಾರ್ದು ಮೊಬೈಲ್ ಕಂಬಳ ತೂಬುನಗಳಿಲ್ಲರು ಅವನ್ನೇ ಟಿವಿ ಕನೆಕ್ಷನ್ ಕೊಡ್ದು ನೇರ ಪ್ರಸಾರ ತೂಬುನಗಳಿಲ್ಲರು ಇದು ಮಾತ ಇತ್ತದು ಕಂಬಳದ ಸಮಯ ಪ್ರಜ್ಞೆ ನಮ್ಮ ಬೆಳಪ ನೋಡೋಣ. ಕನಪಲ ಇದಾಗಲಿ ಅಡ್ಡಬಲ ಇದಾಗಲಿ ಕಡೆ ಟೈನ್ಮೆಂಟ್ ಅಂತ ಸೂಚನೆ ಇವನ್ ಅಡ್ಡಬಲ ಇದಾಗಲಿಲ್ಲ ಕಾನೂನು ಪಾಲನೆ ಸಮಯ ಪಾಲನೆ ಮಾಂತರ ಒಂದೇ ಲೆಕ್ಕ ನಿಗಲ ಆಜಿ ಗಂಟೆ ಬೊಕ್ಕ ಬತ್ತಾರ ನಾನು ನಿಗಲೆಗಳ ಚಾನ್ಸ್ ಗಿಡ ಅವಕಾಶ ಇಜ್ಜಿ ದಯ ಮಾಡ್ತದ ಗಮನಿಸಲೆ ಮಾತಾ ಇರಲಿನಗಲೆಗಳ ಸಮಯದ ಪಾಲನೆಗೆ ಅವಕಾಶ ಕೊಡ್ತಾ ಇದ ಮುಟ್ಟ ಸಹಕಾರ ಕೊಡ್ತೇನೆ. ಬಲ್ಲದ ಮಲ್ಲರನಾಗಲಿ ಕರಣಿಂದ ಮಲ್ಪಲ ಸಾರಣ್ಯ ಮಲ್ಪರ ಬರೋಣ ಏರ್ ವೈದ್ಯರ್ ನಾನು ಏರ್ಮಾಳು ಪುಚ್ಚಾಡ್ ಬೀಡಾಗಲಿ ಬರೋಡು ಪಣಪಿಲ್ ನನ್ನೋಡದಾಗಲಿ ಬರೋಡು ಕಾರ್ಕಳ ಜೀವನ ಸಡ್ಡೆ ಅಂತ ಬರೋಡು ನಂದಲಿಕೆದಾಗಿ ಬರೋಡು ಈ ಪುರ್ತುಂಡು ನಮ್ಮಡಪ್ಪ 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ರು ಬಲ್ಲದ ಮಲ್ಲೇರ್ತ ಯಜಮಾನರಾದ ಕಂಬಳದ ಹೋರಾಟದ ಸಮಯ ರಾಜಶೇಖರನ ಅಸಿಸ್ಟೆಂಟ್ ಆದ ಬೇಲೆ ಮಲ್ದನಾರೆ 20 ದೊಡ್ಡ ಗೊತ್ತು ಕಂಬಳದಾರೆ ಧನಂಜಯರ್ ಹೈಕೋರ್ಟ್ದ ವಕೀಲರು ನಮ್ಮಡಪ್ಪ ಅಲ್ಲಿರೇನೆ ನಿಗಲ ಮಾಂತರನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದಲ್ಲ. ಯರ್ಮಾಲ್ ರೋಹಿತ್ ಹೆಗ್ಡರ್ ಪ್ರಸ್ತುತ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು ಇನ್ನೆರಲು ಜಪ್ಪನಾಗ ಮೈಕ್ ಹಾಳಾತಿತ್ತು ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ಆತಿಜಿ ಈ ಪುರ್ತುಂಡು ನಮ್ಮಡಪ್ಪ ವಾಮಂಜೂರದ ಕಮಲ ನಮನನಿ ಕಮಲ ಭಣದ ಎನ್ನದ ಪಾಲ್ಪಡೆ ಯರ್ಮಾಲ್ ರೋಹಿತ್ ಹೆಗ್ಡರ್ಲಿ ಈ ಪುರ್ತುಂಡು ನಮ್ಮಡಪ್ಪ ಉಪಸ್ಥಿತರುಳ್ಳಿದೆ ಬರ್ಪುಣ ಶನಿವಾರ ಮಿತ್ತ ಶನಿವಾರ ಅರ್ನ ಕಟ್ಪಾಡಿ ಬೂಡದ ಕಂಬಳ ಈಗ ಮಾಂತೆರ್ಲ ಬರಡು ಇಂಚನಿ ಕಂಬಳ ಒಂದೇ ರೀತಿ ನಮ್ಮ ಮಾಂತೆರ್ಲ ಸಾಕಾರ ಕೊರಡು ಒಂದು ಪುರ್ತು ಕಂಬಳ ಮುಗ್ಗೋಡು ಬಾಣ ಕನಪಲದಾನೆ ಬರ್ತಾರೆ ಕನಪಲದಾಗಲಿ ಬರ್ತಾರೆ ಕನಪಲದಾಗಲಿ ಒಂದೇ ಒಂಜಿ ಪಾಲದಾಗಲಿ ಬರ್ತಾರಣ್ಣ 2 ನಿಮಿಷ ಉಂಡು ಬರ್ಪಟ್ಟೆ 2 ನಿಮಿಷದಲ್ಲೇ ಬರಡು ಬತ್ತಿಜಾರ್ದಲ್ಲ ಒಂಜಿ ಪಾಸ್ ಕಟ್ ಮಲ್ಪನಂಚಿನ ವ್ಯವಸ್ಥೆ ಉಂಡು ಅವ ಹೌದು ಕನಪಲದಾಗಲಿ ಅಡ್ಡಫಲದಾಗಲಿ ಚಾನ್ಸ್ ಐಜಿ ಅಂದು ಚಾನ್ಸ್ ಇಜ್ಜಿ ನೀವು ನೇರವಾಗಿ ಜತ್ತಿಸುತ್ತೆ ಚಾನ್ಸ್ ಬಲೆ ಸಮಯ ಕೊರ್ತು ನೈಕೈತೆ ಆತ ಸಮಯಕ್ಕೆ ಸರಿಯಾದ ಬರಡು ಸಮಯ ಸರಿಯಾದ ನಮ್ಮೊಟ್ಟಿಗೆ ವೇದಿಕೆ ಶಿವರಾಜ್ ಸಾಮಾನ್ಯ ಜೊತೆ ಒಂದುಲ್ಲೇರು ಗೌರವಪೂರ್ವಕವಾದ ಈ ವೇದಿಕೆಗರಣ ಎದುಕೊಂದೊಂದುಲ್ಲ ಶಾಲದ ಮಾನಾದಿಗೆ ಗೌರವದೊಟ್ಟಿಗರಣ ಸ್ವಾಗತ ಮಾಡ್ಕೊಂಡು ಬಂದ ವಿನಂತಿ. ಭಾರಿ ಮಲ್ಲ ವಿದ್ವಾಂಸರು ಅಹಂಕಾರ ಲಜ್ಜಿ ಗರ್ವ ಲೈಚಿ ಎಡಪದ ಕಣ್ಣೂರು ಬರಡು ಎರ್ಮಾಳ ಪುಚ್ಚೊಟ್ಟು ಬಿಡದಾಗಿ ಬರಡು ನಂದಲಿಕೆದಾಗಿ ಬರಡು ಬತ್ತಾರ ಪಣಪಿಲ್ ನಂದೊಟ್ಟು ಈತು ಬೇಗ ನಿಗ್ಲೇನೆ ಸಾಲಿಗೆ ಲೇದು ನಂದು ಪ್ರಥಮ ಎಡಮ ಗಂಟೆಗೆ ನಿಗ್ಲಿಕ್ಕೆ ಸಾಲು ಉಂಡು ನಾರದ ಮಲ್ಲರನ ಸಾಲು ಬರೀ ಬಲ್ಲದ ಮಲ್ಲರನ ಸಾಲು ನಾವಿರ್ದ ಇಲ್ಲಿರ್ಲಿನ 18 ಸಾಲದ ಬರೀ ನಾವಿರ್ದ ಮಲ್ಲಿರ್ಲಿನ ಸಾಲ ಐದು ಬರೀ ಬಲ್ಲದ ಮಲ್ಲಿರ್ಲನೇ ಸಾಲ್ ಬಲೆ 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 ಬತ್ತೆ ಬತ್ತೆ ಬಲೆ
ಶಿವಪ್ರಸಾದ್ ಆಳ್ವ, ಸತೀಶ್, ಸುಜಿತ್ ಆಳ್ವ, ಸುಶೀತ್ ಆಳ್ವ ನಮ್ಮೊಟ್ಟಿಗೆ ವೇದಿಕೆಯಲ್ಲಿ ಚಿಂತನೆ ಇರುವವರ ಆತ್ಮೀಯವಾದ ಸಂಕುಪುಂಜ ದೇವಪುಂಜ ಜೋಡಿಕರ ಕಂಬಳದ ಈ ವೇದಿಕೆಗೆ ಆತ್ಮೀಯವಾದ ಮೋಕೆಡೆ ಎದುಕೊಂಡೊಂದಲ್ಲ ಚಾವಡಿಗೆ ಪೋಡಿರು ಕಡಂದಲ ದಾಮಣ್ಣೆ ಚಾವಡ ದಡೆಪೋಡು. ಹಲವಾರು ವರ್ಷ ಕಂಬಳ ಸಂಘಟನೆ ಮಲ್ಪನಾಗಲಿಲ್ಲರೆ ಇಂಚ ಪದ್ಧತಿ ನೆಟ್ಟು ಕಂಬಳ ಮಲ್ತೊಂದಿತ್ನಾಗಲಿಲ್ಲರೆ ಈ ವರ್ಷ ಕಂಬಳ ಪ್ರಾರಂಭ ಮಲ್ಪನಾಗಲಿಲ್ಲರೆ ಕಂಬಳನಿ ಉಂತನ ಪೊರ್ತೋಡು ಕಂಬಳನಿ ಮಲ್ಪೊಡ್ಚಿ ಇದು ಮಾತ್ರ ಖರ್ಚು ಮಲ್ತ ಕಂಬಳ ಮಲ್ಪುಂಡು ದಾಯನ್ ಪಂದು ಒತ್ತಡ ಪಾರ್ದನಾಗೆಲ್ಲ ಉಳ್ಳೇರು ಅಂಡ ಧೈರ್ಯೋಡು ಕಂಬಳ ಮಲ್ತದ 6ನೇ ವರ್ಷದ ಕಂಬಳೋತ್ಸವ ಈ ವರ್ಷ ಮಂಗಳೂರದ ಕಂಬಳ ಆತಂಡೆ ಖರ್ಚದ ವೆಚ್ಚದ ಲೆಕ್ಕನು ದಿವಂದೆ ಇಚ್ಛದ ಈ ಕಂಬಳನ ನಡಪಡು ನಮ್ಮ ತುಳುನಾಡದ ಕಂಬಳೋತ್ಸವ ನಮ್ಮ ಇಪ್ಪಡು ನಮ್ಮ ತುಳುನಾಡದ ಕಂಬಳ ನಮ್ಮ ಪಾಲ್ಪಡೆವಡು ಪೊರ್ಲುದ ಕಂಬಳನ ಸಂಘಟನೆ ಮಲ್ಪಡುದು ಬನ್ನಂಚಿನ ಹಲವಾರು ಜನ ಶ್ರೀಮಂತ ಮನಸ್ಸದ ಹೃದಯ ಶ್ರೀಮಂತಿಕದ ಜನಕ್ಕೂ ನಮ್ಮ ಪೊಲ್ಲೆರೆ ಎಡಬದ ಕಣ್ಣೂರ್ದಾಗಲಿ ಬರೋಣ ಪಣಪಿಲ್ ನಂದೂರ್ದಾಗಲಿ ಬರಡು ಬಾತಿಜಾಟ ರಡ್ಡೆ ಮಿನಿಡದಲ್ಲೇ ಬೊಕ್ಕದಾಗಲಿ ಸಾಲ ನಿರ್ಣಯ ಮಲ್ಪೇರೆ ಬೊಕ್ಕದಾಗಲಿ ಚೀಟ್ ರೆಡಿ ಮಲ್ಪೆ ಪಣಪಿಲ್ ನಂದೊಟ್ಟು ಎಡಬದ ಕಣ್ಣೂರಿ ಬಲ್ಲದ ಮಲ ವಿಭಾಗದ ಸಾಲ ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬರಡು ಸಾಲದಾಗಲಿ ಬಲ್ಲ ಬ್ಯಾನರ್ದಾಗಲಿ ನಡೆಯುತ್ತೆ ಕನೆಪ್ಪಲಾಗಿದ ಇತಿಹಾಸದ ಪೊರ್ಲಂಚ ದುಂಬುದ ದಿನ ಗೋಳಿದ ಮರಕ್ಕೆ ನೀರು ಹಾಕದೆ ಇತ್ತರಂಚಿನ ಮರತ್ತ ನಿಶಾನಿದ ಅಂದಾಜಿನ ಮಿತ್ತ ನೀರು ತೂದು ಬಹುಮಾನ ಕೊರೊಂದಿತ್ತೇರೆ ಆನಂತರ ನಿಶಾನಿ ಕಟ್ಟದ ರಡ್ಡ ನಿಶಾನಿ ಕಟ್ಟದ ಬಹುಮಾನ ಬರ್ತದೆ ಅನಂತರ ಮೋಜಿ ನಿಶಾನಿ ಕಟ್ಟೋಡು ನಿಶಾನಿಗೆ ನೀರು ಪಾಡ್ದೆ ಬಹುಮಾನ ಕೊಡೆಪ್ಪ ಪನ್ನ ಇಂತಿನ ಒಂದು ತೀರ್ಮಾನಗೆ ಇರುತ್ತಾಗಲ್ಲ ಬತ್ತೇರೆ ಇಂಚಪದ 10 ವರ್ಷೋಡು ಬಾರಿ ಪುರ್ಲುದ ನಿಶಾನಿದ ನೀರದ ಚಿಮ್ಮಿಸುಕೆ ನಮ್ಮ ತೂತ ಪಣಪಿಲ್ ನಂದೊಡ್ದಾಗ್ಲಿ 1 ಮಿನಿಟ್ ಕಾಪುವ ಪಣಪಿಲ್ ನಂದೊಟ್ಟು ಬರ್ಪಲ್ಟ ಬರಡು ಈಜಿನ ವರಿದಿನಾಗಲಿ ದಪ್ಪಲಿ ಮಾತಿರ್ಕಾಪನಾಗ ನಮ್ಮ ಬೋಡಣ್ಣ ಬಲೆ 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 ಕಣ್ ಬಲೆ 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 ಅಣ್ಣ ಬ್ಯಾನ್ದಾಗಿಲ್ಲತ್ತೆ ಭಾರಿ ಪುರ್ಲದೊಂಜಿ ವಾದ ನಾವು ಕಂಬಳದ ಕೂಟದ ಸೀನಿಯರ್ ಮೋಸ್ಟ್ ಇರಲು ಕಂಬಳದ ಕೂಟದ ಅತ್ಯಂತ ವೈಭವತವಾಯಿ ನಾವು ಪುರ್ಲದ ಫೋಟೋಗ್ರಾಫಿಗೆ ಬೋಡತರಂಚಿನ ಇರಲು ಭಾರಿ ಗಟ್ಟಿದ ಇರಲ್ಲ ಅವಡು ಎಡ್ಡೆ ತಾಂಕದ ಇರಲ್ಲ ಅವಡು ಜೊತೆ ಒಂಜೆ ಲೆಕ್ಕ ಬೋಡು ಪಲ ಇಲ್ಲ ಪುರ್ಲು ಬೋಡು ಮುಟ್ಟನ ಇಲ್ಲ ಆಯ್ಕೆ ಬೋಡು ಇದು ಮಾತ ಇತ್ತನ್ನ ಕಟ್ಟದ ನಂಚಿನ ನಿಶಾನಿಗೆ ನೀರು ಪಾಡ್ನಂಚಿನ ಇರಲು ಉಲ್ಲ ಒಂದು ನಿಮಿಷ ಪನ್ಪ ಒಂದು ನಿಮಿಷ ಶತಮಾನಗಳ ಇತಿಹಾಸ ಇತ್ತನಂಚಿನ ಅಮೃತೇಶ್ವರ ದೇವರನ್ನ ಎದುರದ ಕಂಡು ನಡ್ತೊಂದಿತ್ತನಂಚಿನ ಕಂಬಳ ಜೋಡುಕರ ಕಂಬಳ ಅದು 11 ವರ್ಷ ಕಂಬಳೋತ್ಸವನ ಆಚರಣೆ ಮಲ್ತೊಂದಿಪ್ಪನಂಚಿನ ಈ ಕಂಬಳದ ಈ ಪುರ್ತುಡು 11 ವರ್ಷ ಕನಪಲಾಯದ ವಿಭಾಗದ ಎರಳನೆ ಕಟ್ಟದು ಬಹುಮಾನ ಪಡೆದು ಮೋಜಿ ನಿಶಾನೆಗೆ ಮೋಜಿ ಸಲ ನೀರ್ಪಾರ್ದ ನಂಚಿನ ಇರುತ್ತೆ ಯಜಮಾನ್ರೆ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವರ ನೇತೃತ್ವ ನಡ್ಪಂಚಿನ 11ನೇ ವರ್ಷದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕೂಟಗೆ ಕನಪಲಾಯದಲ್ಲೇ ಸ್ಪರ್ಧೆಗೆ ಕರೆಕ್ ಜಾತಂದಲ್ಲೇರೆ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ
ಕನಪಲಾಯ್ದರ್ಲು ಕಂಬಳದ ಕೂಟದ ನಿರಂತರ ಪಾಲ್ಪಡುವಿಕೆಡೆ ಕಟ್ಟದ ಕನಪ್ಪಲಾಯಿ ಜಪಡಾಯಿನ ಸುರೂತ ಕಮಲಡ ಹಾಜರಗೊಳ್ದ ನಿಶಾನಿಗೆ ಮೂಡುಬಿದ್ರದ ಕಮಲಡ ನೀರ್ಪಾಡ್ನೇರ್ಲು ವಾಮಂಜೂರು ತಿರುವೆಲ್ಗುತ್ತ ನವೀನ್ ಚಂದ್ರಾಳ್ ಬೆರ್ನೇರ್ಲು ಒಂಜಿ ಕಂಬಳನ ಪುರುಡು ಸಂಘಟನೆ ಮಲ್ಪಡು ನಮ್ಮ ಹಿರಿಯರ್ನಾಗೆಲ್ಲ ಪುದರ್ದಿ ಒಂದು ಕಂಬಳನ ಆಯೋಜನೆ ಮಲ್ಪಡು ಶ್ರೀ ಅಮೃತೇಶ್ವರ ದೇವರನ ಅನುಗ್ರಹ ಅಟ್ಟು ನಮ್ಮ ದೇವರ ನಂಬುದನ ದೈವ ವೈದ್ಯನಾಥನ ಒಂಜಿ ಕ್ರಪೆಟ್ ನಡಪನಂಚಿನ ಕಂಬಳೋತ್ಸವ ನಮನ ಈ ಕಮಲ ಕುಟ್ಟುಡು ಕನಪಲಾಯದಿರ್ಲು ಕರಿಕ್ ಜಪ್ಪನ ಈ ಪುರ್ತುಡು ನಮ್ಮಲ್ಲ ತುಳುನಾಡದ ಮಣ್ಣದ ಈ ಕಂಬಳ ತುಳುನಾಡದ ನಂಬುದನಂಚಿನ ದೈವ ದೇವರೇ ನಮ್ಮ ನಂಬುದನಂಚಿನ ದೈವದ ಅನುಗ್ರಹ ನಂಗೆ ಕಂಬಳ ಅನುಮತಿ ತೆಗೆದನೆ ಕಂಬಳನ ಒರ್ಪನಂಚಿನ ಮಾತ್ರ ಜವಾಬ್ದಾರಿಯನ್ನು ಮಾಡೋದು ಇನ್ನು ಕಾಣಿಡಬೇಕು ಸಮಯದ ಪ್ರಜ್ಞೆ ನಮ್ಮ ಬೆಳಪುವಂದ ಇನ್ನಿಲ್ಲ ಕನಪಲಾಯದಾಗಲಿ ಒರಂಬ ಗಂಟೆ ಉಲೈ ಮಾತಾ ಪಾಸದಾಗಿ ಇಲ್ಲ ನಿಗಲಿ ಓಟ ಮುಗಿತಾವರು ಪಾಸದ ಓಟನು ಒರಂಬ ಗಂಟೆದಲ್ಲೇ ಮುಗಿಪೋಡು ಆ ನಂತರದ ಓಟದ ಏನಿತ್ತನ್ನಲ್ಲ ನಿಶಾನಿಗೆ ನೀರು ಪಾಡ್ದನಿಗೆ ಬಹುಮಾನ ಕೊಡೋಡು ಒರಿನ ಮಾತ್ರ ಬುಕ್ಕ ಸ್ಪರ್ಧೆ ಒರ್ಮ ಗಂಟೆ ಅದು ಒಂದು ನಿಮಿಷ ಅನ್ನಲ್ಲ ಒರಿನ ಪಾಸ್ ಇತ್ತಂಡಲ್ಲ ಗಿಡಪರ ಅವಕಾಶ ಐತಿ ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಕನಪಲಾಯ್ದರ್ಲು ಈ ವರ್ಷದ ಇದು ಮುಟ್ಟದ ಕಂಬಳಡೆ 4 ದ್ವಿತೀಯ ಬಹುಮಾನ ಪಡೆಯಿನೇರ್ಲಿ ಯಜಮಾನ್ರೆ ತೆಂಕು ಬಡಗದ ಕೊಂಡಿಯಾದ ಬಾರ್ಕೂರದ ಬೈಂದೂರದ ಕಂಬಳೆಲ್ಲ ಬಹುಮಾನ ಪಡೆದು ತೆಂಕುದ ನಮ್ಮನ ಜೋಡುಕರದ ಕಂಬಳೆಲ್ಲ ಬಹುಮಾನ ಪಡೆದು ಬಲದಲ್ಲಿ ವಿಭಾಗದ ಮೂಡುಬಿದ್ರದ ಕಂಬಳ ಸುರೂತ 3 ವರ್ಷಲ ಹ್ಯಾಟ್ರಿಕ್ ಬಹುಮಾನ ಪಡೆಯಿನ ಇರ್ತ ಯಜಮಾನ್ರೆ ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕನಪಲಾಯ್ದಿರ್ಲು ಕರೆಕ್ಕೆ ಜತ್ತಂದಿಲ್ಲ ಕಂಬಳದ ಗೌರವದ ಶಾಲನ ಪಾಡ್ದಾರೆಗೆ ಪ್ರೀತಿಪೂರ್ವಕವಾದ ಆತ್ಮೀಯ ಬಾಯಿನ ಸ್ವಾಗತ ಬಯಸುವುದಿಲ್ಲರೆ ಕಂಬಳದ ಗೌರವಾಧ್ಯಕ್ಷರಾದ ಮಿಥುನ್ ರೈಕಲ ಬಲೆ ಬೇಲಾಡಿ ಬಾವ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲಾಯ್ದರ್ಲು ಇಂಚಪದ 5 ವರ್ಷ ಕಂಬಳ ಕೂಟಕ್ಕೆ ಪದಾರ್ಪಣೆ ಮಾಡ್ತದೆ ಕನಪಲಾಯದ ವಿಭಾಗದ ಸ್ಪರ್ಧೆ ಇಡ್ತದೆ ಅಡ್ಡಪಲಾಯಿಲ ಕನಪಲಾಯದ ವಿಭಾಗಗಳು ಸ್ಪರ್ಧೆಗೆ ಬರ್ತದೆ ಕನಪಲಾಯದ ವಿಭಾಗದ ಮುರಣಿದ ಕಂಬಳದ ಹಾಜರ ಕುಲದ ನಿಶಾನಿಗೆ ನೀರು ಪಾಡ್ದು ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ ನಿಶಾನಿಗೆ ನೀರು ಪಾಡದೆ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ ಈ ವರ್ಷದ ಹಿರಮುಟ್ಟದ ಕಂಬಳಡೆ ಎಡಮ್ಮ ಕಂಬಳದ ಪ್ರಥಮ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ 15 ಕಂಬಳಡೆ ಎಡಮ್ಮ ಪ್ರಥಮ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲಾಯ್ದಿರ್ಲು ಕರೆಕ್ಕೆ ಜತ್ತನಲ್ಲ ಹಲೋ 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 ಓ ಅಲ್ಲ ನಿಶಾಂತ್ ಅಲ್ಪ ಇಲ್ಲರಣ್ಣ ಅಭಿಷೇಕ್ ಆಳ್ವ ನಿಶಾಂತ್ ಅಲ್ಪ ಇರಲ್ಲ ನಿಶಾಂತ್ ನೀರು ತೊಗೊಂಡಾಗ್ಲಿ ಓ ನಿಶಾಂತ್ ಅಲ್ಪ ಇರ್ಲಾರ ನಿಶಾಂತ್ ಅಲ್ಪ ಆಯ್ತಾ ಬರ್ತೇನೆ ಇಲ್ಲರಾ ಕಡಪಡಿಯ ಅಲ್ಲ ಬರ್ತಾರಾ ಅಲ್ವೋ ಅದೇ ಕಡಪಡಿಯ ರಡ್ಜನ ಹಲೋ ಎಸ್ ಒಂದು 2 ಜನ ಬಲ್ಲ ನಿಶಾಂತ್ ನಡ್ ಬಲ್ಲ ಬಲ್ಲ ಅದೇ ಕಡಪಡಿಯ
ನಾವೆರ್ದ ಎಲ್ಲಿಯ ಅಣ್ಣ ಕಣಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯಿ ತೆರಲು ಕರಗಿ ಜತ್ತು ಮಿತ್ತು ಬತ್ತಲೆಕನಿ ನಾವೆರ್ದ ಎಲ್ಲರನ್ನ ಸಾಲು ನಾವೆರ್ದ ಎಲ್ಲರನ್ನಾಗಲೇ ಬಂತಾನ ನಾವೆರ್ದ ಎಲ್ಲರನ್ನ ಯಜಮಾನಾಗಲೇ ಗಮನಿಸೋಡು ಹಲೋ ನಾವೆರ್ದ ಎಲ್ಲರನ್ನ ಸಾಲ್ಗೆ 10ನೇ ಸಾಲದಾಗಲೇ 14ನೇ ಸಾಲಿಗೆ ಬರ್ತೀರಿ 14ನೇ ಸಾಲದಾಗಲೇ 10ನೇ ಸಾಲಿಗೆ ಬರೋಡು ಅಂದೆ ಮೊಗರು ಪೊಳಲಿ ಅವೇ ಸಾಲು 10ನೇ ಸಾಲದಾಗಲಿ 14ನೇ ಸಾಲಿಗೆ 14ನೇ ಸಾಲದಾಗಲಿ 10ನೇ ಸಾಲಿಗೆ ಬರೋಡು ಅಂದೆ ಅಣ್ಣ ನಾವೆರ್ದ ಎಲ್ಲರೂ ಬಾರಿ ಪುರ್ಲದ ಸಹಕಾರ ಕೊಡ್ತಾರೆ ಅಡ್ಡಪಲ ಇದ್ರು ಮಿತ್ತ ಬತ್ತಲೆಕನಿ ನಿಗಲು ಸಾಲಿಗೆ ತಯಾರವಡು ಬಿಡ್ಲಿ ಬ್ಯಾಂಡ್ ಯಾವ ತಿರುವಲ್ಗುತ್ತು ಸಂಘಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ಈ ವೇದಿಕೆಗೆ ನಮ್ಮೊಟ್ಟಿಗೆ ಈ ಪರ್ತಕು ಜೊತೆ ಕರ್ನಾಟಕ ರಾಜ್ಯ ಸರ್ಕಾರದ ಮಾಜಿ ಮಂತ್ರಿಗಳು ಸನ್ಮಾನ್ಯ ಶ್ರೀ ಅಭಯ್ ಚಂದ್ರ ಜೈನ್ ಅರೆನ ಆತ್ಮೀಯವಾದ ಮೋಕೆಡು ಎದುಕೊನೊಂದಿಲ್ಲ ಪ್ರವೀಣ್ ಚಂದ್ರ ಆಳ್ವೇರು ಅವರಿಗೆ ಗೌರವದ ಶಾಲದ ಮಾನಾದಿಗೆ ಅಂಚೆ ನಮ್ಮ ಸಮಿತಿದ ಗೌರವ ಅಧ್ಯಕ್ಷರು ಮಿಥುನ್ ರೈಕರು ಶಾಲೆ ಪಾರ್ದು ಎದುಕೊಂಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ಅಂಚೆನೆ ಮುಲ್ಕಿ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾದ ಪುನಃ ಮೋಹನ್ ಕೋಟ್ಯಾನ್ ಮುಲ್ಕಿ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಅಂಚನೆ ಮೂಡಬಿದ್ರಿ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾದ ಪುನಃ ವಲೇರಿಯನ್ ಸಿಕ್ವೇರ ನಮ್ಮಟ್ಟುಗುಳ್ಳರು ಅರೆಲ್ಲ ಆತ್ಮೀಯವಾದ ಮೋಕೆಡು ಎದುಕೊಂಡೊಂದಿಲ್ಲ ಸರಿ ಹಲವಾರು ಜನ ಕಂಬಳ ಕ್ಷೇತ್ರ ಕೊಡುಗೆಯನ್ನು ಕೊಡ್ತಾಗಲಿದ್ದಾರೆ ಹಲವಾರು ಜನ ಕಂಬಳ ನಮ್ಮೊಟ್ಟಿಗೆ ಪುರಸಭಾ ಸದಸ್ಯರಾದ ಪುನಃ ಸುರೇಶ್ ಕೋಟೆ ನಮ್ಮೊಟ್ಟಿಗೆ ಜೊತೆ ಹೊಂದಲೇರು ಅಂಚೆನೆ ಪುರಂದರ ದೇವಾಡಿಗೆ ಪುರಸಭಾ ಸದಸ್ಯರು ಅರೆಲ್ಲ ಗೌರವಪೂರ್ವಕವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚೆನೆ ಹಿರಿಯರು ಆದರಣೀಯರು ಹ್ಯಾಂಡ್ರೂ ಮಾಸ್ಟರ್ ಪಾಲಡ್ಕ ಅರೆಲ್ಲ ಗೌರವಪೂರ್ವಕವಾದ ವೇದಿಕೆಗೆ ಸ್ವಾಗತ ಮಲ್ತೊಂದಿಲ್ಲ ಹಲೋ ಹಲೋ ಪುರ ದೇವಪುಂಜ ಕರೆಕ್ಟ್ ಗಿಡಪನತ ಸರಿ ಸರಿ ಅಂಚೆ ನಮ್ಮೊಟ್ಟಿಗೆ ಲೀಗಲ್ ಸೆಲ್ ಕಾಂಗ್ರೆಸ್ ಅಧ್ಯಕ್ಷರಾದ ಪುನಃ ಮನು ರಾಜ್ ನಮ್ಮೊಟ್ಟಿಗೆ ಅರೆಲ್ಲ ಆತ್ಮೀಯವಾದ ಮೋಕೆಡು ಸ್ವಾಗತ ಮಂತಂದಿಲ್ಲ ಜಿಲ್ಲಾ ಅಧ್ಯಕ್ಷರು ಲೀಗಲ್ ಸೆಲ್ ಕಾಂಗ್ರೆಸ್ ಪಾರ್ಟಿ ಅವರಿಗೆ ಆತ್ಮೀಯವಾದ ಚಿತ್ರ ಮೋಕೆದ ಸ್ವಾಗತ ಬಾರ್ಕೂರು ಶಾಂತಾರಾಮ ಸೆಟ್ಟನ ಕನಪಲಾಯ್ದರ್ಲು ಹಳಂಗಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪುನಃ ಅಜೀಜ್ ಅಂಚನೆ ಹಳಂಗಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪುನಃ ಸತೀಶ್ ವೇದಿಕೆ ನಮ್ಮಲ್ಲಿದ್ದಾರೆ ಇರುವರೆಲ್ಲ ಗೌರವಪೂರ್ವಕವಾದ ವೇದಿಕೆ ಹೊಂದಿಲ್ಲ ಅಂಚನೆ ಆದರಣೀಯ ಕೆಪಿಸಿಸಿ ಸಂಯೋಜಕರಾದ ಪುನಃ ವಸಂತ್ ಬರ್ನಾಡ್ ವೇದಿಕೆಯುಳ್ಳವರು ಅರೆಗ್ಲ ಗೌರವದ ಶಾಲದ ಮಾನಾದಿಗದೊಟ್ಟಿಗೆ ಆತ್ಮೀಯವಾದ ಚಿತ್ತಿನ ಗೌರವಪೂರ್ವಕವಾದ ಶಾಲದೊಟ್ಟಿಗೆ ಎದುಕೊಂಡೊಂದಿಲ್ಲ ಸನ್ಮಾನ್ಯ ಅಭಯ್ ಚಂದ್ರ ಜೈನ್ ಮೇರೆಗೆ ಶಾಲದ ಮಾನಾದಿಗೆನ ಗೌರವಾಧ್ಯಕ್ಷರು ಮಿಥುನ್ ರೈಕಲು ಸಲ್ಲಿಕೆ ಮಲ್ತೊಂದಿದ್ದಾರೆ ಬರ್ತೀರಿ ವಾಮಂಜೂರು ತಿರುವೇಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಾಯ್ದರು ಸರಿ ಮುಕುಲ್ನ ಕತೆ ತಾನೆ ಹಲವಾರು ವರ್ಷ ನಿರಂತರ ಕಂಬಳೋತ್ಸವ ಪಾಲ್ಪಡ್ತಾಗಲಿರು ಇಂಚಪ್ಪ ಕಂಬಳ ಕ್ಷೇತ್ರಕ್ಕೆ ಬತ್ತನಾಗಲಿರು ಇಂಚಪ್ಪ 4-5 ವರ್ಷದ ಇಂಚಪ್ಪ ಕಂಬಳ ಕ್ಷೇತ್ರಕ್ಕೆ ಬರ್ತದೆ ಕನಪಲಾದಿ ವಿಭಾಗದ ನಿಶಾನಿಗೆ ನೀರು ಪಾಡ್ನಾಗಿಲ್ಲ ಒಳ್ಳೆಯರು ಗೆಂದಿಂದ ತಿಕ್ಕು ನಾ ಖುಷಿಯೇ ಬೇತೆ ಆ ನಿಶಾನಿಗೆ ನೀರು ಪಾಡ್ದು ಬಹುಮಾನ ಪಡೆಯುವ ಅಂಚಿನ ಆ ಖುಷಿ ಹಲವಾರು ವರ್ಷದ ಬಕ್ಕ ಇಂಚಪ್ಪದ 20 ವರ್ಷದ ಮತ್ತು ಒಂದಿಲ್ಲ ವಾಮಂಜೂರು ತಿರುವೇಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಾಯ್ದರು ವಾಮಂಜೂರು ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ದಟ್ಸ್ ಇಟ್ ಕಂಬಳದ ಮಣ್ಣಂಚ ಕಂಬಳಕ್ಕೆ ಬತ್ತನ ಕೆಸರು ರಟ್ಟೋಡು
ಕಂಬಳಕ್ಕೆ ಪೋತ ಅಂದ್ಪಂಡ ಅಂಗಿಡಿ ಒಂಜಿ ಬುಟ್ಟಾಳ ಕೇಸರಿ ಇತ್ತಂದ್ರೆ ಇಲ್ಲದಾಗಲಿ ನಂಬುವೇರು ಮತ್ತೆ ഇതിന്റെ ഓരോ തിരികത് പത്തത് കമ്മളടി തെന്മൻ പെരുന്ന് എന്നുവരും ഇനി നേരെ പ്രസാരട് ഇത്ര സബ്ജെക്ട് ഏർ മാത്രം ഉള്ളിരകൽ പൂര കമ്മളದ ತೂಪನಗಲಿ ವಿಡಿಯೋ ತೂಪನಗಲಿ ನಿಗಲ ಗುರುತಾದಿಕೊಂಡು ತೆಲ್ಪುಡು ಇತ್ತನೆ ಖುಷಿ ಆವಡ್ದು ಇತ್ತನೆ ಇಂಚ ಕೆಸರದ ನೀರು ರಟ್ಟಂಡೆಲ್ಲ ಸಂತೋಷ ಪಡಬನಾಗಲಿಲ್ಲ ನೀರು ರೇಟ್ ನೀಡ್ದಲ್ಲ ತೊಂದರೆ ಅಬ್ಬಜಿ ಇಲ್ಲೇ ಕುಂಟ ಅರ್ಧನಗಲಿ ಒಂಚೂರು ಬಂಗಾಂಬಿಡಾತೆ ಕಂಬಳದ ಕೆಸರು ಕಂಬಳದ ಆ ಮಣ್ಣಡು ಆ ಉಳುಮೆ ಮಲ್ತದೆ ಆ ಸಂತೋಷ ಪಡುವಂದಿತ್ತನ ದಿನ ಕಲಿತ ಬಡವಗೂ ಸಾಲಾದ ಬೆನ್ನಿ ಬೆಂದೊಂದಿತ್ತದು ಬಡವು ಸಾಲಾದ ನಮ್ಮ ಅರಿ ಬಾರ ಉಳೆಪದ ಅರಿ ಮಲ್ತೊಂದಿತ್ತ ಆಂಜಿನ ಉಳುಮೆ ಮಲ್ತದೆ ಭತ್ತ ಬರೋಂದಿತ್ತದು ನೆಮ್ಮದಿಡು 7 ವರ್ಷದ ಅಜ್ಜಿಯರ್ಲ 4 ಲೋಟ ಪಾಯಸ ತಿನ್ಪೆದಿರಿ ಕಂಡಮುಟ್ಟು ನಾನಿ ಆತ ಇನಿ ತಿನ್ನನ ಜೀರ್ಣ ಒಂದೇ ಶೂಪಾರ್ದು ಡಾಮರದ ಮಾರ್ಗ ನಡತೊಂದಿಲ್ಲ ಜೀರ್ಣೋಗ ಸಲದ ನಡತೊಂದಿಲ್ಲ ಸೀಪೆದ ಪಾಯಸ ಗ್ಲಾಸ್ ಇಡ್ ಮಾತ್ರ ತೂವರ ಬಂಜಿಗೆ ತಿನ್ನರ ಬಲ್ಲಿಂದ ಡಾಕ್ಟರ್ ಬಂದಿಪ್ಪೇರು ಹಲೋ ಓ ಅಕಲ್ ಚಪ್ಪಾಡು ಒಂದು ರೆಡೇ ಇರ್ಲಂತೆ ಆತ ಬರಡ್ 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 ಬರಡ ಬರಡ್ ಜಪ್ಪಡ ಅಕ್ಕ ಬಾಕಿದಾಗ ಬರ್ಪೇರು ಫಿರೋಡ್ ಬರಡ್ ವಿಜಯಣ್ಣ ಅದು ಕನಪಲ ಇದ್ದರು ಬರಡ ನಗಲುತ್ತ ಅದನ್ನ ಈ ಏರ್ಲು ಅಂಚಿ ಪನ ಗಾಯರ್ಲಿನ ಗಿಡ ಬಂಗಾವ ಜಾಗ್ಲೆ ಸರಿ ಸರಿ ಇರ್ಲು ಬರಡತ್ತ ಅಣ್ಣ ಅಡ್ಡಬಲ ಇದಾಗ್ಲಿ ಇಪ್ಪುನಂಚಿನ ಸಂಖ್ಯೆ ಬಾರಿ ಕಮ್ಮಿ ಅಡ್ಡಫಲ ಇದೀವಿ ಬಗಡಿ ಈ ವರ್ಷ ಎಡಮ್ಮ ಜತೆರ್ಲು ಮುಟ್ಟ ಫಲ ಇದ್ದ ಎರ್ಲ ಯಜಮಾನರೊಳ್ಳೆರು ಸ್ಪರ್ಧೆದ ತೀವ್ರತೆಯನ್ನು ಬಾರಿ ಪುರ್ಲದ ಸ್ಪರ್ಧೆಲ್ಲ ಕೊಡ್ಪಾರೆ ಸಮಯದ ಪ್ರತಿ ಕಂಬಳ ನಿಗ್ಲಿ ಬುಲಪೋಡು ನಿಗ್ಲಿ ವಿನಂತಿ ಮಲ್ತೊಂದಿತ್ತ ಅಂದ್ರೆ ನಿಗ್ಲಿ ಬರ್ನಾಗ ಬಾರಿ ತಡ ಮಲ್ತೊಂದಿಲ್ಲರು ದಾಯೆ ಓ ತಡ ಮಲ್ಪರ ಬಲ್ಯತ್ತ ಬರ್ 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 ಅವರ ಜೊತೆ ಬರಡತ್ತೆ ಹೌಲ್ಲ ಬರಡತ್ತ ನಾನು ಅಡ್ಡಬಲ ಇದಾಗಲಿ ಬಲೆ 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 ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ ಚೆಟ್ಟಿನ ಕನಪಲ್ಲ ಇದೆರಲು ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ ಸೆಟ್ಟಿನ ಕನಪಲ ಇದೆರಲು ಕಾಂತಾವರ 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 ಬೇಲಾಡಿ ಬಾವಾ ಅಶೋಕ್ ಶೆಟ್ಟನ ಬೆಲೆ ಬಾರಿ ಪುರ್ಲದೊಂದು ಪದ್ಯ ಬಾರಿಸಾರನ ಬೆಲೆ ಜಪ್ಲೆ ಬೆಲೆ ಬೆಲೆ ಅಡ್ಡ ಬಲೆ ಬೆಲೆ ಬರಡ ಹಲೋ ಕನಪಲ ಪಾಸ್ತ ಪುರ್ತು ಬನ್ನಿ ನೀಗ್ಲೆ ಏತ್ನೆ ಪಾಸ್ ಒಂದು ನೆನಪು ಮಲ್ತೊಂದಿಪ್ಲೆ ಒರ್ಮ ಗಂಟೆದಲ್ಲೇ ಪಾಸ್ ಪುರ ಮುಗಿದ ಅವರು ಅಣ್ಣ ನಾಯರ್ದ ಎಲ್ಲ ವಿಭಾಗದ ಯಜಮಾನಗಳು ಗಮನಿಸಲಿ ಅಡ್ಡಬಲದೇರನ ಚಾನ್ಸ್ ಬೇರಿಕೆ ನಾಯರ್ದ ಎಲ್ಲೆರಲಿನ ಸಾಲು ತಯಾರಾದಿಪ್ಪಡು ಸಡಮಲ್ಪರ ಬಲ್ಲಿ ಕಾಂತಾವರ ಬಾಂಧವ್ ನಿಖಿಲ್ ಮೋಕ್ಷ ಪೂಜಾರಿಗಳ ಮಾರೂರು ಹೊಸಮನೆ ಪ್ರಶಂಸಾಲಿಯನ್ರಿಗಳ ನಾವೊಂದು ಆಶ್ರಿತ ಈಶಾನಿ ಪೂಜಾರಿಗಳ ಕಜಕ್ಕಾರ ಕುರಂಜೋಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರಿನ ರೆಡ್ಡ ನಂಬರ್ ಇರಲಿಲ್ಲ ಕಕ್ಕೆಪದವ ಪರಿಂಗಾಲ ಶಿವಮ್ಮ ವೆಂಕಪ್ಪ ಗೌಡರಿಗಳ ಎಡಪದವ ಕಣ್ಣೂರಿ ಚಿನ್ನೇಗೌಡರಿಗಳ ಮೇರಮದಲ್ ಮಿಷನ್ ಗಾಡ್ವಿನ್ ವಾಸರಿಗಳ ನಿಟ್ಟಪ್ಪರಪ್ಪಾಡಿ ಶರತ್ ಸಂದೇಶ್ ಶೆಟ್ಟನ ರೆಡ್ಡ ನಂಬರ್ ಇರಲಿಲ್ಲ ನಿಟ್ಟಪ್ಪರಪ್ಪಾಡಿ ಶರತ್ ಸಂದೇಶ್ ಶೆಟ್ಟನ ಮುಂಜಾನೆ ನಂಬರ್ ಇರಲಿಲ್ಲ ಪಳ್ಳಿಪ್ಪಾಡಿ ಗರೋಡಿ ಹೊಸಮನೆ ಅನ್ವರ್ ಸಾಹೇಬರಿಗಳ ಹುಕ್ಕಾಡಿಗೋಳಿ ಹಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ ರೆಡ್ಡ ನಂಬರ್ ಇರಲಿಲ್ಲ ಶ್ರೀನಿವಾಸ ವಿರಮಣ ಶೆಟ್ಟನ ಮುಂಜಿನ ನಂಬರ್ ದಡ್ಡ ಬಲ ಇದಿರಲು ಅಂಕರ್ಜಾಲ್ ಶ್ರೀನಿವಾಸ ವಿರಮಣ ಶೆಟ್ಟನ ರೆಡ್ಡೆ ನಂಬರ್ ದಡ್ಡ ಬಲ ಇದಿರಲು ಅಂಕರ್ಜಾಲ್ ಶ್ರೀನಿವಾಸ ವಿರಮಣ ಶೆಟ್ಟನ ಏ ಅಂಕರ್ಜಾಲ್ ಶ್ರೀನಿವಾಸ ವಿರಮಣ ಶೆಟ್ಟನ ಬಿ ಇರ್ಲು ಕರೆಕ್ಕೆ ಜತ್ತನಲ್ಲೇ ಅಂಕರ್ಜಾಲ್ ಶ್ರೀನಿವಾಸ ಬೆರಿಮಲ್ ಶೆಟ್ಟನ ಮುಂಜಿನ ನಂಬರ್ದ ಅಂಕರ್ಜಾಲ್ ಶ್ರೀನಿವಾಸ ಬೆರಿಮಲ್ ಶೆಟ್ಟನ ರೆಡ್ಡಿ ನಂಬರ್ ತೆರಲು ಕರೆಕ್ಟ್ ಜತ್ತೊಂದಲ್ಲ ಒಂದು ಸಂದರ್ಭ ವೇಣೂರು ಕಂಬಳದ ಅಧ್ಯಕ್ಷರಾದ ಒಂದು ವರ್ಷ ಕಂಬಳನ ಸಂಘಟನೆ ಮಾಡ್ತಾರೆ ಬಲದಲ್ಲಿ ವಿಭಾಗಡ ನಾರದಲ್ಲಿ ವಿಭಾಗದ ಬಹುಮಾನ ಪಡೆದು ಇರ್ಲಿನ ಗಿಡದನ್ನ ಇರುತ್ತೆ ಯಜಮಾನ್ರಿ ಇಂಚ ಪದ ಒಂದು 2 ವರ್ಷದ ಬೊಕ್ಕ ಅಡ್ಡಬಲ ಇದೆ ವಿಭಾಗ ಬತ್ತಲು ಬಹುಮಾನ ಎಲ್ಲ ಪಡೆದೆ ಒಂದು ವರ್ಷ ಸರಣಿ ಶ್ರೇಷ್ಠ ಬಹುಮಾನ ಎಲ್ಲ ಪಡೆಯಿನ ಅಂಕರ್ಜಾಲ್ ಶ್ರೀನಿವಾಸ ಬೆರಿಮಲ್ ಶೆಟ್ಟನ ಎ ಅಂಕರ್ಜಾಲ್ ಶ್ರೀನಿವಾಸ ಬೆರಿಮಲ್ ಶೆಟ್ಟನ ಬಿ ಇರ್ಲು
ಕರೆಕ್ಟ್ ಜಾತೊಂದುಲ್ಲೆ. ಹಲೋ ಅಡ್ಡಬಲ ಇದೆಲ್ಲ ಚಾಂತ ಬೇರಿಕೆ ನಾಬರದ ಎಲ್ಲರನ್ನ ಸಾಲೆ ತಯಾರದಿಪ್ಪಡು ಐನ ಸಾಲ ಎತ್ತು ಬಣ್ಣ ನಾಬರದ ಎಲ್ಲರ ಸಾಲ ಬೇರಿಕೆ ನಾಯರ್ದ ಮಲ್ಲರನ್ನ ಸಾಲಣ್ಣ ಬೆರಿ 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 ಸಾಲು ಏರಿಗೆ ವಾಪರ್ತವೆ ಅಂತ ಸಾಲವನ್ನ ಮಾತ್ರ ಗೊತ್ತುಂಟು ತಯಾರದಿಪ್ಪಡನ್ನ ಪ್ರತಿ ಸತಿ ಲೆಪ್ಪಡ ಮಲ್ಕೊಡ್ಸಿ ಎಲ್ಲೆಲ್ಲಿ ಗೇಟ್ ಎಲ್ಲ ಬಂದು ತಯಾರದಿಪ್ಪಡು ಹಳಪಾಡಿ ಪೆರಿಯಾವ್ ಸತೀಶ್ ಗಟ್ಟ್ಯಾಲ್ನ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟ್ಯಾಲ್ನ ಅಡ್ಡಬಲ ಇದೆರ್ಲು ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟ್ಯಾಲ್ನ ನಾಗರದ ಇಲ್ಲಿ ವಿಭಾಗ ಹಿಡಿತದೆ ನಾಗರದ ಮಲ್ಲ ವಿಭಾಗ ಬರ್ತದೆ ಅಡ್ಡಫಲ ಇದು ವಿಭಾಗ ಬತ್ತಲ್ತೆ ಬಹುಮಾನ ಪಡೆಯಿನ ಇರ್ತೆ ಯಜಮಾನ್ರೆ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟ್ಯಾಲ್ನ ಅಡ್ಡಫಲ ಇದ್ದರು ಅಡ್ಡಫಲ ಇದೆ ಈ ಭಾಗದ ಏಕೈಕ ಕೊಂಡಿ ಒರಿಜಿನ ಮಳಿಕಾರ್ ಕಿವಡಿಯಲ್ಲಿ ಅಣ್ಣಿದೇವಾಡಿಗರ್ ಓಕೆ ಇಂಜಿನಿಯರ್ ತಿನ್ನಲ್ಲ ಬೈಂದೂರು ಭಟ್ಕಳ ಅಂಚಿನ ಜನಕಲ್ ಬೋಡು ಸಾವಿಯ ಗಂಗಯ್ಯ ಪೂಜಾರಲ್ಲ ಕಿವಡಿಯಲ್ಲಿ ಅಣ್ಣಿದೇವಾಡಿಗರ್ಲ 25 ವರ್ಷದಕ್ಕೆ ಇರ್ಲೇನೆ ಗಿಡ ಒಂದಿಲ್ಲಾರು 2 ವರ್ಷ ಪ್ರಾಯಡೆ ಪ್ರಾರಂಭ ಮಾಡ್ತಿದ್ದಾರೆ ಇನಿ ಬೈಂದೂರು ಭಟ್ಕಳದಾಗಲಿ ಬತ್ತನ ಮಾತ್ರ ಫಲಾಯಿಗೆ ಕನೆ ಫಲಾಯಿಗೆ ಜನ ಅಂಚಿನಾಗಲಿ ತಿಕ್ಕುವರನ್ನು ತೋದು ಬೊಕ್ಕ ಇರು ಕಟ್ಟು ಅಂಚಿನ ಪರಿಸ್ಥಿತಿಗೆ ನಮ್ಮ ಬತ್ತದ ಇಂಚಿದಾಗಲಿ ಉಮೇದಿತ್ತಂಡಲ್ಲ ಆ ದಪ್ಪುನ ಕಣ್ಣೋಡು ಫಲಾಯಿ ಮುಟ್ಟೊಂದಿತ್ತು ದಿನಕ್ಲಿತ್ತ ಆನ್ಯ ದಿನಟ್ಟು ಫಲಾಯಿ ಮುಟ್ಟ ನನಗೆ ಓಡಿತನಾದ ಜನ ತಿಕ್ಕೊಂಡಿತ್ತೇರೆ ಉಂಜಿ ಫಲಾಯಿ ದೇರ್ಕು ಗಡ್ರಡು ಮುಜುಮುಜ್ ಜನ ಫಲಾಯಿ ಮುಟ್ಟನಾಗ್ಲಿ ತಿಕ್ಕೊಂಡಿತ್ತೇರೆ ಇನಿ ಉರಿ ಮೂಜಿ ಜೊತೆ ಮುಟ್ಟನಂಚಿನ ಅನಿವಾರ್ಯತೆಗೆ ನಮ್ ಬರ್ತದೆ ನಾರದ ಎಲ್ಲರನ್ನ 17 ಸಾಲು ಐನ ವರೆಗೆ ನಾವರದ ಮಲ್ಲರನ್ನ ಸಾಲೆ ನಾವರದ ಮಲ್ಲರನ್ನ ಸಾಲೆ ವರೆಗೆ ಬಲ್ಲದ ಮಲ್ಲರನ್ನ ಸಾಲೆ ಬಲ್ಲದ ಮಲ್ಲರನ್ನ ದೇದಿತ್ ಗಮನ ಸೋಡಣ್ಣ ನಾವರದ ಎಲ್ಲರನ್ನ 17 ಸಾಲೆ ಐನ ವರೆಗೆ ಬಲ್ಲದ ಮಲ್ಲರನ್ನ 7 ಸಾಲೆ ಐನ ನಾವರದ ಮಲ್ಲರನ್ನ 8 ಸಾಲೆ ಐತ ವರೆಗೆ ಬಲ್ಲದ ಮಲ್ಲರನ್ನ 7 ಸಾಲೆ ಬಲೆ ಬೆಳವಾಯಿ ಮುರ್ಕಪ್ಪಲ್ಕೆ ರಿಯಾನಾ ಜೈಸನ್ ಪಾಯ್ಸರ್ನ ರೋಷನ್ ಪಾಯ್ಸರ್ನ ಬೆಳವಾಯಿ ಮುರ್ಕಟ್ ಬಲ್ಕೆ ರಿಯಾನಾ ರೋಷನ್ ಪಾಯ್ಸರ್ನ ರೋಲ್ಸನ್ ಪಾಯ್ಸರ್ನ
ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲಾಜರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಜರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲಾಜರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಜರ್ಲು ಕರಿನ ಮೂಜಿ ಕಮಲರ್ ಸತರ್ವಾದ ಅಡ್ಡವಲಾಯ್ದ ವಿಭಾಗದ ಬಹುಮಾನ ಪಡೆಯಿನ ಇರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಇನ್ನಿತ ದಿನ ಅರುಣ್ ಶೆಟ್ಟಿ ಕೊಡುತ್ತಿರುವ ವೇದಿಕೆ ನಮ್ಮೊಟ್ಟಿಗೆ ಮಾನವಿಕದ ಮಲ್ಲಬಿನ್ನೇರಾದ ಸತ್ಯಾಪೇರಿ ಅವರೆಲ್ಲ ಈ ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಮಲದ ವೇದಿಕೆಗೆ ಗೌರವಪೂರ್ವಕವಾದ ಇದುಕೊಂಡಿಲ್ಲ ಅಡ್ಡಪಲಾಯ್ದರು ವಿಭಾಗದ ಜೊತೆ ಭಾಗವಹಿಸವನ ಇಚ್ಛೆ ಮುಖ್ಯ ವಾ ವಿಭಾಗ ನಮ್ಮ ಉಲ್ಲ ವಾ ವಿಭಾಗದ ಪಾಲ್ಪಡೆ ಪನ್ನ ಮುಖ್ಯ ಅತ್ತೆ ನಮ್ಮ ಸಾಂಖ್ಯ ನಿರ್ಲಿನ ವಾ ವಿಭಾಗದ ಗಿಡ ಪೋಡುವ ನಾವು ಆ ಬುದ್ಧಿವಂತಿಕೆ ಮುಖ್ಯ ಕನಪಲಾಯ್ದ ವಿಭಾಗ ಎಂಟ್ರಿ ಆದ ಆಲ್ ದಿ ಬೆಸ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲಾಯ್ದಿರ್ಲು ಅಂಚಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದಿರ್ಲು ಮಂಗಳೂರದ ಕಮಲಡ್ ಪ್ರಥಮ ಬಹುಮಾನ ಪುತ್ತೂರದ ಕಮಲಡ್ ಪ್ರಥಮ ಬಹುಮಾನ ಪುರಾಣದ ಆಯಕಾಲದ ಕಮಲಡ್ ಪ್ರಥಮ ಬಹುಮಾನ ಸತ್ತದ ಮೂಜಿ ಕಮಲಡ್ಲ ಒಂದನೇ ಬಹುಮಾನ ತೀರ್ಪಡೆಯಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲ ಇದರಲ್ಲಿ ಕರೆಗೆ ಜಾತಂದ್ರೆ ಹಲೋ ಅಡಿಗೆ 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 ಇದ್ದಿಲ್ಲ ಪಲ್ಯ ಇದ್ದಿಲ್ಲ ಹಲೋ 11ನೇ ವರ್ಷದ ವಾಮಂಜೂರು ತಿರುಗುತ್ತ ಸಂಕುಪುಂಜ ದೇವಪೂಜ ಜೋಡುಕರೆ ಕಂಬಳು ಕುಟ್ಟಡೆ ಮಲ್ಲ ಮಲ್ಲ ವಿಭಾಗದ ಭಾಗವಹಿಸನ 15 ಜೊತೆ ಎಲ್ಲರ ಸುರೂತ ಸರ್ತಿದ ಸಾಲೆ ಎಂಚ ಒಂಜಿ ಜೊತೆ ಎಲ್ಲ ಗೊತ್ತ 14 ಜೊತೆ ಎಲ್ಲ 7 ಸಾಲೆ ಗೊತ್ತ ಕೂಳೂರ್ ಪಿ ಆರ್ ಶೆಟ್ರ 2 ನಂಬರ್ದಲ್ಲಿಗೆ ಸಾಲೆ ಕಾರ್ಕಳ ಜೀವನ್ ದಾಸ್ ಅಡ್ಡಿ ಅಂತ 2 ನಂಬರ್ದಲ್ಲಿಗ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 1 ನಂಬರ್ದಲ್ಲಿಗ್ಲ ಸಂಕ ಪುಂಜಕರ ಕಾರ್ಕಳಗ ದೇವ್ ಪುಂಜಕರ ನಂದಳಿಕೆಗೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 3ನೇ ನಂಬರ್ದಲ್ಲಿಗ್ಲ ಕೊಳಕಿರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರಗ್ಲ ದೇವ್ ಪುಂಜಕರ ಕೊಳಕಿರುವತ್ತರ್ಗು ಸಂಕ ಪುಂಜಕರ ನಂದಳಿಕೆಗೆ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರಿಗಳ ಪಣಪಿಲ್ ನಂದೋಟು ಪ್ರಮಿತ್ ಜೈನ್ರಿಗಳೇ ಸಂಕ ಪುಂಜಕರ ಬಳ್ಳೂರು ಮಠ ದೇವ್ ಪುಂಜಕರ ಪಣಪಿಲ್ ನಂದೋಟುಗು ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ದಿಯಾನ್ ರೈಕಲೇ ಇಲ್ಲ ಕಾರ್ಕಳ ಜೀವನ ಸಡ್ಡೆ ಅಂತ 1 ನಂಬರ್ದಲ್ಲೇ ಇಲ್ಲ ದೇವ್ ಪುಂಜಕರ ಕೆಳಗಿನ ಕೋಟೆಗಾರ ಗೊತ್ತು ಸಂಕು ಪುಂಜಕರ ಕಾರ್ಕಳಗೆ ಎಡಪದವು ಕಣ್ಣೂರು ಕೃಷ್ಣಪ್ಪ ಗೌಡರ ಕೂಳೂರು ಪಿ ಆರ್ ಶೆಟ್ರ 1 ನಂಬರ್ದಲ್ಲೇ ಇಲ್ಲ ದೇವ್ ಪುಂಜಕರ ಎಡಪದವು ಸಂಕು ಪುಂಜಕರ ಕೂಳೂರ್ಗು ನಂದಳಿಕೆ ಶ್ರೀಕಾಂತ್ ಭಟ್ರ 2 ನಂಬರ್ದಲ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಗರ್ಗಳೇ ಸಂಕ ಪುಂಜಕರ ಎದ್ದ ನಂದಳಿಕೆಗೆ ದೇವ್ ಪುಂಜಕರ ಎರ್ಮಾಳ್ಗೆ ಇರುವಾಳ್ ದೊಡ್ಡ ಜಗದೀಶ್ ಶೆಟ್ರಿಗಳ ಎರ್ಮಾಳ್ ಪುಚ್ಚಟ್ಟು ಬಿಟ್ಟು ಬಾಲಚಂದ್ರ ಶೆಟ್ರಿಗಳ ದೇವ್ ಪುಂಜಕರ ಇರುವಲ್ ದೊಡ್ಡ ಗುತ್ತುಗು ಸಂಕ ಪುಂಜಕರ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡುಗು ನಾವೆರ್ದ ಮಲ್ಲೆಲಿನ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲೆಲಿನ 7 ಸಾಲು ನಾವೆರ್ದ ಎಲ್ಲೆಲಿನ 12 ಸಾಲು ಐನ ಬೆರಿಕೆ ನಾವೆರ್ದ ಮಲ್ಲೆಲಿನ 2 ಸಾಲು ಐನ ಬೆರಿಕೆ ಬಲ್ಲದ ಮಲ್ಲೆಲಿನ 7 ಸಾಲು ಬಲ್ಲದ ಮಲ್ಲೆಲ್ಲೋ ನಾವೆರ್ದ ಮಲ್ಲೆಲ್ಲೋ ನಾವೆರ್ದ ಎಲ್ಲೆಲ್ಲೋ ಪೂರ ತಯಾರಿ ಪಡು ಸಹಕಾರ
ಒಂದು ಎಲ್ಲಿಯ ಮಟ್ಟದ ಮೀಟಿಂಗ್ ಪೂರ ಆಯ್ಜ ಮಾವಿರ್ರೆ ತಬ್ರಾಂಡಿಗೆ 5 ಮಕ್ಕಳ ಇತ್ತು ಪುರ್ತ ವಿಷಯವು ಜನಕುಲ್ನ ಆಗ್ತಾವು ವಾವ ಎರ್ಲೇನು ಉತ್ತವನ ಕುಶಾಲ ಮತ್ತಿಕುಲ್ನ ಮಾಡಕಲ್ನ ಒಳ್ಳೇರು ಗೊತ್ತುಂಡೇರಿ ಬಾರಿ ಶೋಕಡು ಉತ್ತುಲ್ನ ಎರುಲ್ನ ಉತ್ತನ್ ಲೆಕ್ಕ ಮಲ್ಪುಣ್ಣಗಲ್ಲ ಉಳ್ಳೇರು ಅಂದೆ ಉಳ್ಳೇರು ಅಂದಪ್ಪ ಬಾರಿ ಪೊರ್ಲುಡು ಬ್ಯಾಂಡ್ ವಾದನ ಮಲ್ತೇರಿ ಮೈ ಮರ್ಲು ಲೆಕ್ಕ ಉರ್ತೀರಿ ಬೋರ್ಡ್ ತಡ ಮಲ್ಪ ಹತ್ತುದು ಫಲಾಯ್ದಾರು ಗೊತ್ತೆ ಚೂರು ಹಲೋ ಜತ್ತೀರ್ ನುಂಜಿ ಸಲೀಸರು ಬಿಡೋಣ ಬೋಡಿಯರೇ ಹಂಕರ್ ಜಾಲ್ ಶ್ರೀನಿವಾಸ ಬಿರ್ಮನ್ ಶೆಟ್ಟನ ಹಂಕರ್ ಜಾಲ್ ಶ್ರೀನಿವಾಸ ಬಿರ್ಮನ್ ಶೆಟ್ಟನ ಮೋರ್ಲಾ ಗಿರೀಶ್ ಆಳ್ವೇರ್ನ ಅಡ್ಡಫಲ ಇದ್ರಲು ಮೋರ್ಲಾ ಗಿರೀಶ್ ಆಳ್ವೇರ್ನ ಅಡ್ಡಫಲ ಇದ್ರಲು ಕರಿನೆ ಕಮಲದ 2ನೇ ಬಹುಮಾನದ ತೀರ್ಪಡೆಯಿನರ್ಲು ಮೋರ್ಲಾ ಮುಲ್ಕಿಡ್ 2ನೇ ಬಹುಮಾನ ತೀರ್ಪಡೆಯಿನರ್ಲು ಮೋರ್ಲಾ ಗಿರೀಶ್ ಆಳ್ವೇರ್ನ ಅಡ್ಡಫಲ ಇದ್ರಲು ಕರೆಕ್ಟ್ ಜತ್ತೊಂದಿಲ್ಲ ಮುಲ್ಕಿದ ಕಮಲದ 1ನೇ ಬಹುಮಾನ ಕರಿನೆ ಕಮಲದ 2ನೇ ಬಹುಮಾನದ ತೀರ್ಪಡೆಯಿನರ್ಲು ಕಮಲ ಕ್ಷೇತ್ರದ ನಿರಂತರ ಮೂಜಿ ದಶಕದ ಮಿತ್ತು ಕಮಲ ಕುಟ್ಟಡು ಪಾಲ್ಪಡೆಬನಾಗಲಿ ಬಲ್ಲದೆಲ್ಲಿಯ ವಿಭಾಗ ನಾವರದೆಲ್ಲಿಯ ವಿಭಾಗ ನಾವರದ ಮಲ್ಲ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗ ನಡೀತದೆ ಕಮಲ ಕ್ಷೇತ್ರದ ಆಜಿ ವಿಭಾಗ ಎಲ್ಲ ಸ್ಪರ್ಧೆ ಮಲ್ತನಾರೆ ಮೋರ್ಲಾ ಗಿರೀಶ್ ಆಳ್ವೇರ್ನ ಅಡ್ಡಫಲ ಇದಿರ್ಲು ಕರೆಕ್ಟ್ ಜತ್ತೊಂದಲ್ಲೇ ಕರಿನೆ ವರ್ಷ ಮುಲ್ತ ಕಮಲಡ್ ಎರ್ಮ ಜೊತೆಯರ್ಲು ಪಾಲ್ಪಡೆದಿತ್ತ 2ನೇ ಬಹುಮಾನ ಮೋರ್ಲಾ ಗಿರೀಶ್ ಆಳ್ವೇರ್ನ ಇರ್ಲಿಗೆ ತೆಗೆದಿತ್ತು ಕಂಬಳ ಕ್ಷೇತ್ರದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಕೋಟ ಗಿಳಿಯಾರ್ ಹಂಡಿಕೆರೆ ರಾಘವೇಂದ್ರ ನೀವೊಂದು ಸಲ ಕೈ ಎತ್ಬಿಡಿ ಗೊತ್ತು ಸತೀಶ್ ಗಟ್ಟ್ಯಾಳ್ರಿ ನಟ್ಟಫಲ ಇದ್ರಲು ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟ್ಯಾಲ್ನ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟ್ಯಾಲೆ ಪತ್ಲೆ ಪತ್ಲೆ ಕೊಂಬು ತಗಲಿ ಮತ್ತೆ ಬಾರಿ ಆಯಕಟ್ಟದ ಜಾಗ ಇಡುತ್ತಾರೆ ನೀಗಿಲು ಉಲ್ಪ ಇಂಚೆ ಮತ್ತೆ ಉತ್ತುಡು ಮತ್ತೆ ಆಯಕಟ್ಟದ ಜಾಗ ನಾಡುವೇರು ಭಾರಿ ತಾಡ್ನೇರ್ಲು 10 ನಗಲು ಗೊತ್ತಿತ್ತು ನಗಲು ಮಂಜೆಟ್ಟಿಡು ಉತ್ತುಂಡ 10 ಗೊತ್ತುಂಡೇ ಅರ್ಥ ಇನಿ ಮತ್ತೆ ಕ್ಯಾಮರಾದಾಗಲು ಉತ್ತುವೇರು ಅವು ಪ್ರಶ್ನೆ ಬೇತೆ ಕ್ಯಾಮರಾ 10 ಗೊತ್ತಿಪ್ಪುಂಡು ಇರ್ಲೇನು 10 ಗೊತ್ತಿಪ್ಪುಜಿ ಒಂಜಿ ವೇಳೆ ಇರ್ಲು ಬತ್ತಂಡ ಒಂಜಿ ತಪ್ಪದುತ್ತರ ಗೊತ್ತಿತ್ತು ನಾನು ಮಂಜುಷ್ಟೇ 150 ಜೊತೆರ್ಲಿನ ಪಾಲ್ಪಡುವಿಕೆದ ಕಂಬಳೋತ್ಸವ ನಮ್ಮ ವಾಮಂಜೂರು ತಿರುವಲ್ಲಿ ಗುತ್ತದ ಕಂಬಳ ಇದು ಮುಟ್ಟ 150 ಜೊತೆರ್ಲು ಕಂಬಳ ಕುಟ್ಟೋಡು ಪಾಲ್ಪಡುತ್ತೇವೆ ಕರಿಣ ವರ್ಷ 140 ಜನ 140 ಜೊತೆರ್ಲು ಪಾಲ್ಪಡೆದಿದ್ದೇವೆ ಈ ವರ್ಷ 150 ಜೊತೆ ಇದು ಮುಟ್ಟ ಸ್ಪರ್ಧೆಯಲ್ಲಿ ಭಾಗವಹಿಸೋದಿಲ್ಲರೆ ಈ ಪೊರ್ತುಂಡು ನಮ್ಮಡಪ್ಪ 25 ವರ್ಷ ಪಜೀರ್ದ ಕಂಬಳನ ಸಂಘಟನೆ ಮಲ್ತನ ಶ್ರೀತ ವೆಂಕಪ್ಪ ಕಾಜಾವರನ ಸುಪುತ್ರೆ ಪ್ರಶಾಂತ್ ಕಾಜಾವೇರಿ ಪಾಲ್ಪಡೆ ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟರಿನ ಅಡ್ಡಫಲ 2ನೇ ನಂಬರ್ ಸರ್ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟರಿನ 2ನೇ ನಂಬರ್ದ ಅಡ್ಡಫಲ ಇದ್ದರು ಅಡ್ಡಫಲದಾಗ ಚಾನ್ಸ್ ಬರೋದು ವಿಚಾರಕ್ಕೆ ಅಲ್ಲಿ ಪತ್ಲೆ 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 ಪತ್ಯಾರ ದಾನೆ ಪತ್ತ ಕಂಡು ಜೊತೆಯೊಕ್ಕ ಆರಾಮ ಬರ್ತದೆ ಬೆಲೆ ಬೆಲೆ ಪ್ರಶಾಂತ್ ಕಾಜಾವರಿನ ಈ ವರ್ಷ ನರಿಂಗಾಣದಲ್ಪ ಹೊಸ ವರ್ಷದ ಕಂಬಳ ಡೇಟ್ ಆತಿಯಾ ಸಂಘಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ಈ ವೇದಿಕೆಗೆ ತಿರುವೈಲೋತ್ಸವದ ವೇದಿಕೆಗೆ ನಮ್ಮೊಟ್ಟಿಗೆ ಲಕ್ಷ್ಮೀನಾರಾಯಣ ಆಳ್ವ ನಡ್ಸಾಲ್ ಗೊತ್ತು ವೇದಿಕೆಡಲ್ಲರು ಅರಣ ಗೌರವಪೂರ್ವಕವಾದ ಇದಕ್ಕೊಂದೊಂದಲ್ಲ ಅಂಚನೆ ಜಗದೀಶ್ ಶೆಟ್ಟಿ ಮೋರ್ಲ ನಮ್ಮೊಟ್ಟಿಗೆ ಜೊತೆ ಆತಿರಗಲ ಗೌರವಪೂರ್ವಕವಾದ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದಲ್ಲ ವಾಮಂಜೂರು ತಿರುವೈಲ್ ಗೊತ್ತು ಸಂಘಪುಂಜ ದೇವಪುಂಜ ಜೋಡುಕರ ಕಂಬಳ ತುಳುನಾಡದ ಕಂಬಳ ತಿರುವೈಲೋತ್ಸವ ಸೇರೊಂದು ಪುರಂಚಿನ ಮಾತ ಕಂಬಳಾಭಿಮಾನಿ ಬಂಧುಲೇನು ತಿರುವೈಲು ಗೊತ್ತು ಕುಟುಂಬಿಕರನ ಪರವಾದ ಆತ್ಮೀಯವಾದ ಮೋಕೆಡು ಎದುಕೊಂದೊಂದಲ್ಲ
ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಗುರುಕಾರ್ಮೇಡ್ ನಡಪನಂಚಿತ್ತಿನ ಕಂಬಳ ತಿರುವಲ್ಗುತ್ತದ ಕಂಬಳ ಅನ್ನು ಪಂಡಾಯ್ತು ಒಂದು ವಿಶೇಷತೆ ಉಂಡು ಅಮೃತೇಶ್ವರ ದೇವರು ತೂಪುನಂಚಿತ್ತಿನ ಕಂಬಳ ಪನ್ಪನ ಹಿನ್ನೆಲೆ ಉಂಡು ಅಂಚಾದ ದೇವರನ ಅನುಗ್ರಹ ಐತೊಟ್ಟಿಗೆ ತುಳುನಾಡದ ಪರತಿರಿ ಪರಪಕುತ್ತನಂಚಿತ್ತಿನ ಕಂಬಳದ ಈ ಐಸಿರದ ಸಂಭ್ರಮ ನಮ್ಮ ಮಾತೆರ್ಲ ಸಾಕ್ಷ್ಯ ಒಂದಿಲ್ಲ ಪನ್ಪುನಂಚಿತ್ತಿನ ಖುಷಿ ನಮಕ್ ಮಾತೆರೆಗಳುಂಡು ನಿಶಾಂತ್ ಅಲ್ಪ ಉಳ್ಳರತೆ ನಿಶಾಂತ್ ಅಲ್ಪ ರೆಡಿ ಉಳ್ಳೇರು ಬಾರ್ಕೂರ್ ಶಾಂತರಾಮ್ ಶೆಟ್ಟನ ಗಣಪಲ ತಿರ್ಲು ಸಂಕುಪುಂಜ ಕರೆಕ್ಟ್ ಅಲ್ಲೇ ಒಂದು ಬೋರ್ಡ್ ಸುರುತ್ತ ಪಾಸ್ ಎಸ್ ಅಂತೆ ಪನ್ನ ಮೋರ್ಲ ಸ್ವಲ್ಪ ರಿಯಾನಾ ರೋಷನ್ ಪಾಯ್ಸರ್ ನಟ ಬಲದಿರ್ಲು ಬೆಳವಾಯಿ ಮುರ್ಕೊತ್ ಬಲ್ಕೆ ರಿಯಾನಾ ರೋಲ್ಸನ್ ಪಾಯ್ಸರ್ನ ಪುಸತಾದ ಕಂಬಳ ಮಲ್ಪನ ಮೇದುಂಡು ದುಂಬಿತ್ತರ ಕಂಬಳನ ನಡಪದನ ಅನುಭವ ಉಂಡು ಕ್ರಷರ್ದ ಪುಡಿಬಾರ್ದು ಆತನ ದತ್ತದಲ್ಲಿ ಆತನ ಲೆವೆಲ್ ಮಲ್ತಾ ಆತನ ಜಿಲ್ಲಾ ಮಹಿಳಾ ಕಾಂಗ್ರೆಸ್ ಅಧ್ಯಕ್ಷರು ಶಾಲೆಟ್ ಪಿಂಟು ವೇದಿಕೆ ನಮ್ಮಟ್ಟಿಗೆ ಜೊತೆ ಒಂದು ಅರೆಲ್ಲ ಆತ್ಮೀಯವಾದ ಮಿತ್ತ ಚಾವಡಿಗೆ ಎದುಕೊಂಡೊಂದು ಕಂಬಳ ಮಲ್ದ ಅನುಭವ ಪ್ರಶಾಂತ್ ಕಾಜಾರ್ ಉಳ್ಳೇರೆ ಉಮೇದದ ಯೂಟಿಕ್ ಕಾಜಾರ್ ಉಳ್ಳೇರೆ ರಾಣಿಪುರ ಕಂಬಳ ಮಲ್ತನಂಚಿನ ಮ್ಯಾಕ್ಸ್ ಮಂಗಳೂರು ದಕ್ಷಿಣ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಚಂದ್ರಕಲಾ ಜೋಗಿ ಮಿತ್ತ ಚಾವಡಿ ಜೊತೆ ಒಂದು ಅರೆಲ್ಲ ಗೌರವಪೂರ್ವಕವಾದ ಈ ಕಂಬಳದ ತಿರುವೈಲೋತ್ಸವಕ್ಕೆ ಎದುಕೊಂಡೊಂದಿಲ್ಲ ಸಮಯ ಪ್ರಜ್ಞೆ ಬೆಳಪುನಂಚಿನ ಗುಣ ಇರ್ಲಿನಗಲ ಬತ್ತಂಡ ನಾನಾತ್ ಕಂಬಳಲಾಪ ವಾರಡು ರೆಡ್ರೆಡ್ ಕಂಬಳಾಪನಂಚಿನ ದಿನಲ ಬರು ಅಂದ ಸಮಯದ ಪ್ರಜ್ಞೆ ಬೋಡು ಪುರ್ತು ಕಂಬಳ ಮುಗ್ಗೇಡು ಕ್ರೀಡಾ ಸ್ಫೂರ್ತಿಡು ನಮ್ಮ ನೆಕ್ ಮಾತ ಕಂಬಳ ಸಂಘಟಕರಿಗೆ ಸಹಕಾರ ಕೊಡು ಕಂಬಳ 24 ಗಂಟೆದೊಳಗೆ ಅಂದ ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಗಣಪಲ ತಿರ್ಲು ಬಾರ್ಕೋರು ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಗಣ್ಯಾತಿ ಗಣ್ಯರ್ನಾಗಲಿ ಬಾರ್ಪನ ಈ ಪೊರ್ತು ವಿದೇಶದ ಮಹಿಳೆಯರ್ನಾಗೆಲ್ಲ ಕಂಬಳ ವೀಕ್ಷಣೆ ಮಲ್ತೊಂದಲ್ಲೇರು ಪಶ್ಚಿಮ ಬಂಗಾಳ ಬತ್ತಿನ ಫೋಟೋಗ್ರಾಫರ್ನಾಗೆಲ್ಲ ಮಾಡಪ್ಪಲ್ಲೇರು ನಮ್ಮ ತುಳುನಾಡದ ಫೋಟೋಗ್ರಾಫರ್ನಾಗಲಿ ಹಲವು ಜನ ಉಳ್ಳೇರು ನಮ್ಮ ರಾಜ್ಯದ ಬೆಂಗಳೂರು ಮೈಸೂರು ಬತ್ತನಂಚಿನ ಫೋಟೋಗ್ರಾಫರ್ನಾಗಲಿ ಉಳ್ಳೇರು ಕೆಲವು ಜನ ಫೋಟೋಗ್ರಾಫರ್ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರು ಸನ್ಮಾನ್ಯ JR ಲೋಬೋ ನಮ್ಮೊಟ್ಟಿಗೆ ಜೊತೆ ಒಂದುಲ್ಲರು ಅರಣ ಗೌರವಪೂರ್ವಕವಾದ ತಿರುವೈಲೋತ್ಸವ ಸಂಕುಪಂಜಾದ ಪಂಜಾ ಜೋಡುಕರ ಕಂಬಳದ ಈ ವೇದಿಕೆಗೆ ಆತ್ಮೀಯವಾದ ಮೋಕೆಡು ಎದುಕೊಂಡೊಂದಿಲ್ಲ ಕಂಬಳ ಸಮಿತಿಯ ಅಧ್ಯಕ್ಷರೇ ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರು ಶಾಲದ ಮಾನಾದೇಯದೊಟ್ಟಿಗೆ ಎದುಕೊಂಡು ಅಂಚನೆ ಗೌರವಾಧ್ಯಕ್ಷರು ಮಿಥುನ್ ರೈಕುಲರನ್ನು ಎದುಕೊಂಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಈ ಪುರ್ತುಂಡ ಮಾಡಪ್ಪ ಆ ದಿನ ರಾಣಿಪುರದಲ್ಲಿ ಪಂಚ ಕಂಬಳನ ಸಂಘಟನೆ ಮಾಡ್ತಾರೆ ಇರುತ್ತೆ ಯಶಮರದ ಅಡ್ಡಬಲ ದೇವಿ ಮೆಡ್ಲ ಮಲ್ತರಂಚಿನ ಮ್ಯಾಕ್ಸಿಮ್ ಡಿಸೋಜಾ ಈ ಪುರ್ತುಂಡ ಮಾಡಪ್ಪ ಕಂಬಳ ಕೂಟೋಡು ಪಾಲ್ಪಡೆ ಒಂದಿಲ್ಲರೆ ಬರ್ಪುನ ಉಳ್ಳಾಲ ಶಶಿಕಲಾ ಶೆಟ್ಟಿ ಶಾಲೆಟ್ ಪಿಂಟು ಮೇರೆಗೆ ಶಾಲೆದ ಗೌರವನ ಸಲ್ಲಿಕೆ ಕಂಬಳ ಸೆಕ್ರೆಟರಿ ಆದ ಉಳ್ಳೇರೆ ಅಂಚ ನಾನಾತು ಜನ ಕಂಬಳ ಕೂಟೋಡು ಅನುಭವಿ ಲೈಟ್ ಉಳ್ಳೇರು ಒಂದು ದಿನಾಂಕ ಸದ್ಯಡೆ ನಿಗ್ಲಿಕ್ಕೆ ತೆರ್ಪವರೆ ಐನಾತ್ ಬೇಗ ದಿನಾಂಕ ಮಂತದೆ ಈ ವರ್ಷನೇ ಇನ್ನು ಕಂಬಳ ಆಯೋಜನೆ ಮಲ್ಪುಡು ನನ್ನ ಪ್ರಯತ್ನ ಉಳ್ಳೇರು ಕರಿನ ವರ್ಷ ನವೆಂಬರ್ ಡೇ ಪ್ರಾರಂಭ ಮಲ್ಪಲ್ಲ ಬೋಲಾರ ತ್ರಿಶಾಲ್ಕೆ ಪೂಜಾರಿ ನಟ ಬಲ ಇದಿರ್ಲು ಬೋಲಾರ ತ್ರಿಶಾಲ್ಕೆ ಪೂಜಾರಿ ನಟ ಬಲ ಇದಿರ್ಲು ಕರಿನ ಮೂಜಿ ಕಂಬಳ ಒಂಜನೆ ಬಹುಮಾನದ ತೀರ್ಪಡೆಯ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಸುಧಾಕರ್ ಜೆ ವಲಯಾಧ್ಯಕ್ಷರು ಅಂಚನೆ ಕಡಂದಲದ ಮಣ್ಣೆ ಬಜೆಗೊಳಿ ದಿನಿಸಿರು ಬಲೆ ಇಂಚಿನ ಅಡ್ಡಬಲ ಹಿಡಿತಾರೆ ಅಡೇ ಜನ ನಿಗಲಿಪ್ಪುನ ಜಿಲ್ಲಾ ಕಾಂಗ್ರೆಸ್ ಕಾರ್ಯದರ್ಶಿ PK ಸುಧೀರ್ ಅರುಣ ಗೌರವಪೂರ್ವಕವಾದ ಎದುಕೊಂಡಲ್ಲ ಕಂಬಳ ಕುಟ್ಟಡು ಹಲವು ಜನ ಗುರುತಿಸಾದಾಗಲೇ ರೈಸ್ ಇತ್ತಲ್ಲ ಬಲೆ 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 ಹಲೋ ಓ ಜಪಡ ಹೊರ್ಚಿ ಒಂಜಿ ಒಂಜಿ ಅತ್ತಂಡು ಜಪಡ ಮಾಜಿ ಶಾಸಕಿ
ಸನ್ಮಾನ್ಯ ಶಕುಂತಲಾ ಶೆಟ್ಟರ್ ನಮ್ಮೊಟ್ಟಿಗೆ ಜೊತೆ ಒಂದಿಲ್ಲರು ತಿರುವಲ್ಗುತ್ತು ಸಂಘಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ಮಿತ್ರ ಚಾವಡಿಗರನ್ನು ಆತ್ಮೀಯವಾದ ಮಕ್ಕಳು ಬಿತ್ತನೊಂದಿಲ್ಲ ವಾಮಂಜೂರು ತಿರುವಲ್ಗುತ್ತು ನವೀನ್ ಚಂದ್ರಾಲ್ವೀರ ಕರಪಲದರು ಕಡಿತಾರ ಒಂದಲ್ಲಿ ಸಂಕಪುಂಜ ಕಡಿತಾರ ಒಂದಲ್ಲ ಸುರುತ ಪಾಸ್ ಸರಿ ಏತ್ನೇ ಪಾಸ್ ಅಂದ್ರೆ ಟಿಕ್ ಮಲ್ತೋನಿ ಒರ್ಮ ಗಂಟದಲ್ಲಿ ಪಾಸ್ ಮುಗಿಯೋಡು ಪನ್ಲೆ ಎರ್ಲನ ಯಜಮಾನ್ರು ಕರ್ನೂರ ಬೈಲು ಅಣ್ಣು ಯಾನೆ ಪ್ರಭಾಕರ್ ಶೆಟ್ರು ವೇದಿಕೆ ನಮ್ಮೊಟ್ಟಿಗೆ ಜೊತೆಯಾದಲ್ಲಿ ಅರೆಲ್ಲ ಗೌರವಪೂರ್ವಕವಾದ ಈ ತಿರುವಾಲೋತ್ಸವದ ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ಅಂಚೆ ನಮ್ಮೊಟ್ಟಿಗೆ ಮಿಸ್ಟರ್ ದುಬೈ ಪ್ರಶಸ್ತಿ ವಿಜೇತರು ಮನೋಜ್ ನಮ್ಮೊಟ್ಟಿಗೆ ಅರೆಲ್ಲ ಗೌರವಪೂರ್ವಕವಾದ ಈ ಕಂಬಳದ ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ವಾಮಂಜೂರು ತಿರುವಲ್ಗುತ್ತು ನವೀನ್ ಚಂದ್ರಾಲ್ವೀರ ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಮೇರೆಗೆ ಗೀತಕ್ಕ ಶಾಲ್ ಪಾರ್ದು ಎದುಕೊಂಡು ಬಂದು ವಿನಂತಿ ಮಾಡ್ತೊಂದಿಲ್ಲ ಬಲೆ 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 ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ ಕನಪಲದಲ್ಲಿ ಕರೆಕ್ಟ್ ತಂದಿಲ್ಲ ರಾಯ್ ಶೀತಲಾಗರಿ ಅಲ್ಲ ಕರೆಕ್ಟ್ ಪರ್ಲ ಗೊತ್ತುಬೋಡು ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರನ ಕನಪಲದಲ್ಲಿ ಕರೆಕ್ಟ್ ತಂದಿಲ್ಲ ಬಲದಲ್ಲಿ ವಿಭಾಗದ ಬಹುಮಾನ ಪಡೆಯುತ್ತಾರೆ ಬಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯುತ್ತಾರೆ ಕನಪಲಾಯದ ವಿಭಾಗದ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿದ ಬಹುಮಾನ ಪಡೆಯುವುದು ನಮ್ಮ ಹಾರೈಕೆ ಪೂಜಾರನ ಕನಪಲಾಯದರ್ಲು ಬೋರಾರ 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 ತ್ರಿಶಾಲ್ ಕೆ ಪೂಜಾರನರು ಅಡ್ಡಪಡೆ ದಾಖಲೆ ಚಾನ್ಸ್ ಗಿಡರ ಬಳಿ ನಾಗರದಲ್ಲಿ ವಿಭಾಗ ಸಾಲ ದಾಖಲೆ ತಯಾರಾದ ಗೇರ್ದಲ್ಲಿ ಪೈಪೋಡು ಬಜಗೋಳಿ ದಿನೇಶರ ಬಜಗೋಳಿ ದಿನೇಶರ್ ಬಳಿ ಕಂಬಳದ ಶಾಲನ್ನು ಪಡೆದವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುವುದಿಲ್ಲರೇ ಇರ್ತು ಯಜಮಾನರಾಯನ ಮುಚ್ಚೂರ್ಕಲ್ ಕೂಡ ಲೋಕೇಶ್ ಶೆಟ್ಟರ್ ರಾಯ್ ಶೀತಲಗರಿ ರೂಪ ರಾಜೇಶ್ ಶೆಟ್ಟರ್ನ ಕನಪಲಾಯದಲ್ಲಿ ಕರೆಕ್ಕೆ ಜೊತ್ತೊಂದಿಲ್ಲರೇ 151 ಜೊತೆ 151 ಜೊತೆಯಲ್ಲಿ ಪಾಲ್ಪಡುವಿಕೆ ಕಂಬಳ ಕೈನ ವರ್ಷ 140 ಜೊತೆಯಲ್ಲಿ ಪಾಲ್ಪಡೆದಿದ್ದೀರಿ ಈ ವರ್ಷ 151 ಜೊತೆ ಕಂಬಳ ಕೂಟೋಡು ಪಾಲ್ಪಡೆ ಒಂದಿಲ್ಲ ಕಂಬಳ ಕೂಟೋಡು ನಿರಂತರವಾದ ಪಾಲ್ಪಡೆ ಬಂದು ನಮ್ಮನೆ ಇರ್ತೀವಿ ಶಿವಮಾರ್ನಾಗ್ಲಿ ನಂಗೆ ತೋರ್ತಿಕ್ ಬೇರೆ ಇನ್ನೇ 105 150 ಜೊತೆ ಒಂಜಿ ಕಂಬಳ ಸೇರುವಂದು ಇತ್ತಂಡ ಕಂಬಳದ ಮಿತ ಆಸಕ್ತಿ ಉಂಡು ಕನಪಲಾಯದ ವಿಭಾಗಲ್ಲ ಚಾನ್ಸ್ ಅದೇ ಕಾಂತಾವರ ಬಾಂದೊಟ್ಟು ಮಾರೂರು ಹೊಸಮನೆ ನಾವಂದ ಕಜಕಾರ ಕೊಂಡ್ಲೋಡಿ ಕಕೆಪದೋ ಪೆರಿಂಗಾಳು ಎಡಪದೋ ಕಣ್ಣೂರಿ ಮೇರೆ ಮಜಾಲು ನಿಟ್ಟೆಪರಪಾಡಿ ಬಿ ನಿಟ್ಟೆಪರಪಾಡಿ ಎ ಪಳ್ಳಿಪ್ಪಾಡಿ ಗೌಡ ಹೊಸಮನೆ ಕುಕ್ಕಾಳಿಗಳ ಅಕ್ಕೇರಿ ಬಿ ಕಾರ್ಕಡ ಪುಟ್ಟೋಳರ ಮನೆ ಹಳೆಯಂಗಡಿ ಕೊಪ್ಪಳ ಎ ಯಜಮಾಡಿ ಕಂಬಳ ಬಿ ಕಡಾರಿ ಮಾಳಿಗೆ ಮನೆ ನಿಂಜೂರು ಪುಷ್ಪಾನಿವಾಸ ಮೂಡು ಸೆಡ್ಡೆ ನಿಸರ್ಗಧಾಮ ಎ ಈದುಪಾಡಿಯರ ಮನೆ ಮೋರ್ಲಾ ಗಿರೀಶ್ ಆಳ್ವರ್ನ ಮೋರ್ಲಾ ಗಿರೀಶ್ ಆಳ್ವರ್ನ ಅಡ್ಡ ಬಲ ಇದಿರ್ಲು ಮೋರ್ಲಾ ಮುಗರ್ ಕುಕ್ಕಟ್ಟ ದಕ್ಕಲು ಪೊಲಾಲಿ ಪುಂಚಮೆ ದಕ್ಕಲು ಆಯ್ತಾ ಬೇರೆ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಹಳೆಯಂಗಡಿ ಕೊಪ್ಪಳ ಬಿ ವಾಮಂಜೂರು ಬಂಡಂತಿಲ ಬೋಳ ಹೊಸಮನೆ ಕರಂಗಲ ಪಿರಿದ ಬೆಟ್ಟು ಉಕ್ಕಡಿಗೊಲೆಕ್ಕೆರಿಯೇ ಬಿರುವಾಯಿ ಬೆಂಗ್ಲ ಮಟ್ಲೊಟ್ಟು ಕಜಕಾಡಿಕೊಳ್ಳಡಿಯೇ ಮಂದಾರ್ತಿ ಸೀರೂರು ಅಡ್ಡೂರು ಕೋಟಿಪಾಳು ಏಕೆ ಆಸಿಪೇರು ಆಯ್ತಾ ಬೇರೆ ವಾಮಂಜು ತಿರುವೇಲ್ ಮಜಲಮನೆ ಸಾಲುತ್ತೂರು ಪಂಜರೆ ಕೋಡಿ
ಕುಕ್ಕಟ್ಟೆ ಪೊಲರೆ ಪುಂಚಮೆ ಮೂಡು ಕೋಣಾಜ ಕೊಪ್ಪದೊಟ್ಟು ಬಿ ಸೌದಿ ನಮ್ಮ ಜವನೇರಿ ಸರಿ ಮಾತಿರ್ಲಿ ತಯಾರದಿ ಪೊಲನೆ ಕಂಬಳಡು ನಿರಂತರ ಪಾಲ್ಪಡ ನಿರುತ್ತೆ ಯಜಮಾನ ಮತೋಪ ಕಂಬಳ ಕ್ಷೇತ್ರದ ಬಲ್ಲದ ಮಲ್ಲ ವಿಭಾಗದ ಇರಲಿನ ಕಟ್ಟದ್ದು ಬಲ್ಲದ ಇಲ್ಲಿ ವಿಭಾಗದ ಇರಲಿನ ಕಟ್ಟದ ಬಹುಮಾನ ಪಡೆದಂತನ ಬಯಲು ಮೇಕಿನ ನಾಗರಾಜ್ ಶೆಟ್ಟರು ಆ ನಂತರದ ದಿನ ಬಂಟ್ವಾಳ ಕ್ಷೇತ್ರದ ಶಾಸಕರಾದ ಕರ್ನಾಟಕ ರಾಜ್ಯದ ಮಂತ್ರಿಲ್ಲ ಆತೇರು ಕಂಬಳದ ಗುರುತಿಸುವ ಒಂದು ಶಾಸಕರ ರತ್ನಗಳುಳ್ಳೇರು ಶಾಸಕರಾದ ಕಂಬಳಗ ಕೊಡುಗೆ ಕೊಡ್ತನಾಗಲು ಹಲವು ಜನ ಉಳ್ಳೇರು ಅಂಚಿನಲ್ಪ ಮೂಡುಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳನ ಸಂಘಟನೆ ಮಾಡ್ತದೆ ಮೂಡುಬಿದ್ರಿದ ಕಡಲಕೆರೆ ನಿಸರ್ಗಧಾಮಡ ಒಂದು ಪುಸತಾದ ಒಂದು ಕಂಬಳನ ಆಯೋಜನೆ ಮಾಡ್ತದೆ ಕಂಬಳದ ಇರು ಗಿಡಪನಗಳಿಗೆ ಇರು ಪಾರ್ನಗಳಿಗೆ ಕ್ರೀಡಾ ಪ್ರಶಸ್ತಿನ ಕೊರಪಾಯಿನಾರ ಕಂಬಳಗೆ ಒಂದು ಗೌರವ ತಿಕ್ಕೊಡು ಕಂಬಳದಾಗಲಿಗೆಲ್ಲ ರಾಜ್ಯ ಮಟ್ಟದ ಪ್ರಶಸ್ತಿ ಕೊಡು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನ ಘೋಷಣೆ ಮಾಡ್ತಾರೆ ಮಾಜಿ ಕ್ರೀಡಾ ಸಚಿವರು ಸನ್ಮಾನ್ಯ ಅಭಯ್ ಚಂದ್ರ ಜೈನ್ ರೀ ಪುತ್ತೂರು ನಮ್ಮಡಪ್ಪ ವೇದಿಕೆಗೆ ಉಪಸ್ಥಿತರಿಲ್ಲರಣ ಕಂಬಳಗೆ ಹಲವು ಕೊಡುಗೆಯನ್ನು ಕೊಡ್ತಿದ್ದಾರೆ ಸನ್ಮಾನ್ಯ ಸಿ ಕೆ ಅಭಯ್ ಚಂದ್ರ ಜೈನ್ ಬೆದ್ರದ ಭಾರಿ ಬರ್ಲದ ಕಂಬಳ ಮಲ್ತನಾರೆ ಚಪ್ಪಾಳೆ ತಟ್ಟದಿನಿಗೆ ಒಂದು ಅಭಿನಂದನೆ ಸಲ್ಲಿಸೋಡಣ ಕಂಬಳಗೆ ಕೊಡುಗೆ ಕೊಡ್ತಾನೆ ಇಂಚಿನ ಅಪರೂಪದ ಮಂತ್ರನಾಗಿಲ್ಲ ನಮ್ಮಡಪ್ಪ ಕಂಬಳ ಕೂಟೋಡು ಪಾಲ್ಪಡೆಯೊಂದಿಲ್ಲರು ಅಲ್ಲ ಅಡ್ಡಬಲ ಚಾನ್ಸ್ ಬರೋಡು ಬತ್ತೀಜಾರು ಹಲೋ ಓ ಸಂಘಪುಂಜ ಕರೆಕ್ಟ್ ಕಾಂತವರ ಬೇಲಾಡಿ ಬಾ ಅಶೋಕ್ ಶೆಟ್ಟನ ಕಣಪಳೆದೇರ್ಲು ಪುರುಷೋತ್ತಮ ಪೂಜಾರ್ಲು ವೇದಿಕೆ ಬರಡ್ಪಂದು ವಿನಂತಿ ಮಾಡ್ತಿದ್ದಿಲ್ಲ ದೈಹಿಕ ಶಿಕ್ಷಕರು ಕಾರ್ಕಳ ಕ್ಷೇತ್ರದ ಶಾಸಕರಾದ ಇನ್ನಿತ ಕನ್ನಡ ಸಂಸ್ಕೃತಿ ಸಚಿವರಾದ ವಿ ಸುನೀಲ್ ಕುಮಾರ್ ಮಿಯಾರದ ಕಂಬಳಗೆ ಒಂದು ಸ್ಟೇಡಿಯಂ ಕಾಣುತ್ತದೆ ಸರ್ಕಾರದ ಕೊರ್ಪನಚ್ಚಿನ ಒಂದು ಸ್ಟೇಡಿಯಂ ನಿರ್ಮಾಣ ಮಂತನಾರ ಅಂಚನೆ ಕರಿಣೆ ವರ್ಷ 9 ವರ್ಷ ಪ್ರವಾಸೋದ್ಯಮದ ಇಲಾಖೆಡೆ 1 ಕೋಟಿ ರೂಪಾಯಿದ ಕಂಬಳಗ ಅನುದಾನ ಕೊಡುತ್ತೆ ಮಾತ ಕಂಬಳದಾಗಲಿಲ್ಲ 5 ಲಕ್ಷ ರೂಪಾಯಿ ಏರೇರು ಆಯೋಜನೆ ಮಂತಿದ್ದೀರ ಆ ವರ್ಷ ಆಗಲಿ ಮಾತರೆಗಿಲ್ಲ 15 ಕಂಬಳದಾಗಲಿಗೆ ದುಡ್ಡು ತಿಕ್ಕದನ್ರಿ ಸುರೂತ ವರ್ಷ ಸದಾನಂದ ಗೌಡ್ರಪ್ಪನ 1 ಕೋಟಿ ಬಜೆಟ್ ದುಡ್ಡು ದಿಂಡಲ್ಲ ಅದು ದೆಪ್ಪರ 35 ಲಕ್ಷ 25 ಲಕ್ಷ ನಮಕ್ ದೆಪ್ಪರ ಅವಂದೇ ಪಿರಾನಿ ಪ್ರವಾಸೋದ್ಯಮ ಇಲಾಖೆಗೆ ಪೋತು ಶ್ವೇತ ಪುರುಷೋತ್ತಮ ಪೂಜಾರ್ಲು ದಕ್ಷಿಣ ಕನ್ನಡ ಜಿಲ್ಲಾ ಅಮೆಚೂರ್ ಕಬಡ್ಡಿ ಅಸೋಸಿಯೇಷನ್ ಜಿಲ್ಲಾ ಕಾರ್ಯಾಧ್ಯಕ್ಷರು ಅಂಚನೆ ಪುಗಾರ್ತಪಡಿ ಸುತ್ತಿನವರು ದೈಹಿಕ ಶಿಕ್ಷಕರು ಅರಣ ಆತ್ಮೀಯವಾದ ತಿರುವೋತ್ಸವದ ದುಃಖನೊಂದಿಲ್ಲ ಅಶೋಕ್ ಚರಣ ಫೋಟೋಗ್ರಫಿದಾಗಲಿ ಬಾರಿ ಕೂಸಿಟ್ಟಿಲ್ಲ ಬೋರ್ಡ್ ನೆಂಚಿನ ಮತ್ತೆ ಫೋಟೋದ ಪ್ರತೀಕ್ ವಿ ಆರ್ ಹ್ಯಾಪಿ ಮಿಸ್ಟರ್ ಪಶ್ಚಿಮ ಬಂಗಾಳದ ಬತ್ತನಾಗಲಿ ಫೋಟೋಗ್ರಫಿ ಬತ್ತನಾಗಲಿ ಇಂಚಿನ ಪೊರ್ತುದ ಆ ಪೊರ್ಲುದ ನಿಶಾನಿದ ನೀರ್ದ ಚಿಮ್ಮಿಸುವಿಕೆದ ಆ ನಿಶಾನಿಗೆ ನೀರು ಬುರ್ದುಗಿ ಅಂಡಲ ಆ ಪೊರ್ಲುದ ನೀರು ಕಂಬಳದ ಕುಟ್ಟುಡು ಹಲವು ಜನ ಗುರುತಿಸದಂಗ್ಲೇರು ಅಂಚನೆ ಸನ್ಮಾನ್ಯ ಗಂಗಾಧರ ಗೌಡ್ರಿಪ್ಪನಾಗ ಒಂದು 3 ಜನಕ್ಕೆ ಮಾಸಸನ ತಿಕ್ಕುನಂಚಿನ ವ್ಯವಸ್ಥೆ ಎಲ್ಲ ಮಂತದೇರಿ ಸರಿ ಸುಮಾರು 82-83 ಇಸ್ವಿಡು ಅಣ್ಣ ಅಡ್ಡಬಲದ ಬಲೆ ಓ ಅಡ್ಡಪಲ್ಲದ ಚಾನ್ಸ್ ಗಿಡ್ಯಾರ ಬಳಿ ನಾಯರ್ ದೇಜಾಗ ಸಾಲದಾಗಲ ಬತ್ತರ ಬಕ್ಕ ಚಾನ್ಸ್ ಗಿಡ್ಯಾರ ಆಪುಜಿ ಅಂದ್ ಅಂಚನೆ ಕಂಬಳನೇ ಉಂತುಡು ಬನ್ನ ಪೊರ್ತುಡು ಕರ್ನಾಟಕ ಸರ್ಕಾರದ ಆದಿನತ ಮುಖ್ಯಮಂತ್ರಿಗಳು ಸಿದ್ದರಾಮಯ್ಯರು ನಮ್ಮನ ಆದಿನತ ಮೂಡಬಿದ್ರಿ ಕ್ಷೇತ್ರದ ಶಾಸಕರನ್ನ ಅಭಯ್ ಚಂದ್ರ ಜೈನರ ನೇತೃತ್ವ ನಮ್ಮ ಬೆಳಗಾಂ ಅಧಿವೇಶನಕ್ಕೆ ಪೋನಗ ನಂಗೆ ಮಾತು ಇಂಜಿನ ಮಾತ ಬೋಡ ಇನ್ನು ಪೂರಕ ವ್ಯವಸ್ಥೆಯನ್ನು ಕಲ್ಪಿಸದೆ ಕಂಬಳದ ನಿಯೋಗದ ಪುತ್ರನಂಚಿನ ಆನಿದಿನ ನವೀನ್ ಚಂದ್ರಾಳ್ವರನ್ನ ಮಾಡಪೈತಾರೆ ಈ ಕಂಬಳನ ಸಂಘಟನೆ ಮಾಡ್ತದೆ ಈ ಕಂಬಳ ನಮಕ್ ಒರಿಯೋಡು ಅಂತ ಬೇಡಿಕೆ ದಿನಗ ಆದಿನತ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರನ್ನ ಸರ್ಕಾರ ಕೊರ್ನೆಚ್ಚಿನ ಸಿದ್ದರಾಮಯ್ಯರ ವಿಧೇಯಕ ಮಂಡನೆ ಮಾಡ್ತದೆ ಇನ್ನು ಕೇಂದ್ರ ಸರ್ಕಾರದ ಶ್ರೀಯುತ ನರೇಂದ್ರ ಮೋದಿಯರನ್ನ ಸರ್ಕಾರ ಅದಕ್ಕೆ ಅನುಮತಿಯನ್ನು ಕೊಡದು ರಾಜ್ಯಪಾಲರದು ರಾಷ್ಟ್ರಪತಿ ಮುಟ್ಟಬಹುದು ರಾಷ್ಟ್ರಪತಿ ಅಂಗೀಕಾರ ಬರ್ತದೆ ಇನಿ ಕಂಬಳ ಆಯೋಜನೆ ಉಣ್ಣಂದ ತುಳುನಾಡದ ಈ ಮಂಡದ ಕಂಬಳದ ಕ್ರೀಡೆ ರಾಷ್ಟ್ರಪತಿನ ಅಂಕಿತ ಬುರ್ದು ನಮ್ಮ ಕಂಬಳೋತ್ಸವನ ಆಯೋಜನೆ ಮಂತೊಂದಿಲ್ಲ ನಮ್ಮ ದೇಶದ ಪ್ರತಿಯೊಂದು ಜನಪ್ರತಿನಿಧಿಗಳು ನಮ್ಮನ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಯ ಮಾತಾ ಶಾಸಕರನಾಗಲಿ ಜಪ್ಪತಾರ್ದಲ್ಯ ಮಿನಂಗೋಡಿ ಶೇಖರ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಜೊತೆ ಆದಲ್ಯರು ಆದರಣೀಯ ಹಿರಿಯರು ಅರಣ ತಿರುಬೈಲೋತ್ಸವ ಸಂಕಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ಈ ನಿತ್ಯ ಚಾವಡಿಗೂ ಆತ್ಮೀಯವಾದ ಗೌರವಪೂರ್ವಕವಾದ ಮೀನಂಕೋಡಿ ಶೇಖರ್ ಶೆಟ್ರ ಬಲೆ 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 ಹಲೋ ಓ ಮೀನಂಕೋಡಿ ಶೇಖರ್ ಶೆಟ್ರ
ಒಂದು ಸಂದರ್ಭ ನಾವಿರದ ಮಲ್ಲ ವಿಭಾಗದ ಬಹುಮಾನ ಪಡೆ ನೀರು ತೀರ್ಷಮಾನ್ರೆ ತಾರದಲ್ಲಿದಾರ ಕಂಬಳ ಕ್ಷೇತ್ರ ಹಲವು ಜನ ಗುರುತಿಸಾದ್ರೆ ಕಂಬಳ ಕ್ಷೇತ್ರನ ಹಲವು ಜನ ಹೊರತು ಕೊಡ್ತಾರೆ. ಕಂಬಳ ಕ್ಷೇತ್ರ ಇನಿ ಇದು ಮಾತ್ರ ವೈಭವದ ಕಂಬಳ ನಮ್ಮ ತೂವಂದಿಲ್ಲ ಅಂದ ಕಂಬಳದ ಸಂಘಟಕರಿಗೆ ಮಲ್ಪಂಚಿನ ಪ್ರಾಮಾಣಿಕ ಪ್ರಯತ್ನ ನಮ್ಮ ಕಂಬಳ ಒಂಜಿ ಪುರ್ಲ ಅವರನ್ನು ಪನ್ನಂಚಿನ ನಿಯತ್ತದ ಈ ಬೇಲೆ ಒಂಜಿ ತಿಂಗಳದು ಈ ಕಂಬಳ ಪಡೆದಂಚ ಶ್ರಮ ನಮ್ಮ ಕಂಬಳ ಒಂಜಿ ಪುರ್ಲು ಕೂಟ ಅಂಡ ಮಾತ್ರ ನಂಗೆ ತೂವರ ತಿಕ್ಕೊಂಡು ಜಲ್ದಿ ಬಂತ ಲೆಕ್ಕನ ಪದದಲ್ಲಿ ಹಲೋ ನಾವೆಲ್ಲ ಸಾಲ ನಾಯದೆಲ್ಲ ಸಾಲಕ್ಕೆ ಬರಡು ಒಂಜೊಂಜಿ ಪಾದಕ್ಕೆ ಬತ್ತಿಜರು ಒಂಜೆ ಪಲ್ಲಕ್ಕೆ ಬರ್ತೀರಿ ಏರ್ ಬರ್ತಾರೆ ಬಿಡ್ಪಲೆ ಅಡ್ಡ ಪಲ್ಲದಕ್ಕೆ ಬೆಳೆ ಅಡ್ಡ ಪಲ್ಲದಲ್ಲಿ ಬರ್ತೀರಿ ನಾವೆಲ್ಲ ಎಲ್ಲಿ ಬತ್ತನ ಬಿಡ್ಪಲೆ ಏರ್ ಬರ್ತಾರೆ ಬಿಡ್ಪಲೆ ಅಣ್ಣ ಬಲೆ ಕಾಂತಾರ ಬಾಂದೊಟ್ಟು ಮೊಗರು ಹೊಸ ಮನೆ ಬರಡು ಆಶ್ರಿತ ಕಜಕಾರ ಕೊಂಜೋಡು ಬಿ ಬರಡು ಹಲೋ ಕಕ್ಕೆ ಪದ ಓ ಮಾತಾ ಬಿಡ್ಪನಾಗಿಲ್ಲ ಸಭೆ ಸೇರ್ತಾನೆ ಮಾತಾ ಬಿಡ್ಪನಾಗಿಲ್ಲ ಮಾಂತರ ಒಮ್ಮತದ ತೀರ್ಮಾನ ಬತ್ತೇರೆ ಅತೆ ಏರ್ಲ ಯಜಮಾನರಾಗ್ಲಿ ಸಾಕಾರ ಕೊಡೋಣ ಲೆಪ್ಪನಗನಿಗೆ ಬರಡು ಬತ್ತಿ ಜಂಟ ಬತ್ತನ ಬಿಡ್ಪಾಪ ಅಂದು ದಯದಿದ್ದು ಗಮನಿಸಲೇ ನಿಮಗೆ ಪುರ್ಲದ ಸಾಕಾರ ಕೊಡು ಬಲಿ ಸಂಘಪುಂಜ ಕರೆಕ್ಟ್ ಬೋಳವರ ತ್ರಿಶಾಲ್ ಕೆ ಪೂಜಾರಿ ಅಡ್ಡ ಬಲದ ಚಾನ್ಸ್ ತೇರ್ಲು ಅಣ್ಣ ನಿಕ್ಲೆ ಹಲೋ ನಾವಿರ್ದ ಎಲ್ಲಿರ್ಲೆತ್ತ ನೋಡು ಪ್ರತಿ ಸಲ ಅಪಗಪಕ ಲೆಪ್ಪರಿ ಜನ ಅವರ ಸೂಚನೆ ಕೊಡ್ಪ ರಡ್ನೆ ಸರ್ತಿ ಲೆಪ್ಪುವ ಮೂಜಿನ ಸರ್ತಿ ನಿಗ್ಲಿ ಕರೆಂಟ್ ಇಪ್ಪಡು ಬಿಡ್ಪ ಮೂಜಿ ಸರ್ತಿ ಎತ್ತಂಡು ಇತ್ತಾಕಲೆ ಬರೋಡಿತ್ತಂಡು ಎಕಡೆ ಪಂತಂಡು ಅಡ್ಡ ಪಲದ ಚಾನ್ಸ್ ತಬರಿಕೆ ನಿಕ್ಲು ತಯಾರಾದ ಇಪ್ಪಡು ಚಾನ್ಸ್ ಆವಾಡ ಆವಂದ ಕೊಲ್ಲ ನಿಕ್ಲ ಸಾಲ ಮನ್ಪುಣು ಅಡ್ಡ ಪಲದ ಇಂಜತ ಮಾತ್ರ ಎಪ್ಪನಾಗ್ಲಿ ಇರ್ಲಿನ ಯಜಮಾನ್ರೆ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ವೇದಿಕೆ ನಮ್ಮಟ್ಟುಗಲಿರೋರನ್ನ ಗೌರವಪೂರ್ವಕವಾದ ತಿರುವಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳ ತಿರುವಲುಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಪರವಾದ ಅಧ್ಯಕ್ಷನ ಪರವಾದ ಆತ್ಮೀಯವಾದ ಗೌರವಪೂರ್ವಕವಾದ ತಿರುವೇಲೋತ್ಸವಗೆ ಮೋಕೆಡೆದುಕೊಂಡೊಂದಿಲ್ಲ ಅವರಿಗೆ ಶಾಲದ ಮಾನಾದಿಗದೊಟ್ಟಿಗೆ ಎದುರು ತಂದು ವಿನಂತಿ ಮಾಡ್ಕೊಂಡಲ್ಲ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಅಗರಿ ರೂಪ ರಾಜೇಶ್ವರನ ಗಣಪಲಾದರು ರಾಯ್ ಶಿತ್ತಲಗರಿ ರೂಪ ರಾಜೇಶ್ವರನ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡ ಪಲದ ಚಾನ್ಸ್ ತೆರಲು ಸಂಘಪುಂಜ ಕರೆಕ್ಟ್ ಅಲ್ಲ ನಾಯರ್ದಲ್ಲಿ ಸಾಲದಾಕಲು ಒಂಜಿ ಪಾದಕಲಿಗೆ ಬತ್ತಿಜಾರ ದಾನೆ ಕತ್ತೆ ದಾನೆ ನಿಕ್ಲ ದಾರೆ ಕತೆ ಬಲೆ ಹಲೋ ಓ ಜಾಸ್ತಿ ಒತ್ತಾಯ ಮಲ್ಪಡ್ತಿ ಏರ್ ಬರ್ಪೇರಾಗ್ಲೇನು ಬಿಡ್ಪಲೆ ನಂದು ಏರ್ ಬರ್ತಾರಾಗ್ಲೇನು ಬಿಡ್ಪವನು ಇನ್ನಿತ್ತ ಕಂಬಳದೊಂಜಿ ಕ್ರಮಾಂಚ ಪತ್ತೊಂಜಿ ಕಂಬಳ ಬುಡ್ಬುಡಿತ್ಲೆಕ ನಮ್ಮಂತ ಇನಿ ಸಮಯಗೊಂಜಿ ಮೌಲ್ಯ ಕೊರುಟಮ್ಮ ಸಮಯ ಪಾಲನೆ ನೆಟ್ಟು ಮುಖ್ಯ ಸ್ಪರ್ಧೆ ಕೊರ್ಕ ಬಾರಿ ಪುರ್ಲದ ವ್ಯವಸ್ಥೆ ಮನ್ಪುಗ ಕರೆಕ್ಟ್ ನೀರು ಪಾಡ್ಗ ಬಾರಿ ಪುರ್ಲುಡು ಸ್ಪರ್ಧೆಲ್ಲ ನೀಗಲ್ ಮಲ್ಪೋಡು ಅಂಡ ಸಮಯ ಪಾಲನೆ ಒಂಜಿ ಬೋಡು ಬತ್ತರ ಸಾಲಾಗ್ಲೆ ಅಡ್ಡಬಲ್ಲದ ಚಾನ್ಸ್ ಜಲ್ದಿ ಮಲ್ಪಡು ಅಡ್ಡಬಲ್ಲದ ಚಾನ್ಸ್ ಜಲ್ದಿ ಪನೋಡು ಅಗ್ಲಾಡ ಪನೋಡು ಅನ್ನೊಂದು ಪನೊಂದು ಕರೆಕ್ಟ್ ಉಳ್ಳೇರು
ನಾವಿರ್ದ ಇಲ್ಲಿ ವಿಭಾಗದ 72 ಜೊತೆ, ನಾವಿರ್ದ ಮಲ್ಲ ವಿಭಾಗದ 22 ಜೊತೆ, ಬಲದ ಮಲ್ಲ ವಿಭಾಗದ 15 ಜೊತೆ, ಬಲದ ಇಲ್ಲಿ ವಿಭಾಗದ 25 ಜೊತೆ. ಅಡ್ಡಪಲ 5 ವಿಭಾಗದ 6 ಜೊತೆ, ಕನಪಲ 5 ವಿಭಾಗದ 5 ಜೊತೆ. ಒಟ್ಟಿಗೂ 151 ಜೊತೆ ಇರಲಿನ ಪಾಲ್ಪಡುವಿಕೆ ಕಮಲಕೂಟ. ಬೋಳಾರ ತಿಶಾಲ್ ಕೆ ಪೂಜಾರಿ ಅಡ್ಡಬಲದ ಒತ್ತಾರ್ಲು ಕ್ಯಾಂಕರ್ಲು ಬೋಳಾರ ತಿಶಾಲ್ ಕೆ ಪೂಜಾರಿ ಅಡ್ಡಬಲ ಇದಿರ್ಲು ಬೋಳಾರ ತಿಶಾಲ್ ಕೆ ಪೂಜಾರಿನ 12-19. ಶಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳ ತಿರುವಲು ಉತ್ಸವದ ನಿಮಿತ್ತ ಚಾಬಡಿಗೆ ನಮ್ಮೊಟ್ಟಿಗೆ ಈ ಪುರ್ತುಗು ಆದರಣೀಯ ವಿಧಾನ ಪರಿಷತ್ ಸದಸ್ಯರಾದ ಚಿತ್ತಿನ ಸನ್ಮಾನ್ಯ ಶ್ರೀ ಮಂಜುನಾಥ್ ಭಂಡಾರ್ಲು ಅರಣ ಗೌರವಪೂರ್ವಕವಾದ ಮಿತ್ತ ಚಾಬಡಿಗೆ ಎದುಕೊಂಡೊಂದಿಲ್ಲ. ಅಣ್ಣ ನಾಯಕ ಸಾಧಕ ಬಲೆ ಕಾಂತವರ ಬಾಂದೊಟ್ಟು ಮಾರುವರ ಹೊಸ ಮನೆ ನಾವೊಂದ ಕಜಕಾರಿ ಕೊಂಡ್ಯೋಡಿ ಬಿ ಕಕ್ಕೆ ಬದವ ಪೆರಿಂಗಾಳು ಎಡಬದವ ಕಣ್ಣೂರಿ ಮೇರೆ ಮಜಲು ನಿಟ್ಟೆ ಬರಪಾಡಿ ಬಿ ನಿಟ್ಟೆ ಬರಪಾಡಿ ಎ ಪಲ್ಲಿಪಾಡಿ ಗರುಡು ಹೊಸ ಮನೆ ಉಕ್ಕಾಡಿಗೋಳು ಎಕ್ಕೇರಿ ಬಿ ಕಾರ್ಕಳ ಪುಟ್ಟೋಳರ ಮನೆ ಹಳೆಯಂಗಡಿ ಕೊಪ್ಪಳ ಎ ಯಜಮಾಡಿ ಕಂಬಳ ಫ್ರೆಂಡ್ಸ್ ಬಿ ಕಡಾರಿ ಮಾಳಿಗೆ ಮನೆ ನಿಂಜೂರು ಪುಷ್ಪ ನಿವಾಸ ಮೂಡು ಸೆಡ್ಡೆ ನಿಸರ್ಗಧಾಮ ಎ ಈದು ಪಾಠಿಯಾರ ಮನೆ ಮುಖರ್ ಕುಕ್ಕಟ್ಟ ಪೊಲಲಿ ಪುಂಚಮೆ ಗಮನಿಸೋದು ಕೆಂಪು ಕಲರ್ ರೆಡ್ ಕಲರ್ ಗ್ರ್ಯಾಂಡ್ ಐಟನ್ ಗಾಡಿ K04MT65 3562 ಗಾಡಿ ನಂಬರ್ 3562 ಆ ಗಾಡಿ ಅಮೃತೇಶ್ವರ ದೇವಸ್ಥಾನದ ಎದುರದ ಭಾಗದುಂಡು ದೇವಮಲ್ ತವ ನಾಯನತ್ವಗೆ ತೆರವು ಮಲ್ಪೋಡು 3562 ಮಚಲು ಮನೆ ಸಾಲುತ್ತೂರು ಪಂಜರಕೋಡಿ ಐಟನ್ ಗಾಡಿ ಮಗರ್ ಕುಕ್ಕಟ್ಟೆಯೇ ಪೊಲಲಿ ಪುಂಚಮೆ ಬಿ ಮೂಡು ಕೋಣಾಜ ಕೊಪ್ಪ ತೊಟ್ಟು ಬಿ ಸೌದಿ ನಮ್ಮ ಜವನೀರು ಬಲೆ ಒಂಜಿ ಪಾಲ್ ದಾಖಲಿತ್ತಾರೆ ಒಂದು ಪಾಲ್ ದಾಖಲಿದ್ದಾರೆ ಕರೆಕ್ಟ್ ತಿರಲಿ ಮುಡ್ಬಾವಣ್ಣೆ ಇತ್ತ ಅಡ್ಡಪಾಲ ಈಗ ಏರ್ ಬತ್ತೇರಿ ಚಾನ್ಸ್ ಪ್ರಕಾಶ್ ಅವರೇ ಅಡ್ಡಪಾಲ ಇಡಿ ಸಂಕುಪುಂಜ ಕರೆಕ್ಟ್ ಪೆರಿಯೋ ಗೊತ್ತು ಸತೀಶ್ ಗಟ್ಟಿ ಅಲ್ಲಿ ಅಡ್ಡಪಾಲದ ಚಾನ್ಸ್ ಇರಲಿಲ್ಲ ದೇವಪುಂಜ ಕರೆಕ್ಟ್ ಜತ್ತಿನ ಅಡ್ಡಪಾಲದ ಅಂಕರ್ಜಾಳು ಎ ಅಣ್ಣ ಅಡಪಲದೆಲ್ಲ ಯಜಮಾನಾಗಲು ಕೂಡ್ಲೆ ನಿಮಗೆ ಚಾನ್ಸ್ ಗೆಟ್ ಬರ ಆತಾರಕ್ಕೆ ಮತ್ತೊಂದು ಬೋರ್ಡು ಕನಪಲದೆಲ್ಲ ಒಂಜೊಂಜಿ ಪಾಸ್ ಆಣ ಅಂದಾತೆ ಒಂಜೊಂಜಿ ಪಾಸ್ ಮೂಜಿ ಪಾಸ್ ದಾಖಲ ಆತಲಿ ನಾನು ಅಡ್ಡ ಪಾಸ್ ದಾಖಲ ಸುರುತ ಪಾಸ್ ಆಡತ್ರಿ ಬೋಳಾರೆಲ್ಲ ರಾಯಿಲ್ಲ ಒರಂಬ ಗಂಟೆ ದುಂಬು ಕನಪಲದೆಲ್ಲ ಯಜಮಾನರಾಗಲ್ಲ ಅಗಲ್ನ ಕೊರ್ತನ 4 ಪಾಸ್ ಜತ್ತಿನ ಸುತ್ತು ಒಟ್ಟು 5 ಪಾಸ್ ಎಲ್ಲ ಗಿರ್ತದ ಅವಡು ಅಂಕರ್ಜಾಳು ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಅಡ್ಡಬಲದ ಮುಂಜಾನೆ ನಂಬರ್ದ ಜತ್ತಿಯರ್ಲು ಅಂಕರ್ಜಾಳು ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಅಡ್ಡಬಲದ ಒಂದನೇ ನಂಬರ್ದ ಅಂಕರ್ಜಾಳು ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಅಣ್ಣ ನಾಯ ಪಕ್ಕದಾಕಲೆ ನಿಖಿಲ್ ತಾನೆ ಕತ್ತದಾನೆ ನಿಖಿಲ್ ಬರ್ಪು ಜಾರ ನಿಖಿಲ್ ಏ ಬಸ್ ಹಾಲೆತ್ತ ಬಂತನು ದಾದೊಂದು ಕರಿಣ ಸರ್ತಿ ನುತ್ತ ನಲ್ಪ ಜೊತೆ ಇರಲು 10ನೇ ವರ್ಷದ ತಿರುವಲ್ ಗುತ್ತದ ಕಂಬಳಾಡ್ ಕೂಟಾಡ್ ಪಾಲ್ಪಡಿದಿತ್ತರು ಪ್ರಕಾಶರೇ ಅಂದು ಈ ವರ್ಷ ನುತ್ತ 51 ಜೊತೆ ಇರ್ಲಿನ ಸಂಖ್ಯೆ ಅಲ್ಲವಂತೆ ಜಾಸ್ತಿ ಈ ವರ್ಷ ನುತ್ತ 52 ಜೊತೆ ನಾವೇರ್ದ ಎಲ್ಯ ವಿಭಾಗಡಾತನ ಇತಿಹಾಸ ಈ ವರ್ಷದ ಮೇಯರ್ದ ಲವಕುಶ ಜೋಡ್ ಕಾರ್ಯಕ್ರಮ ನಾವೇರ್ದ ಎಲ್ಯ ಒಂಜಿ ವಿಭಾಗ
ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕಾರ ಕಂಬಳದ ಮಿತ್ತ ಚಾಬಡ್ಡು ನಮ್ಮೊಟ್ಟಿಗೆ ಮಾನ್ಯ ವಿಧಾನ ಪರಿಷತ್ ಸದಸ್ಯರಾದ ಸನ್ಮಾನ್ಯ ಮಂಜುನಾಥ್ ಭಂಡಾರು ನಮ್ಮೊಟ್ಟಿಗೆಲ್ಲರು ವಿಶೇಷವಾದ ಒಂಜಿ ವಿಚಾರನ ಈ ವೇದಿಕೆಡೆ ಉಲ್ಲೇಖ ಮನ್ಪರೆ ಇಚ್ಛಪಡೆ ದಾದಾಂತ ಕೇಂಡ ಇತಿಹಾಸ ಪ್ರಸಿದ್ಧ ಪುನಃ ಜಾನಪದ ಕ್ರೀಡೆ ಕಂಬಳ ಕಾರಣ ಸುಮಾರು ವರ್ಷದೊಂಚಿ ಪೆರಿಯ ಗುತ್ತು ಸತೀಶ್ ಕಟ್ಯಾಳ ನಟ ಬೆಳೆದ ಪೆರಿಯ ಗುತ್ತು ಸತೀಶ್ ಕಟ್ಯಾಳ್ರನ ಸಂಕುಪುಂಜ ಕರೆಡ್ ಬರಂದಿಪ್ರ ಪೆರಿಯ ಗುತ್ತು ಸತೀಶ್ ಕಟ್ಯಾಳ್ರನ ಅಡ್ಡ ಬೆಳೆದರು ಪೆರಿಯ ಗುತ್ತು ಕಂಬಳ ಕ್ರೀಡೆಗಾರೊಂದು ಉಪನಂಚಿತನ ಸಮಸ್ಯೆದಾದ ಉಂಡವೇನ ಕರ್ನಾಟಕದ ವಿಧಾನ ಪರಿಷತ್ ಸದಸ್ಯರಾದ ಮೇಲ್ಮನೆ ಪ್ರವೇಶ ಮಾಡ್ತಿ ಬೊಕ್ಕ ಅಧಿವೇಶನದ ಸ್ವರೂಪವಾಗಿದೆ ಕಂಬಳ ಕ್ರೀಡೆಗೆ ಸರ್ಕಾರದ ನೆರವು ತಿಕ್ಕೋಡು ಕಂಬಳ ಅಸೋಸಿಯೇಷನ್ ರಚನೆ ಆವಡು ಬಂದು ಸಹಸ್ರ ಕಂಬಳಾಭಿಮಾನಿ ಬಂಧುಲ್ಲ ಪರವಾದ ಒಂದು ಸ್ವರದೀರ್ಪ ನಂಚಿತನ ಪೆರ್ಮೆದ ತುಳುವೆ ಅವು ಸನ್ಮಾನ್ಯ ಶ್ರೀ ಮಂಜುನಾಥ್ ಭಂಡಾರ್ಲು ಮಾತಾಡಿದ ಜೋರ ನಂಚಿತನ ಕೈತಾಟಿದ ಗೌರವದೊಟ್ಟಿಗೆ ಅರಣ ಆತ್ಮೀಯವಾದ ಈ ತಿರುವಲೋತ್ಸವದ ಸಂಭ್ರಮದ ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ಪ್ರವೀಣ್ ಚಂದ್ರ ಆಳ್ವೇರು ಶಾಲುಪಾರ್ಧರಣ ಗೌರವಪೂರ್ವಕವಾದ ಸಂಕುಪುಂಜ ದೇವಪುಂಜ ಜೋಡುಕಾರ ಕಂಬಳದ ಈ ವೇದಿಕೆಗೆ ಎದುಕೊಂಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ನನ್ನ ದುಂಬದ ಅವಧಿಡ್ ಕಂಬಳ ಆಯೋಜಕರಿಗೆ ಅಂಚನೆ ಎರ್ಲನ ಯಜಮಾನರಿಗೆ ಅಂಚನೆ ಎರ್ಲನ ಚಾಕಿರಿ ಮಲ್ಪನ ವರ್ಗದಕ್ಕೆ ಸರ್ಕಾರದ ವಿಶೇಷವಾದ ಸವಲತ್ತನ ದೆಪ್ಪಾದ ಕೊರ್ಪುನಂಚಿತ್ತಿನ ಪ್ರಾಮಾಣಿಕ ಪ್ರಯತ್ನ ಎರಡು ಅವಾರ್ಡ್ ತನ್ಪುನಂಚಿತ್ತಿನ ಆಶಯನು ಈ ಸಂಕುಪುಂಜ ದೇವಪುಂಜ ಕಂಬಳದ ಈ ಸಂಭ್ರಮದ ವೇದಿಕೆಡು ಮಾತನ ಪರವಾದ ಈರ್ನ ದುಂಬದಿಕ್ಕೆ ದಿವಂದಿಲ್ಲ ಅಂಚನೆ ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ ಅಧ್ಯಕ್ಷರು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಸಮಿತಿ ಮೇರ್ನ ಪರವಾದ ಈ ಮನವಿ ನೀರಿಗೆ ಸಲ್ಲಿಕೆ ಮಾಡ್ತಂದಿಲ್ಲ ತುಳು ಚಲನಚಿತ್ರ ನಿರ್ಮಾಪಕರು ವಿದ್ವಾಂಸರು ತಮ್ಮಣ್ಣ ಶೆಟ್ಟರು ನಮ್ಮೊಟ್ಟಿಗೆಲ್ಲರು ಅದೆಲ್ಲ ತಿರುವಲೋತ್ಸವದ ವೇದಿಕೆಗೆ ಆತ್ಮೀಯವಾದ ಕಾಂತಾರ ಬಾಂಧವ ದಾಖಲ ಮಾರೋ ರೋಷ ಮನೆ ತಗಲ್ ಏರು ಬರ್ತಾರ ಮಾರೋ ರೋಷ ಮನೆ ಬಲಿ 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 ಸಹ್ಯಾದ್ರಿ ಕಾಲೇಜುವ ನಿರ್ದೇಶಕರಾದ ಪ್ರಸನ್ನ ಭಂಡಾರ ನಮ್ಮೊಟ್ಟಿಗೆಲ್ಲರು ಅದೆಲ್ಲ ಗೌರವಪೂರ್ವಕವಾದ ಆತ್ಮೀಯವಾದ ಎದುಕೊಂಡೊಂದಿಲ್ಲ ಕಾಂತಾರ ಬಾಂಧಟ್ಟು ಮಾರೋ ರೋಷ ಮನೆ ಬಲಿ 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 ಸಾಲ್ದಲ್ಲ ಸಾಲ್ದಾಕ್ಲಿ ಬರ್ತೀರಿ ಇತ್ತ ಹಾಲ್ ಬಿಡ್ಬಾರ ಆಯ್ತಾ ಅಡ್ಡಬಲೆ ಉಂಡು ಒಂದು ಅಡ್ಡಬಲೆದವ್ರ ಚಾನ್ಸ್ ಆವ ನಡು ಪ್ರಕಾಶರೇ ಚೂರ್ಸು ಕರೇರಿ ಪೆರಿಪುರ ಉಂಡೆಂಗ್ಲೆಗೆ ಒಂಜಿ ರೆಡ್ ಪಾಲ್ದ ಮಾತ್ರ ಬಾಕಿ ಅಡ್ಡಬಲೆದ ಚಾನ್ಸ್ ಆಯ್ಬೊಕ್ಕ ಸಾಲ್ದೆಲ್ಲ ಲೆಪ್ತೋನ್ಕ ಅವಂದೆ ದಾಯ್ದೆ ಗೊತ್ತುಂಡೆ ಪಲ್ಲಾಯಿಡ್ ಮೊಟ್ಟು ನಕ್ಲು ಒಂಜೂರು ಅಂಚಿ ಇಂಚಿ ಉಳ್ಳೇರತ್ತ ಅಂದಪ್ಪ ಅಂಚೆ ನಾಯರ್ದೆಲ್ಲ ಸಾಲ್ದಾಕ್ಲಿ ಬತ್ತದೇರಿ ಬತ್ತ ನಕ್ಲೆ ಬಿಡ್ಬಾವನು ಅವ್ವ ವಾಂಡಲ ಎಂಕಲ್ ಒಂಜಿ ಕರೇರಿ ಪೆರಿತ್ತ ಮಲ್ತೋ ನೋಡಿ ಒಂಜಿ ಮಿನಿಟ್ ದಯಬಣ್ಣಗ ಎಕರ್ಡು ಒಕ್ಕಾರು ಕೊಟ್ಟು ಬತ್ತು ಉತ್ತುದ್ರು ಮಾತ್ರ ಅದಕ್ಕೆ ಚೂರು ಬೇಲೆ ಗೊತ್ತು ಜನಿ ಇತ್ತೆ ಸೆನ್ಸರ್ ಪೂರ ಬತ್ತಿ ಬಕ್ಕೊಂಡಿದೆ ಕರೇರಿ ಪೆರಿದ ಬೇಲೆ ಭಾರಿ ಕಮ್ಮಿ ಒಂಜಿ ರಡ್ಡು ಮೂಜಿ ಸರ್ತಿ ಆತೆ ಅಂದ್ ದಾಯ ಕಕ್ಕೆ ಪದ ಪೆರಿಂಗ ದಕ್ಲೆ ಎಡ ಪದ ಕಣ್ಣೂರ್ ದಕ್ಲೆ ಮೇರೆ ಮಜಾಲು ಮಿಶಾನ ನೆಟ್ಟ ಬರಪ್ಪಾಡಿ ಬಿ ನೆಟ್ಟ ಬರಪ್ಪಾಡಿ ಎ ಪಲ್ಲಿಪಾಡಿ ಗೌಡ ಹೊಸ ಮನೆ ಕುಕ್ಕಡಿಗೆ ಲಕ್ಕೇರಿ ಬಿ ಕಾರ್ಕಡ ಪುಟ್ಟೋಳರ ಮನೆ ಯಜಮಾಡಿ ಕಮಲ ಪ್ರಿನ್ಸಿಪಿ ಬಲೆ ಸುಜಯ ವಿಜಯರೈ ವೇದಿಕೆಡ್ ಮಾನದಿಗದ ಬಿನ್ನಿರಾಜ್ ಜೊತೆ ಆದುಲ್ಲೇರು ಅರೆಗ್ಲ ಪ್ರೀತಿಪೂರ್ವಕವಾದ ಚತ್ತನ ಸ್ವಾಗತ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಲ್ ಶೆಟ್ ನಾಟ ಪಡೆದ 2 ನಂಬರ್ದ ಚಾಂತರ್ಲು ಅಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಲ್ ಶೆಟ್ನ 2 ನಂಬರ್ ಅಡ್ಡ ಬಲೈದ ಅಂಕರ್ಜಾಲು ಬಿ ಅಂಕರ್ಜಾಲ್ ಬಿ 13.20 ಬೋಲಾರ ತುಷಾಳಿಕೆ ಪುಚಾರಣ ಕಣಪ್ಪಲೈದ ಸುರೂತ ಸರ್ತಿದ ಸ್ಪಾಸದ ಇರಲು ಸಂಕುಪುಂಜ ಕ್ರಿಕೆಟ್ ಓ ಪ್ರಕಾಶ್ ಬೋಲಾರ ತುಷಾಳಿಕೆ ಪುಜಾರಣ ಕಣಪ್ಪಲೈದ ಸರಿ ಸರಿ ಸಂಕುಪುಂಜ ಕ್ರಿಕೆಟ್ ಸುರೂತ ಪಾಸ್ ಅಣ್ಣ ಕಣಪ್ಪಲೈದಲ್ಲಿ ಉಳ್ಳಾರ ನಿಶಾನಿದಲ್ಲಿ ಒಂಚೂರು ವೈರಸ್ ಬೀಜಾಲೆ ಬಲೆ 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 ಸಾಲಾಗ್ಲಿ ಬಲೆ ಇಲ್ಲತ್ತನಿ ಒಂಚೂರು ಕಣಪ್ಪಲೈದ ನಿಶಾನಿದಲ್ಲಿ ನೀರು ತುಪ್ಪನಾಗ್ಲೆ
ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಆದ ಪುನಃ ಜಯಾನಂದ್ ಅಂಚನ್ ನಮ್ಮೊಟ್ಟಿಗೆ ಜೊತೆ ಒಂದುಳ್ಳರು ಅರಣ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲ ಇದ್ದಿರಲು ಸಂಕು ಪುಂಜ ಕರೆಡ್ತಾರೆ ಒಂದಲ್ಲ ದೇವ ಪುಂಜ ಕರೆಗೆ ಏರ್ ಬರ್ತಾರೆ ಪ್ರಕಾಶ್ ಸರ್ ಒಂದು ಚೇತನ ಮಾತ ಕನ್ನಡಾಭಿಮಾನಿ ಬಂಧುಲೇನು ಆತ್ಮೀಯವಾದ ಇದಕ್ಕೊಂದು ಬಯ್ಯದ ಸಭಾ ಕಾರ್ಯಕ್ರಮದಂಚ ಪದ್ಧತಿ ಬಂದುಲ್ಲ. ವಾಮಂಜೂರು ತಿರುವೈಲು ಗೊತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕಾರ ಕಂಬಳ ತುಳುನಾಡದ ಕಂಬಳ ತಿರುವೈಲೋತ್ಸವ ಸಂಭ್ರಮದ ವೇದಿಕೆ ಅತಿಥಿ ಗಣ್ಯರು ಮಾತೆಲ್ಲ ಮಿತ್ತ ಚಾಬಡು ನಮ್ಮೊಟ್ಟಿಗೆ ಜೊತೆ ಆದುಲ್ಲೇರು ಬಂದುಲೆ ನೆಲತಪ್ಪನ ತೆಲಿಕೆದ ನಂದನದ ಬಿತ್ತಿಲ ಕಲನೆಲೆತ ಕಾರಣಿಕದ ಕಂಗನನ ದುರ್ನ ಬಣ್ಣದ ಬಂಗಾರಿನ ಬಟ್ಟಲಾನ ತಂತಿಲಕ ಮರೋ ನಂಚಿತ್ತಿನ ತುಳುವ ಮಣ್ಣದ ತುಳುವಪ್ಪನ ಮುತ್ತೇಸನದಂಚ ಮೆಲ್ಕು ನಂಚಿತ್ತಿನ ಈ ಕಂಬಳ ಕ್ರೀಡೆಗೆ ಮಾನಾದಿಗೆ ತಿಕ್ಕೋಡು ಪಂಪನ ಹೊರಟು ನಿತ್ಯ ನಿರಂತರವಾದ ಪ್ರತಿ ವರ್ಷಲ ತಿರುವೈಲುಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಗುರುಕಾರ್ ಮೇಡೆ ತಿರುವೈಲೋತ್ಸವ ಸಂಕುಪುಂಜ ದೇವಪುಂಜ ಜೋಡುಕಾರ ಕಂಬಳ ಬಾರಿ ಯಶಸ್ವಿಯಾದ ಸಾಗದು ಬರೊಂದುಂಡು. ಈ ವರ್ಷದ ಈ ಕಂಬಳದ ಬಯ್ಯದ ಸಭಾ ಕಾರ್ಯಕ್ರಮದ ವೇದಿಕೆಯನ್ನು ತುಂಬುದಿ ಬಂದು ಅಮೃತೇಶ್ವರ ದೇವರನ ಪಾದಗು ಭಕ್ತಿಡೆ ಪದ್ಯ ಪಾಡೊಂದು ಸ್ಥಳಟಿನ ಮಾತ ಪರಿವಾರ ಶಕ್ತಿಲೆಗೆ ಮನಸ್ಸಿಗೆ ಸುಗಿತೊಂದು ನರದೊಂಬಗು ಈ ಕಂಬಳದ ಬಗ್ಗೆ ಪ್ರಾಸ್ತಾವಿಕವಾದ ತನ್ನ ವಿಚಾರಣ ಸೇರಿದ ಮಾತನ್ನು ದುಮ್ಮದಿಕ್ಕೆ ದಿವರಲ್ಲಿರು ಸಂಘಪುಂಜ ದೇವಪುಂಜ ಜೋಡುಕರ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಆ ಜಾನಪದ ಕ್ರೀಡಾ ಪಿಲಿನಲಿಕೆಗೆ ವಿಶೇಷವಾಯನಂಚಿತ್ತಿನ ಒತ್ತುನು ಕೋರ್ನಂಚಿತ್ತಿನ ಯುವ ನಾಯಕಿ ಸನ್ಮಾನ್ಯ ಮಿಥುನ್ ರೈಕಲು ನನ್ನ ದುಮ್ಮಗು ಪ್ರಾಸ್ತಾವಿಕವಾಯನಂಚಿತ್ತಿನ ಪಾತ್ರವನ್ನು ದುಮ್ಮದಿ ಬೋರ್ಡು ಪಂದರಡ ವಿನಂತಿ ಮಾಡ್ತೊಂದಿಲ್ಲ. ನಾವಿರದಲ್ಲಿ ವಿಭಾಗಗಳು ಭಾಗವಹಿಸಿನ ಎಲ್ಪತ್ರ ಜೊತೆ ಇರಲಿಲ್ಲ ನಾವಿರದ ಎಲ್ಲಿ ವಿಭಾಗದ ರಡ್ಡಿನ ಸುತ್ತ ಸ್ಪರ್ಧೆಗೆ ತಯಾರೊಂದಿಲ್ಲ ಕಾಂತಾರ ಬಂದು ನಿಖಿಲ್ ಮುಖ್ಯ ಸಂಕುಪುಂಜ ಕರೆಕ್ಟ್ ಹಲೋ ಸುರತ ಸಾಲ್ ಬಿಡ್ಪಾವ ಮಾರೂರು ಹೊಸಮನೆ ಪ್ರಶಂಸಾಲೆ ಅಂದ್ರಿಲ್ಲ ಪನಂದೆ ಬಿಡ್ಪಾವ ಕರೇರಿ ಪೇರಿಗೆ ಬಲ್ಲ ಓಂ ತ್ರ್ಯಂಬಕಂ ಯಜಾಮಹೇ ಸುಗಂಧಿಂ ಪುಷ್ಟಿವರ್ಧನಂ ಉರ್ವಾರುಕ್ಮ್ಯ ಬಂಧನ ಮೃತ್ಯು ಮುಕ್ಷಿಯಮಾಮೃತ ಮೃತ್ಯುಂಜಯಾಯ ರುದ್ರಾಯ ನೀಲಕಂಠಾಯ ಶಂಭವೇ ಅಮೃತೇಶಾಯ ಸರ್ವಾಯ ಮಹಾದೇವಾಯ ತೇ ನಮಃ. ಅಮೃತೇಶ್ವರ ದೇವರನ ಪಾದ ಕಮಲಗೂ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ವಾಮಂಜೂರು ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕಾರ ಕಂಬಳದ ಈ ಬಯ್ಯದ ಸಭಾ ಕಾರ್ಯಕ್ರಮದ ಈ ತೂಕದ ವೇದಿಕೆಯನ್ನು ಅಲಂಕಾರ ಮಲ್ತದು ಅಲಂಕಾರ ಮಲ್ತಿನಂಚಿನ ಮಾತ ಗಣ್ಯರನ ಸಮೂಕಡು ಅಮೃತೇಶ್ವರ ದೇವರ ಗರ್ಭಗುಡಿಟ್ಕೊಳ್ಳೊಂದು ತೂಪು ನಂಚಿನ ಕಂಬಳ ಎತ್ತಂದಾಂಡ ಅವು ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಂಬಳ ತಿರುವೈಲ್ಗುತ್ತದ ಮಣ್ಣನ್ನು ಇಡೀ ಲೋಕಗೂ ಪರಿಚಯ ಮಲ್ತುಕೋರ್ನಂಚಿನ ಗುತ್ತುದ ಯುಗ ಪುರುಷರನಂಚಿನ ಸಂಕುಪುಂಜ ದೇವಪುಂಜರ್ನ ನೆನಪುನು ಮಲ್ತೊಂದು ಸೂರ್ಯ ಕಂತೊಂದಿಪ್ಪುನಗ ಚಂದ್ರೆ ಮೂಡೊಂದಿಪ್ಪುನಗ ಒಂಜಿ ಸ್ವರ್ಗನೆ ಈ ಲೋಕಡಿ ಸೃಷ್ಟಿ ಮಲ್ತಿನಂಚಿನ ಈ ಕಂಬಳೋತ್ಸವದ ಮಾತ ಕಂಬಳಾಭಿಮಾನಿಲೆಗೆ ಸುರುಕಾದ ವಿಶೇಷವಾದ ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಂಬಳ ಸಮಿತಿದ ಅಧ್ಯಕ್ಷರನ್ನ ಸರ್ವ ಸದಸ್ಯರನ್ನ ಪರವಾದ ಸೇರ್ದಿನಂಚಿನ ಮಾತ ಕಂಬಳಾಭಿಮಾನಿಲೇನು ವಿಶೇಷವಾದ ಎತ್ಕೊಂಡು ಈ ತೂಕದ ವೇದಿಕೆಯನ್ನು ಅಲಂಕಾರ ಮಲ್ತಿನಂಚಿನ ಕಂಬಳ ಕ್ರೀಡೆಗೆ ವಿಶೇಷವಾದ ಸರ್ಕಾರದ ಅನುದಾನ ದೀಪನ ಮುಖಾಂತರ ಕ್ರೀಡಾ ಸಚಿವರಾನಾಗ ಕ್ರೀಡಾ ಸಚಿವರಾದಪುರಂಚಿನ ಸಂದರ್ಭಡು ಕಂಬಳಗೋಸ್ಕರ ಹೋರಾಟ ಮಲ್ತದು ಮುಲ್ಕಿ ಮೂಡುಬಿದ್ರಿ ವಿಧಾನಸಭಾ ಕ್ಷೇತ್ರಡು 15 ವರ್ಷ ವಿಜೃಂಭಣೆಡು ಕೋಟಿ ಚೆನ್ನಯ್ಯ ಕಂಬಳದ ಅಧ್ಯಕ್ಷತೆ ವಹಿಸೊಂದಿನಂಚಿನ ಮಾಜಿ ಸಚಿವರಾಯನಂಚಿನ ಸನ್ಮಾನ್ಯ ಅಭಯ್ ಚಂದ್ರ ಜೈನ್ರೇನು ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಂಬಳ ಸಮಿತಿದ ವತಿರ್ದು ಅವರನ್ನು ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅಂಚನೆ ನಮ್ಮ ವಿಧಾನ ಪರಿಷತ್ತಿನ ಸದಸ್ಯರಾದ ಕಂಬಳಗ ಒಂದು ಅಕಾಡೆಮಿ ಅವರು ಆ ಅಕಾಡೆಮಿದ ಮುಖಾಂತರ ಆಪುರಂಚಿನ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಆಪುರಂಚಿನ ಮಾತ ಕಂಬಳಗಳ ಸರ್ಕಾರದ ವತಿರ್ದು ಒಂಜಿ ಶಕ್ತಿ ದಿಕ್ಕುರಂಚಿನ ಕೆಲಸ ಕಾರ್ಯ ಆವಡ್ ಪನ್ಪುರಂಚಿನ ಒಂಜಿ ಚಿಂತನೆ ಒಂದು ಆ ಚಿಂತನೆನು ಅನುಷ್ಠಾನ ಮಲ್ಪುನಂಚಿನ ಕೀರ್ತಿತ್ತಿನಂಚಿನ ಹಿರಿಯ ನಾಯಕರನಂಚಿನ ವಿಧಾನ ಪರಿಷತ್ನ ಸದಸ್ಯರನಂಚಿನ ಸನ್ಮಾನ್ಯ ಮಂಜುನಾಥ್ ಭಂಡಾರ್ಲೇನು ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಂಬಳದ ವತಿರ್ದು ಅರೆ ವಿಶೇಷವಾದಂಚಿನ ಸ್ವಾಗತ ಬಯಸೊಂದು ಮಾಜಿ ಶಾಸಕಿ
ಪುತ್ತೂರು ನಿಖಿಲ್ ಮೋಕ್ಷ ಪೂಜಾರನೆ ಡಿಕೆ ಚೌಟರಿ ಪುಸ್ತಕ ಆಂಡ ಇನಿತ್ತ ದಿನತ್ತ ಪುತ್ತೂರ್ದ ಶಕ್ವಕ್ಕೆ ಬಹುಶಃ ಒಂದು ಮಹಿಳೆ ಆದ ಕಂಬ್ಳನ ಪುತ್ತೂರು ಅಲೇ ಸಂಕು ಪುಂಜಾಡು ಕಾಂತಾರ ಬಾಂಧವರು ದೇವ ಪುಂಜಾಡು ಮಾರೋರು ಹೊಸಮನೆ ತಗಲೆ ಸಂಕು ಪುಂಜ ಕರೆತ್ತ ವಿಶೇಷವಾದ ವೇದಿಕೆ ಕಾಂತಾರ ಬಾಂಧವರು ನಿಖಿಲ್ ಮೋಕ್ಷ ಪೂಜಾರ ಬಹುಶಃ ಪುತ್ತೂರು ಅವು ಏತೋ ವರ್ಷ ಮುತ್ತ ಪ್ರೈಕಲ್ನ ಸಾರಥ್ಯ ನಡಪು ನಂಚಿನ ಪುತ್ತೂರ್ದ ಕಂಬಳದ ರುವಾರಿನ ವಯಸ್ಸೊಂದು ಬಹುಶಃ ಪಿಲಿನಲಿಕೆಗಳ ವಿಶೇಷವಾದಂಚಿನ ಒತ್ತುಕೊರ್ನಂಚಿನ ಈ ವರ್ಷ ಪುತ್ತೂರು ಪಿಲಿನಲಿಕೆ ಮಲ್ಪುನ ಮುಖಾಂತರ ಒಂದು ಮಹಿಳೆ ನಮ್ಮ ಗಂಡು ಕಲೆಗೆ ಪ್ರೋತ್ಸಾಹ ಕೊರ್ಪುನಂಚಿನ ಒಂದು ದಿಟ್ಟ ಮಹಿಳೆಯರಲ್ಲಿ ಎತ್ತಿರ್ನಾಂಡ ಅವು ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಬಂದ್ರೆ ನಿಶ್ಚಿಸವೆ ಅದನ್ನು ವಿಶೇಷವಾದ ಸ್ವಾಗತ ಮಲ್ತೊಂದು ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಹಾಪೌರರು ಪ್ರಥಮ ಪ್ರಜೆಯನಂಚಿನ ಜಯನಂದ್ ಅಂಚಂದ್ರನು ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಮಲ ಸಮಿತಿದ ವತಿರ್ದು ಅರೇನು ವಿಶೇಷವಾದ ಸ್ವಾಗತ ಮಲ್ತೊಂದು ನಮ್ಮ ಈ ತೂಕದ ವೇದಿಕೆಡು ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರು ಬಹುಶಃ ವಾಮಂಜೂರುಡು ಪಿಳುಕುಳ ಕಮಲನು ಮಲ್ಪುನ ಮುಖಾಂತರ ಬಹುಶಃ ಕಮಲಗೊಂಜಿ ವಿಶೇಷವಾದಂಚಿನ ಮೆರುಗು ಕೊರಂಚಿನ ಜೇರ್ಲೋ ಬೆರ್ನ ಮೊಟ್ಟಿಗೆಲ್ಲರು ಅರೇನು ವಿಶೇಷವಾದ ಸ್ವಾಗತ ಮಲ್ತೊಂದು ವಿಧಾನ ಪರಿಷತ್ತಿನ ಮಾಜಿ ಸದಸ್ಯರಾಯನಂಚಿನ ಎನ್ನ ಹಿರಿಯರಾಯನಂಚಿನ ಬಹುಶಃ ಕಮಲ ಅವರು ಒವೇ ಕ್ರೀಡೆಗಳ ಸಹಕಾರ ಕೊರ್ಪುನಂಚಿನ ಸನ್ಮಾನ್ಯ ಐವನ್ ಡಿಸೋಜರ್ನ ಮೊಟ್ಟಿಗೆಲ್ಲರು ಅರೇನು ವಿಶೇಷವಾದ ಸ್ವಾಗತ ಮಲ್ತೊಂದು ಇನಿ ತುಳು ಭಾಷೆಗೆ ಹೆಚ್ಚಿನ ಒತ್ತು ಕೊರಡು ತುಳು ಭಾಷೆಗೆ ಹೆಚ್ಚಿನ ಆದ್ಯತೆಯನ್ನು ಕೊರಡು ತುಳು ಸಂಪ್ರದಾಯ ಒರಿಪಾವನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪುನಂಚಿನ ತಮ್ಮನ್ನೆಲ್ಲರು ಅರೇನು ಸ್ವಾಗತ ಮಲ್ತೊಂದು ಸಂತೋಷನ್ನ ಸ್ವಾಗತ ಮಲ್ತೊಂದು ಕಮಲ ಸಮಿತಿದ ಮಾಜಿ ಗುರ್ಕಾರರು ಎಂಗಳ ಮಾತೆರ್ಲ ಪ್ರೀತಿದ ಬಾರ್ಕೂರ್ ಶಾಂತರಾಮ್ ಶೆಟ್ಟಿಯನ್ನು ಸ್ವಾಗತ ಮಲ್ತೊಂದು ಬಹುಶಃ ಕಮಲ ಪನ್ಪುನಂಚಿನ ತುಳುನಾಡು ಆರಾಧನೆ ಮಲ್ಪುನಂಚಿನ ಒಂಜಿ ಕಲೆ ಈ ಕಲೆಗೆ ಜಾತಿ ಇಜ್ಜಿ ಧರ್ಮ ಇಜ್ಜಿ ಐಕೊಂಜಿ ನೈಜ ಉದಾಹರಣೆ ಏರಿಕೆಂಡ ನಮ್ಮೊಟ್ಟಿಗಿತ್ತ ಚಾವಡಿಗೆ ಸೇರ್ನಂಚಿನ ಪ್ರಾಪರ್ಟಿ ರಿಯಲ್ ಎಸ್ಟೇಟ್ ನ ಮಾಲಕ್ಯರಾಯನಂಚಿನ ರೋಹನ್ ಮೊಂತೇರವರು ಬಹುಶಃ ಸೇರ್ತಿನಂಚಿನ ಮಾತ ಕಮಲಾಭಿಮಾನಿಲು ರೋಹನ್ ಮೊಂತೇರೋ ಕೊಂಚ ವಿಶೇಷವಾದಂಚಿನ ತಾಟಿದ ಮಾನಾತಿಗೆ ಎಂಕೊರಡು ದಾಗ್ ಬಂಡ ಇನಿ ಬರ್ಪುಜೇರುಂದೆ ಅಂಡ ಬಂದಿತ್ತೇರು ಸಾಧ್ಯ ನೆಚ್ಚಿ ಬರ್ರನ್ ಯಾಕಂದ್ರೆ ಒಂದು ಕಮಲ ಒಂದು ದೈವಾರಾಧನೆದ ಲೆಕ್ಕನೆ ಕಮಲಾರಾಧನೆ ನಮ್ಮ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಡುಪ್ಪುನ ಈ ಕಮಲ ಗೋಡ್ತಿನ ಸಹಕಾರ ಕೊರ್ಪುನ ಈ ಬೈಚಿಂದಾಂಡ ಈ ಕಲೆಟ್ ಜಾತಿ ಇಜ್ಜಿ ಧರ್ಮ ಇಜ್ಜಿ ಎಂಚ ತೊಜಪಾವಲಿ ಪನ್ಪುನತ ಪ್ರಶ್ನೆ ಬಂದಾಗ ಖಂಡಿತವಾದ್ಲ ಏನ್ ಬರ್ಪೆ ಪನ್ಪುನಂಚಿನ ಪಾತ್ರ ಬನ್ನಂಚಿನ ರೋಮ್ ಮಂತೋರನು ಅರ್ನ ಮಗೆಲಲ್ಲಿ ಅರೆಲ್ಲ ವಿಶೇಷವಾದ ಸ್ವಾಗತ ಮಲ್ತೊಂದು ವೇದಿಕೆ ಡುಪ್ಪುನಂಚಿನ ಮಾತ ಗಣ್ಯರನ್ನ ಸ್ವಾಗತ ಮಲ್ತೊಂದು ಬಹುಶಃ ಇನ್ನಿತ ವಿಶೇಷವಾದಂಚಿನ ದಿನ 11ನೇ ವರ್ಷ ಸಂತೋಷ 11ನೇ ವರ್ಷ 11ನೇ ತಾರೀಕಿಗೆ ನಡಪುನಂಚಿನ ತಿರುವಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಕಮಲ ಮೋರ್ಲಗಿರಿ ಶಾಲ್ವೆ ಬಲದ ಚಾನ್ಸಲ್ ಈ ಕಮಲದ ಅಧ್ಯಕ್ಷತೆಯನ್ನು ವಹಿಸೊಂದು ಈ ಕಮಲನು ಬಾರಿ ಪೊರ್ಲುಡೆ 237 ಈ ಕಮಲದ ಕೂಟನು ನಡಪ ಒಂದು ಸಮಾಗಿ ಹೆಚ್ಚಿನ ಒತ್ತು ಕೊರ್ದು ಸರಿಸುಮಾರು ಕಾಂಡೆ 1.5 ಗಂಟೆಗೆ ಶುರುವಾದಂಚಿನ ಕಮಲನು ಇನಿ ಬಯ್ಯದ ಪೊರ್ತುಡು ಈ ಪೊರ್ಲುದ ಗೂಡು ದೀಪದ ಅಲಂಕಾರ ಮಲ್ತದು ಆ ರಡ್ಡು ಶಾಶ್ವತ ನಂಚಿನ ಕರಣ ನಿರ್ಮಾಣ ಮಲ್ತದು ಯುವಕರನ್ನ ಒಂದು ಕೂಟನೇ ಕಟ್ಟದು ಬಹುಶಃ ಇನಿ ತಿರುವಲ್ದ ಮಣ್ಣನು ಇಡೀ ಲೋಕಗೆ ಪರಿಚಯ ಮಲ್ತು ಕೊರ್ನಂಚಿನ ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರನ್ನು ವಿಶೇಷವಾದ ಸೇರ್ದಿನಂಚಿನ ಮಾತ ಕಮಲಾಭಿಮಾನಿಗಳು ಒರೆಗೆ ಹಠ ಇತ್ತಂದಾಂಡ ಸಾಧನೆ ಮಲ್ಪುನಂಚಿನ ಇಚ್ಛಾಶಕ್ತಿ ಇತ್ತಂದಾಂಡ
ಒವೇ ಸಾಧನೆ ಮಲ್ಪೋಲಿ ಪನ್ಪುನೆಕ್ ಒಂದು ನಿದರ್ಶನ ಒಂದು ಉದಾಹರಣೆ ನವೀನ್ ಚಂದ್ರ ಆಳ್ವೇರು ಅರೇನು ಮಾತರ್ನಲ ಕಮಲ ಕೂಟದ ಕಮಲ ಅಭಿಮಾನಿಗಳ ಪರವಾದ ಬಹುಶಃ ನಮ್ಮ ಜಿಲ್ಲೆಡು ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕಮಲ ಏಪಲ ಮಾಜರ ಬಲ್ಲಿ ಕಮಲ ಶಾಶ್ವತವಾದ ಒರಿಯೋಡು ಪನ್ಪುನಂಚಿನ ದೃಷ್ಟಿಕೋನ ಅಂದಿ ಒಂದು ಇನಿ ಮಾತ ಕಮಲದೊಟ್ಟಿಗೆಲ್ಲ ತಿರುವಲ್ ಗುತ್ತದ ಕಮಲ ಇನಿ ಲೋಕಕ್ಕೆ ಪರಿಚಯ ಮಲ್ತು ಕೊರ್ಪುನ ಮುಖಾಂತರ ಇನಿ ತಿರುವಲ್ದ ಕಮಲನು ಇನಿ ಈತು ವಿಜೃಂಭಣೆ ಮಲ್ಪಡಿತಂದ ನವೀನ್ ಚಂದ್ರ ಆಳ್ವೇರ್ನ ಬೆರಿಟುಪ್ಪುನ ಪಿರವುಡುಪ್ಪುನಂಚಿನ ಅರ್ನ ಯುವ ಸೇನೆ ಅರ್ನೊಟ್ಟಿಗೊಪ್ಪುನಂಚಿನ ಅರ್ನ ಕೂಡು ಕುಟುಂಬದಕ್ಕಲು ಅರ್ನ ಬಂಧು ಮಿತ್ರರನ್ನ ಹಿತೈಷಿ ವರ್ಗದಕ್ಲೇನು ಮಾತರೆಲ್ಲ ವಿಶೇಷವಾಗಿ ಸ್ವಾಗತ ಮಲ್ತೊಂದು ಬಹುಶಃ ಕಮಲ ಪನ್ಪುನಂಚಿನ ನಮ್ಮ ತುಳುನಾಡ್ದ ಆರಾಧನೆ ಮಲ್ಪುನಂಚಿನ ಒಂದು ಕಲೆ ಈ ಕಲೆಕ್ಕೆ ಒವೇ ರೀತಿಯ ತೊಂದರೆ ಬರ್ರೆ ಸಾಧ್ಯನೇ ಹೆಜ್ಜಿ ದಾಯಕ್ ಬಂಡ ದುಮ್ಮುದ ಕಾಲದ ರೈತಾಪಿ ವರ್ಗದಕ್ಕೂ ವ್ಯವಸಾಯದೊಟ್ಟಿಗೆ ಈ ಕ್ರೀಡೆ ಅಂದ ಆರಾಧನೆ ಮಲ್ತೊಂದು ಬರುವಂತಿನ ಇತಿಹಾಸ ಈ ಇತಿಹಾಸ ಏತ್ನ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತವಾದುಲ್ಲೆನ ಆತ್ನ ಮುಟ್ಟ ಈ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮನ್ನಡು ಶಾಶ್ವತವಾದ ನಮ್ಮ ಕಮಲ ಶಾಶ್ವತವಾದ ನಡಪುನು ಪನ್ಪುನೆತ್ತ ಒಂದು ಅಚಲವಾಯನಂಚಿನ ನಂಬಿಕೆ ಬತ್ತೊಂದು ಅಲೇ ನಾವು ಆಶೀತದಾಗ ಸಂಕು ಪುಂಜಕರ ಕಜಗಾರ ಕೊಲೊಂಜೆ ಹೊಡಿದಾಗ ದೇವ ಪುಂಜಕರಟ್ಟೆ ಬಹುಶಃ ನಮ್ಮ ಈ ವೇದಿಕೆ ಸಂಕು ಪುಂಜಕರೆತ್ತ ನಮ್ಮ ಈ ವೇದಿಕೆ ನಾವೊಂದು ಆಶೀತ ಐಶಾನಿ ಪೂಜಾರಣ್ಯರ್ಲು 12.18 ವಿಜಯನ್ನ ತಪ್ಪಲ್ಲೆ ನಮ್ಮ ಈ ವೇದಿಕೆ ಸರ್ಕಾರದ ಪ್ರತಿನಿಧಿಗಳು ಮಣ್ಣೋದ್ ಬಂಡಾರ್ಲು ಜಯಾನಂದ್ ಅಂಚನುಲ್ಲೇರು ಎಂಕಲ ಕಮಲಗೆ ಬೋಡಿತಿನ ಸಹಕಾರ ಕೊರ್ತಿನ ಕುಲ್ಲೇರು ಸಂತೋಷನೇ ಉಳ್ಳೇರು ಮಾತ ಸರ್ಕಾರದ ಪ್ರತಿನಿಧಿನಕ್ಲಡ ಎನ್ನ ಒಂಜಿ ವಿನಂತಿ ಹೆಂಚಿನ ಬಂಡ ನಮ್ಮ ರಾಜ್ಯ ಕ್ರೀಡೆಯಾದ ಕಮಲನು ರಾಜ್ಯ ಕ್ರೀಡೆಯಾದ ಘೋಷಣೆ ಮಲ್ಪುನಂಚಿನ ಕೆಲಸ ಕಾರ್ಯನು ನಮ್ಮ ಮಾತರ್ಲ ಒಟ್ಟಿಗೂ ಸೇರ್ದು ಮಲ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ಪೋಡು ಖಾಲಿ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಸೀಮಿತವಾದ ಉಪ್ಪರಬಲ್ಲಿ ಇಡೀ ಕರ್ನಾಟಕ ರಾಜ್ಯದ ಮೂಲೆ ಮೂಲೆಡು ಕಮಲ ಎಂಚಿನ ಕಮಲದ ಆರಾಧನೆ ಎಂಚಿನ ಕಮಲ ಮಲ್ತಿನಕ್ಲೆಗೆ ಎಂಚಿನ ದೇವರ ಶಕ್ತಿ ಕೊಚ್ಚುಪಾವನಂಚಿನ ಕೆಲಸ ಕಾರ್ಯ ಆಪುಣ್ ಪನ್ಪುರತ್ತ ಪರಿಚಯ ಮಲ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ಪೋಡು ಸರ್ಕಾರದ ಪ್ರತಿನಿಧಿಗಳ ಜಯನ್ನಡ ಮಂಜುನಾಥ್ ಭಂಡಾರ್ಲೆಡ ಸಂತೋಷ್ ಅನ್ನಡ ಮಾತರ್ಲೆಂಕಲ್ಲ ಒಂದು ವಿನಂತಿ ಎಂಚಿನ ಬಂಡ ಇನ್ನೇನು ಕರ್ನಾಟಕ ರಾಜ್ಯದ ನಾಡ ಕ್ರೀಡೆಯಾದಿನ್ನೇನು ಘೋಷಣೆ ಮಲ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ಪೋಡು ಈ ಕ್ರೀಡೆಗೆ ಹೆಚ್ಚಿನ ಒತ್ತುನ್ ಕೊರ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ಪೋಡು ನನ್ನ ಬರ್ಪುನಂಚಿನ ದಿನಟ್ಟು ಯುವಕರಿಗೆ ಪ್ರೋತ್ಸಾಹ ಕೊರ್ಪುನಂಚಿನ ಈ ಕಮಲ ಕೂಟಡು ಉಪ್ಪುನಂಚಿನ ಯುವಕರ ನಕ್ಲೆಗೆ ಆರ್ಥಿಕವಾದ ಪ್ರೋತ್ಸಾಹ ಕೊರ್ಪುನಂಚಿನ ಕೆಲಸ ಕಾರ್ಯ ಆವೋಡ್ ಪನ್ಪುನೆತ್ತ ಪಾತೆರ ಪೊನೊಂದು ಜಾಸ್ತಿ ಪಾತೆರಂದೆ ಸೇರ್ದಿನಂಚಿನ ಮಾತ ಬಂಧು ಮಿತ್ರರ ನಕ್ಲೆಗೆ ಕಮಲಾಭಿಮಾನಿಲೆಗೆ ಇನಿ ನಮ್ಮ ಊರುರ್ದು ಪರ ಊರುರ್ದು ಪಿದೈದ ಊರುರ್ದು ಬೋಡಿತಿನಾತಿ ಜನಕ್ಕೂ ಬರೊಂದುಲ್ಲೇರು ಈ ಕಮಲನ್ ವೀಕ್ಷಣೆ ಮಲ್ಪೆರೆ ದಾಯಕ್ ಪಂಡ ಒಂದು ನಮ್ಮ ತುಳುನಾಡದ ಸಂಸ್ಕೃತಿ ಒಂದು ನಮ್ಮ ತುಳುನಾಡದ ಇತಿಹಾಸ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಪರಶುರಾಮನ ಸೃಷ್ಟಿ ಈ ಜಿಲ್ಲೆ ವಿಶೇಷವಾಯಿನಂಚಿನ ಜಿಲ್ಲೆ ನಮ್ಮ ಜಿಲ್ಲೆ ಪುಟ್ಟು ದಿನಕ್ಕೆ ನಮ್ಮ ಮಾತೆಲ್ಲ ಪೆರ್ಮೆ ಪಡೋಡು ದಾಯಕ್ ಪಂಡ ನಮ್ಮ ಜಿಲ್ಲೆಡು ದೈವಾರಾಧನೆ ಎಲ್ಲ ಉಂಡು ನಾಗಾರಾಧನೆ ಎಲ್ಲ ಉಂಡು ಕಮಲಾರಾಧನೆ ಎಲ್ಲ ಉಂಡು ಬಹುಶಃ ಈತ ಮಾತ ವಿಶೇಷವಾಯಿನಂಚಿನ ಪ್ರಕೃತಿನ ಆರಾಧನೆ ಮಲ್ಪುನಂಚಿನ ಒಂದು ಜಿಲ್ಲೆ ಇತ್ತನಾಂಡ ಅವು ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಸಂಕು ಪುಂಜ ಕರೆತ್ತೆ ಕಕ್ಕಪದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪಗೌಡರ್ನಲ್ಲೂ 12.5 ತಿರುವೇಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಮಲದ ಸಮಿತಿದ ವತಿರ್ದು ಬೈದಿನಂತಿನ ಮಾತ ಕಮಲದ ಯಜಮಾನರ ನಕ್ಲೆಗೆ ಕೋಣದ ಮಾಲಕರ ನಕ್ಲೆಗೆ ಎರು ಗಿಡಪು ನಕ್ಲೆಗೆ ಕೋಣದ ಚಾಕಿರಿ ಮಲ್ಪು ನಕ್ಲೆಗೆ ಮಾತೆರೆಗಳ ವಿಶೇಷವಾದ ಸ್ವಾಗತ ಮಲ್ತೊಂದು ಈ ಕಮಲ ಪೊರ್ಲುಡ ನಡಪಡು ನೂಲ್ದಾತು ವ್ಯತ್ಯಾಸ ಬರಂದಿನ ಲೆಕ್ಕ ಆವಡು ಒವೇ ರೀತಿಯ ಕಷ್ಟ ಸಂಕಟ ಆವಂದಿನ ಲೆಕ್ಕ ಈ ಕಮಲನು ಆ ಅಮೃತೇಶ್ವರ ದೇವರು ಪೊರ್ಲುಡ ನಡಪಾದ ಕೊರ್ದು ಬಹುಶಃ
ಈ ಸತಿ ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಮಲ ಸರಿಯಾದ ಸಮಯ ಮುಕ್ತಾಯ ಆತನ ಪನ್ಪುನೇತ ಪೆರ್ಮೆಗಿಲ ನಮ್ಮ ಪಾತ್ರ ರಾವೋಡು ಪನ್ಪುನೇತ ಪಾತ್ರನ ಪನೊಂದು ಮಾತೆರೆಲ್ಲ ವೇದಿಕೆ ಉಪ್ಪುನಂಚಿನ ಪ್ರತಿವರೆಲ್ಲ ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಮಲದ ಹೊತ್ತಿದ್ದ ಮಾತೆರೆಲ್ಲ ಉಡಲ್ ತಿಂದಿದ್ದು ಸ್ವಾಗತ ಮಲ್ತೊಂದು ಎಲ್ಲ ರಡ್ಡು ಪಾತ್ರರಾಗ ವಿರಾಮದ ಚುಕ್ಕಿ ಕೊರ್ಪ ಜೈ ಹಿಂದ್ ಜೈ ತುಳುನಾಡು 11 ವರ್ಷದ ವಾಮಂದಿರ ತಿಳುವಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಮನ್ನದ ಬಾಲನ್ನ ಪೆರ್ಮೆ ತುಳುನಾಡದ ಪೆರ್ಮೆ ಅದಪ್ಪನ ಚಿತ್ತಿನಿ ಕಂಬಳ ಕ್ರೀಡೆಗೆ ನಮ್ಮ ಮಾತೆರ್ಲ ಜೊತೆ ಆದ ಒಟ್ಟಾದ ಅನಾಥ ಮಾನಾದಿಗೆ ತಿಕ್ಕುಲ ಮಾತೆರನ್ನ ಮೋಕಡೆ ಎದುಕೊಂಡಿರು ಇವ ನಾಯಕ ಅಂಚನೆ ತಿರುನಲಿಕೆದ ರುವರ್ಲಾದಪ್ಪನ ಚಿತ್ತಿನ ಸನ್ಮಾನ್ಯ ಮಿಥುನ್ ರೈಕಲು ಇರಗ್ಲ ಮೋಕೆದ ಸ್ವಾಗತನ ಸಲ್ಲಿಕೆ ಮೇರವಜಲ್ ಮಿಷನ್ ಕಾಡು ವಾದರ್ನೆಲ್ಲ ದೇವಪೂಜ ಕರೆಕ್ಟ್ ನೆಟ್ಟ ಪರಪರ ಶರ ಸಂದೇಶ ರನ್ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಭಯದ ಸಭಾ ಕಾರ್ಯಕ್ರಮ ತುಡಾರ ಅರ್ಲಾದ ಈ ಎತ್ತರದ ವೇದಿಕೆಗೆ ಬುಲ್ಪದ ಐಸಿರನ ಪಂಚಾಯತ್ ಚಿತ್ತನ ಪಡ್ತು ಸಂಕುಪುಂಜ ವೇದಿಕರ್ತನ ಚಿತ್ತನ ಮಾತ ಗಣ್ಯರ ಜೊತೆ ಆದ ವೇದಿಕರ್ತನ ಚಿತ್ತನ ನಮ್ಮ ಮಾಜಿ ಮಂತ್ರಿಗಳು ಅಂಚನೆ ವಿಧಾನ ಪರಿಷತ್ ಸದಸ್ಯರಾದ ಪುನಚಿತ್ತನ ಸನ್ಮಾನ್ಯ ಮಂಜುನಾಥ್ ಭಂಡಾರ್ಲು ಅವರೊಟ್ಟಿಗೆ ವೇದಿಕರ್ತನ ಮಾತಿರಲ್ಲ ಅಂಚನೆ ಕರ್ನಾಟಕ ರಾಜ್ಯ ಸರ್ಕಾರದ ಮಾಜಿ ಕ್ರೀಡಾ ಮಂತ್ರಿಗಳಾದ ಪುನಚಿತ್ತನ ಆದರಣೀಯ ಹಿರಿಯರು ಅಭಯ್ ಚಂದ್ರ ಜೈನ್ ಮೇರ್ನ ಅಮೃತ ಹಸ್ತ ಅಂಚನೆ ವೇದಿಕರ್ತನ ಚಿತ್ತನ ವಿಧಾನ ಪರಿಷತ್ ಸದಸ್ಯರು ಮಂಜುನಾಥ್ ಭಂಡಾರ್ಲು ಐತೊಟ್ಟಿಗೆ ವೇದಿಕರ್ತನ ಚಿತ್ತನ ಮಾತ ಗಣ್ಯಮಾನ್ಯರು ಒಟ್ಟಾದ ತುಡಾರ್ ಅರ್ಲಾದ ಬುಲ್ಪದೈ ಸಿರಣ ಈ ಕನ್ನಡದ ವೇದಿಕೆಗೆ ದಿಂಜಾವುಡ್ ಬಂದು ವಿನಂತಿ ಮಾಡ್ತೊಂದಿಲ್ಲ ಬುಳ್ಳಿ ಏರ್ದು ಬುಲ್ಕಿರ ಲೆಕ್ಕ ತಿರುವೈಲೋತ್ಸವದ ಈ ಸಂಭ್ರಮ ನನಾತ್ ಐಸಿರಾಬಾಡು ನನಾತ್ ಕಂಬಳ ಕ್ರೀಡೆಗೆ ಶಕ್ತಿ ತಿಕ್ಕಡು ಪನ್ಪನ ಚಿತ್ತನ ಉಡಲ ಅಂಗದ ತುಡಿಪದ ಒಟ್ಟಿಗೆ ಮಿತ್ತ ಚಾಬಡ್ಡು ಮಾತೆಲ್ಲ ಒಟ್ಟಾದ ಒಗ್ಗಟ್ಟಾದ ತುಡಾರಣ ಅರ್ಲಾ ಒಂದುಲ್ಲೇರು ಕೂಟೋಡ್ ಭಾಗವಹಿಸುವ ಬಲ್ಲದಲ್ಲಿ ವಿಭಾಗದ 24 ಜೊತೆಯಲ್ಲಿನ ಸೂತ ಸತ್ಯದ ಸಾಲು ಎಡ್ಮ ಜೊತೆಯಲ್ಲಿ ಗೊತ್ತೇ 14 ಜೊತೆಯಲ್ಲಿಗೆ ಎಡ್ಮ ಸಾಲು ಒತ್ತೆ ಅಲ್ಲಿಪಾದ ದೇವತೆ ಕೇತಿಗೆ ವಿಜಯ ವಿಕೋಟೆ ಅಂದ್ರೆ 1 ನಂಬರ್ದಲ್ಲಿಗೆ ನೀರ್ಮಾರ್ಗ ರಾಮರವೇಲು ಬೇಬಿ ಬಾಬು ಗುರಿಕಾರಣ 1 ನಂಬರ್ದಲ್ಲಿಗೆ ಕೋಟಪಡ್ಕರ ರಿಜ್ವಾನ್ ಬ್ಯಾರೆಗೆ ಬೆಳವಾಪೇರ ಪುತ್ತಿಗುತ್ತು ನರಸಿಂಹಕ್ಕೆ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರಿಗೆ ಪರಂಗೇಟೆ ಗರಡಿ ಮನೆ ಸಂಜೀವ್ ಶೇಖಟರಿಗೆ ಬೇಜದಗುತ್ತು ಸಾಗು ಯಸಿಕ ಬಾಲಕೃಷ್ಣ ಶೆಟ್ಟರಿಗೆ ನೀರ್ಮಾರ್ಗ ರಾಮರವೇಲು ಬೇಬಿ ಬಾಬು ಗುರಿಕಾರನ 2 ನಂಬರ್ದಲ್ಲಿಗೆ ಸಾಲು ಉದ್ಯೋಗ ಶರತ್ ಕುಮಾರ್ ರೆಗಲ ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಭುಜಗು ಶೆಟ್ಟರೆಗಲ ನೂಜಿಪಾಡಿ ಅಮರನೆ ಪ್ರಣಮ್ ಕುಮಾರ್ ರೆಗಲ ರಂಜಾಳ ರಿಮಾಸ್ ಒಲೆರನ್ ಶಾಂತ ಬೇರೆಗಲ ಅಲಿಪದ ದೇವತೆ ಕೇದೆ ವಿಜಯ್ ವಿಕೋಟೆ ಅಂದ್ರೆ 2 ನಂಬರ್ದಲ್ಲಿಗಳ ಪೊಳಲಿ ಕಿನ್ನಿಗುಡ್ಡೆ ಶಾಂಭವಿನಿಲ್ಲ ಸಂತೋಷ್ ಪೂಜಾರಿಗಳ ಸುರತ್ಕಲ್ ಪಂಚಾಯತ್ ಯೋಗೇಶ್ ಕರೆ ಪೂಜಾರಿಗಳ ಎಡಪದ ಕೃಷ್ಣ ಪಕಟೋರಿಗಳ ಪಡುಸಾಂತೂರು ಕಲ್ಯಾಣ ನಿವಾಸ ಅಶೋಕ್ ಪೂಜಾರಿಗಳ ಅನಂತಾಡಿ ಗಂಗಯ್ಯ ಚಂದ್ರದಾಸ್ ಗೌಡರಿಗಳ ಗುರುಪುರ ಕಾರಮೂರ್ಗುತ್ತು ಯಶ್ಮಿತ್ ಸತೀಶ್ವರಗಳ ಅಡ್ಡೇರಿಕೆಳಗಿನ ಮನೆ ಅಬೂಬಕರ್ ಸಾಹೇಬ್ ಚಿತ್ತನ ಮಾತ ಗಣ್ಯರ ಉಪಸ್ಥಿತಿಯನ್ನು ಗೌರವಿಸುವ ಒಂದು ಉದ್ಘಾಟನಾ ಮಾತ ಗಣ್ಯರಿಗಳ ವಂದನೆ ಸಲ್ಲಿಕೆ ವಿಶೇಷವಾದ ಉಲ್ಲೇಖ ಮಲ್ತ ಕರ್ನಾಟಕ ರಾಜ್ಯ ಸರ್ಕಾರದ ಮಾಜಿ ಕ್ರೀಡಾ ಮಂತ್ರಿಗಳು ಅಂಚನೆ ತಾನು ಶಾಸಕರಾದ ಚಿತ್ತಿನ ಅವಧಿಡು ಮೂಡಬಿದ್ರಿಡು ಸಾಂಸ್ಕೃತಿಕ ಗ್ರಾಮನ ನಿರ್ಮಾಣ ಮಲ್ತದ್ದು ಕೋಟಿ ಚೆನ್ನಯ ಜೋಡುಕರ ಕಂಬಳದ ಮುಖಾಂತರ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಕಂಬಳ ಕ್ರೀಡೆ ವಿಶೇಷವಾದ ಚಿತ್ತಿನ ಒತ್ತುನು ಕೊರ್ನಾರು ಅಂಚನೆ ತನ್ನ ಅವಧಿಡು ಕ್ರೀಡಾ ರತ್ನ ಪ್ರಶಸ್ತಿಲ್ಲ ಕಂಬಳ ಕ್ರೀಡೆಗೆ ಉಳಿದು ಬರ್ಪಲಕ ಮಲ್ತನ ಚಿತ್ತಿನ ನಮ್ಮ ಮಾತಿನಲ್ಲ ಗೌರವಾನ್ವಿತ ಅಭಯ್ ಚಂದ್ರ ಜೈನ್ರು ಈ ಮಿತ್ತ ಚಾವಡು ನಮ್ಮೊಟ್ಟಿಗೆ ಇನ್ನಿತ ದಿನ ಮಾನಾದಿಗದ ಮಲ್ಲ ಬಿನ್ನೆರಾದ ಜೊತೆ ಆದುಲೇರು ತುಡಾರ ಅರ್ಲಾದು ಲೇಸ್ಗೆ ಬುಲ್ಪದ ಹೆಸರನ್ನ ದಿಂಜಾಯನ ಚಿತ್ತಿನ ಉದ್ಘಾಟಕನ್ನ ನಿಲತ್ತು ನನ್ನ ದುಮ್ಮಗು ಮಾತೇನ ದುಮ್ಮ ದಿಕ್ಕಿಗೆ ತನ್ನ ಎಡ್ಡಪ್ಪದ ಪಾತ್ರನ ಪಟ ನೋಡುವ ಪಂದಿರಡ ವಿನಂತಿ ಮಲ್ತೊಂದಿಲ್ಲ ಇದು ಕರೆಕ್ಟ್ ತಾರಂದ್ರೆ ನಿಟ್ಟ ಪರಪಾಡಿದಾಗಲ್ಲ ಪಳ್ಳಿ ಪಾಡಿ ಗರುಡು ಮನೆಯನ್ನ ಮೂಲ ಸೇರ್ತಿನ ಚಿನ್ನ ಮಾತ ಕಂಬಳ ಅಭಿಮಾನಿಲೆ ವಾಮಂಜೂರು ತಿರುವೈಲಗುತ್ತು ಸಂಘಪೂಂಜ ದೇವಪೂಂಜ ಜೋಡು ಕೆಲವರೆ ಕಂಬಳ ಟ್ರಸ್ಟ್ ನಡಪಡಾವನ ಚಿನ್ನ 15ನೇ ವರ್ಷದ ತಿರುವೈಲೋತ್ಸವ ವಿಶೇಷ ಕಾರ್ಯಕ್ರಮ ಎಂಗ್ನ ಈ ಕಂಬಳ ತಿರುವೈಲು ಕಂಬಳದ ಅಧ್ಯಕ್ಷರಾಯನಂಚಿನ ನವೀನ್ ಚಂದ್ರ ಆಳ್ವರೆ ಗೌರವಾಧ್ಯಕ್ಷರು ರಾಜ್ಯದ ಯುವ ನಾಯಕಿ ಮಿಥುನ್ ರೈಕುಲೆ ಈ ಕಾರ್ಯಕ್ರಮಡು ಭಾಗವಹಿಸಿನ ಕರ್ನಾಟಕ ವಿಧಾನ ಪರಿಷತ್ತಿನ ಗೌರವಾನ್ವಿತ ಸದಸ್ಯರು ಅದೇ ರೀತಿ ಯುವ ನೇತಾರಾಯನಂಚಿನ ಮಂಜುನಾಥ್ ಭಂಡಾರ್ಲೆ ಎಂಗ್ಲ ಮಂಗಳೂರದ ಮಹಾನಗರ ಪಾಲಿಕೆದ
ಮಹಾಪೌರರಾಯನಂಚಿನ ಬಲ್ಲು ಜಿಲ್ಲೆ ವಿಭಾಗದ ಎಡಮ ಸಾಲದ 14 ಜೊತೆ ಬಂಡರಗಲು ಕರೆಂಟ್ ಮಲ್ಪರಿ ಇತರಿಗೆ ಬರಡನ ಜಯನಂದರೇ ಎಂಗ್ಲ ಈ ಕಾರ್ಯಕ್ರಮಡು ಭಾಗವಹಿಸಿನಂಚಿನ ಜಿ.ಆರ್. ಲೋಬೆರೆ, ಐವನ್ ಡಿಸೋಜರೆ, ಪುತ್ತೂರದ ಅಕ್ಕ ಶಕುಂತಲಕ್ಕ, ಅದೇ ರೀತಿ ಕುಡ್ಲದ ಇಡೀ ಸ್ವರೂಪನೇ ಬದಲಾವಣೆ ಮಲ್ಪನ ರೋಹನ್ ಮೊಂತರರೆ, ಅದೇ ರೀತಿ ವೇದಿಕೆ ಇಡುಪಿನ ಮಾತ ಗಣ್ಯರ ನಕ್ಲೆ ಪ್ರೀತಿದ ಕಂಬಳಾಭಿಮಾನಿಲೆ ಇನಿ ತಿರುವೈಲುಗುತ್ತು ದೇವಪುಂಜ ಜೋಡುಗರ ಕಂಬಳದ ವಿಶೇಷ ಕಾರ್ಯಕ್ರಮ ನಕ್ಕೆ ಮಲ್ಲ ರೀತಿಯಲ್ಲಿ ಇನಿ ಈ ಜಿಲ್ಲೆ ಸಾಧಾರಣ 151 ಜೊತೆ ಎರಲು ಇನಿ ಇನಿ ಬೈದ ಇನಿ ಕುಡ್ಲದ ಪೇಂಟೆಗೆ ಕೈತಾಳಿಪ್ಪನಂಚಿದ್ನ ಈ ಕಂಬಳ 19ನೇ ವರ್ಷಗೂ ಪಾದಾರ್ಪಣೆ ಮಾಡಿದನು. ತುಳುನಾಡದ ವೀರ ಕ್ರೀಡೆ ಪಂಡ ಕಂಬಳ, ತುಳುನಾಡದ ಜವನರ್ನ ಕ್ರೀಡೆ ಪಂಡ ಕಂಬಳ. ಈ ಕಂಬಳ ಒಂಜಿ ಸಂದರ್ಭಡು ಉಂತು ನಾ ಪರಿಸ್ಥಿತಿ ನಿರ್ಮಾಣ ಆನಗ ಮೂಡುಬಿದ್ರಿಡೆ ಬಾರಿ ಮಲ್ಲ ಪ್ರತಿಭಟನೆ ಮಲ್ತದೆ. ಐನೆ ರಾಜ್ಯ ಸರ್ಕಾರಗೂ ತೆರಿಪಾವನಂಚಿನ ಕೆಲಸ, ಸುಪ್ರೀಂ ಕೋರ್ಟ್ಗಳ ತೆರಿಪಾವನ ಕೆಲಸ ಆನಿ ತುಳುನಾಡದ ಜನ ನಮ್ಮ ಮಲ್ತದೆ ತೋಜಪಾತ ನಮ್ಮನ ಹೋರಾಟದ ಫಲವಾದ ಇನಿ ತುಳುನಾಡಡೆ ಈ ವೀರ ಕ್ರೀಡೆ ನಡೆತೊಂದುಂಡು. ಇನಿ ಎಂಗ್ಲ ಮಿತ್ರರು ಪನ್ನಗ ಪಂಡರು ಈ ರಾಜ್ಯದ ಕ್ರೀಡೆ ಆವಡು ಕಂಬಳ ಕನಿಷ್ಠ ಪಕ್ಷ ಕರಾವಳಿದ ಕ್ರೀಡೆ ಉತ್ತರ ಕನ್ನಡ, ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆ, ಕೇರಳ, ಕಾಸರಗೋಡು ಜಿಲ್ಲೆ ಈ 4 ಜಿಲ್ಲೆದ ವೀರ ಕ್ರೀಡೆ ಈ ಕಂಬಳ ನನಾತ ದಿನ ವೈಭವಡು ನಡಪಡು. ಕರ್ನಾಟಕ ಸರ್ಕಾರ, ಕೇಂದ್ರ ಸರ್ಕಾರ ನಕ್ಕೆ ಸರಿಯಾಗಿ ನಂಚಿನ ಪ್ರೋತ್ಸಾಹ ಕೊರಳು ಬಂದಿನ ಕಳಕಳಿದ ವಿನಂತಿ ದೊಟ್ಟುಗು ಮಂಜುನಾಥ ಭಂಡಾರಲು ವಿಧಾನ ಪರಿಷತ್ತಿರೆ ಮಲ್ಲ ಗರ್ಜನೆ ಮಲ್ದಿರು. ಈ ಕಂಬಳಗೆ ಒಂಜಿ ಅಕಾಡೆಮಿ ಮಲ್ತದೆ ನಕ್ಕೊಂಜಿ ಶಕ್ತಿ ಕೊರ್ಪುನಂಚಿನ ಕೆಲಸ ಒಡಬಂಡದು. ಇನಿ ದಾನಾಯತನ ಬಂಡ ಯಾನ ಮಂತ್ರಿ ಆದಿಪ್ಪನಾಗ ಬೆದ್ದದ ಕಂಬಳಗೆ ಇಂಬು ಕೊರ್ಪುನಂಚಿನ ಕೆಲಸ, ಸುನಿಲ್ ಕುಮಾರ್ ಮಂತ್ರಿ ಆದಿಪ್ಪನಾಗ ಕಾರ್ಲ ಕಂಬಳಗೆ ಶಕ್ತಿ ಕೊರ್ಪು ಅಂಡ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪೂರ ಕಂಬಳಗಿಲ್ಲ ಪ್ರೋತ್ಸಾಹ ಕೊರ್ಪುನಂಚಿನ ಕೆಲಸ ಸರ್ಕಾರದ್ದು ಆವಲೋಕನ ಕಳಕಳಿದ ವಿನಂತಿನೇ ಮಲ್ತೊಂದು ಇನಿ ಮಂಗಳೂರು ನಗರ ಪಾಲಿಕೆದ ಮೇಯರ್ ಈ ವೇದಿಕೆ ಇನಿ ಕಂಬಳ ನನಾತ ದಿನ ಈ ಜಿಲ್ಲೆಡೆ ಒರಿಯೋಡು ಇನಿ ಮುಲ್ಪ ಲೈವ್ ಈ ಜಿಲ್ಲೆಡೆ ಕಂಬಳ ಲೈವ್ ತೊಜಪಾವನೆ ಹಿಡಿದ ಹತ್ರ ಇಲ್ಲಲೇ ಕುಲ್ಲುದು ಕಂಬಳದ ಉಪನಕ್ಲೆ ಭಾರಿ ಜಾಸ್ತಿ ಆತದೆ. ಯಾನ್ ಕಾಂಡೆ ಶಿರ್ತಾಡಿಗೆ ಹೋದಿತ್ತೆ, ಶಿರ್ತಾಡಿ ಬಂದಾಗ ಜೈನ್ ಚಕ್ಕ ನೋಡ್ಕೊಂಡ್ರೆ ಸರ್ ಇದು ಕಂಬಳ ಪೂಜಾರ ಕಂಬಳ ಪೋಡು ಮಿಥುನ್ ಏನ್ ತೂಯ ಐತೆ ಬರ್ತದೆ ವೇದಿಕೆಗೆ ಇತ್ತೆ ಗ್ರಾಮಾಂತರ ಪ್ರದೇಶದ ಜನಗಳಿಗೆ ಈ ಕಂಬಳದ ಮಿತ್ತೆ ಏತೆ ಅಭಿಮಾನ ಉಂಟು ಎಂದು ಹೆಂಗೆ ಪರಿಪೂರ್ಣ ವಿಷಯ ಟಿವಿಡೆ ಪೊಂಜವನಗಳು ಹೆಚ್ಚಿನ ಸಂಖ್ಯೆಡೆ ಇನಿ ಕಂಬಳನ ಬಾರಿ ಅಭಿಮಾನಡು ತೂಪಿನಂಚಿನ ಕೆಲಸ ಆ ಒಂದುಂಡು ಅಂಚಾದೆ ಆ ಕಾಲಡು ಕೃಷಿ ಬದುಕಿನ ಒಂದು ಭಾಗ ಕಂಬಳ ಅಣ್ಣ ಇನಿ ವಿಷಯ ಮಂಡ ಟ್ರಾಕ್ಟರ್ ಟಿಲ್ಲರ್ ಬತ್ತನ ಹಿಡಿದ ಹತ್ರ ಇನಿ ಎರು ಬೋರಿಡೆ ಎಂಗ್ಲ ಖಂಡ ಸಾಗುವಳಿ ಮಲ್ಪರ ಕೆಲಸ ಸಾಧ್ಯ ಆತಂಡು ಅಣ್ಣ ಇಂಚಿನ ಕಂಬಳದ ಮುಖಾಂತರ ಮಾತ್ರ ಎರಲೇನೆ ಹೆಚ್ಚಿನ ರೀತಿಯಲ್ಲಿ ಇನಿ ತೂಪಿನಂಚಿನ ಕೆಲಸ ಇನಿ ತಾಕತ್ತಿನ ಎರು ಕಟ್ಟದೆ ಐನೆ ಯಶಸ್ವಿ ಮಲ್ಪಂಚಿನ ದಾಯ ಬಂಡ ಕಂಬಳಗೆ ಪೋಡುಗೊಂಡ ಸುಲಭ ಇಜ್ಜಿ 75 ಜನನು ಇನಿ ಪತೊಂದು ಆ ಕಂಬಳಗೆ ಪೋಡಾಪುಂಡು ಅಂಚಿನ ನಲ್ಲ ಸಾಹಸ ಕೆಲಸ ತುಳುನಾಡದ ನಮ್ಮನ ವೀರ ಕಂಬಳದ ಅಭಿಮಾನಿಲು ಮಲ್ತೊಂದುಲ್ಲೇರು ಪಂಪನ ಪಾತ್ರ ಬಂದದು ಕಂಬಳ ಅಭಿಮಾನಿಗಳಿಗೆ ಕಂಬಳದ ಎರಲಿನ ಯಜಮಾನರಿಗೆ ಎರುತೊಟ್ಟಿಗೆ ಪಾರ್ನಂಚಿನ ಜವನರಿಗೆ ಅಭಿನಂದನೆಲು ಅಭಿನಂದನೆಲು
ಸೊಲ್ಮಲು ಸನ್ಮಾನ್ಯ ಅಭಯ್ ಚಂದ್ರ ಜೈನೀರ್ನ ಪಾತಿರುಗು ತರತಗ್ಗ ಬಂದು ಕುಮಾರ್ ಶೆಟ್ಟರ್ 2 ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್ ಕಾರ್ಕಡ್ ಪುಟ್ಟು ಹೊಳರಮನೆ ಸಾಲೆ ಸಂಕು ಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ವೇದಿಕೆ ನಮ್ಮೊಟ್ಟಿಗೆ ಪುತ್ತೂರು ಕೋಟಚೆನ್ನಯ್ಯ ಜೋಡುಕರ ಕಂಬಳದ ಸಮಿತಿಯ ಅಧ್ಯಕ್ಷರಾದ ಚಿತ್ರನ ಚಂದ್ರಾಸ್ ರೈಕಲ್ ವೇದಿಕೆಡಲ್ಲರು ಆತ್ಮೀಯವಾದ 13 ಬಿಂದು ಸ್ವಾಗತ ಮಲ್ತೊಂದಲ್ಲ ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ಉದ್ಯಮಲಾದಪ್ಪನ ಕಿರಣ್ ಪೂಜಾರಿ ಉಡುಪಿ ರೋಹಿತ್ ಅಂಚನೆ ಕುಶಾಲ್ ಅಂಚನೆ ಪುತ್ತೂರು ಕೋಟಚೆನ್ನಯ್ಯ ಕಂಬಳ ಸಮಿತಿಯ ಸದಸ್ಯರು ವಿಕ್ರಮ್ ಶೆಟ್ಟಿ ಮಾತನಾಡಿದ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ ಅಂಚನೆ ಧಾರ್ಮಿಕ ಪರಿಷತ್ ಮಾಜಿ ಸದಸ್ಯರಾದ ಪುನಂಚಿತನ ಪದ್ಮನಾಭ್ ಕೋಟೆಯ ನಮ್ಮಟ್ಟು ಇಲ್ಲರು ಅರೆಲ್ಲ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ ವೇದಿಕೆಡತನ ಮಾತ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಆದ ಪುನಂಚಿತ್ತಿನ ಜಯಾನಂದ್ ಅಂಚನ್ ಶುಭ ಹಾರೈಕೆ ಮನ್ಪಡ ಬಂದಕ್ಕೆ ಏನೊಂದಿಲ್ಲ ಓ ಅಂದ್ ಹೆಚ್ಚಿಲ್ ಎತ್ತು ಬಂದ್ಬಿಟ್ಟಿದೆ ಮನಗ ವೇದಿಕೆ ಸಭಾ ಕಾರ್ಯಕ್ರಮ ಆವಂದಿತ್ತು ಎಂಗ್ಲೆಯಲ್ಲಿ ಎತ್ತು ಬಂದು ಆವಂದಿದ್ದಾಂಡೆ ಅನ್ನ ನಾಗರದಲ್ಲಿ ಯಜಮಾನ ಸರಿಯತ್ತೆ ಮಹಾನಗರ ಪಾಲಿಕೆ ವ್ಯಾಪ್ತಿಡೆ ಪುನಃ ರಾಮಂಜೂರು ತಿರುವಲ್ ಗುತ್ತು ಸಂಕು ಪೂಂಜ ದೇವ್ ಪೂಂಜ ಜೋಡುಕೆರ ಕಂಬಳ ಟ್ರಸ್ಟ್ದ ಇನಿತ್ತ ಕಾರ್ಯಕ್ರಮದ ವೇದಿಕೆಡೆತ್ತಿನ ಮಾತ ಎನ್ನ ಮಿತ್ರರು ಅಂದು ಮಾತ ಬಂದು ಈ ಪರಿಸರದ ಕಂಬಳದ ಪ್ರೇಮಿಗಳು ಬಂಧುಲು ಅಂಚನೆ ಸೇರಿದಿನ ಮಾತೆರಗ್ಲ ಯಾನ್ ಈ ಕಂಬಳದ ಪರವಾದ ಅಭಿನಂದನೆ ಸಲ್ಲಿಸುವ ದಯಪಂಡ ಈ ಕಂಬಳ ಪಂಪಿನ ಒಂಜಿ ದುಂಬುದ ಕ್ರೀಡೆ ಆ ಕ್ರೀಡೆ ನಮ್ಮ ಇಡೀ ಸಮಾಜಕ್ಕೆ ಒಂಜಿ ಮಾದರಿ ಕಣಿಪಿನ ಒಂಜಿ ಕ್ರೀಡೆ ಆ ಕ್ರೀಡೆ ಬಂಡ ಇನಿಕ್ ಸಾಧಾರಣ ನಿರಂತರವಾದ ದುಂಬುದ ದಿನೊಟ್ಟು ಈ ಕಾರ್ಯಕ್ರಮ ಈ ಪರಿಸರ ಮಾದರಿ ಆದುಪ್ಪಡು ಈ ಒಂಜಿ ಕ್ರೀಡೆ ರಾಜ್ಯಡೆ ಪ್ರಶಸ್ತಿ ಪಡೆಪಿನ ಒಂಜಿ ಕ್ರೀಡೆ ಆದುಪ್ಪಡು ಅಂಚನೆ ನೆಕ್ ಹೆಚ್ಚಿನ ಒತ್ತು ಕೊರ್ಪಿನ ಸಹಕಾರ ನಮ್ಮ ಮಾತ ಒವ್ವೇ ರಾಜಕೀಯ ಆದ ಉತ್ಪಡು ಅತ್ತನ ಒವ್ವೇ ಜಾತಿ ಆದ ಉಪ್ಪಡು ಒವ್ವೇ ಜಾತಿ ಮತ ಇದ್ದಂದ ಈ ಒಂಜಿ ಕಂಬಳ ಕಾರ್ಯಕ್ರಮ ಪೊರ್ಲುಡು ನಿತ್ಯ ನಿರಂತರವಾದ ಆವಡು ಪಂದು ಯಾನು ರಡ್ಡು ಬಾತೆರ ಪಂದು ಸೊಲ್ಮೆ ಸಂದಂದ್ರು ಅಣ್ಣ ಬಲ್ಲದು ನಾವೆಲ್ಲ ಯಜಮಾನರಾಗಲೇ ಸಾಲದ ಇರಲು ಪೂರ ಕೇಳ್ತಾಡೆ ಮಾಡು ಬಿಡ್ಬರ ಅಣ್ಣ ಪೊಳಲಿದಾಗಲಿ ಬಲಣ್ಣ ಸೊಲ್ಮಲು ಜಯಾನಂದ ಅಂಚನ್ರಿಗೆ ನನ್ನ ಮಗು ವೇದಿಕೆ ನಮ್ಮೊಟ್ಟಿಗೆ ಮಾನಾಧಿಕದ ಮಲ್ಲಬಿನ್ನಿರಾದುಲೇರು ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರಾದ ಪುನಂಚಿತ್ತಿನ ಗೌರವಾನ್ವಿತ JR ಲೋಬು ಶುಭ ಹಾರೈಕೆ ಮನ್ಪಡ ಬಂದಕ್ಕೆ ಏನೊಂದಿಲ್ಲ ವೇದಿಕೆ ಉಪ್ಪುನ ಮಾತ ಗಣ್ಯಾಧಿ ಗಣ್ಯರೇ ಮಾತ ಕಂಬಳಾಭಿಮಾನಿಗಳೇ ಕ್ರೀಡಾಭಿಮಾನಿಗಳೇ ಮಾತಾಡಿದಲು ದುಂಬು ಯಾನ ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವರೆಕ್ ಆನ ಸಂಘಟಕರಿಗೆ ಮಾತ್ರಗಳನ್ನು ಅಭಿನಂದನೆ ಬಂದ್ವೆ ಈ ಕಂಬಳ ಸತತವಾದ ಮುಲ್ಪ ಒಂಜಿ ಏರ್ಪಾಡು ಮಲ್ತೀನಿ ಒಂಜಿ ಕಂಬಳ ನಡಪುನಿ ಬಂಡ ಸುಲಭದ ಕೆಲಸ ಆಯ್ತು ಇವತ್ತು ತಿಂಗಳತ ಒಂಜಿ 2-3 ತಿಂಗಳತ ಆಯ್ಕೆ ತಯಾರಿ ಆವೋಡು ಆಯ್ಕೆ ಖರ್ಚಿದ ವ್ಯವಸ್ಥೆ ಆವೋಡು ಬಿನ್ನರ್ನಕ್ಲೆ ಮಾತ ಲೆಪ್ಪಡಾವಡು ಮಾತಾಡಿದ ಜಾಸ್ತಿ ಜೊತೆ ಎರು ಮಲ್ಪ ಬರೋಡು ಆತ ಮಾತ ವ್ಯವಸ್ಥೆ ಮಲ್ಪಡಂಡ ಸಾಮಾನ್ಯ ಕೆಲಸ ಆಯ್ತು ಅಂಚಾದ ಈ ಒಂಜಿ ತಿರುವಲ್ ಗೊತ್ತು ಸಂಕು ಪೂಂಜ ದೇವಪುಂಜ ಈ ಒಂಜಿ ಕಂಬಳದ ವ್ಯವಸ್ಥಾಪಕರಿಗೆ ಎಂಕಲ್ಲ ಮಿಥುನ್ ರೈಲಕ್ಕೆ ಬೊಕ್ಕ ಎಂಕಲ್ಲ ನವೀನ್ ಚಂದ್ರ ಆಳ್ವರಿಗೆ ಮಾತ್ರಕ್ಲ ನಾನು ಅಭಿನಂದನೆ ಬಂದದು ಈ ಒಂಜಿ ಕ್ರೀಡೆ ಇನ್ನೊಂಜಿ ಎಂಕಲ್ಲ ಕಲೆ ತುಳುನಾಡದ ಕಲೆ ಇಂದನ್ನು ದುಂಬಕ್ಕ ಕೊನೆಯರೆ ಮಾತಾಡಲಿ ಎಂಗ್ಲು ಪ್ರಯತ್ನ ಮಲ್ಪುಗ ಎಂಗ್ಲು ಏತ್ ತುಳುನಾಡದ ಜನ ಇಲ್ಲಿ ಅಭಿಮಾನೋಡು ಈ ಕಲೆನ ಎಂಗ್ಲು ತೂಪನ ಐಕ್ ಬೋಡಿತಿನ ಸಹಕಾರ ಪ್ರೇಕ್ಷಕರು ಏತ್ ಜಾಸ್ತಿ ಜನ ಎಂಗ್ಲು ಪ್ರೇಕ್ಷಕರು ಬತ್ತದ ಎಂಗ್ಲು ಸಪೋರ್ಟ್ ಮಲ್ಪನ ಆತ ಈ ಕಲೆ ದುಂಬ ಗುರಿ ಅಂಚಾದ ಮಾತಾಡಲ್ಲ ಎಂಗ್ಲು ಪ್ರಯತ್ನ ಕೊಡ್ದು ಇದಕ್ಕೆ ಒಂಜಿ ಏರ್ ಈ ಕಾರ್ಯಕ್ರಮ ಮಲ್ಪರಾಗ್ಲೆ ಬೆರೆ ಬಿಟ್ಟುದು ಸಹಕಾರ ಕೊರ್ಕ ಬಕ್ಕ ನನಕ್ಲ ಭಾರಿ ವರ್ಷ ಈ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ಕಲೆ ದುಂಬಕ್ಕ ಆದ ಬರಡು ಎಂಗ್ಲ ಇತಿಹಾಸಡು ಇಂದು ಒಂಜಿ ಇತಿಹಾಸದ ಭಾಗ ಉಂಡು ಅಂಡ ದುಂಬಕ್ಲ ಎಂಗ್ಲ ಜೋಕ್ಲು ಎಂಗ್ಲ ಮರಿ ಜೋಕ್ಲು ಮಾತ್ರಗ್ಲ ಹಿಂದೆ ದುಂಬ ಕೊಣಪುನ ಸೌಭಾಗ್ಯ ಹಾಕ್ಲಿ ತಿಕ್ಕಾಡು ಪಂಡದ ಆಶೆ ಬಲ್ತದ ಮಾತ್ರಗ್ಲ ಎಡ್ಡೆ ಆವಡ್ ಪಂಡದ 2 ಪಾತ್ರೆ ಹಾಕಿರ್ ಮಲ್ಪ
ನಾವೇರ್ದ ಎಲ್ಲಿನ ಸಾಲದ ಬೇಕು ನಾವೇರ್ದ ಮಲ್ಲ ಎರಡು ಮಸಾಲೆ ಸೊಲ್ಮೆಲು ಸನ್ಮಾನ್ಯ ಜೆಆರ್ ಲೋಬು ಮೇರೆಗೆ ಅಂಚನೆ ನಡಗುಮುಗ ವೇದಿಕೆ ನಮ್ಮೊಟ್ಟಿಗೆ ಮಾನಾಧಿಗದ ಮಲ್ಲ ಭಿನ್ನರಾದ ಜೊತೆ ಒಂದು ಪುನಃ ವಿಧಾನ ಪರಿಷತ್ನ ಮಾಜಿ ಸದಸ್ಯರಾದ ಪುನಃ ಐವನ್ ಡಿಸೋಜ ಈ ಕಮಲದ ಕೊಟ್ಟಗು ಶುಭ ಹಾರೈಕೆ ಮನ್ಪೊಡ ಬಂದರಡ ವಿನಂತಿ ಮಲ್ತೊಂದಲ್ಲ ರೂಪಾ ರಾಜೇಶ್ ಶೆಟ್ನ ಕನಪಲ ಇದೆ. ತಿರುವೈಲ್ಗುತ್ತುದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಈ ಒಂದು ಉದ್ಘಾಟನೆ ಮಲ್ತಿನ ಕರ್ನಾಟಕ ಸರ್ಕಾರದ ಮಾಜಿ ಕ್ರೀಡಾ ಸಚಿವರಾದಿತ್ತಿನ ನಮ್ಮ ಮಾತರ್ನಲ ನಾಯಕರಾದಿತ್ತಿನ ಅಭಯ್ ಚಂದ್ರ ಜೈನ್ರೆ ವೇದಿಕೆ ಉಪಸ್ಥಿತ ಪುನಃ MLC ಆದ ಪುನಃ ಸನ್ಮಾನ್ಯ ಮಂಜುನಾಥ್ ಭಂಡಾರ್ಲೆ ವೇದಿಕೆ ಉಪಸ್ಥಿತರು ಪುನಃ ಸನ್ಮಾನ್ಯ JR ಲೋಬೆರೆ ಶಕುಂತಲಕ್ಕರೆ ವೇದಿಕೆ ಪುನಃ ಮಾತರ್ಲ ಹಿರಿಯ ಕಿರಿಯ ಗಣ್ಯರೇ ಕಂಬಳ ಸಮಿತಿದ ಅಧ್ಯಕ್ಷರೇ ಬೊಕ್ಕ ಕಾರ್ಯಾಧ್ಯಕ್ಷರೇ ಬೊಕ್ಕ ಮಾತಾ ಮಿತ್ರನ ಕುಲೆ ತಿರುವೈಲ್ಗುತ್ತು ನವೀಚಂದ್ರ ಶೆಟ್ರೆ ನವೀಚಂದ್ರ ಆಳ್ವೆರೆ ಮಿಥುನ್ ರೈಕುಲೆ ಪ್ರವೀಣ್ ಚಂದ್ರ ಆಳ್ವೆರೆ ಬೊಕ್ಕ ಮಾತರ್ಲ ಸಮಿತಿದ ಸದಸ್ಯರೇ ಬಂದುಲೆ ಕಂಬಳಕ್ಕೂ ಸೇರಿದಿನಾತ ಜನ ಬೇತೆ ವಾ ಕ್ರೀಡಾಕೂಟಗಳು ಸೇರುಜೇರು ಕಂಬಳ ಗಿತ್ತಿನಂಚಿನ ಒಂಜಿ ಪ್ರಾಧಾನ್ಯತೆ ನಮ್ಮ ಜಿಲ್ಲೆ ನಮ್ಮ ಕರಾವಳಿ ಭಾಗಡು ಬೇತೆ ವಾ ಕ್ರೀಡೆಕ್ಲ ಇಜ್ಜಿ ಒಂದೊಂದು ರೈತಾಪಿ ವರ್ಗದ ಕ್ರೀಡೆ ರೈತರು ತನ್ನ ಎರ್ಲೇನು ಸಾಂಕದು ಆ ಎರ್ಲೇಕ್ ಇಲ್ಲಾಡದೆ ಜೋಕಲಿಗೆ ಎಂಚೆ ಸಾಂಕುವನ ಅವೇ ನಮ್ಮನೀಡು ಎರ್ಲೇನ್ ಸಾಂಕದು ಅಗಲ ಪೋಷಣೆ ಮಲ್ತದು ಅಗಲ ಕ್ರೀಡೆಗೆ ಕಡಪುನಂಚೆ ಸಂದರ್ಭಡು ಅಗಲೇಕ್ ಮಾತ ರೀತಿದ ಎರ್ಲೇಕ್ ಬೋಡಾಯಿನ ಸಾಕಣೆ ಮಲ್ತದು ಈ ಒಂದು ಕ್ರೀಡೆ ಕಣಪುನಂಚಿನ ಸಂದರ್ಭ ಒಂಜಿ ಸಂದರ್ಭಡು ಕಂಬಳ ಕ್ರೀಡೆಯನ್ನು ಉಂತಾವಡು ಮಣಪುನಂಚಿನ ಸನ್ನಿವೇಶ ಬಣ್ಣಗ ಎಂಗೆ ಇನಿಕ್ಲ ನೆನಪುಂಡು ವಿಧಾನಸಭೆ ಬೊಕ್ಕ ವಿಧಾನ ಪರಿಷತ್ ಒಂಜೇ ದಿನೊಟ್ಟು ಒಂಜಿ ಕಾನೂನು ಪಾಸ್ ಮಲ್ತದೆ ಅವೇನು ಗವರ್ನರ್ ಸಿಗ್ನೇಚರ್ ಮಲ್ತದೆ ಈ ದೇಶದ ರಾಷ್ಟ್ರಪತಿ ಕಡಪುಡು ಕೊರ್ದು ರಾಷ್ಟ್ರಪತಿ ಸೈನ್ ಮಲ್ತದೆ ಅವೇನು ಸುಪ್ರೀಂ ಕೋರ್ಟ್ ಕೊಡ್ತಿನ ಸಂದರ್ಭ ಬಹುಶಃ ಈತೊಂಜಿ ವೇಗವಾದ ಈತೊಂಜಿ ಸ್ಪೀಡ್ ಇಡು ಒವೇ ಕಾನೂನು ಈ ದೇಶದ ರಚನೆ ಅವರೇ ಸಾಧ್ಯ ಇಜ್ಜಿ ಒಂದು ದಾಯಕಾಂಡ ಬಂಡ ಈ ಕ್ರೀಡೆದ ಮಿತ್ತು ಪ್ರತಿವರ್ಯಕ್ಲ ಇತ್ತಿನ ಅಭಿಮಾನ ಬೊಕ್ಕ ಈ ಕ್ರೀಡೆ ನಡಪಡು ಈ ಕ್ರೀಡೆ ಒಂಜಿ ರೈತಾಪಿ ವರ್ಗದ ಕ್ರೀಡೆ ಅಂಚದ ಈ ಕ್ರೀಡೆಗೆ ಮಹತ್ವ ಕೊರಡು ಪಂಪನ ಉದ್ದೇಶಡು ಒವೇ ಪಕ್ಷಡು ಜಾತಿ ಮತ ಭೇದ ಪಕ್ಷ ಭೇದ ದಾಂತೆ ಈ ಕ್ರೀಡೆಗೆ ಒಂಜಿ ಕಾನೂನುಬದ್ಧವಾಯಿನ ಒಂಜಿ ಸ್ಥಾನ ಕೊಡುವ ಸಾಧ್ಯ ಆಂಡ ಇನಿಕ್ಲ ಬೇತೆ ಬೇತೆ ಸಂದರ್ಭಡು ಬೇತೆ ಬೇತೆ ತೊಂದರೆಲು ಆವೊಂದುಂಡು ಆಂಡ ಮುಂದಿನ ಪೂರ ನಿವಾರಣೆ ಮಲ್ಪೊಡ್ಡ ನಮ್ಮ ಮಾತೆರ್ಲ ಒಗ್ಗಟ್ಟಾದ ಈ ಕ್ರೀಡೆಯನ್ನು ಬರಿಪಾವುಡು ಈ ಕ್ರೀಡೆಗೆ ಕಾನೂನುಬದ್ಧವಾಯಿನ ಇತೆ ಮಂಜುನಾಥ್ ಭಂಡಾರದಾದ ವಿಧಾನ ಪರಿಷತ್ ನೆಕ್ಕೊಂಜಿ ಅಕಾಡೆಮಿ ಮಲ್ಪೊಡು ಆ ಮೂಲಕ ಸರ್ಕಾರನೇ ಮುಂದಿನ ಮಾನಿಟರ್ ಮಲ್ಪೊಡು ಅವತ್ತಂದೆ ಸರ್ಕಾರ ಈ ಕ್ರೀಡೆಗೆ ಪ್ರೋತ್ಸಾಹನ ಕೊರ್ದು ಈ ಸರ್ಕಾರದ ಪಾತ್ರಲ ಈ ಕ್ರೀಡೆ ಉಪ್ಪೊಡು ಮಣ್ಪಿಲೆಕ್ಕಡು ನಮ್ಮ ಪ್ರಯತ್ನ ಮಲ್ಪಡು ಆ ಪ್ರಯತ್ನಡು ನಮ್ಮ ಸಫಲರ ಆಂಡ ಖಂಡಿತವಾದ ಎದುರದ ದಿನಟ್ಟು ಈ ಕ್ರೀಡೆಗೆ ಒಂಜಿ ಶಾಸನಬದ್ಧವಾಯಿನಂಚಿನ ಒಂಜಿ ರೆಕಗ್ನಿಷನ್ ತಿಕ್ಕೊಂಡು ದೇತ್ತ ತುಂಬು ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರ್ತುಂಡು ಬೇತೆ ಬೇತೆ ಪ್ರಶಸ್ತಿನ ಕರ್ನಾಟಕ ರಾಜ್ಯಡು ಕ್ರೀಡೆಗೆ ಸಂಬಂಧಪಟ್ಟು ಕೊರ್ತುನಂಚಿನ ಸಂದರ್ಭ ಉಂಡು ಅಂಚಾದ 11 ವರ್ಷ ತಿರುವೈಲ್ಗುತ್ತದ ನವೀನ್ ಚಂದ್ರ ಆಳ್ವೇರ ನೇತೃತ್ವಡು 11 ವರ್ಷ 11ನೇ ತಾರೀಕಿಗೆ ನಡಪುನಂಚಿನ ಈ ಒಂಜಿ ಕಂಬಳದಾದ ಉಂಡು ಒಂದು ಬಹಳ ಯಶಸ್ವಿ ಆದ ನಡ್ತೊಂದುಂಡು ಎಂದ ಮಿತ್ರರಾಯಿನ ಮಿಥುನ್ ರೈಕುಲು ನೆತ್ತ ಗೌರವಾಧ್ಯಕ್ಷರಾಯಿ ಬೊಕ್ಕ ಕುಡ್ಲಾ ಬೊಕ್ಕ ಬೇತೆ ಬೇತೆ ಊರುಕ್ಲ ಹೆಚ್ಚಾದ ಒಂದು ಈ ಕ್ರೀಡೆದ ಬಗ್ಗೆ ಪ್ರಚಾರ ಕೊರದು ಈ ಕ್ರೀಡೆಗೆ ಹೆಚ್ಚು ಜನ ಬರ್ಪುನಂಚಿನ ಅವಕಾಶ ಆತಂಡು ಅಂತ ಪಂಡದು ಈ ತಿರುವೈಲ್ಗುತ್ತದ ಈ ಒಂಜಿ ಸಂಕುಪುಂಜ ದೇವಪುಂಜ ಜೋಡುಕೆರೆ ಕಂಬಳಕ್ಕೆ ಯಾನ ಶುಭ ಹಾರೈಕೆ ಮಲ್ತದೆ ಮಾತರೇಕ್ಲ ಸೊಲ್ಮೇಲ್ ಸಂದರ್ಭ ಎರಡು ಪಾತ್ರ ಮುಗುಪ ಮಾತರೇಕ್ಲ ನಮಸ್ಕಾರ. ಸೊಲ್ಮೇಲು ವಿಧಾನ ಪರಿಷತ್ ಮಾಜಿ ಸದಸ್ಯರಾದ ಪುನಃ ಸನ್ಮಾನ್ಯ ಐವನ್ ಡಿಸೋಜಾ ಮೇರೆಗೆ ಅಂಚನೆ ನಮ್ಮೊಟ್ಟಿಗೆ
ಚಾವಟಿ ಪೊರ್ತುಗು ಜೊತೆ ಒಂದು ಗೋಳಿದಡಿ ಗುತ್ತದ ಯಜಮಾನ್ರು ಗಡಿಕಾರರಾದ ಪನಂಚಿತ್ತಿನ ವರ್ಧಮಾನ ದುರ್ಗಾಪ್ರಸಾದ್ ಶೆಟ್ರು ಅರಣ ಗೌರವಪೂರ್ವಕವಾದ ಸಂಘಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ಈ ವೇದಿಕೆಗೆ ಆತ್ಮೀಯವಾದ ಮೋಕೆಡೆ ಎದುಕೊಂದೊಂದಿಲ್ಲ ನಮ್ಮ ತಿರುವಲ್ಗುತ್ತ ನವೀನ್ ಚಂದ್ರ ಆಳ್ವೇರ್ನ ಬಾರಿ ಆಪ್ತೇರು ஒரு ಮಾರ್ಗದರ್ಶಕರ್ಲ ಅಂದು ನಮ್ಮ ವರ್ಧಮಾನ ದುರ್ಗಾಪ್ರಸಾದ್ ಶೆಟ್ರನ ಪ್ರೀತಿಪೂರ್ವಕವಾದ ಈ ವೇದಿಕೆಗೆ ಮೋಕೆಡೆ ಎದುಕೊಂದೊಂದಿಲ್ಲ ಶಾಲದ ಗೌರವದೊಟ್ಟಿಗೆ ಅರಣ ಎದುಕೊಂಡು ಬಂದು ನವೀನ್ ಚಂದ್ರ ಆಳ್ವೇರ್ಡ ವಿನಂತಿ ಮಾಡ್ತೊಂದಿಲ್ಲ. ಹಲೋ ಸಾಲ್ದಿರ್ಲತ್ತ ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ನವೀನ್ ಚಂದ್ರ ಜೆ ಶೆಟ್ಟಿ ಪಡುಬಿದ್ರೆ ಅರೆಲ್ಲ ಆತ್ಮೀಯ ಸ್ವಾಗತ ಮಾಡ್ತೊಂದಿಲ್ಲ. ಅಂಚನೆ ಅಶೋಕ್ ಕುಮಾರ್ ಶೆಟ್ಟಿ ಪಡುಬಿದ್ರೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಚಿತ್ತನ ಸ್ವಾಗತ. ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ ಕಳಪಲಾಜರ್ಲು ಬೇಲಾಡಿ ಬಾವ ಕೆಪಿಸಿಸಿದ ಪ್ರಧಾನ ಕಾರ್ಯದರ್ಶಿಗಳು ಪಡುಬಿದ್ರೆ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ನವೀನ್ ಚಂದ್ರ ಜೆ ಶೆಟ್ಟಿ ಅವರಿಗೆ ಶಾಲದ ಮಾನಾದಿಯನ್ನು ಸಲ್ಲಿಕೆ ಮನ್ಪಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ. ಅಂಚನೆ ನನ್ನದೊಂಬಗು ವೇದಿಕೆ ನಮ್ಮೊಟ್ಟಿಗೆ ತುಳು ಜಾನಪದ ವಿದ್ವಾಂಸರು ಅಂಚನೆ ತುಳು ಚಿತ್ರ ನಿರ್ಮಾಪಕಿಯರು ಆತನ ಇಂಚಪ್ಪ ಸಾಮಾಜಿಕ ಜಾಲತಾಣಡು ದೈವಾರಾಧನೆ ಅಂಚನೆ ತುಳುನಾಡದ ಆಚಾರ ವಿಚಾರದ ಬಗ್ಗೆ ಒಂಜಾತ ವಿಚಾರಣ ನಿರಂತರವಾದ ಕೊರ್ಪನಂಚಿತ್ತನ ತಮ್ಮನ್ನ ಶೆಟ್ರು ಮಲ್ಲಭಿನ್ನರಾದ ಜೊತೆ ಆದಲ್ಲರು ನನ್ನದೊಂಬಗೆ ರಡ್ಡು ಪಾತ್ರ ಸೇರಿದ ಮಾತಿರದೊಂಬದಕ್ಕೆ ದೇವರು ಬಂದಕ್ಕೆ ಏನೊಂದಿಲ್ಲ. ಅಮೃತೇಶ್ವರಿ ದೇವಿನ ನೆನೆತೊಂದು ಈ ಮನ್ನದ ಸತ್ಯುಲಾಯನ ವೈದ್ಯನಾಥ ದೇವರಿಗೆ ನೆನೆತೊಂದು ಎನ್ನ ಆರಾಧ್ಯ ದೈವ ಗುಡಚಾಮುಂಡಿನ ಸ್ಮರಿತೊಂದು ದೈವ ಭಾಷೆಡೊಂಜಿ ಪಾತೆರೊಂಡು ನಮ್ಮ ಮಾತೆರ್ಲ ವೇದಿಕೆ ಇಡಿತನಂಚಿನ ಮಾತ ಹಿರಿಯರೆನ್ಲ ಗಣ್ಯರೆನ್ಲ ಆತ್ಮೀಯರೆನ್ಲ ಮಾತೆರ್ಲ ದೈವ ಭಾಷೆಡು ಪನ್ಲೆಕ್ಕನೆ ರಾಸಿಗೆ ಬೊಲಿಬಾರ್ದು ತರತಗ್ಗ ಬೇವನ್ಪುಣ ನಿಕ್ಲೆ ಮಾತೆರೆಗ್ಲ ತರತಗ್ಗದಂತೊನ್ಬೆ ಅಂಚನೆ ಈ ಕಂಬಳದ ಒಂಜಿ ವೈದ್ಯನಾಥನ ಪ್ರೇರಣೆದ ಲೆಕ್ಕನೆ ಇನ್ನು 16 ವರ್ಷ ನಿರಂತರ ನೇನೊಂಜಿ ಈ ಕಂಬಳ ಉರಿಯೋಡು ಪನ್ಪುಣ ದೃಷ್ಟಿಡು ಕಂಬಳನೊಂಜಿ ಮನ್ಪೋಡು ಪನ್ಪುಣ ದೃಷ್ಟಿಡು ಹಿರಿಯಾಕ್ಲ ಪಾಡ್ನಂಚಿನ ರೀತಿ ನೀತಿದ ಗೆರೆಯನ್ನು ಉರಿಪೋಡು ಪನ್ಪುಣ ದೃಷ್ಟಿಡು ನವೀನ್ ಚಂದ್ರ ಆಳ್ವೇರನ್ಲ ಪ್ರವೀಣ್ ಚಂದ್ರ ಆಳ್ವೇರನ್ಲ ಈ ಪೊರ್ತುಡು ನೆನೆತೊನ್ಬೆ ಬೆಮ್ಮೇರ್ನ ಸೃಷ್ಟಿದ ತುಳುನಾಡು ಬಲೀಂದ್ರ ಚಕ್ರವರ್ತಿ ತೋಜೈನ ಇನಿ ಕಂಬಳ ಅಂಕ ಆಯನ ಪೂವೆ ಪೂಕರೆ ಮಾತ ಬಲೀಂದ್ರ ಚಕ್ರವರ್ತಿ ಇರ್ದು ನಮ್ಮ ತಿರಿದು ತೊಂಡ ಐರ್ದ ನಂತರದ ದಿನಕುಲೆಗೆ ತಿರುವಾಯಿಲ್ ಗುತ್ತು ಪನ್ಪು ನಾವು ಐನು ಗ್ರಾಮದ ಒಂಜಿ ಮಾಗನೆದ ಪ್ರಧಾನವಾಯಿನ ಇಲ್ಲಿ ವೈದ್ಯನಾಥೆ ಈ ಮನ್ನದ ಮೂಲ ಸತ್ಯ ಅಂದಾಂಡಲ ಬತ್ತನ ದೈವಲಾಯಂಚಿನ ಅರಸು ಉಲ್ಲಾಕ್ಲಿಗೆ ಪೀಠನು ಜಾರಾದ ಕೊರದು ಹಳೆ ಅಂಗಡಿ ಕೊಪ್ಪಳ ಕೃಷ್ಣ ಪೂಜಾರ ಒಂಜಿ ನಂಬರ್ದಲ್ಲಿ ಶಂಖ ಪುಂಜ ಕರೆಕ್ಟ್ ಹೆಜಮಾಡಿ ಕಂಬಳ ಫ್ರೆಂಡ್ಸರ್ ಅಡ್ಡ ನಂಬರ್ದಲ್ಲಿ ದೇವ ಪುಂಜ ಕರೆಕ್ಟ್ ಶಂಕುಪುಂಜ ಕರೆತ್ತ ಶಂಕುಪುಂಜ ಕರೆತ್ತ ಹಳೆ ಅಂಗಡಿ ವೈದ್ಯನಾಥರೇ ಕುಲುನೆ ಪಟ್ಟ ಇಂಕ ನಡತ್ರಿ ಪಟ್ಟ ನಿಕ್ಲೆ ಬಂದಿನ ಕಟ್ಟಿನ ತೋಜಾದ ಕೊರದು ಸುಮಾರು 300-350 ವರ್ಷದ ಪಿರೌಡು ಈ ಮನ್ನಡು ಗಡಿ ಪ್ರಧಾನಿ ರಾಯನಂಚಿನ ರಡ್ಡು ವ್ಯಕ್ತಿಲು ಅಕ್ಲೆ ಸಂಕು ಪುಂಜರು ದೇವ ಪುಂಜರಿಗೆ ಐರ್ದು ಬುಕ್ಕ ವೈದ್ಯನಾಥಗೆ ತಿರುವೈಲ್ದ ಗುತ್ತು ಗಡಿ ಆತಜಿ ಪನ್ಪಣೆಲ್ಲ ನಮಕೆಂದ ಇನಿ ಕಂಬಳಲು ತುಳುನಾಡದ ಬೆತಬೇತ ರೀತಿ ಬೆತಬೇತ ವಿಜೃಂಭಣೆ ನಡತನಲ್ಲ ತಿರುವೈಲ್ದ ಕಂಬಳಗೊಂಜಿ ಬಾರಿ ವಿಶೇಷವಾಯಿನ ಮಹತ್ವದಾಯಕಂದು ಕೇಂಡ ಇನಿ ಅನೇಕ ಜಾಗಲಿ ನಂಗೆ ತಿರಿನಕಲು ಪಂತೇರಿ ವಾ ಜಾಗೇಡು ದೊಂಪದ ಬಲಿ ಆಪುಂಡು ವಾ ಜಾಗೇಡು ಚೆಂಡ ಆಪುಂಡು ವಾ ಜಾಗೇಡು ತೇರು ಇಪ್ಪುಂಡು ವಾ ಜಾಗೇಡು ದರಿಗುಂಟ ಪಾಡುಂಡು ವಾ ಜಾಗೇಡು ಭಂಡಾರದ ಪತಕುಲ್ಲ ಮಾತ ಇಂಚಿನ ಕಾರ್ಯಕ್ರಮ ಆಪುನ ಜಾಗೇಲಿಡು ಮಾತ ನಾಯರು ಪೋದು ಬಿತ್ತು ಬಿತ್ತದು ಬುಲ ಓಡು ಪನ್ಪುಣಂಚಿನ ತಿರುನಕಲು ಪಂತೇರಿ ಅಂಚಿನ ಕಂಡೊಡೆ ಇಂಚಿನ ಕಾರ್ಯಕ್ರಮ ಆಪುನವು ಬಾರಿ ಪುರಾತನ ಕಾಲೋಡ್ಲ ನಡತು ಬತ್ತನ ಕಟ್ಟು ಇನ್ನು ಅನೇಕ ಜಾಗಲಿಡು ಕೆಲವು ಜಾಗಲಿಡು ಖಾಲಿ ಕಂಬಳದ ಕರಿಕುಲು ಮಾತ ಇತ್ತನಲ್ಲ ದೇವರ ಕಂಬಳ ದೈವದ ಕಂಬಳ ಇತ್ತನಲ್ಲ ತಿರುವೈಲ್ದ ಗುತ್ತುಡು ಅಂಚತ್ತು ನಾಲು ಮೂಲೆಗಳ ನಾಯಿರ್ಬೋದು ಬಿತ್ತು ಬಿತ್ತದು ಪೊರ್ಲೂದ ಬುಲಾದು ಪೂಕರಬಾರ್ದು ಕಂಬಳ ಕೋರಿ ಅಂಚನೆ ಅಮೃತೇಶ್ವರಿನ ತೇರೋಯ್ಪುನು ಒರ್ಮದಿಂತ ಚೆಂಡು ಈ ಮನ್ನಡು ನಿತ್ಯ ನಿರಂತರ ನಡತು ಬತ್ತನ ಕಟ್ಟು ಇನ್ನು ಇಂಚಿತ್ತನೊಂಜಿ ಪ್ರತಿ ಒಂಜಿ ವಿಚಾರಡು ತೂನಲ ಆ ಒಂಜಿ ತಿರುವೈಲು ಗುತ್ತದೊಂಜಿ ಹಿರಿಮೆನ ತೋಜಾದು ಕೊರ್ದು ಅಕಲಿನಿ ಒಂಜಿ ಯುವ ಉದ್ಯಮಿಲು ನವೀನ್ ಚಂದ್ರ ಆಳ್ವೇರು ಉಪ್ಪೇರು ಪ್ರವೀಣ್ ಚಂದ್ರ ಆಳ್ವೇರು ಉಪ್ಪೇರು ಎಂಚ ಹಿರಿಯಾಕಲು ತೋಜಾಯನಂಚಿನ ಕಟ್ಟೆ ರೀತಿ ನೀತಿ ಉಂಡಾಯಿನ ಹೊರತು ಕೊಡ್ತೇರೆ ಬೋಳ ರಾತ್ರಿ ಸಾಲ್ಕೆ ಪೂಜಾರನ ಕರಪಲಾಜರ್ಲು
ಇನ್ನು ಅನೇಕ ಜಾಗಲೇನು ಮಾತ ದೇವರನಂಜಿ ವಾವ ಗುತ್ತುದ ಇಲ್ಲುಲ್ಲ ದೈವದ ಇಲ್ಲುಲ್ಲ ಮಾತ ಅನೇಕ ಜಾಗಲೆಡೆ ತನ್ನ ವೈಭವನು ಕಲೆಯೊಂದು ತನ್ನ ಇತ್ತನಂಚಿನ ಜಾಗೆಲು ಮಾತ ಪಾಲಾದೆ ಕಂಡೊಲೆಗೆ ಅಮರೆ ಬುರ್ನಾನಿ ಕೆಲವೊಂಜಿ ವಿಚಾರಗಳು ಹಾಳಾತ ಆಂಡ ತಿರುವೈಲು ಗುತ್ತು ನಂಗೆ ಮಾತೆರೆಗಳ ತೆರೆದುಪ್ಪಡು ವೈದ್ಯನಾಥರದ ಬತ್ತನಂಚಿನ ವೈದ್ಯನಾಥ ದೈವರದು ಬತ್ತನಂಚಿನ ಪಾಲು ಸುಮಾರು 10 ಎಕರೆ ಭೂಮಿಲ್ಲ ವೈದ್ಯನಾಥನ ಪುದರಡೆ ಮಂತದೆ ಇನಿ ಆ ಒಂಜಿ ಮಣ್ಣನ್ನು ವೈದ್ಯನಾಥನ ಮಣ್ಣನ್ನು ಹೊರ್ತದೆ ಆ ಪುರಾತನ ಸಂಪ್ರದಾಯನ ಹೊರ್ತದೆ ವೈದ್ಯನಾಥಗೆ ಆಯ್ನ ಕೂಡ ಪುದರಡು ಮಂತಪಾಡಿನ ಅವಳೊಂಜಿ ಬಾರಿ ವಿಶೇಷವಾದ ಪ್ರತಿಯೊರ್ಲ ತುಳುನಾಡದ ಪ್ರತಿಯೊರ್ಲ ನೆನಪುದಿಯೋಡ ಆಯ್ನಂಚಿನ ವಿಚಾರ ಇನಿ ಕಂಬಳ ಪನ್ಪುನವು ಒಂಜಿ ದೈವ ಸಂಬಂಧಿ ಕ್ರೀಡೆ ಒಂಜಿ ಗ್ರಾಮ ಸಾಮರಸ್ಯ ಇತ್ತನ ಕ್ರೀಡೆ ಒಂದೇನು ಪೂರ ಇನಿ ಹೊರ್ತೊನ್ನಂಚಿನ ಅನೇಕ ಕೆಲಸಗಳು ಇನಿ ನಮ್ಮ ಆವಡಿನಿ ಇನಿ ಕಂಬಳ ಪನ್ಪುನ ಇಟ್ಲೊಂಜಿ ಸಾಮರಸ್ಯ ಉಂಡು ಮಾತ ಜಾತಿ ಧರ್ಮ ಮಾತ ವರ್ಗೋಲ್ಲ ಸೇರಿದ ಆಪನಂಚಿನ ಗ್ರಾಮ ಸಂಬಂಧಿ ಕಂಬಳ ಒಂಜಿ ಕಂಬಳದ ನಡುಟು ಇನಿ ಅನೇಕ ಜಾಗಲಿಡೆ ಕಂಬಳ ಅನಗ ಒಂಜಿ ಎಲ್ಲೆಲ್ಲ ಸಮಸ್ಯೆ ಬತ್ತಲ್ಲ ಇನ್ನು ನಮ್ಮ ಸರಿಮಂತ ನೋಡು ದಾಯಗಂದಿಗೆಂಡ ಪುತ್ತೂರು ಒಂಜಿ ಎಲ್ಲ ಸಮಸ್ಯೆ ಬತ್ತನೆ ಇನಿ ಕಂಬಳ ಪನ್ಪು ನಾವು ದೈವದ ಕಂಬಳ ಪನ್ಪು ನಾವು ಒಂಜಿ ಕೊಡಿಯೇರ್ದು ಕೈಲಿಗರ್ತದೆ ಕೋರಿಗುಂಟಬಾರ್ದು ನೇಮಾಪನಾತೆ ಒಂಜಿ ವಿಶೇಷ ಬಾಯಿನಂಚಿನ ಕಂಬಳಗಳೊಂಜಿ ಕೊಡಿಯಾದ ದಿನ ತೀರ್ಮಾನ ಆಯ್ನಿಡ್ದು ಪುಕ್ಕ ಕಂಬಳಗಳ ಮಾತೊಂಡು ಐರ್ದಾದ ಯೋಲಾಂಡಲ ಒಂಜಿ ಎಲ್ಲಿ ಮಲ್ಲ ವ್ಯತ್ಯಾಸ ಆಣಲ್ಲ ಅವೊಂಜಿ ಆ ಮಣ್ಣದ ಕೊರತೆ ಅಂದು ತೆರಿಯಂದೆ ಐನು ಸರಿಮಂತೊಂದು ಬೋದು ಅಂಚಿನೊಂಜಿ ಎಡ್ಡೆ ಕ್ರೀಡೆಗೆ ಎಡ್ಡೆ ವ್ಯವಸ್ಥೆಗೆ ಕಂಬಳಗೆ ಕೊರತೆ ಬೂರಂದಲೆಕ ನಮ್ಮ ತೂಡು ಒಂಜಿ ಎಲ್ಲಿಯ ವಿಚಾರ ಇನ್ನು ಜನಕ್ಕಳಿಗೆ ಒಂಜಿ ಬಾರಿ ಮಲ್ಲ ವಿಚಾರ ಅದು ಬತ್ತಲೆಕ ಆತನ ಬುರಣಿ ಪುತ್ತೂರದ ಕಂಬಳಾಡೆ ಬಹುಶಃ ಓಲ್ಲ ಇಂಚಿನೊಂಜಿ ಕಪ್ಪು ನಡಪೆರೆ ಬಲ್ಲಿ ದಾಯಂದು ಕೆಂಡ ಒಂದು ದೈವದ ಮಣ್ಣು ದೈವ ನಡಪವನ ಮಣ್ಣು ದೈವದ ಕಲೆಕಾರ್ನಿಕದ ವಸ್ತು ಕಂಬಳ ಇನಿ ಅನೇಕ ಜಾಗಲಿಡಿ ನಮ್ಮ ಪ್ರತಿಯೊರ್ಲ ನೆನಪುದಿಯೋಡು ತುಳುನಾಡು ರಡ್ಡೆ ದೇವರಿಗೆ ಸಂಬಂಧಪಟ್ಟಂಚಿನ ಜಾನುವಾರು ಜಾತ್ರೆ ನಡ್ತೋಂತ ಒಂಜಿ ಸುಬ್ರಹ್ಮಣ್ಯುಡು ಬೊಕ್ಕೊಂಜಿ ಸೀತಾನದಿಟ್ಟು ಇನಿ ಅನೇಕ ಜಾಗಲಿಡಿ ಇನಿ ಸುಬ್ರಹ್ಮಣ್ಯುಡು ಇನಿ ನಮ್ಮ ಬೋಡ ಅಪ್ಪನತ್ತೆ ಉಂಡಿಡು ದುಡ್ಡಿತ್ತನಲ್ಲ ನಂಕಿನಿ ಆ ಒಂಜಿ ಜಾನುವಾರು ಜಾತ್ರೆಯನ್ನು ಹೊರ್ತೊನೆ ರಾಯ್ಜಿನಿ ತುಳುನಾಡುಗಳ ಘಟ್ಟಗಳೊಂಜಿ ಸಂಬಂಧ ಇತ್ತು ಒಂಜಿತ್ತಂಡ ಆ ವಾವಂಜಿ ಕೈಕಂಜಿಲು ಅವು ಎರು ಜಾತಿ ಅವಡು ಬೋರಿ ಜಾತಿ ಅವಡು ಅವು ಕಂಜಿ ಬಾಡಿ ಬೆಟ್ಟಿಗೆ ಸುಬ್ರಹ್ಮಣ್ಯ ಮಣ್ಣು ಕೊನೋದು ದಾದಂಡಲ ನಂಗೆ ರಡ್ಡು ಮುಕ್ಕಲ್ ಆವು ಬಂದಂಚಿನ ನಿರೀಕ್ಷೆ ತುಳುನಾಡದ ನಿರೀಕ್ಷೆ ಇತ್ತನಂಚಿನ ಘಟ್ಟದಾಗ್ಲಿ ಕಂಬಳದ ಎರ್ಲೆಗಳ ಇನಿ ಮೂಡಾಯಿ ಘಟ್ಟ ಬಡಕಾಯಿ ಘಟ್ಟದ ಎರ್ಲು ಪಂಪನಂಚಿನ ವಿಶೇಷ ವಿಂಗಡನೆಲ್ಲ ಉಂಡು ಐರ್ದಾದಿನಿ ಅನೇಕ ಜಾಗಲಿಡಿ ದಾನಯಾತನಿಗೆ ಎಂಡ ಗೋವಿತ್ತನಂಚಿನೇ ಮಾನ್ಯತೆ ಇನಿ ಎರ್ಲೆಗಳುಂಡು ಪಂಪನೆ ನಮ್ಮ ತೆರೆಯುವಂತ ಅನೇಕ ಜಾಗಲಿಡ ತುಂಬು ಮತ ಬಸವಗ ಕಳಸಗೈತಲ ಕಣೆ ಎರ್ಲೆಗಳ ಕಲಸ ಮೈತದೆ ಪಟ್ಟದೆರ್ಲು ಪಂಪನಂಚಿನ ಬಂಡಾರದೆರ್ಲು ದೈವದೆರ್ಲು ಪಂಪನಂಚಿನ ರೀತಿಲಿತ್ತಾಗೆ ತುಂಬದ ಕಾಲಡು ಅನೇಕ ಉಜ್ಜಾಲೆಡಿ ಇನಿಗಳ ಪಾವೂರದ ವೈದ್ಯನಾಥನ ಪೊಸೆಲ್ಲದ ಉಜ್ಜಾಲ್ಡೆ ಕಂಚಿದ ಎರ್ಲೆನ ಮೂರ್ತಿಂಡು ಪೂಲಂದಾಯನ ದೇವಸ್ಥಾನಗಳು ಅಂಚಿನೊಂಜಿ ನಮ್ಮ ಕೆಲವು ಮೂರ್ತಿಲೆನ್ ತೂಪ ಒಂದು ಮಾತ ಗೋವುದಾತೆ ಎರ್ಮೆದೆರ್ಲೆಕ್ಲ ಮಾನ್ಯತೆ ಉಂಡು ಒಂದೇನು ಮಾತ ಹೊರ್ತೊಂದು ಇಂಚಿತ್ತನೊಂಜಿ ಕ್ರೀಡೆ ಇಂಚಿನೊಂದು ದೈವ ಸಂಬಂಧಿ ಕ್ರೀಡೆ ಒಂದೊಂದು ಆವಡು ಇನಿ ತಿರುವೈಲ್ಡು ವಾವಂಜಿ ಸಂಭ್ರಮಡು ವಾವಂಜಿ ವಿಶೇಷತೆ ಅವನುಂಡ ಒಂದು ತುಳುನಾಡುಗಳ ಅನೇಕ ಜಾಗಲೇಡಿನಿ ಕಂಬ್ಲಾಡಿ ನಾಯರ್ ಬಾರ್ದು ಬುಲೆಸಲ ಆದು ದೈವಗು ಕಂಬ್ಳನ ಸಮರ್ಪಣೆ ಮನ್ಪಡೆ ಈ ಕ್ರೀಡೆ ಒರಿದು ಬರಡು ಒಂದು ತುಳುನಾಡದ ಒಂಜಿ ವೈಭವದ ಕ್ರೀಡೆ ದೈವದ ಕ್ರೀಡೆ ಐರ್ದಾದಿಂಚಿನ ಅನೇಕ ವಿಚಾರಗಳು ನಂಗೆ ಮಾತಾಯಿನಿ ಎಂಕಲ್ನ ಕೆಲವಾರು ವಿಚಾರಗಳು ಎಲ್ಲೆಲ್ಲ ಜೋಕ್ಲೆಗೆ ಇನಿ ನನ್ನ ತೊಂದರೆ ಇರಬಲ್ಲಿ ನನ್ನ ದುಂಬುದ ದಿನ ಒಂಜಿ 10-15 ವರ್ಷದ ಬುಕ್ಕ ಒಂಜಿ ತಲೆಮಾರು ನನ್ನ ನಾಶ ಹಾಪುಡು ಅಪಗ ನಂಗೆ ಒಂಜಿ ಅನುಭವ ಬೋಡು ನನ್ನ ಕೇನೇರೇರಂದು ಗೊತ್ತುಜ್ಜಿ ಇನಿ ನಮ್ಮ ವಾ ಬುಲೆಕುಲಿತ್ತ ವಾ ಕಂಬಳಲಿತ್ತ ಐನ ಎಂಚ ಬಂಡಿ ವೈಪುನ ಎಂಚ ಪೂಕರ ಬಾಡ್ನೆಂಚನ ದರಿ ಬಾಡ್ನೆಂಚ ಮಾತ ಕಲ್ತೊಂದು ಈ ಕೀರ್ತಿನ ಕಂಬಳದ ಕೀರ್ತಿನ ಹೊರ್ತದು ತುಳುನಾಡು ಹಿರಿಯಾಕಲ್ ತೋಜ ಹೊರ್ತು ಕೊರ್ಲೆ ಅಂತ ಕೇಳೊಂದು ಅವಕಾಶ ಕೊರ್ನೆಕ್ಕೆ ನಿಕ್ಲಿಗೆ ಮಾತಾಡಗಳ ಧನ್ಯವಾದ ಸಲ್ಲಿಸೋದೇ ನಡೆದು ದಾದಾಂಗ್ಲ ಹೆಚ್ಚು ಕಮ್ಮಿ ಆದಿತ್ತನ ಪಾತೆರಡು ವೈದ್ಯನಾಥನ ಜಕ್ಕೆಲ್ಗಳನ್ನ ಗುಡಜಾಮನ ಜಕ್ಕೆಲ್ಗಳ ಸಮರ್ಪಿಸೋದು ಸಂಕು ಮುಂಜ ಕರೆತ ಮೂರು ಶೆಟ್ಟ ನಿಸರ್ಗಧಾಮ ಚೇತನ್ ಶೆಟ್ಟಿನ ಒಂಜಿನ ನಂಬರ್ ಸೊನ್ನಲು ತಮ್ಮನ ಶೆಟ್ಟಿಗೆ ಒಂಜಾತ ವಿಚಾರ ನಮಕ್ ಮಾತಾಡಗಳ ತೆರಿಪಾಯರು ಅಂಚನೆ ತಿರುವಲೋತ್ಸವದ ಈ ಸಂಭ್ರಮದ ಬೇದಿಕೆಗೆ ನಾತ್ ಅರ್ಥನದಿಂಚವನ ಚಿತ್ತನ ಪ್ರಯತ್ನ ಆರ್ನ ಪಾತೆರದ ಮುಖಾಂತರ ಆನಂದ ಪಂಡ ಅವು ಮಲ್ಲ ಪಾತೆರ ಬಂದು ನಡದೊಂಬಗು ವೇದಿಕೆ ನಮ್ಮೊಟ್ಟಿಗೆ ವಿಶೇಷವಾದ ಇನ್ನಿತ ದಿನ ತಿರುವಲಗುತ್ತು ಕುಟುಂಬಿಕರನ್ನ ಮಿತ್ತು ಮೋಕೆದೇದು ತಿರುವಲಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಲೆಪ್ಪುಗು ಎಂದು ಈ ವೇದಿಕೆ ಜೊತೆ ಆತಿನಾರ ಏರೆಂದು ಕೇಂಡ ಕರ್ನಾಟಕ ರಾಜ್ಯ ವಿಧಾನ ಪರಿಷತ್ ಸದಸ್ಯರು ಸನ್ಮಾನ್ಯ ಮಂಜುನಾಥ್ ಬಂಡಾರ್ಲು ನಮ್ಮೊಟ್ಟಿಗೆ ಜೊತೆ ಆದೊಲ್ಲೇರು ನನ್ನ ದುಂಬುಗು ಆರ್ನ ಶುಭ ಹಾರೈಕೆದ ಪಾತೆರದೊಟ್ಟಿಗೆ ಜೊತೆ ಅವಡ 12 ವಿನಂತಿ ಮಲ್ತೊಂದುಲ್ಲೆ
ಎನ್ನ ಶುಭ ಹಾರೈಕೆ ಮಾತ್ರ. ವೇದಿಕೆ ಡುಪ್ಪುನಂಚಿನ ಧಾರ್ಮಿಕ ಸಾಮಾಜಿಕ ರಾಜಕೀಯ ಮುಖಂಡರನಕಲೆ ಅಂಚನೆ ಮುಲ್ ಸೇರ್ದಿಪ್ಪುನಂಚಿನ ಪೂರ ಕಂಬಳದ ಪ್ರಿಯರೇ ಅಭಿಮಾನಿಲೆ ಎಂದಲ್ಲ ಹೆಚ್ಚ ಪಾತಿರು ದಯಪಂಡ ತಮ್ಮಣ್ಣ ಶೆಟ್ರು ಬಾರಿ ಶೋಕು ಕಂಬಳದ ಬಗ್ಗೆ ಪಾತಿರ್ದೇರು. ಅಂಚನೆ ಅಭಯ್ ಚಂದ್ರಣ್ಣೆಲ್ಲ ಅಭಯಣ್ಣೆಲ್ಲ ಬೊಕ್ಕ ಲೋಬೆರ್ಲ ಪಾತಿರ್ದೇರು. ಅಂಡ ಒಂಜಿ ಮನವಿ ಕೊರ್ನಾಗ ಮಿಥುನ್ ಒಂಜಿ ಪಾತೆರ ಪಂಡೇರು ಇಂದುವೇನು ಕರಾವಳಿದ ಒಂಜಿ ವೀರ ಕ್ರೀಡೆ ಅದು ಮಲ್ಪ ಒಡ್ಪಂಡದು ಖಂಡಿತವಾದ ಐಕೆ ನಡೆದು ಏತಾಪುಂಡ ಆತನು ಸರಕಾರದ ಸಂಬಂಧಪಟ್ಟಿನ ಅಧಿಕಾರಿಗಳ ಪಾತಿರ್ದು ಇಂದುವೇನು ಕರಾವಳಿದ ಒಂಜಿ ವೀರ ಕ್ರೀಡೆ ಪಂಡದು ಮಲ್ಪನೆಕ್ಕೆ ಎನ್ನ ಸಂಪೂರ್ಣವಾದ ಸಹಕಾರ ಕೊರ್ಪೆ ಪನ್ಪಿನ ಪಾತೆರ ಪನೊಂದುಲ್ಲೆ. ಅಂಚನೆ ಕುಡಂಜಿ ಪಾತೆರ ಪಂಡೇರು ದಾದ ಪಂಡ ಏರೇರು ಎರುತ್ತ ಚಾಕರಿ ಮಲ್ತೊಂದುಲ್ಲೇರು ಎರು ಗಿಡ ತಂದು ಪುರು ಅಕ್ಲಿನ ಪೂರ ಗುರಿತ ಸಾವಡು ಪನ್ಪಿನ ಅಕ್ಲಿಗೆ ಸಹಾಯಧನ ಕೊರ್ಪಿನೆಲ್ಲ ಒಂಜಿ ಪಾತೆರ ಪಂತೀರಿ. ಖಂಡಿತವಾದ ನಾನದ ಬರ್ಪಿನ ಅಧಿವೇಶನದ ಸರ್ಕಾರದ್ಲ ನೀವನ್ ಗಮನ ಸೆಳೆಪಾದು ಇಂಚಿನ ಕ್ರೀಡೆ ನಮ್ಮ ಜಾನಪದ ಒರಿಯೋಡು ಪನ್ಪಿನೆಟ್ಟು ಎನ್ನು ಬಾಕಿದ ಶಾಸಕರ ಒಟ್ಟಿಗೆ ಪೂರ ಸೇರಿದ ಮಲ್ಪೆ ಪನ್ಪಿನ ಒಂಜಿ ಆಶ್ವಾಸನೆಲ್ಲ ನಿಕ್ಲೆ ಪರಂದುಲ್ಲೆ. ఒక ಕೊನೆ ಕಾದು ದಯಪಂಡ ನವೀನ್ ಚಂದ್ರಲ ಪ್ರವೀಣ್ ಚಂದ್ರಲ ಹೆಂಗೆ ಬಾರಿ ಬೋಡ್ತಿನಕಲು ಅಕಲು ಕಳೆದ ಸಲ ಯಾನು ಮುಲ್ಪ ಬತ್ತುಪುನಗ ಕಂಬಳದ ವಿಷಯ ನಡ ಪಂದಿತ್ತೇರು ನವೀನ್ ಚಂದ್ರೇರು ಅಂಚನೆ ಅವೇನು ವಿಧಾನಸಭೆಟ್ಲ ಯಾನದ್ ಪಾತೆರ್ಪಾದು ಐಕ್ ಬೋಡಾಪಿನಂಚಿನ ಒಂಜಿ ಅಕಾಡೆಮಿನ ಮಲ್ಪನೆಕ್ಕೆ ಸಿದ್ಧತೆ ಎಲ್ಲ ಉಂಡು. ಬಹುಶಃ ನನ್ನ ಒಂತೆ ದಿನದ ಸಮಯದಲ್ಲೇ ಆವು ಪನ್ಪಿನ ಒಂಜಿ ನಂಬಿಕೆಲ್ಲ ಹೆಂಕುಂಡು ಅಂಚಾದ ಈ ಒಂಜಿ ಕಂಬಳಗು ಸಹಕಾರ ಮಲ್ತಿನ ಪೂರ ರೆಗ್ಲ ಒಂದಿಸಾದಿನ ರೆಡ್ ಪಾತೆರನ್ ಮುಗಿಯ ಪಾವಂದಿಲ್ಲ. ಜೈ ಹಿಂದ್ ಜೈ ಕರ್ನಾಟಕ. ಸೊಲ್ಮೆಲು ಆದರಣೀಯ ಮಂಜುನಾಥ್ ಭಂಡಾರ್ಲೆಗೆ ಮೊಗರ್ ಕುಕ್ಕೆಟ್ಟ ಯುವ ಬಾಂಧವರ ಒಂಜಿನ ನಂಬರ್ದಲ್ಲಿ ದೇವ್ ಪುಂಜ ಕರೆಕ್ಟ್ ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟನ ಅಡ್ಡ ನಂಬರ್ದಲ್ಲಿ ಶಂಕು ಪುಂಜ ಕರೆಕ್ಟ್ ಶಂಕು ಪುಂಜ ಕರೆತ್ತ ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟನ ರಡ್ಡ ನಂಬರ್ದಲ್ಲೂ 1365. ಮಂಜುನಾಥ್ ಭಂಡಾರ್ಲೆಗೆ ವಿಶೇಷವಾದ ಕಂಬಳದ ಕ್ರೀಡೆಗೆ ನನಾಥ ಶಕ್ತಿ ದಿಂಜಾವನಂಚಿತ್ತಿನ ಪ್ರಯತ್ನ ಪ್ರಾಮಾಣಿಕವಾದ ಮಲ್ಪೆ ಪನ್ಪುನಂಚಿತ್ತಿನ ಭರವಸೆ ನಂಗೆ ಮಾತೆರೆಗ್ಲ ಕೊಡ್ತೇವೆ. ಐತೊಟ್ಟಿಗೆ ಎರ್ಲೆನ ಚಾಕಿರ್ ಮಲ್ಪನೆಗೆ ಆದುಪ್ಪು ಎರ್ಲೆನ ಯಜಮಾನರಿಗೆ ಆದುಪ್ಪು ಮೆಕ್ಲೆ ಮಾತೆರೆಗ್ಲ ಒಂದು ವಿಶೇಷವಾದ ನಂಚಿತ್ತಿನ ಒತ್ತುನು ನಾನು ದುಂಬುದ ಆ ಮೇಲ್ಮನೆತ್ತ ಅಧಿವೇಶನ ಕೊರ್ಪನಂಚಿತ್ತಿನ ಒಂಜಿ ಭರವಸೆ ನಂಗೆ ಮಾತೆರೆಗ್ಲ ಕೊಡ್ತೇವೆ. ಅಂಚಾದ ಮಾತೆರ ಒಂಜಿ ಗೌರವದ ಜೋರಾನಂಚಿತ್ತಿನ ಕೈ ತಾಡಿದ ಗೌರವನ ಅವರಿಗೆ ಸಲ್ಲಿಕೆ ಮನ್ಪೋಡು ಪನ್ಪನ ಪಾತೆರದೊಟ್ಟಿಗೆ ನನ್ನ ದುಂಬುಗು ಲೇಸನ್ನು ದುಂಬುಕೊನೋ ಒಂದಿಲ್ಲ. ಕೆಪಿಸಿಸಿದ ಪ್ರಧಾನ ಕಾರ್ಯದರ್ಶಿರು ಅಂಚನೆ ಪಡುವದಿ ಬಂಟ ಸಂಘದ ಮಾಜಿ ಅಧ್ಯಕ್ಷರು ನವೀನ್ ಚಂದ್ರ ಜಯಶೆಟ್ರು ಒಂದು ರೆಡ್ಡು ಪಾತೆರ ಶುಭ ಹಾರೈಕೆ ಮನ್ಪೋಡು. ಶಂಕುಪುಂಜ ದೇವಪುಂಜ ಕಂಬಳದ ವೇದಿಕೆ ಗಣ್ಯರೇ ಕಮಲಾಭಿಮಾನಿ ಬಂದಿಲ್ಲ ಇನಿ ನವೀನ್ ಚಂದ್ರ ಬಗ್ಗೆ ಪ್ರವೀಣ್ ಚಂದ್ರ ಮಗೆ ಬಲ್ಲೆ ಬಾರಿ ಗ್ರಾಮೀಣ ಪ್ರದೇಶಗಳು ಕಂಬಳವರಿಗಳು ಕೋರದಡ್ಡವರಿಗಳು ರೈತಾಪಿ ಬಂದು ಕಂಬಳ ನಿಜವಾದ ಅತಿ ಮುಖ್ಯ. ಇನಿ ಕ್ರೀಡೆ ಉಪ್ಪಾಡು ಅವು ಕ್ರಿಕೆಟ್ ಉಪ್ಪಾಡು ವಾಲಿಬಾಲ್ ಉಪ್ಪಾಡು ಶಟ್ಲ್ ಉಪ್ಪಾಡು ನವೀನ್ ಚಂದ್ರ ಒಳ್ಳೆ ಒಂಜಿ ಕ್ರೀಡೆ ಕಮಲ ಬುಡ್ದು ಬೇತು ಕ್ರಿಕೆಟ್ ಪ್ರತಿ ಇನಾಮ್ ದೀಪರು ಆ ಇನಾಮ್ದ ಮಿತ್ ಜನಕುಲ್ನ ಮಣ್ಣೆ ಒಪ್ಪುಡು ಅಂಡ ಈ ಕಂಬಳಗೂ ಬೇರೆ ಕಮಲದ ಇರುತ್ತೆ ಗುರ್ಕಾರ ಇಲ್ಲೇರ ಒಂಜಿ ಫಲಾಪೇಕ್ಷೆ ಒಪ್ಪಂದ ಸ್ವಂತ ಖರ್ಚು ಈ ಕಮಲದ ಕೆಡಿ ಹೊಡೆದೇರು ಅಂಜಾದ ಪಂಪನಮ್ಮ ಕಂಬಳ ಹಿಂಸೆ ಅಂತ ಖಂಡಿತ ಆತ್ ಇನಿ ಒಂದು ಪ್ರಕೃತಿ ಕಂಬಳ ಬಂದ್ರೆ ನಮ್ಮ ಗ್ರಾಮೀಣ ಭಾಗದ ಕೆಲಸ ಕೊರ್ಪಿನಿ ಅಂಡ್ ಐಕ್ ತಾಂಕುನ ಐಕ್ ಪಾಡಂಚಿನ ಆ ನೇಯ್ತ ಕುಡುತ್ತ ಆ ಖರ್ಚಿಲು ಕೂಡ ಚಾಕಿರಿ ಮಲ್ಪನಾಗ ಖರ್ಚಿಲು ತೂನಾಗ ಆ ಯಜಮಾನರಿಗೆ ಖಂಡಿತ ವಾ ಫಲಪೇಕ್ಷ ಒಪ್ಪಂದ ಮಲ್ಪೇರು ಈ ಕ್ರೀಡೆ ಈ ಕಂಬಳ ಕ್ರೀಡೆ ಮಲ್ಪ ನನ್ನತ್ತು ಒರಿಯೋಡು ನನ್ನತ್ತು ಬೆಳೆಗೋಡು ಈ ಭಾಗಡು ಒಂದು ಪ್ರಸಿದ್ಧಿನ ಪಡೆಯೋಡು ಅಂಚೆ ಮಲ್ಪನ ಚಿತ್ತಿನ ನವೀನ್ ಚಂದ್ರ ಆಳ್ವೇರ್ ಬಗ್ಗೆ ಪ್ರಪಂಚದ ಆಳ್ವೇರಿಗೆ ಶುಭಾರೈಸಿದ ಒಟ್ಟಿಗೂ ಈ ಕಂಬಳ ನನ್ನತ್ತು ಮುರಿದು ಬರಡು ಎಡ್ಡು ಆವಡು ಬಂದು ಎರಡು ಪಾತ್ರ ಮುಗಿಪುವೆ. ಜೈ ಹಿಂದ್. ಸೊಲ್ಮೆಲು ನವನಣ್ಣ
ಸಭಾ ಸಂಪ್ರದಾಯ ಸಭಾ ಕಾರ್ಯಕ್ರಮದ ಅಖೀರದ ಭಾಗ ಬರೋದಲ್ಲ ವೇದಿಕೆ ನಂಚಿತನ ಮಾತ ಗಣ್ಯರಿಗ್ಲ ಒಂಜೇ ಪಾತೆರಡು ವಿಶೇಷವಾದ ನಂಚಿತನ ಧನ್ಯವಾದನ ಸೊಲ್ಮೇನ ಸಂದಾಯತ ಮಲ್ತೊಂದಲ್ಲ ಓ ಓ ಒಂಜಿ ನಿಮಿಷ ಉಂತಲೆ ಒಂಜಿ ನಿಮಿಷ ಉಂತಲೆ ಸರಿ ಮಲ್ತಂದ ಇತ್ತೆ ಓಮಂಜೂರ್ಲ ಸಾಲೆತ್ತೂರ್ಲ ಬಿಡ್ಪವರಾ ಆ ದುಮ್ ದಾನಿ ಬೈ ನಾವು ಅಂಚೆನೆ ಅವನಿಗೆ ಅಗಲಿಗೆ ಬದಲಾವಣೆ ಬೋರ್ಗೆ ಒರಿಯ ಗಿಡಪುಲ್ಗೆ ಅಂಚ ಬಿಡ್ಪಲೆ ಸರಿ ಎಕಡೆ ಬತ್ತನ ಮೊಗರ್ ಕುಕ್ಕೆಟ್ ಯುವ ಬಾಂಧವ್ಯರ 2ನೇ ನಂಬರ್ದಲ್ಲ ಪೊಳಲಿ ಪಂಚಮತೆ ಐಟು ಸಂಕು ಪುಂಜಕರೆ ಮೊಗರು ಕುಕ್ಕೆಟ್ ಅವು ಸರಿಯಾನು ಸರಿ ಇತ್ತೆ ಬಿಡ್ಪೋನ ಓಮಂಜೂರು ತುರುವ ಇಲ್ಲ ಸಾಲೆತ್ತೂರು ಪಂಜರಗೋಡಿ 10ನೇ ಸಾಲ ಅಂಚೆ ಬಾಕಿ ಉಂಡು ಅಂಜೆಂಡ ಹಾವು ವಾ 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 ಅಂಚನ ವೇದಿಕೆ ನಮ್ಮೊಟ್ಟಿಗೆ ರಕ್ಷಿತ್ ಕೆ ಜೊತೆ ಆದುಲ್ಲೇರು NMPT ಉನ್ನತವಾದ ಚಿತ್ತಿನ ಹುದ್ದಿನ ಅಲಂಕಾರ ಮಲ್ತುಪ್ಪನ ರಾತ್ರಿ ತಂದೆ ಗುರು ಬೆಳದಿಂಗಳು ಕಲಾ ಟ್ರಸ್ಟ್ದ ಒಂಜಿ ಸದಸ್ಯರ್ಲ ಆದುಲ್ಲೇರು ಅರ ಉಪಸ್ಥಿತಿನ ವಿಶೇಷವಾದ ಗೌರವಿಸ ಒಂದು ಶಾಲದ ಮಾನಾತಿಗೆ ದೊಟ್ಟಿಗೆ ಅರಣ ಇಲೇಸಿಗೆ ಎದ್ದುಕೊಂಡೊಂದಿಲ್ಲ ಅಂಚನೆ ಅರ್ನೊಟ್ಟಿಗೆ ಅರ್ನ ಸಹಧರ್ಮಿಣಿಲ್ಲ ಜೊತೆ ಆದುಲ್ಲೇರು ಅರನ ಗೌರವಪೂರ್ವಕವಾದ ಸ್ವಾಗತ ಓಮಂಜೂರು ತಿರುವ ಮಜಲು ಮನೆ ಸಂಜೆ ಮಹಿಳೆಯರಲ್ಲೂ ದೇವು ಪುಂಜ ಕರೆಕ್ಟ್ ಸಾಲೆತ್ತೂರು ಪಂಜರ ಕೊಡಿ ಮೂನು ಬೇರೆನಲ್ಲೂ ಸಂಕು ಪುಂಜ ಕರೆಕ್ಟ್ ಸಂಕು ಮುಂಜ ಕರೆತ್ತ ಸಾಲೆತ್ತೂರು ಪಂಜರ ಕೊಡಿ ಮೂನು ಬೇರೆನ ಸಂಕು ಪುಂಜ ಕಡ್ವತ್ನ 13:38 13:53 ಇತ್ತೇರ್ ಬತ್ತೇರ್ ಬನ್ ಬರ 12ನೇ ಸಾಲ ಓಮಂಜೂರು ಬಂಡಂತಿಲ ಧರಣಿ ಮನೆ ದೈವಿಕ್ ಅದ್ವಿತ್ ದ್ರವನ್ ಪೂಜಾರ್ನೆಲ್ಲು ಶಂಕು ಪುಂಜ ಕರೆಕ್ಟುಲ್ಲ ಬೋಳ ಹೊಸ ಮನೆ ಅರುಣ್ ಕೋಟ್ಯಾಂಡ್ರೆಲ್ಲು ದೇವ್ ಪುಂಜ ಕರೆಕ್ಟುಲ್ಲ ವಾಮಂಜೂರು ಬಂಡಂತಿಲ ಧರಣಿ ಮನೆ ದೈವಿಕ್ ಅದ್ವಿತ್ ಧ್ರುವ ಪೂಜಾರ್ನೆಲ್ಲು ಶಂಕು ಪುಂಜ ಕರೆಕ್ಟ್ ಬೋಳ ಹೊಸ ಮನೆ ಅರುಣ್ ಕೋಟ್ಯಾಂಡ್ರೆಲ್ಲು ದೇವ್ ಪುಂಜ ಕರೆಕ್ಟ್ ಹಲೋ ಓ ನಾವೇರ್ದ ಎಲ್ಲ ವಿಭಾಗಡು ಆದಿಯಲ್ಲಿ ಸಾಲ್ ಬಾಕಿಪ್ಪುನ್ ಅಂದ ಆಯ್ತಾ ಬೇರೆ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲೇನ ಸಾಲು ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲೇನ ಜಮಾಂಡಗಳು ದಯವಿಟ್ಟು ಗಮನಿಸೋರು ಸಾಲ್ದಿರ್ಲೇನ ತಾರ್ಮಲ್ ತುಂದ ತಾರೀಕು ಪೋಡು ಗೊತ್ತೇನೆ ಓಮಂಜೂರು ಬಂಡಂತಿಲ ಧರಣಿ ಮನೆ ದೈವಿಕ ಅದ್ವಿತ್ ದೇವನ್ ಕುಮಾರ್ ನೇರ್ಲು ಶಂಕು ಪುಂಜ ಕರೆಕ್ಟ್ ಬೋಳ ಹೊಸ ಮನೆ ಅನುಕೋಟಿ ಅಂಡ್ರೆಲ್ಲು ದೇವ್ ಪುಂಜ ಕರೆಕ್ಟ್ ಶಂಕು ಪುಂಜ ಕರೆತ್ತ ಓಮಂಜೂರು ಬಂಡಂತಿಲ ಧರಣಿ ಮನೆ ದೈವಿಕ್ ಅದ್ವಿತ್ ದ್ರವಣ್ ಪೂಜಾರನ 12:88 ಯಶವಂತ್ ಶೆಟ್ಟಿ ಗ್ರೂಪ್ ಗ್ರಾಮ ಅಧ್ಯಕ್ಷರು ಮಾತಾಡ್ಪನಾಗ ಅಂಚನೆ ಒಟ್ಟು ಉತ್ಪನ್ನಗಳು ಗಂಟಲು ದಯದೀದ ಗಮನಿಸಲೆ ಎರ್ಲಿನ ಬುರ್ಪದ ಆಯ್ಬೇಕ ಎರ್ಲಿನ ತುಂಬ ಪಾರೋಡ್ಚಿ ಸೆನ್ಸಾರ್ ಅನ್ನು ಮೂಲು ಆತ ಅವೊಂಜಿ ಸುರಾತನತ್ತೆ ಆನಂದ್ ಅವು ಏಪಡೋಕು ಸುರಾಯಿನಿ ಶುರುವಾತುಲು ಅಪರೂಪಕರ ಇತ್ತು ಏಪಲಿತ್ತು ಜವು ಸೆನ್ಸಾರ್ ಮುಟ್ಟ ಉಂಡತ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡರ್ನೇರ್ಲು 1 ನಂಬರ್ದೆರ್ಲು ದೇವ ಪೂಜೆ ಕರೆಕ್ಟ್ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರ 2 ನಂಬರ್ದೆರ್ಲು ಸಂಕು ಪೂಜೆ ಕರೆಕ್ಟ್
ಎತ್ತೆ 15ನೇ ಸಾಲ ಅನನ್ ಅದು 11ನೇ ಸಾಲ 11ನೇ ಸಾಲ ತಾ ಅನನ್ ಅವಳು ಅಂದೊಂದಿಲ್ಲ ಅಂದತಿ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ ಕುಸುಮ ಪದ್ಮನಾಭ ಗೌಡರ್ನ ಒಂಜಿನ ನಂಬರ್ದರ್ಲು ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃಷ್ಣ ಪೂಜಾರನ 2ನೇ ನಂಬರ್ದರ್ಲು ಎರ್ಲೆನ್ ಗಿಡಪರ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ ಕುಸುಮ ಪದ್ಮನಾಭ ಗೌಡರ್ನರ್ಲು ದೇವ ಪುಂಜ ಕರೆಕ್ಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಬೆಗಲು ಸಂಕು ಪುಂಜ ಕರೆಕ್ಟ್ ದೇವ ಪೂಜೆ ಕರೆಕ್ಟ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ ಕುಸುಮ ಪದ್ಮನಾಭ ಗೌಡರ್ನ 1 ನಂಬರ್ 1342 ನಾಗರಾಜ ಪಂಡಿತ್ ಅಮ್ಮಂಜೂರು ಮೇರೆನೆ ತಿರುವೈಲುಗುತ್ತು ಕಂಬಳ ಸಮಿತಿ ಪರವಾದ ಆದರಡು ಎಂಗ್ಲು ಸ್ವಾಗತ ಮಂತೊಂದುಲ್ಲ ಅಣ್ಣ ಬೆಳುವಾಯಿ ಬಂಗ್ಲೆ ಕನೆಗರ ಕೊಳಂಜೋಡಿ ಉಂಡದ ಕಡಂದಲ ಪಿರಿದ ಬೆಟ್ಟ ಪರಾರಿ ಪ್ರಭಾಕರ್ ಶೆಟ್ಟರಲ್ಲೂ ದೇವ ಪೂಜೆ ಕರೆಕ್ಟ್ ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟರ 1 ನಂಬರ್ದಲ್ಲೂ ಸಂಕು ಪೂಜೆ ಕರೆಕ್ಟ್ ನಾಗರದ ಎಲ್ಲ ಸಾಲದ ಮೇಲೆ ನಾಗರದ ಮಲ್ಲ ಎಲ್ಲ ಸಾಲನ ಲೆತ್ತ ಕಡೆ ಬಂದ್ರೆ ಮಾತಾ ಎಲ್ಲ ಗೇರ್ದಲ್ಲಿ ಪದಾರ್ಥ ಉಂಟಲೆ ಇದು ಕಡಂದಲ್ಗಾಗಲ ಹೊಕ್ಕಾಡಿಗೋಳಿದಾಗಲತ್ತ ಆನಂದ್ ಕಡಂದಲ ತೀರ್ಥ ಬೆಟ್ಟು ಪರಾರಿ ಪ್ರಭಾಕರ್ ಶೆಟ್ಟನಲ್ಲೂ ದೇವ ಪೂಜೆ ಕರೆಕ್ಟುಲ್ಲ ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ 1 ನಂಬರ್ದಲ್ಲೂ ಸಂಕು ಪೂಜೆ ಕರೆಕ್ಟುಲ್ಲ ಹಲೋ ಹಲೋ ಕಡಂದಲದಾಗಲು ದೇವ ಪೂಜೆ ಕರೆಕ್ಟ್ ಹೊಕ್ಕಾಡಿಗೋಳಿದಾಗಲು ಸಂಕು ಪೂಜೆ ಕರೆಕ್ಟ್ ಸಂಕು ಪೂಜೆ ಕರೆಕ್ಟ ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಸನತ್ ಕುಮಾರ್ ಶೆಟ್ಟನ 1 ನಂಬರ್ದ ಸಂಕು ಪೂಜೆ ಕರೆಕ್ಟ್ ಬರ್ತನ 1388 ಬೆಳಗಾವಿ ಬಂಗ್ಲೆ ಕಜೆಕಾರ ಬೆಲೆ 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 ಎರ್ಲೆನೆ ಹಲೋ ಎರ್ಲೆನ್ ಗಿಡಪರಂದೆ ಜನವಾಲ್ದಿರಿ ಯಜಮಾನ್ರಂಗ್ಲತಿ ಆ ಗಿಡಪುನಗ್ಲೆ ಗಿಡಪುಡು ಅಂಚಿನ ಒಟ್ಟು ಗಿಡಪರದಲ್ಲ ಇಜ್ಜಿ ಆಗ್ಲೇ ಮಾತಾಬಿಟ್ರೆ ತೋದು ನಡಿಗೆ ಅದ ತನ್ನಿ ಅಗಲ ಒಂದು ಗಮನಗು ಅಂದ್ ಗಮನಗೆ ಅಂಚ ಮೂರ ಬತ್ತೆ ಮೂಲ ಸಮಸ್ಯೆ ಇಲ್ಲ ರಿಸಲ್ಟ್ ಅಂಚ ಅದು ಬಂದ್ಪುಣ್ಣಮ್ಮ ಅವ್ಳು ಸೆನ್ಸಾರ್ದ ಒಂಜಿ ಕೆಂಪು ಗುಂಟ ಪಾರ್ದೇರು ರತ್ನಾಕರ್ ಅಡೆ ಮುಟ್ಟ ಮೊಕ್ಕಲು ಬಾರ ಬತ್ತೇರ್ದಂಡ ಓಲೋಲ್ಪ ರಿಸಲ್ಟ್ ಅಂಚ ದಯచేసి ಗಮನಿಸೋಡನ್ನ ಪಿರಾಡ್ ಪಾರ್ ಬರ್ಪುನಕ್ಲ ಸಂಖ್ಯೆ ಕಮ್ಮಿ ಅಲ್ಪ್ಲೆ ಪಿರಾಡ್ ಇಪ್ಪಲೆ ಪಿರಾಡ್ ಉಪ್ಪು ಗಂತರದ ಪಿರಾಡ್ ಇಪ್ಪಾಡು ಅನ್ನಂದು ನಮಕ್ ದಾದ ಮತ್ತ ಕೆಲಸ ಕೊಡ್ತೀರ ಅವೇನ್ ಮಾತ್ರ ನಮ್ಮ ಮಲ್ತಾರ ಬರ್ಲು ಅತಿ ಹೆಚ್ಚಿಗೆ ಮಲ್ತಾರೆ ನಾವು ಹೆಚ್ಚಿಗೆ ಬೆಳವಾಯಿ ಬಂಗ್ಲೆ ಮಡ್ಡಲೋಡಿ ಜಾವಿದರ್ನೆಲ್ಲ ಸಂಕು ಪೂಜೆ ಕರೆಕ್ಟ್ ಕಜೇಕಾರ್ ಕೊಳಂಜಲೋಡಿ ಶ್ರೀನಿಧಿ ವಾರಿಜ್ಯ ಸುಂದರ್ ಕೆ ಪೂಜಾರ 1 ನಂಬರ್ಲೆಲ್ಲ ದೇವ ಪೂಜೆ ಕರೆಕ್ಟ್ ಆಯ್ತು ಬೆರೀಕ ಮಂದಾರ್ತಿ ಶೀರೂರು ಮುದ್ದು ಮನೆಲ ಗೋಪಾಲ್ ನಾಯ್ಕರ್ನೆಲ್ಲ ಅಡ್ಡೂರು ಕೋಟಿಪ್ಪಾಲು ಮನೆ ಏಕೆ ಆರಿಫೇರ್ನೆಲ್ಲ ದಾಯರದ ಪೋಡು ಅಣ್ಣ ಬಲೆ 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 14ನೇ ಸಾಲ ಅತೆ ಅತ್ತ ಬೆಳುವಾಯ್ದಾಗಲ್ಲ ಕಜಕಾರ ಕೊರಂಜಲೋಡಿ ಸಂಕು ಪೂಂಜ ಕರೆಕ್ಟ್ ಬೆಳುವಾಯಿ ಬಂಗ್ಲೆ ಮಡ್ಯಲೊಟ್ಟು ಜಾವಿದೇರ್ನ ದೇವ ಪೂಂಜ ಕರೆಕ್ಟ್ ಕಜಕಾರ ಕೊರಂಜಲೋಡಿ ಶ್ರೀನಿಧಿ ವಾರಿಜಾ ಸುಂದರ್ಕೆ ಪೂಜಾರ್ನ 1 ನಂಬರ್ದೇರು ಆಯ್ತಾ ಬೆರೀತ ಸಾಲ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕೆರೆಗಳ ಅಡ್ಡೂರು ಕೋಟೆಪಾಲು ಮನೆ ಏಕೆ ಅರಿಪೆರೆಗಳ ನಾಗರದ ಮಲೆಯಲ್ಲಿ ಯಜಮಾನರು ನಾಗರದ ಎಲ್ಲಿ 4 ಸಾಲ ಬಾಕಿ ಉಂಡು ಆಯ್ತಾ ಬೆರಿಕನಿಗೆಲ್ಲ ಸಾಲದ ಲೆತ್ತ ಬಂತ ಒದೇ ಒಂಜಿ ಪಾಲ್ದವಳು ಗೇರ್ದಲ್ಪ ತೋಜ್ಜ ಇರುವಲ್ಪಾಡಿಯ ಬಾಡ ಪೂಜಾರ 1 ನಂಬರ್ದಾರಿಲ್ಲ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರ 2 ನಂಬರ್ದಲ್ಲ ರೆಂಜಾಳ ಕಾಂಟ್ರಾಕ್ಟ್ ಪ್ರಕಾಶ್ ಲಾರೆನ್ಸ್ ಪೆಂಡೋದರ್ನೆಲ್ಲ ಬೋಳದ ಗುತ್ತು ಸದಸ್ಯನ 1 ನಂಬರ್ದಾರಲ್ಲ ಓಮಂಜೂರು ಪಣಿಮಜಲು ಮಹಾಬಲ್ ಶೆಟ್ರೆಗಳ ಗುರುಪುರ ಕಾರ್ಮಕರ ಗುತ್ತಿಯ ಜಗದೀಶ್ ಆಳ್ವಾರ್ನ 1 ನಂಬರ್ದಲ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಲ್ಲ ಕೊಂಡಾಣ ಕಿಶೋರ್ ನಾರಾಯಣ ರೇಕುಲ್ಲ ಇರುವಲ್ಪಾಡಿಯ ಬಾಡ ಪೂಜಾರನ 2 ನಂಬರ್ದಾರಲ್ಲ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ 1 ನಂಬರ್ದಾರಲ್ಲ ಸಿದ್ದಕಟ್ಟ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ರಲ್ಲ ಪಡುಬಣ್ಣಂತಿಲ ಕೋರಟ್ಟು ಧೃತಿ ಮೀನಾಕ್ಷಿ ಪದ್ಮನಾಭ ಪೂಜಾರಲ್ಲ
ಗುರುಪುರ ಕಾರ್ಮಗಾರ ಗೊತ್ತು ಎಸ್ ಜಗದೀಶ್ ಆಳ್ವರ್ನ 2ನೇ ನಂಬರ್ದಲ್ಲಿಗಳ ಬೋಳದ ಗೊತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಕಕ್ಕೆಮದವು ಬೆರಂಗಾಲಿ ಶಿವಮ್ಮ ವೆಂಕಟಗೌಡರ ಕಾಂತಾವರ ಬಾರಾಡಿ ಯುವ ಸಹೋದರಲ್ಲ ಒಡೆಗಳ ಅಂಚಿ ಪೋತಡ್ಡ ದೂರದ್ದು ಬೇಗ ಬರ್ತದೆ ಇರ್ಲಿಂದ ತಯಾರು ಮಾಡ್ಕೊಂಡು ಬರೋರು ಮತ್ತೆ ಎಕ್ಕಡದಿಂಚಲಿ ಎತ್ತು ಬನ್ನದಿಲ್ಲ ನಾವೆರ್ದ ಎಲ್ಲಿ 4 ಸಾಲ ಬಾಕಿ ಇಪ್ಪನು ಕೂಲ ತಯಾರಾದ ಬರಡು ಬೆಳುವ ಐದಕ್ಕಲು ಸಂಕು ಪುಂಜಾಡು ದೇವಿ ಪುಂಜಾಡು ಕಜಕ್ಕಾರು ಕೊಲಂಗಿ ಓಡಿದಕ್ಕಲು ಅಂಚೆ ನಾವೆರ್ದ ಮಲ್ಲ ಸಾಲದ ಬೇರಿಕ ಬಲ್ಲದ ಮಲ್ಲ ಸಾಲು ಅವಳ ಅಂದು ಬಾರಿ ಪೊರ್ತು ದಾಲಜ್ಜಿ ಜಿ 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 ಯಾಕಡೆ ನಾವೆರ್ದ ಮಲ್ಲಾಗಲು ಬಾರಿ ಪೊರ್ಲು ಜಲ್ದಿ ಬಿಡ್ತೇವೆ ಅಣ್ಣ ಈರ್ ದೂರಗೆ ಅಂದ ಇಂಚು ಬಿಡ್ತಿ ಅವೇ ಅಮೇರಿಕಡ್ ಬರ್ತಾರ ಎಡ್ಡೆ ಊರ್ದ ಬುದಾರ್ ಬಂಡಾರಿ ಬೆಳುವಾಯಿ ಬಂಗ್ಲಾ ಮಟ್ಟೆಲು ಜಾವಿದಾರಲು ಶಂಕುಪುಂಜ ಕರೆಕ್ಟ್ ಕಜಕ್ಕಾರು ಕೊಲಂಜೋಡು ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರ 1 ನಂಬರ್ದಾರಲು ದೇವಪುಂಜ ಕರೆಕ್ಟ್ ಶಂಕುಪುಂಜ ಕರೆಕ್ಟ ಬೆಳುವಾಯಿ ಬಂಗ್ಲಾ ಮಡ್ಡೆಲೊಟ್ಟು ಜಾವಿದಾರ್ನ ಶಂಕುಪುಂಜ ಕರೆಕ್ಟ್ ಬರ್ತನ 13:57 ಮಂಜುಟ್ಟಿ ಬತ್ತಿ ಒಕ್ಕ ನೆನಪುದಿ ಓಡು ಅಡ್ಡೂರು ಕೋಟಿಬ್ಬಾಲು ಮದಪ್ಪರ ಬಲ್ಲಿ ಹೋಗಿಲ್ಲ ಮಂದರ್ತಿ ಶೀರೂರು ಅಡ್ಡೂರು ಮಂದರ್ತಿ ಶೀರೂರು ಮುದ್ದು ಮನೆ ಶಂಕುಪುಂಜ ದೇವಪುಂಜ 19 ವರ್ಷದ ಈ ಒಂಜಿ ಪೊರ್ಲಕಂಠದ ಕಂಬಳದ ಲೇಸಗಡೆ ನಮ್ಮಲ್ಲಿ ಮಿತ್ತ ಚಾವಡ್ ಹಸಿನ್ ರಾತ್ರಿ ದಿನೇಶ್ ರೈಕುಲು ಉಳ್ಳಾಲ ಮಾಜಿ ಪುರಸಭಾ ಅಧ್ಯಕ್ಷರೇ ಬೊಕ್ಕ ಕಾಂಗ್ರೆಸ್ ಮುಖಂಡರಾಯ ನಂಚಿನ ದಿನೇಶ್ ರೈಕುಲಿನ ವಿನಂತಿ ಮಾಡ್ತಂದ್ರೆ ಉದ್ಯಮಿ ಯುವಕ ಮುಖಂಡ ಲಿಖಿತ್ ಕುಮಾರ್ ಮೇರ್ಲ ಈ ಒಂಜಿ ಲೇಸ್ ಪಾಲ್ಗೆ ತೊಂದರೆ ಅರೆಲ್ನ ಸಾಲ ವಿನಂತಿ ಮಾಡ್ತಂದ್ರೆ ಪೊಳಲಿ ಪಂಚಮೇ ಬಿ ಅಣ್ಣ ಮಾತ ಬಲೆ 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 ಕರೆದಲೆ ಬಲೆ ಬಲೆ ಮಂದರ್ತಿ ಶೀರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನೆಲ್ಲೂ ದೇವಪೂಜೆ ಕರೆಕ್ಟ್ ಬೊಕ್ಕೊಂಜಿ ನಾಗರಾಜ್ ಸೈನ್ಸಿಸ್ಟ್ ಬ್ಯಾಂಗ್ಳೂರ್ದಾರೆ ಈ ಒಂದು ಕಂಬಳ ತೂಳು ಪಂಪಿನ ಈ ಪೊರ್ಲ ಕಂಠದ ಕಂಬಳನ್ನು ತುಯ್ಯರೆ ಹಲೋ ನಮ್ಮೊಟ್ಟಿಗೆ ಪಾಲ್ಗೆ ಸ್ವಾಗತ ಗಂಟದ ಉಲಾಯ್ ಪಾಸ ಮುಗಿಪೊಡೊಂದು ಬಂತ ಅಂದೆ ಒಂಜಿ ಪಾಸ ಆತನ ಮಾತಾಗಲ್ಲ ಬಾಕಿದ ಪಾಸ ಆಯ್ನಾತ ಬೇಗ ಗಿಡ ಬರಬರಡುಗಳು ಒಟ್ಟಿಗೆ ಬರಡು ಮಾತ್ರ ಅನ್ನಂದು ಮಾತ ಎಲ್ಲ ಒಟ್ಟಿಗೆ ಬತ್ತನ ಪೊರ್ಲು ಎಡ್ಡೆಲ್ಲ ಬೊಕ್ಕ ನಂಗೆ ವ್ಯವಸ್ಥೆಗಳ ದಾಲ ಅಡ್ಡಿ ಆಬುಜಿ ಐಡ್ದಲ್ಲ ಮೂಲು ನೀರು ತುಪ್ಪನಾಗ್ಲಿಕ್ಕೆ ಒಂಚ ಅನುಕೂಲ ಮಲ್ತು ಕೊರ್ಲಿಕ್ಕೆ ಆಪುಡು ಈಜಿಲ್ಲ ಒಂಜ ತೆಂತುದಾಗಲು ನೀರು ತುಪ್ಪನಾಗ ಕೂಡ ಪೋಡು ಹೊಡೆಗ ಅವು ನೀರು ತುಪ್ಪಿನಾಗಲು ಮೂಲ ವ್ಯವಸ್ಥೆಗಳು ಮೂಲೆ ಉಳ್ಳೇರು ಮೂಲ ಇತ್ತೆಡ್ಲ ಆಗಲ್ಲ ಉಂತೊಡತ್ತ ಮಾರ್ರೆ ತಾಣಲಾಗಲ್ಲ ಆಗಲು ಪನ್ಪೇರು ಮಲ್ಲೆಜ್ಜಿ ಎಂಗಳು ಉಂಟು ಅಂತ ಅದು ಬಾರಿ ತಡ ಮಲ್ಪರವಲ್ಲಿ ಒಂಜ ತೆಂದು ಅಣ್ಣ ಗಂತಡು ಒಡೆಗೆ ಏರು ಪತವ ಪಿನ್ನಿಗಳು ಅವು ಏರು ಓರಡು ಓರು ಓಲುಂಡು
ಹಲೋ ಬೋ ನಾವಿರದ ಮಲ್ಲ ವಿಭಾಗದ ಒಂಜಿ ಬದಲಾವಣೆ ದಯದಿದ್ದು ಅಲ್ಪ ಚೂರು ತೂವನ್ನೆ ಪಲ್ಲೆ ಅಲ್ಪ ಇತ್ತೆ 5ನೇ ಸಾಲು ಬರೀತಾನತ್ತೆ ಕಕ್ಕೆ ಪದ ಪೆರಂಗಲ್ಲ ಇಲ್ಲಿ ಬೋಳದು ಗುತ್ತು ಗೊತ್ತು ಮನ್ನತ್ತಿ ಶಿರೂರು ಮುತ್ತುಮನೆ ಗೋಪಾಲ್ ನಾಯ್ಕರಲ್ಲೂ ದೇವಪುಂಜ ಕರೆಕ್ಟ್. ಅಡ್ಡೂರು ಕೋಟಿ ಸಾಲುಮನೆ ಏಕೆ ಹರಿಪರಲ್ಲೂ ಶಂಕುಪುಂಜ ಕರೆಕ್ಟ್. ಶಂಕುಪುಂಜ ಕರೆಕ್ಟ ಶಂಕುಪುಂಜ ಕರೆಕ್ಟ. ಅಡ್ಡೂರು ಕೋಟಿ ಸಾಲುಮನೆ ಏಕೆ ಹರಿಪರ್ನ 13-11-1360. ಮೂಡ್ಕೊಣಾಚ ಕುಪ್ಪದಟ್ಟು ರಾಘವ ಪರಮೇಶ್ವರ ಪೂಜಾರಿ 2ನೇ ನಂಬರ್ ದೇರ್ಲು ಸಂಕುಪುಂಜ ಕರೆಕ್ಟ್. ಹಲೋ ನಾವಿರದ ಮಲ್ಲೈಟ್ ಒಂಜಿ ಬದಲಾವಣೆ ತೂಪರ ಪಲ್ಲೆ ಕಕ್ಕೆ ಪದ ಪೆರಂಗಾಲು ಕಾಂತವರ ಬಾರಾಡಿ ಉಂಡತ್ತೆ. ಹಲೋ ಹಲೋ ಓ ಕಕ್ಕೆ ಪದ ಪೆರಂಗಲ್ಲ ಕಾಂತವರ ಬಾರಾಡಿ 2ನೇ ಸಾಲು ಅವು 5ನೇ ಸಾಲಿಗೆ ಗುರುಪುರ ಕಾರಾಮುಗರು ಗೊತ್ತಲ್ಲ ಬೋಳದ್ದು ಗೊತ್ತಲ್ಲ ಗಿಡ್ಪನಗಲ ಸಮಸ್ಯೆ ಉಂಟಿಗೆ ಒಂದು 2ನೇ ಸಾಲ 5ನೇ ಸಾಲೆ 5ನೇ ಸಾಲು 2ನೇ ಸಾಲೆ ಅವು ಸರಿ. 5ನೇ ಸಾಲಿಗೆ ಗುರುಪುರ ಬೋಳದು ಗೊತ್ತಲ್ಲ ಸರಿ. 6ನೇ ಸಾಲು ಇರುವ ಇಲ್ಲ ನಿಜಾರ್ಲ 7ನೇ ಸಾಲು ಸಿದ್ದಕಟ್ಟೆ ಎಲ್ಲ ಪಡ್ಬಡಂತಿಲ್ಲ ಸರಿ ಸರಿ. 2ನೇ ಸಾಲು ಕಕ್ಕೆ ಬದವು 5ನೇ ಸಾಲಿಗೆ ಗುರುಪುರ ಕಾರಾಮೋಗರು ಗೊತ್ತಲ್ಲ ಬೋಳದು ಗೊತ್ತಲ್ಲ ಲೆತ್ತೊಂಡು ಸೈ ಸರಿ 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 ಸರ್. ಅಡ ಹಲೋ ಓವೋ ಅವು ಮೊಗರು ಕುಕ್ಕೆಟ್ಟೆಲ್ಲ ಪೊಳಲಿ ಪಂಚಮಿ ಕೊಡಪ 10ನೇ ಸಾಲ ಕರ್ದ ಮೊಗರು ಕುಕ್ಕೆಟ್ಟೆ ಯುವ ಬಾಂಧವರು 1ನೇ ನಂಬರ್ ದೇರು ದೇವ ಪುಂಜ ಕರೆಕ್ಟ್. ಪೊಳಲಿ ಪುಂಚಮಿ ಸಂತೋಷ್ ಶೆಟ್ಟರು 2ನೇ ನಂಬರ್ ದೇರು ಸಂಕು ಪುಂಜ ಕರೆಕ್ಟ್. ಮೊಗರು ಕುಕ್ಕೆಟ್ಟೆಯೋ ಬಾಂಧವೇರ್ನ 1ನೇ ನಂಬರ್ದಲ್ಲಿ ದೇವು ಪುಂಜ ಕರೆಕ್ಟುಲ್ಲ. ಪೊಳಲಿ ಪುಂಚಮೆ ಸಂತೋಷ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಸಂಕು ಪುಂಜ ಕರೆಕ್ಟುಲ್ಲ. ಹಲೋ ಓ ನಾವಿರ್ದ ಮಲ್ಲಾಕಲು ಬರ್ತಾರ ಮೊಗರು ಕುಕ್ಕೆಟ್ಟೆಯೋ ಬಾಂಧವೇರ್ನ 1ನೇ ನಂಬರ್ದಲ್ಲೂ ದೇವು ಪುಂಜ ಕರೆಕ್ಟ್. ಪೊಳಲೆ ಪುಂಜಮೆ ಸಂತೋಷ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್. ದೇವು ಪುಂಜ ಕರೆಕ್ಟ ದೇವು ಪುಂಜ ಕರೆಕ್ಟ. ಮೊಗರು ಕುಕ್ಕೆಟ್ಟೆಯೋ ಬಾಂಧವೇರ್ನ 1ನೇ ನಂಬರ್ದ 13-38 13-87. ಮೂಡ್ಕೊಣಾಚ ಕೊಪ್ಪದಟ್ಟು ಬಲೆ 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 ಅವೇ ಸರ್ ಅಲ್ಲ ನಾವೆಲ್ಲ ಮಲ್ಲ ಎಲ್ಲ ನೈಜ ಮಾಡ್ರಾಗು ಒಂಜೇ ಒಂಜಿ ಪಾಲ್ದ ಕುಲ್ಲ ಕೇರ್ದಲ್ಪ ತೋಚಾರಣ ಅವು ದಾನೆ ಅಂಚಾಂಡು 7 ಗಂಟೆ ನಿಗ್ಲೆ ಸಾಲ್ ತಿಕ್ಕೊಂಡು ಕಡೆ ಪಂಡ ಕಡೆ ಹೊಡ್ತಾ ಪಂತ ಒಂಚೂರು ತಡ ಆತಂದಲ್ಲ ಮಲ್ಲಜ್ಜಿ ಬರೋಡೊಂದು ಪಂತ ಅಕ್ಕಲು ಬಾತ ಕೇಂದ್ರ ಬೋಯರು ಎತ್ತು ಬರ್ತುಗ ದಾದ ಕತೆ ಬರ್ಪ ಎಂಕುಲು ಬಂದು ಬೋತೇರು. ಮೂಡುಕೊಣಜ ಗುಪ್ಪದಟ್ಟು ರಾಘವ ಪರಮೇಶ್ವರ ಪೂಜಾರಿ 2ನೇ ನಂಬರ್ದಲ್ಲಿ ಸಂಕು ಪುಂಜ ಕರೆಕ್ಟ್. ಸೌದಿ ನಮ್ಮ ಜವನೇರ್ನೇರ್ಲು ದೇವ್ ಪುಂಜ ಕರೆಕ್ಟ್. ಮಂಗಳ ಮ್ಯೂಸಿಕ್ ವರ್ಲ್ಡ್ ರಾಜೇಶ್ ಮಳಿ ನಮ್ಮೊಟ್ಟಿಗೆ ಸೌದಿ ನಮ್ಮ ಜವನೇರ್ ದೇವ್ ಪುಂಜ ನಮ್ಮೊಟ್ಟಿಗೆ ಜೊತೆ ಆದಲ್ಲ ಗೌರವಪೂರ್ವಕವಾದ ಮೂಡುಕೊಣಜದಗಳು ಸಂಕು ಪುಂಜ ಕರೆಕ್ಟ್. ಪರವೂರ್ದ ಪುದಾರ ಪಾಡ್ಲ ಇರ್ಲೇನು ಕೂಟೋಡು ಪಾಲ್ಪಡುವ ನಂಚಿನ ವ್ಯವಸ್ಥೆ ಬಾರಿ ಮಲ್ಲ ಅಭಿಮಾನಿ ಬೆಳಗ ಪರದೇಶೋಡ್ಲ ಉಳ್ಳೇರು ಊರುರ್ದು ಪೋದು ಬಂಜಿದ ಕುಜಾರ್ನಿಗೆ ಪರವೂರು ಉದ್ಯಮ ಮಲ್ತನಗಲು ಕಮಲದ ಇರ್ಲಿನ ಕರೆಕೆ ಜಪ್ಪಳೊಂದುಳ್ಳೇರು. ಮೂಡುಕೋಣದ ಕಪ್ಪದಟ್ಟು ರಾಘವ ಪರಮೇಶ್ವರ ಪೂಜಾರ 2ನೇ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್. ಸೌದಿ ನಮ್ಮ ಜವಳೇರು ದೇವ ಪುಂಜ ಕರೆಕ್ಟ್.
ದೇವಪುಂಜ ಕರೆತ್ತ ಸೌದಿ ನಮ್ಮ ಜವಣೆರೆ 1327 1393. ಹಲೋ ಓ ಅಣ್ಣ ನಾವೇರ್ದ ಮಲ್ಲ ಎಲ್ಲ ಯಜಮಾನರಾಗರು 24 ಬತ್ತಿದ್ದೀರಾ 24 ಬೈದಾರ ಮಿಜಾರು ಬರ್ಕೆ ತಗೊಂಡು ಅಣ್ಣ ಮಿಜಾರ್ ದಾಖಲು ಬಾರಿ ಪೊರ್ತುರ್ದುಂ ಬಂತ ಒರ ದೂರ ತೋಜಲೆ ಕಾಪಣೈಟೆ 25 ಎಕಡೆ ಬರ್ತ ಬಂದು ಬೋತೀರಿ ಹೆಂಗ್ ಪೊರ್ತು ಸರಿಯಾದ ಬಾರ್ ಬಂದಂತೀರಿ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರ 2 ನಂಬರ್ ದರ್ಲ ರೆಂಜಾಳ ಕೋಂಟ್ರಾಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡೋನ್ಸರ್ಲ ಬೋಳದಗುತ್ತು ಸತೀಶ್ ಶೆಟ್ರ 1 ನಂಬರ್ ದರ್ಲ ವಾಮಂಜೂರು ಪಣಿಮಜಲು ಮಾಬಲ್ ಶೆಟ್ರಲ್ಲ ಗುರುಪುರ ಕಾರಮಗಲ ಗೊತ್ತು ಜಗದೀಶ್ ಆಳ್ವರ್ನ 1 ನಂಬರ್ ದರ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಇರಲ್ಲ ಕೊಂಡಾಣ ಕಿಶೋರ್ ನಾರಾಯಣ ಕಲಿರಲ್ಲ ಅಣ್ಣ ಬಲೆ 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 ಇರುವೈಲು ಎ ಮಿಜಾರು ಬರ್ಕೆ ಬಿ ರಂಜಾಳ ಕೊಂಟಡ್ಕದಾಗಲ್ಲ ಬೋಳದ ಗುತ್ತದಾಗಲು ವಾಮಂಜೂರು ಪಣಿಮಜಲು ಗುರುಪುರ ಕಾರಮಗಲ ಗೊತ್ತು ಕೌಡೂರು ಬೀಡು ಕೊಂಡಾಣ ಕಿಶೋರ್ ನಾರಾಯಣ ರೈಕ್ಲ ಗುರುಪುರ ಕಾರಮಗಲ ಗೊತ್ತು ಬೋಳದ ಗೊತ್ತು ಬಿ ಇರುವೈಲ್ ಪಾಣಿಲ ಬಿ ಮಿಜಾರು ಬರ್ಕೆ ಎ ಸಿದ್ದಕಟ್ಟೆ ಪಡುಂಬ ಪಡುಬಣ್ಣಂತಿಲ್ಲ ಕಕ್ಕೆ ಬದವು ಪೆರಂಗಾಲು ಕಾಂತಾರ ಬಾರಾಡಿ ಯುವ ಬಾಂಧವ್ಯರು 2014 ಜೊತೆ ಇರಲಿನ ಯಜಮಾನಗಳು ಪೂರ 6 ತಾರೀಕು ಪೋದು ಎಕಡದ ಸಾಲಕ್ಕೆ ಬಾರಿ ಪುರ್ಲದ ಸಾಕಾರನು ಬಲ್ಲದ ನಾವಿರದ ಮಲ್ಲ ವಿಭಾಗದ ಇರ್ಲಿನ ನಿಗಲು ಕೊಡ್ತಾರನ್ನ ಈ ವರ್ಷ ಕಂಬಳ ಕೂಟಲ್ಡು 11 ಕಂಬಳ ಮುಟ್ಟ ಇತ್ತೊರ್ತು ಈ ವರ್ಷಡು ಇರುವೈಲು ಪಾಣಿಲ ಬಾಡ ಪೂಜಾರ ದೇವಪುಂಜ ಕರೆಟ್ ಶಂಕು ಪುಂಜ ಕರೆಟ್ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರ 2 ನಂಬರ್ ದರ್ಲು ಬೇತೆ ಬೇತೆ ಕಾರಣಕ್ಕೂ ಬೇತೆ ಬೇತೆ ಕಂಬಳ ಕುಟ್ಟುಲ್ಲ ಅಂತ ತಡ ಆತ ಬೇತೆ ಬೇತೆ ಪ್ರಯೋಗಗಳು ಮಾಡ್ತಿದ್ದಲ್ಲ ಕೆಲವು ಸರ್ತಿ ಕಂಬಳ ಪೊರ್ತು ಮುಗಿಪರ ಆತದಿ ಹಲೋ ಓ ಬಲ್ಲದ ಎಲ್ಲಿ ಎಲ್ಲಿಗೆ ಗೊತ್ತುಂಡ ಒಬ್ಬೊಕ್ಕ ಪನ್ಕ ಅತ್ತ ಕೇನೊಂದು ಅಗ್ಲಿ ಇಜ್ಜಿಂದ ಕಡೆ ಬಂತ ಬೊಕ್ಕದ ಕತೆ ಇತ್ತ ಕಂಬಳ ಒಂಜಿ ವೇಗೋಡು ಪೋನುಂಡು ಮುಂದಿನ ಇಂಚೆ ಮುಂದರ್ಪನ ಬಗ್ಗೆ ಯೋಚನೆ ಮಲ್ಪುಗ ನಮ್ಮ ಸರಿ ಅತೆ ಇತ್ತೆ ನಾವಿರದ ಮಲ್ಲೇಲನ ಸಾಲಿಗೆ ಪ್ರಾರಂಭ ಆತನ ನಾವಿರದ ಮಲ್ಲೇಲನ ಸಾಲದ ಬೆರಿಕ್ ಬಲದ ಮಲ್ಲೇಲನ ಸಾಲು ಬಲದ ಮಲ್ಲೇಲನ ಸಾಲದ ಬೆರಿಕ್ ಎಲ್ಲೆಲನ ಸಾಲು ಐಡ್ಬೇಕ ದಾದ ಕತೆ ನಮ್ಮ ಪನ್ಪ ಅವೇ ಒಂಚೂರು ಸಾಲು ನಾಯ್ನಾತ ಬೇಗ ಮಲ್ತದೆ ದಾದ ಮಾತ ನಮ್ಮ ಒಂಜಿ ಅಂದಾಜು ಮಲ್ದನ ಕಂಬಳ ಸಮಿತಿ ಆಗಲು ದಾದ ಮಾತ ಅಪೇಕ್ಷೆ ಕಂಬಳನ ಪುರ್ತೂರು ಮುಗಿಪೊಂದು ಬಾರಿ ಬಂಗವಾರ ಒಂದುಲ್ಲೇರ ಇದಕ್ಕೆ ಮಾತ ಸಹಕಾರ ಕೊಡ್ಪುನ ಅಲ್ಪ ತೀರ್ಪುಗಾರನಾಗಲು ಎರಲೇ ಯಜಮಾನರಾಗಲು ಮಾದಾಬಿಪ್ಪುನಕು ಇಡಪ್ಪುನಕಲು ಸಹಕಾರ ಕೊಡುಂಪುನ ವಿನಂತಿನ ಕುಡರ ಮಲ್ತೊಂದಲ್ಲ ಐಕಾದ ಪೊರ್ತುಗು ಸರಿಯಾದ ಇರ್ಲೇನೆ ಕರೆಕನಾಡು ನಿಗುಲು ಸಹಕಾರ ಕೊಡು ಮಿಜಾರ್ದಾಗಲು ಬರ್ತಾರಾ ಬರ್ತಾರತಾ ಅಣ್ಣ ಬೇರಿತ ಸಾಲದಾಗಲು ಅಣ್ಣ ಗಂತಬಲೆ ರೆಂಜಾಳ ಕೋಂಟ್ರಾಡ್ಕಲ ಬೋಳದ ಗೊತ್ತು ಏಳ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರಾದ ಪುನಂಚಿತನ ತುಂಬ ಚಂದ್ರಪ್ರಕಾಶ್ ಒಂದುಲ್ಲರು ಅಂಚನೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದ ಪುನಃ ನಮ್ಮೊಟ್ಟಿಗೆ ಜೊತೆ ಆದುಲ್ಲರು ಸ್ವಾಗತನ ಈ ವೇದಿಕೆಗೆ ಮಲ್ತೊಂದಿಲ್ಲ ಪ್ರವೀಣ್ ಚಂದ್ರ ಆಳ್ವೇರು ಶಾಲಪಾರ್ದು ಎದುಕೊಂಡು ಬಂದು ಭಿನ್ನಯ ವಾಮಂಜೂರು ಪಣಿಮಜಲು ಗುರುಪುರ ಕಾರಮಗಲ ಗೊತ್ತಿಯೇ ಕೌಡೂರು ಬೀಡು ಕೊಂಡಾಣ ಬಲ್ಲೆ ಹಲೋ
ದೇವ್ ಪೂಂಜ ಕರೆಕ್ಟ್ ಇರುವ ಇಲ್ಪಾಣಿಲ ಬಾಡ ಪೂಜಾರನ ಒಂಜಿ ನಂಬರ್ದಲ್ಲೂ ಸಂಕು ಪೂಂಜ ಕರೆಕ್ಟ್ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರನ 2ನೇ ನಂಬರ್ದಲ್ಲೂ ನಾವಿದ್ದ ಮಲ್ಲ ಈ ಭಾಗದ ಇರ್ಲನ ಪದ್ನಾಜದ ಸುರೂತ ಸಾಲ್ ಆಯ್ತಾ ಬೆರಿಕೆ ರಂಜಾಲ ಕುಂಟರ್ಕದಾಗಲ ಬೋಳದ ಗುತ್ತು ಏ ಉಲ್ಲರ ಗೇಟ್ ತಲ್ಪ ರಂಜಾಲ ಕೌಂಟರ್ ಉಲ್ಲರ್ ಅಣ್ಣ ಬೋಳದ ಗುತ್ತೋಗಲು ಅಣ್ಣ ನಾವಿರ್ದ ಮಲ್ಲ ಸಾಲದ ಇರಲಿಲ್ಲ ಯಜಮಾನನಾಗಲು ಸುಮಾರು ಸರ್ತಿಲಿ ಎತ್ತ ಬಂಡನ್ನ ಸುರೂತ ಸರ್ತಿದ ಸಾಲದ ಇರಲು ಕರೆಕ್ಟುಲ್ಲ ಬೇತ ಒಂಜಿ ಪಾಲ್ದ ಇರಲು ಉಂಡಬೇಕು ಒಂಜಿ ಪಾಲ್ದ ಇರಲು ಹೇಳ್ದಲ್ಪ ದೊಡ್ಡ ಬೆರಿತ ಸಾಲದಾಗಲು ಬರೋಡ್ಚ ರೆಂಜಾಲ ಕೋಂಟ್ರ ಕಥಗಳು ಬೋಳದ ಗುತ್ತೋಗಲು ಬರೋಡು ಆತಾ ವಾಮಂಜೂರು ಪಣಿಮಜಲು ಗುರುಪುರ ಖಾರಮಗರು ಗುತ್ತಿಯೇ ಕೌಡೂರು ಬೀಡು ಕೊಂಡಾಣ ಗುರುಪುರ ಖಾರಮಗರು ಗುತ್ತು ಬಿ ಬೋಳದ ಗುತ್ತು ಬಿ ಇರುವೈಲು ಬಿ ಮಿಜಾರಿ ಸಿದ್ದಕಟ್ಟೆ ಪಡುಂಬ ಪಡುಬಣ್ಣಂತಿಲ ಕಕ್ಕೆ ಪದವು ಪೆರಂಗಾಲು ಕಾಂತ ವರಬಾರಾಡಿ ಹಲೋ ದಾದಾ ಮಾತಾಡಿ ಬುಡುಪಿನ ಹಂತೋಡುಲ್ಲ ಆತಾ ಬಾರಿ ತಡ ಮಲ್ಪರಜ್ಜಿ ಹಲೋ ಹಲೋ ಓ ನಾವ್ರ ಪಗಾರ ತೋಜುಂಡು ನಾವೇ ಪಗಾರದ ಬುಡುಪಿನ ಹಂತ ಪ್ರಯತ್ನ ಬುಡುಪ ಅಧ್ಯಕ್ಷರಿತ್ತಕ್ಕೆ ಬೋಯರು ಕಂಬಳದ ಅಧ್ಯಕ್ಷರೇ ತಿರುವೇಲ್ ಗುತ್ತು ನವೀನ್ ಚಂದ್ರಣ್ಣಿ ದಾದ ಮತ್ತಾಂಡು ಒಡೆಮುಟ್ಟ ಮಲ್ತಾರ ದಾದ ಕತ್ತೆ ಇತ್ತಕ್ಕೆ ಬೋಯ್ನಿ ಇದ ಮುಟ್ಟದ ಸಾಧನ ಪರವಾಗಿ ಜಿಂದ್ ಬಂತ ನನ್ನ ನಮ್ಮ ಪಿರಬು ರೆವಲ್ಲಿ ಈ ರೀತಿ ಪೋಣದಂಡ
ಮೂಲಿತ ಏತು ಜನ ಕುಲ್ದೇರ ಮುಲ್ ಕಂಬಳ ತೂವರೆ ಮೊಗುಲು ಏರ್ಲ ಪಿರವೋಪು ಜೇರಿ ಪೂರ ಕುಲ್ವೇರ್ ಬೊಕಾದು ಜನ ಬರ್ಪೇರು ನಮ್ಮ ತಡಬಲ್ತಡ ಮಾತ್ರ ಪಂಡ್ರೆ ಅಪ್ಪಜಿ ಮೊಗುಲ ಕತೆ ಇಕಡೆ ವೇದಿಕೆ ಕಾರ್ಯಕ್ರಮ ಇಪ್ಪುನಗಲ ಆಯ್ನಾತ ಬೇಗ ಬಿಡ್ತಾನಮ್ಮ ಓಮಂಜೂರು ತಿರುವೈಲಿ ಸಂಕುಪುಂಜ ದೇವಪುಂಜ 15 ವರ್ಷದ ಬಾರಿ ಪೊರ್ಲಕಂಠದ ಈ ಕಂಬಳದ ಲೇಸಿಡ್ ನಮ್ಮೊಟ್ಟಿಗೆ ಭಾಗವಹಿಸಿದ್ದೀರಿ. ಶ್ರೀಯುತ ಶ್ರೀಧರ ಶೆಟ್ಟಿ ನಾಗುರಿ ಸೊಸೈಟಿ ಸೇವಾ ಸಮಿತಿದ ಡೈರೆಕ್ಟರ್ ಆಯ್ನ ಶ್ರೀಧರ ಶೆಟ್ಟಿ ಸಾಲದ ಮಾನತಿಗೆ ಸ್ವಾಗತ ಮನ್ಪುಡು ಬಂದು ವಿನಂತಿ ಮಂತಂದುಲ್ಲೆ. ಅಂಚನೆ ಜಯ ವಿಜಯ ಜೋಡುಗರೆ ಕಂಬಳದ ಪದಾಧಿಕಾರಿ ಆಯ್ನ ಸುಭಾಷ್ ಅಡಪಿರಬೇಕ ಬಾಲಕೃಷ್ಣ ಶೆಟ್ಟಿನ ಸಾಲದ ಮಾನತಿಗೆ ಸ್ವಾಗತ ಮನ್ಪುಡು ಬಂದು ವಿನಂತಿ ಇರುವಲ್ಪಾಡಿನ ಬಾಡ ಪೂಜಾರ್ನ ಒಂಜಿ ನಂಬರ್ದಲ್ಲಿ ದೇವ ಪೂಜಾ ಕರೆಕ್ಟ್ ಬಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರಿನ 2 ನಂಬರ್ದಲ್ಲಿ ಶಂಕ ಪೂಜಾ ಕರೆಕ್ಟ್ ದೇವ ಪೂಜಾ ಕರೆಕ್ಟಾ ದೇವ ಪೂಜಾ ಕರೆಕ್ಟಾ ದೇವ ಪೂಜಾ ಕರೆಕ್ಟ್ ಬತ್ತನ ಇರುವಲ್ಪಾಡಿನ ಬಾಡ ಪೂಜಾರ್ನ ಒಂಜಿ ನಂಬರ್ದಲ್ಲೂ 12:45 12:67 ಹಲೋ ಓ ಮೋಜಿ ಪಾಲ ಕನೆಪಲೆದ ಗುಲ್ಲೇನೆ ಅವು ರಪಕ್ಕ ಬಡ್ಪಾವ ರಪಕ್ಕ ಬಂಡೆ ಹಾ ಹಾ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನೇರ್ಲು ದೇವ ಪೂಜೆ ಕಟ್ತಾ ಇರಲ್ಲ ಹಾ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಕನೆಪಲೆದರು ನೂತ್ತ 51 ಜೊತೆರ್ಲು ಕನಪಲಾಯ್ಡು 5 ಜೊತೆ ಅಡ್ಡಪಲಾಯ್ಡು 6 ಜೊತೆ ನೀರು ತೂಪನಾಗ್ಲು ಉಳ್ಳೇರ ತಾವಲು ಹಲೋ ಉಳ್ಳೇರಾ ಕಾಂತಾವರ ಬೇಲಾಡಿ ಅಶೋಕ್ ಶೆಟ್ನ ಕರೆ ಬಲ ಅದೇರ್ಲು ಕಾಂತಾವರ ಬೇಲಾಡಿ ಬಾವ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಕರೆ ಬಲ ಅದೇರ್ಲು ವಾಮಂಜೂರು ತಿರುವಲ್ ಗೊತ್ತು ನವೀನ್ ಚಂದ್ರ ಆಲ್ವೇರ್ನ ಕನೆಪಲ ಇದಿರ್ಲು ಸಂಕುಪೂಜೆ ಕರೆಕ್ಟ್ ಇರಲ್ಲ ಬಾರ್ಕೂರ್ ಶಾಂತರಾಮ ಶೆಟ್ನ ಕನೆಪಲ ಇದಿರ್ಲು ದೇವಪೂಜೆ ಕರೆಕ್ಟ್ ನಮ್ಮೊಟ್ಟಿಗೊಲ್ಲರು ಜಯ ವಿಜಯ
ಜೋಡುಗರೆ ಕಂಬಳದ ಪದಾಧಿಕಾರಿಯನ ಹೆಂಚಿನ ಅಮರನಾಥ್ ಭಂಡಾರ್ಲು ಅರೇನೆ ಸಂಕು ಪೂಜಾ ದೇವ ಪೂಜಾ ಜೋಡುಗರೆ ಕಂಬಳದ ಪರವಾದ ಸ್ವಾಗತ ಮಂದೊಂದುಲ್ಲ ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಡಪಲ ಇದಿರ್ಲು ಸಂಕು ಪುಂಜ ಕರೆಕ್ಟ್. ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಡಪಲ ಇದಿರ್ಲು ಓಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಡಪಲ ಇದಿರ್ಲು ಓಮಂಜೂರು ಏರ್ ಬರ್ತಾರಣ್ಣ ಕಣಪಲ ಇದಿರ್ಲಿಲ್ಲ ರಾಯ್ ದಕ್ಲ ಕಣಪಲ ಇದಿರ್ಲಿಲ್ಲ ಆಯ್ತ ಬರಿಕ ಬಾರ್ಕೂರ್ ದಕ್ಲ ಕಣಪಲ ಇದಿರ್ಲಿಲ್ಲ ಆಯ್ತ ಬರಿಕ ಸಾಲದ ಇರ್ಲಿಲ್ಲ ಉಳ್ಳ ರೆಂಜಾಲ ಕೊಂಟಡ್ಕದಕ್ಲ ಬೋಳದ ಗುತ್ತದಕ್ಲ ನೆತ್ತ ಬರಿಕ ಸಾಲು ಹಲೋ ಹಲೋ ಕನಪಲ ಇದ್ದಾಗಲ್ಲ ಅಂದ್ರೆ 2ನೇ ಪಾಸ 3ನೇ ಪಾಸ್ ಆತಾ ರಾಯಿ ಶೀತಲಾಗರಿ ರೂಪ ರಾಜ್ಯ ಶೆಟ್ಟನ ಕನಪಲ ಇದಿರ್ಲು ಕಂಬಳ ಕ್ಷೇತ್ರಡು ಅಪರೂಪದ ಈ ಮಹಿಳಾ ದನಿಕುಲು ಮೂಲಬತ್ತು ಕುಲ್ದೇರು ರೂಪ ರಾಜ್ಯ ಶೆಟ್ರು ಅವ್ರನ್ನ ಎರ್ಲು ಕರೆಕ್ಟ್ ಇಲ್ಲ ದನಿ ಮೂಲಲ್ಲಿ ಒಂದು ಅಪರೂಪದ ಕ್ಷಣಕ್ಕಳು ಇಲ್ಲಾಡೆ ತಾಂಕುನ್ ಮಾತ್ರ ಕಂಬಳೋಡು ಪಾಲ್ಪಡೆದು ತನಕಲ್ನ ಎರ್ಲು ಪಾರ್ನಗ ಆ ಪೊರ್ಲುಂಡು ತೋಡಿಂಪುನ ವಿಶೇಷ ಆಸಕ್ತಿ ಇಲ್ಲದ ಪುಣ್ಯನಕ್ಲೆ ಇಪ್ಪುಂಡು ಅಂಚಿನ ಅಲ್ಪ ರೂಪ ರಾಜ್ಯ ಶೆಟ್ರು ಇಪ್ಪತ್ತು ಬತ್ತ ನಮ್ಮಡಪ್ಪ ಕಮಲ ಕುಟ್ಟುಡು ಯಜಮಾನರಾದ್ಲ ಪ್ರೇಕ್ಷಕರಾದ್ಲ ಭಾಗವಹಿಸೊಂದುಲ್ಲೇರು ಕಣಪಲ ಒಂಚೂರು ಜಲ್ದಿ ಮಲ್ಪಡು ತಡ ಮಲ್ಪೆರ ಬಳ್ಳಿ ಒಂಚೂರು ಜಲ್ದಿ ಮಲ್ಪಲೆ ಒಂಚೂರು ಸಾಕಾರ ಕೊರ್ಲೆ
ಹಲೋ ಹಲೋ ಅಂತ ಜಲ್ದಿ ಮಲ್ಪುಡ್ಚ ರಾಯ್ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ಟರ್ನ ಕಡಪಲಾದಿರ್ಲು ರಾಯ್ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ಟರ್ನ ಕಡಪಲಾದಿರ್ಲು ರಾಯ್ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ಟರ್ನ ಬಾರ್ಕೂರು ಶಾಂತರಾಮ ಶೆಟ್ಲ ಕಡೆ ಬಂದಿರಲು ಬಾರ್ಕೂರು ಶಾಂತಾರಾಮ್ ಶೆಟ್ಲ ಕಡೆ ಬಂದಿರಲು ಬಾರ್ಕೂರು ರೆಂಜಾಳ ಕಾಂಟ್ರಾಕ್ಟ್ ಪ್ರಕಾಶ್ ಲಾರೆನ್ಸ್ ಮೆಂಡೋನ್ಸರ್ ನೆಲ್ಲು ದೇವಪುಂಜ ಕರೆಕ್ಟ್ ಬೋರದ ಕುತ್ತು ಸತೀಶೇಟರ್ ಒಂಜಿ ನಂಬರ್ ನೆಲ್ಲು ಸಂಕಪುಂಜ ಕರೆಕ್ಟ್ ರೆಂಜಾಳ ಕೊಂಟಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡೋನ್ಸರ್ನ ದೇವಪುಂಜ ಕರೆಕ್ಟುಲ್ಲ ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿ ನಂಬರ್ ನೆಲ್ಲು ಸಂಕಪುಂಜ ಕರೆಕ್ಟುಲ್ಲ ದೇವಪುಂಜ ಕರೆಕ್ಟ್ ರೆಂಜಾಳ ಕೊಂಟಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡೋನ್ಸರ್ ನೆಲ್ಲು ಸಂಕಪುಂಜ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿ ನಂಬರ್ದೆಲ್ಲು ವಾಮಂಜೂರು ದಕ್ಕಲ್ಲ ಗುರುಪುರ ದಕ್ಕಲ್ಲ ಬರ್ತಾರಾ ಹಲೋ ಇಜ್ಜಿ ಬಾಡು ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ವರ್ಣ ರಾಜಮಂಡ್ರಗಳು ಸಾಲದ ಪರ್ತು ತಡಮಲ್ ಪಂದ ಬರೋಡು ಅಣ್ಣ ಗುರುಪುರ ಇಲ್ಲರ ಬರಂದ ಕುಲ್ಲುಜೇರಿ ಬರ್ಪೇರಪ್ಪ ಗೇಟ್ ದಲ್ಪಂದಿ ಐನ ಜೋಡಿ ಇರಲಿಲ್ಲ ಎಕರ್ದ ಸಾಲನ್ನು ಆತ್ ಬೇಕಾ ಬಿಡ್ಪಾರ್ದು ಏರ್ಲ ಎನ್ನದು ಏರಿ ಏಜಿ ಈ ವರ್ಷದ ಕಂಬಳ ಎರಡು ಬಹುಶಃ ಅತಿ ಬೇಗ ಬಿಡ್ನೆ ಸಾಲನ್ನು ತೋಜೋಡು ಅಂಚಾಂಡ ಒಂಜಿ ಕಂಬಳ ಬೇಗ ಮುಗಿಪ್ನ ಲಕ್ಷಣ ಉಂಡು ಮಾತೇರ್ನ ಒಂಜಿ ಸಾಕಾರಲ ಉಂಡು ಉಂದಾಂಡು ಇತ್ತನಾಗಲ್ಲ ಸಾಕಾರಲ್ಲ ಇಪ್ಪು ಅದೇ ನನ್ನ ಕರೆಕ್ ಬರ್ಪುನಾಗಲ್ಲ ಸಾಕಾರಲ್ಲ ಇಪ್ಪು ಉಪ್ಪು ಬೋಡು ಸಾಕಾರ ಉಪ್ಪು ಈಗ ಬೋಡು ಉಪ್ಪು ಹೆಚ್ಚಾರ್ಲ ಬಲ್ಲಿ ಓಮಂಜೂರು ತಿರುವೈಲುಗುತ್ತು ಸಂಕುಪೂಂಜ ದೇವಪೂಂಜ ಜೋಡುಕರ ಕಂಬಳ 11ನೇ ವರ್ಷದ ಈ ಕಂಬಳದ ಕೂಟೋಡು ಪಾಲ್ಗೊತ್ತೊಂದಿಲು ಉದ್ಯಮಿ ನಿತಿನ್ ಶೆಟ್ಟಿ ಅರೇನೆ ಸಾಲದ ಮಾನತಿಗೆ ಸ್ವಾಗತ ಮನ್ಪೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ರೆಂಜಾಳ ಕೌಂಟರ್ ಪ್ರಕಾಶ್ ಲಾರೆನ್ಸ್ ಮೆಂಡೋನ್ಸರ್ ದೇವಪೂಂಜ ಕರೆಕ್ಟ್ ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿ ನಂಬರ್ದ 12:41 13:23
ಅಂಚನೆ ಈ ಒಂಜಿ ಕಂಬಳ ಕೊಟ್ಟರು ನಮ್ಮೊಟ್ಟಿಗೆ ಭಾಗವಹಿಸಿದ್ದಾರೆ. ಸುರೇಶ್ ಶೆಟ್ಟಿ ಬಂಟ್ವಾಳ ಅಡ್ವೊಕೇಟ್ ಮೇರೆಲ್ಲ ಸಾಲದ ಗುರುಪುರ ಕಾರ್ಮಿಕರು ಗೊತ್ತು ಉಂಟು. ಕಾರ್ಕಳ ಮೇರ್ಲ ಈ ಒಂಜಿ ಕಂಬಳ ಮೋಕೆಡೆ ಸಾಲದ ಮಾನತಡಿ ಎದುಗೋಡು ಬಂದು ವಿನಂತಿ ಮಾಡ್ತಂದು ಬಿಡು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರ್ನೆಲ್ಲು ಮತ್ತೆ ಜರೆಗೆಡ್ದಾಡೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರಲ್ಲ ಕೊಂಡಾಣ ಕಿಶೋರ್ ನಾರಾಯಣ ನಾಯ್ಕುಲ ಕರೆಕ್ಟ್ ತಯಾರಂದಲ್ಲಿ ವಾಣಿ ವಾಮಂಜೂರು ಪಣಿಮಜಲು ಮಹಾಬಲ್ ಶೆಟ್ರುಲ್ಲ ಗುರುಪುರ ಕಾರಮಗುಪ್ತು ಎಸ್ ಜಗದೀಶ್ ಆಳ್ವೇರ್ನ ಒಂಜಿ ನಂಬರ್ದಲ್ಲ ಅತೆ ಕನೆಪಲಾಯ ಒಂಜಿ ತೆರಲಿಲ್ಲ ಏರು ಬೋಳರ ಬೋಳರ ತ್ರಿಶಲ್ ಕಿ ಪೂಜಾರೇನ ಕನಪಲಾಯದರ್ಲು ಸಂಕು ಪುಂಜ ಕರೆಕ್ಟ್ ತಯಾರ ಒಂದುಲ್ಲ ಏತ್ ಮೋಜಿನೇ ಪಾಸ ಒಂದು ನಾನು ಒಂಜೊಂಜಿ ಪಾಸ್ ಬಾಕಿ ಮ್ಯಾಂಗ್ಳೂರು ಹಾಸ್ಪಿಟಾಲಿಟಿ ಸರ್ವಿಸ್ ದ ಚೇರ್ಮನ್ ಆಂಚಿನ ಶರ್ಮಿಳಾ ಶೆಟ್ಟಿ ನಮ್ಮೊಟ್ಟಿಗೆಲ್ಲೇರಿ ಅರೆಗೆ ಸಂಕು ಪೂಂಜ ದೇವ ಪೂಂಜ ಜೋಡುಕರೆ ಕಮಲದ ಪರವಾದ ಸ್ವಾಗತ ಮಂದೊಂದಲ್ಲ ಅಂಚನೆ ಸಂಕು ಪೂಂಜ ದೇವ ಪೂಂಜ ಜೋಡುಕರೆ ಕಮಲೆಗ ಬಾಲಕೃಷ್ಣ ಶೆಟ್ಟಿ ನೂಯಿ ನಮ್ಮೊಟ್ಟಿಗೊಲ್ಲೇರಿ ಅರೆನೆ ಸಂಕು ಪೂಂಜ ದೇವ ಪೂಂಜ ಜೋಡುಕರೆ ಕಮಲದ ಪರವಾದ ಸ್ವಾಗತ ಮಂದೊಂದಲ್ಲ ಅಂಚನೆ ಎಂಕಲ ಮಾರ್ಗದರ್ಶಕರ ಅಂಚಿನ ದಯಾನಂದ್ ಶೆಟ್ರು ಕದ್ರಿ ಆರಲ ನಮ್ಮೊಟ್ಟಿಗೊಲ್ಲೇರಿ ಅರೆನೆ ಸಂಕು ಪೂಂಜ ದೇವ ಪೂಂಜ ಜೋಡುಕರೆ ಕಮಲದ ಪರವಾದ ಸ್ವಾಗತ ಮಂತೊಂದಲ್ಲ ಯುವ ನಾಯಕರ ಅಂಚಿನ ಕಾಂಗ್ರೆಸ್ ಪ್ರಧಾನ ಕಾರ್ಯದರ್ಶಿ ಅಂಚಿನ ಅಭಿದೇವ್ ಆರಿಗ ನಮ್ಮೊಟ್ಟಿಗೊಲ್ಲೇರಿ ಅರೆಲ್ಲ ಸಂಕು ಪೂಂಜ ದೇವ ಪೂಂಜ ಜೋಡುಕರೆ ಕಮಲದ ಪರವಾದ ಸ್ವಾಗತ ಮಂತೊಂದಲ್ಲ ಬಲ್ಲದ ಮಲ್ಲೆಲ್ಲೂ ತಯಾರ ಒಂದು ಉಲ್ಲೇರೆ ಕೊಮ್ಮುಕೇನಂದುಂಡು ನಾವಿರದ ಮಲ್ಲೆಲ್ಲಿನ ಸಾಲದ ಬೇರೆ ಬಲ್ಲದ ಮಲ್ಲೆಲ್ಲಿನ ಸಾಲೆ ಬೋಳಾರ ಪೂಜಾರನ ಕನೆಪಲಾಯದಿರ್ನು ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲಾಯದೇರು ವಾಮಂಜೂರು ಪಣಿಮಜಲ ಮಾಬಲ್ ಶೆಟ್ನೆಲ್ಲು ದೇವಪುಂಜಕರೆಡು ಗುರುಪುರ ಕಾರಮಗರು ಗೊತ್ತು ಜಗದೀಶ್ ಆಳ್ವೇರ್ನ ಒಂಜಿ ನಂಬರ್ದೆಲ್ಲು ಸಂಕು ಪುಂಜಕರೆಡು ಕನಪಲಾಯದಲ್ಲಿನ ಸ್ಪರ್ಧೆ ಬೋಲ್ಪ ಆಗಲಿ ಎಕಡೆ ಜಪ್ಪನಗನೆ ಬೈಯಡ ಫಂತನವ 9 ಗಂಟೆಗೆ ನಿಗಲ್ಲ 4 ಪಾಸಲ ಗಿಡ್ತಾವಡು ಸರಿ ಸುಮಾರು ಮೂಜಿ ಪಾಸ ಆನಂದ ನಮ ಎನ್ನುವ ಉಂಡು ಅಂಡ 9 ಗಂಟೆಗೆ ಭೂಷ ಸುಧಾರ್ಥ ಕೊರ್ಪೇರಂತೂ ಜೋಡಗಲ್ಲ ಭಾರಿ ಪೊಲದ ಸಹಕಾರ ಆಗಲ್ಲ ಅತ್ತೆ 10 ನಿಮಿಷಡು ಬರ್ವೇರು ಒಂಜಿ 10 ನಿಮಿಷ ಅಂಚಿಂಚ ಆವು ದಯಪಂಡ ಈತ್ ಪೂರ್ತಿ ಕೆಲವು ಕಮ್ಮಲೆಡೆ 11 ಗಂಟೆ ಆತನಲ್ಲ ಉಂಡು ದೇಪಂಡ ಒಂಜಿ ಪಾಲ್ದಾರ ಬಕ್ಕ ಪಂಡೇರು 10 ನಿಮಿಷ ಕೂಡ ಉಲ್ಲ ಅಂದ ಆ 10 ನಿಮಿಷ ಅಗಲು ಉಪ್ಪನಗ ಬಾಗಿದೇರ್ಲು ಉಪ್ಪೋಡುಂದು ಅಗಲು ಬರ್ಪೇರೆಂದು ಮನಸ್ಸು ಮಲ್ತಿರಂದ ನಮ್ಮನ ದಾನೆ ಅಡೆಚಾನೆ ನಮ್ಮ ಏಪಲ್ ಆಗ್ಲೇ ಸ್ವಾಗತನೆ ಬಂದ್ಬಿಡತ್ತ ಕರೆಕ್ಟಾರಂದುಳ್ಳರೆ ವಾಮಂಜೂರು ಪಣಿಮಜಲು ಮಹಾಬಲ್ ಶೆಟ್ನಲ್ಲೂ ದೇವ ಪುಂಜ ಕರೆಕ್ಟ್ ಅದೇ ಬಟ್ಪೇರೆ ಸಾಲ್ದೆ ಅಲ್ಲತೆ ಅವೇತೆ ವಾಮಂಜೂರು ಪಣಿಮಜಲು ಮಹಾಬಲ್ ಶೆಟ್ನಲ್ಲೂ ದೇವ ಪುಂಜ ಕರೆಕ್ಟ್
ಗುರುಪುರ ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ ಒಂಜಿ ನಂಬರ್ದಲ್ಲೂ ಸಂಕ ಪೂಂಜಾ ಕರೆಕ್ಟ್. ವಾಮಂಜೂರು ಪಣಿ ಮಜಲು ಗುರುಪುರ ಕಾರ ಮಗರು ಗೊತ್ತು. ಪತ್ತೊಂದನೇ ವರ್ಷದ ತಿರುವೆಲ್ಗುತ್ತು ನಮ್ಮೊಟ್ಟಿಗುಲ್ಲೆರು ರಾಜೇಶ್ ರಾಯ್ ಜಪ್ಪಿನ ಮಗರು ಮೇರೇನು ತಿರುವೆಲ್ಗುತ್ತು ಕಂಬಳ ಸಮಿತ ಪರವಾದ ಸ್ವಾಗತ ಬಂತು. ನಮ್ಮೊಟ್ಟಿಗೆ ಯುನೈಟೆಡ್ ಟೊಯೋಟಾದ ಮ್ಯಾನೇಜರ್ ಆಯ್ನಂಚಿನ ಅವಿನಾಶ್ ಶೆಟ್ರುಲ್ಲೇರು ಸ್ವಾಗತ ಮಂತೊಂದುಲ್ಲ ಚೂರು ಸಾಕಾಕೊಲ್ಲ ಉಂತಲೆ ಚೂರು ಕಟ್ಟಿ ಮಲ್ಪಲೆ ಅಣ್ಣ ಅಡೆಗೆ ಸರಿ ಮಲ್ಪಲೆ ನಾನು ಒಂಜಿ ಅಜ್ಜೋಡನಿಗಳು ಉರ್ಪಾವಡು ಅಂದೆ ಏರುಲ್ಲೇರು ಫ್ಲಾಗ್ ವಿನೋದರೆ ಅಪ್ಪಣ್ಣೆ ಗುರುಪುರದಾಗಲು ದೇವ್ ಪುಂಜಾಡು ಸಂಕು ಪುಂಜಾಡು ವಾಮಂಜೂರು ತಗಲ್ ದೇವ್ ಪುಂಜಾಡು ವಾಮಂಜೂರು ಪಣಿ ಮಜಲ್ ದೇವ ಪುಂಜ ಕರೆಕ್ಟ್ ಗುರುಪುರ ಗಾರ ಮಗರು ಗುತ್ತದಾಗಲು ಸಂಕು ಪುಂಜ ಕರೆಕ್ಟ್ ದೇವ ಪುಂಜ ಕರೆಕ್ಟ್ ದೇವ ಪುಂಜ ಕರೆಕ್ಟ್ ದೇವ ಪುಂಜ ಕರೆಕ್ಟ್ ದೇವ ಪುಂಜ ಕರೆಕ್ಟ್ ಬರ್ತನ ವಾಮಂಜೂರು ಪಣಿ ಮಜಲ್ ಮಹಾಬಲ್ ಚೇಟನರ್ಲು 13.11 13.29 ಅಣ್ಣ ಗುರು ಪ್ರಕಾರ ಮಾತ್ರ ಗೊತ್ತು ಬಿ ಬೋಳದ ಗೊತ್ತು ಬಿ ಉಳ್ಳಾರದೆ
ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನೆರಲು ಸಂಕು ಪೂಜಾ ಕರೆಕ್ಟ್ ಕೊಂಡಾಣ ಕಿಶೋರ್ ನಾರಾಯಣ ರೆಕ್ಕಲ್ ನೆರಲು ದೇವ ಪೂಜಾ ಕರೆಕ್ಟ್ ಈ ಸಾಲದ ಬೆರಿಕು ಗುರುಪುರ ಕಾರಮ್ಮವ್ರು ಗೊತ್ತದಾಗಲ್ಲ ಬೋಳದು ಗೊತ್ತದಾಗಲ್ಲ ನಾನು ಐದು ಬೆರಿಕ್ ಇರುವಲ್ ಪಾಂಡ್ಲ ಬೀಲ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರ ಮಂಜಿನ ಬರಲ್ಲ ಕರೆಕ್ಟ್ ಆರಂದ್ರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನೆರಲು ಸಂಕು ಪೂಜಾ ಕರೆಕ್ಟ್ ಕೊಂಡಾಣ ಕಿಶೋರ್ ನಾರಾಯಣ ರೆಕ್ಕಲ್ ನೆರಲು ದೇವ ಪೂಜಾ ಕರೆಕ್ಟ್ ಕೌಡೂರು ಬೀಡುವಾಗ ಸಂಕು ಪುಂಜಾಡೆ ಕೊಂಡಾಣದಾಗ ದೇವ ಪುಂಜಾಡೆ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆಕ್ಟ್ ಬರ್ತನ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನೆರಳು 13.11 13.5 ನಮ್ಮೊಡು ಭಾಗವಹಿಸಿದರೆ ಚರಣ್ ಭಂಡಾರ್ಲು ಹಲೋ ಅರೇನೆ ಸಾಲು ಅಂದ ಹಣ ಬಲ್ಲದ ಮಲ್ಲ ಯಜಮಾನಗಳು ನಾವಿರದ ಮಲ್ಲ ವಿಭಾಗ 4 ಸಾಲು ಮಾತ್ರ ಬಾಕಿ ಇಪ್ಪನು ಬಲ್ಲದ ಮಲ್ಲ ಸ್ಪರ್ಧೆಗೆ ಕಾರ್ಕಳ ಜೀವನ ಸೊಸೈಟಿ ಎಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿನ ನಂಬರ್ದಿಲ್ಲ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರಲ್ಲ ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರಲ್ಲ ಪಣಪಿಲ್ಲಂತೊಟ್ಟು ಪ್ರಮೀತ್ ಜೈನ್ರಲ್ಲ ಎಡಪದವ ಕಣ್ಣೂರು ಕೃಷ್ಣಪ್ಪ ಗೌಡ್ರಲ್ಲ ಕೂಳೂರು ಪುಯ್ಯಲ್ ಪಿ ಆರ್ ಶೆಟ್ರಲ್ಲ ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ದಿಯಾನ್ ರೈಕುಲ್ಲ ಕಾರ್ಕಳ ಜೀವನ್ ದಾಸ್ ಅಡ್ಡೆ ಅಂತ ಇಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರಲ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ಲ ಇರುವಲ್ ತಟ್ಟ ಗೊತ್ತು ಜಗದೀಶ್ ಎಂ ಶೆಟ್ರಲ್ಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಟ್ಟು ಬಾಲಚಂದ್ರ ಶೆಟ್ರಲ್ಲ ಅಣ್ಣ ನಾವಿರದ ಮಲ್ಲೆಲನ ಸಾಲದ ಬೇರೆ ಬಲ್ಲದ ಮಲ್ಲೆಲನ 7 ಸಾಲಿಗೆ 14 ಜೊತೆ ಎರಡನೇ ಯಜಮಾನ ನಗಲ್ ತಯಾರಿಪಡು ಪಡು ಅಣ್ಣ ಇರುವಲ್ ಪಾಂಡ್ಲ ಬಿ ಮಿಜಾರು ಬರ್ಕಯ್ಯೆ ಬೊಳದು ಗೊತ್ತ ಗುರುಪುರದಾಗೆಲ್ಲ ಬರ್ತಾರೆ ಬರೋದು ಗೊತ್ತು ಬರ್ತಾರೆ ಬಂಡಾರ ಮಂಜೊಟ್ಟಿಗೆ ಜನ ಬಹುತೇರಾಗಲ್ಲ ಅಂತ ಎರ್ಲುಲ ಬರುವ ಅಂದ್ರೆ ನಮ್ಮ ಲೆಕ್ಕಾಚಾರ ಪಂಡೇರ್ ಒಂದು ಕೊನೆ ಕ್ಷಣದ ಬದಲಾವಣೆ ಅಣ್ಣ ಇರುವಲ್ ಪಾಣಿಲ ಮಿಜಾರು ಬರ್ಕೆ ಸಿದ್ಧಗಟ್ಟ ಪಡಮ್ಮ ಪಡುಪಡಂತಿಲ್ಲ ಕಕ್ಕೆ ಬರೋ ಬೆರಂಗಾಲು ಕಾಂತಾವರ ಬಾರಾಡಿ ಆಯ್ತು ಬೇಗ ಬಲ್ಲ ಮಲ್ಲ ಇರ್ಲಿಲ್ಲ ಸಾಲು ಅಂದ್ ಅಣ್ಣ ಬೋಳದಗುರು ಅಣ್ಣ ಮಿಜಾರ್ ಬರ್ಕೆ ತಗೊಳ್ಳಾರ ಉಡುಪಿ ಜಿಲ್ಲಾ ಯುವ ಕಾಂಗ್ರೆಸ್ ಅಧ್ಯಕ್ಷರು ವಿಶ್ವಾಸ್ ಕುಮಾರ್ ನಮ್ಮೊಟ್ಟುಗೊಳ್ಳರು ಅರಣ ಗೌರವಪೂರ್ವಕವಾದ ಮೋಕಿಡೆ ಸ್ವಾಗತ ಮಲ್ತೊಂದಿಲ್ಲ ಉದ್ಯಮರ ಚಿತ್ತನ ಸುನೀಲ್ ಬೊಕ್ಕ ಮನೋಜ್ ವೇದಿಕೆ ಗೌರವಪೂರ್ವಕವಾದ ಚಿತ್ತನ ಸ್ವಾಗತ ಕೊರೊಂದಿಲ್ಲ ಅಣ್ಣ ಮಿಜಾರ್ ಬರ್ಕೆ ತಗೊಳ್ಳು ನೇಮಿರಾಜ್ ಬಕಳ ಮೇರಲ್ ಉಪಸ್ಥಿತಿಯನ್ನು ಗೌರವಿಸುವ ಒಂದು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ಪ್ರಶಾಂತ್ ಜೊತೆ ಒಂದಿಲ್ಲರೆ ಅರೆಗ್ಲ ಅಣ್ಣ ಮಿಜಾರ್ ಬರ್ಕೆ ತಗೊಳ್ಳು ಗೌರವಪೂರ್ವಕ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದಿಲ್ಲ ಹಲೋ ನಾವಿರದ ಇಲ್ಲಿ ಒಬ್ಬಗಡೆ ಇಂತ ಕೂಟೋಡು 72 ಜಾತಿಯಲ್ಲಿ ಕೂಟೋಡು ಪಾಲ್ಪಡಿದ್ದಾರೆ 17 ಜಾತಿಯಲ್ಲಿ ಕೂಟೋಡೋರಿದ್ದಾರೆ ನಾವಿರದ ಇಲ್ಲಿ ಮೂಜಿನ ಸುತ್ತದ ಸಾಲು 14 ಜಾತಿಯಲ್ಲಿಗೆ ಒತ್ತೆ 4 ಜಾತಿಯಲ್ಲಿಗೆ ರಡ್ಡು ಸಾಲು ಒತ್ತೆ ಕಾಂತವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿಗೆ ನಾವೊಂದು ಆಶ್ರಿತ ಐಶಾನಿ ಪೂಜಾರಿಗೆ ಕಕ್ಕೆ ಪದವು ಪೆರಂಗಲ್ ಶಿವಮ್ಮ ವೆಂಕಪ್ಪ ಗೌಡರಿಗೆ ನಿಟ್ಟೆ ಪರಪಡಿ ಶರತ್ ಸಂದೇಶ್ ಶೆಟ್ಟನ ಒಂಜಿನ ಬಕ್ಕ ರಡ್ಡಿ ನಂಬರ್ದಲ್ಲೆಗೆ ವಾಮಂಜಿರು ಬಣ್ಣತಿಲ್ಲ ಧರಣಿ ಮನೆ ದೈವಿಕ್ ಆದ್ವಿಕ್ ಧ್ರುವನ್ ಪೂಜಾರಿಗೆ ಅಡ್ಡೂರ್ ಕೋಟ್ರ ಪಾಲುಮನೆ ಎಕೆ ಆರಿಫೆರೆಗೆ
ಹಳೆ ಅಂಗಡಿ ಕೊಪ್ಪ ಕೃಷ್ಣ ಪೂಜಾರ ಒಂಜಿ ನಂಬರ್ದಲ್ಲಿಗೆ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭು ಕಲೆಗೆ ಸೌದಿ ನಮ್ಮ ಜವನೇರಿಗೆ ಹೊಕ್ಕಾಡಿಗೋಳಿ ಹಕ್ಕಿರಿ ಸನತ್ ಕುಮಾರ್ ಶೆಟ್ರಿಗೆ ಮೊಗರು ಕುಕ್ಕಟ್ಟೆ ಯುವ ಬಾಂಧವನ ಒಂಜಿ ನಂಬರ್ದಲ್ಲಿಗೆ ಸಾಲಿತ್ತೂರು ಪಂಜರಗುಡಿ ಮೋಹನ ಬಿಹಾರಿಗೆ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡನ ಒಂಜಿ ನಂಬರ್ದಲ್ಲಿಗೆ ಸಾಲ ಬೆಳುವಾಯಿ ಬಂಗಲೆ ಮಡ್ಡಲಟ್ಟು ಜಾವಿದೇರಿಗಳ ಹೊಕ್ಕಾಡಿಗೋಳಿ ಹಕ್ಕಿರಿ ಸನತ್ ಕುಮಾರ್ ಶೆಟ್ರು ಒಂಜಿ ನಂಬರ್ದಲ್ಲಿಗೆ ಮೂರು ಶೆಟ್ಟೆ ನಿಸರ್ಗಧಾಮ ಚೇತನ್ ಶೆಟ್ರ ಒಂಜಿ ನಂಬರ್ದಲ್ಲಿಗಳ ಮಗರು ಕುಕ್ಕಟ್ಟೆ ಯುವ ಬಾಂಧವರನ ರಡ್ಡಿ ನಂಬರ್ದಲ್ಲಿಗಳ ರಡ್ಡು ಸಾಲದ 4 ಜೊತೆ ಯಜಮಾನಗಳು ಬೆಳುವಾಯಿ ಬಂಗ್ಲೆ ಹೊಕ್ಕಾಡಿಗೋಳಿ ಮೂರು ಶೆಟ್ಟೆ ಮಗರು ಕುಕ್ಕಟ್ಟೆ ಕರಣಿ ಮಲ್ಪರ ಈ ತಾರೀಕು ಬರ್ಪರ. ಹಲೋ ಓ ನಾಯ್ರದ ಮಲ್ಲ ಸಾಲದ ಬರಡತ್ತ ಅಣ್ಣ ಬೋಜ್ಯಾರ ಬೋಳದ ಗುತ್ತದಾಗಲಿ ಬರಡತ್ತ ಅಕಲೆ ಸಾಲ ಅಡ್ಜಸ್ಟ್ಮೆಂಟ್ ಬಂದು ಹೋಗ್ತಾರ ಅಣ್ಣ ಬೋಳದ ಗುತ್ತದಾಗಲೇ ಪೋಯರ ಅಲ್ಲ ಮುಲ್ತಾಗಲ್ ಬಂದ್ಪೇರು ಪೋಯರಿಗೆ ಅಡೆ ಬತ್ತಿದ್ದೀಯಾರ ಬತ್ತಾರಣ್ಣ ಮುಲ್ ತೋಜತೆ ಮಗಳು ಸುಲ್ವಣ್ಣ ಮನ ಎಂಕ ಡೌಟ್ ಬತ್ತರಿಗೆ ಗುರು ಪ್ರಕಾರ ಮರಗುತ್ತು ಎಸ್ ಜಗದೀಶ್ ಆಳ್ವರ್ನ 2 ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ನಾವೇದಲ್ಲಿ ಕರಣಿ ಬೆಳುವಾಯಿ ಬಂಗ್ಲದಾಗಲ್ಲ ಹೊಕ್ಕಾಡಿಗೋಳಿ ಹಕ್ಕಿರಿದಾಗಲ್ಲ ಮೂಡು ಶೆಟ್ಟಿ ನಿಸರ್ಗಧಾಮದಾಗಲ್ಲ ಮೊಗರು ಕುಕ್ಕಟ್ಟದಾಗಲ್ಲ ಬರಡಣ అయితే బెరికి 20 పానెలదకల్ల మిజారు బరికేదకల్ల బరడు అయితే బెరికి శ్రద్ధకట్ట పొడుముదకల్ల ಪಡುಕೂಡೂರ್ದಕ್ಕಲ್ಲ ಬರಡು ನಾಯರ ಮಲ್ಲನ ಸಾಲದ ಬರಿಗೆ ಬಲ್ಲದ ಮಲ್ಲನ ಸಾಲಕ್ಕೆ ಬಲ್ಲದ ಮಲ್ಲಲು ಅಣ್ಣ ಕಾರ್ಕಳ ಜೀವನ ಸಟ್ಟೆ ಅಂತ ಇಲ್ಲ ನಂದಲಿಕೆ ಶ್ರೀಕಾಂತ್ ಭಟ್ರ ಸುರೂತ ಬಲ್ಲದ ಮಲ್ಲನ ಸಾಲಕ್ಕೆ ತಯಾರಾದಿಪ್ಪಳನ್ನ ನಾವೇರದ ಮಲ್ಲ ವಿಭಾಗ 2 ಸಾಲ ಮಾತ್ರ ಬಾಕಿ ಪೋನು ನಾವೇರದ ಮಲ್ಲ ವಿಭಾಗದ 2 ಸಾಲ ಬಾಕಿ అయితే ಬೇಗ ಬಲ್ಲದ ಮಲ್ಲನ ಸಾಲ ಅಂದು ಕಾರ್ಕಳ ಬಿ ನಂದಳಿಕೆ ಎ ನಂದಳಿಕೆ ಸಿ ಕೊಳಕೆರುವತ್ತೂರು ಅಂದು ಬಳ್ಳೂರು ಮಠ ಪಣಪಿಲ ನಂದೊಟ್ಟು ಕೆಳಗಿನ ಮನೆ ಕೋಟೆಗಾರ ಗುರ್ತು ಕಾರ್ಕಳ ಎ ಎಡಪದವು ಕಣ್ಣೂರಿ ಕೂಳೂರು ಪಯ್ಯೋಲಿ ಎ ನಂದಳಿಕೆ ಬಿ ಎರ್ಮಾಳ 20 ದೊಡ್ಡ ಗುತ್ತು ಎರ್ಮಾಳು ಪುಚ್ಚೊಟ್ಟು ಬೀಡು 7 ಸಾಲದ 4 ಜೊತೆ ಎಲ್ಲ ಯಜಮಾನರಾಗಲಿ 7 ಸಾಲದ 14 ಜೊತೆ ಎಲ್ಲ ಯಜಮಾನರಾಗಲಿ ಮಾತ ಗೆಡ್ತಲ್ಪ ತಯಾರಾದ ಬಿಡು ಗುರು ಪ್ರಕಾರ ಮಗರು ಗೊತ್ತು ಎಸ್ ಜಗದೀಶ್ ಆಳ್ವರ್ನ 2ನೇ ನಂಬರ್ದಲ್ಲೂ ಸಂಕು ಪೂಜೆ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ದೇವ ಪೂಜೆ ಕರೆಕ್ಟ್ ಮತ್ತು ಬೆರೀಕಿ 20 ಪಾಣ್ಲ ಬಿ ಮಿಜಾರ್ ಬರ್ಕೆಯೇ ತಯಾರಾದ ಪಡು ಅಣ್ಣ ಬಲೆ ಗತ್ತು ಬಲೆ ವರ ನೈರ್ಪಗಾರಿ ಯಾರ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟಲ್ಲ ಗುರುಪುರ ಕಾರಮಗರು ಗೊತ್ತು ಎಸ್ ಜಗದೀಶ ಆಳ್ವರ್ನ 2ನೇ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟಲ್ಲ ಹಲೋ ಓ ದಾನೆ ಕರೆಕ್ಟ್ ಒಂಚೂರು ಬಲ್ಲಗಿದ್ದಿರ್ದೇನೆ ಸರಿ ಅಣ್ಣ ನಾವಿರ್ದು ಎಲ್ಲಿ ವಿಭಾಗದ 2 ಸಾಲದ 4 ಜೊತೆ ಎಲ್ಲ ಯಜಮಾನರಾಗಲಿ ಕರಣಿ ಮಲ್ಪರ ಬಲ್ಲೆಣ್ಣ
ಓಮಂಜೂರು ತಿರುವಾಯಿಗುತ್ತು ಸಂಗುಪೂಂಜ ದೇವಪೂಂಜ ಈ ಜೋಡುಕರ ಕಂಬಳದ ಕೂಟೋಡು ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದರೆ ಶ್ರೀಯುತ ಪ್ರಜ್ವಲ್ ಶೆಟ್ರೆ ಗೋಲ್ಡನ್ ಚಿಕನ್ ನೇತ ಮಾಲಕೆರೆ ಮೇರೆನೆ ಸಾಲದ ಮಾನತಿಗೆ ಸ್ವಾಗತ ಮನ್ಪೋಡು ಬಂದು ವಿನಂತಿ ಬಂದೊಂದುಲ್ಲೆ ಹಲೋ ಬುಡ್ಪೇರ 19 ವರ್ಷದ ಕಮಲ ಕೂಟಾಡು ಎಂಕಲೊಟ್ಟಿಗೆ ಪಾಲ್ದೆ ತಂದುಲ್ಲೇರು ವಿಧೀಶ್ ಎಕ್ಕೂರ್ ಮೇರು ಮೇರೆಲ್ಲ ಕಮಲ ಸಮಿತಿಯ ಪರವಾದ ಸ್ವಾಗತ ಪಂತಂದುಲ್ಲ. ಹಲೋ ಓ ಬುಡ್ಪಾರ ಐತೆ ಬುಡ್ಪಾವ ಬೋದು ಗುತ್ತುದಾಗಲು ದೇವ ಪುಂಜಾಡು ಗುರುಪುರ ಕಾರಮಗರು ಗುತ್ತುದಾಗಲು ಸಂಕು ಪುಂಜಾಡೆ ಸಂಕು ಪುಂಜ ಕರೆತ ಸಂಕು ಪುಂಜ ಕರೆತ ಸಂಕು ಪುಂಜ ಕರೆಟ್ ಬರ್ತನ ಗುರುಪುರ ಕಾರಮಗರು ಗುತ್ತು ಎಸ್ ಜಗದೀಶ್ ಆಳ್ವೆನ್ನ 2 ನಂಬರ್ದಲ್ಲೂ 12.34 1 2 3 4 12.64 1264. ಹಲೋ ಓ ನಾವಿರದ ಮಲ್ಲೆಲ್ಲಿನ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲೆನ 7 ಸಾಲಂದು ಪಂತ ಐನ ಬೆರಿಕೆ ಬಲ್ಲದ ಎಲ್ಲೇನ ಸಾಲಂದು ಪಂತ ಈ ನಡುವೆ ಬಲ್ಲದ ಮಲ್ಲೆಲಿನ ಸಾಲದ ಬೆರಿಕ್ ನಾವೆರ್ದೆಯಲ್ಲಿ 2 ಸಾಲು ನಗಲ್ ಪಂಡೇರು ಎಂಗ್ಲು ಒತ್ತೊಂದು ಬರ್ಪಂದ್ ಮಂಡೇರು ಬತ್ತೇಡ ಮಲ್ಪುಣೆ ಸಾಲ ಅಂದ್ ಬಲ್ಲದ ಮಲ್ಲೆಲಿನ 7 ಸಾಲದ ಬೆರಿಕ್ ನಾವೆರ್ದ ಎಲ್ಲೇನ 2 ಸಾಲ್ ಸರಿ ಅಣ್ಣ ನಾವೆರ್ದ ಎಲ್ಲಿ ಆ 2 ಸಾಲದ 4 ಜೊತೆ ಎಲ್ಲ ಯಜಮಾನಗಲ್ಲ ಬಲ್ಲದ ಮಲ್ಲ ವಿಭಾಗದ 7 ಸಾಲದ ಬೆರಿಕ್ ನಿಗಲ್ ತಯಾರಾದ ಪೋಡು ಐನೇ ಬೆರಿಕ್ ಬಲ್ಲದ ಎಲ್ಲಾಗ ತಯಾರಿಪ್ಪಡು ಇರುವೈಲು ಪಾಲ್ಯ ಬಾಡ ಪೂಜಾರರು 2ನೇ ನಂಬರ್ದಲ್ಲೂ ಸಂಕ ಪೂಂಜ ಕರೆಕ್ಟ್ ಮಿಜಾರು ಬರ್ಕೆ ಪ್ರವೀಣ್ ಭಂಡಾರ 1ನೇ ನಂಬರ್ದಲ್ಲೂ ದೇವ ಪೂಂಜ ಕರೆಕ್ಟ್ ಇರುವೈಲು ಪಾನೆಲ ಬಾಡ ಪೂಜಾರನ 2 ನಂಬರ್ದಲ್ಲೂ ಸಂಕು ಪೂಂಜ ಕರೆಕ್ಟುಲ್ಲ ಮಿಜಾರ್ ಬರ್ಕೆ ಪ್ರವೀಣ್ ಭಂಡಾರನ 1ನೇ ನಂಬರ್ದಲ್ಲೂ ದೇವ ಪೂಂಜ ಕರೆಕ್ಟುಲ್ಲ ಮಿಜಾರ್ದಾಗಲ್ ದೇವ ಪೂಂಜಾಡು ಇರುವೈಲ್ದಾಗಲ್ ಸಂಕು ಪೂಂಜಾಡು ಈ ಸಾಲದ ಬೆರಿಕೆ ಸಿದ್ಧಕಟ್ಟೆ ಪಡುಮದಗಲ ತಯಾರಿ ಪಡನ ಕಂಬಳೋತ್ಸವಡು ನಮ್ಮೊಟ್ಟಿಗೆ ಪಾಲ್ದೆ ತಂದೇರು ಜೆ ಶಶಿಕಾಂತ್ ಶೆಟ್ರು ಪ್ರಧಾನ ಸಂಚಾಲಕರು ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಜಪ್ಪಿನಮಗರು ಮೇರೆಲ್ಲ ಕಂಬಳ ಸಮಿತಿಯ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ನೆತ್ತ ಬೆರೀತ ಸಾಲು ಸಿದ್ಧಕಟ್ಟೆ ಪಡುಂಬ ಪಡುವಣ್ಣಂತಿಲ್ಲ ಹಲೋ ಓ ಅವು 7ನೇ ಸಾಲದ ಪುದರ್
ಪಡುಪಡಂತೆಲ ಕೋರೊಟ್ಟು ಧೃತಿ ಮೀನಾಕ್ಷಿ ಪದ್ಮನಾಭ ಪೂಜಾರರು. ಸರಿ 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 ಸರಿ. ಕೆಲವು ಸರ್ತಿ ಓ ಅರ್ಜೆಂಟ್ ಬರೇನಗಲ ಚಾಪುಂಡು ವಿನೋದರ ಒಂಚೂರು ದುರ್ಬಿಂದಿತ್ತು ಓಡಾಪುಡು ఇది ఏపగర ఓదుండల ఆపుండు అదతే ఏపగర ఓదుండల దృష్టి సమత్తన ఓదోలి తే ఉందితే సృష్టి సరిజిన్ మనం నీరు ಬರಿತಿನ ಸೃಷ್ಟಿ ಸಮಜ್ ದೃಷ್ಟಿ ಸಮನ್ ನಮ್ಮಂಜಿ ರಾಜಿಡ್ ದೆಪ್ಪುಗ ಆವ ಅನಲ್ಪಂಜಿ ದೇವ ಪುಂಜ ಕರೆತ ಸೈಡ್ ವೈರ್ ಚೂರು ಶಾರ್ಟ್ ಒಂದೊಂದಿಗೆ ರಾಜಯೋಗ ರೇಂಜರ್ಸ್ ಅಣ್ಣ ಇತ್ತೆ ನಿಗಲ್ ಕೂಡ್ಲೆ ಬರಡು ಒಂಜಿ ವೈರ್ ಶಾರ್ಟ್ ಒಂದೊಂದಿಗೆ ದೇವ ಪುಂಜ ಕರೆತ ಬರಿಟ್ ನಿಗಲ್ ಆತರಟೆ ಪೋಡು ಬಲೆ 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 ಗಂತ ಬಲೆ ಇರುವೆಲ್ ಪಾನೆಲ ಮಿಜಾರ್ ಬರ್ಕೆ ದೇವ್ ಪುಂಜಡೆ ಬಿಜಾರ್ ದಗಲೆ ಸಂಕ ಪುಂಜಡೆ ಇರುವೆಲ್ ಪಾನೆಲ ದಗಲೆ अरे फिलहाल पर जी ಇರುವೈಲ್ ಸಂಕ ಪುಂಜಾಡು ಮಿಜಾರ್ ಬರ್ಕೆ ತಗ ದೇವ್ ಪುಂಜಾಡು ಈ ಒಂಜಿ ಕಂಬಳ ಕುಟೋಡು ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದಿರು ಉದಯ ಕುಮಾರ್ ಶೆಟ್ಟಿ ಮಾಡೂರು ಗುತ್ತುಂಬೆರೆನೆ ಸಾಲದ ಇರುವೈಲ್ದಾಗಲ ಸಂಕ ಪುಂಜಾಡು ಮಿಜಾರ್ದಾಗಲ ದೇವ್ ಪುಂಜಾಡೆ ಸಂಕ ಪುಂಜ ಕರೆಕ್ಟ್ ಬತ್ತನ ಇರುವೈಲ್ ಪಾಲೆದ ಬಡ ಪೂಜಾರನ ರಡ್ನೆ ನಂಬರ್ ಎಲ್ಲೋ 12.33 13.97 ಇಂಚ ಪಟ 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 ಏರ್ಲೇನು ಬುಂಡ ವಿನೋದರೆ ಕಮಲ ತೂಪುನಾಗಲು ಒಂಜಿ ಹದ್ದೆ ಇಂಚು ಹೋಗುದೇರು ಮೂಳುತ್ತಿನ ಜನಕುಲು ಎಲ್ಲ ಅಗಪೇರ್ ನಾವಿರದ ಮಲ್ಲ ವಿಭಾಗದಲ್ಲೂ ಎಡ್ಮದ ಹಂತಕ್ಕೆ ಬರೋದಿಲ್ಲ ಗಂಟೆ ಮಾತು ಜನನ ಮಾತ್ರ ಬೊಕ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರೆಲ್ಲ ದೇವ ಪೂಜೆ ಕರೆಕ್ಟ್ ಪಡುಬಂಡಂತಿಲ ಕೋರಟ್ಟು ಧೃತಿ ಮೀನಾಕ್ಷಿ ಪದ್ಮನಾಭ ಪೂಜಾರನೆಲ್ಲ ಸಂಕ ಪೂಜೆ ಕರೆಕ್ಟ್ ಪಡುಬಂಡಂತಿಲದಾಗಲು ದೇವ ಪೂಜೆ ಕರೆಕ್ಟ್ ಸಿದ್ದಕಟ್ಟೆ ಪಡುಮದಾಗಲು ಈ ನಡುವೆ ಓ ಇದಕ್ಕೆಲ್ಲ ಯಕ್ಷಗಾನದ ಮರಳುಂಡ ವಿನೋದರೆ ಹೋಯ್ತಾ ಯಕ್ಷಗಾನದ ಓ ಯಕ್ಷಗಾನದ ಮರಳು ಮಿನಿ ಉಂಡ ಉಂಡಪ್ಪ ದಾಯಬಣ್ಣ ಓ ಒಂಜಿ ಕಂಬಳದ ಬಾರಿ ಮಲ್ಲ ಅಭಿಮಾನಿ ಕಂಬಳಲ ಆರ್ಲ ಯಕ್ಷಗಾನಲ ಆರ್ಲ ಒಂಜಿ ಅವಿನಾಭಾವ ಸಂಬಂಧ ವಲ್ಲಿಯಾನೆ ವಲ್ಲಿರಿಯನ್ ಮೆಂಡೊಂಸ ಕಾರ್ಲದಾರ ಯಕ್ಷ ಧ್ವನಿತ ಒಂಜಿ ನೇತಾರೆ ವಲ್ಲಿ ಬರ್ಬುಲ್ ಅಂದ್ ಬರ್ಪುನ 14 ತಾನಿಕ ಐತಾರ ದಾನಿ ಕಾರ್ಲದ ತಾಲೂಕು ಆಫೀಸ್ ಸರ್ವಜ್ಞ ಸರ್ಕಲ್ ದಲ್ಪ ವಾಲಿ ವದೆ ಪನ್ಪುನ ಚಿನ್ನ ತಾಳಮದಲ ಕಾರ್ಯಕ್ರಮ ಉಂಡು
ಒಂಜಿ ಲೆತ್ತು ಬಂದೋಡು ಬೈದರಾರ ಬೌದ್ಧರು ಕುಡ್ಲದಗಳಿಗೆ ದೂರ ಅಂದತ್ತು ಯಕ್ಷಗಾನದ ಮರಳಿತ್ನಾಗಲಿ ಏತು ದೂರಗಳ ಪೋಪೇರು ಗಡದ ಮೊದಲ ಪೋಪೇರು ಅಂಚ 19 ತಾರೀಕು ಆಯ್ತಾರದಾನೆ ರವೀಂದ್ರ ಕುಮಾರ್ಲ ಉಳ್ಳೇರಿಗೆ ಯಾರು ಪೋಪೆ ಬಂತೇರಾಡೆ ವಾಲಿ ಬದೆ ಬನ್ಮುನ ಒಂಜಿ ತಾಳೆ ಮೊದ್ಲ ವಲ್ಲಿ ನಡಪುಣ್ಣ ಅಂಚಿತ್ತ ವಾಲಿ ಬದೆ ವಲ್ಲಿ ಅಂದ ಅಂಚ ಮಾತ ಯಕ್ಷಗಾನ ಅಭಿಮಾನಿ ತಾಳೆ ಮೊದ್ಲದ ಅಭಿಮಾನಿಲು ಒಂಜಿಗಳಿಗೆ ಬರಡು ಪನ್ಪುಣ ಲೆಪ್ಪಲೇನು ಒಲ್ಲಿಯನೆ ಒಲೆರಿಯನ್ ಬೆಂಡೊಂಸ ವಾಲಿ ವದೆಕ್ಕೆ ಬೋಡದು ಕೆಂದೇರು ಒಲ್ಲಿಯ ವಾಲಿವದೆ ಅಂದ ಒಲ್ಲಿ ಹತ್ತದ ಒಲ್ಲಿಯಿಂದ ವಾಲಿ ವದೆ ಲಾವು ಬಂಡ ಅವು ಲಾಭ ಒಟ್ಟದೆ ಬಯ್ಯ ಕತ್ತಲ ಕತ್ತಲ ಆವಡನ್ನು ವದೆ ಅಂಡ ಯಾವು ಒಂಜಿ ಯಕ್ಷಗಾನದ ಲೆಪ್ಪೋಲೆ ಬಂದಾಗ ಕೂಡೊಂಜಿ ಮೂಲೊಂಜಿ ಬರ್ತನೆ ಪನ್ನಡತ್ತ ಅಬ್ಬೆಂಜಾಲ ಫ್ರೆಂಡ್ಸ್ ಕ್ಲಬ್ ಬಜಗೋಳಿ ಮುಟ್ಟ ಕೈತದ ನೆತ್ತ 21ನೇ ವರ್ಷದ ವಾರ್ಷಿಕೋತ್ಸವದ ಪ್ರಯುಕ್ತ ಬಜಗೋಳಿ ಅಬ್ಬೆಂಜಾಲು ಫ್ರೆಂಡ್ಸ್ ಕ್ಲಬ್ ವಟಾರಡು ಶ್ರೀ ದೇವಿ ಬೈದೇದಿ ಕೃಪಾಭೋಷಿತ ಯಕ್ಷಗಾನ ಮಂಡಳಿ ಮೂಲಸ್ಥಾನ ಗೆಜ್ಜೆಗಿರಿ ಮೊಗಲ ಐತಿಹಾಸಿಕ ಪುಣ್ಯ ಕಥಾನಕ ಶ್ರೀ ಗೆಜ್ಜೆಗಿರಿ ಕ್ಷೇತ್ರ ಮಹಾತ್ಮೆ ಕಾಲಮಿತಿತ ಪುಣ್ಯ ಪ್ರಸಂಗ ಗೊಬ್ಬು ತೋಜಾರರು ತಾರೀಕು 17ನೇ ತಾರೀಕು 17/2/2023 ಶುಕ್ರವಾರ ಬಯ್ಯ ಆಜಾರೆ ಗಂಟೆಗೆ ಸರಿಯಾದ ಬಜಗೋಳಿ ಅಬ್ಬೆಂಜಾಲು ಫ್ರೆಂಡ್ಸ್ ಕ್ಲಬ್ ಒಟ್ಟಾರ ನಡಪರಡು ಮಾತ ಯಕ್ಷಗಾನ ಯಕ್ಷ ಪ್ರಿಯರ್ ಮಾತೆಲ್ಲ ಇಡಗೆ ಬರ್ತದೆ ಈ ಒಂಜಿ ಕಾರ್ಯಕ್ರಮನು ಎಡ್ಡೆ ಮೇಲೆ ನಡಪಡು ಕೊಡ್ಬಂದು ಕೇರೊಂದುಲೇರು ಇತ್ತು ಕರೆಡ್ತಾರಂದುಲೇರು ಸಿದ್ಧಕಟ್ಟ ಪಡಮದಾಗಲು ದೇವು ಪುಂಜಾಡೆ ಪಡಬಡಂತಿಲ್ಲದಾಗಲು ಸಂಘ ಪುಂಜಾಡೆ ಅಣ್ಣ ಬಲದ ಮಲ್ಲ ಎಲ್ಲ ಯಜಮಾನನಾಗಲೇ ನಾವಿರದ ಮಲ್ಲ ವಿಭಾಗದ ಒಂದು ಸಾಲ ಮಾತ್ರ ಬಾಕಿ ಇಪ್ಪನು ಐನ ಬೇಕು ಬಲ್ಲದ ಮಲ್ಲ ಸಾಲು ಕಾರ್ಕಳ ಜೀವಂತ ಸಡ್ಡೆ ಅಂತ ಎಲ್ಲ ಸಿದ್ಧಕಟ್ಟ 19ನೇ ವರ್ಷದ ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಂಬಳೋತ್ಸವಡು ನಮ್ಮೊಟ್ಟಿಗೊಲ್ಲೆರು ಮಂಗಳೂರು ಮಹಾನಗರ ಪಾಲಿಕೆದ ಕಾರ್ಪೊರೇಟರ್ ಅಶ್ರಾಫ್ ಬಜಾಲ್ ಮೇರುಲೇರು ಅರೇನು ಕಂಬಳ ಸಮಿತಿದ ಪರವಾದ ಶಾಲ್ ಪಾರ್ದು ಸ್ವಾಗತ ಮಂತಂದುಲ್ಲ ಅಂಚನೆ ಮಂಗಳೂರು ದಕ್ಷಿಣ ಬ್ಲಾಕ್ ಯುವ ಕಾಂಗ್ರೆಸ್ ಪ್ರಧಾನ ಕಾರ್ಯದರ್ಶಿ ನಂಚಿನ ಆಸಿಫ್ ಬಜಾಲ್ಲೇರು ಅರೆನ್ಲ ಸ್ವಾಗತ ಮಂತಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗುಲ್ಲೇರು ಹಂಸಾ ಫೈಜಲ್ ನಗರ ಅರೆನ್ಲ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಂತಂದುಲ್ಲ ಇರಕಂಡ್ರೆ ಇಜ್ಜಿ ಅಣ್ಣ ಸೆನ್ಸರ್ ಸಿದ್ಧಕಟ್ಟ ಪಡಮದಾಗಲು ಸೇವು ಪುಂಜಾಡೆ ಪಡುಪಡಂತಿಲ್ಲ ಕೋರಟ್ಟದಾಗಲು ಸಂಘ ಪುಂಜಾಡೆ ದೇವಪುಂಜ ಕರೆಕ್ಟ್ ಪತ್ರ ಸಿದ್ಧಕಟ್ಟ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ರನೆಲ್ಲು 13:23 13:44 ಕಕ್ಕೆಪರು ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರೆಲ್ಲೂ ಸಂಕು ಪುಂಜಕಟ್ಟು ಕಾಂತಾವರ ಬಾರಡಿ ಯುವ ಸಹೋದರರೆಲ್ಲೂ ದೇವ ಪುಂಜಕಟ್ಟು ನಾವಿರದ ಮಲ್ಲ ವಿಭಾಗದ ಕಡೆತ ಸಾಲು ಆಯ್ತಾ ಬೆರಿಕ ಬಲ್ಲ ಮಲ್ಲ ಇರಲಿ ಯಜಮಾನರಾಗಲು ದೈನೀತ ಗಮನಿಸಲ್ಲ ಬಲ್ಲ ಮಲ್ಲ ಇರಲಿ ಯಜಮಾನರಾಗಲು ಮಾತ ಇರಲ್ಲ ಕಟ್ತಾ ಇರೋದು ಬರಡು ನಾವಿರದ ಮಲ್ಲ ವಿಭಾಗದ ಎರಡನ ರಡ್ನೆ ಸುತ್ತದ ಸಾಲನ್ನು ಬಾರಿ ಪೋಲು ಸಾಕಾರ ಕೊರ್ದು ಅಕೇರಿದ ಸಾಲದ ಇರಲು ಕರೆಕ್ಟುಲ್ಲ ಕಕ್ಕಬದವು ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರನೆಲ್ಲೂ ಸಂಕುಪುಂಜ ಕರೆಕ್ಟುಲ್ಲ ಕಾಂತಾವರ ಬಾರಡಿ ಯುವ ಸಹೋದರನೆಲ್ಲೂ ದೇವಪುಂಜ ಕರೆಕ್ಟುಲ್ಲ ಈ ಸಾಲದ ಬರಿಕ ಬಲ್ಲದ ಮಲ್ಲ ವಿಭಾಗದ ಸ್ಪರ್ಧೆಗೆ ಕಾರ್ಕಳ ಜೀವನ ಸಡ್ಡೆ ಅಂತ ಇರಲ್ಲ ನಂದಳಿಕೆ ಶ್ರೀಕಾಂತ್ ಪಟ್ರಲ್ಲ ಅನಾ ಬರಡು ನಿಗಲೆ
ಬಲ್ಲದ ಮಲ್ಲ ಯಜಮಾನರು ಕಾರ್ಕಳ ಜೀವನ್ ದಾಸ್ ಅಡ್ಡ 2ನೇ ನಂಬರ್ ದೊರಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 1ನೇ ನಂಬರ್ ದೊರಲ್ಲ ಬತ್ತೆರ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 3ನೇ ನಂಬರ್ ದೊರಲ್ಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ರೆ ಇರಲ್ಲ ಬರೋಡತ್ತ ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರ ಇರಲ್ಲ ಪಣಪಿಲ ನಂದಟ್ಟು ಪ್ರಮಿತ್ ಜೈನ್ರ ಇರಲ್ಲ ತಯಾರಿ ಇಪ್ಪಡತ್ತ ಕೆಳಗಿನ ಕೋಟೆಗಾರ ಗೊತ್ತು ಮಾಸ್ಟರ್ ರಿಯಾನ್ ರೇಖಲ್ ಇರ್ಲಗಳ ಕಾರ್ಕಳ ಜೀವನ್ ದಾಸ್ ಅಡ್ಡ 1ನೇ ನಂಬರ್ ಇರ್ಲಗಳ ಬರುವೇರು ಎಡಪದ ಕಣ್ಣೂರು ಕೃಷ್ಣಪ್ಪ ಗೌಡ ಇರಲ್ಲ ಕೋಳೂರು ಪಿ.ಆರ್. ಶೆಟ್ರ 1ನೇ ನಂಬರ್ ಇರಲ್ಲ ತಯಾರಾವಡಗಲ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 2ನೇ ನಂಬರ್ ಇರಲ್ಲ ಎರ್ಮಾಳ್ ರೋಹಿತ ಗಡೆ ಇರಲ್ಲ ಇರುವಲ್ಲಿ ದೊಡ್ಡ ಗುಟ್ಟು ಜಗದೀಶ್ ಎಂ ಶೆಟ್ರ ಇರಲ್ಲ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಶೆಟ್ರ ಇರಲ್ಲ ಅಡೆ ಬಲ್ಲದ ಮಲ್ಲ 7 ಸಾಲ ಅಂಡ್ ಆಯ್ತು ಬೇರೀಕ ನಾವೆರ್ದ ಇಲ್ಲಿ 2 ಸಾಲ ನಿಲ್ಲು ಅಂದೆ ಬಲದ ಮಲ್ಲಗಲು ಬತ್ತಾರೆ ಗೇಟ್ ತಡೆ ವಿನೋದರೆ ಓಮಂಜೂರು ತಿರುವಲಿಗುತ್ತು ಸಂಘಪೂಜಾ ದೇವಪೂಂಜಾ ಜೋಡುಕರೆ ಕಂಬಳದ 11ನೇ ವರ್ಷದ ಈ ಪೊರ್ಲಕಂಠದ ಲೇಸಿಡ್ ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದರೆ ವಿಶ್ವ ಹಿಂದೂ ಪರಿಷತ್ನ ಅಧ್ಯಕ್ಷರಾಯನ ಜಗದೀಶ್ ಸೇನವರನ್ನು ಮೋಕೇಡು ಈ ಕಾರ್ಯಕ್ರಮವು ಶಾಲು ಪಾಡ್ದು ಎದುಕೊರಡು ಬಂದು ತಿರುವಲ್ಗುತ್ತು ನವೀನ್ ಚಂದ್ರ ಅವರ ಪರವಾದ ವಿನಂತಿ ಮಲ್ತೊಂದುಲ್ಲೆ ಕಕ್ಕಿಪದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ ನೆಲ್ಲು ತಯಾರ ಒಂದುಲ್ಲ ಶಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಕಾಂತವರ ಬರಡಿ ಯುವ ಸಹೋದರರ ನೆಲ್ಲು ಈ ಒಂಜಿ ಸಂಘಪೂಜಾ ದೇವಪೂಂಜಾ ಜೋಡುಕರೆ ಕಂಬಳದ ಈ ಪೊರ್ಲಗಂಟದ ಲೇಸಡ್ ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದು ನಮ್ಮನ್ನು ಉದ್ದೇಶದ ಪಾತ್ರರೆಲ್ಲರೂ ಬಾರಿಮಲ್ಲ ವಿಶ್ವ ಹಿಂದೂ ಪರಿಷತ್ ನಾಯಕರು ಉತ್ತಮ ವಾಗ್ಮಿಯಾಗಿನ ಜಗದೀಶ್ ಸೇನವರು ವೇದಿಕೆಡೆತ್ತಿನ ಮಾತಾ ಗಣ್ಯರೇ ಸೇರ್ದಿನ ಕಂಬಲದ ಅಭಿಮಾನಿಲೆ ವರ್ಷಲ ಕಂಬಲಗು ಅಣ್ಣ ಸೆನ್ಸಾರ್ ಜಾಗ್ರತೆ ಮಲ್ಪಲೆ ಐದು ತುಂಪೋರೆಜಿ ಅಂತ ಎಲ್ಲಿಯೋಡು ಬರ್ಪೆ ಆಂಡ ಇನಿ ನಮ್ಮ ದೇಶದ ಗೃಹ ಮಂತ್ರಿ ನಮ್ಮ ಊರಿಗೆ ಬತ್ತಿ ನಡೆದ ಹತ್ರ ಒಂತೆ ಜವಾಬ್ದಾರಿ ಇತ್ತಿ ನಡೆದ ಹತ್ರ ಇನ್ನೊಂಚೂರು ಬರ್ರೆ ಕಡೆಸಂಡು ಅಣ್ಣ ಬಂದಾಗ ಮೂಲು ಸಭೆ ತೂನಾಗ ಯಾನಿ ಸರ್ತಿಲ ಸುಮಾರು ಕಂಬಲಗು ಪೋತೆ ಅಂಡ ಈ ನಮೂನೆ ಸಭೆ ಯಾನು ವಾ ಕಂಬಲೋಡ್ಲೆ ಈ ಸರ್ತಿ ಅಂತೂ ತೂತುಜಿ ఒక ಬೇತೆ ಕೆಲವು ವಿಶೇಷ ಉಂಡು ಸಾಮಾನ್ಯವಾದ ಕಂಬಲಾಡು ಗೆಲ್ತಿನ ಇರ್ಲೆಗಾವಡು ದನಿ ನಕ್ಲೆಗಾವಡು ಒಂಜಿ ಪವನ್ ಕೊರ್ಪಿರ ಅಂಡ ಮೆಡ್ಲು ಕೊರ್ಪಿನಿ ಈತತ್ತು ಮಲ್ಲ ಮೆಡ್ಲು ಕೊರ್ಪಿನಲ್ಲ ಯಾನು ವಾ ಕಾರ್ಯಕ್ರಮ ವಾ ಕಂಬಲೋಡ್ಲ ತೂತಿಜಿ ಅವಲ ಪ್ರಥಮವಾದ ತಿರುವಯಲ್ಗುತ್ತದ ಕಂಬಲೋಡು ಉಂಡು ಪಣಿಯರೆ ಭಾರಿ ಖುಷಿ ಆಪುಂಡು ಏಪಲ ಕಂಬಲೋಡು ಇರ್ಲೇನು ಗಿಡಪ್ಪು ಗಿಡಪ್ಪನಾಗ ಒಂಜಿ ಇರ್ಲೇದು ಒಂಜಿಲೆ ಇರ್ಲೆ ಬುಡ್ನಾಗ ಹೊರ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಪುರಾಪುಂಡು ಆ ಕಮೆಂಟ್ರಿ ಪನಂಪಿನ ಕುಲು ಪನೋ ಒಂದೆಪ್ಪೇರಿ ಅವಳು ಬುಡ್ಪಿನ ಯಾನು ಲೈವ್ ತೊಗೊಂದುಪ್ಪು ಹೆಚ್ಚಾದು ಆ ಬುಡ್ಪಿನಾರ್ನ ಒಂಜಿ ಅವಸ್ಥೆ ಓಡಿ ಮುಟ್ಟ ಏತು ಬಂಗ ಆ ಜನ ಫುಲ್ ಅಲರ್ಟ್ ಆದು ಪೋಡು ಒಂಜಿ ಚೂರು ಎರ್ಲು ಪಂದಂಡ ಪಿರ ಬೂಡೋಡು ಮುಕ್ಕಾಲು ಗಂಟೆ ಮತ ಪನೊಂದುಪ್ಪೇರಿ ಅಂಚ ಕಟ್ಟಪದ ಮುರುಗಾಲ್ದಾಗ ಸಂಕು ಪುಂದಾಡು ಕಾಂತಾವರ ಬಾರಡಿದಾಗಲು ದೇವ್ ಪುಂದಗರಟ್ಟೆ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆಕ್ಟ್ ಬತ್ತನ
ಕಕ್ಕಪದ ಉಪ್ಪರಂಗಾಲು ಶಿವಮ್ಮ ವೆಂಕಪ್ಪಗೌಡರ್ನೆಲ್ಲೋ 12.96 13.41 ರಡ್ನೆ ತೇರ್ನವು ಇರ್ಲು ರಡ್ನೆ ತೇರ್ನ ಇರ್ಲವು ಅಂಚಿತ ಕರೆಕ್ಟ್ ಬಲ್ತಿನ ಕಾಂತಾಪುರ ಬಾರಾಡಿ ಬಿಡಿಯುವ ಸಹೋದರನೆರ್ಲು ಹಲೋ ಓ ಕೊಂಚ ಕರೆಪಲಾಯ್ದಾಗಲು ಬರ್ತಾರೆ ಬರಡು ಕನಪಾಲಯದ ಎಲ್ಲ ಯಜಮಾನರಾಗಲು ಮಾತಾ ಇರಲ್ಲ ಬಲೆ ಬಲ್ಲದ ಮಲ್ಲ ಚೂರು ಸಭಾ ಕಾರ್ಯಕ್ರಮ ಸಭಾ ವೇದಿಕೆ ಪಾತೆರೊಂದುಲ್ಲೇರು ಜಗದೀಶ್ ಅಣ್ಣವೇರು ಅಂತ ಎಂಗುಲ್ ಪಾತೆರೊಂದು ತೊಂದರೆ ಜಾನ ಉಂಟು ಆತು ಬರ್ತದೆ ಇಜಿ ಇರ್ ಬತ್ತಲ್ಲೇ ಬಕ್ಕಲೆತ್ತನು ಅಂಚನೆ ಯಾನ್ ಏಪಲ ಪನಿಯರುನು ದಾದಾಳ್ನ ಒಂಜಿ ಪ್ರಶಸ್ತಿ ಕೊರ್ಪುಂಡ ಆ ಕಂಬಲದ ಕಮೆಂಟ್ರಿ ಪನ್ಪಿ ನಕಲೆಗಲ ಅವ್ಲು ಬುಡುಪು ನಕಲೆಗಲ ಮಗ ಐತ ಮೂಲು ಇಪದೆಮೆಂಟ್ರಿ ಮೂಲು ತಿರುಪುಗಾರ ನಕಲೆಲ್ಲ ಕೊರಡು ಏತತ್ತು ಗಂಟೆ ಏತತ್ತು ದಿನ ಹಾಕಲು ಒಂಜಿ ಆ ತಾಳ್ಮೆಡು ಕೊಲ್ಲುವರು ಎಂಕ್ಲೆಗೆ ಟಿವಿ ತೂಪಿನ ನಕಲೆಗೆ ತಾಳ್ಮೆ ತಪ್ಪುಂಡು ಅಂಚಾದ ಅಕಲ್ನ ತಾಳ್ಮೆ ನಮ್ಮ ಒಂಜಿ ಮೆಚ್ಚೋಡಾಯಿನ ಒಂಜಿ ಕೆಲಸ ಆತ ತಾಳ್ಮೆಡ್ ಅಕಲು ಈತು ವರ್ಷ ಅಕಲು ಪಂಡ್ನಲ್ಲ ಮಕ್ಕಳಿಗೇನು ಜೇರು ನೋ ಪೊಡ್ಚಿ ಬಂಡಕ್ಕೇನು ಜೇರು ಮಂಜೋಟಿ ಮಿತಾರಿಬೇಕ ಇರ್ಲೇಗ ನೋ ಪೊಡ್ಚಿ ಬಂಡ ಅವಲಕ್ಕೇನು ಜೇರು ಬುಡ್ಲೆ ಬಂಡ ಅವಲಕ್ಕೇನು ಜೇರು ಆತ ಇತ್ತದಿಲ್ಲ ಈತ ತಾಳ್ಮೆಡಿ ಅಕಲ್ನ ಒಂಜಿ ಕೆಲಸವು ಖಂಡಿತವಾದ ನಮ್ಮ ಒಂಜಿ ಮೆಚ್ಚಿಗೆಯನ್ನು ಕೊರಡು ನನ್ನ ಈ ಕಂಬಲಗು ರಾಜ್ಯ ಸರ್ಕಾರ ನೆಕ್ಕ ದುಂಬು ಪ್ರೋತ್ಸಾಹ ಧನ ಅಂದು ಕೊರೊಂದಿತ್ತಂಡು ಖಂಡಿತವಾದಲ್ಲ ರಾಯ್ ಶೀತಲ ಅಗರಿ ರೂಪಾ ರಾಜಶೆಟ್ರ ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ರನ ಅನ್ನ ಪತಿ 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 ಎಂಗಲು ನಿಗಲ್ ತಯಾರಲ್ಲೇ ಎಂಗಲು ಒಂಚೂರು ಕರೆ ರಿಪೇರಿ ಮಾಡ್ತಾರವಾ ಹಾ ಕನಪಲೆದಾಗ ಉಳ್ಳೇರ ನಾನು ಐತೆ ಬೇಡ ಅಪ್ಪ ನಾವು ಅಕಲ್ ಬತ್ತಿ ಪಕ್ಕನೆ ಮಲ್ಪುವ ಅಕಲ್ ನನ್ನ ಕಡೆ ತಪಾಸ ಉಂಡತ್ತೇಂಜಿ ಅಂಚ ಈ ಸರ್ಕಾರಲ ಖಂಡಿತವಾದಲ ಈ ಬಗ್ಗೆ ಒಂದು ಆಲೋಚನೆ ಮಲ್ಪಡು ದಾಯ ಬಂದಾಗ ಇತ ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆದ ಮಂತ್ರಿಲ ನಮ್ಮನೆ ಊರ್ದಾರ ಹತ್ರ ಒಂದು ಸಂಸ್ಕೃತಿ ವಿಭಾಗಡು ಬತ್ತಿ ನಡೆದು ಬರ್ಪಿ ನಡೆದ ಹತ್ರ ಖಂಡಿತವಾದಲ ನಮ್ಮ ಸರ್ಕಾರಲ ಇತ್ತದ ಸರ್ಕಾರಲ ನೆಕ್ ಒಂಜಿ ಪ್ರೋತ್ಸಾಹಧನ ಪ್ರತಿ ಕಂಬುಲಗಳ ಕೊರಡು ಒಂಬಿನೇನು ಎನ್ನಲ ಒಂಜಿ ಯಾನು ಒಂಜಿ ಆಡಳಿತ ಪಕ್ಷದ ಒಂಜಿ ಸದಸ್ಯ ನಡೆದ ಹತ್ರ ಆಡಳಿತ ಪಕ್ಷಗುಲ ಯಾನು ಖಂಡಿತವಾದ್ಲ ನೆತ್ತ ಬಗ್ಗೆ ಇತೋರ್ತಲೆ ಮಾತ ಕಂಬಲೋಡ್ಲ ಪನಂದುಲ್ಲೇರು ಎನ್ನಲ ಐಕ್ ಒಂಜಿ ದೊನೆಗೂಡಿಸಾವೆ ಒಕ್ಕ ಐಟೊಂಜಿ ರಾಜ್ಯ ಸಮಿತಿ ಮಲ್ತದು ಐಕ್ ಈ ಕಂಬಲನು ಕಂಬಲಗೆ ಎಂಚಿನ ಬೋಡ ಐತ ನೀತಿ ನಿಯಮನ ಒಂಜಿ ಮಲ್ಪೋಡು ಮಾತೆರ್ಲ ಮಾತ್ರ ಈ ನೀತಿ ನಿಯಮನಲ್ಲಿ ಮಾತ ಕಂಬಲದ ದನಿನಕುಲ್ಲ ಮಾತ ಕಂಬಲದ ಗಿಡಪುನಕುಲ್ಲ ಚಾಕ್ರಿದಕುಲ್ಲ ಐನ ಕಟ್ಟುನಿಟ್ಟಾದ ಐನ ಅನುಸರಿಸೋಡು ದಯಪನ್ನಾಗ ಇಜಿಂದ ಒಂಜಿ ಕಂಬಲ ರಡ್ರಡ್ ದಿನ 48 ಗಂಟೆಲ ಪೋಪಿನ ಅಂತೋತೆ ಇಂಚೋಗು ಹೆಚ್ಚಿನ ಅಂಶ ಮೂಡುಬಿದ್ದಿರದ ಕಂಬಲ 48 ಗಂಟೆಲ ಹೆಚ್ಚಪೋತುಂಡು ಆ ಪೊರ್ತುಗು 48 ಗಂಟೆ ಎರ್ಲು ಒಂಜಿ ಪಿದ ಇತ್ತಿನ ಎರ್ಲದ ಅವಸ್ಥೆ ಎಂಚಿ ನಾವು ಇತ ರಾತ್ರಿಗೆ ತೊಂದರೆಜ್ಜಿ ಪಗೇಳ್ದು ಈ ನಮ್ಮನೆ ದೊಂಬುಪುಡು ಆ ಎರ್ಲೆನ ಅವಸ್ಥೆ ಎಂಚಪ್ಪುಂಡು ಎರ್ಲೆನ ಚಾಕಿರಿ ದಕ್ಕನ ಅವಸ್ಥೆ ಎಂಚಪ್ಪುಂಡು ಮಲ್ಪುನ 48 ಗಂಟೆ ಜೆಪ್ಪೆರೆಜ್ಜಿ ಅವಳು ಕಮೆಂಟ್ರಿ ಪನ್ಪಿನಕುಲ್ಲ ಜೆಪ್ಪೆರೆಜ್ಜಿ ಬುಡುಪಿನ ಎಲ್ಲ ಜೆಪ್ಪೆರೆಜ್ಜಿ ಮೂಲ ತೀರ್ಪುಗಾರರೆಲ್ಲ ಜೆಪ್ಪೆರೆಜ್ಜಿ ಇಂಚಿನ ಪರಿಸ್ಥಿತಿ ಯಾರೇ ಬಲ್ಲಿ ದಯಮಲ್ತದ ನಮ್ಮ 24 ಗಂಟೆದ ಉಲೈ ಒಂಜಿ 17 ಗಂಟೆಡು ಈ ಕಂಬಲನ್ನು ಮುಗಿತಂಡ ಖಂಡಿತವಾದ್ಲ ಇತ್ಯಾನ ಕೆಲವು ತೂತೆ ಕಂಬಲಡು ಅವಳು ಫೈನಲ್ ಬಂದಾಗ ಅವಳು ಪ್ರಶಸ್ತಿ ಕೊರ್ನಾಗ ನರಮಾಣಿ ಪೂಜೆ ಕಂಬಲದ ಏರ್ ಆಯೋಜನೆ ಮಲ್ತಿರ ಅಕುಲು ಮಾತ್ರ ಅಂಚ ಅವಂದೆ ಒಂದು ಬೇಗ ಮುಗಿಂಡ ಖಂಡಿತವಾದಲ ಕಂಬಲದ ಪ್ರಶಸ್ತಿ ಕೊರ್ನಾಗೆಲ್ಲ ಜನ ಒಪ್ಪುಂಡು ಪಣದೆ ಅನ್ನೋ ಒಂಜಿ ಅನಿಸಿಕೆ ಅಂಚ ದಯಮಲ್ತದ ಕಂಬಲದ ಕಾಂತಾರ